ಸಾನ್ನಿಧ್ಯ ಶಕ್ತಿಲೆಗೆ ತರೆಬಗ್ಗಾದ ಪ್ರಾರ್ಥನೆ ಮಲ್ತೊಂದು ಪೊರ್ಲು ಪೊಲಿಕೆದ ಪಿಲಿ ನಲಿಕೆದ 10ನೇ ಎಸಲ್ದ ಪಂತೊಂದು ಸುರು ಮಲ್ತೊಂದುಲ ಈ ನೆಲತ ಸಂಪ್ರದಾಯ ಎಂಚಂಡು ಬಂದ ಓವೇ ಮಲ್ಲ ಮಟ್ಟದ ಪಂತೊಲೇನು ಕಲಟ್ ಮಲ್ಪನೆಡ್ದು ದುಂಬು ಕಲಟ್ ಕೊಲ್ತುರ್ದು ಬೋಪಿನ ಚಿತ್ತನವೇ ದೋಷದ ಪಾಲಿತನೆಂದರೆ ವಿಷ ಪಾಲಿತನೆಂದಾಂಡ ಅವೆನ್ನು ಕಾಶಿರಾಮೇಶ್ವರ ತಟ್ಟುಪಾರದ ಅಮೃತಗಳಿಗೆ ಒದಗಾದು ಕೊರಡುಂದಾಂಡ ಬರ್ಪಿನ ದೃಷ್ಟಿದ ಪಾಲಿತನೆಂದಾಂಡ ಅವೆನ್ನು ಫಲಟ್ ಆಕರ್ಷಣೆ ಮಲ್ತದು ಸುರು ಮಲ್ಪನ ಕ್ರಮ ಕಲಕ ಜಪ್ಪನ ಚಿತ್ತಿನ ಉವೇ ಕಲಾವಿದರಿಗೆ ಉವೇ ರೀತಿದ ತೊಂದರೆ ಬಂದಿಲ್ಲಕ ಬಾರ್ದಾತು ಕೋರೆ ನೂಲ್ದಾತು ಕೊರತೆ ಬರಂದಿಲ್ಲಕ ರಕ್ಷಣೆ ಮಲ್ಪನ ದೃಷ್ಟಿ ಒಂದನ್ನು ಮಲ್ತೊಂದಿಲ್ಲ ಆ ಕಟ್ಟುನಿತ್ಯ ನಡಪ ಒಂದಿಲ್ಲ ಫಲ ಪಂಡ ತಾರೈಡ್ ತಾರಾಯ್ಡ್ ಪ್ರಾರ್ಥನೆ ಮಲ್ತೊಂದು ಬರ್ಪಿನ ದೋಷದ ಪಾಲು ತಟ್ಟೆ ಪಾರಡು ಬಂದು ಸುಗಿತೊಂದು ಇನ್ನಿತಾದ ಪೊರ್ತು ನಡಪರಪಣ ಚಿತ್ತನ ಕಾಣಿಡ್ದು ಕತ್ತಲೆ ಮುಟ್ಟ ನಡಪರಪಣ ಚಿತ್ತನ ಪಿಲಿಯ ನಲಿಕದ 10ನೇ ಎಸಲ್ದ ಮಾತಾ ಕಾರ್ಯ ಭೋಗಲು ಪೊರ್ಲು ನಡಪೊಡು ಪನ್ನ ಚಿತ್ತನ ಪ್ರಾರ್ಥನೆ ದೊಟ್ಟುಗು ತಾರಾಯಿನ ತೊರತ್ತದೆ ಸುರುಮಲ್ ತೊಂದಲ್ಲ निर्विघ्नं कुरु मे देवा सर्वकार्येषु सर्वदा सर्वमंगलमांगल्ये सर्वार्थ साधके शरण्ये त्र्यंबके देवी नारायणी नमोस्तुते शरणागति दीनार्थ परित्राणपरायणे सर्वस्यार्थरे देवी नारायणी नमोस्तुते बुद्धिर्बलं यशोधैर्यं निर्भयत्वं मरोगतजाढ्यं वाक्पटुत्वं च हनुमतोत्प्राणात्वे स्वामी देव ವಾವಂಜರಿತರ ಪತ್ನಿ ಔಷಧ ನಮ್ಮ ಈ ಕಾರ್ಯಕ್ರಮಕ್ಕೂ ತೊಂದರೆ ಬರಂದೆ ಭಾರಿ ಪೊರ್ಲುಡು ಯಶಸ್ವಿಯಾದ ಆಪಿಲಕ ಈ ಮಾತಾ ದೇವರನ್ನ ಕುಲ್ಲ ಜಾಗದ ಹತ್ತಿಯುಲ್ಲ ಮಾತಿರ್ಲ ನಂಗೆ ಸಹಕಾರ ಕೊಟ್ಟು ಅನುಗ್ರಹ ಮಲ್ತದ್ದು ಪೊರ್ಲುಡು ಯಶಸ್ವಿ ಆಪಿಲಕ ಅನುಗ್ರಹ ಮಲ್ಪಡು ಬಂದದು ಮಾತರ ಒಟ್ಟಿಗೂ ನಮ್ಮ ಪ್ರಾರ್ಥನೆ ನಮ್ಮ ತಾರೈ ಪಂಡ ಇಂದೂರ್ಲೋ ಕೊಡ್ದು ವೈದ್ಯನ ಚಿತ್ತಿನ ಫಲ ಅಂದ ಬನ್ಪ ಕಲ್ಪ ವೃಕ್ಷದ ಫಲ ಅಂದ ಬನ್ಪ ಒಂಜಿ ದೇವತಾ ಸಾನ್ನಿಧ್ಯನು ಸುರುಕು ಆಕರ್ಷಣೆ ಮಲ್ಪನು ಫಲಟ್ಟು ಐದು ಬಕ್ಕ ದೇವಲ್ಯಗು ಅಂಚನೆ ದೈವಲೇನು ಒಂಜಿ ದೈವಸ್ಥಾನ ಕಟ್ಟೋಡುಂದಾಂಡ ಸಂಕೋಚ ಮಲ್ತದ ಆಕರ್ಷಣೆ ಮಲ್ಪಲ್ನ ತಾರಾಯ್ಡು ಇನ್ನು ಅಂಚಿತ್ತಿನ ತಾರಾಯ್ಡು ದೃಷ್ಟಿದ ಪಾಲೆತ್ತಿನ ನಡುವಿನ ಆಕರ್ಷಣೆ ಮಲ್ತದು ಕಲಕ್ ಎಡ್ಡೆಪ್ಪನ ಬೈಕಂದು ಸುರು ಮಲ್ತಿಲ್ಲ ಕಾಂಡು ನೋಡಿ ರೆಡಿ ಆನ್ಲೈನ್ ಆನ್ಲೈನ್ ರೆಡಿಯಾ ಮಹಾಗಣಪತಿನ ವಂದನೆ ಮಲ್ತೊಂದು ಲೋಕದ ಉಲ್ಲಾಯ ಉಲ್ಲಾಲ್ದಿನ ಪಾದ ತಾಮರಿಗೆ ಸಾರು ಸೋಲ್ಮೆ ನಡೆದಿಟ್ಟೊಂದು ಕದ್ರದ ಮಂಜುನಾಥ ದೇವರನು ಅಂಚನೆ ಅಪ್ಪೆ ಮಂಗಳಾಂಬಿಕೆನ ವಂದನೆ ಮಲ್ತೊಂದು ತುಳುನಾಡದ ಸರ್ವ ಧರ್ಮದ ಮಾತ ಸಾನ್ನಿಧ್ಯ ಶಕ್ತಿಲೇನು ನೆನವರಿಕೆ ಮಲ್ತೊಂದು ಗುರು ಹಿರಿಯರಿಂದ ಮುಡ್ದಿ ಒಂದು ಪೊರ್ಲು ಪೊಲಿಕೆದಲ್ಲೇ ಸುನ್ಸೂರು ಮಲ್ತೊಂದಲ್ಲ ಬಂಧುಲೆ ಲೋಕದಪ್ಪೆ ಉಲ್ಲಾಲ್ದಿನ ಜ್ಞಾನ ಇಚ್ಛಾ ಕ್ರಿಯಾಪನ್ನ ಚಿತ್ತಿನ ಮೂಜಿ ಹೊರಟು ಆರಾಧನೆ ಮಲ್ಪನ ಚಿತ್ತಿನ ಕಾಳಿಯಾದ ಲಕ್ಷ್ಮಿಯಾದ ಸರಸ್ವತಿಯಾದ ಆರಾಧನೆ ಮಲ್ಪನ ಚಿತ್ತಿನ ಒಂಜಿ ವಿಶೇಷವಾಯಿನ ಪರ್ಬ ಮಮಲ್ಲ ಪರ್ಬಲೆಡೊಂಜಿ ಮಾರ್ನೆಮೆದ ಎಡ್ಡೆ ಪೊರ್ತುಗಳಿಗೆ ನಮ್ಮಲ್ಲ ಇಂಚಿತ್ತಿನ ಮಾರ್ನೆಮೆದ ಪೊರ್ತುಡು ಆನಿ ಕಾಲುಡು ತುಳುವ ನಾಡಿದ ಇಲ್ಲಗೆ ಜತ್ತು ಬರೊಂದಿದ್ದ ಚಿತ್ತಿನ ಪಿಲಿ ನಲಿಕೆನು ಅವೇ ಮೂಲದ ಹೊರಟು ಒರಿಪಾವನ ದಿಟ್ಟಿ ಡುಂಡು ಮಲ್ದಿನ ಚಿತ್ತಿನ ಒಂಜಿ ಲೇಸು ಪಿಲಿ ನಲಿಕೆ ಬನ್ನ ಚಿತ್ತಿನ ಪಂಥ ಮಿತುರ್ರೈ ಮೇರ್ನ ಮುತಾಲಿಕೆದ ಪೀಲಿ ನಲಿಕೆ ಪ್ರತಿಷ್ಠಾನ ರಿಜಿಸ್ಟರ್ ಅಂಚನೆ
ಡಾಕ್ಟರ್ ಶಿವಶರಣನ ಮುತಾಲಿಕೆದ ನಮ್ಮ ಟಿವಿದ ಸೇರಿಗಿಡ್ ನಡ್ತೋದು ಪುನಶ್ಚಿತ್ತಿನ ಪಿಲಿನಲಿಕೆ ಪಂಥಗು ಇನಿ 10 ಕಾಲದ ಐಸಿರ ಸಂಭ್ರಮ ಬಂದಲೆ ಇನಿತ ಈ 10ನೇ ವರ್ಷದ ಪಿಲಿನಲಿಕೆಗೆ ನಿಕಲೇನು ಮಾತೆರೆಲ್ಲ ಮೋಕೆದ ಉಡಳ್ದ ಅರ್ತಿ ಪಿರ್ತಿದ ಅರಣಿಗೆಡು ಎದುಕೊನೊಂದು ಪಂಥನು ಸುರುಮಲ್ತೊಂದುಲ ಬಂದುಲೆ ಪಂಥ ಅಂದು ಬಂದಾಗ ಪಿಲಿತ ಕಲಾವಿದರ್ನ ಕುಲು ಕಲಕ ಜತ್ತದ ಪಿಲಿ ಗೊಬ್ಬು ಮಲ್ಪನಂಚಿತ್ತಿನ ಪೊಡ್ತುಡು ಆ ಗೊಬ್ಬುದ ದುನ್ನ ಬಣ್ಣ ಏತು ಸರಿ ತಪ್ಪುದಾದ ಒಂದೇನು ಪೂರ ಅಂಚಿ ದಂಗಂದಿ ಲೆಕ್ಕ ಇಂಚಿ ತೊಲಂಕಂದಿ ಲೆಕ್ಕ ನನೊಂಜು ಮರ್ಗಿಲಿಗೂ ಗೂಸಂದಿ ಲೆಕ್ಕ ಎಡ್ಡ ರೀತಿಯ ಸತ್ಯಗೂ ಸರಿಯನಂಚಿತ್ತಿನ ಧರ್ಮಗೂ ಸರಿಯನಂಚಿತ್ತಿನ ಒಂಜಿ ತೀರ್ಪು ಕೊಟ್ಟನಂಚಿತ್ತಿನ ಬೇಲೆಲ್ಲ ಮಮಲ್ಲ ಜಬದಾರಿದ ಒಂಜಿ ಬೇಲೆ ಅಂಚಿತ್ತಿನ ಜಬದಾರಿಕದ ಬೇಲೆನ ಇನ್ನು ಪೊರ್ತುಡು ಮೂಜಿ ಜನ ಮಲ್ತೊಂದುಲೇರು ಒಂಜಿ ನಮ್ಮ ಕೂಟದ ರುವಾರಿ ಪಿಲಿನಲಿಕೆ ಪ್ರತಿಷ್ಠಾನದ ಗುರುಕಾರ್ಲನಂಚಿತ್ತಿನ ಎಂ ಮಿಥುನ್ ರೈಕುಲು ಅಂಚೆನೆ ಸುಮಾರು ಪಿಲಿನಲಿಕೆದ ಪಂತೊಲೆಡು ತೀರ್ಪುಗಾರರದ ಕೆಲಸ ಮಲ್ತೊಂದು ಪುನಗುಲು 2 ಜನ ನಮ್ಮ ಒಟ್ಟುಗುಲೇರು ವೆಂಜಿ ವೆಂಕಟೇಶ್ ಭಟ್ ಪಾವಂಜೆ ಆರು ಕಾಲೇಜ್ ದಿನೊಟ್ಟೆ ದೇಹದಾರ್ಢ್ಯ ಪಟುವಾದು ಕುಸ್ತಿ ಪಟುವಾದು ರಾಜ್ಯ ಮಟ್ಟದ ಮಾನಾದಿಗೆ ಅಂತ ತಂದಿನಾರು ಇನಿತಾತ ಪೊರ್ತುಡು ರಾಷ್ಟ್ರೀಯ ದೇಹದಾರ್ಢ್ಯ ಸ್ಪರ್ಧೆದ ತೀರ್ಪುಗಾರರೆರಡು ಒರಿಯಾದ ಪುನಚ್ಚಿತ್ತಿನ ವೆಂಕಟೇಶ್ ಭಟ್ರು ಎಡ್ಡೆ ಅಟಿಲ್ದ ಮುತಾಲಿಕೆಲ್ಲ ವಯಸ್ಸೊಂದಿನಾರು ಕಟೀಲ್ ದನ ಪುನಚ್ಚಿತ್ತಿನ ಮಮಲ್ಲ ಲೇಸ 1 ಲಕ್ಷ 2 ಲಕ್ಷ 3 ಲಕ್ಷ ದಾತು ಮಲ್ಲ ಸಂಖ್ಯೆ ಇಡ್ಲ ವನಸ್ಥ ವ್ಯವಸ್ಥೆಲ್ಲ ಮಲ್ತೊಂದು ಪುನಾರು ನಮ್ಮ ವೆಂಕಟೇಶ್ ಭಟ್ ಪಾವಂಜೆ ಅರೆ ನಿಕಲ ಮಾತೇರ ಪರವಾದ ಮೋಕೆಡು ಎದುಕೊನೊಂದುಲ್ಲ ಕುಡೊಂಜಿ ತೀರ್ಪುಗಾರರು ನಮ್ಮ ಕೆ ಪೇಜವರ್ ತುಳುನಾಡಿದ ಭಾಷೆ ಬದುಕ ಪರಪೋಕು ಪರ ತೆರಿನು ಬಾರಿ ಪೊರ್ಲುಡು ಮೊಡೆದು ಕೊರೊಂದು ಇನಿತ ಜೋಕಲೆಗಳ ಎತ್ತವನಂಚಿತ್ತಿನ ಕೆಲಸ ಮಲ್ತೊಂದು ಪುನಂಚಿತ್ತಿನ ವಿದ್ವಾಂಸರನ್ನಿಚ್ಚಿತ್ತಿನ ಕೆ ಪೇಜವರೆಲ್ಲ ನಿಕಲ ಮಾತೇರ ಪರವಾದ ಮೋಕೆಡು ಎದುಕೊನೊಂದುಲ್ಲ ಬದಲೆ ಎಕಡೆ ಬಂಡೆ ಈ ಪಿಲಿನಲಿಕೆದ ಉದ್ದೇಶನೇ ಇತ್ತು ಇನಿ ಪಿಲಿತ ಏಸೋಲು ಅಜೆ ತಪ್ಪು ನಂಚಿತ್ತಿನ ಪೊರ್ತುರು ಸಮ್ಮೇಳಲು ಆ ತಾಳ ತಪ್ಪು ನಂಚಿತ್ತಿನ ಪೊರ್ತುರು ಐತ ಮೂಲೋಡು ಎಂಚೆತ್ತಿನ ಒಂಜಿ 4-5 ಕಾಲೋಡು ತುಂಬು ಆ ರೀತಿದ ಪಿಲಿನಲಿಕೆ ನಮ್ಮ ತುಳುನಾಡು ಇತ್ತಿನ ಪನ್ನೆನು ಕೂಡ ಅವರು ಒಲಗು ಕಾಯಿ ಕಡೆ ಒಂದು ನೆಂಪು ಮಲ್ಪನ ದಿಟ್ಟು ಡುಂಡು ಮಲ್ದಿನ ಚಿತ್ತಿನ ಒಂಜಿ ಸಾಂಪ್ರದಾಯಿಕ ಒರುತ ಪಂಥ ಪಿಲಿನಲಿಕೆದ ಪಂಥನು ಸುರು ಮಲ್ಪನ ಚಿತ್ತಿನ ಪೊರ್ತು ಕಲಕ ಜಪ್ಪರವೆಲ್ಲರು ಟೀಮ್ ಅಗಸ್ತ್ಯ ಒಂಜಿ ಸಂಗತಿ ಬಹುಶಃ ಪೊನೊಡೆ ಆಪುಡು ಅಗಸ್ತ್ಯ ಬನ್ನೊಂಚಿತ್ತ ಪುದರ್ದ ಟೀಮು ಈ ಸರ್ತಿದ ಪಿಲಿನಲಿಕೆ ಪತ್ತೆತ್ತ ಸುರುತ್ತ ಕೂಟಾದ ಕಲಕ ಜತ್ತೊಂದುಂಡು ಅಗಸ್ತ್ಯರು ಮಮಲ್ಲ ಋಷಿಕುಲು ಈ ದೇಶದ ನೆಚ್ಚಿತ್ತಿನ ಮಮಲ್ಲ ಋಷಿಕುಲು ಆತ ಮಾತ್ರ ತಂದೆ ಮರ್ಯಾದಾ ಪುರುಷೋತ್ತಮ ಶ್ರೀರಾಮಚಂದ್ರರಿಗೆ ಒಂಜಾತ ಮಾರ್ಗದರ್ಶನ ಮಲ್ದಿ ನಚ್ಚಿತ್ತಿನ ಒಂಜಿ ಎಚ್ಚಲ್ಮಲ ಅರೆಗೊಂಡು ಇನಿ ಅಗಸ್ತ್ಯರ್ನ ಒಂಜಿ ಕಥೆತ ಪಿರೌಡು ತೂಪುಣಂದಾಂಡ ಅಗಸ್ತ್ಯರ್ನ ಧರ್ಮಪತ್ನಿ ಆ ಕಾವೇರಿ ಇನಿ ಇಡೀ ಕರ್ನಾಟಕ ನೀರು ಕೊರ್ಪಿ ನಂಚಿತ್ತಿನ ಕರ್ನಾಟಕದ ಜೀವ ನದಿ ಕಾವೇರಿ ತುದೆತ ಬಗೆಟ್ ಒಂಜಿ ಪಾತ್ರ ಪಂಡ್ರ ಬಯಕುವೆ ಏತು ಜನ ಗೊತ್ತುಂಡ ಗೊತ್ತುಜಿ ಆಧ್ಯಾತ್ಮಿಕವಾದ ಸಂಗತಿ ಉಂಡು ಪ್ರಕೃತಿ ಡುಪುನಂಚಿತ್ತಿನ ಜೀವ ಚೈತನ್ಯ ಐಟ್ಲ ವಿಶೇಷವಾದ ಸೂರ್ಯರ್ದ ಬರ್ಪನ ಚಿತ್ತಿನ ಚೈತನ್ಯ ಶಕ್ತಿ ಭೂಮಿಡು ಸುರುಕು ಬೂರುನು ಓಲು ಕಾವೇರಿ ತುದೆ ಪುಟ್ಟುಡ ಅಂಚಿತ್ತಿನ ತಲ ಕಾವೇರಿದ ಪುಣ್ಯದ ತಲಟು ನಾವು ನಂಗೆ ಹೆಚ್ಚಿನ ಕಲೆ ಗೊತ್ತಿಜ್ಜಿ ಅಂಚಿತ್ತಿನ ವಿಶೇಷವಾಯಿನ ಒಂಜಿ ಪುದರ್ ಅಗಸ್ತ್ಯ ಆ ಪುದರ್ದ ಕೂಟದ ಕೊಲು ಕಲಕ ಜತ್ತೊಂದುಲ್ಲೇರು ಸಾಧ್ಯ ಅಂಡ ಸುರುಟೆ ಪನ್ನೊಂದುಲೆ ಅವರಿ ತೀರ್ಪುಗಾರ ಏನು ಅವರಿ ನಿರೂಪಕ್ಕೆ ಅದು ತಾಟಿ ಬೊಟ್ಲೆ ಅಂದು ಗಡಿ ಗಡಿ ಖಂಡಿತವಾದ ಪನ್ಪುಜಿ ಪನರ ಬಲ್ಲಿಂದ ಪನ್ಪೇರು ಸಾಧ್ಯ ಅಣ್ಣ ಮನಸ ಅಂಡ ಖುಷಿ ಅಣ್ಣ ನಿಕುಲೆ ತಾಟಿ ಬೊಟ್ಲೆ ಎದುಕೊಂಗ ತಾಸೆರ್ದು ಸುರುಟ್ ನಿಕಲ ತಾಟಿದ ಒಟ್ಟು
హల్ హల్ సురు తపిలి కై ఎత్తిన కారు దినక పొర్తు సురువాపుడు సురు తపిలి కೈ ఎత్తింದ ಕಾರ್ ವೇದಿಕೆಗೆ ದೀನಗ ಪೊರ್ತು ಸುರುವಾಪುಡು ಅಲ್ಪ ಮಿತ್ತಿಡಿ ಎಲ್.ಇ.ಡಿ ವರ್ಲ್ಡ್ ಟೈಮರ್ ಉಂಟು ಟೈಮ್ ಸ್ಟಾರ್ಟ್
ಮಾತ ಪಿಲಿಕೂಟದ ಗಮನಗು ಮುಡಿ ಅಲ್ಪ ದೀತ ನಿಕಲೆಗೆ ಬೋಡ್ತಿನ ಮುಡಿಯಿಂದ ಎಪ್ಪರೆ ಅವಕಾಶ ಉಂಡು ಆಂಡ ಒಂಜಿ ಟೀಮುಗು ಒಂಜೇ ಮುಡಿ ಕೊರ್ಪಿನಿ ಮುಡಿಕ್ ನಿಕುಲು ಬೈರಾಸನ ಕಟ್ಟದು ಆಕೆ ಎರಡ ಖಂಡಿತವಾದ ತೊಂದರೆ ಅಪುಜಿ ಬಲ್ಲಡ ಅಗ್ಗೆರಡ ಒರಿಯುನ ಸಂಶಯ ಅವು ನಿಕಲೆಗೆ ಬಿಡ್ತೀನ ಅನ್ನ ಒಂಜಿ ಕೂಟಗು ಒಂಜಿ ಮುಡಿ ಮಾತ್ರ ಕೊರ್ಪಿನಿ ಬಲ್ಲಣ್ಣ ಅಗಸ್ತ್ಯ ಹುಲಿಕೋಟದ ಗುರುಕರ್ಲು ಬರಡು ದುರ್ಗಾ ಪರಮೇಶ್ವರಿ ಹುಲಿ ಅಗಸ್ತ್ಯ ಮಂಗಳೂರು ದುರ್ಗಾ ಪರಮೇಶ್ವರಿ ಹುಲಿ ಕೋಟದ ಗುರುಕರ್ಲು ಬರಡು ಬರ್ಬರಣ್ಣ ಒಲ್ಲೆರ ಮೊದಲ ತೀರ್ಪುಗೇನುವೆ ಏನು ಸುರುಟೆ ಬಂತೆ ಒರಿ ನಿರೂಪಕ್ಕೆ ಅದು ತಾಟಿ ಕೊರ್ಲೆ ಎಂದು ಖಂಡಿತವಾದ್ಲಕ್ಕೆ ಏನೋಜಿ ಅವು ನಿಕಲೇ ಬಿಡ್ತೀನ ದೇಪಂಡ ತಾಟಿ ಕುಸಿಯಾದು ಕೊರಡು ಪಂಡದ ಕೊರ್ರೆ ಬೆಲೆ ಕೇಂದು ಕೊರ್ರೆ ಬೆಲೆ ಸೊಲ್ಮೆಲು ಅಣ್ಣ ಅಕಲ ತೀರ್ಪುಗೆ ತುಂಬ ಏತು ವರ್ಷ ದಿಂಚಿ ನಿಕಲ ಪಿಲಿ ಒಂಜಿ ರೆಡ್ಡು ಬಾತರ್ ಯಾನು ಸಾಧಾರಣ ಒಂಜಿ 15-20 ವರ್ಷ ಕರಿಂಡು ಪೆಲಿ ಪಾಡ್ನ ಎಮ್ಮೆ ಕೆರೆ ಫಸ್ಟ್ ಪಾಡ್ತೀನಿ ನಾನು ಎಮ್ಮೆ ಕೆರೆ 5 ಬಕ್ಕ ಎಂಕ್ಲೆ ಇಂಚೆನೆ ಮಾತೆರೆಗ್ಲ ಕಲ್ಪಾಯರೆ ಬೋಪುನಿ ಜೋಕ್ಲೇನು ಇಂಪ್ರೂವ್ ಮನ್ಪುನಿ ಅವೇನು ಮಂತದೆ ನಾನು 5 ಬಕ್ಕ ಈ ಸರ್ತಿ ಎಂಕ್ಲೆಗ್ಲ ಒಂಜಿ ಮನಸ್ಸಾಂಡು ಮಿಥುನನ್ನ ನುಂಡು ಒಕ್ಕ ಪಿಲಿ ಬರ್ಬೋದುಂಡು ಪುತ್ತೂರ್ದುಂಡು ಎಂಕ್ಲೆಗ್ಲ ದಾನೆ ಆಪುಜಿ ಮಿಥುನನ್ನೇ ಮನ್ಲೆಕಾನೆ ಎಂಕ್ಲೆ ಒಂಜಿ ಪ್ರಯತ್ನ ಮನ್ಪುಗ ಆರ್ನ ಸಹಾಯ ಎಂಕ್ಲೆಗೆ ಒಂಜಿ ಬರಿಯಾರ ಅವಕಾಶ ಕೊಡ್ತೇವೆ ಆರ್ನ ಟೀಮ್ ದಕ್ಲೆಗಿಲ್ಲ ಬೊಕ್ಕ ನಮ್ಮ ಟೀಮ್ ದಕ್ಲೆಗಿಲ್ಲ ಮಸ್ತ್ ಸೊಲ್ಮೇಲೆ ನಕಡೆ ಬಂಡೆ ಅಗಸ್ತ್ಯ ಪನ್ನ ಪುದರ್ದು ಒಂಜಿ ಋಷಿನ ಪುದರ್ದು ಕೂಟ ಶುರುವಾತನೆ ಐಕತ್ತರಂಜಿ ವಿಶೇಷವನ್ನ ಶಕ್ತಿ ಬರ್ಪುಂಡು ನೆನ್ನನ್ವೆ ಮಿಥುನ್ ರೈಕಲ್ಡನ ತೀರ್ಪುಗೆ ಹೆಸರು ತಾಯಿ ಮಂಗಳಾಂಬೆನ ಪಾದಕಮಲಗು ಸಾಷ್ಟಾಂಗ ನಮಸ್ಕಾರ ಮಲ್ತೊಂದು ಪಿಡಿನಲಿಕೆ ಎಸಲ್ ಪತ್ತೆತ್ತ ಸುರೂತ ತಂಡ ನಮ್ಮ ವೇದಿಕೆಗೆ ಪಾದಾರ್ಪಣೆ ಮಲ್ತಿನಂಚಿನ ಸುರೂತ ತಂಡ
ಟೀಮ್ ಅಗಸ್ತ್ಯ ದುರ್ಗಪರಮೇಶ್ವರಿ ಹುಲಿ ಸೇರ್ದಿನಂಚಿನ ಮಾತ ಕಲಾಭಿಮಾನಿಲು ಸುರುತ್ತ ವರ್ಷ ಹಾಕಲು ಪಿಲಿನಲಿಕೆದ ವೇದಿಕೆಗೆ ಬೈದೇರಿ ವೇದಿಕೆಗೆ ಬೈದಿನಂಚಿನ ಪಿಲಿತ ತಂಡಗ ನಮ್ಮ ತಾಟಿದ ಮಾನಾದಿಗೇಡು ಅಕ್ಲೆಗೆ ಗೌರವನ್ ಸಲ್ಲಿಸವನಂಚಿನ ಕೆಲಸ ಕಾರ್ಯ ಮಲ್ಪೋಡು ಪನ್ಪುನೆತ್ತ ಪಾತೆರನ್ ಪರೊಂದು ನವಿನನ್ನ ಇರು ಪಾತೆರ್ನಾರು ಯಾನ್ ಭಾರೀ ವರ್ಷರ್ದಿಂಚ ಎನ್ನ ಒಂಜಿ ಪಿಲಿತ ದೇಕಿಡು ಎಡ್ಡೆ ನಲಿಪುನಂಚಿನ ಪಿಲಿವೇಷದಾರ್ ಒಂಜಿ ಮಂಗಳದೇವಿ ಪರಿಸರದ ಪಿಲಿವೇಷದಾರ್ ಏರಾಳು ಎತ್ತೇರ್ನಂಡ ಎಂಗೆಲ್ಲ ಅಣ್ಣೆ ಆರು ಎಮ್ಮೆ ಕೆರೆಡ್ ಇತ್ತೇರು MGT ಇತ್ತೇರು ಎಮ್ ಜಿ ಟಿಯ MFCಡ ಎಮ್ಮೆ ಕೆರೆಡ್ ಇತ್ತೇರು ಸುಮಾರು ತಂಡದಕ್ಲೆಗ್ ಪಿಲಿ ಪೌಲ ಆರು ಪಿಲಿ ಪೌಲ ಆ ಬಾಲೆ ಪೌಲ ಮಲ್ಪುನಾಗ ಕಾರನ್ನು ತರೆಕ್ಕೆ ತೆರ್ಪುನಾಗನೇ ಗೊತ್ತಾಪುಣ ವಾರೇ ಕಲ್ಪಾದು ಕೊರ್ತಿ ನಾನು ದಾಗ್ ಬಂಡ ಅವು ಅರ್ನ ದೇಕಿ ಅವು ಅರ್ನ ನೆಲಿಪುನ ದೇಕಿ ಅಂಚಾದು ಪುನಗ 15 ಪಿಲಿತಕ್ಕುಲ್ಲ ಪ್ರವೇಶ ಜಂಡ ಮೆರವಣಿಗೆ ದೊಡ್ಡಿಗೆ ಪ್ರವೇಶ ಮಲ್ತಿನಾವಡು ಆ ಒಂಜಿ ಪಿಲಿನ ಪಿರೊಂಜಿ ಪಿಲಿ ಪುಗೆಲ್ದ ಮಿತ್ತು ತುಂಬೊಂದು ವೇದಿಕೆ ಮೂಟ ಪತೊಂಬರ್ಪು ನಾವು ಎಲ್ಲಿಯ ಕೆಲಸ ಸಾಧಾರಣ 100 ಮೀಟರ್ ಹಿಡ್ದು ಜಾಸ್ತಿ ನಮ್ಮ ಎಂಟ್ರಿ ಉಂಡು ಅವೇನು ಬೆರಿಟು ತುಂಬೊಂದು ಬರ್ಪುನ ಅಂಚಿನ ಎಲ್ಲಿಯ ಕೆಲಸ ಭಾರಿ ಪೊರ್ಲುಡೆ ಮಲ್ತದುಂಡು ಧರಣಿ ಮಂಡಲಲ ವಿಭಿನ್ನವಾದ ಧರಣಿ ಮಂಡಲ ಮಲ್ತಿದ್ದೇರಿ 5 ನಿಮಿಷ ಬದಲು ಒಂಜಿ ಆಚೆ 7 ನಿಮಿಷ ಮುಟ್ಟ ಒಯ್ತಿದ್ದೇರಿ ಅವೇನು ಐನಾತ್ 5 ನಿಮಿಷದುಲಯ ಧರಣಿ ಮಂಡಲ ಮಲ್ತದು ಪೌಲ ಕುಣಿತಾಗ ಬರ್ಪಿ ವರ್ಷ ಜಾಸ್ತಿ ಒತ್ತು ಕೊರೋಡು ಎಲ್ಲಿಯ ಪಿಲಿಕಲ್ನ ತಂಡ ಒಂದು ಮಲ್ಲ ಪಿಲಿಕಲ್ನ ತಂಡದ್ದು ಆಂಡ ನನ ಬರ್ಪುನಂಚಿನ ವರ್ಷ ಈ ಎಲ್ಲಿಯ ಪಿಲಿತ ತಂಡ ಈ ಊರ್ದ ಬಾರಿ ಮಲ್ಲ ಪುದಾರ್ಥದ ತಂಡ ಆಪುನೆಟ್ ಒವೇ ರೀತಿದ ಸಂಶಯ ಇಜ್ಜಿ ದಾಪಂಡ ಪೂರ ಜನತ ಪ್ರಾಯ ಎನ್ನ ಲೆಕ್ಕದ 27 ಮಿತ್ತಿ ಏರ್ಲ ಇಜ್ಜಾರ ಅಂದೈಟು ಏರ್ಲ ಒಲ್ಲೇರ 21 ತೀರ್ಥ 21 ತೀರ್ಥ ಈ ವೇದಿಕೆಗೆ ಬತ್ತದು ಧೈರ್ಯ ಮಲ್ತದ್ದು ಸ್ಪರ್ಧೆಗೆ ಭಾಗವಹಿಸೋಡಾಂಡ ಅಕಲ್ನ ಉಲೈಡುಪ್ಪುನಂಚಿನ ಆತ್ಮವಿಶ್ವಾಸಗೆ ನಿಜವಾದ್ಲ ನಮ್ಮ ಮಾತೇರ್ಲ ಶ್ಲಾಘನೀಯ ಮಲ್ಪೋಡು ಬನ್ಬುನೆತ್ತ ಪಾತೇರನ್ ಬನೊಂದು ರಡ್ಡು ಪಿಲಿತ ಪೌಲ ಪೊರ್ಲಾತನು ಮೂಜಿತ ಪೊರ್ಲಾತನು ನಾಲದ ಪೌರ್ಲಾತಂಡು ಮುಡಿ ಒಂಜಿ ಹಾಕದಿನ ನವೀನನ್ನೇ ಬಣ್ಣಲೆಕ್ಕನೆ 21 ವರ್ಷದ ಜವನ್ಯರಡ ಈ ವರ್ಷ ಆಯ್ಜಿನ್ನಲ್ಲ ಬರ್ಪಿ ವರ್ಷ ಐಕ ಅಭ್ಯಾಸ ಮಲ್ತದ್ದು ಹಾಕ್ಯಾರ ಖಂಡಿತವಾದ್ಲ ಮುಡಿ ಹಾಕುವಾರು ಅವೆಂದಾಲ ಬೇಜಾರು ಮಲ್ಪೇರೆಜ್ಜಿ ಮುಡಿ ಹಾಕ್ಯಾರ ಆಯ್ಜಿನ್ ಅವು ಮಲ್ಲದಾಲ ಸಾಧನೆ ಎತ್ತು ಮುಡಿ ಹಾಕುನ ಸಾಧನೆ ನಿಕುಲು ಪೌಲ ಗೊಬ್ಬುನ ನಿಕುಲು ಸಂಪ್ರದಾಯನ ಒರಿಪವನ ಅಂಚಿನ ನನದ ಪೀಳಿಗೆಗೆ ಪಿಲಿನಲಿಕೆ ಕಲ್ಪಾದು ಕೊರ್ಪುನ ಅವು ಸಾಧನೆ ಬೊಕ್ಕ ಈ ಚಂದದ ಮಲ್ಲಿಗೆ ಹೂವೆ ಪದ್ದೆಗೆ 17 ನಿಮಿಷ ಅನಾಗ 15 ಪಿಲಿಲ ನಲ್ತು ದಿನಂಚಿನ ಪೊರ್ಲು ಅವು ನಿಜವಾದ್ಲ ಅವು ನನ್ನ ಇನ್ಸ್ಟಾಗ್ರಾಮ್ದ ರೀಲ್ ಇಡು ಬರ್ಪುನಂಚಿನ ಹೊರ ನಮ್ಮ ತಾಸೆದ ಕುಲ್ಲ ವಾದ್ಯದ ಕುಲ್ಲ ನಿಕುಲ್ಲ 15 ಜನಲ್ಲ ಹೊರ ಐಕೋರ ನಲಿಪ್ಲೆ ತುಕ ಚಿನ್ನದ ಮಲ್ಲಿಗೆ ಹೂವೆ ಪನ್ಪುನೆಕ್ ತಾಟಿದ ಮಾನದಿಗೇನೆ ಸಾಕ್ಷಿ ಬ್ಲ್ಯಾಕ್ ಟೈಗರ್ ಬಾರ್ದಿನಾರು ಬಾರಿ ಪೊರ್ಲುಡೆ ನಲಿಪೇರು ಆರು ನನ್ನ ಬರ್ಪುನಂಚಿನ ದಿನಟ್ ಉಜ್ವಲ ಭವಿಷ್ಯ ಪುನಂಚಿನ ಒಂಜಿ ಎಡ್ಡೆ ಕುಣಿಕೆದ ಮಿಥುನ್ರ ಅರ್ನ ಮಗೆಗೆ ಬ್ಲ್ಯಾಕ್ ಟೈಗರ್ ಅಂದ ಜಾಂಡೆಂಗ್
ಎಡ್ಡೆ ಭವಿಷ್ಯ ಪುನಂಚಿನ ಈ ವೇದಿಕೆದ ಮುಖಾಂತರ ದೇವೇರು ಮಂಗಳಾಂಬೆ ಈರೇನು ಈ ಕಲೆಟ್ ನನಾತ್ ಮಿತ್ತು ಕನಪುನಂಚಿನ ಆ ಯೋಗ ಭಾಗ್ಯ ದೇವೇರಿಗೆ ಕೊರಡು ಪನ್ಪುನೆ ತಪಾತೆರನ್ ಪನೊಂದು ಕ್ಲಪ್ತ ಸಮಯ ಇರುವ ನಿಮಿಷಕ್ಕೆ ಸರಿಯಾದ ನಿಕ್ಕುಲು ಮುಗಿಪಾದರು ಅಂದೆಟ್ಟು ಇನಾಮ ಮಲ್ಲತ್ತು ಈ ವೇದಿಕೆಯಲ್ಲಿ ಭಾಗವಹಿಸುನೇ ಎಂಕ್ಲಲ್ಲ ಪುಣ್ಯ ನಿಖಿಲ್ನ ದೇವೇರ್ನ ಒಂಜಿ ಕೆಲಸ ಕಾರ್ಯ ಮಲ್ತೊಂದುಲ್ಲ ರಂಚಾದು ಪುರಗ ನಿಕ್ಲೆಗೆ ವಿಶೇಷವಾಗಿ ನಂಚಿನ ಅಭಿನಂದನೆ ಸಲ್ಲಿಸ ಒಂದು ನಿಖುಲ್ ಏತ್ ಶಿಷ್ಟಾಚಾರ ಮಲ್ಪಾರ ಆತ ದೇವೇರ್ ನಿಕ್ಲೆಗೆ ಒಲಿವೇರ್ ಬನ್ಬೇರ ಪಾತಿರೋನು ತಾಸೆ ದಕ್ಕುಲು ವಾದ್ಯ ದಕ್ಕುಲು ಭಾರಿ ಪೊರ್ಲುಡೆ ಪೂರ ಪದ್ಯ ಎಲ್ಲ ಎಡ್ಡೆ ಹತ್ತಂಡು ಐಕೆ ತಕ್ಕಾದೆ ತಾಸೆ ದಕ್ಕುಲ್ಲ ಬೊಟ್ಟು ದಿನ ಪೊರ್ಲು ಹತ್ತಂಡು ಚರ್ಮದ ತಾಸೆ ಎತ್ತಂಡು ಐಟು ಚರ್ಮದ ಇಜ್ಜದ ಒಂಜಾಳು ಒಂಜಿ ಚರ್ಮದ ತಾಸೆ ಪಾಡೋಡು ಹಂಗೆ ಗೊತ್ತಾಪುಂಡು ಬರ್ಸದ ಸಮಯ ತಾಸೆ ಹಾಳಾಪುಂಡು ಆಂಡ ಚರ್ಮದ ತಾಸೆದ ಪೆಟ್ಟೆ ಬೇತೆ ಅವು ಫೈಬರ್ದ ತಾಸೆಗಳ ಚರ್ಮದ ತಾಸೆದೆಲ್ಲ ಪೆಟ್ಟಿಗೆ ಅಜಗಜಾಂತರ ವ್ಯತ್ಯಾಸ ಒಂಜಾಳು ಒಂಜಿ ಸಾಂಪ್ರದಾಯನ ಒರಿಪಾಯರಗೋಸ್ಕರ ಹಿಂಗುಲು ಅನ್ಪುಂಡು ಎಲ್ಲೆಂಜಿದ ಪೀಳಿಗೆಗೆ ಚರ್ಮದ ತಾಸೆ ದಾದ ಅಂದು ಗೊತ್ತಾವಡತ್ತ ಚರ್ಮದ ತಾಸೆದ ಪೆಟ್ಟದೆಲ್ಲ ಫೈಬರ್ದ ಫೈಬರ್ನ ಕಟ್ಟನ ಗನಿಕುಲು ಕೈತ್ ಕಟ್ಟಡು ಸುಮಾರು ಬೇಲೆ ಉಂಡು ಚರ್ಮದ ತಾಸೆ ಆತ ಕೈತ್ ಕಟ್ಟೋಡು ಉಂಡು ಜಿಣಿಗುಲು ಆಂಡ ಐತ ಪೆಟ್ಟು ರಡ್ಡು ಪಾಲ್ ಜಾಸ್ತಿ ಅಂದತ್ತ ಅವನೇ ಬನ್ಯಾರು ಅದು ಫೈಬರ್ ಅಂದನ ಮೂಲ ಮಾತ್ರಕ್ಕೇನು ತಾಸೆದಂದ ಒಡೆಮುಟ್ಟಲಕ್ಕೆ ಓಡೆಮುಟ್ಟಲಗೆ ಏನುಂಡು ಅಂಚಾದುಪ್ಪುನಗ ಸೇರ್ದಿನಂಚಿನ ಮಾತ ಪಿಲಿ ವೇಷ ದಾರಿ ನಕ್ಲೆಗ್ ಈ ನವರಾತ್ರಿದ ಪರ್ವ ಕಾಲಾಡು ನಿಕುಲ್ ಮಲ್ಪುನಂಚಿನ ವಿದ್ಯಾಭ್ಯಾಸಾಡು ಆ ದೇವೇರ್ ನಿಕ್ಲೆಗೆ ನನಾತ್ ಉನ್ನತವಾಯಿನಂಚಿನ ಆ ಹುದ್ದೆಗೆ ಮುಟ್ಟುನಂಚಿನ ಯೋಗ ಭಾಗ್ಯನ್ ಕೊರಡು ಯಾನ್ ಪಿರೋರ ಪನ್ಪುನು ನಮ್ಮ ತಂಡಡ್ದು ಏರನ್ಲ ಡಿಗ್ರಿ ಇಂಜಿನಿಯರಿಂಗ್ ಮೆಡಿಕಲ್ IAS KS ಕಲ್ಪುನಂಚಿನ ಜೋಕುಲು ಏರಾಳ್ನ ಇತ್ತೇರ್ನಾಂಡ ಅಕ್ಲೆಗೆ ಸಂಪೂರ್ಣವಾದ ಎಂಕುಲು ಪಿಲಿನಲಿಕೆ ಪ್ರತಿಷ್ಠಾನದ ಎಂಕುಲು ಅಕ್ಲೆಗೆ ಸಾಕಾರ ಕೊರ್ಪಾ ಪನ್ಪುನೇತ ಪಾತೆರನ್ ಪನೊಂದು ನನ್ನ ರಡ್ಡು ಪಾತ್ರೆ ವಿರಾಮದ ಚುಕ್ಕಿ ಕೊರ್ಪೆ ಸೊಲ್ಮೆಲ್ ನನ್ನ ರಡ್ಜಂತ ತೀರ್ಪುಗೇನು ಹಿಡಿದು ದುಂಬು ಪಿಲಿ ನಲಿಕೆ ಪನ್ಪಿ ನೀವು ತುಳು ನೆಲತ್ತ ಒಂಜಿ ಮಮಲ್ಲ ಪರಂಪರೆ ನೆಕ್ ಜಾತಿ ಮತ ಧರ್ಮ ಪಕ್ಷ ಓಲಾಜಿ ಈ ಪೊರ್ತುಡು ನಮ್ಮೊಟ್ಟಿಗೂ ನನ್ನಗಳ ರಾಜಕೀಯ ಬನ್ನೆಡ್ತಾರೆ ಪಿಲಿ ನಲಿಕೆದ ಅಭಿಮಾನಿಗಳಿಂದ ಸ್ವಾಗತ ಮಲ್ಪೆ ನಮ್ಮ ರಾಜ್ಯದ ವಿಧಾನ ಪರಿಷತ್ ಸದಸ್ಯರನ್ನು ಚಿತ್ತನ ಸನ್ಮಾನ್ಯ ಐವನ್ ಡಿಸೋಜರ್ ಎಲ್ಲರೂ ದಯದಿದ್ದು ವೇದಿಕೆ ಬಿಡು ಅಂಚೆನೆ BJPದ ಜಿಲ್ಲಾ ಉಪಾಧ್ಯಕ್ಷರನ್ನು ಚಿತ್ತನ ಶ್ರೀಕಾಂತ್ ಶೆಟ್ರ್ ಅರ್ಲ ವೇದಿಕೆ ಬಿಡು ಅಂತ ಕೇಳೋದಲ್ಲ ಅಕಲು ವೇದಿಕೆ ಬರನ ಚಿತ್ತನ ಪೊರ್ತುಡು ವೆಂಕಟೇಶ್ ಭಟ್ರಡನ್ ತೀರ್ಪುಗೇನುವೆ ಅಗಸ್ತ್ಯ ಮಂಗಳೂರು ನವರಾತ್ರಿದ ಶುಭಾರಂಭಡು ಶುಭ ಹಾರೈಕೆಯನ್ನು ಹಾರೈಸಿದು ಸುರುಕಾದ ನಮ್ಮ ಪಿಲಿ ನಲಿಕೆದ 10ನೇ ಎಸಳಿಗೆ ಬತ್ತು ಮುಟ್ಟೊಂದಿಲ್ಲ ನಮ್ಮ ಈ 10ನೇ ಎಸಳ್ದು ಸುರೂತ ವೇದಿಕೆಡು ಸುರೂತ ಟೀಮ್ ಬೈದಂಡು ಅಗಸ್ತ್ಯ ಅವಲ ಸಾಂಪ್ರದಾಯಿಕವಾದ ಮಲ್ಪುಣಂಚಿನ ಒಂಜಿ ಟೀಮು ಅಗಸ್ತ್ಯ ಟೀಮ್ ಮೆರವಣಿಗೆಡು ಸಾಂಪ್ರದಾಯಿಕವಾದ ಪುಗೇಲ್ಡ್ ಮರಿಪಿಲಿನ ತುಂಬೊಂದು ಜಂಡೆ ಬೀಜ ಒಂದು ಲಟ್ಟೆಡ್ ಬ್ಲ್ಯಾಕ್ ಟೈಗರ್ನ ಪತ್ತೊಂದು ಬರ್ಪಿನ ಪೊರ್ಲು ಭಾರಿ ಪೊರ್ಲಾತಂಡು ಎಂಟ್ರಿ ಭಾರಿ ಪೊರ್ಲಾತಂಡು ಬಣ್ಣಗಾರಿಗೆ ಭಾರಿ ಪೊರ್ಲುಂಡು ಪಿಲಿತ ಮಾತಾ ಬಣ್ಣದ ಬಣ್ಣಗಾರಿಗೆಲ್ಲ ಭಾರಿ ಪೊರ್ಲುಂಡು ಧರಣಿ ಮಂಡಲ ಅಪ್ಪೆ ಪಿಲಿ ಮರಿ ಪಿಲಿತ ಅಭಿನಯ ಭಾರಿ ಪೊರ್ಲಾತಂಡು ಅಪ್ಪೆ ಪಿಲಿ ಭಾರಿ ಸೋಕುತ್ತಂಡು ಅಪ್ಪೆ ಪಿಲಿತ ಮಂಡೆ ಪಿಲಿ ಆ ನಲಿಪುನ ಅಭಿನಯ ಆ ಬ್ಲ್ಯಾಕ್ ಟೈಗರ್ ಆಯ್ತು ನಡುಟು ಬರ್ತದೊಂದು ಮಲ್ಪುನ ಪುರ ಭಾರಿ ಲಾಯ್ಕೆತ್ತಂಡು ಸಾಂಪ್ರದಾಯಿಕವಾದಿತ್ತಂಡು ಕೆಕ್ಕಿಲ್ಡ್ ಗೊಂಡೆ ಪೂತ ಮಾಲೆ ಪಾಡೊಂದು ಸಾಂಪ್ರದಾಯಿಕತೆಯನ್ನು ಮೆರೀತಾರೆ ತಾಸೆ ದೋಲು ಟ್ರಂಪೆಟ್ ಭಾರಿ ಎಡ್ಡೆ ಆತಂಡು ಆರು ಪಂಡ್ ಲೆಕ್ಕನೆ ಚಿನ್ನದ ಮಲ್ಲಿಗೆ ಹೂವು ಪದಕ್ಕೂ ಭಾರಿ ಪೊರ್ಲುಡು ನಲ್ತದೇರು ನಮ್ಮ ಪಿಲಿಕಲು ನಮ್ಮ ಕೆಲವೊಂಜಿ ಕಮೆಂಟ್ ಮಲ್ಪೇರು ಪಿದಾಯ್ಡು ಡ್ಯಾನ್ಸ್ ಮಲ್ಪುಣ ಬಂದು ಆ ಪದಕ್ಕೂ ಪಿಲಿಕುಲು ನಮ್ಮ ಪೌಲುಡು ಎಂಚ ನಲ್ತದೇರು ಪಂಡದು ಈ ವೇದಿಕೆಡು ಸ್ಪಷ್ಟವಾದ ತೋಜಾದೇರು ಅದಕ್ಕೆ ನಮ್ಮ ಈ ಅಗಸ್ತ್ಯ ಟೀಮ್ ದಾಖಲೆಗೆ ಒಂಜಿ ಯಾನು ಶುಭ ಹಾರೈಸುವೆ ವಿಭಿನ್ನ ರೀತಿಯ ಧರಣಿ ಮಂಡಲನ್ನು ಪೊರ್ಲುಡು ಪ್ರಸ್ತುತಿ ಮಾಡ್ತಾರೆ ಪೌಲ ಕುಣಿತ ಆರು ಸಾಂಪ್ರದಾಯಿಕವಾದ ಭಾರಿ ಪೊರ್ಲುಡು ಪಂಡು ಕೊಡ್ತೀರಿ ಅವೇನು ಭಾರಿ ಪೊರ್ಲುಡು ನಲ್ತಾರೆ ಒಂಜೆಡ್ದು 5 ಮುಟ್ಲ ಪಿಲಿಕುಲು ಭಾರಿ ಪೊರ್ಲುಡು ನಲ್ತೊಂದಿತ್ತೇರು ಮರಿಪಿಲಿ ಭಾರಿ ಪೊರ್ಲುಡು ನಲ್ತಂಡು ಆ ಮರಿಪಿಲಿನ ಧರಣಿ ಮಂಡಲಡು ಮಿತ್ತು ಉಂತಾದು ಅಂಚಿ ಇಂಚಿ ಪೊರೆಪ್ಪುಣ ಭಾರಿ ಪೊರ್ಲಾತಂಡು ಬ್ಲ್ಯಾಕ್ ಟೈಗರ್ದ ಕಸರತ್ತು ಎಡ್ಡೆ ಎತ್ತಂಡು ಮುಕ್ತಾಯ ಭಾರಿ ಎಡ್ಡೆ ಎತ್ತಂಡು ಭಾರಿ ಪೊರ್ಲಾತಂಡು ಸೊಲ್ಮೇಲು ಪೇಜವರು ಅಂಚನೆ ನಮ್ಮ ಟಿವಿದ ರಿಯಾಜ್ ಸತ್ತಾರ್ ವೇದಿಕೆ ಬರಡು
ನವೀನರ ಆ, ಆ ರಂಗಿ ಏರ್ಪಾಡ್ತೀನಿ ಕೇಳಿದೆ ಅಣ್ಣ ಬಣ್ಣಗಾರಿಕೆಯರಿಗೆ ಸರ್ ರಂಗಿ ಏರ್ಪಾಡ್ತೀನಿ ಧೀರಜ್ ಧೀರಜ್ ಪಡೀಲ್ ಆರೇನಾ ಅದಾತು ಧೀರಜ್ ಪಡೀಲ್ ಧೀರಜ್ ಪಡೀಲ ಎಸ್ ಬಾರಿ ಪುರ್ಲುದ ರಂಗ್ ಬೊಕ್ಕ ಧರಣಿ ಮಂಡಲದ ಬಗ್ಗೆ ಪಾತ್ಯರಜ್ಜಿ ನವೀನರೇ ನವೀನ ಖಂಡಿತ, ಖಂಡಿತ. ಧರಣಿ ಮಂಡಲದ ಬಗ್ಗೆ ಪಾತ್ಯರಜ್ಜಿ ಬೊಕ್ಕ ಸಾಂಪ್ರದಾಯಿಕವಾದ ಗೊಂಡೆದ ಪೂ ಉಂಡತೆ ಅವಿನ ಕಂಟೇಲ್ ಪಾಡೋದು ಬೈದೇರಿ ಐಕ್ ಒಂಜಿ ಮಲ್ಲ ಸೊಲ್ಮೆ ಸಂದೈತೆ ಮಲ್ಪ ಬೊಕ್ಕ ಅಪ್ಪೆ ಪಿಲಿತ ಆ ಸ್ಟೈಲ್ ಪೂರ ಬಾರಿ ಅದ್ಭುತವಾದತ್ತಂದು ಖಂಡಿತ ತಾಸೆ ಡೋಲು ಟ್ರಂಪಿಟ್ ಮೂಜಿಲ ಐಕ ಪೂರಕವಾದತ್ತೇನೆ ಮೂಜಿಲ್ಲ ಐಟು ಪಾತ್ಯರಜ್ಜಿ ನಾಲ್ಕು ಜಂತ ಪೌಲಾವಡು ಅತ್ತದನ್ನ ಏನು ಕಿನ್ನಿ ಪಿಲಿಕಲ್ನ ಬೇಲವಾಡು ಬ್ಲ್ಯಾಕ್ ಟೈಗರ್ದ ಬೇಲವಾಡು ಮಾತಲ್ಲ ಪುರ್ಲುಡು ಮುರಿದು ಬೈದೇನೆ ಸೊಲ್ಮೆಲು ಇನ್ನೇ ಪಿಲಿನಲಿಕೆ ಪ್ರತಿಷ್ಠಾನದ ನೆರಳ್ಡು ಒಂಜಿ ಬೊಳ್ಳಿದ ಪದಕ ಪ್ರತಿಕೂಟ ದಾಖಲೆಗೆ ಬೊಕ್ಕ 50,000 ರೂಪಾಯಿ ಪನವು ಪ್ರತಿಕೂಟ ದಾಖಲೆಗೊಂಡು ಅಕಲಿಗೆ ಇನ್ನಂ ಬರಡು ಬರಂದ ಕುಲ್ಲಾಡ ಅಂಚನೆ ನಮ್ಮ ಟಿವಿದ ನಮ್ಮ ಪ್ರಾಯೋಜಕರನ್ನ ಒತ್ತಿಡ್ಲ ಒಂಜಾತ್ ವಿಶೇಷವನ್ನು ಹುಡುಗಿರಲ್ಲ ಕಲೆ ತಿಕ್ಕೊಂಡು ಐತ ನಡುಟಿತ್ತ ನಮ್ಮ ವಿಧಾನ ಪರಿಷತ್ ಸದಸ್ಯರೆಲ್ಲ ಐವಂಟಿ ಸೋಜರ್ ರಡ್ಡು ಪಾತಿರದ ಒಟ್ಟು ಬಹುಶಃ ಜಗತ್ ಪ್ರಸಿದ್ಧವಾಯಿನಂಚಿನ ಪಿಲಿನಲಿಕೆದ ಈ ಒಂದು ಕೂಟ ನಮ್ಮ ಜಿಲ್ಲೆಡ್ದು ಪ್ರಾರಂಭ ಆತೈತೆ ಇಡೀ ಪ್ರಪಂಚಡು ಬಹುಶಃ ಪಿಲಿನಲಿಕೆದಂಚಿನ ಒಂಜಿ ಗೊಬ್ಬನ ಗೊಬ್ಬಾದ ಪ್ರತಿಷ್ಠಾನ ಮಲ್ತದು ಮಾತರೆಗಳ ಗೌರವ ಕೊರ್ದು ಈ ಒಂಜಿ ನೆಲತ್ತ ಕ್ರೀಡೆ ಆಯ್ನ ಪಿಲಿನಲಿಕೆ ಬಹುಶಃ ಇಡೀ ಪ್ರಪಂಚ ಪೋಪುನಂಚಿನ ಸಂದರ್ಭ 10 ವರ್ಷಡು ಮಿಥುನ್ ರೈಕುಲ್ನ ಸಾರಥ್ಯಡು ಈ ಒಂಜಿ ಗ್ರೌಂಡು ಬೇತೆ ಬೇತೆ ಜಾಗಡ್ ನಡ್ತದು ಬಹುಶಃ ಇನಿ ಮಾತಿರ್ಲ ಪಿಲಿನಲಿಕೆ ಅಂತ ಬಂಡ ಪ್ರತಿಯೊಂದು ಮೂಲೆಡ್ಲ ಪ್ರತಿಗೊಬ್ಬು ಆ ಗೊಬ್ಬು ಪಿಲಿಗೊಬ್ಬು ಮಾತ ಮಲ್ಪರೆ ಕಾರಣ ಇನಿ ಪಿಲಿನಲಿಕೆದ ಈ ಒಂಜಿ ಪ್ರೇರಣೆ ಇಡ್ದೆ ಅಂತ ಪಂಡದು ಹೆಂಗೆ ಪಂಡ್ರೆ ಬಾರಿ ಖುಷಿ ಆಪುಂಡು ಒಂದೊಂಜಿ ಪೊರ್ಲುದ ಲೇಸ್ ಬಾರಿ ಜನಕುಲು ಇನಿ ಪಿಲಿನಲಿಕೆ ಅಂತ ಬಂಡ ಪಿಲಿನಲಿಕೆ ನಲ್ಪುನಕುಲು ಟ್ರೈನಿಂಗ್ ದತ್ತೊಂದು ಐಕ್ ಬೋರ್ಡ್ ಆಯ್ನ ಸಿದ್ಧತೆ ಮಲ್ತೊಂದು ಇನಿ ಮೂಜು ಜನ ಜಡ್ಜರು ಕುದೊಂದು ಜಡ್ಜ್ ಮಲ್ತದೆ ಬಹುಶಃ ಒಂದು ನ್ಯಾಷನಲ್ ಇಂಟರ್ನ್ಯಾಷನಲ್ ಲೆವೆಲ್ದ ದಾದ ಸಂಗೀತ ಕೆಲವು ಈವೆಂಟ್ಸ್ ನಡಪುಂಡ ಐಡ್ಲ ಮಲ್ಲ ಈವೆಂಟ್ ಆದಿನಿ ಮೂಡ್ದು ಬೈದಂಡು ಅಂಚಾದ ಯಾನ ಮಿಥುನ್ ರೈಕುಲೇಗೆ ಬೊಕ್ಕ ಆರ್ನ ಸಂಗಡಿಗೇರ್ನಕ್ಲೇಗೆ ಸಂಘಟನೆ ಮಲ್ತಿನ ಮಾತರೆಕ್ಲ ಯಾನು ಶುಭಾಶಯನ ಕೊರ್ದು ಈ ಪಿಲಿ ನಲಿಕೆಗೆ ಒಂಜಿ ಗೌರವವನ್ನು ಕೊರ್ದು ಇನಿ ಪಿಲಿ ನಲಿಪುನು ಒಂದು ಬಂಡ ಐಕೊಂಜಿ ತನ್ನದೇ ಆತಿನ ಗೌರವ ಐಕೆ ಒಂದು ನನ್ನದೇ ಆತಿನ ಸ್ಟಡಿ ಅವು ಮಾತ್ರ ಆತು ಏರ್ ಪಿಲಿ ನಲಿಕೆಡೆ ಭಾಗವಹಿಸೋದಿನ ಜವಣರುಲ್ಲೇರ ಅಗಲೇಗೆ ನನ್ನ ಎದುರುಗು ಅವು ಇಂಜಿನಿಯರಿಂಗ್ ಉಪ್ಪು ಮೆಡಿಕಲ್ ಉಪ್ಪು IAS ಉಪ್ಪು KS ಉಪ್ಪು ಅಗಲೇ ಸಹಾಯ ಮಲ್ಪುವ ಅಂದ್ ಬಣ್ಪುನ ರೀತಿಡ್ ಒಂದು ಪ್ರತಿಷ್ಠಾನ ರಚನೆ ಮಲ್ತದು ಇನ್ನು ಸಹಾಯ ಮಲ್ಪುನ ಕೆಲಸ ಒಂದೊಂದು ಸಮಾಜ ಕಟ್ಟುನ ಕೆಲಸ ಸಮಾಜನ ಬುಲೆಪವನ ಕೆಲಸ ಏಕತೆಯನ್ನು ಗಣಪುನ ಕೆಲಸ ಈ ಕೆಲಸಡು ನನ್ನಲ ಮಿಥುನ್ ರೈಕುಲ್ ಬಕಾಯರ್ನ ಸಂಗಡಿಗರನ್ನ ಎದುರುಬೋಡು ಅಕಲೆ ಸಂಪೂರ್ಣವಾದ ಬೆಂಬಲ ಯಾನು ಎಂಕಲ್ನ ಯಾನ್ ಸರ್ಕಾರದ ಭಾಗವಾದಿತ್ತದು ಎಂಕುಲ್ ಸಂಪೂರ್ಣವಾದ ಐಕ್ ಬೆಂಬಲ ಕೊರ್ಪ ಅಂತ ಬಣ್ಪುನ ಪಾತಿರೋನು ಪಂಡದು ಜೈ ಪಿಲಿ ನಲಿಕೆ 10ನೇ ವರ್ಷ ಬೊಕ ಜೈ ಮಿಥುನ್ ರೈ ಸೊಲ್ಮೆಲು ಒಂದು ನಿಮಿಷ ಐತೊಟ್ಟಿಗೂ ನಮ್ಮೊಟ್ಟಿಗುಲ್ಲೇರು ಸಿವಿಲ್ ನ್ಯಾಯಾಧೀಶರನ್ನು ಚಿತ್ತಿನ ಸನ್ಮಾನ್ಯ ರಾಮಲಿಂಗಪ್ಪ ದಯದಿದ್ದೀರ್ಲ ವೇದಿಕೆ ಬರಡು ದಯವಿಟ್ಟು ಸಿವಿಲ್ ನ್ಯಾಯಾಧೀಶರಾಗಿರುವಂತಹ ರಾಮಲಿಂಗಪ್ಪರವರು ಸನ್ಮಾನ್ಯ ರಾಮಲಿಂಗಪ್ಪನವರು ವೇದಿಕೆಗೆ ಬರಬೇಕು. ಒಂದೊಂದು ವಿಶೇಷ ಪಿಲಿ ನಲಿಕೆ 10 ವರ್ಷದ ದುಂಬು ನಮ್ಮ ಕುಡ್ಲಡುಣ್ಣಾಡು ಇನಿ ಲೋಕಡೊರ್ಬಡಿ ಒಂದೇನು ಕಾತು ಕುಲ್ದು ತೂವೊಂದುಲೇರು ಕೊಡಿಕಾರಡು ಅಂತ ಎಕ್ಕಲ್ದು ತೂಪಿನ ಚಿತ್ತಿನ ಪರಿಸ್ಥಿತಿ ಅತಂದ ದಿನ ಇನೇ ಬೈದಂಡು ಅವು ಮಾತ ವರ್ಗದ ಕುಲ್ಲ ಪ್ರತಿ ಒರಿಲ ಬೇತೆ ಬೇತೆ ವೃತ್ತಿಡು ಶ್ರೇಷ್ಠವಾಯಿನ ಹುದ್ದೆಲು ಪುನಕುಲ್ಲ ಪಿಲಿ ನಲಿಕೆನ್ ಬಾರಿ ಮೋಕೆದಿಯದು ತೂವೊಂದುಲೇರು ಗೌರವಡು ತೂವೊಂದುಲೇರು ಒಂದು ಪಿಲಿ ನಲಿಕೆಗೆ ನಮ್ಮ ನೆಲತ್ತ ನಲಿಕೆ ತಿಕ್ಕಿನ ಚಿತ್ತನಂಜು ಮಾನಾದಿಗೆ ಇನಿ ನ್ಯಾಯಾಧೀಶರ್ಲ ಈ ವೇದಿಕೆ ಬರ್ತದೆ ನಂಗೆ ಮಾನದಿಗೆ ಬರ್ತಂದ್ರೆ 2 ಮಾತು ನಿಮ್ಮಿಂದ ನಾವು ನಿರೀಕ್ಷೆ ಮಾಡ್ತೀವಿ. ಎಲ್ಲರಿಗೂ ನಮಸ್ಕಾರ. ಈ ಒಂದು ಕ್ರೀಡೆನ ಬಹಳ ನಾವು ಕಳೆದ ವರ್ಷ ಕೂಡ ನಾವು ಇಲ್ಲಿ ಟ್ರಾನ್ಸ್ಫರ್ ಆಗಿ ಇಲ್ಲಿಗೆ ಬಂದ ಮೇಲೆ ಇದರದ್ದು ಮಹತ್ವ ನಮಗೆ ಗೊತ್ತಿರಲಿಲ್ಲ. ಕಳೆದ ವರ್ಷ ನಾವು ಮೈಸೂರು ದಸರಾಕ್ಕೆ ಹೋಗಿದ್ವಿ.
ಈ ಸರಿ ನನ್ನ ಮಕ್ಕಳು ಬಲವಂತ ಮಾಡಿ ಈ ಒಂದು ಪಿಲಿನಲಿಕೆ ನೋಡಲೇಬೇಕು ಅಂತ ಇಲ್ಲೇ ಉಳಿಸ್ಕೊಂಡ್ರು. ಇಲ್ಲಿ ನೋಡಿದ ಮೇಲೆ ಗೊತ್ತಾಗ್ತಾ ಇದೆ ಇದನ್ನು ಈ ಪಿಲಿನಲಿಕೆ ಕಾರ್ಯಕ್ರಮನ ಮಾಡಬೇಕಾದ್ರೆ ಅವ್ರಿಗೆ ಎಷ್ಟು ಎನರ್ಜಿ ಇದೆ, ಎಷ್ಟು ಎಫರ್ಟ್ ಆಗ್ತಾ ಇದ್ದಾರೆ, ಇದರಿಂದ ಅವರು ಎಷ್ಟು ಪ್ರಯತ್ನ ಮಾಡ್ತಾ ಇದ್ದಾರೆ ಈ ಒಂದು ಕಾರ್ಯಕ್ರಮ ಮಾಡಲಿಕ್ಕೆ. ಆದರೂ ಅದ್ಭುತವಾಗಿ ಇದೊಂದು ಕಾರ್ಯಕ್ರಮ ಮಾಡಿದ್ರಿ. ಇದರಿಂದ ಈ ನಮ್ಮ ದಕ್ಷಿಣ ಕನ್ನಡದ ಮಂಗಳೂರಿನ ಈ ಸ್ಥಳೀಯ ಕಲೆನ ಎಲ್ಲ ಕಡೆ ಪಡಿಸಲಿಕ್ಕೆ ಇದೊಂದು ಒಳ್ಳೆಯ ವೇದಿಕೆ ಅಂತ ನಾನು ಭಾವಿಸ್ತೀನಿ. ಇದರಿಂದ ಈ ದಕ್ಷಿಣ ಕನ್ನಡದ ಒಂದು ಸ್ಥಳೀಯ ಕಲೆ ನಮ್ಮ ಪ್ರಪಂಚದಾದ್ಯಂತ ಬೆಳಗಲಿ ಅಂತ ನಾನು ಈ ಮೂಲಕ ಆಶಿಸ್ತೀನಿ. ಎಲ್ಲರಿಗೂ ಒಳ್ಳೆಯದಾಗಲಿ. ನನಗೆ ಕರೆಸಿ ಈ ಒಂದು ಅವಕಾಶ ಕೊಟ್ಟಿದ್ದಕ್ಕೆ ಹೃತ್ಪೂರ್ವಕವಾದ ಧನ್ಯವಾದಗಳನ್ನು ಸಲ್ಲಿಸ್ತೀನಿ. ಥ್ಯಾಂಕ್ ಯು ವೆರಿ ಮಚ್. ವಂದನೆಗಳು ತಮಗೆ. ಅಗಸ್ತ್ಯ ಮಂಗಳೂರು ದುರ್ಗಾ ಪರಮೇಶ್ವರಿ ಹೂಲುಗಳು ಪುದರೆಡೆ ಉಂಡು ದುರ್ಗಾ ಪರಮೇಶ್ವರಿ ಇದು ಪರ್ಬನೆ ಅಪ್ಪೆ ದುರ್ಗನ ಪರಬ ಒರಂಬ ದಿನದ ಮಾರ್ನೆವಿ ಅಂಚಿತ್ತಿನ ಈ ಪೊರ್ತುಡು ದುರ್ಗಾ ಪರಮೇಶ್ವರಿ ಪುದರದ ಕೂಟದ ಕೊಲು ಸುರುತ್ತ ಪಿಲಿನಲ್ಲಿ ಕೆನ್ನಲ್ತಿರ ಕಲೆಗೆ ಮಲ್ಲ ತಾಟಿನ ನಮ್ಮ ಕೊರ್ದು ಸಾಧ್ಯ ಅಂಡ ಸೊಲ್ಮೇಲೆ ಏನು ಪನ್ಕ ಸೊಲ್ಮೇಲೆ ಹೊಸ ಜಾಮೂನ್ ಮಸಾಲಾ ಮತ್ತೆ ಗ್ವಾವಾ ಚಿಲ್ಲಿ ಸಾರ್ಬೆ ಸಖತ್ ಮಸಾಲಾ ಟ್ವಿಸ್ಟ್ ಇದು. ನನ್ನ ಬಾಲ್ಯ ಅಮೂಲ್ಯ ನೆನಪುಗಳಿಂದ ತುಂಬಿತ್ತು. ಸಮಯದ ಸವಾಲನ್ನು ಎದುರಿಸಿ ನಿಂತ ಪರಂಪರೆ. ಆಹಾ, ಶೈನಿಂಗ್ ಆದ್ರೆ ಏನೋ ಮಿಸ್ಸಿಂಗ್. ಶತಮಾನದ ವಾರಸುದಾರಿಕೆಯ ಹೊಸ ಮುಖ ಭೀಮಾ. ಬದಲಾವಣೆ ಹೊಳೆಯುತ್ತಿದೆ. Every great creation begins with the right move. Time ticks for everyone, but only a few stay ahead of it. Quality lives in the smallest details. That's where we stand. It's not about how many, it's about how perfect. In a world full of choices, one name stands for trust: Citadel Developers.
delivering excellence. ಅಣ್ಣ ಅಗರಬತ್ತಿ ಕೊಡಿ. ತಗೊಳ್ಳಿ. ಸೈಕಲ್ ಅಗರಬತ್ತಿ, ಪೂರ್ತಿ ಅಗರಬತ್ತಿ ಉರಿಯುವ ಕ್ವಾಲಿಟಿ, ಸಂಪೂರ್ಣ ಪ್ರಾರ್ಥನೆಯ ಗ್ಯಾರಂಟಿ. ಸೈಕಲ್ ಅಂದ್ರೆ ಕ್ವಾಲಿಟಿ. ಹಬ್ಬಗಳ ಸಾಲು ಬರುತ್ತಿದೆ. ಹಬ್ಬಗಳ ಖುಷಿಯನ್ನ ಆಚರಿಸೋಣ ಅರವಿಂದ್ ಸ್ಪೆಷಲ್ನ ಸಿಹಿಯೊಂದಿಗೆ ಮತ್ತು ತಿನಿಸುಗಳ ಸವಿಯೊಂದಿಗೆ. ಕಳೆದ 30 ವರ್ಷಗಳಿಂದ ರುಚಿಕರ ಮತ್ತು ಆರೋಗ್ಯಪೂರ್ಣ ತಿಂಡಿ ತಿನಿಸುಗಳ ತಯಾರಿಕೆಯೊಂದಿಗೆ ಜನರ ಬಾಯಲ್ಲಿ ನೀರೂರಿಸುತ್ತಾ ನಾಲಿಗೆಯಲ್ಲಿ ನಲಿದಾಡುವ ಹೆಸರು ಅರವಿಂದ್ ಸ್ಪೆಷಲ್. ಎಳ್ಳುಂಡೆ ತಯಾರಿಕೆಯಲ್ಲಿ ಭಾರತದಲ್ಲೇ ಅಗ್ರಗಣ್ಯ ಸಂಸ್ಥೆ ಅರವಿಂದ್ ಸ್ಪೆಷಲ್. ಸಿಹಿ ತಿಂಡಿ ಮತ್ತು ಎಲ್ಲಾ ತಿನಿಸುಗಳಿಗೆ ನಿಮ್ಮ ಆಯ್ಕೆಯಾಗಲಿ ಅರವಿಂದ್ ಸ್ಪೆಷಲ್. ಅಜ್ಜಿ ಏನ್ ಮಾಡ್ತಿದ್ದೀರ ಅಜ್ಜಿ? ನಿನಗೋಸ್ಕರ ನಾನು ಚಿಕನ್ ಮಸಾಲ ಮಾಡ್ತಿದ್ದೀನಿ ಮಗ. ಅಯ್ಯೋ ಯಾಕೆಷ್ಟು ಕಷ್ಟ ಪಡ್ತಿದ್ದೀರ ಅಜ್ಜಿ? ಬನ್ನಿ ಇಲ್ಲಿ, ನಿಮ್ ಕೈ ರುಚಿಯನ್ನೇ ಕೊಡೋ ನಾನಾ ಮಸಾಲ ಅವರ ಕುಂದಾಪುರ ಚಿಕನ್ ಮಸಾಲ ಇದೆ. ಕುಂದಾಪುರ ಚಿಕನ್ ಮಸಾಲಾನ ಮೊದಲು ಶುರು ಮಾಡಿದ್ದೆ ಇವರು. ನಾನು ಮಾಡಿದ ಮಸಾಲ ತರನೇ ಆಗಿದೆ. ಹೌದು, ಅದೇ ರುಚಿ ಅದೇ ಪರಂಪರೆ. ಅಜ್ಜಿಯ ಕೈ ರುಚಿಯ ನೆನಪು ಈಗ ನಾನಾ ಮಸಾಲದ ಸ್ವಾದದಲ್ಲಿ. ರುಚಿಯನ್ನು ತರುವ ಕೇಸಿಗಿ ಉತ್ಸಾಹ ತರುವುದು ಅನುದಿನ ಕೇಸಿಗಿ. ರುಚಿಯಾದ ಕೇಸಿಗಿ, ಸುಖ ತರುವ ಕೇಸಿಗಿ, ಹೊಸ ವಿಧದ ಕೇಸಿಗಿ, ಎಲ್ಲರಿಗೂ ಹಿಡಿಸುವ ಕೇಸಿಗಿ. ಆರೋಗ್ಯ ಎಂದೆಂದೂ ಪರಿಶುದ್ಧವಾದ ಕೆಸಿ ಅಗ್ಮಾರ್ಕ್ ಹಸುವಿನ ತುಪ್ಪ. Thank you. Ajanta Business Center provides comfortable space where work gets done with more ease. A friendly environment means less of stress, more of teamwork. Sir? Every detail at Ajanta is thoughtfully managed, making our work much easier and more enjoyable. When employees work in harmony, it creates an environment where everyone thrives, allowing us to achieve the best of work with maximum effectiveness. Invest in workspaces managed by Vortex. Invest smart. Invest in Mangaluru. ಅತ್ಯಾಧುನಿಕ ತಂತ್ರಜ್ಞಾನದಿಂದ ಪುಡಿ ಮಾಡಿದ ಉತ್ಕೃಷ್ಟ ಗುಣಮಟ್ಟದ ನಾನಾ ಮಸಾಲ, ಗೃಹಿಣಿಯರ ಅಡುಗೆ ಮನೆಯ ಸಂಗಾತಿ. ಘಮ ಘಮಿಸುವ ಚಿಕನ್ ಘೀ ರೋಸ್ಟ್, ಕುಂದಾಪುರ ಚಿಕನ್ ಮಸಾಲ, ಚಿಕನ್ ಕಬಾಬ್, ಫಿಶ್ ಫ್ರೈ ಮಸಾಲೆ ಅಲ್ಲದೆ ಇನ್ನಿತರ ಮಸಾಲೆಗಳು. ನಾನಾ ರೈಸ್ ರೋಟಿ ಕೂಡ ಈಗ ಕೈಗೆಟಕುವ ದರದಲ್ಲಿ ಲಭ್ಯ. ಮಂಗಳೂರು, ಉಡುಪಿಯ ಎಲ್ಲಾ ಶಾಪ್ಗಳಲ್ಲಿ ಹಿಂದೆ ಕೇಳಿ ಪಡೆಯಿರಿ ನಾನಾ ಮಸಾಲ. ಹೊರಗೆ ಒಳಗೆ ಒಂದೇ ಪೇಂಟ ಹೆಂಗೆ? ನಿಪಾನ್ ಪೇಂಟ್ ಆಟಮ್ 2 in 1. ಮನೆಯ ಹೊರಗೆ ಒಳಗೆ ಒಂದೇ ಪೇಂಟು, ಕಡಿಮೆ ಬಜೆಟ್ ಅಲ್ಲಿ. ಸುತ್ತಲೂ ಪ್ರಕೃತಿಯ ಸೊಬಗು, ಒಂದೊಳ್ಳೆ ಮನೆ, ಬ್ಯೂಟಿಫುಲ್ ಗಾರ್ಡನ್, ಸ್ವಿಮ್ಮಿಂಗ್ ಪೂಲ್. ಮನೆ ಅಂದ್ರೆ ಇಷ್ಟೇ ಅಂತ ಅನ್ಕೊಂಡಿದ್ದೆ. ಇದ್ರ ಜೊತೆಗೆ ಸ್ಕೇಟಿಂಗ್, ಕೈಕಿಂಗ್, ಬೋಟಿಂಗ್, ಜಿಮ್ ಇದೆಲ್ಲ ಫೆಸಿಲಿಟೀಸ್ ಇದ್ದು ರಿಸಾರ್ಟ್ ತರ ಫೀಲ್ ಕೊಡೋ ಮನೆ ಸಿಗುತ್ತೆ ಅಂದ್ರೆ ಆಶ್ಚರ್ಯ ಆಗುತ್ತಲ್ವಾ? ಈ ಆಶ್ಚರ್ಯಕ್ಕೆ ಸಾಕ್ಷಿ ರೋಹನ್ ಎಸ್ಟೇಟ್ ಮುಖ. ಅತ್ಯಾಧುನಿಕ ವಿನ್ಯಾಸ, ರೆಸಾರ್ಟ್ ಮಾದರಿಯ ಸೌಲಭ್ಯಗಳು, ಬೋಟಿಂಗ್, ಕಯಾಕಿಂಗ್, ಸ್ಕೇಟಿಂಗ್ ರಿಂಕ್, ಔಟ್ಡೋರ್ ಜಿಮ್, ಸೈಕ್ಲಿಂಗ್ ಟ್ರ್ಯಾಕ್, ಸ್ವಿಮ್ಮಿಂಗ್ ಪೂಲ್, ಚಿಲ್ಡ್ರನ್ಸ್ ಪ್ಲೇ ಏರಿಯಾ, ಹತ್ತಿರದಲ್ಲೇ ಕಮರ್ಷಿಯಲ್ ಕಾಂಪ್ಲೆಕ್ಸ್, ನ್ಯಾಷನಲ್ ಹೈವೇ ಪಕ್ಕದಲ್ಲೇ ರೋಹನ್ ಎಸ್ಟೇಟ್ ಮುಖ. ಬನ್ನಿ, ಹಿಂದೆ ಬುಕ್ ಮಾಡಿ. ಇದು ರಿಸಾರ್ಟ್ ಅಲ್ಲ,
ಕನಸಿಗೂ ಮೀರಿದ ಮನೆ. ಮಾರ್ಕೆಟ್ ನಲ್ಲಿ ದಿನಕ್ಕೊಂದು ಬ್ಯೂಟಿ ಸೋಪ್ ಬರುತ್ತೆ ಹೋಗುತ್ತೆ, ಆದ್ರೆ ನಾನು ರಿಸ್ಕ್ ತಗೊಳ್ಳೋದೇ ಇಲ್ಲ. ಕೇವಲ ಸದ್ಗುರು ಆಯುರ್ವೇದ ಗ್ರಾಮ್ ಫ್ಲೋರ್ ಸೋಪ್ ಯೂಸ್ ಮಾಡ್ತೀನಿ. ಇದು 10 ವರ್ಷಗಳಿಂದಾನು ನನ್ನ ತ್ವಚೆಯ ಯೌವನ ಮತ್ತು ಮುಖದ ಹೊಳಪನ್ನು ಕಾಪಾಡ್ತಿದೆ. ಪರಿಶುದ್ಧ ಕಡಲೆ ಹಿಟ್ಟಿನಿಂದ ತಯಾರಾದ ಸದ್ಗುರು ಆಯುರ್ವೇದ ಗ್ರಾಮ್ ಫ್ಲೋರ್ ಸೋಪ್. ಸರಿ ಹೊತ್ತಿಗೆ ಬಂದಾರ ನಾ ತೋಡು ಭತ್ತ ಬಂಗಾರ. ಸಂತೋಷ್ ರೈಸ್ ಮಿಲ್ಸ್ ರವರ 2 ಸ್ಟಾರ್ ಮತ್ತು ಸಂತೋಷ್ ಬಾಯ್ಲ್ಡ್ ರೈಸ್ ಸಾಂಪ್ರದಾಯಿಕ ಪದ್ಧತಿಯಲ್ಲಿ ಸಂಸ್ಕರಿಸಿ ಆಧುನಿಕ ಯಂತ್ರೋಪಕರಣಗಳಿಂದ ಬಹು ವಿಧಗಳಲ್ಲಿ ಪರಿಷ್ಕರಿಸಿದ ಕುಚ್ಚಲಕ್ಕಿ. ಸಂತೋಷ್ ರೈಸ್ ಮಿಲ್ಸ್ ರವರ 2 ಸ್ಟಾರ್ ಮತ್ತು ಸಂತೋಷ್ ಕುಚ್ಚಲಕ್ಕಿ. ಒಮ್ಮೆ ಉಪಯೋಗಿಸಿದರೆ ಯಾವಾಗಲೂ ಇದೇ ಅಕ್ಕಿಯನ್ನೇ ಬಳಸುತ್ತೀರಿ. ಶಶಿ ಕೊಳೆಯ ನುಡಿಸೋ ಸೂಪರ್ ಸ್ಟಾರ್ ಬಣ್ಣದ ಬಟ್ಟೆಯಾಗಲಿ ಬಿಳಿಯ ಬಟ್ಟೆಯಾಗಲಿ ಶುದ್ಧಕ್ಕೆ ಹೊಳಪಿಗೆ ನಮ್ಮ ಶಶಿ ಬೇಕಲ್ಲ. ಶಶಿ ಉಪ್ಪು ನೀರಾಗಿದ್ದರು ನಮ್ಮ ಶಶಿ ಶುಭ್ರವಾಗಿ ಹೊಗೆಯುತ್ತ. ಶಶಿ ಡಿಟರ್ಜೆಂಟ್ ಸೋಪ್ ಮತ್ತು ವಾಷಿಂಗ್ ಪೌಡರ್. ಶಶಿ ಇದ್ದಲ್ಲಿ ಕೊಳೆಯ ಮತ್ತೆಲ್ಲಿ. ಸೂರ್ಯ ತೆಂಗಿನೆಣ್ಣೆ ಇದು ಪರಿಶುದ್ಧ, ಪರಿಮಳಯುಕ್ತ, ತೇವಾಂಶರಹಿತ ಹಾಗೂ ಮೈಕ್ರೋಫಿಲ್ಟರ್ ತೆಂಗಿನೆಣ್ಣೆ. ಇದಕ್ಕಾಗಿ ನನ್ನ ಆಯ್ಕೆ ಸೂರ್ಯ ತೆಂಗಿನೆಣ್ಣೆ. ಅಮ್ಮ, ಅಮ್ಮ, ನೀನ್ ತೊಳೆಯೋ ದೇವರ ವಸ್ತುಗಳು ಎಷ್ಟು ಶುಭ್ರವಾಗಿ ಶುದ್ಧವಾಗಿರುತ್ತೆ. ನಾನ್ ತೊಳೆದ್ರೆ ಯಾವತ್ತೂ ಹಾಗಾಗಲ್ಲ. ಕೈಯು ಉರಿಯುತ್ತೆ, ಸುಟ್ಟಾಗುತ್ತೆ. ನೋಡು, ರಾಸಾಯನಿಕ ಇಲ್ಲದ ನೈಸರ್ಗಿಕ ಪೌಡರ್ನಿಂದ ತೊಳೆದ್ರೆ ಪಾತ್ರೆಗಳು ಶುದ್ಧವಾಗಿರುತ್ತದೆ, ಕೈಗಳಿಗೂ ಏನೂ ತೊಂದರೆ ಇಲ್ಲ. ಯಾಕಂದ್ರೆ ಈ ಪುಡಿಯಲ್ಲಿ ದೇಸಿ ಆಕಳ ತುಪ್ಪವನ್ನು ಕೂಡ ಬಳಸಿದ್ದಾರೆ. ತಾಮ್ರಗೌಡ ದೇಸಿ ಆಕಳ ತುಪ್ಪವನ್ನು ಬಳಸಿದ ಜಗತ್ತಿನ ಏಕೈಕ ಗೋಮಯ ಆಧಾರಿತ ನೈಸರ್ಗಿಕ ಪುಡಿ. ನೊರೆರಹಿತ, ಮಾಲಿನ್ಯವಿಲ್ಲದ ಶುದ್ಧತೆಯ ನೈಜ ರೂಪ. ತಾಮ್ರದಿಂದ ಬಂಗಾರದವರೆಗೂ ಎಲ್ಲ ವಸ್ತುಗಳನ್ನು ಶುಭ್ರಗೊಳಿಸುವ ಮತ್ತು ಎಲ್ಲ ಧಾರ್ಮಿಕ ಕೇಂದ್ರಗಳಲ್ಲಿ ಬಳಸಬಹುದಾದ ಬಹುಪಯೋಗಿ ಗಮ್ಯೋತ್ಪನ್ನ ವಸ್ತು. ತಾಮ್ರಗೌಡ ಮನೆ ಮತ್ತು ಪೂಜಾ ಸಾಮಗ್ರಿಗಳ ಶುದ್ಧತೆಗೆ, ಪ್ರಕೃತಿಯ ಕಾಳಜಿಗೆ. మాతరకుల సొల్మెలు ఆనికాలుడు భూమిలో కొడు అన్యాయ ఆంకార అదర్పుడు మెరవందిత్తిన చిత్తిన గోన రక్కసె పండ ಮೈಸಾಸುರನ್ನು ತರ್ಪರೆ ಬೋಡಾದ್ ಲೋಕದಪ್ಪೆ ಉಲ್ಲಾಲ್ದಿ
ಒರಂಬ ರಾತ್ರಿ ಆಯಡ ಉಡ್ಡಪಟ್ಟ ಮಲ್ತೊಂದು ಕೊಳಲಡ ಕಂಡುಡು 10ನೇ ದಿನ ಆಯನ ತರ್ತದ ಧರ್ಮನು ಒರ್ತಿನಂಚಿತನ ದಿನೋನು ನಮ್ಮ ಇನಿಕ್ಲ ಮಾರ್ನೆಮಿ ವಿಜಯದಶಮಿಯಿಂದ ಆಚರಣೆ ಮಲ್ತೊಂದುಲ ಮೊದಲೇ ಇನಿ ಮೈಸಾಸುರನಂಚಿತಿನ ರಕ್ಕಸನ ಕುಲು ನಮ್ಮ ಕಣ್ಣ ದುಂಬದಿಗುಡು ಉಪ್ಪಂದೆ ಕುಲ್ಲರೆಯಾವು ಅಂಡ ಪ್ರತಿ ಓರಿಯನ ಉಡಲಿಡ್ಲ ಕಾಮ ಕ್ರೋಧ ಲೋಭ ಮೋಹ ಮದ ಮತ್ಸರ ಬನ್ನಂಚಿತಿನ ಆಜಿ ನಮ್ಮನೆ ಪಗಮಾನಿ ನಕುಲು ನಮ್ಮ ಉಲೇಡಿ ರಕ್ಕಸನ ಓಡಾದುಲ್ಲೆರು ಅಂಚಿತಿನ ನಮ್ಮ ಆಜಿ ದೋಷಲೇನು ಆಜಿ ರಕ್ಕಸರೇನು ಆಜಿ ಪಗಮಾನಿಲೇನು ಆ ದುರ್ಗಾ ರೂಪದ ಬೊಲ್ಪು ನಮ್ಮನ್ನು ರಕ್ಷಣೆ ಮಲ್ಪಡೆ ಅವಿನ ದೂರ ಮಲ್ತದ್ದು ನಮ್ಮನ್ನು ಎಡ್ಡೆ ಸಾದಿಡು ಕೊನೋಡವನ್ನಚ್ಚಿತಿನ ಎಡ್ಡೆ ಪುದ ಒಟ್ಟುಗು ಮಾರನೇ ಮಿದ ಪೊರ್ತುಡು ಆನಿದ ನೆಂಪು ಮಲ್ತೊಂದು ವಿಶೇಷವಾದ ಪಿಲಿ ಕಲಾ ಅಲ್ಪಲ್ಪ ತೂವರೆ ತಿಕ್ಕೊಂದಿತ್ತನು ಇಲ್ಲಿಗೆ ಬರ್ತದೆ ಪಿಲಿ ನಲಿಕೆ ತೂವೊಂದಿತ್ತನು ಅಂಚಿತ್ತಿನ ಮೂಲದ ಹೊರತ ಪಿಲಿ ನಲಿಕೆಯನ್ನು ಕೊಡರ ನೆಂಪು ಮಲ್ಪನ ದಿಟ್ಟಿಡು 10 ಕಾಲೊಡ್ದು ದುಂಬು ಉಂಡು ಮಲ್ದಿನ ಅಂಚಿತ್ತಿನ ಲೇಸ್ ಪಿಲಿ ನಲಿಕೆ ಮಿಥುನ್ ಎಂ ರೈ ಮೇರ್ನ ಮುತಾಲಿಕೆದ ಪಿಲಿ ನಲಿಕೆ ಪ್ರತಿಷ್ಠಾನ ಅಂಚೆನೆ ಡಾಕ್ಟರ್ ಶಿವಶರಣ್ ಶೆಟ್ಟರ್ನ ಮುತಾಲಿಕೆದ ನಮ್ಮ ಟಿವಿದ ಇನೇ ಸೇರಿಗೆಡು ಉಂಡು ಒಂದು ತಿನ್ನಂಚಿತಿನ ಪಿಲಿ ನಲಿಕೆಗೆ ಇನಿಕಾನಗ 10ನೇ ಎಸಲ್ದ ಸಂಭ್ರಮ ಬಂದಲೆ 10ನೇ ಎಸಲ್ದ ಈ ಪಿಲಿ ನಲಿಕೆದ ಕಲಕು ಕೊಡರಣಿಕಲಿನ ಮಾತಿರಲ್ಲ ಮೋಕೆಡು ಎದುಕೊನೊಂದು ಪಿಲಿ ನಲಿಕೆದ ಒಟ್ಟುಗು ನಮ್ಮ ನೆಲದ ಭಾಷೆ ತುಳು ಭಾಷೆಲ್ಲ ಒರಿಪೊಂದು ಎಲ್ಲಿಯ ಪ್ರಯತ್ನ ಮಲ್ತೊಂದಿಲ್ಲ 10 ಬನ್ನಚ್ಚಿದಿನ ಒಂಜಿ ಶಬ್ದೋಗ್ಲ ಬಾರಿ ವಿಶೇಷ ಉಂಡು ಒಂಜಿ ಸಂಖ್ಯೆ 10 ಐತ ಒಟ್ಟುಗು 10 ಪಂಡ ಒಂಜಿ ಗಿಡ್ಪು ಒಂದಿಲ್ಲ ಮನ್ಪ ಒಂಜಿ ಹೋಲ್ಡ್ ಒಂದು ಮನ್ಪ ಇನ್ನು ಪಿಲಿ ನಲಿಕೆಗ್ಲ ಮಲ್ಲ ಒಂಜಿ 10 ತಿಕ್ಕದಿನ ಬಂಡಲ ತಪ್ಪ ಒಂದು 10 ಪಂಡ ಕೊಡೊಂದು ಶಬ್ದ ಈ ನೆಲತ್ತ ಉಸುಲಾದುಪನಂಚಿತಿನ ಬೆನ್ನಿದ ಬದುಕಡು ಕಂಡೋಡು ನಮ್ಮ ನೇಜಿದ 10 ಒಂದು ದೀಪ ಐತ ಒಟ್ಟುಗು ಕಂಡ ದಪ್ಪೊಡುಂದಾಂಡ ಉರಾಮಲ್ಪೊಡುಂದಾಂಡ ಆನಿ ಕಾಲೋಡು ಎರಡು ದಪ್ಪನಂಚಿತಿನ ಪೊರ್ತುಡು ಆ ಇನ ಎರ್ಲೆನ ನಡುಟು ಕಟೊಂದಿನ ಅಂಚಿತಿನ ನಾಯರ್ಗೆ ಪಾಡ್ನಂಚಿತಿನ ಒಂಜಿ ಆಣಿಗ್ಲ ಐಕ್ಲ 10 ಎಂದು ಒಂಜಿ ಸರ್ ಪುದರಿತ್ತನು 10 ಬಂಡ ಸುರು ಮಲ್ಪು ಪನ್ಪಿನಂಚಿತಿನ ಆರಂಭ ಪನ್ಪಿನ ಅರ್ಥಲ ಉಂಡು ಆ ಎಂಜಿನಲ್ಲ ಪಡು ಇನಿ ನಮ್ಮ 10ನೇ ಎಸಲ್ಗು ಕೂಡ ಮೋಕೆ ಹಿಡಿದುಕೊಂಡೊಂದು ಕಲಟ್ ಪಿಲಿಕುಲು ನಲ್ಪನಂಚಿತಿನ ಪೊರ್ತುಡು ಪಿಲಿ ನಲಿಕೆದ ದುಣ್ಣ ಬಣ್ಣದಾದ ಸರಿ ತಪ್ಪುದಾದ ತಪ್ಪು ತಾಂಗದಾದ ಓ ದೋಷ ಆಯ್ತು ನಾವು ಸರಿ ಇತ್ತು ನಾವು ಎಡ್ಡೆ ಮಲ್ದಿರೋ ತಪ್ಪು ಮಲ್ದಿರೋ ಪೂರೆಲ್ಲ ಲತ್ತು ಬೆಜಿದು ತೀರ್ಪುಗಾರ್ರೆ ಮೂಜಿ ಜನ ನಮ್ಮ ತೀರ್ಪುಗಾರಿಕೆದ ಜಬದೈರ್ಕದ ಪೀಟುಡು ಓಲಗಾತೆರು ಮುರ್ತಾತೆರು ಒಂಜಿ ಕೂಟದ ಗುರುಕರ್ಲ ನೆಚ್ಚಿತಿನ ಮಿಥುನ್ ಎಂ ರೈಕುಲು ಅರಿನಿಕಲ ಮಾತೆರ ಪರವಾದ ಮೋಕೆ ಹಿಡಿದುಕೊಂಡೊಂದಲೆ ಅಂಚನೆ ಪಿಲಿ ಪನ್ನಂಚಿತ್ತಿನ ಸಿನಿಮದ ಪದಲ್ನ ಬರೀತಿನಾರು ಪಿಲಿ ನಲಿಕೆದ ಬಗೆಟ್ ಓಡ್ತಿನಾತ್ ಪದ ಬರೀದ ನೆಂಚಿತಿನಾರು ಪಿಲಿ ನಲಿಪುಗ ಶಂಕರ ಮಲಕ ಪಾಡುಗವನ್ನಂಚಿತ್ತಿನ ಪದಲ್ನ ಸೇರ್ದು ಅವತ್ತಂದೆ ಆ ಪದಗಾತ್ರನೇ ಪಿಲಿತ ಪದಗಾತ್ರನೇ ಮಾನದಿಗೆಲ್ಲ ದೊತ್ತೊಂದು ನಂಚಿತಿನ ತುಳುನಾಡ್ದ ಒಂಜಿ ಪೆರಿಯ ಬಾರಿ ವಿದ್ವಾಂಸರ ನೆಚ್ಚಿತಿನ ಕೆ ಪೇಜವ್ರನ್ನ ಮೊಟ್ಟುಗುಲೆ ರರೆಲ್ಲ ನಿಕಲ ಮಾತೆರ ಪರವಾದ ಮೋಕೆ ಹಿಡಿದುಕೊಂಡೊಂದಿಲ್ಲ ಕರಿನೊಂಜಿ ನಲ್ಪ ಕಾಲದ ಹೆಚ್ಚ ಕಾಲ ಪಿಲಿ ಏಸಪಾಡ್ದು ಮರಕಾರಡು ಒಂತದ್ದು ನಲಿತದು ಐತ ಒಟ್ಟುಗು ಲಟ್ಟು ನಲಿಪಿನಂಚಿತ್ತಿನ ಒಂಜಿ ಪುಗಾರ್ತದ ಮಲ್ಲ ದೇಕಿದ ಪಿಲಿ ವೆಂಕಟೇಶ್ ಭಟ್ರನ ಮೊಟ್ಟುಗುಲೆರು ದೇಹದಾರ್ಢ್ಯ ಪಟುಲ ಅಂದು ರಾಷ್ಟ್ರೀಯ ದೇಹದಾರ್ಢ್ಯ ಸ್ಪರ್ಧೆದ ತೀರ್ಪುಗಾರರೆರಡು ಒರಿಯಾದ ನಂಚಿತ್ತಿನ ವೆಂಕಟೇಶ್ ಭಟ್ರೆಲ್ಲ ನಿಕಲ ಮಾತೆರ ಪರವಾದ ಮೋಕೆಡು ಎದುಕೊಂಡೊಂದಿಲ್ಲ ಇತ್ತ ಕಲಕ ಜಪ್ಪರೆ ಉಲ್ಲೇರು ಶ್ರೀ ವೈದ್ಯನಾಥೇಶ್ವರ ಹುಲಿಗಳು ಅದ್ಯಪಾಡಿ ತಾಸೆ ಬರಡು ಸಾಧ್ಯಾಂಡ ನಿಕಲ ಸೊರಲ ಬರಡು ಕೂಟದ ಗಮನಗು ನಿಕಲೆಗು ಒಂಜಿ ಮುಡಿ ಮಾತ್ರ ಕೊರ್ಪಿನಿ ಪ್ರತಿ ಕೂಟದ ಕಲೆಗೆ ಒಂಜೇ ಮುಡಿ ಕೊರ್ಪಿನಿ ಪ್ರತಿ ಕೂಟದ ಕಲೆಗೆ LED ವರ್ಲ್ಡ್ ವೇದಿಕೆದ LED ವರ್ಲ್ಡ್ ಮಿತ್ತಡು ಟೈಮರ್ ಉಂಡು 20 ನಿಮಿಷ ಅಲ್ಪ ಬೋರುಂಡು ಅಂಜನೆ ಪ್ರತಿ ಕೂಟದ ಕಲ ಗಮನಗು ನಿಕಲೆಗೆ ಬೋಡುತ್ತಿನ ಮುಡಿನ ನಿಕುಲು ಅಜತ್ತದ ಪೆಜಿದ್ ಐಕೆ ಎಂಚಿನ ಕುಂಟು ಕಟ್ಟುವರ ಬೈರಸ್ ಕಟ್ಟುವರ ಅವು ನಿಕಲೆಗೆ ಬುಡ್ತಿನ ನಿಕಲೆ ಗೊತ್ತು ನಾವು ಪನುಡುಂದಿಜಿ ಅವನು 15ನೇ ಸದಸ್ಯ ಹತ್ತಾಂದಿನ ಕುಲ್ಲ ಕಟ್ಟೋಲಿ ಮುಡಿ ಆಕರೆ ಬೋಡಾಬಿನಂಚಿತ್ತಿನ ವ್ಯವಸ್ಥೆ ನಿಕುಲ್ ಮಲ್ತ ನೋಡು ಕುಂಟುನು ಹತ್ತಂದನ ಶಾಲ್ನ ಕಟ್ಟಿದು ತಯಾರು ಮಲ್ತಿದ್ದೀವಿ ಓಲಿ
ಬಲಂಡ ಎದುರು ಪಿಲಿಕುಲು ಎದುರು ಬರಡು ಕೂಟದ ಗುರುಕಾರ್ಲು ವೇದಿಕೆ ಬರಡು ಎದುರ್ಕೊಲ್ ಕೂಟದ ಗುರುಕಾರ್ಲು ಬಲಂಡ ರೆಡಿ ರೆಡಿಯಾ ಬಂದುಲೆ ಪಾಡಿಡಿತ್ತಿನಂಚಿತ್ತಿನ ಮರತ ತಪ್ಪು ಕಡುಪು ನಂಚಿತ್ತಿನ ಪೊರ್ತುಡು ಕೈಟಿತ್ತಿನ ಕತ್ತಿ ಕೈಜಾರ್ದು ತಿರ್ತು ಪೂರ್ದು ಕಲ್ಲಲ್ಲಿಂಗೋಗುದಾಗದು ಕಲ್ಲಲ್ಲಿಂಗೊರ್ದು ದಂಬೆ ದಂಬೆ ನೆತ್ತರು ರಟ್ಟು ನಂಚಿತ್ತಿನ ಪೊರ್ತುಡು ಅಲ್ಕದು ಬೊಲ್ಚಿದು ಓ ಮಗ ಅದ್ಯೂ ಪಂದು ಆನಿ ಕಾಲುಡುತ್ತಿ ಅಪ್ಪೆಲೆತ್ತೋಲ್ಗೆ ಐದು ಬಕ್ಕ ಊರ್ದ ಬುದರೆ ಅದ್ಯ ಪಾಡಿ ಆದ ನಾವು ನಂಗೆ ಜನಪದ ಸಾಹಿತ್ಯೋಡು ತಿಕ್ಕು ನಂಚಿತ್ತಿನ ಅಂಜಿ ಕತೆ ಅಂಚಿತ್ತಿನ ಅದ್ಯ ಪಾಡಿದ ಪುಗಾರ್ತದ ಆದಿನಾಥೇಶ್ವರ ಪಿಲಿಕಲ್ನ ಪಿಲಿ ನಲಿಕೆ ತುಯ್ಯ ತೀರ್ಪು ಕೇನುವೆ ಐದು ಬೊಕ್ಕ ಸುರುಟು ನಿಕಲ್ನ ತೀರ್ಪು ಎಂಚ ಕೊರಲಿಂದ ನಿಕಲೆ ಕೊಡರ ಬೊಕ್ಕರ ಪನೋಡಂದಿ ಖುಷಿ ಆತನಂದಾಂಡ ಸೋಲ್ಮೇಲು ವೈದ್ಯನಾಥೇಶ್ವರ ಟೈಗರ್ಸ್ ಮಕ್ಕಳನ್ನ ನಲಿಕೆ ಎಂಚಾಂಡ್ ನಾನು ಪೇಜಾವರ ಹಿಡಿದು ಶುರು ಮಾಡ್ತಂದಲ್ ನವೀನರೇ ವಿಶೇಷವಾದ ಒಂಜಿ ಪಾತ್ರ ಬಂಡನ್ನು ಇಷ್ಟಪಡಪ್ಪೆ ಖಂಡಿತ ಬಣ್ಣದ ದುನ್ನದ ಒಂಜಿ ಪೌಲತು ಓಡಂದ ಅದ್ಯ ಪ್ಯಾಡಿದ ಪಿಲಿಯೇ ಬರಡು ವೈದ್ಯನಾಥೇಶ್ವರದ ಒಂದು ಸಾಂಪ್ರದಾಯಿಕ ಸರ್ ಯಾಕಡೆ ಪನೊಂದುತ್ತೀರು ಎಂಕುಲು ಮಿಥುನ್ ಸರ್ ಪನೊಂತೀರು ಎಂಚಿನ ಪೌಲ ಮರ್ಯಾರೆ ಪಣದು ಬಂಡ ಅತ್ಯಂತ ಅದ್ಭುತ ನನ್ನೊಂದಾದ ಬಂಡ ಸಂಪ್ರದಾಯನ ಎಂಕುಲು ಎಪ್ಪಲು ಓಲ್ಪೊಂಡಲ್ಲಿ ಪನ್ಪಿಂದಾದ ಬಂಡ ಸಂಪ್ರದಾಯನ ಉರಿತೋನ್ ಗಾಪಂದು ಅಕಲು ಜಂಡ ಮೆರವಣಿಗೆ ಬನ್ನಗನೆ ಲಿಂಬೆ ಪುಲಿನ ಬಾಯಿಡು ದಿವೊಂದು ಬೈತೀರ ಅಕಲು ಆ ಲಿಂಬೆ ಪುಲಿಕ್ಲ ಬಕ್ಕ ಪಿಲಿಕ್ಲ ಬಾರಿ ಮಹತ್ವವೈನ ಅರ್ಥ ಉಂಡು ಅಂಚೆ ಪತ್ತೊಂದೇ ಪತ್ತದು ಅಕಲು ನಮ್ಮ ಕಲಕ ಜೈದೀರಿ ಐಕು ಬಡದಕ್ಲೆ ಸೊಲ್ಮೇಲು ಬಕ್ಕ ಅಪ್ಪೆ ಪಿಲಿ ಬಕ್ಕ ಕಿನ್ನಿ ಪಿಲಿತ ಗೊಬ್ಬು ಬಂಡ ಗೊಬ್ಬು ಅದ್ಭುತ ಅಪ್ಪೆ ಪಿಲಿಯರ್ ಮಗ ಪಾಡ್ದೀನಿ ಅಪ್ಪೆ ಪಿಲಿ ಪಾಡ್ದೀನಿ ರೀ ಅಪ್ಪೆ ಪಿಲಿತಾರೆ ಸೂಪರ್ ಮಗ ಅವೇ ಈರ್ನಲ್ಲ ಅಂತೇನೆ ಕಿನ್ನಿ ಪಿಲಿತಲ್ಲ ಅಂತೇನೆ ಇರುವೇರ್ನಲ್ಲ ಅದ್ಭುತ ಆದತ್ತನೆ ಬಕ್ಕ ಬ್ಲ್ಯಾಕ್ ಟೈಗರ್ ದಾದ ಮಗ ಒಂದು ವಾಹನ ಪಲ್ಟಿದ್ದು ರಡ್ರಡು ಬುಜಿ ಸರ್ತಿ ಅಬ್ಬಾ ಸೂಪರ್ ಆತನವೇ ಬಕ್ಕ ತಾಸೆ ದೋಲು ಟ್ರಂಪಿಟ್ 7 ತಾಸೆ ಎತ್ತನ 7 ಆಜ ತಾಸೆ ದೋಲು ಐಟ್ಲು ವಿಶೇಷವಾದ ನವೀನರೇ ಯಾನೊಂಜಿ ಐದು ತುಂಬ ಅಂಜು ಆತರ ಪನ್ಪೆ ಈ ಸಮ್ಮೇಳದ ಗೇಟ್ ಬಂಡ ರಕೊಲಂಜಿ ಪದ್ಯ ಪಾಡಿ ರಂಗೀಲದ ಆ ರಂಗೀಲೋಡು ಆ ಪದ್ಯಗೂ ಡ್ಯಾನ್ಸ್ ಮಲ್ದಿನಾರ ಬಯ್ಯದ ಪೊರ್ತುಡು ಬರ್ರೆ ಎಲ್ಲರೂ ಜಾಕಿ ಶ್ರಾಫ್ ಅದೇ ವೆರಿ ಗುಡ್ ದಾದಿ ಗೊತ್ತುಂಡೆ ಈ ರಡ್ಡು ದೋಲ್ನು ವರನೆ ಗಲಸು ಬಾರಿ ಬಂಗ ಓಲು ನಮ್ಮ ನವೀನರೇ ಒಂಜಿ ಓಡೆ ಪೋಂಡಲ್ಲ ಏತೆ ತಾಸೆ ಪಡು ದೋಲು ಒಂಜೆ ಅಣ್ಣ ಮೂಲು ರಡ್ಡು ದೋಲ್ ಪಾಡ್ದೆ ರಡ್ಡು ದೋಲ್ಲ ಒಂಜಿ ಆ ಸೆಕ್ಕುಂಡು ತಾತ ಹೆಚ್ಚು ಕಡಿಮೆ ಆತ ಆತ ಪೊರ್ನುಡುಗ ಬುದೇರು ಅವೊಂಜಿ ಅಕ್ಲಿ ವಿಶೇಷ ಪನ್ನೋಡು ಬಕ್ಕ ಇಡೀ ಟೀಮುಡು ಇರುವ ನಿಮಿಷಡು ಒಂಜಿ ಸೆಕ್ಕುಂಡುಲ ಹಾಳು ಮಲ್ತಿದ್ದಾರೆ ಒಂಜಿ ಸೆಕೆಂಡ್ ಉಪ್ಪುನಾಗನೇ ನಿಗಲ್ನ ಆ ನಲಿಕೆಯನ್ನು ಬಂದ್ ಮಾಡ್ತಾರೆ ವಿಶೇಷ ಮಾಡಿ ನಾನು ಇಂತ ಪಂಡ ಸರ್ ದಿನದ ಪ್ರಾಕ್ಟೀಸ್ ಮಾಡ್ತಾರೆ ಮಗ ಹೊರ ಕೇಳಿ ಗುರುಕುಲ್ನಡ ಏರಿ ಕೊರಿ ನಿಗಲ್ ಅಂದಿಯೇರಿ ಗುರುಕುಲ್ ಏರಿ ಕಲ್ಪದಿನಾರಿ ಈರೇನಾ ಅಪ್ಪೆ ಬಿಲ್ಲಿಯಾ ಸೂಪರ್ ಮಗ ಅವೇ ಆರ್ ಒಂಜಿ ದಿನದ ಪ್ರಾಕ್ಟೀಸ್ ಆತನ ಮಗ ಪ್ರಾಕ್ಟೀಸ್ ದಿನದ ಆತನ ಕಡಿಮೆ ಒಂಜಿ ವಾರದ ಪ್ರಯತ್ನ ಒಂಜಿ ವಾರ ಇಂಚನ ಅಪ್ಪಣ ಒಂಜಿ ತಿಂಗಳು ಮಲ್ದೋಡು ಇಂಚೆ ಮಲ್ದೋರು ಪರ್ಪೆರ್ಸೆಂಚ ಒಂಜಿ ವರ್ಷ ಅದೇ ಅವೇ ಅದ್ಭುತ ಅಕಲ್ನ ಮಾತಾರಿಗಳ ಅಕಲ ರಡ್ಡು ತಾಸೆ ಗಾವಡು ದೋಲು ಆವಡು ಟ್ರಂಪಿಟ್ ಅಕುಲ ಅತೆ ಪುರುಡು ನಮ್ಮ ಇಡೀ ಟೀಮನ್ನು ಮಾನವ ಒಂದು ಪತ್ತೇರಿ ಐಕ್ ಬಡ ನಿಗ್ಲೆಗೆ ವೈದ್ಯನಾಥ ಆದಿನಾಥೇಶ್ವರ ದೇವೇರ್ನ ನಿಕಲ್ನ ಸಕಾಯಿ ಲಂಡು ಬಕ ನಿಕುಲ್ ನಂಬುದ್ರೆ ಬಬ್ಬು ಸ್ವಾಮಿನಲ್ಲ ಸಕಾಯಿ ನಿಕ್ಲೆ ಖಂಡಿತ ಉಂಡು ಮಗ ಸೋಲ್ಮಲು ಮಿಥುನ್ ರೈಕುಲ್ ಸುರುಟೆ ಒಂಜಿ ಪಾತ್ರ ಅಕುಲ್ ಕೇನೊಂದುಲೇರು ಅಕಲ ಒಂಜಿ ನಲಿಕೆ ಒರಿದಿನ್ಗೆ 10 ನಿಮಿಷದ ಅವಕಾಶ ಎತ್ತನ್ನ ನಲಿಬೋಬನೊಂದುಲೇರು ಎರಡು ಕೇಂದ್ರ ಬಂದ್ಬೇಂಡ ದಾದ ಗಂಗು ಒಂಜಿ ಸ್ಟೆಪ್ ಬಾಕಿ ಒರಿದಿಂಡು
ಬಾಲಾವಕಾಶ ಕೋರ್ಪರ ಅಂದೊಂಜಿ ರಿಕ್ವೆಸ್ಟ್ ಇಂಚನೆ ನಲಿಪಾರೆ ಕೊರ್ಕ ನಲಿಪ್ಲೆ ಇದ್ದೇನೆ ನಲಿಪ್ಲೆ ಸ್ಪರ್ಧೆಗೆ ಅವು ಬರ್ಪುಜಿ 20 ನಿಮಿಷದ ಲೆಕ್ಕ ಸ್ಪರ್ಧೆಗೆ ಬರ್ಪುಜು ಧನ್ಯವಾದ ಸರ್ ಧನ್ಯವಾದ ಮಂಗಳಾದೇವಿ ತಾಯಿನ ಪಾದಕಮಲಗು ಸಾಷ್ಟಾಂಗ ನಮಸ್ಕಾರ ಮಲ್ತೊಂದು ವೈದ್ಯನಾಥ ಫ್ರೆಂಡ್ ಟೈಗರ್ಸ್ ಅದ್ಯಪಾಡಿ ನವೀನನ್ನ ಈ ತಂಡದಾಲ ಕಾಸಡು ಶ್ರೀಮಂತಿಕೆ ಒಪ್ಪುನಂಚಿನ ತಂಡತ್ ಹೃದಯಡ್ ಶ್ರೀಮಂತಿಕೆ ಒಪ್ಪುನಂಚಿನ ಒಂಜಿ ತಂಡ ಕಲಾ ಶ್ರೀಮಂತಿಕೆ ಐತೊಟ್ಟು ಕಲಾ ಶ್ರೀಮಂತಿಕೆ ಬಂಗಡಿತ್ತೆಂಡಲ ಪ್ರತಿ ವರ್ಷ ಬುಲಿಪೇರಿ ಈ ಸತಿ ಅಕೇರಿ ಮಲ್ಪುನು ಈ ಸತಿ ಅಕೇರಿ ಮಲ್ಪುನು ಅಕಲ್ ನಂಬುದಿನಂಚಿನ ಅಕಲ್ನ ಬೆರಿ ಸಹಾಯ ದುಪ್ಪುನಂಚಿನ ಬಬ್ಬೂರ್ ಸ್ವಾಮಿಲ ಆ ವೈದ್ಯನಾಥ ದೇವೇರ್ಲ ಆ ಅದ್ಯಪಾಡಿದ ಮನ್ನಡಿ ಸೂರ್ಯಚಂದ್ರ ಶಾಶ್ವತವಾದ ಉಪ್ಪುನು ಮುಟ್ಟ ಆ ಮನ್ನಡು ಆ ಊದು ಪಾಡ್ದು ಪಿಲಿ ಜಬ್ಡಾದು ಆ ಊರುಗು ಕೊರ್ಪುನಂಚಿನ ಸೇವೆ ನಿಗುಲ್ ನಿರಂತರವಾದ ಮಲ್ತೊಂದಿಪ್ಪೋಡು ಎನ್ನ ಕಡೆತ ಉಸಿರುಪ್ಪುನ ಮುಟ್ಟ ಈ ವೇದಿಕೆ ಬುಡ್ದುಲ ನಿಖಿಲ್ನೊಟ್ಟಿಗೆ ಯಾನಿ ನಿಖಿಲ್ನ ಈ ತಂಡದೊಟ್ಟಿಗೆ ಖಂಡಿತವಾದ್ಲ ಉಲ್ಲೇ ಬನ್ಬುನೇತ ಬಾದ್ಯರನ್ ಬರೊಂದು ಜಂಡ ಮರೆವನಿಗೆ ಪತೊಂದು ಬನ್ನಗನೇ ಅದ್ಯಪಾಡಿದ ಪಿಲಿಂದು ಗೊತ್ತಾಪುಂಡು ದಯಪಂಡ ಈ ಟೊಪ್ಪಿಡು ಉಪ್ಪು ನಂಚಿನ ಬಣ್ಣ ಅವು ಮಿಶ್ರಣ ಬಣ್ಣ ಅವು ಅದ್ಯಪಾಡಿ ಬುಡ್ನ ಬೇತೆ ಏರಡಲ ಇಜ್ಜವು ಎಮ್ಮೆ ಕೆರೆತ ಟೊಪ್ಪಿನ ತೂನಗ ಇಂಕ್ಲೆ ಗೊತ್ತಾಪುಂಡು ಎಮ್ಮೆ ಕೆರೆತ ಪಿಲಿ ಓವು ಒಂದು ಅಂಚನೆ ಅದ್ಯಪಾಡಿದ ಪಿಲಿ ತೂನಗನೇ ಎಂಗ್ಲಿಗೆ ಅಕಲ್ನ ಬಣ್ಣಗಾರಿಕೆ ಇದ್ಲ ಅಕಲ್ನ ಟೊಪ್ಪಿದ ಈ ಮಿಶ್ರಣ ಬಣ್ಣಡ್ಲ ನಮಕ್ ಗುರುತಿಸಾವು ನಂಚಿನ ವ್ಯವಸ್ಥೆ ಆಪುಂಡು ಅಂಚಾದುಪ್ಪುನಾಗ ಬಾರಿ ಪೊರ್ಲುದ ಬಣ್ಣಗಾರಿಕೆ ಬಾರಿ ಪೊರ್ಲುದ ಜಂಡ ಮೆರವಣಿಗೆ ಬಾರಿ ಪೊರ್ಲುಡೆ ಜಂಡೆನ ಎಂಚ ಉಪಯೋಗ ಮಲ್ಪೋಡ ಹಂತ ಹಂತವಾದ ನಡು ನಡುಟು ಜಂಡೆನ ಉಪಯೋಗ ಮಲ್ತದು ಜಂಡೆ ಬೀಜಾದು ಪಿಲಿನಲಿಕೆ ಮಲ್ಪುನಂಚಿನ ಕೆಲಸ ಕಾರ್ಯ ಮಲ್ದಾರು ಧರಣಿ ಮಂಡಲ ಬಾರಿ ಪೊರ್ಲುಡೆ ಆತಂಡು ಧರಣಿ ಮಂಡಲ ಪೊರ್ಲು ಆಯರೆ ಮೂಲ ಕಾರಣ ಏರಂದ್ಗೆಂಡ ತಾಸೆ ಬೊಕ ವಾದ್ಯದ ಕುಲು ತಾಸೆ ಡೋಲು ವಾದ್ಯದ ಕುಲು ಬಾರಿ ಪೊರ್ಲುಡೆ ಅಕ್ಲೆಗ್ ಅಕ್ಲ ಓಲ್ಲ ಅಕ್ಲ ಎನರ್ಜಿ ಕಮ್ಮಿ ಒಂದಿನ ಲೆಕ್ಕ ಅಕ್ಲೆಗ್ ಲಕ್ಕವನಂಚಿನ ಕೆಲಸ ಕಾರ್ಯ ಹಂತ ಹಂತಡು ತಾಸೆ ವಾದ್ಯದ ಕುಲು ಮಲ್ತದಾರು ರಡ್ಡು ಪೌಲ ಮೂಜಿ ನಾಲು ಐನು ಪೌಲ ಬಾರಿ ಪೊರ್ಲಾತನು ವಿಶೇಷವಾದ ಆ 4 ಜನ ಚಕ್ರ ಹಾಕದು ಪೌಲ ನಲ್ತೀರು ಸುರುಕು 4 ಜನ ಕಪ್ಪು ಪಿಲಿ ಸೇರ್ದು ಅವು ಸುಲಭದ ಕೆಲಸತ್ತು ಪೌಲ ಕುಣಿತ ಮಲ್ಪುನನೇ ಒಂಜಿ ವಿಶೇಷ ಐಟ್ ಚಕ್ರ ಅಟ್ಟಕುಲ್ದು ಚಕ್ರ ಹಾಕದು ಪೌಲ ಮಲ್ಪುನ ಬಂಗದ ಕೆಲಸ ಐಕ್ ತಂಕದ ಪಿಲಿಯೇ ಅವು ಕೆಲಸ ಕಾರ್ಯ ಮಲ್ಪುನಂಚಿನ ಸಾಧಾರಣ ಪಿಲಿಕ ಕೆಲಸ ಕಾರ್ಯ ಮಲ್ಬೇರ ಬುಜ್ಜಿ ಐನು ಪಿಲಿತ ಪೌಲ ಬಾರಿ ಪೊರ್ಲತನ್ ಅಪ್ಪೆ ಪಿಲಿ ಪಾರ್ದಿನಾರ್ಲ ಬಾರಿ ಪೊರ್ಲುಡೆ ಇರ್ನ ದೇಕಿಲ ಇರ್ನ ನಲಿಕೆಲ ಬಾರಿ ಪೊರ್ಲಾತಂಡು ಕಪ್ಪು ಪಿಲಿ ಎಂಚಾತನ್ ಪನ್ಪುನೆತ ಆ ಕಲಾಭಿಮಾನಿ ಲೇಪನೋಡು ಕಪ್ಪು ಪಿಲಿತ ಪ್ರದರ್ಶನ ಎಂಚಾತನ ದುಂಬು ಸಾಂಪ್ರದಾಯಿಕವಾದ ಎಂಚೆತ್ತನು ಬಂಡ ಕುರಿನ ಬಚ್ಚಾದ ಕುರಿ ಹಾಕುನ
ನಿಕುಲು ಏರ್ಪುರ ಕುರಿ ಹಾಕುನ ತೂತರಿಜ್ಜರ್ ಆಲಿ ಬಚ್ಚಾವ್ ನನ್ಪಿನಿ ತುಳುಟು ಆಲಿ ಬಚ್ಚಾವ್ ಆದಿ ಬಚ್ಚಾವ್ ಒಂದೊಂದು ದುಮ್ಮುದ ಕಾಲ ಎಂಚೆತ್ತನು ಬಂಡ ಒಂಜಿ ಕುರಿನ ಅವೇನು ಗೊಬ್ಬಾದು ಅವೇನು ಬಚ್ಚಾದ ಹಿಡಿದು ಬೊಕ್ಕ ಕುರಿ ಹಾಕೋಣ ಇನಿ ಮುಡಿಲ ಎಂಕ ಮುಡಿ ಹಾಕಿನ ಲೆಕ್ಕ ಆತಿಜಾವ್ ಕುರಿ ಹಾಕಿನ ಲೆಕ್ಕನೇ ಆತಂಡು ಅವೇನು ಗೊಬ್ಬಾದು ಹೊರ ಎಲ್ಲಿಯ ಪಿಲಿ ಗೊಬ್ಬುಂಡು ಐದು ಒಕ್ಕ ಪಿರೊಂಜಿ ಪಿಲಿ ಗೊಬ್ಬುಂಡು ಬೊಕ್ಕ ಮುಡಿ ಹಾಕಿನಾರು ಮುಡಿ ಹಾಕುನ ಯಾನ್ ಎಕ್ಕಾಡು ಜರ್ಜಿಡವನೊದಿತ್ತೆ ಮುಡಿ ಹಾಕುನ ಸಾಧಾರಣದ ಕೆಲಸ ಐಟ್ ಒಂಜಿ ಕುರಿತಾತ್ ತೂಕದ ಅರಿತ ಮುಡಿನ ಹಾಕುನಂಚಿನ ವ್ಯವಸ್ಥೆ ಅವೇನು ಹಾಕೋಡಾಂಡ ಐ ಖಾತೆ ತಾಕತ್ತಲ ಬೋಡು ಐ ಖಾತೆ ಪರಿಶ್ರಮಲ ಬೋಡು ಅಕ್ಕಲು ಒಂಜಿ ವಾರ ಅರ್ದಿಂಚ ಅಕ್ಕಲು ಪ್ರಾಕ್ಟೀಸ್ ಮಲ್ದುಪ್ಪೇರು ಆಂಡ ಮುಡಿ ಹಾಕದಿನಾರ್ನ ಅನುಭವ ಇಂಜೆಜ್ಜಿನಲ್ಲ 15 ವರ್ಷದ ಜಾಸ್ತಿ ಯಾರಿಗೆ ಅನುಭವ ಉಪ್ಪುಡು ಬಂದ್ಬುನೆತ ಏತ್ ವರ್ಷ ಖಾಲಿ 3 ವರ್ಷಕ್ಕೆ 3 ವರ್ಷ ಇದು ಆಂಡ ಎಡ್ಡೆ ಬಾರಿ ಪೊರ್ಲುಡೆ ಮುಡಿಲ ಹಾಕದೇರು ಎನ್ಮ ಪಿಲಿತ ಪೌಲೆಲ್ಲ ಬಾರಿ ಪೊರ್ಲಾತಂಡು 15 ಪಿಲಿ ಒಟ್ಟುಗು ಸೇರ್ದು ಪೌಲ ಮಲ್ತ ದಿನ ಬಾರಿ ಪೊರ್ಲಾತಂಡು ಕಡೆ ಕಾನಾಗ ಅಂತ್ಯ ನಿಕ್ಕಲು ನಲ್ಲ ಪೊರ್ಲು ಮಲ್ತದೊಲಿ ಅವು ಎನ್ನ ಲೆಕ್ಕ ನಿಕ್ಲೆಗೆ ಒಂಜಿ ಪದ್ಯ ಹೋವ ಮಿಸ್ ಆಂಡ ಅಂದ ನಡುಟೋವ ಎಂಕ ಆಪು ನಂಚ ಇಜಿನಾಡ ನಿಕ್ಲ ಕಡೆತ ಅಂತ್ಯಲ ಬಾರಿ ಪೊರ್ಲುಡೆ ಆತು ಒಟ್ಟಾರೆ ಪಿಲಿನಲಿಕೆಗೆ ಹೆಚ್ಚಿನ ಆದ್ಯತೆ ಎಂಕುಲ್ ಕೊರ್ಪುನು ಸಾಂಪ್ರದಾಯಿಕ ಬಣ್ಣಗಾರಿಕೆಗೆ ಸಾಂಪ್ರದಾಯಿಕ ಕುಣಿತಾಗಿ ಖರ್ಚು ಮಲ್ಪುನ ಆಧುನಿಕವಾದ ಖರ್ಚು ಮಲ್ಪುನ ಅವವ ತಂಡಾಗಿ ಬಿಡ್ತೀನ ಆಂಡ ಎಂಕುಲು ಪೌಲ ಕುಣಿತಾಗ ಹೆಚ್ಚಿನ ಒತ್ತು ಕೊರ್ಪ ಐತೊಟ್ಟಿಗೆ ಖರ್ಚು ಮಲ್ತಿನ ನಲ್ಲ ಎಡ್ಡೆ ಮೆರುಗು ಬರ್ಪುಣು ಎನ್ನ ಉದ್ದೇಶ ಈ ಅದ್ಯಪಾಡಿದ ತಂಡ ಈ ಬರ್ಪುನಂಚಿನ ತಂಡ ಇವ ಅಂತಾರಾಷ್ಟ್ರೀಯ ಮಟ್ಟದ ಒಂಜಿ ಪಿಲಿತ ಓವಲ್ ಒಂಜಿ ಸ್ಪರ್ಧೆಗೆ ಬೋಂಡಲ್ಲ ನಮ್ಮ ಊರ್ದ ಈ ಸಾಂಪ್ರದಾಯಿಕ ಕಲೆನ ವಿಶ್ವಕ್ಕೆ ಪರಿಚಯ ಮಲ್ಪುನಾಗ ಅವು ಒಂಜಿ ಆತ ಪೊರ್ಲುದ ಕಲೆ ಎಂದು ತೊಜಿಪಾದು ಕೊರ್ಪುನ ಓಡ್ ಬಂದ್ಬರು ಎಂಜಿನ ಎನ್ನ ಉದ್ದೇಶ ಅಂಚಾದುಪ್ಪುನಾಗ ಬಾರಿ ಪೊರ್ಲುದ ನಿಕ್ಲ ಕುಣಿತಲ ಆತಂಡು ದೇವೇರ್ ನಿಕ್ಲೆಗೆ ನನಾತ್ ವರ್ಷ ಪಿಲಿ ಪಾಡ್ದಿನಂಚಿನ ವೇಷಧಾರಿ ನಕಲು ಮಾತೆರೆಗಲ ಆ ಮಂಗಳಾದೇವಿ ಅಪ್ಪನ ಆಶೀರ್ವಾದ ಅನುಗ್ರಹ ನಿಕುಲ್ನೊಟ್ಟಿಗೆ ಸದಾಕಾಲ ಉಪ್ಪಡು ನಿಕುಲ್ ಮಲ್ಪುನಂಚಿನ ವೃತ್ತಿಪರ ಕೆಲಸ ಕಾರ್ಯಡು ನಲ್ಲ ಉತ್ತುಂಗ ಶಿಖರ ಗೆತ್ತುನಂಚಿನ ಸಮಯ ಸಂದರ್ಭ ನಿರ್ಮಾಣ ಆವಾಡು ಬಂದ್ಬುನೆತ ಪಾತ್ಯರನ್ ಪರೊಂದು ಬಾರಿ ಪೊರ್ಲುಡಿ ನಿಕಲ್ನ ಅದ್ಯಪಾಡಿದ ಕುಲ್ ನಲ್ತಿದ್ದಾರೆ ನಿಕ್ಲಿಗೆ ವಿಶೇಷ ನಂಚಿನ ಅಭಿನಂದನೆ ಸೋಲ್ಮೇಲು ಭಟ್ರೆ ವೆಂಕಟೇಶ್ ಭಟ್ರು ವೈದ್ಯನಾಥೇಶ್ವರ ಫ್ರೆಂಡ್ಸ್ ಟೈಗರ್ ಅದ್ಯಪಾಡಿ ಕಲಾವಿದರ್ನ ಮನಸ್ಸು ಕಲಾವಿದರ್ನ ಉಲಾಯ್ಡುಪ್ಪುಣ ಒಂಜಿ ತುಡಿತ ಪನ್ಪೇರು ಒಂಜಿ ಪಾಡ್ದು ಜಯ ಅಂಕುಲು ಒಂಜಿ ಪಾಡೋಲ್ಯ ಅಂದ ಕೇರಣ ಪಂಡಂದಂಡ ವಿದ್ಯಾರ್ಥಿಗಳು ಗುರುಕುಲ್ಡ ಕೇನ್ ಲೆಕ್ಕ ಕೇಂಡದು ಪಾಡೈನ ನಿಕಲ್ನ ನಿಜವಾದ್ಲ ಒಂಜಿ ಕಲ್ಪುನ ಮನಸ್ಸು ಉಂಡು ಒಂದು ಪಂಪಿನೇನು ನಿಕಲು ತೋಜಾಯರು ಇಂದ ಒಂಜಿ ಈ ಒಂಜಿ ವೇದಿಕೆಡು ಅವು ಮಾತೆರೆಗಲ ಉಲೈಡ್ ಇತ್ತಂದಲ್ಲ ಮಲ್ಲೆಜ್ಜಿ ಅವು ಪನ್ಪಿನ ಬರ್ಚಿ ಅವು ಆತಜಿ ತೊಂದರೆಜಿ ಅಂತ ಆಲಾಪುಜಿ ಗೊತ್ತಾಪುಜಿ ಅಂಗ್ಲಿ ಎಂಗ್ಲೆ ಗೊತ್ತಾಪುಜಿ ಜಡ್ಲ ನಿಕಲು ಪಾಡ್ದಜಿಂದ ಪಂಡದ ಅವೇನು ಮಲ್ತದ್ದು ಬಾರಿ ಪೊರ್ಲುಡು ಅವೇನೊಂಜಿ ಪ್ರಸ್ತುತಿ ಮಲ್ತಾರೆ ಐಕೆ ನಿಕಲೆ ತುರುಕಾದ ನಿಕಲೆಗೆ ಒಂಜಿ ಎನ್ನ ಸೊಲ್ಮೆಲು ಮೆರವಣಿಗೆ ಭಾರತ ಬತ್ತೊಂದು ಜಂಡೆ ಬತ್ತೊಂದು ವೇದಿಕೆಡು ಜಂಡೆ ಎಂಟ್ರಿ ಗೊತ್ತಿನ ಬಾರಿ ಪುರ್ಲಾತಂಡು ಮೆರವಣಿಗೆ ಬಾರಿ ಪುರ್ಲಾತಂಡು ಧರಣಿ ಮಂಡಲೋಡು ಅಪ್ಪೆ ಪಿಲಿಲ ಮರಿ ಪಿಲಿಲ ದುಂಬು ಪೀರ ಪೋಪಿನ ಒಂಜಿ ಬಾರಿ ಪುರ್ಲಿತ್ತುಂಡು ಅಪ್ಪೆ ಪಿಲಿತ್ತಲ ಮರಿ ಪಿಲಿತ್ತಲ ಒಂಜಿ ಹೊಂದಾಣಿಕೆ ಬಾರಿ ಸೋಗುತ್ತುಂಡು ಹೊರ ದುಂಬರ್ಪಿನ ಹೊರ ಪಿರ ಬೋಪಿನ ಬಾಕಿದಾಕಲು ಪೂರ ಐಕೆ ಒಂದು ಮಲ್ಪುಂಡು ಬಾರಿ ಪುರ್ಲಾತಿತ್ತುಂಡು ತಾಸೆ ಡೋಲು ಟ್ರಂಪೆಟ್ ಧರಣಿ ಮಂಡಲೋಡು ಬಾರಿ ಪುರ್ಲುಡು ಪ್ರಸ್ತುತಿ ಮಲ್ದೇರು ಆಕಲು ಆಕಲ್ನ ಒಂಜಿ ಆ ಚಾತುರ್ಪುನು ಈ ಅಲ್ಪ ತೋಜಾಯ್ತಿನ ಬಾರಿ ಪುರ್ಲುಡು ತೋಜಾದೇರು ಬ್ಲ್ಯಾಕ್ ಟೈಗರ್ದ ಮಂಡದಿ ಒಂದು ಬೇಲೆ ಮಲ್ದಿನ ಬಾರಿ ಸೋಕಾತುಂಡು ಮಂಡದಿ ಒಂದು ಆತ ಪುರ್ಲುಡು ಒಂಜಿ ನಲಿಪೋಡು ಬಣ್ಣದಂಡ ಒಂತೆ ಬಂಗಣ್ಣು ಆಜಿ ನಿಮಿಷ ಧರಣಿ ಮಂಡಲೋಡು ಬಾರಿ ಪುರ್ಲುಡು ಮಲ್ತಾರೆ ಆಜಿ ನಿಮಿಷದ ಉಲಾಯ್ಡೆ ಮರಿಪಿಲಿತ ಪೌಲ ಹಿಡ್ದು ಬಕ್ಕ ಸುರುಟು ಮರಿಪಿಲಿತ ಪೌಲನು ಆಯಾ ಪಲ್ಟಿ ಪಾಡೊಂದು ಆ ಪರಿಪಿಲಿತ ಪೌಲ ಎಂಚ ಇತ್ತುಂಡು ಪಂಡ ಆತ್ತು ಸೂಪರ್ ಆದಿತ್ತಂಡು ಜೋಡಿ ಪಿಲಿತ 2 ಜನ ಪೌಲ ಕುಣಿತ ಅವಲ ಸೂಪರ್ ಇತ್ತಂಡು ಮೂಜಿ 4-5 ಜನ ನಲ್ಪುನಲ್ಲ ಬಾರಿ ಒಂಜಿ ಬಾರಿ ಪುರ್ಲಾದಿತ್ತಂಡು ಆ ಪೌಲದ ಕುಣಿತ ಅಪ್ಪೆ ಪಿಲಿತ ಪೌಲ ಬಾರಿ ದುಣ್ಣತ್ತಂಡು ಪೇಜಾವರ ಬಣ್ಣ ಲೆಕ್ಕನೆ ಬಣ್ಣಲ ದುನ್ನಲ ಅವು ಭಾರಿ ಪೌಲದ ದುನ್ನ ಬಾರಿ ಸೋಗುತ್ತಂಡು ಪೌಲಗೆ ಹೆಚ್ಚಾದ ನಿಗಲು ಸಮಯ ಕೊಡ್ತಾರೆ
ಅವು ನಿಜವಾದ್ಲೇ ಎಂಕ್ಲೆ ಬಡಿತಿನ ಪೌಲದನೇ ಒಂದು ಪೌಲ ಕುಣಿತಕ್ಕೆ ಎಂಕ್ಲು ಹೆಚ್ಚು ಕೊರ್ಪ ಸೋಲ್ಮೇಲು ಸೋಲ್ಮೇಲು ನಮ್ಮೊಟ್ಟಿಗೂ ಶ್ರೀ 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 ತಪೋನಿಷ್ಠ ಶ್ರೀ ಗುರು ಅಭಿನವ ಸಿದ್ಧಲಿಂಗ ಶಿವಯೋಗಿ ಸ್ವಾಮೀಜಿ ಸುಕ್ಷೇತ್ರ ನಯಾನಗರ ಧಾರವಾಡ ಮೇರೆ ಮರ್ಯಾದುಲೇರು ಅರೇನು ಗೌರವಪೂರ್ವಕವಾದ ಈ ವೇದಿಕೆಗೆ ಎದುಕೊನೊಂದಿಲ್ಲ ಪೂಜ್ಯರನ್ನು ಅತ್ಯಂತ ಗೌರವಪೂರ್ವಕವಾಗಿ ಸಾಷ್ಟಾಂಗ ನಮಸ್ಕಾರಗಳೊಂದಿಗೆ ಈ ವೇದಿಕೆಗೆ ಆಹ್ವಾನಿಸ್ತಾ ಇದ್ದೇನೆ. ನಮ್ಮೊಟ್ಟಿಗೂ ಮಾಜಿ ಮಹಾಪೌರರನ ಜಿತ್ತಿನ ಭಾಸ್ಕರ್ ಮೊಯ್ಲಿ ನಮ್ಮೊಟ್ಟುಗಲರು ಅಂಚನೆ ಪಾಲಿಕೆ ಸದಸ್ಯರನ್ನ ಚಿತ್ರ ಅಶೋಕ್ ಡಿ ಕೆ ನಮ್ಮೊಟ್ಟುಗಲರು ಅಂಚನೆ ತಾಲೂಕು ಶಾರೀರಿಕ ನಿರ್ದೇಶಕರನ್ನ ಚಿತ್ತಿನ ಲಿಲ್ಲಿ ಪಾಯಸುಲರು ಐತ ಒಟ್ಟಿಗೆ ನಮ್ಮ ಟಿವಿದ ಪರವಾದ ಪ್ರವೀಣ್ ಪುಣಚ ಮೇರ್ ವೇದಿಕೆ ಬರುವಂತಿಕೆ ಅನ್ನೊಂದಲ್ಲ ಪ್ರವೀಣ್ ಆಳ್ವೇರ್ ಪಾಲಿಕೆದ ಸದಸ್ಯರು ಪ್ರವೀಣ್ ಆಳ್ವೇರ್ ಅಂಚನೆ ಅನಿಲ್ ಪ್ರವೀಣ್ ಆಳ್ವೇರ್ ವೇದಿಕೆ ಬರಡು ಅಂಚನೆ ಅನಿಲ್ ವೇದಿಕೆ ಬರಡು ದೀಪ ಪೊತ್ತವರ ವ್ಯವಸ್ಥೆ ಅವಡು ಶಿಲ್ಪ ಪವಿತ್ರಕ್ಕ ದೀಪ ಪೊತ್ತವರ ವ್ಯವಸ್ಥೆ ಅವಡು ನಮ್ಮ ತೀರ್ಪುಗಾರರೆಲ್ಲ ವೇದಿಕೆ ಬರಡು ಕಾರ್ಯಕ್ರಮದ ಉದ್ಘಾಟನೆ ಉದೀಪನ ಎತ್ತೆ ಮಲ್ತಂದಲ್ಲ ನಿಖುಲ ವೇದಿಕೆ ಬರಡು ಪ್ರಶಾಂತ್ ವೇದಿಕೆ ಬರಡು ಸದ್ಗುರು ಸೋಬ್ದ ಕರಾವಳಿ ವಿಭಾಗದ ಮುಖ್ಯಸ್ಥರನ್ನ ಚಿತ್ತಿನ ಗಣೇಶ್ ಶೆಟ್ಟಿ ನಮ್ಮೊಟ್ಟುಗಲರು ಆರು ವೇದಿಕೆ ಬರಡಂಚನೆ ಪುಗಾರ್ತದ ಒಂಜೆ ಬ್ಯಾಂಕ್ ಕರ್ನಾಟಕ ಬ್ಯಾಂಕ್ ನೆತ್ತ ಅಧಿಕಾರಿಗಳ ಚಿತ್ತಿನ ಗುರುಪ್ರಸಾದ್ ವೇದಿಕೆ ಪಡುವಂತ ಕೆನ್ನೋದು ರಿಯಾಜ್ ಬಾಯ್ ಇರ್ಲ ವೇದಿಕೆ ಬರಡು ಪ್ರಶಾಂತ್ ಪಿಲಿನಲಿಕೆ ಎಸ್ಎಲ್ ಪತ್ತೆತ್ತ ಉದಿಪನ ಔಪಚಾರಿಕ ಅವಧಿ ತೆಮಲ್ತಂದಲ್ ಉಡುಪಿ ಬ್ಲಾಕ್ ಕಾಂಗ್ರೆಸ್ ದ ಗುರುಕಾರ್ಲನ ಚಿತ್ತಿನ ರಮೇಶ್ ಕಾಂಚನ್ರ ವೇದಿಕೆ ಬರಡು ನಮ್ಮ ಕುಡಂಜಿ ಪ್ರಾಯೋಜಕರು ನಾನಾ ಮಸಾಲದ ಇನಿ ನಮ್ಮೊಟ್ಟುಗಲ್ಲಿ ಅರಲ ವೇದಿಕೆ ಪಡುವಂತ ಏನೊಂದಲ್ಲ ಬಂದಲೆ ಉದೀಪನ ಮಲ್ಪಂಚಿತ್ತಿನ ಪೊರ್ತು ಒಂಜಿ ಸಂಪ್ರದಾಯ ಎಂಚಂದ ಉಂಡ ಒಂಜಿ ದೇವರನ್ನು ಸುಗಿತದ ಉದೀಪನ ಮಲ್ಪನ ಕ್ರಮ ಎಲ್ಯ ಬಾಲೆ ಬತ್ತದಿತ್ತೆ ಒಂಜಿ ದೇವರನ್ನು ಸುಗಿಪರಲ್ಲರು ಸಹಸ್ರಜಿತ್ ಸಂತೋಷ್ ಸಹಸ್ರಜಿತ್ ನನ್ನ ಬಾಲೆ ಬತ್ತದ ಸುಗಿಪದ ಪದವ ನೋಡೋದು ಕೆನೋದಲ್ಲ ಸಹಸ್ರಜಿತ್ ವನ್ನಂಚಿತ್ತಿನ ಬಾಲೆ ಎಲ್ಯ ಲತ್ತು ನಾಲೆಡಂಜಿ ಪೊರ್ಲುದ ಸುಗಿಪದ ಪದ ಕಟಿಲ ತಲತ ಪೀಠೊಡು ಮಲ್ಲಿಗೆದಲಂಕಾರೊಡು ಪೂತ ಪೂಜೆ ಕೈ ಕೊನುನ ಕಟೀಲೇಶ್ವರಿಯೇ ಉಡಲ ತಲತ ಮಂಟಪೊಡು ಕುಲ್ಲದಿರನ ಮೂರ್ತಿಯಾದ ನಿತ್ಯ ಭಕ್ತಿ ಮಲ್ತನುವೆ ನಿತ್ಯ ಭಕ್ತಿ ಮಲ್ತನುವೆ ಪರಮೇಶ್ವರಿಯೇ ದುರ್ಗಾ ಪರಮೇಶ್ವರಿಯೇ ಕಟಿಲ ತಲತ ಪೀಠೊಡು ಮಲ್ಲಿಗೆದಲಂಕಾರೊಡು ಪೂತ ಪೂಜೆ ಕೈ ಕೊನುನ ಕಟೀಲೇಶ್ವರಿಯೇ ತಂತ್ರ ಮಂತ್ರ ತೆರಿಯಂದಮ್ಮ ಪೂಜನೆ ಮಾಗುತ್ತಿ ಜಮ್ಮ ಇರನ ಸ್ಮರಣೆ ಒಂಜೆ ಗೊತ್ತು ವಿಶ್ವರೂಪಿಣಿ ಭಕ್ತಿಯೊಂಜೆ ಎನ್ನ ಸೊತ್ತು ಬೊಕ್ಕ ಪೂರ ಎನ್ನ ಸೊತ್ತು ಕಾಪುನೆಂದು ಅಡ್ಡ
ಕಟಿಲವುಳ್ಳಾಲ್ತಿ ದೇವಿ ಜಗದ ಕಾರ್ತಿ ಜಯ ಜಯ ಶ್ರೀ ಭ್ರಾಮರಿ ಜಯ ಜಯ ಶ್ರೀ ಪರಮೇಶ್ವರಿ ಅಮ್ಮ ಕಟಿಲೇಶ್ವರಿ ಕಟಿಲ ದಲತ ಪೀಠೊಡು ಮಲ್ಲಿಗದಲಂಕಾರೊಡು ಪೂತ ಪೂಜ ಕೈ ಕೊನುನ ಕಟಿಲೇಶ್ವರಿಯೇ ಉಡಲ ದಲತ ಮಂಟಪೊಡು ಕುಲ್ಲದಿರನ ಮೂರ್ತಿಯಾದ ನಿತ್ಯ ಭಕ್ತಿ ಮಂತನುವ ನಿತ್ಯ ಭಕ್ತಿ ಮಂತನುವ ಪರಮೇಶ್ವರಿಯೇ ದುರ್ಗಾ ಪರಮೇಶ್ವರಿಯೇ ಕಟಿಲೇಶ್ವರಿಯೇ ದುರ್ಗಾ ಪರಮೇಶ್ವರಿಯೇ ಕಟಿಲೇಶ್ವರಿಯೇ ಕಟಿಲೇಶ್ವರಿಯೇ ಸೊಲ್ಮಲು ವೇದಿಕೆ ಚಿತ್ತನ ಬಿನ್ನರಿಗೆ ಶಾಲು ಪಾಡ್ದು ಮಾನಾದಿಗೆ ಎಲ್ಲಿಯ ಮಟ್ಟದ ಮಾನದಿಗೆ ಸುರುರ್ದು ಸ್ವಾಮಿಲೆ ಹಿಡ್ದು ಅಕ್ಕ ವೇದಿಕೆ ಚಿತ್ತನ ಬಿನ್ನೆರ ಕಲೆಗೆ ಪರಮ ಪೂಜ್ಯ ಸ್ವಾಮಿಲೆಗೆ ಸಂಪ್ರದಾಯದ ಪ್ರಕಾರ ತುಳಸಿದ ಮಾಲೆ ಪಾಡ್ದು ಆಶೀರ್ವಾದ ನಟ್ಟೊಂದುಲ್ಲ ಕಂಟೆಲಗೆ ತುಳಸಿ ಮಾಲೆ ಕೈಕ್ ಫಲ ಬಂದದ್ದು ಇದು ಮಾನಾದಿಗೆ ಆಶೀರ್ವಾದ ನಟ್ಟೊಂದುಲ್ಲೇರು ಅಂಚನೆ ವೇದಿಕೆ ಚಿತ್ತನ ಬಿನ್ನೆರ್ನ ಕಲೆಗೆ ಶಾಲು ಪಾಡ್ದು ಎತ್ತುಕೊಂಡು ಬಂದು ವೆತ್ತುಂಡ್ರೆ ಕಲ್ಟಕ್ಕೆ ಅನ್ನೊಂದಲ್ಲೇ ವೇದಿಕೆದ ಬಿನ್ನೆರ್ನ ಕಲೆ ಶಿವಣ್ಣ ಎತ್ತೆರಡ ಬರುಡು ನಮ್ಮ ಟಿವಿದ ಗುರುಕಾರ್ಲು ಡಾಕ್ಟರ್ ಶಿವಶರಣ್ ಶೆಟ್ಟಿ ಎತ್ತೆರಡ ಬರುಡು ಮಲ್ಪ ಪುಗಾರ್ತದ ದಿನಗಾರೆ ಸತೀಶ್ ಬಂದಲೆ ನಮ್ಮೊಟ್ಟಿಗೆ ಬತ್ತು ಸೇರಂದ್ರೆ ಅರೆಲ್ಲ ಎದುಕೊನೊಂದಿಲ್ಲ ಆಯ್ಲ ಕಣ್ಣಂದಾಂಡ ಪಿಲಿನಲಿಕೆ ಎಸಲು ಪತ್ತೆತ್ತ ಉದಿಪನ ಪರಮ ಪೂಜ್ಯ ಸ್ವಾಮಿಲು ಅಂಚನೆ ವೇದಿಕೆ ಡುಪನ ಚಿತ್ತಿನ ಬೀರ್ನ ಕಲೆಡ್ದು ಕಣ್ಣಾರೆ ತೋಜಂದಿನ ಕೆಬಿಯಾರಿ ಕೇನಂದಿನ ಕೈಯಾರೆ ಎಕ್ಕಂದಿನ ಚಿತ್ತಿನ ಕೊಲ್ಪಂದಿನ ಚಿತ್ತಿನ ಪರಮಾತ್ಮನ ತುಡರ್ದ ಹೊರಟು ತೋಪನಮ ತುಡರ್ಗೆ ಒವೇ ರೀತಿದ ಬಣ್ಣ ಇಜ್ಜಿ ಆಕಾರ ಇಜ್ಜಿ ರೂಪು ಇಜ್ಜಿ ಮಾತೆರೆಲ್ಲ ಒಂಜೇ ದಿಟ್ಟಿಡು ತೂಪಿನ ಚಿತ್ತಿನ ವಿಶೇಷವಾಯಿನ ಗುಣ ತುಡರುಗೊಂಡು ಎಡ್ಡೆಡು ತೋಣುಂದಾಂಡ ಬೊಲ್ಪು ಕೊರ್ಪುಂಡು ಐಟ್ ದಂಟದು ಪೋಣುಂದಾಂಡ ನಮ್ಮನ್ನು ಸುಡುಸು ಕಾರಿ ಮಲ್ಪುಣ ಚಿತ್ತಿನ ತುಡರ್ ಅರ್ಲಾದ ಪೀಲಿನಲ್ಲಿ ಕೆದ ಉದಿಪನ
ಪಂಚನಿನ ತನಂದಲಡಿ ದೊಡರ ಅರ್ಲಾದೆ ಪರಮಾತ್ಮ ನುಡು ಮಂಚಲ ಕಣ ಅನುಗ್ರಹ ಕೇಟಿನ ಖಂಡಿತ ಪೂಜ್ಯ ಸ್ವಾಮಿಲನ ಆಶೀರ್ವಾದದ ನುಡಿಗನ್ನ ಚಿಂತನೆ ಪಡ್ತು ಪರಮ ಪೂಜ್ಯರಿಂದ ಆಶೀರ್ವಾದದ ನುಡಿ ಮುತ್ತುಗಳಿಗಾಗಿ. ಓಂ ಸರ್ವ ಮಾಂಗಲ್ಯೆ ಶಿವೆ ಸರ್ವಾರ್ಥ ಸಾಧಿಕೆ ಶರಣ್ಯೆ ತ್ರಯಂಬಕಂ ದೇವಿ ನಾರಾಯಣಿ ನಮಸ್ತುತೆ. ಪರಶುರಾಮ ನಾಡು, ಮಹಾಮಾತೆ ಮಂಗಳಾಂಬೆಯ ಬೀಡು, ಮಹಾಮಂಗಳೂರು ಮಹಾಪಟ್ಟಣದ ಈ ಹುಲಿ ವೇಷಧಾರಿಯ ದೈವಿ ಸಂಪನ್ನತೆಯ ಕಾರ್ಯಕ್ರಮ, ಈ ಉತ್ಸವದ ರೂವಾರಿಗಳಾಗಿರ್ತಕ್ಕಂತಹ ಶ್ರೀಯುತ ಸನ್ಮಾನ್ಯ ಯುವ ನೇತಾರರು, ಕನ್ನಡ ನಾಡ ಕಂಡ ಅಪರೂಪ ವ್ಯಕ್ತಿತ್ವವನ್ನು ಹೊಂದಿದ ಶ್ರೀಯುತ ಸನ್ಮಾನ್ಯ ನಮ್ಮ ಶ್ರೀಮಠದ ಸದ್ಭಕ್ತರಾದಂತಹ ಶ್ರೀಯುತ ಆಧ್ಯಾತ್ಮದ ಅನುಭವಿಗಳು, ಸಾಹಿತ್ಯ ಸಂಗೀತದ ಅಭಿಮಾನವಂತರು, ಮಂಗಳೂರದ ಒಳ್ಳೆಯ ಕಾರ್ಯಕ್ರಮಗಳನ್ನು ಆಯೋಜಕರು ಶ್ರೀಯುತ ಸನ್ಮಾನ್ಯ ಮಿಥುನ್ ರೈ ಅವರಲ್ಲಿ, ಈ ಕಾರ್ಯಕ್ರಮದ ವ್ಯವಸ್ಥಾಪಕ ಮಂಡಳಿ, ಎಲ್ಲ ಹುಲಿ ವೇಷಧಾರಿಯ ಎಲ್ಲ ಯುವಕ ಬಾಂಧವರೇ ಹಾಗೂ ಮಂಗಳೂರು ಮಹಾಪಟ್ಟಣದ ಎಲ್ಲ ಶರಣರು ತಮ್ಮೆಲ್ಲರಿಗೂ ಶರಣಾರ್ಥಿ. ಬಹುತೇಕ ಇವತ್ತಿನ ಕಾರ್ಯಕ್ರಮವನ್ನು ನೋಡಿ ನಿಜವಾಗ್ಲೂ ಭಾಳ ಸಂತಸ ಆಯಿತು. ಸನ್ಮಾನಿತರು ಮಿಥುನ್ ರೈ ಅವರು ಬಹಳಷ್ಟು ಸಾರಿ ನನಗೆ ಇದನ್ನು ಹೇಳಿದರು. ನಾನು ಅಂದ್ಕೊಂಡಿದ್ದೆ ಅದೇನೋ ಹುಲಿ ವೇಷ ಅಂದರೆ ಸಾಮಾನ್ಯವಾಗಿರ್ಬೋದು ಅಂತ ಅಂದ್ಕೊಂಡಿದ್ದೆ. ಅದು ದೈವ ಸಂಭೂತವಾದದ್ದು. ಈ ತಿರುಳನಾಡಿನ ಒಂದು ತುಳುವ ನಾಡಿನ ದೈವಗಳನ್ನು ಒಲಿಸಿಕೊಂಡು ಭಕ್ತರ ಬಯಕೆಯನ್ನು ನೀಗಿಸಿ, ಕಷ್ಟವನ್ನು ನೀಗಿಸಿ, ಸರಳವಾಗಿ ದೇವರನ್ನು ಆರಾಧನೆಯೊಂದಿಗೆ ಕಲೆ ಸಾಹಿತ್ಯ ಇವತ್ತು ಈ ಕನ್ನಡ ನಾಡಿನಲ್ಲಿ ಏನಾದರೂ ನಾವು ಕಂಡಿದ್ರೆ ಅದು ಹುಲಿ ವೇಷಧಾರಿ ತುಳುವ ನಾಡಿನ ಕಲೆ ಅಂತ ಹೇಳಿದರೆ ಬಹುತೇಕ ತಪ್ಪಾಗಲಿಕ್ಕಿಲ್ಲ. ನಮ್ಮ ಭಾಷೆ ಬೇರೆ, ನಿಮ್ಮ ಭಾಷೆ ಬೇರೆ, ಅರ್ಥವಾಗೋದಿಲ್ಲ. ಆದರೂ ಕೂಡ ಭಾಳ ಸಂತಸ. ಬಹುತೇಕ ಮಿಥುನ್ ರೈ ಅವರು 9 ದಿನದವರೆಗೆ ಆಹಾರವನ್ನು ತ್ಯಜಿಸಿ ಬರೀ ನೀರ ಮೇಲೆ ಸೇವನೆಯನ್ನು ಮಾಡಿಕೊಂಡು, ನಿಮಗಿಂತನೂ ಅವರು ದಷ್ಟಪುಷ್ಟದವ್ರು ಉಂಡವ್ರಿಗಿಂತ. ಯಾಕಂತ ಕೇಳಿದರೆ ಯಾವ ಮನುಷ್ಯನ ದೈವಿ ಸಂಪತ್ತುಗಳ ಜೊತೆಗಿರ್ತವ ಆ ವ್ಯಕ್ತಿಯ ಬೆಳೀತಾ ಇರ್ತಾನೆ, ಆ ಬೆಳವಣಿಗೆ ಬೆಳೀತಾ ಇರ್ತದೆ. ಅಂತಹ ಮನೋಭಾವದ ಯುವ ನೇತಾರರು, ರಾಜಕೀಯ ಹಿರಿದುರಿನರು, ಮಂಗಳೂರು ಕಂಡ ಅಪರೂಪ ರಾಜ್ಯ ಕಾರಣಿ ಅಂತ ಹೇಳಿದರೆ ತಪ್ಪಾಗಲಿಕ್ಕಿಲ್ಲ. ಈ ಒಂದು ಕಲೆಯನ್ನು ಬೆಳೆಸಿ ಇದು ನಮ್ಮ ಮಂಗಳೂರಷ್ಟ ನೋಡಬಾರ್ದು, ಇದು ದೇಶ ವಿದೇಶಗಳಲ್ಲಿ ಹೋಗಿ ಮುಟ್ಟಬೇಕು ಅನ್ನುವಂಥ ಸತ್ಯ ಸಂಕಲ್ಪವನ್ನು ನಾವು ಆಶೀರ್ವದಿಸ್ತಾ ಇದ್ದೇವೆ. ತಮ್ಮೆಲ್ಲರಿಗೂ ನನ್ನ ಧನ್ಯವಾದದೊಂದಿಗೆ ಶರನ್ನವರಾತ್ರಿಯ ಶುಭಾಶಯಗಳು, ಶುಭ ಆಶೀರ್ವಾದ. ಓಂ ಸತ್. ప్రణామాలు. స్వామిలు ಬೆಳಗಾಮಡು ನಯನಗರ್ ಪನ್ಪುನಂಚಿನ ಊರುಡು ಮಟನ್ ಮಲ್ತೊಂದು ಪ್ರತಿ ವರ್ಷ ಜಾತ್ರೆದ ಸಂದರ್ಭಡು ಸುಮಾರು ಜನಕ್ಲಿಗೆ ಸಾಮೂಹಿಕ ವಿವಾಹ ಮಲ್ಪುನಂಚಿನ ಪುಣ್ಯದ ಕೆಲಸ ಸ್ವಾಮಿಲ್ನ ಕೈಟಪ್ಪುಣ. ಆ ಊರಿಗೆ ನಿಕ್ಕುಲು ಪೋಯರ್ನಾಂಡ ವಾ ಇಲ್ಲಡ್ಲ ಸ್ವಾಮಿನ ಆರಾಧನೆ ಮಲ್ಪಂದಿನಂಚಿನ ಇಲ್ಲೇ ಇಜ್ಜಿ ಅರ್ ತೂಯರ ಇಂಚೊಲ್ಲೇರು ಸರಳ ಸಜ್ಜನಿಕೆ ವ್ಯಕ್ತಿತ್ವ ಅರ್ನ ಮಠ ಮುಲ್ಕಿಡ್ಲ ಅರ್ನ ಮಠ ಉಂಡು. ಅರ್ ಈ ಕಲಿಯುಗದ ಪವಾಡ ಪುರುಷರು ಪಂಡನಲ ತಪ್ಪ ಒಂದು ಅರ್ನ ಅನ್ವಾಯಿಲು ಅರ್ನ ಭಕ್ತಿರ್ನ ಕುಲು ಖಾಲಿ ದೇಶಡತ್ತು ಪರದೇಶಡ್ಲ ಅರ್ನ ಭಕ್ತಿರ್ನ ಕುಲು ಸಾವಿರಾರು ಸಂಖ್ಯೆಡರ್ನ ಭಕ್ತಿರ್ನ ಕುಲು ಉಲ್ಲೇರು. ಎಂಗಿಲ್ಲ ಈ ಪಿಲಿನಲಿಕೆದ ವೇದಿಕೆಗೆ ಬತ್ತದ್ದು ಒಂಜಿ ಪಾತೆಯರನ್ನು ಬಂಡೇರು. ಇನ್ನೇನು ರಾಷ್ಟ್ರೀಯ ಮಟ್ಟದ ಅಂತಾರಾಷ್ಟ್ರೀಯ ಮಟ್ಟಕ್ಕೆ ಪರಿಚಯ ಮಲ್ಪುರಂಜ ಕೆಲಸ ಕಾರ್ಯ ಆಪುನೊಂದು ಸ್ವಾಮಿಲ್ನ ಈ ಆಶೀರ್ವಾದ ಖಂಡಿತವಾದ್ಲ ಎಂಗ್ಲಿಗೊಂಜಿ ಶಕ್ತಿಯ ದುಪ್ಪುಣು ಬನ್ಪುನೆತ್ತ ಪಾತೆರನ್ನು ಪಂಡ್ರೆ ಇಚ್ಛಿಸವೆ. ಭಾಸ್ಕರಣ್ಣೆ ನಮ್ಮೊಟ್ಟುಗೊಳ್ಳೆರು ಮಾಜಿ ಮಹಾಪೌರ್ಯರು ಭಿನ್ನಾಧಿಕ ನಡುಕೊಂಡು ಬಂದಿಕೆ ನೋಡು. ಎಲ್ರಿಗೂ
ನವರಾತ್ರಿಯ ಶುಭಾಶಯವನ್ನು ನೀಡುತ್ತಾ ವಿಶೇಷವಾಗಿ ನಮ್ಮ ಮಿತ್ರರಾದ ಮಿಥುನ್ ರೈ ಅವರ ನೇತೃತ್ವದಲ್ಲಿ ಮತ್ತು ರೋಹನ್ ಕಾರ್ಪೊರೇಷನ್ ನಮ್ಮ ಕುಡ್ಲ ಇವರ ಸಹಭಾಗಿತ್ವದಲ್ಲಿ ಪಿಲಿನಲಿಕೆ ಕಾರ್ಯಕ್ರಮವನ್ನು ಕಳೆದ ಭಾಳಷ್ಟು ವರ್ಷಗಳಿಂದ ಭಾಳ ವಿಜೃಂಭಣೆಯಿಂದ ಈ ಕಾರ್ಯಕ್ರಮ ನಡೆಸೋ ಬಂದಿರೋದು ಭಾಳ ಸಂತೋಷ. ಎಲ್ಲ ಅವರ ಯುವ ಮಿತ್ರರು ಸೇರಿ ಈ ಕಾರ್ಯಕ್ರಮ ನಡೆಸುತ್ತಿರುತ್ತಾರೆ. ಆದ್ದರಿಂದ ವಿಶೇಷವಾಗಿ ಅವರಿಗೆ ಹೃದಯ ತುಂಬಿದ ಅಭಿನಂದನೆ ಸಲ್ಲಿಸಿ ಮತ್ತು ನಮ್ಮ ನಾಡು ಈ ಸಾಂಸ್ಕೃತಿಕ ಮತ್ತು ಧಾರ್ಮಿಕ ಕಾರ್ಯಕ್ರಮದಲ್ಲಿ ಪ್ರಪಂಚದಲ್ಲಿ ಇಂಥ ಕಾರ್ಯಕ್ರಮವನ್ನು ನಡೆಸುವುದಿಲ್ಲ. ಆದ್ದರಿಂದ ಇಲ್ಲಿ ಮಾತ್ರ ನಮ್ಮ ಜಿಲ್ಲೆಯಲ್ಲಿ ಭಾಳಷ್ಟು ಸಂಭ್ರಮದಿಂದ ನಾವು ನವರಾತ್ರಿಯನ್ನು ಮತ್ತು ಗಣೇಶ ಹಬ್ಬವನ್ನು ಅಷ್ಟಮಿ ಕಾರ್ಯಕ್ರಮವನ್ನು ಭಾಳ ವಿಜೃಂಭಣೆ ನಡೆಸುತ್ತಾ ಬಂದಿರ್ತೇವೆ. ಆದ್ದರಿಂದ ನಿರಂತರವಾಗಿ ದೇವರು ಇಂಥ ಕಾರ್ಯಕ್ರಮವನ್ನು ನಡೆಸಲು ಒಂದು ಎಲ್ರಿಗೂ ಒಂದು ಸಂಪೂರ್ಣ ಒಂದು ಅವಕಾಶ ನೀಡಲಿ ಎಂದು ಹೇಳುತ್ತಾ, ವಿಶೇಷವಾಗಿ ಎಲ್ರಿಗೂ ದೇವರು ಸುಖ ಶಾಂತಿ ಸಮೃದ್ಧಿಯನ್ನು ನೀಡಲಿ ಎಂದು ದೇವಿ ಅಮ್ಮನವರು ಪ್ರಾರ್ಥಿಸಿ ಈ ಕಾರ್ಯಕ್ರಮಕ್ಕೆ ಶುಭವನ್ನು ಹಾರೈಸಿ ತಮಗೆಲ್ಲರಿಗೂ ವಂದಿಸ್ತೇನೆ. ಸ್ವಲ್ಪ ನಮ್ಮೊಟ್ಟಿಗೂ ಪಾಲಿಕೆದ ಸದಸ್ಯರ ಚಿತ್ರ ಪ್ರವೀಣ್ ಆಳ್ವೇರ್ ಒಳ್ಳೆಯರು ಭಿನ್ನಾಗಿದ್ದ ರೆಡ್ಡು ನೋಡ್ತೊಟ್ಟು ಪಿಲಿನಲಿಕೆ 10ನೇ ಎಸಲ್ ಇನಿ ಎಂಗಳ ನಾಯಕರು ಯುವಕರನ್ನ ಕಣ್ಮಣಿ ಕರ್ನಾಟಕ ಪ್ರದೇಶ ಕಾಂಗ್ರೆಸ್ದ ಪ್ರಧಾನ ಕಾರ್ಯದರ್ಶಿ ಅಂಚನೆ ಪಿಲಿನಾಲಿಕೆ ಪ್ರತಿಷ್ಠಾನದ ರೂವಾರಿ ಅಧ್ಯಕ್ಷರು ಅಂಚನೆ ಕಮಲ ಕೂಟಡ್ ಸಂಕುಪೂಂಜ ದೇವಪೂಂಜ ಜೋಡುಕರೆ ಕಮಲದ ಗೌರವಾಧ್ಯಕ್ಷರಾದ ಇಡೀ ತುಳುನಾಡದ ಸಂಸ್ಕೃತಿನ ಈ ಮಣ್ಣದ ಕಲೆನ ಒರಿಪು ನಡೆ ಮಾತ ಯುವಕರನ್ನು ಒಟ್ಟುಗೂಡಿಸಾದು ಇನಿ ಆ ಕಲೆಗೋಸ್ಕರ ಹೋರಾಟ ಮಂತಿನ ಒಂಜಿ ಧೀಮಂತ ನಾಯಕಗಳ ಮಿಥುನ್ ರೈಕುಲ್ ಅವರ ನೇತೃತ್ವಡ್ ನಿಕ್ಲೆ ಗೊತ್ತುಪ್ಪು ಸುರುತ ಎಸಲು SDM ಕಾಲೇಜ್ ಆರ್ ವಿದ್ಯಾರ್ಥಿ ಜೀವನಡ್ SDM ಕಾಲೇಜ್ ಶುರು ಮಂತದು ಇನಿ ಪಿಲಿನಲಿಕೆದ ಸ್ಟೇಜ್ ಎಂಚಾತ್ರ ಬಂಡ ಅವು ಸ್ಟೇಜ್ ಪ್ರತಿ 1ನೇ ವರ್ಷ ಮಲ್ಲಮ್ಮನ್ ಬೋಡು 2ನೇ ವರ್ಷ ಮಲ್ಲಮ್ಮ 10ನೇ ವರ್ಷಕ್ಕೆ ಇಡೆ ಮುಟ್ಟುದು ಖಾಲಿ 10ನೇ ವರ್ಷಕ್ಕೆ ಇಡೆ ಮುಟ್ಟುದೀನಿ ಮಾತ್ರ ನಿಕ್ಲೆ ತೂನ ಗೊತ್ತಾಪುಡು ಈ ಸ್ಟೇಜ್ ಬಂಡ ಒಂದೊಂಜಿ ಪುಣ್ಯ ದ ಮಣ್ಣು ಈ ಪಿಲಿನಲಿಕೆದ ಸ್ಟೇಜ್ ಬಂಡ ವೇದಿಕೆ ಬಂಡ ಒಂದು ಪುಣ್ಯದ ಮಣ್ಣು ದಾಯ ಬಂಡ ಬಾಕಿ ದಕ್ಕನ ಲೆಕ್ಕ ಒವೇ ಕಾರ್ಯಕ್ರಮ ಮನ್ಪುರಂಡಲ ಮಿಥುನ್ ರೇಖಲ ಒಂಜಿ ಉದ್ದೇಶ ಒಪ್ಪುಂಡು ಆ ಉದ್ದೇಶದಾದ ಬಂಡ ಈ ಪಿಲಿನಲಿಕೆನು ಈ ಕಲೆನು ಸೂರ್ಯ ಚಂದ್ರಕಾಲ ಮುಟ್ಟ ಒರಿಬೋಡು ಪನ್ಪುನ ದಿಸೆಟ್ ಇನಿ ಸ್ಟೇಜ್ ಮಾತ್ರ ಮಲ್ಲಾತಿನತ್ತು ಈ ಪಿಲಿನಲಿಕೆಲ ಕಿನ್ನಿದಿ ಒಂದು ಪೊತ್ತುಂಡು ಮಂಗಳೂರು ದಕ್ಷಿಣದ ಜನಪ್ರಿಯ ಶಾಸಕರಂಚಿನ ವೇದವ್ಯಾಸ ಕಾಮತರು ಪಿಲಿಗೊಬ್ಬು ಮಂದೊಂದುಲ್ಲೇರು ಪುತ್ತೂರುಡು ಎಂಗಳ ಮಿತ್ರೆ ಶಾಜ್ ರೇಖಲ್ ಮಂದೊಂದುಲ್ಲೇರು ಕಾಪುಡು ಮಂದೊಂದುಲ್ಲೇರು ಮಂಜೇಶ್ವರಡು ಮಂದೊಂದುಲ್ಲೇರು ನಮ್ಮ ಒಂಜಿ ಸ್ಟೇಟ್ ಬುಡ್ದು ಕೇರಳ ಮಂಜೇಶ್ವರಡು ಮನ್ಪುರ ಮನ್ಪುನ ಒಂಜಿ ಆ ಸೈಡ್ ಮಂಜೇಶ್ವರಡ ಒಂದುಂಡು ಉಡುಪಿಡ ಒಂದುಂಡು ಬೆಂಗಳೂರುಡು ಮಾತ ಕೋಡಿಡ್ಲ ಇನಿ ಈ ಕಲೆನು ಪ್ರಪಂಚ ವಿಶ್ವಾದ್ಯಂತ ಒಂಜಿ ಕೊನೋಡಾಂಡ ಆ ಮಿಥುನ್ ರೈಕಲ ಪರಿಶ್ರಮ ನೇಟುಂಡು ದಾಯ ಪನ್ಪೆ ಬಂಡ ಇನಿ ಕ್ರಿಕೆಟರ್ಸ್ ನಕ್ಲು ಬರ್ಪೇರು ಅರೆ ಕೊಂಚ ಮಲ್ಲ ಆಸೆ ಉಂಟು ವರ್ಲ್ಡ್ ಕಪ್ ವಿನ್ ಆತಿನ ಗೊಬ್ಬುದಿನಂಚಿನ ಮಾತ ಕ್ರಿಕೆಟರ್ ನಕ್ಲಿನ ಮೂಲ ಕನೋಡು ಬಂಡದು ದಾಯ ಕನೋಡು ಬಂಡ ಈ ಪಿಲಿನಲಿಕೆ ನಮ್ಮ ತುಳುನಾಡದ ಸಂಸ್ಕೃತಿ ಖಾಲಿ ಪಿಲಿನಲಿಕೆ ಮಾತ್ರ ನಿಕ್ಲೆ ಗೊತ್ತಪ್ಪು ಕರೆದ ಪೋಯ್ಸರಿ ಹರ್ಭಜನ್ ಸಿಂಗ್ ನಮ್ಮ ಕ್ರಿಕೆಟರ್ ಬತ್ತಿತ್ತೇರಿ ಅರೆಗೆ ಪಿಲಿತ ನಲಿಕೆದ ವಿಷಯ ಎಲ್ಲ ಗೊತ್ತಿಜ್ಜಿ ನಮ್ಮ ಸಂಸ್ಕೃತಿದ ಬಗ್ಗೆಲ ನಮ್ಮ ತುಳುನಾಡದ ಮಣ್ಣದ ಸಂಸ್ಕೃತಿದ ಬಗ್ಗೆಲ ಅರೆಗೆ ಗೊತ್ತಿಜ್ಜಾಂಡ್ ಆರು ಬತ್ತದ ಸುರುತ ಬೇಲೆ ಮಂತಿನಿ ಪಿಲಿನಲಿಕೆ ತೂದು ನಮ್ಮ ಸಂಸ್ಕೃತಿ ತೂದು ಈ ಮಣ್ಣಿಗೆ ಅಡ್ಡ ಬೂರಿಯರಿ ಐದು ಬಕ್ಕ ಅರ್ಧ ಸೋಷಿಯಲ್ ಮೀಡಿಯಾ ಪಾಡಿರಿ ಎಷ್ಟೋ ಕೋಟಿ ಜನ ತುಯ್ಯರಿ ನಮ್ಮ ಇನಿ ಎಂಕಲು ಶಬರಿಮಲೆಟ್ ಇತ್ತ ಎಂಕೆ ಶಾಕಾಂಡ್ ಶಿವಂ ದೂಬೆ ಆರು ಪರ್ಸನಲಿ ಮಿಥುನ್ ರೈಕ್ಲಿಗೆ ದಯಬಂಡ ಅರೆ ಗೊತ್ತಿತ್ತು ಪೋಯ ವರ್ಷ ಆರು ಬದಿತ್ತೇರಿ ಪರ್ಸನಲಿ ಫೋನ್ ಮಂದಿರಿ ಅವು ಎಂಗಳು ಸನ್ನಿಧಾನ ಶಬರಿಮಲೆ ಅಯ್ಯಪ್ಪನ ಸನ್ನಿಧಾನ ಪುನಗ ಅಂಚಿನ ವರ್ಲ್ಡ್ ಕಪ್ ಇನಿ ಏಷ್ಯಾ ಕಪ್ ಗೊಬ್ಬಂದಿತ್ತೇರಾರು ಆ ಟೈಮ್ ಮಿಥುನ್ ರೈಗೆ ಫೋನ್ ಬಂದು ಬಂಡೇರಿ ಎಂಗೆ ನಿಜವಾದ ಇನಿ ಗೆಸ್ಟ್ ಆದ್ ಬರ್ರತ್ತು
ಎಂಕ ಪಿಲಿ ನಲಿಕೆಯನ್ನು ತೂಯರ ಮನಸ್ಸುಂಟು ಆಂಡ ಎಂಗೆ ಬರ್ರ ಪೂಜಿ ಆಂಡ ಎನ್ನ ವಿಶ್ವಸಿರನೊಟ್ಟಿಗೆ ಉಣ್ಣು ಬಣ್ದು 10 ನಿಮಿಷ ಪಾತೇಡ್ದು ನನ ದುಮ್ಮಿನ ವರ್ಷ ಅತಿಥಿ ಆಗ್ತದೆ ಇರ್ನ ದೋಸ್ತಿ ಆದ ಮಂಗಳೂರದ ಜನಕ್ಕೆಲ್ಲ ಪ್ರೀತಿಗೋಸ್ಕರ ಬರ್ಪ ಬಂದಿರು ಅಂಜಾದು ಪುನಗ ಇನಿ 6 ಬರ್ಪುನ ಶ್ರಮ ಆಯ್ತ ಪಿರೋಡು ಅವು ರಾಜಕೀಯ ಉದ್ದೇಶದ ಒಂದು ಹತ್ತು ನೇಟ್ ಮಾತಿರಲ್ಲ ತುಳುನಾಡದ ಮಾತ ಜನಕ್ಕೆ ಗೊತ್ತುಪ್ಪು ಮಾತ ಜಮನ್ ಇರಲ್ಲ ಅವ್ರನ್ನ ಒಟ್ಟಿಗೆ ಎತ್ತಿದೆ ಈ ತುಳು ಸಂಸ್ಕೃತಿನ ಒರಿಪವನ ಇಡೀ ವಿಶ್ವಡೆ ತುಳುತ ಸಂಸ್ಕೃತಿ ಲೆಕ್ಕ ಸಂಸ್ಕೃತಿ ಓಲಪ್ಪ ಅಂತ ಖಾಲಿ ಪಿಲಿ ನಳಿಕೆ ಮಾತ್ರ ಕಂಬಳನು ಇನಿ ಕಂಬಳಗ್ ಬಾರಿ ಮಲ್ಲ ಕಂಬಳನು ಉಂತವನಂಚಿನ ಪೊಡ್ತುಡು ಬಾರಿ ಮಲ್ಲ ಹೋರಾಟ ಆಡು ಮೂಲು ಮಂಗಳೂರು ನಗರಡು ಅವು ನಮ್ಮ ಗೌರವಾನ್ವಿತ ಭಾಸ್ಕರ್ ಕೋಟ್ಯನ್ರ ನೇತೃತ್ವಡು ಕಂಬಳದ ಮಾಜಿ ಅಧ್ಯಕ್ಷರು ಅವ್ರನ್ನ ನೇತೃತ್ವಡು ಒಂದು ಬಾರಿ ಮಲ್ಲ ಪ್ರತಿಭಟನೆ ಹೋರಾಟ ಆಯ್ತ ಸಂಪೂರ್ಣ ಮಂಗಳೂರು ನಗರದ ಜವಾಬ್ದಾರಿಯಿಂದ ತೊಂದಿನಾರು ಮಿಥುನ್ ರೇಖಲು ಆ ಪ್ರಾಯಡ್ ಆರು ಹೋರಾಟ ಮಂತದ್ದು ಕಮಲನ್ನು ಒರಿಪನಂಚೀರ ಶ್ರಮ ಬೈದಿನಂಚು ಅಂಚಾದ ಪುನಗ ಇಂದು ಸ್ವಾಮಿಲು ಪಲ್ನೆಕನೆ ಎಂಕ್ಲೆಗೆ ಈ ಮಂಗಳೂರಿಗೂ ಈ ತುಳುಗು ಮಿಥುನ್ ರೇಖಲು ಮನೆ ಒಂದು ಮಾನ್ಯಕ್ಯದ ಲೆಕ್ಕ ಅರೆಗೆ ದೇವೇರು ಇಂಚಿನ ಆರು ವ್ರತ ಮಂತದ್ದು ಈತ ಜನಗಳ ಒಟ್ಟುಗೂಡಾದು ಆ ಪಿಲಿಕ್ಕೆ ಒಂದು ಚೌಕಟ್ಟನ್ನು ಕೊಡ್ತಾರ ಅರೆಗೆ ದೇವರ ಆರೋಗ್ಯ ನೆಮ್ಮದಿನ ಕೊರಾಡು ದಯಪಂಡ ಎಂಕ್ಲು ಬನ್ಪ ಬೊಡ್ಚಿ ಮಾರ ಅಟ್ಲೀಸ್ಟ್ ವ್ರತದಿಲ್ಲ ನೀರಿಡು ಬೊಡ್ಚಿ ಇದು ದಯಪಂಡ ಅಪ್ಪನ ಪರಿಸ್ಥಿತಿ ಉನ್ನಾಗ ಬೇಜಾರಾಗ್ಬಿಡು ಇನಿ 27 ಕಿಲೋಮೀಟರ್ ಕಟೀಲಿ ದೇವಸ್ಥಾನಕ್ಕೆ ನಡ್ಕೊಂಬೋದು ಕಟೀಲ್ ದೇವಸ್ಥಾನಕ್ಕೆ ಹೋದು ಆತ ಭಕ್ತಿಡು ಪ್ರತಿದಿನ 2 ದೇವಸ್ಥಾನ ಹೋದು ಎಲ್ಲಂಜಿ ಮಂಗಳ ದೇವಿದ ತೇರಿನ ಒಯ್ತಿ ಬಕ್ಕ ಒಂಜಿ ಆ ಪ್ರಸಾದನ ತಿಂದಿದ್ದು ಅರ್ನ ವ್ರತನ ಬಿಡ್ಬಿನಿ ಆಂಡ ಎಂಕ್ಲು ಪನ್ಪ ದಯಪಂಡ ಆರೋಗ್ಯ ತೋಡು ಎಂಕ್ಲಿಗೆ ಈ ಇಂಚಿನ ಒಂಜಿ ಇವೆಂಟ್ ಪನ್ಪನಗ ಅವು ಸುಲಭತ್ತು ಆಂಡಲ ಆರು ವ್ರತನ್ ಮಂತದ್ದು ಈತ್ ಪುರ ಕೆಲಸ ಮಂದೊಂದು ದೇವರ ಅವರಿಗೆ ಆರೋಗ್ಯ ನೆಮ್ಮದಿ ಕೊರಡು ಸ್ವಾಮೀಜಿನ ಇಂಚಿನ ಆಶೀರ್ವಾದ ಅವು ಅನುಗ್ರಹ ಬಕ್ಕ ಅರ್ನ ನಾಯಕತ್ವ ನನಲ ಎಂಕ್ಲೆ ತಿಕ್ಕಾಡು ಬಂದು ಎನ್ನ ಪಾತಾಡ ಮುಕ್ತ ಜೈ ಹಿಂದ್ ಜೈ ಪಿಲಿ ನಳಿಕೆ ಸೋಲ್ಮೇಲು ಇಡೆಗೆ ಈ ಉದಿಪನದ ಲೆಸನ್ ಮುಗಿತಲ್ಲ ಮತ್ತೊಂದಲ್ಲ ನನ್ನ ದುಂಬುದ ಪಿಲಿದ ಕೋಟ ತಗೋರು ಕಲ್ಲ ಜಪ್ಪರಲ್ಲೇ ಮಾತೆರಗ್ಲ ಒಂಜೇ ಪಾತ್ರೆಗಳು ಸೋಲ್ಮೇಲು ಡೇರಿ ಡೇಯ ಹೊಸ ಜಾಮೂನ್ ಮಸಾಲ ಮತ್ತೆ ಗ್ವಾವಾ ಚಿಲ್ಲಿ ಸಾರ್ಬೆ ಸಖತ್ ಮಸಾಲಾ ಟ್ವಿಸ್ಟ್ ಇದು. ನನ್ನ ಬಾಲ್ಯ ಅಮೂಲ್ಯ ನೆನಪುಗಳಿಂದ ತುಂಬಿತ್ತು. ಸಮಯದ ಸವಾಲನ್ನು ಎದುರಿಸಿ ನಿಂತ ಪರಂಪರೆ. ಆಹಾ, ಶೈನಿಂಗ್ ಆದ್ರೆ ಏನೋ ಮಿಸ್ಸಿಂಗ್. ಶತಮಾನದ ವಾರಸುದಾರಿಕೆಯ ಹೊಸ ಮುಖ ಭೀಮಾ. ಬದಲಾವಣೆ ಹೊಳೆಯುತ್ತಿದೆ. Every great creation begins with the right move. Time ticks for everyone, but only a few stay ahead of it. Quality lives in the smallest details. That's where we stand. It's not about how many, it's about how perfect. In a world full of choices, one name stands for trust: Citadel Developers, delivering excellence. ಅಣ್ಣ, ಅಗರಬತ್ತಿ ಕೊಡಿ. ತಗೊಳ್ಳಿ. ಸೈಕಲ್ ಅಗರಬತ್ತಿ, ಪೂರ್ತಿ ಅಗರಬತ್ತಿ ಉರಿಯುವ ಕ್ವಾಲಿಟಿ, ಸಂಪೂರ್ಣ ಪ್ರಾರ್ಥನೆಯ ಗ್ಯಾರಂಟಿ. ಸೈಕಲ್ ಅಂದ್ರೆ ಕ್ವಾಲಿಟಿ. ಹಬ್ಬಗಳ ಸಾಲು ಬರುತ್ತಿದೆ. ಹಬ್ಬಗಳ ಖುಷಿಯನ್ನ ಆಚರಿಸೋಣ ಅರವಿಂದ್ ಸ್ಪೆಷಲ್ನ ಸಿಹಿಯೊಂದಿಗೆ ಮತ್ತು ತಿನಿಸುಗಳ ಸವಿಯೊಂದಿಗೆ. ಕಳೆದ 30 ವರ್ಷಗಳಿಂದ ರುಚಿಕರ ಮತ್ತು ಆರೋಗ್ಯಪೂರ್ಣ ತಿಂಡಿ ತಿನಿಸುಗಳ ತಯಾರಿಕೆಯೊಂದಿಗೆ ಜನರ ಬಾಯಲ್ಲಿ ನೀರೂರಿಸುತ್ತಾ ನಾಲಿಗೆಯಲ್ಲಿ ನಲಿದಾಡುವ ಹೆಸರು ಅರವಿಂದ್ ಸ್ಪೆಷಲ್. ಎಳ್ಳುಂಡೆ ತಯಾರಿಕೆಯಲ್ಲಿ ಭಾರತದಲ್ಲೇ ಅಗ್ರಗಣ್ಯ ಸಂಸ್ಥೆ ಅರವಿಂದ್ ಸ್ಪೆಷಲ್. ಸಿಹಿ ತಿಂಡಿ ಮತ್ತು ಎಲ್ಲಾ ತಿನಿಸುಗಳಿಗೆ ನಿಮ್ಮ ಆಯ್ಕೆಯಾಗಲಿ ಅರವಿಂದ್ ಸ್ಪೆಷಲ್. ಅಜ್ಜಿ, ಏನ್ ಮಾಡ್ತಿದ್ದೀರ ಅಜ್ಜಿ? ನಿನಗೋಸ್ಕರ ನಾನು ಚಿಕನ್ ಮಸಾಲ ಮಾಡ್ತಿದ್ದೀನಿ ಮಗ. ಅಯ್ಯೋ, ಯಾಕೆಷ್ಟು ಕಷ್ಟ ಪಡ್ತಿದ್ದೀರ ಅಜ್ಜಿ? ಬನ್ನಿಲ್ಲಿ.
ನಿಮ್ ಕೈ ರುಚಿಯನ್ನೇ ಕೊಡೋ ನಾನಾ ಮಸಾಲ ಅವರ ಕುಂದಾಪುರ ಚಿಕನ್ ಮಸಾಲ ಇದೆ. ಕುಂದಾಪುರ ಚಿಕನ್ ಮಸಾಲಾನ ಮೊದಲು ಶುರು ಮಾಡಿದ್ದೆ ಇವರು. ನಾನ್ ಮಾಡಿದ ಮಸಾಲ ತರನೇ ಆಗಿದೆ. ಹೌದು, ಅದೇ ರುಚಿ, ಅದೇ ಪರಂಪರೆ. ಅಜ್ಜಿಯ ಕೈ ರುಚಿಯ ನೆನಪು ಈಗ ನಾನಾ ಮಸಾಲದ ಸ್ವಾದದಲ್ಲಿ. ರುಚಿಯನ್ನು ತರುವ ಕೇಸಿಗಿ ಉತ್ಸಾಹ ತರುವುದು ಅನುದಿನ ಕೇಸಿಗಿ ರುಚಿಯಾದ ಕೇಸಿಗಿ ಸುಖ ತರುವ ಕೇಸಿಗಿ ಹೊಸ ವಿಧದ ಕೇಸಿಗಿ ಎಲ್ಲರಿಗೂ ಹಿಡಿಸುವ ಕೇಸಿಗಿ. ಆರೋಗ್ಯ ಎಂದೆಂದೂ ಪರಿಶುದ್ಧವಾದ ಕೇಸಿ ಅಗ್ಮಾರ್ಕ್ ಹಸುವಿನ ತುಪ್ಪ. Thank you. Ajanta Business Center provides comfortable space where work gets done with more ease. A friendly environment means less of stress, more of teamwork. Sir? Every detail at Ajanta is thoughtfully managed, making our work much easier and more enjoyable. When employees work in harmony, it creates an environment where everyone thrives, allowing us to achieve the best of work with maximum effectiveness. Invest in workspaces managed by Vortex. Invest smart. Invest in Mangaluru. ಅತ್ಯಾಧುನಿಕ ತಂತ್ರಜ್ಞಾನದಿಂದ ಪುಡಿ ಮಾಡಿದ ಉತ್ಕೃಷ್ಟ ಗುಣಮಟ್ಟದ ನಾನಾ ಮಸಾಲ, ಗೃಹಿಣಿಯರ ಅಡುಗೆ ಮನೆಯ ಸಂಗಾತಿ. ಘಮ ಘಮಿಸುವ ಚಿಕನ್ ಘೀ ರೋಸ್ಟ್, ಕುಂದಾಪುರ ಚಿಕನ್ ಮಸಾಲ, ಚಿಕನ್ ಕಬಾಬ್, ಫಿಶ್ ಫ್ರೈ ಮಸಾಲೆ ಅಲ್ಲದೆ ಇನ್ನಿತರ ಮಸಾಲೆಗಳು. ನಾನಾ ರೈಸ್ ರೋಟಿ ಕೂಡ ಈಗ ಕೈಗೆಟಕುವ ದರದಲ್ಲಿ ಲಭ್ಯ. ಮಂಗಳೂರು, ಉಡುಪಿಯ ಎಲ್ಲಾ ಶಾಪ್ಗಳಲ್ಲಿ ಹಿಂದೆ ಕೇಳಿ ಪಡೆಯಿರಿ ನಾನಾ ಮಸಾಲ. ಹೊರಗೆ ಒಳಗೆ ಒಂದೇ ಪೇಂಟ ಹೆಂಗೆ? ನಿಪಾನ್ ಪೇಂಟ್ ಆಟಮ್ 2-in-1. ಮನೆಯ ಹೊರಗೆ ಒಳಗೆ ಒಂದೇ ಪೇಂಟು, ಕಡಿಮೆ ಬಜೆಟ್ ಅಲ್ಲಿ. ಸುತ್ತಲೂ ಪ್ರಕೃತಿಯ ಸೊಬಗು, ಒಂದೊಳ್ಳೆ ಮನೆ, ಬ್ಯೂಟಿಫುಲ್ ಗಾರ್ಡನ್, ಸ್ವಿಮ್ಮಿಂಗ್ ಪೂಲ್. ಮನೆ ಅಂದ್ರೆ ಇಷ್ಟೇ ಅಂತ ಅನ್ಕೊಂಡಿದ್ದೆ. ಇದ್ರ ಜೊತೆಗೆ ಸ್ಕೇಟಿಂಗ್, ಕೈಕಿಂಗ್, ಬೋಟಿಂಗ್, ಜಿಮ್ ಇದೆಲ್ಲ ಫೆಸಿಲಿಟೀಸ್ ಇದ್ದು ರಿಸಾರ್ಟ್ ತರ ಫೀಲ್ ಕೊಡೋ ಮನೆ ಸಿಗುತ್ತೆ ಅಂದ್ರೆ ಆಶ್ಚರ್ಯ ಆಗುತ್ತಲ್ವಾ? ಈ ಆಶ್ಚರ್ಯಕ್ಕೆ ಸಾಕ್ಷಿ ರೋಹನ್ ಎಸ್ಟೇಟ್ ಮುಖ. ಅತ್ಯಾಧುನಿಕ ವಿನ್ಯಾಸ, ರೆಸಾರ್ಟ್ ಮಾದರಿಯ ಸೌಲಭ್ಯಗಳು, ಬೋಟಿಂಗ್, ಕಯಾಕಿಂಗ್, ಸ್ಕೇಟಿಂಗ್ ರಿಂಗ್, ಔಟ್ಡೋರ್ ಜಿಮ್, ಸೈಕ್ಲಿಂಗ್ ಟ್ರ್ಯಾಕ್, ಸ್ವಿಮ್ಮಿಂಗ್ ಪೂಲ್, ಚಿಲ್ಡ್ರನ್ಸ್ ಪ್ಲೇ ಏರಿಯಾ, ಹತ್ತಿರದಲ್ಲೇ ಕಮರ್ಷಿಯಲ್ ಕಾಂಪ್ಲೆಕ್ಸ್, ನ್ಯಾಷನಲ್ ಹೈವೇ ಪಕ್ಕದಲ್ಲೇ ರೋಹನ್ ಎಸ್ಟೇಟ್ ಮುಖ. ಬನ್ನಿ, ಹಿಂದೆ ಬುಕ್ ಮಾಡಿ. ಇದು ರಿಸಾರ್ಟ್ ಅಲ್ಲ, ಕನಸಿಗೂ ಮೀರಿದ ಮನೆ. ಮಾರ್ಕೆಟ್ ನಲ್ಲಿ ದಿನಕ್ಕೊಂದು ಬ್ಯೂಟಿ ಸೋಪ್ ಬರುತ್ತೆ ಹೋಗುತ್ತೆ, ಆದ್ರೆ ನಾನು ರಿಸ್ಕ್ ತಗೊಳ್ಳೋದೇ ಇಲ್ಲ. ಕೇವಲ ಸದ್ಗುರು ಆಯುರ್ವೇದ ಗ್ರಾಮ್ ಫ್ಲೋರ್ ಸೋಪ್ ಯೂಸ್ ಮಾಡ್ತೀನಿ. ಇದು 10 ವರ್ಷಗಳಿಂದಾನು ನನ್ನ ತ್ವಚೆಯ ಯೌವನ ಮತ್ತು ಮುಖದ ಹೊಳಪನ್ನು ಕಾಪಾಡ್ತಿದೆ. ಪರಿಶುದ್ಧ ಕಡಲೆ ಹಿಟ್ಟಿನಿಂದ ತಯಾರಾದ ಸದ್ಗುರು ಆಯುರ್ವೇದ ಗ್ರಾಮ್ ಫ್ಲೋರ್ ಸೋಪ್. ಸರಿ ಹೊಕ್ಕೆ ಬಂದಾರ ನಾ ತೋಡು ಬತ್ತ ಬಂಗಾರ. ಸಂತೋಷ್ ರೈಸ್ ಮಿಲ್ಸ್ ರವರ 2 ಸ್ಟಾರ್ ಮತ್ತು ಸಂತೋಷ್ ಬಾಯ್ಲ್ಡ್ ರೈಸ್. ಸಾಂಪ್ರದಾಯಿಕ ಪದ್ಧತಿಯಲ್ಲಿ ಸಂಸ್ಕರಿಸಿ ಆಧುನಿಕ ಯಂತ್ರೋಪಕರಣಗಳಿಂದ ಬಹು ವಿಧಗಳಲ್ಲಿ ಪರಿಷ್ಕರಿಸಿದ ಕುಚ್ಚಲಕ್ಕಿ. ಸಂತೋಷ್ ರೈಸ್ ಮಿಲ್ಸ್ ರವರ 2 ಸ್ಟಾರ್ ಮತ್ತು ಸಂತೋಷ್ ಕುಚ್ಚಲಕ್ಕಿ. ಒಮ್ಮೆ ಉಪಯೋಗಿಸಿದರೆ ಯಾವಾಗಲೂ ಇದೇ ಅಕ್ಕಿಯನ್ನೇ ಬಳಸುತ್ತೀರಿ.
ಮಿಥುನ್ ರೈಕಲಿನ ಭೂತಾಲಿಕದ ಪಿಲಿನಲಿಕೆ ಪ್ರತಿಷ್ಠಾನ ರಿಜಿಸ್ಟರ್ಡ್ ಅಂಚನೆ ಡಾಕ್ಟರ್ ಶಿವಶರಣ್ ಶೆಟ್ನ ಭೂತಾಲಿಕದ ಕರಾವಳಿ ಕರ್ನಾಟಕದ ನಾಡಿ ಮಿಡಿದ ಬನ್ನ ಚಿತ್ತಿನ ಪುಗಾರ್ತದ ನಮ್ಮ ಟಿವಿದ ಸೇರಿಗೆ ನಡ್ತೋದು ಬನ್ನ ಚಿತ್ತಿನ ಪಿಲಿನಲಿಕೆ ಪಂಥ ಎಸಲ್ ಪತ್ತೆತ್ತ ಈ ಪೊರ್ತುಡು ಪಿಲಿ ಕಲಾವಿದರೆಲ್ಲ ಒಂಜಿ ಮಾನಾದಿಗೆ ಮಲ್ಪೋಡು ಪಿಲಿ ಕೂಟದಕಲೆ ನಂಜಿ ಅಂಜಿ ಮಾನಾದಿಗೆ ಮಲ್ಪೋಡು ಬನ್ನ ಚಿತ್ತಿನ ದಿಟ್ಟಿಡು ಒಂಜಿ ವಿಶೇಷವನ್ನ ಲೇಸಂದಿ ಒಂದ ಡ್ರೀಮ್ ಟೈಗರ್ಸ್ ನೆರ್ಗಿ ಮಲ್ಪೇಡ್ ಒಂಜಿ ಪಿಲಿ ಕೂಟವನ್ನು ಕಟ್ಟಿದ್ದ ನನ್ನ ಚಿತ್ತಿನ ಆಯ್ತಾ ಗುರ್ಕಾರ್ಲನೆ ಚಿತ್ತಿನ ಗಗನ್ ದೀಪ್ ನೆರ್ಗಿ ದಯದಿದ್ದು ವೇದಿಕೆ ಬರಡು ಡ್ರೀಮ್ ಟೈಗರ್ಸ್ ಮಲ್ಪೆದ ಗಗನ್ ದೀಪ್ ನೆರ್ಗಿ ಆಯ್ತಾ ಗುರ್ಕಾರ್ಲಿ ವೇದಿಕೆ ಬರಡು ಅಂಚೆನೆ ಟೈಗರ್ ಫ್ರೆಂಡ್ಸ್ ಉಡುಪಿ ಮೊಕಲು ಅಷ್ಟೇಮಿದ ಪೊರ್ತುಡು ಕಾರ್ಯಕ್ರಮವನ್ನು ಪಿಲಿ ನಲ್ಕೆನ್ ಕೊರೊಂದಲೇರು ಕರಿನ 4 ವರ್ಷದ ಇಂಚೆ ಆಯ್ತಾ ಗುರ್ಕಾರ್ಲನೆ ಚಿತ್ತಿನ ಶಶಿರಾಜ್ ಕುಂದರ್ ದಯದಿದಿರ್ಲ ವೇದಿಕೆ ಬರಡು ಗಗನ್ ದೀಪ್ ನೆರ್ಗಿ ಪಕ್ಕ ಶಶಿರಾಜ್ ಕುಂದರ್ ಅಕಲೆಗೆ ತಮ್ಮನ ಮಲ್ಪರೆ ಮಾನಾದಿಗೆ ಮಲ್ಪರೆ ಮಿಥುನ್ ರೈಕುಲು ಅಂಚೆನೆ ನಮ್ಮ ಪುಗಾರ್ತದ ಬರೀ ಕಲಾವಿದರು ನಮ್ಮ ಒಟ್ಟುಗುಲೇರು ಚಾಪರ್ಕ ಕೂಟದ ಕಲಾವಿದರು ದೈವಾರಾಧನಾ ಕ್ಷೇತ್ರಗಳ ಮಲ್ಲ ಒಂಜಿ ಸಾಧನೆ ಮಲ್ತದ ಪುನಾರು ಸತೀಶ್ ಬಂದಲೆ ದಯದಿದಿರ್ ವೇದಿಕೆ ಬರು ಸತೀಶ್ ಬಂದಲಿನ ಬಗೆಟ್ ಪನುಡುಂದೇಜಿ ಸುಮಾರು ನಾಟಕಡು ಸಿನಿಮಾಡು ಅಭಿನಯ ಮಲ್ದೇರು ಕೆಲವು ಸಾರಿ ಖಾಲಿ ಒಂಜಿ ಸಂಭಾಷಣೆಲ ಇಡೀ ಸಿನಿಮಾನು ಗೆಂದ ರ್ಯಾಪುಂಡು ಬಂಪಿನೇನು ಆ ತೋಜಾದು ಕೊಡ್ತೇರು ಎರೆಗಾವಿಯೇ ಕಿರಿಕಿರಿ ಒಂದು ರಗಾಲೇಜ್ ನೆತ್ತ ಒಟ್ಟಿಗೂ ಟೀಮ್ಲ ವೇದಿಕೆ ಬರಡಂದು ಕೇನೊಂದುಲ್ಲೇರು ಶ್ರೀಮಂತ ರಾಜಗುಳಿಗನ ಕ್ಷೇತ್ರೋಡರ್ನ ಚಾಕಿರಿ ಮಲ್ಪನ ಚಿತ್ತಿನ ದೈವಾರಾಧನದ ಒಂಜಿ ಮಲ್ಲ ಸಾಧಕೆಲ ಅಂದು ಸತೀಶ್ ಬಂದಲ್ ಪಿಲಿನಲಿಕೆ ಪ್ರತಿಷ್ಠಾನದ ಕುಲ್ಲೆ ಒಂಜಿ ಸಂಕಲ್ಪ ಇಂಚಿನ ಬಂಡ ಈ ಉಭಯ ಜಿಲ್ಲೆಲೇಡು ಈ ದೇವೇರ್ನ ಸೇವೆ ನಿರಂತರವಾದ ಓಡುಂದು ಈ ರಡ್ಡು ಜನಕ್ಕಲು ಶಶಿಯನ್ನೇ ಉಡುಪಿಡು ಪಿಲಿತ ಸ್ಪರ್ಧೆ ಮಲ್ಪೇರು ಸ್ಪರ್ಧೆ ಮಲ್ತಿರೋದಕ್ಕೋಸ್ಕರ 4 ತಂಡ ಜಾಸ್ತಿ ಆತೀನಿ ನೀವು ಉಡುಪಿಡು ಅದಕ್ಕೆ ಮೂಲ ಕಾರಣ ಏರಂದ್ಕೆಂಡ ಶಶಿಯನ್ನೇ ಯಾನ್ ಎಪ್ಪಲ ಪನ್ಪೆ ಏರು ಸ್ಪರ್ಧೆ ಮಲ್ಪೇರ ಅಕ್ಕಲು ಸಂಜೀವಿನಿ ಕಡ್ಡಿ ಇತ್ತಿನ ಲೆಕ್ಕ ಲಕ್ಷ್ಮಣಗೆ ಬಾಣ ಬೂಡ್ದು ಅರ್ನ ಚಿಂತಾಜನಕ ಪರಿಸ್ಥಿತಿ ಉಪ್ಪುನಾಗ ಆಂಜನೇಯ ಸ್ವಾಮಿಲು ಮಂದಾರ ಪರ್ವತ ತಗಬೋದು ಸಂಜೀವಿನಿ ಕಡ್ಡಿನ 19 ಲಕ್ಷ್ಮಣನ ಜೀವ ಒರಿಪಾಯರ್ಗೆ ಅಂಚಾದು ಪುನಗ ಈ ಪಿಲಿತ ಕಲೆನು ಒರಿಪಾವನಂಚಿನ ಕೆಲಸ ಕಾರ್ಯ ಏರು ಮಲ್ಪೇರ ಅಕಲು ಸಂಜೀವಿನಿ ಕಡ್ಡಿ ಇತ್ತಿನ ಲೆಕ್ಕ ಅಂಚಾದು ಪುನಗ ಎಂಕಲ ಸನ್ಮಾನದಾಲ ಮಲ್ಲ ದುಡ್ಡುದ ಸನ್ಮಾನ ಅತ್ತು ಈ ವೇದಿಕೆ ಪವಿತ್ರವಾಯಿನ ವೇದಿಕೆ ಈ ವೇದಿಕೆಗೆ ಬರ್ತದ ಸನ್ಮಾನ ದೆತ್ತಿ ಬೊಕ್ಕ 40 ವರ್ಷ ನಿಕ್ಲೆಗೆ ಆ ದೇವೇರು ನಿಕ್ಲೆಗೆ ಕಾರ್ಯಕ್ರಮ ಮಲ್ಪೇರೆ ಹೆಚ್ಚಿನ ಶಕ್ತಿನ ಗೋರಾಡು ನಿಖಲ್ನ ವೈಯಕ್ತಿಕ ಜೀವನ ನಿಖಲ್ನ ರಾಜಕೀಯ ಜೀವನ ನಿಖಲ್ನ ಪ್ರತಿಯೊಂದು ವಿಚಾರಲ್ಲ ಆ ಅಪ್ಪನ ಆಶೀರ್ವಾದ ಅನುಗ್ರಹ ಇನ್ನಿಡ್ಬೇಕ ಖಂಡಿತವಾದ್ಲ ನಿಖಲ್ನ ಮಿತ್ತು ಉಪ್ಪುಂಡು ಬನ್ಪುನೆತ ಬಾದ್ಯರ ಮನೊಂದು ಈ ಗಗನ್ ಬನ್ಪುನ ಹುಡುಗೆ ಮಲ್ಪೆದಲ್ಪ ನೆರ್ಗಿ ಬನ್ಪುನ ಅಂಚಿನ ಒಂಜಿ ಊರುಂಡು ಎಲ್ಲಿಯ ಊರು ಮೆಕ್ಕಲು ಪಿಲಿದಾಯಗೆ ಜಬ್ಡವನು ಬಂಡ ಅವಳು ಬಬ್ಬು ಸ್ವಾಮಿನ ದೇವಸ್ಥಾನ ಉಂಡು ಆ ದೈವಸ್ಥಾನಕ್ಕೆ ಚಪ್ಪರ ಆವಡು ಆ ದೈವಸ್ಥಾನಕ್ಕೆ ಶೀಟ್ ಆವಡು ಆ ದೈವದ ಕೆಲಸ ಆವಡು ಒಂದು ಮೆಕ್ಕಲು ಪಿಲಿ ಜಬ್ಡಾದು ಬೈದಿನಂಚಿನ ಮಾತ ಕಾಸಿಡ್ಲ ಆ ದೇವೇರು ಬಬ್ಬು ಸ್ವಾಮಿಗೆ ಅರ್ಪಣೆ ಮಲ್ಪೇರು ಬಹುಶಃ ಅಪ್ಪನ ಆಶೀರ್ವಾದ ಮೆಕ್ಕಲ ಮಿತಿ ಏತುಂಡು ಬಂಡ ಈ ಸತಿ ಅಕ್ಲೆಗೆ 15 ಲಕ್ಷ ಕಲೆಕ್ಷನ್ ಆತಂಡು 14 ಲಕ್ಷ ಕಲೆಕ್ಷನ್ ಆತಂಡು 14 ಲಕ್ಷ 16 ಲಕ್ಷದ ಶೀಟ್ ಮಾಡಿದೇರಿ ಒಂದು ದಿನ ಪೂರ ಆ ಬಬ್ಬು ಸ್ವಾಮಿಗೆ ಎಂಚಿನ ಪೂರ ಬೋಡ ಆ ಅಪ್ಪೆ ಅಕ್ಲೆಗೆ ಅನುಗ್ರಹ ಮಲ್ತು ಕೊಡ್ತೀರಿ ಅಂಚಾದುಪ್ಪುನಾಗ 2ನೇ ವರ್ಷ ತನಿಗುಲು ಪಿಲಿಪಾಡ್ನ ಸುರೂತ್ತ ವರ್ಷ ಪಿಲಿಪಾಡ್ನಕುಲು ಪಿಲಿಪಾಡ್ನ ಉದ್ದೇಶ ತೂಲು ಎಂಚಿನಂದು ಯಾನ್ ಎಪ್ಪಲ ಪನ್ಪೆ ಊದು ದೀಪುನು ಊರು ಎಡ್ಡೆಯರೆಗೋಸ್ಕರ ಊರು ಸಮೃದ್ಧಿ ಯಾರಿಗೋಸ್ಕರ ಮೆಕ್ಕುಲು ಸುರುತ್ತ ವರ್ಷ ಪಿಲಿ ಜಬ್ಡಾದಿನಿ ಊರು ಎಡ್ಡೆಯರೆಗೋಸ್ಕರ ಬಬ್ಬುನ ಸಾನ್ನಿಧ್ಯ ಬೆಳಗೆರೆಗೋಸ್ಕರ ಅಂಚಾದುಪ್ಪುನಾಗ ಸೇರಿದಿನಂಚಿನ ಕಲಾಭಿಮಾನಿ ಎಲ್ಲಿಯ ಪ್ರಾಯದೊಡುಗೆ ಈ 2 ಜನಕ್ಲೆಗ್ಲ ತಾಟಿದ ಮಾನಾದಿಗೇಡು ಎಂಕುಲು ಕೊರ್ಪುನ ಉಡುಗೊರ ಮಲ್ಲತ್ ನಿಕ್ಕುಲ್ ಕೊರ್ಪುನಂಚಿನ ತಾಟಿದ ಮಾನಾದಿಗೆ ಅಕ್ಲೆಗೆ ಆಶೀರ್ವಾದ ಅವಡು
ಜೋರಾದ ತಾಟಿ ಬೊಟ್ಟುದು ಮಾತೆರೆಗ್ಲ ಆಶೀರ್ವಾದ ಮಲ್ಪ್ಲೆ ಬಂದ್ಪುನೆದ ಪಾತೆರ ಬರೋದು ನನ್ನ ರಡ್ಡು ಪಾತೆರ ವಿರಾಮ ಹೊರ್ಪೆ ಪಾತೆರ್ವರ ಏರಣ್ಣ ಪಿಡಿ ನಲ್ಕೆದ ರುವಾರಿರು ಎನ್ನ ಆತ್ಮೀಯರು ಸನ್ಮಾನ್ಯ ಮಿಥುನ್ ರೇಗ್ಲೆ ಇನಿ ನಮ್ಮ ಉಡುಪಿದ ಪಿಲಿಪಾಡಿನ ಜವನೇರಿನ ಪಿಲಿ ನಲ್ಕೆದ ವೇದಿಕೆ ಡಗಲಿನ ಗೌರವ ಮಲ್ಪನಂಚಿನ ಕೆಲಸ ಮಲ್ದೆ ಖಂಡಿತ ಇರೆಗೆ ಅಭಿನಂದನೆ ಜೊತೆಟ್ ಇನಿ ಉಡುಪಿ ಮಂಗಳೂರು ಬಂಡ ಪಿನಿ ನಲ್ಕೆಡ ಅಥವಾ ಪಿಲಿ ಭಾರಿ ಪುದರ್ ಬೋಯ್ನಂಚಿನ ಊರು ಆಯ್ತ ಮಧ್ಯೋಡ್ಲ ಮಿಥುನ್ ರೈಗ್ಲು ಪ್ರತಿ ವರ್ಷ ಈ ಒಂಜಿ ಮೈದಾನದ ಪಿನಿನಲ್ಕೆ ಮಲ್ಪುನಂಚಿನ ಕಾರ್ಯಕ್ರಮ ನಿರಂತರವಾದ ಮಲ್ತೊಂದುಲ್ಲೇರು ಅವು ಎಂಚ ಬಂಡ ಪ್ರತಿ ವರ್ಷ ನೆತ್ತ ಅಭಿಮಾನಿಗಳು ಜಾಸ್ತಿ ಬಕ ಪ್ರತಿ ವರ್ಷ ಜಾಸ್ತಿ ಜನಸಂಖ್ಯೆ ಅಂಚನೆ ವಿಶಿಷ್ಟ ರೀತಿಯ ಕಾರ್ಯಕ್ರಮ ಮಲ್ತೊಂದುಲ್ಲೇರು ಯಾನ ದೇವರಡ ಈತಕೇನು ಮಿಥುನ್ ರೈಗಿಲ್ನ ಮನಸ್ಸು ಬಾರಿ ಮಲ್ಲ ಇನಿ ಅರೆನ ಉಡುಪಿಡ್ಲ ಭಾಳ ಜನ ಅರೆನ ಉಡುಪಿಗೆ ಉವೇ ಕಾರ್ಯಕ್ರಮ ಅಂಡಲ ಮಿಥುನ್ ರೈಗಳು ಬರಡು ಮೊನ್ನೆ ಯುವ ಬ್ರಹ್ಮ ಅವರ ಪನ್ಪಿನ ಒಂಜಿ ಬಾರಿ ಮಲ್ಲ ಪಿಲಿತ ಕಾರ್ಯಕ್ರಮ ಎತ್ತುಂಡು ಅಲ್ಪಲ ಪನ್ಪಿನಿ ಜವನೇರು ಮಿಥುನ್ ರೈಗಳು ಉಡುಪಿ ಬರಡು ಪಂದ್ ಆಂಡ ಮಿಥುನ್ ರೈಗಳು ಉಡುಪಿ ಬರ್ನಾಗ ಒಂದು ಸ್ಟಾರ್ ಫಿಲ್ಮ್ ಆಕ್ಟರ್ ಬತ್ತಿನ ಹಿಡಿದ್ರ ಜಾಸ್ತಿ ಜನಕುಲರೇನು ಎತ್ಕೊಂಡು ಮೇರು ಒಂದು ಭಾರಿ ಸಂತೋಷ ಯಾನ ಮುಲ್ಪದ ದೇವರಡ ಪ್ರಾರ್ಥನೆ ಮಲ್ಪನ ಈತೆ ಅರೆಗ ಎಡ್ಡೆ ಆರೋಗ್ಯ ಕೊರಡ ದೇವರು ಅಂಚನೆ ನಮ್ಮ ಕರ್ನಾಟಕ ಸರ್ಕಾರದ ಲೆವೆಡ್ಲ ಅರೆಗೆ ಉನ್ನತ ಸ್ಥಾನಮಾನ ಸಿಕ್ಕದು ನನ್ನಾತ ಉಡುಪಿ ಮಂಗಳೂರದ ಜನಕುಲ್ನ ಕಣ್ಣೀರು ಒಚ್ಚಿನಂಚನ ಕೆಲಸ ಅರ್ನ ಕೈ ಹಿಡ್ದ ಆವಡು ಬಂದು ಈ ಪಾತ್ರ ಬನ್ನೊಂದು ಎನ್ನ ಪಾತ್ರ ಮುಗಿಪೆ ಜೈ ಹಿಂದ್ ಸೊಲ್ಮೇಲು ಉಡುಪಿದ ಪಿಲಿ ಬಂದಾಗ ನಂಗೆ ಖಂಡಿತವಾದ್ಲ ನೆನಪಾಪು ನೆನಪು ಮಲ್ಪೊಡೆ ಉಡುಪಿದ ಶೀರೂರು ಮಠಾಧೀಶರಾದಿತ್ತಿನ ಚಿತ್ತಿನ ಪರಮ ಪೂಜ್ಯ ಶ್ರೀ ಲಕ್ಷ್ಮೀವರ ತೀರ್ಥ ಸ್ವಾಮೀಜಿ ಆರು ಪಿಲಿಕ್ಲೆಗೆ ಮಲ್ಲ ಮಟ್ಟದ ಬೆರಿ ಬೊಟ್ಟದು ಉಮೇದು ಕೊರುವಂತೇರು ಪಿಲಿ ನಲಿಕೆಗ್ಲ ಬತ್ತಿತ್ತೇರ ನನ್ನ ಆಶೀರ್ವಾದ ಇನಿಕ್ಲ ಉಂಡು ನೆನನ್ವ ಮಾತೆರೆಗ್ಲ ಸೊಲ್ಮೇಲು ನನ್ನಲಾತ್ ಪಿಲಿತ ಕಲಾ ನಿಕಲ ಹಿಡಿದು ಎತ್ತರಗು ಮಿತ್ತರಗು ಮುಟ್ಟಾಡುವನ್ನು ಚಿತ್ತಿನ ಎಡ್ಡೆಪ್ಪನು ಈ ಪುಡ್ತಿರ್ಬೇಕು ಅಂತ ಆಯ್ತಾ ನಡುಟು ರಡ್ಡು ಬಾತೆರ ಸತೀಶ್ ಬಂದಲೆ ಮೇರೆ ಹಿಡ್ದು ನವರಾತ್ರಿದ ಪರ್ವಕಾಲ ಇನಿ ಮಾರ್ನೆಮಿ ದಿನ ವಿಶೇಷವಾಯಿನಂಚಿತ್ತಿನ ತುಳುನಾಡು ಅಲ್ಪ ಕೆಲವು ಪರ್ಬೋಲುಲ್ಲ ಆ ಮಲಮಲ್ಲ ಪರ್ಬೋಲೆಡು ಸೂಪರ್ ಒಂಜಿ ಪರ್ಬ ಪಂಡ ನಮ್ಮ ಪಿಲಿನಲಿಕೆ ಮಿಥುನಣ್ಣನ ಒಂಜಿ ಸಾಧನೆ ಅರೆ ನವರಾತ್ರಿದ ಪಗ ಏಪಲ ರೊತೊಟ್ಟು ಉಂತುದು ಈ ಮಲ್ಲ ಕಾರ್ಯಕ್ರಮಗೂ ಜೈದೇರು ಮಲ್ಲ ಸಭೆ ಮಲ್ಲ ವೇದಿಕೆ ಈ ವೇದಿಕೆಡು ಮಸ್ತ್ ಪಿಲಿಗೊಬ್ಬುಲು ಆಯರಂಡು ಆ ಪ್ರಕಾರ ಇನಿ ಅಪ್ಪೆ ದುರ್ಗೆಗೆ ಈ ಪಿಲಿತ ವೇಷ ಪಂಡ ಬಾರಿ ಮೋಕೆಗೆ ಅಂಚ ನಮ್ಮ ಮಿಥುನಣ್ಣನ 10ನೇ ವರ್ಷದ ಈ ಪಿಲಿನಲಿಕೆ ಯಶಸ್ವಿ ಅವಾರ್ಡ್ ಖಂಡಿತವಾದ್ಲ ಎಂಕಲ್ನ ತುಳುನಾಡದ ದೇವರನ ಆಶೀರ್ವಾದ ಪಡು ಅವತ್ತಂದೆ ಭಾರಿ ಒಂಜಿ ಕಾರ್ಣಿಕದ ಶ್ರೀಮಂತ ರಾಜಗುಳಿಗನ ಆಶೀರ್ವಾದ ಮಿಥುನಣ್ಣ ಗೊಪ್ಪಾಡು ಇಂದು 10ನೇ ವರ್ಷದತ್ತು ನನ್ನಲ ಒಂಜಿ ನೂದು ಕಾರ್ಯಕ್ರಮ ಅರ್ನಕೈಟೇ ಆವಡು ಪಣ್ಪಣಚಿತ್ತನ ಶ್ರೀಮಂತ ರಾಜಗುಳಿಗಡ ಪ್ರಾರ್ಥನೆ ಮಲ್ಪೆ ಮಿಥುನಣ್ಣ ಪೋಡೆಚ್ಚಿ ನನ್ನ ಎಲ್ಲದ ಒಂಜಿ ದಿನ ಉಂಡು ಒಂತೆ ರೆಸ್ಟ್ ಮಲ್ಪಲೆ ಪಾಪ ಅರ್ನ ಮೋನೆ ತೂನಗನೆ ಪಾಪ ತೋಜುಂಡು ಏತು ಕೋಡೆಯಾನು ಒಂಜಿ ವಿಡಿಯೋ ತುಯ್ಯ ರಾತ್ರೆ ಏತು ಪೊರ್ತು ಮುಟ್ಟ ಅವು ಸರಿ ಆತಜ ಅಂದು ಸರಿ ಆತಜ ಅರೆಗೆ ವಾ ಕೆಲಸಲ ನಿಷ್ಠೆಡ ಆವಡು ಸ್ವಚ್ಛಡ ಆವಡು ಪುರ್ಲುದ ವೇದಿಕೆ ಯಾನು ಎತ್ತರದ ವೇದಿಕೆಡು ಜನಕಲಿನ ತೂನಗನೆ ಬಾರಿ ಮಲ್ಲ ಒಂಜಿ ಸಂತೋಷ ಒಂದುಂಡು ಇಂದು ನಮ್ಮ ತುಳುನಾಡದ ಮಿಥುನಣ್ಣನ ಸಾಧನೆ ನೆಕ್ ಶ್ರೀಮಂತ ರಾಜಗಳಿಗೆ ಅರೆಗೆ ಆಯುಷ್ಯ ಆರೋಗ್ಯ ಭಾಗ್ಯನು ಕೊರ್ದು ಅರ್ನ ಇಡೀ ಸಂಸಾರನು ಎಡ್ಡೆ ಮಲ್ಪಡು ಪಣಪಚಿತನ ಪ್ರಾರ್ಥನೆ
ಪಿಲಿನಲಿಕೆದ ಈ ಒಂದು ವಿಶೇಷವನ್ನು ಪುರ್ತುಗಡೆ ನೆಗಡೆ ಪಂಡೆ ಪಿಲಿನಲಿಕೆದ ಒಟ್ಟುಗು ತುಳು ಭಾಷೆಲ್ನ ಬರಿಪವನ ಪ್ರಯತ್ನ ಬಲ್ಪ ಒಂಜಾತು ತುಳುತ ದುಂಬದ ಶಬ್ದಲಿನ ಪಾಡಿನ ಪ್ರಯತ್ನ ಬಲ್ಪ ಐತೊಟ್ಟುಗು ನಿಕುಲು ಆ ಪುಗ್ಗೆಲಿಗೆ ಪಾಡಿನ ಅಂಚಿತನ ಮೇಷಾಲಿ ಪಂಡ ಸಾಲಂತು ಎರೊಂದಂಡ ಅಲ್ಪಲ ತುಳುನಾಡದ ಸೂರ್ಯ ಚಂದ್ರನ ಚಿತ್ರ ಉಂಡು ತುಳುತ ಕೊಡಿತ್ತ ಸಂಕೇತ ಈ ಸತೀಶನ್ನೇ ಆರು ದೈವ ಚಾಕಿರಿ ಇಲ್ಲ ಮಲ್ಪೇರು ಅಂಡ ಸತೀಶನ ಬಾಯಿಡ್ ಎಂಕ್ಲೆಗ್ ಎಪ್ಪಲ ಖುಷಿಯಾಪು ನೆಂಚಿನ ಬಂಡ ಈ ತುಳು ರಂಗ ಭೂಮಿಡು ಈ ಕೊರೋನಾದ ಸಂದರ್ಭಡು ಎಂಕ್ಲೆಗೆ ಮಾತೆರೆಗ್ಲ ಎಂಚ ಇಂಕಲ ಆರೋಗ್ಯ ನೆಡ್ಡೆ ಮಲ್ಪುನು ಎಂಚ ಎಂಕುಲು ಇಂಕಲ ದಿನ ಕಳೆಯೋನು ಬಂದಾಗ ಎಂಕುಲು ನೆನಪು ಮಲ್ತೊಂದಿತ್ತೀನಿ ಈ ತುಳುನಾಡ್ದ ಮಾಣಿಕ್ಯ ತುಳುನಾಡ್ದ ರಂಗಭೂಮಿದೊಂಜಿ ಪೆರ್ಮದ ಕಲಾವಿದೇರನ್ನು ಅರ್ನ ಅರೇನು ತೂನಗನೇ ಒಂಜಿ ತೆಲಿಕೆ ಬರೊಂದಿತ್ತಂಡಿ ನಿಜ ಜೀವನ ದಾರನೆ ಸತೀಶನನ್ನು ಪುರ ಏನು ಎಪ್ಪಲ ತೂನಗ ಆರ್ ದೇವರ ಎದುರು ಎಂಕ್ಲೆಗ್ ಬಿನಿ ದಾದಲ್ಲ ಕೈ ಮುಗಿದು ಪ್ರಸಾದ ಕೊರ್ನಾಗ ಆ ಭಕ್ತಿರ್ ಜಾಸ್ತಿ ಸತೀಶನ ಪಿಕ್ಚರ್ದನೇ ನೆನಪು ಮಲ್ಪುನು ಎಂಕ್ಲೆಗ್ ಅಂಚಾದುಪ್ಪುನಾಗ ನನಾತಾರು ಉತ್ತುಂಗ ಶಿಖರ ಕೆತ್ತಾಡು ಆರು ಮಲ್ಪುನಂಚಿನ ದೇವರನ ಚಾಕಿರಿ ಆದುಪ್ಪಾಡು ಆರು ಮಲ್ಪುನಂಚಿನ ವೃತ್ತಿಪರಂಚಿನ ಕಲಾವಿದನ ಕೆಲಸ ಕಾರ್ಯ ಆದುಪ್ಪಾಡು ಇನ್ನು ಯಾರು ಒಂಜಿ ಪಾತೆರ ಬಂದಿದ್ದೆ ಕನ್ನಡ ಚಿತ್ರರಂಗನೆ ನನ ಆಳುನು ಏರುಗೆಂಡ ಅವಿಭಾಜಿತ ದಕ್ಷಿಣ ಕನ್ನಡ ಜಿಲ್ಲೆದ ಗುಲುಂಡು ಖಂಡಿತವಾದ್ಲೆ ಸತೀಶನ್ನೇ ನನ್ನ ಕನ್ನಡ ತುಳುಡ್ದು ಕನ್ನಡ ಬೋದು ಕನ್ನಡಾಡ್ದು ಹಿಂದಿ ಬೋದು ಇಡೀ ವಿಶ್ವಗೆ ಒಂಜಿ ಪುದಾರ್ಥ ನಂಚಿನ ಒಂಜಿ ಕಲಾವಿದ ಇನಿಯೇ ಆತೇರಿ ಆಂಡ ಕನ್ನಡ ಚಿತ್ರರಂಗಡ ಮೆರಗು ನಂಚಿನ ಕಾಲ ಸಂದರ್ಭ ಸಮಯ ಐನಾತ್ ಬೇಗ ಕೂಡ್ದು ಬರಡು ಎನ್ನಲ ದೇವರ ಪ್ರಾರ್ಥನೆ. ಮಾತಾಡ್ಕಲ ಸ್ವಲ್ಪ ಮೇಲೆ ಪ್ರಶಾಂತ್ ರೆಡಿ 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 ಜಡ್ಜಸ್ ಕುಳ್ಳಾಡತ್ತೆ ತೀರ್ಪುಗಾರರು ಅಂಜನೆ ಮಿಥುನ್ ರೈಕುಲು ಭಟ್ರೆ ಕೊಡರ ಪನೊಂದುಲ್ಲ ಪಿಲಿನಲಿಕೆ ಎಸಲು 10 ಈ ಒಂದು ಕಾರ್ಯಕ್ರಮ ವಿಶೇಷವಾದ ನಡಪರಂಡು ರಾಜ್ಯದ ಉಪಮುಖ್ಯಮಂತ್ರಿಗಳು ಸನ್ಮಾನ್ಯ ಶ್ರೀ ಡಿ ಕೆ ಶಿವಕುಮಾರ್ ಬರೋದಿಲ್ಲರೆ
ಅಂಚಾತ್ರ ಭದ್ರತಾದ ವ್ಯವಸ್ಥೆಡು ಒಂಜಾತ್ ಕಠಿಣವಾಯಿನ ಕ್ರಮಕ್ಕಲೇನು ದೆತೊನಡೆ ಆಪಣು ಅಂದು ಅನಿವಾರ್ಯ. ನಮ್ಮ ಪೊಲೀಸ್ ವ್ಯವಸ್ಥೆ ಈಗ ಬೋಡತ್ತಿನ ಚಿತ್ತಿನ ವ್ಯವಸ್ಥೆಯನ್ನು ಮಲ್ತೊಂದುಲ್ಲೇರು. ಐನೇ ನಿಮಿಷಡು ಕಾರ್ಯಕ್ರಮ ಸ್ಪರ್ಧೆ ಶುರುವಾಪಡು. 5 ನಿಮಿಷಡು ಉತ್ತಮವಾಗಿ ಕಾರ್ಯವನ್ನು ನಿರ್ವಹಿಸ್ತಿರುವಂತಹ ರಕ್ಷಣಾ ವ್ಯವಸ್ಥೆಯನ್ನು ಕೈಗೆತ್ತಿಕೊಂಡಿರುವಂತಹ ಎಲ್ಲ ಆರಕ್ಷಕ ಅಧಿಕಾರಿಗಳಿಗೆ ಸಿಬ್ಬಂದಿಗಳಿಗೆ ಮತ್ತೊಮ್ಮೆ ವಂದನೆಗಳನ್ನು ಸಮರ್ಪಿಸ್ತಾ, ಆಗಲೇ ನಾನು ತುಳುವಲ್ಲಿ ಹೇಳಿದ್ದೇನೆ, ಕೆಲವರಿಗೆ ಅರ್ಥ ಆಗದೇ ಇದ್ದರೆ ವೇದಿಕೆಯ ಮುಂಭಾಗದಲ್ಲಿ ಒಂದು ಪ್ರವೇಶ ದ್ವಾರ ಇದೆ. ಆ ಪ್ರವೇಶ ದ್ವಾರವನ್ನು ಹಾಕಿರುವಂಥ ಉದ್ದೇಶ ಹುಲಿವೇಷ ತಂಡಗಳಿಗೆ ಅದು ಪ್ರವೇಶ ದ್ವಾರ. ಅಲ್ಲಿಂದ ಮೆರವಣಿಗೆಯಿಂದ ವೇದಿಕೆಗೆ ಬರ್ತದೆ. ಅದೇ ರೀತಿ ವೇದಿಕೆಯ ಎಡಪಾರ್ಶ್ವದಲ್ಲಿ ಇನ್ನೊಂದು ಪ್ರವೇಶ ದ್ವಾರ ಇದೆ. ಅಲ್ಲಿ ಹುಲಿವೇಷ ತಂಡಗಳ ನಿರ್ಗಮನ ಮತ್ತು ವಿಶೇಷವಾದಂತಹ ಅತಿಥಿಗಳು, ಇವತ್ತು ಸಿನಿಮಾ ತಾರೆಯರು, ಅದೇ ರೀತಿ ರಾಜಕೀಯ ಧುರೀಣರು, ಕ್ರೀಡಾ ಲೋಕದ ಅಗ್ರಗಣ್ಯ ಸಾಧಕರು ಎಲ್ಲರೂ ಆಗಮಿಸ್ತಿದ್ದಾರೆ. ಅವರಿಗಾಗಿ ವಿಶೇಷವಾದಂತಹ ಒಂದು ಪ್ರವೇಶ ದ್ವಾರವನ್ನು ಕಲ್ಪಿಸಿದ್ದೇವೆ. ಹಾಗಂತ ನಿಮಗೆ ಅವಕಾಶ ಇದೆ. ಆ 2 ದ್ವಾರಗಳನ್ನು ಬಿಟ್ಟು ಉಳಿದೆಡೆ ಹಲವಾರು ಪ್ರವೇಶ ದ್ವಾರಗಳಿದೆ. ಆ ಪ್ರವೇಶ ದ್ವಾರಗಳಲ್ಲಿ ನೀವು ಈ ವೇದಿಕೆಯ ಒಳಭಾಗವನ್ನು ಪ್ರವೇಶ ಮಾಡಬಹುದು. ಅಂಚನೆ ನಮ್ಮೊಟ್ಟಿಗೂ ಮರಳಿ ಮರಳಿ ನೆತ್ತೆರ್ಕೆರೆ ಬನ್ನೊಂಚಿತ್ತಿನ ಸಿನಿಮಾದ ನಿರ್ದೇಶನ ಮಲ್ದಿನಂಚಿತ್ತಿನ ನಾಯಕದ ಅಭಿನಯ ಮಲ್ದಿನ ಐತ ಒಟ್ಟುಗು ಗುಳಿಗನಂಚಿತ್ತಿನ ಒಂದು ಅದ್ಭುತ ಪಾತ್ರವನ್ನು ರಂಗಭೂಮಿ ಕೊಡ್ತೀನಿ ಅಂಚಿತ್ತಿನ ಸ್ವರಾಜ್ ಶೆಟ್ರು ಬೈದರೆ ಅರೆಲ್ಲ ನಿಕಲ ಮಾತಾಡ ಪರವಾದ ಮೋಕೆಡೆ ಎದುಕೊಂಡೊಂದಿಲ್ಲ. ಅಂಚನೆ ಪುತ್ತೂರು ಕ್ಷೇತ್ರದ ಶಾಸಕಿ ಆದಿತ್ಯನ ಅಂಚಿತ್ತಿನ ಶಕುವಕ್ಕ ಶಕುಂತಲಾ ಶೆಟ್ರು ನಮ್ಮೊಟ್ಟಿಗೂ ಅವತ್ತು ಸೇರೊಂದರ ಅರೆಲ್ಲ ಎದುಕೊಂಡೊಂದಿಲ್ಲ. ಒಂದು ನಿಮಿಷ ಟೀಮ್ 1 ನಿಮಿಷ. ಟೀಮ್ ತಗೊಳ್ಳು 1 ನಿಮಿಷ ಅಂತೋಡು. ಲೆಪ್ಪುವ ನಿಕಲೆ ಲೆಪ್ಪುವ. ಜೂನಿಯರ್ ಬಾಯ್ಸ್ ಟೀಮ್ 1 ನಿಮಿಷ ಅಂತೋಡು. ಲೆಪ್ಪುವ ನಿಕಲೇನು ಜೂನಿಯರ್ ಬಾಯ್ಸ್ ಒಂತೋಡು 1 ನಿಮಿಷ. ನಮ್ಮ ತೀರ್ಪುಗಾರರು ಬೈದಿದ್ದಾರೆ 1 ನಿಮಿಷ ಒಂತೋಡು. ಅದಕ್ಕೇನು ವೆಲ್ಕಮ್ ಅಲ್ತೀನಿ.
ರೆಡಿ ರೆಡಿ. ನನವಂತೆ ಬರ್ತೋಡು ತಮಿಳು ತೆಲುಗು ಅಂಚನೆ ಹಿಂದಿದ ನಾಯಕಿ ಪೂಜಾ ಹೆಗ್ಡೆ ಬರೋಂದೊಲ್ಲೆರು. ಐದು ಪಕ್ಕ ಅಭಿನಯ ಚಕ್ರವರ್ತಿ ಬಿಗ್ ಬಾಸ್ ಕಿಚ್ಚ ಸುದೀಪ್ ಬರೋಂದೊಲ್ಲೆರು. ಬಲವಾನ್ ಸುನಿಲ್ ಶೆಟ್ಟಿ ಬರೋಂದೊಲ್ಲೆರು. ತ್ರಿದೇವ್ ಜಾಕಿ ಶ್ರಾಫ್ ಬರೋಂದೊಲ್ಲೆರು. ಅಂಚನೆ ಅಜಿಂಕ್ಯ ರೆಹಾನೆ ಜಿತೇಶ್ ಶರ್ಮಾ ಹೆಚ್ಚಿನ ಕ್ರಿಕೆಟ್ದ ಗೊಬ್ಬಿಲೇರು ಬರೋಂದೊಲ್ಲೆರು. ಐಡ್ಲ ವಿಶೇಷವಾದ ರಾಜ್ಯದ ಒರ್ಮನೆ ಉಪಮುಖ್ಯಮಂತ್ರಿ ಸನ್ಮಾನ್ಯ ಶ್ರೀ ಡಿ.ಕೆ. ಶಿವಕುಮಾರ್ ಬರೋಂದೊಲ್ಲೆರು. ಪಿಲಿನಲಿಕೆ ತುಳು ನೆಲತ ಸಂಪ್ರದಾಯದ ಪಿಲಿನಲಿಕೆ ಇನಿಕಾನಗ ಎತ್ತುವಾಸದ ಈ ಪೊರ್ತುಡು ಮಾತ ಒರುಟ್ಲ ಪಗರೊಂದು ಪುನಚ್ಚಿತ್ತಿನ ಪೊರ್ತುಡು ಬಣ್ಣಗಾರಿಕೆ ಬಣ್ಣ ಕುಂದೊಂದು ಪುನಚ್ಚಿತ್ತಿನ ಪೊರ್ತುಡು ಸಮ್ಮೇಳ ಲಯ ತತ್ತೊಂದು ಪುನಚ್ಚಿತ್ತಿನ ಪೊರ್ತುಡು ಅತ್ತಂದಾಂಡ ಪಜ್ಜೆ ಓಲೋಲಾಭಿನಚ್ಚಿತ್ತಿನ ಪೊರ್ತುಡು ಪೌಲರ್ದೆಚ್ಚ ಕಸರತ್ತಲೆ ಮಿನ್ಕುನಚ್ಚಿತ್ತಿನ ಪೊರ್ತುಡು ನಮ್ಮ ಪಿಲಿನಲಿಕೆದ ಮೂಲ ಓರಿಪೋಡು ಆನಿ ಕಾಲೋಡು ಎಂಚ ತುಳುವ ನಾಡಿಡು ಪಿಲಿನಲಿಕೆ ರೈಸೊಂದಿತ್ತಿನ ಆ ಗಲ್ಕನು ಕೊಡರ ಕನ್ನಡ ಪನ್ನಚ್ಚಿತ್ತಿನ ದಿಟ್ಟಿಡು ಪಿಲಿನಲಿಕೆ ಪ್ರತಿಷ್ಠಾನ ರಿಜಿಸ್ಟರ್ಡ್ ನೆತ್ತ ಗುರುಕಾರ್ಲ ನೆಚ್ಚಿತ್ತಿನ ಮಿಥುನ್ ರೈಕುಲು ನಮ್ಮ ಟಿವಿದ ಸೇರಿಗೆ ಡುಂಡು ಮಂದಿ ನಚ್ಚಿತ್ತಿನ ಎಸ್ ಪಿಲಿನಲಿಕೆ ಇನಿ ಕನಕ ನಿಕಲ ಮಾತಿರ ಸಾಕಾರ ಸಾಕಾಡು ಪತ್ತನೆ ಎಸಲ್ದಚ್ಚಿ ಬರೋದು ಬಂಧುಲೆ ಇನಿತ ಈ ಪತ್ತನೆ ಪಿಲಿನಲಿಕೆ ವಿಶೇಷವಾದ ನಡತೊಂದುಂಡು ನನಲಾತ್ ವಿಶೇಷವಾದ ನಡಪರೆವುಂಡು. ಈಗಾಗಲೇ ನಾನು ಹೇಳಿರುವ ಹಾಗೆ ಕರ್ನಾಟಕ ರಾಜ್ಯದ 9ನೇಯ ಉಪಮುಖ್ಯಮಂತ್ರಿಗಳು ಸನ್ಮಾನ್ಯ ಶ್ರೀ ಡಿ.ಕೆ. ಶಿವಕುಮಾರ್ ಅವರು ಬರಲಿಕ್ಕಿದ್ದಾರೆ. ಅಂದ ಹಾಗೆ ಕರ್ನಾಟಕ ರಾಜ್ಯದ ಪ್ರಪ್ರಥಮ ಉಪಮುಖ್ಯಮಂತ್ರಿಗಳು ಸನ್ಮಾನ್ಯ ಶ್ರೀ ಎಸ್.ಎಂ. ಕೃಷ್ಣರವರು. ಆ ಬಳಿಕ 9ನೇಯ ಉಪಮುಖ್ಯಮಂತ್ರಿಗಳಾಗಿ ಇದೀಗ ಪ್ರಸ್ತುತ ರಾಜ್ಯ ಸರ್ಕಾರದ ಅತ್ಯಂತ ಪ್ರಭಾವಿ ರಾಜಕಾರಣಿ ಡಿ.ಕೆ. ಶಿವಕುಮಾರ್ ಅವರು ಆಗಮಿಸಲಿದ್ದಾರೆ. ಹಾಗಾಗಿ ಭದ್ರತೆಯಲ್ಲಿ ಒಂದಷ್ಟು ಕಠಿಣವಾದಂತಹ ಕ್ರಮಗಳನ್ನು ನಮ್ಮ ಜಿಲ್ಲಾ ಪೊಲೀಸ್ ಕಮಿಷನರ್ ಅವರ ನೇತೃತ್ವದ ಆರಕ್ಷಕ ಠಾಣೆಯ ಸಿಬ್ಬಂದಿಗಳು ಅಧಿಕಾರಿ ವರ್ಗ ಮಾಡ್ತಾ ಇದ್ದಾರೆ. ಹಾಗಾಗಿ ನಿಮ್ಮೆಲ್ಲರ ಸಹಕಾರವನ್ನು ಮತ್ತೊಮ್ಮೆ ಯಾಚಿಸ್ತಾ ಇದ್ದೇವೆ. ಈ ಒಂದು ಕಾರ್ಯಕ್ರಮ ಅತ್ಯಂತ ಅರ್ಥಪೂರ್ಣವಾಗಿ ಯಾವುದೇ ಸಮಸ್ಯೆಗಳಿಲ್ಲದೆ ಯಾವುದೇ ತೊಡಕುಗಳಿಲ್ಲದೆ ಅತ್ಯಂತ ಸುಸಾಂಗವಾಗಿ ನಡೆಯಬೇಕಾದ್ರೆ ನಿಮ್ಮೆಲ್ಲರ ಸಂಪೂರ್ಣ ಸಹಕಾರದ ನಿರೀಕ್ಷೆಯಲ್ಲಿ ನಾವಿದ್ದೇವೆ. ಅಜಿಂಕ್ಯ ರಹಾನೆ ಭಾರತ ತೂಯಿನಬರಿ ಶ್ರೇಷ್ಠ ಕ್ರಿಕೆಟ್ದ ಗೊಬ್ಬಿಲೇರು ಕ್ರಿಕೆಟೆಡ್ ಸದ್ಯೋಗಿತ್ತ ಮೂಜಿ ನಮನದ ಕ್ರಿಕೆಟ್ ಉಂಡು. ಒಂಜಿ 5 ದಿನದ ಟೆಸ್ಟ್ ಪಂದ್ಯ ಒಂಜಿ ದಿನದ ಏಕದಿನ ಅಂತಾರಾಷ್ಟ್ರೀಯ. ಈ ಏಕದಿನಲ ಸುರುಕು ಅಚ್ಪ ಓವರ್ ದತ್ತಂಡು ಇತ್ತ 5 ಓವರ್ಗೆ ಜತ್ತಂಡು ಇತ್ತ 5 ಬೀಸದ ಬದುಕುಡುಲ್ಲ ನಮ್ಮ T20 ಎಂದು ಶುರುವಾತನು. ಆ ಮೂಜಿ ವಿಭಾಗಗಳ ಗೊಬ್ಬುನ ಕ್ರಿಕೆಟರ್ ನಕುಲ್ ಭಾರಿ ಕಮ್ಮಿ.
ಮೂಜೆಕ್ಲ ಒಂಬಿನೊಕಲು ಬಾರಿ ಕಮ್ಮಿ ಆ ಮೂಜೆ ವಿಭಾಗದ ಕ್ರಿಕೆಟ್ ಇಡ್ಲ ಮಲ್ಲ ಮಟ್ಟದ ಸಾಧನೆ ಮಲ್ದಿನ ಚಿತ್ತಿನ ಅಜಿಂಕ್ಯ ರೆಹಾನೆ ಟೆಸ್ಟ್ ಕ್ರಿಕೆಟ್ 5,000 ಹೆಚ್ಚ ರನ್ ಮಲ್ದಿನ ಚಿತ್ತಿನ ಆರ್ನ ನಾಯಕತ್ವಡು ಖಾಲಿ ಒಂಜಿ ಪಂದ್ಯ ಮಾತ್ರ ಸೋತು ದಿನ ಬಂಪಿನೋ ಬಾರಿ ಒಂಜಿ ವಿಶೇಷವಾಯಿನ ಒಂಜಿ ಎಚ್ಚಲ ಅಂಚಿತ್ತಿನ ಕ್ರಿಕೆಟರ್ ಬರೋಂದುಲೇರು ಐತ ಒಟ್ಟುಗು ಜಿತೇಶ್ ಶರ್ಮಾ ಮುಂಬೈ ಇಂಡಿಯನ್ಸ್ ಪನ್ನಂಚಿತ್ತಿನ ಕೂಟೋಡು IPL ಗೊಬ್ಬಿದಿನ ಇದು ಕೋಲ್ಕತ್ತಾ ನೈಟ್ ರೈಡರ್ಸ್ ಗೊಬ್ಬಿದಿನಾರೆ ಇತ್ತೆ ನಮ್ಮ RCB ಕೂಟದ ಒರಿ ವಿಕೆಟ್ ಕೀಪರ್ ಬ್ಯಾಟರ್ ಜಿತೇಶ್ ಶರ್ಮಲ ಬರೋಂದುಲೇರು ಅಂಚನೆ ರಾಜ್ ಶೆಟ್ಟಿ ಎಕಡೆ ಬಂಡೆ ಒಂದು ಮೊಟ್ಟೆಯ ಕತೆರ್ದು ಅದ್ಭುತವಾದ ಒಂಜಿ ಸಿನಿಮಾನು ಕೊರ್ರೆ ಇಂಚಲ ಸಾಧ್ಯ ಅನ್ನೊಂದು ತೋಜಾದು ಕೊಡ್ತಿನ ಚಿತ್ತಿನ ರಾಜ್ ಬಿ ಶೆಟ್ಟಿ ಐದು ಪಕ್ಕ ಸರಕಾರಿ ಹಿರಿಯ ಪ್ರಾಥಮಿಕ ಶಾಲೆ ಕಾಸರಗೋಡು ಉಪ್ಪರೆಯವು ಟೋಬಿ ಉಪ್ಪರೆಯವು ಗರುಡ ಗಮನ ವೃಷಭವನ ಉಪ್ಪರೆಯವು ಮರಣಿ ಬತ್ತಿನ ಚಿತ್ತಿನ ಸೂಪ್ರಮ್ ಸೋ ಆ ಸಿನಿಮಾಡ್ಲ ಅದ್ಭುತವಾದ ಅಭಿನಯದ ಒಟ್ಟು ಹೊಸತನದ ಒಂಜಿ ಸಿನಿಮಾ ಕೊರ್ರೆ ಸಾಧ್ಯ ಆ ಮಲ್ತಿನಿಂದನೆ ಗೆಂದರೆ ಸಾಧ್ಯ ಉಂಡು ಬಂದು ಕನ್ನಡ ಸಿನಿಮಾಡು ತೋಜಾದಿನ ನಮ್ಮ ಪೆರ್ಮೆದ ತುಳುವೆ ರಾಜ್ ಬಿ ಶೆಟ್ಲ ಬರೋಂದುಲೇರು ಎನ್ನ ಕಡೆ ಬಂಡೆ ಇತೋರ್ತೆ ಭಿನ್ನಾದಿಗಡೆ ಪತ್ತು ಸೇರೊಂದೇರು ನೆತ್ತೆರೆ ಕೆರೆ ಪನ್ಮಚ್ಚಿತ್ತಿನ ಸಿನಿಮಾದ ನಾಯಕಿ ನಿರ್ದೇಶಕಿ ಸ್ವರಾಜ್ ಶೆಟ್ರ್ ಅಕಲೆ ನಿರೀಕ್ಷೆ ಮಲ್ತೊಂದಿತ್ತೆ ಪಂತೋನು ಸುರು ಮಲ್ತೊಂದಲ್ಲ ಅಂಚನೆ ಸುಮಾರು ಜನ ಸಿನಿಮಾ ಲೋಕದ ಪುಗಾರ್ತದ ಕಲಾವಿದರು ಬರೋಲೇರು ಒಂಜಾತ ಸಿನಿಮಾದ ಟೀಸರ್ ಬಿಡುಗಡೆ ನಡಪರ್ಲ ಉಂಡು ಸುನೀಲ್ ಶೆಟ್ರ್ ಬಲವಾನ್ ಪನ್ನ ಚಿತ್ತಿನ ಸಿನಿಮಾಡು ಹಿಂದಿ ಸಿನಿಮಾಗ ಪದ್ಧತಿನ ಚಿತ್ತಿನ ತುಳು ನೆಲತ ಮಲ್ಲ ದೇಕಿದ ಲಟ್ಟ ಜವನೆ ಸುನೀಲ್ ಶೆಟ್ರ್ ಒಂಜಿ ರೀತಿಡ್ ಹಿಂದಿ ಸಿನಿಮಾದ ಪೆಟ್ಟು ಪುಡೆತ ಸಿನಿಮಾಗ ಹೊಸತೊಂಜಿ ದಿಕ್ಕನ್ನು ತೋಜಾದಿನಾರು ನಾಯಕಿ ಅದು ಹಿಡ್ದೊಕ್ಕ ಸಿನಿಮಾ ನಿರ್ಮಾಣಗೂ ಜತ್ತದು ಮರಣಿ ನಮ್ಮ ತುಳು ಸಿನಿಮಾಡ್ಲ ಅಭಿನಯ ಮಲ್ತದೇರು ಜೈ ಪನ್ನಚ್ಚುತ್ತಿನ ಸಿನಿಮಾಡು ಆ ಜೈ ಸಿನಿಮಾದ ಕೂಟದಕ್ಕಲ್ಲ ಬರ್ರವಿಲೇರು ಅಂಚನೆ ಸುನೀಲ್ ಶೆಟ್ರ್ ವಿಶೇಷವಾದ ಈ ಭಿನ್ನಾದಿಗಡೆ ಕುಲುದಿ ಲೇಸಕ್ಕೆ ಪೊರ್ಲುದಿಂಜ ಅವರಲ್ಲ
ರೆಡಿ. ರೆಡಿ ರೆಡಿ ರೆಡಿ. ಮಾತೆರೆಗಳ ಸೊಲ್ಮೆಲು ಬೀಸದ ಬದುಕಡು ಎತುವಾಸುವನ್ನು ಚಿತ್ತಿನ ಬೆಪ್ಪು ಸಿಕ್ಕದ ಎರಿಗಾಲಿದ ಕಿಟಿದೊಂಬುಗು ಈ ನೆಲತ ಸಂಸ್ಕೃತಿ ಸಂಪ್ರದಾಯಲು ಪೂರ ಬೊಂಡು ತಿರ್ಲು ಕರಾದು ಚೂಲಿ ಸುಂಟಾಯ ಅಭಿನಚ್ಚಿತಿನ ಪೊರ್ತುಡು ಅವಿನ ಕುಡರ ದೇರ್ಪೊಡು ನಂಡವು ಎಲ್ಲ ಸಾಧನೆ ಅತ್ತು ಒಂಜಿ ಮಮಲ್ಲ ಸಾಧನೆ ಪಿಲಿನಲಿಕೆಲ ಅಂಚನೆ ಬದಲಾವಣೆದ ಆ ಬೆಪ್ಪು ಗಾಳಿಗೆ ಐತ ಮೂಲ ಒರುನೆ ತತ್ತೊಂದು ಪುನಚ್ಚಿತ್ತಿನ ಪೊರ್ತುಡು ಅಸ್ಕೊಂದು ಪುನಚ್ಚಿತ್ತಿನ ಪೊರ್ತುಡು ಮಿಸ್ಕೊಂದು ಪುನಚ್ಚಿತ್ತಿನ ಪೊರ್ತುಡು ಐತ ಮೂಲ ಒರು ಟೈಮಿನ ಸರ್ತ ಉಂತಾವುಡು ಆದೇರ್ಪುಡು ಬನ್ನಚ್ಚಿತ್ತನ ದಿಟ್ಟಿಡು ಒಂದು ಮಲ್ದಿನ ಚಿತ್ತನ ಲೇಸೆ ಪಿಲಿನಲಿಕೆ ಇನ್ನು ಕನಗ 10ನೇ ಎಸಲ್ದ ಐಸರುಡುಂಡು ಪಿಲಿನಲಿಕೆ ಪ್ರತಿಷ್ಠಾನ ರಿಜಿಸ್ಟರ್ಡ್ ಐತ ಒಟ್ಟಿಗೆ ನಮ್ಮ ಟಿವಿದ ಸೇರಿಗೆಡ್ ನಡ್ತೊಂದು ಪುನಚ್ಚಿತ್ತಿನ ಪಿಲಿನಲಿಕೆದ ಎಸಲ್ ಪತ್ತೆತ್ತ ಈ ಸಂಚಿಗ್ನಿಗಳಿನ ಮಾತಿನ ಕೊಡ್ರ ಮೋಕೆಡಿ ಎದುಕೊಂಡಂತೆಲ್ಲ ಬಂದ್ರೆ ತೀರ್ಪುಗರ್ರೆ 3 ಜನ ಓಲಗಾತೇರು ಮೂರ್ತಾತೇರು ಕೂಟ ನುಂಡು ಮಲ್ದಿನ ಚಿತ್ತಿನ ಯುವ ನಾಯಕರನ್ನು ಚಿತ್ತಿನ ಮಿಥುನ್ ಎಂ ರೈಕಲ್ ನಿಕಲ ಮಾತೆರ ಪರವಾದ ಮೋಕೆ ಎದುಕೊಂಡಂದಿಲ್ಲ ಅಂಚನೆ ವಿದ್ವಾಂಸರ ಚಿತ್ತಿನ ಕೆ ಪೇಜಾವರ್ ಅರೆಲ್ಲ ಮೋಕೆ ಎದುಕೊಂಡಂದಿಲ್ಲ ಒಂಜಿ ಕುಡರಿ ತೀರ್ಪುಗಾರರ ಚಿತ್ತಿನ ದೇಹ ಧಾರ್ಢ್ಯ ಪಟು ಕುಸ್ತಿ ಪಟು ಅದು ಚಿತ್ತಿನ ವೆಂಕಟೇಶ್ ಭಟ್ ಪಾವಂಜೆ ಅರೆಲ್ಲ ಮೋಕೆ ಎದುಕೊಂಡಂದು ಇತ್ತ ಕಲಕ ಜಪ್ಪರವಲೇರು ಜೂನಿಯರ್ ಬಾಯ್ಸ್ ಚಿಲಿಂಬಿ.
ಸ್ವರೂಪ್ ತಪ್ಪಿಗೆ ಕೈ ಎತ್ತಿದ ಕಾರು ವೇದಿಕೆಗೆ ದೀನಾಗ ಈಗ ಪೊರ್ತು ಶುರುವ ವೇದಿಕೆದ ಎಲ್ಇಡಿ ವರ್ಗಕ್ಕೆ ಟೈಮರ್ ಉಂಟು ಒಂಜಿ ಕೂಟವು ಒಂಜಿ ಮುಡಿ ಮಾತ್ರ ಕೊಡ್ತೀನಿ ಒಂಜೇ ಮುಡಿ ಹಾಕರ ಅವಕಾಶ Timer start.
ನವೀನಣ್ಣ ಎದುರು ಬಲ್ಲೆ ಪಿಲ್ಕುಲ್ ಎದುರು ಬಲ್ಲೆ. ಜೂನಿಯರ್ ಬಾಯ್ಸ್ ಚಿಲಂಬಿ
ರಥ ಗುರ್ಕಾರ್ಲು ಬರೋಡು ಜೂನಿಯರ್ ಬಾಯ್ಸ್ ಚಿಲಿಂಬಿ ಬಲೆ ಸಂತೋಷ್ ಅಣ್ಣ ನವೀನಣ್ಣ ಬೇಗ ಬೇಗ ರೆಡಿ ರೆಡಿ ಬಲೆ ಜೂನಿಯರ್ ಬಾಯ್ಸ್ ಚಿಲಿಂಬಿದ ಗುರ್ಕಾರ್ಲು ಸಂತೋಷಣ್ಣ ಬೇಗ ಬೇಗ ಸಂತೋಷ್ ಅಣ್ಣ ಬಲೆ ಬದಲ ಇರುವ ನಿಮಿಷ ಬಾರಿ ಸೋಗದ ಪಿಲಿನಲ್ಕೆ ಮಲ್ತೇರಿ ತೀರ್ಪು ಹಾಕಲು ಎಂಜಿನ ಕೊರ್ಬೇರ ಗೊತ್ತು ಜಿ ನಿಕಲ ತೀರ್ಪು ಸುರು ಕೊರ್ತು ಹೊರಡ ಎಡ್ಡೆ ಸೊಲ್ಮೇಲು ತೀರ್ಪುಗೆನ ಮಿತ್ರ ರೇಕ್ಲೇಟ್ ಸಂತೋಷಣ್ಣ ನಿಕ್ಲಿಗೆ ಮಾತೆರೆಗಳ ನವರಾತ್ರಿ ಪರ್ವದ ಶುಭಾಶಯ ಬರೋದು ಜೂನಿಯರ್ ಬಾಯ್ಸ್ ಚಿಮ್ಲಿಮಿದಕ್ಕಲು ವರ್ಷಂ ಪ್ರತಿ ಬತ್ತದ ಎಂಕಲ ವೇದಿಕೆಗೆ ಮೆರಗಿ ಕೊರ್ಪುನಂಚಿನ ಕೆಲಸ ಕಾರ್ಯ ಮಲ್ತೊಂದುಲ್ಲೇರು ಈ ಸತಿದ ಬಣ್ಣಗಾರಿಕೆ ಲಾಯ್ಕ ಆತಂಡು ತಾಸೆ ವಾದ್ಯ ದಕ್ಕುಲು ಡೋಲು ದಕ್ಕುಲು ಬಹುಶಃ ನಿಕುಲು ಏತು ಬೊಟ್ಟ್ಯಾರ ಐಕ್ ನ್ಯಾಯ ದೆಪ್ಪಾದ ಕೊರ್ಪುನ ಕೆಲಸ ಅಕುಲು ಮಲ್ದಿಜೇರು ನಿಖಿಲ್ನ ತಾಸೆ ವಾದ್ಯವು ಸ್ವಾಮೀಜಿ ಬೆಳಗಾಮದ ಬೈದಿನಾರ ಆರ್ಬರ್ ಒಂದುಲ್ಲೇರಿ ಇಂಚಿನ ತಾಸೆ ವಾದ್ಯನ್ ಆ ತಾಸೆ ವಾದ್ಯ ದಕ್ಕಲು ಬಾರಿ ಪೊರ್ಲು ಬಾರ್ಲಿ ಪೊರ್ಲು ಬಂಡ ಬಾರ್ಲಿ ಪೊರ್ಲು ನಿಖಲ ತಾಸೆ ಅಲ್ಲ ವಾದ್ಯ ಅಲ್ಲ ಧರಣಿ ಮಂಡಲ 10 ನಿಮಿಷದೆತ್ತರ ನಿಕುಲು ಧರಣಿ ಮಂಡಲನ್ ಬರ್ತಿ 10 ನಿಮಿಷ ಪಿರೋದ ಕಲಾಭಿಮಾನಿ ಲಡಕೇನ್ಲೆ ಧರಣಿ ಮಂಡಲ ಜಾಸ್ತಿ ಅಂಡಜ್ಜ ಒಂಚೂರು 10 ನಿಮಿಷ ಅಂಡು ಧರಣಿ ಮಂಡಲ ಪೌಲ ಕುನಿತ ಎಡ್ಡೆತ್ತುಂಡು ಬ್ಲ್ಯಾಕ್ ದ ಪೌಲ ಕುನಿತ ಎತ್ತೆತ್ತುಂಡು ಮೂಜಿ ಪೌಲ ಕುನಿತ ಎಡ್ಡೆತ್ತುಂಡು ಐನೇ ತಲ ಪೌಲ ಕುನಿತ ಐನು ಪಿಲಿ ಸೇರ್ದು ಪೌಲ ಕುನಿತ ಮಲ್ತಿನ ಎಡ್ಡೆತ್ತುಂಡು ಅಭ್ಯಾಸ ಒಂಚೂರು ಕಮ್ಮಿ ಮಲ್ದಾರ ಎಂಕು ತೋಜುಂಡು ಎಲ್ಲಿಯ ಪಿಲಿ ಅಂತೂ ಬಾರಿ ಪೊರ್ಲು ನಲ್ತದಂಡು ಎಲ್ಲಿಯ ಪಿಲಿತ ನಲಿಕೆ ಬಾರಿ ಪೊರ್ಲು ಆತುಂಡು ಬರ್ಪಿ ವರ್ಷ ಬನ್ನಾಗ ಅಭ್ಯಾಸ ಮಲ್ತದು ಆ 10 ನಿಮಿಷ ಸ್ವಾಮೀಜಿಡೆ ಬಂದಿತ್ತೆ 10 ನಿಮಿಷ ಮೈ ಕೈ ಪೊಡಿ ಮಲ್ತಿಜರ್ನ ಬೊಕ್ಕದ 10 ನಿಮಿಷಕ್ಕೂ ಮೈ ಕೈ ಪೊಡಿ ಮಲ್ಬೇರೆಂದು ಅಂಡ ಇನ್ನಿತ ದಿನ ಎಂಚಾತನ ಬಂಡ ಪಿಲಿನಲಿಕೆಗೆ ಬರ್ಪುನಂಚಿನ ಮಾತ ತಂಡಲ ಸುರುತ್ತ 1 ನಿಮಿಷ 20 ನಿಮಿಷ ಮುಟ್ಟೆಲ್ಲ ಮೈ ಕೈ ಪೊಡಿ ಮಲ್ತದೇನೆ ಅವು ಪೊಡಿ ಆವಡೆಟ್ಟನ್ನ ಅಭ್ಯಾಸ ಜಾಸ್ತಿ ಮಲ್ಪೋಡು ಜೂನಿಯರ್ ಬಾಯ್ಸ್ ಚಿಲಿಂಬಿದಕ್ಕಲು ಬಾರಿ ವರ್ಷದಿಂಚ ಪಿಲಿಪಾಡೊಂದುಲ್ಲೇರು ಅಕುಲ್ ಮಲ್ಪುನು ದೇವೇರ್ನ ಸೇವೆ ಅಕುಲ್ ಮಲ್ಪುನಂಚಿನ ಸೇವೆಗೆ ಅವು ಊರ್ದ ಒಂಜಿ ಎಲ್ಲಿಯ ಊರ್ದ ಒಂಜಿ ತಂಡ ಊರ್ದವುಲೈಡೆ ಅಕ್ಕುಲು ವ್ಯವಸ್ಥೆ ಮಲ್ತದ್ದು ಪಿಲಿ ಮಲ್ಪುನು ನಿಖಲ್ನ ಆಶೀರ್ವಾದ ತಂಡದ ಮಿತ್ತ ಸದಾಕಾಲ ಉಪ್ಪಾಡು ಪನ್ಪುನೆತ್ತ ಪಾತ್ರನ್ ಬರೊಂದನ್ನ ರಡ್ಡು ಪಾತ್ರ ವಿರಬೋರ್ಬೆ ಸೊಲ್ಮೇಲು ಪೇಜಾವರ್ ಸಂತೋಷ್ ಅಣ್ಣ ಹಲೋ ಸಂತೋಷ್ ಅಣ್ಣ ಭಾರಿ ಸೋಕಾತಣ್ಣ ಭಾರಿ ಸೋಕು ಬಂಡ ನಿಖಲ್ ಪ್ರತಿ ವರ್ಷಲ ಬತ್ತದು ನಿಖಲ್ನ ಚಾತುರ್ಪುರ್ಮಲ್ ಪೈ ಕಾಲಾಟ ತೋಜ ಒಂದಲ್ಲ ಅಂಡೆ ಜಂಡೆ ಮರವಡಿಗೆ ಭಾರಿ ಎಡ್ಡೆ ಎತ್ತಂದು ಲಟ್ಟೆ ಎಡ್ಡೆ ಎತ್ತಂದು ಒಂತೆ ಹೊಸ ಜವನೀರು ತೋಜುಡು ಅದೇ ಕೆಲವರು ಹೊಸ ಜವನೀರು ಟೀಮೇ ಹೊಸತ ಅಂಚೆ ಬರಲೇ ಕರೆಕ್ಟ್ ದೇಪಣ್ಣ ಪಂಡ ಈಗ ಸುಮಾರು ವರ್ಷದ ತೂವೊಂದುಲ್ಲ ಅತ್ತ ಸಂತೋಷ ನನ್ನ ಟೀಮ್ ಎಂಚ ಪಡ್ದು ಎಂಗ್ಲಿಗೆ ಗೊತ್ತುಂಡು ಈರೆ ಬಾಯ್ಡೆ ಪಂಡಿನ ಎಡ್ಡೆ ಅಂಡು ಟೀಮೇ ಹೊಸತ್ತು ಬಂದು ಪೌಲ ಅಂತ ಬಾರಿ ಬಾರಿ ಸೋಗುತ್ತಂಡು ಚಿಲಿಂಬಿದಾಕಲ ಪೌಲು ಅಬ್ಸರ್ವ್ ಮಲ್ಪ ಅದ್ಯ ಪಾಡಿದಾಕಲ ಪೌಲು ಅಬ್ಸರ್ವ್ ಮಲ್ಪ ಪೌಲು ಎಡ್ಡೆ ಎತ್ತೇನೆ ಬಕ್ಕ ಮುಡಿ ಬಾರಿ ಸೋಗಡು ಹಾಕಿದಾರೆ ಮಗ ಮುಡಿ ಅಣ್ಣ ಏರು ಮುಡಿ ಹಾಕಿನಿ ಸೂಪರ್ ಮಗ ಸೂಪರ್ ಅವೇ ಬಾರಿ ಆಯ್ತು ಒಟ್ಟಿಗೆ ಈ ಕಿನ್ನಿ ಬಿಲಿ ಬಾಲ ಇರಂಗ ಎಡ್ಡೆ ಭವಿಷ್ಯ ಉಂಡು ಮಗ ಕಿನ್ನಿ ಬಿಲಿ ಒಚ್ಚೂರು ಹಾಕೋದಂತಿಲ್ಲ ಇರಂಗ ಎಡ್ಡೆ ಭವಿಷ್ಯ ನಗಲ ಆ ಬಾಲೆಗೆ ಜೋರು ತಾಟಿಬಿಟ್ಲೆ ಸೂಪರ್ ಸೂಪರ್ ಮಗವೇ ಎರಡು ಪಕ್ಕ ತಾಸೆದೋಲು ಎಡ್ಡೆ ಹತ್ರ ಮಗ ಟ್ರಂಪಿಟ್ ಹೊಸತ್ ಜನನ ನವೀನರ ಟ್ರಂಪಿಟ್ ದಾರದ ಆಯ್ತು ಮೇಯ್ನ್ ಏರಿಕೆಯಲ್ಲೇ ಸುಧೀರ್ ಅಲಂಗಡಿ ಯಾನ್ ಎಣ್ಣೆಯನ್ನು ಒಂದು ಸುಧೀರ್ನೇ ಟ್ರಂಪಿಟ್ ಅದು ಪೋಡೊಂದು ನೀಲಪ್ಪಣ್ಣ ನಮಗೆ ಹಳೆಂಗಡಿದ ನೀಲಪ್ಪಣ್ಣ ನಮಗೆ ಒಂದು ಸುಧೀರ್ನೆಂದು ಎಣ್ಣೆಯನ್ನು ಐಕೆ ಯಾನ ಮೋನೆ ತುಜಾನೆ ಭಾರಿ ಸೋಗದ ಟ್ರಂಪಿಟ್ ಮಗ ಭಾರಿ ಪಂಡ ಭಾರಿ ಸೋಗು ತಾಸೆ ದೋಲು ಟ್ರಂಪಿಟ್ ಒಂಜಿ ಕೊಂಜಿ ಕೂಡ್ದು ಬೈದಂಡು ಒಟ್ಟು ಬ್ಲ್ಯಾಕ್ ಟೈಗರ್ ನಿಕುಲ ರೆಡ್ ಬ್ಲ್ಯಾಕ್ ಟೈಗರ್ ಇರ್ತದೆ ಇರುವೆ ಲಡ್ಡೆ ಮಾಡ್ತಾರೆ ಶುಭ ಹಾರೈಕೆಗಳು ವೆಂಕಟೇಶ್ ಭಟ್ರು ಜೂನಿಯರ್ ಬಾಯ್ ಚಿಲಿಬಿ
ಮೆರವಣಿಗೆ ಸವಾರಿದ ಪೆಟ್ಟು ಬಾರಿ ಎಡ್ಡೆತ್ತಂಡು ಐಟ ಬ್ಯಾಂಡ್ದ ಒಂದು ಬಾರಿ ದೆರ್ತಿಗೆ ಎತ್ತಂಡು ಡೋಲ್ದಾರ್ ಬಾರಿ ಸೂಪರ್ ಮಲ್ದಿರು ತಾಸೆ ವರ ನಿಗುಲು ವರ ಪೂರ ಏರ್ ನಿದ್ರೆ ಬರ್ತದಿತ್ತಾರಲ್ಲ ರಪ್ಪ ವರಲಾಗದೊಂದು ಮಲ್ಬಿಡು ಆ ನಮ್ಮನೆಯವರು ದಾಸ ಬಿಟ್ಟಿಯಾರು ಬಾರಿ ಹೋಗುದ ತಾಸೆ ನಾಲ ಪಂಡ್ರ ಗೆಜ್ಜಿ ಬಾವುಟ ಬೀಜ ಒಂದು ಬತ್ತದ ಮೆರವಣಿಗೆ ಬರ್ಪಿನ ಒಂಜಿ ಜಂಡೆಡ್ ಬ್ಲ್ಯಾಕ್ ಟೈಗರ್ ಮರಿಪಿಲಿ ಬರ್ಪಿನ ಒಂಜಿ ಬಾರಿ ಪೂರ್ಲಿತ್ತಂಡು ಧರಣಿ ಮಂಡಲ ಅಪ್ಪೆ ಪಿಲಿ ಮರಿಪಿಲಿತ ಅಭಿನಯ ಬಾರಿ ಪೂರ್ಲಿತ್ತಂಡು ಮರಿಪಿಲಿ ಮಾತಾ ಪಿಲಿತಲ ಉದ್ದೆಟ್ ಕಾರ್ಡ್ ಉಂತುದು ಮಿತ್ತಡು ಉಂತುನ ಬಾರಿ ಪುರ್ಲಾತಂಡು ತಾಸೆ ಡೋಲು ಅಪ್ಪನಾಗ ಬಾರಿ ಪುರ್ಲಿತ್ತಂಡು ಐತೆ ಅಪ್ಪನಾಗ ವಾದ್ಯ ಟ್ರಂಪೆಟ್ ಪುರ ಅಪ್ಪೆ ಪಿಲಿತ ಅಭಿನಯ ಪತ್ತೊಂದು ಅಭಿನಯ ಬಾರಿ ಎಡ್ಡೆತ್ತಂಡು ಆ ಅಪ್ಪೆ ಪಿಲಿ ಮರಿಪಿಲಿ ಪತ್ತೊಂದು ಪೂರ ಪಿಲಿತ ನೀನು ಪೂರ ಕ್ರಾಸ್ ಮಲ್ತೊಂದು ಫೋನ್ ಇತ್ತನ ಬಾರಿ ಪುರ್ಲಿತ್ತಂಡು ಮಿಥುನ್ ರೈ ಪನ್ಲೆಕ್ಕನೆ 10 ನಿಮಿಷ ಧರಣಿ ಮಂಡಲದ ಎಡ್ಡೆ ಪರಿಸ್ಥಿತಿ ಮಲ್ದಾರೆ ಪೌಲ ಕುಣಿತ ಮರಿಪಿಲಿತ ಬಾರಿ ನೆಲಟ ಚಕ್ರ ಬಾಡ್ನ ಮಂಡೇಡ್ ತಿರುಗುಣ ಆಯ್ದ ಬೊಕ್ಕ ಪಲ್ಟಿ ಬಾಡ್ನ ಆಯ್ದ ಬೊಕ್ಕ ಪೌಲ ಈತಲ ಒರಾನೆ ಒಂಜಿ ಬೇಲೆ ಮಲ್ದಿನ ಬಣ್ಣ ಮರಿಪಿಲಿ ಬಾರಿ ಖುಷಿ ಆತನು ಬಾರಿ ಪುರ್ಲಾತನ ಮರಿಪಿಲಿತ ಅಂಚನೆ ಒಂಜಿ ಪಿಲಿ 2 ಪಿಲಿ 3 ಪಿಲಿ 4 5 ಪೌಲನ್ ಪೂರ ಪೌಲ ಕುಣಿತ ಸೂಪರ್ ಆತಂಡು ಸೂಪರ್ ಸೂಪರ್ ಮುಡಿ ಹಾಕುನ ಬಾರಿ ಪುರ್ಲಾತಂಡು ಮುಡಿ ಹಾಕುನ ಒಂಜೇ ಪೆಟ್ಟಡು ಮುಡಿನ ಪುರ್ಲುಡು ತೆಗ್ದಾರು ನನ್ನೊಂದು ಇದಾದ ಬಂದ್ಬಿಟ್ಟು ಕೂಡಲ ತಾಸೆ ದೋಲ್ ದಾಖಲೆ ನಡೆ ಬರ್ಬಿಡು ತಾಸೆ ದೋಲು ಟ್ರಂಪೆಟ್ ಬ್ಯಾಂಡ್ ಗೇಂಡ್ ಪೂರ ಅದ್ಭುತ ಆತಂಡು ಬಾರಿ ಪುರ್ಲಾತಂಡು ಜೂನಿಯರ್ ಬಾಯ್ ದಾಖಲೆ ಶುಭ ಹಾರೈಸೊಂದು ರೆಡ್ ಪಾತ್ರ ಸೋಲ್ಬೆಲ ಈ ಪೊರ್ತುಡು ನಮ್ಮಟದ ಗುರುಕಾರ್ಲೆತ್ತಿನ ಡಾಕ್ಟರ್ ಶಿವಶರಣ ಶೆಟ್ರು ವೇದಿಕೆ ಬರಡು ಅಂಚನೆ ಪರಮ ಪೂಜ್ಯ ರಾಮಕೃಷ್ಣ ಮಠದ ಸ್ವಾಮೀಜಿ ನಮ್ಮೊಟ್ಟುಗಳರು ರಾಮಕೃಷ್ಣಾನಂದ ಮಹಾರಾಜ್ ಅವರು ಕೂಡ ವೇದಿಕೆಗೆ ಬರಬೇಕಾಗಿ ವಿನಂತಿಯನ್ನು ಮಾಡಿಕೊಳ್ತಿದ್ದೇನೆ ಅಂಚನೆ ಸ್ವರಾಜ್ ಶೆಟ್ಟಿ ನಮ್ಮೊಟ್ಟುಗಳರು ಅರ್ಧ ವೇದಿಕೆ ಬರಡು ಪುತ್ತೂರು ಕ್ಷೇತ್ರದ ಶಾಸಕಿ ಆದಿತ್ಯನಾರು ಪುತ್ತೂರದ ಊರುಡು ಆ ಪಿರಿತ ಗುಬ್ಬುನು ಮಲಪಾದಿನ ಚಿತ್ತಿನ ಶಕುವಕ್ಕ ನಮ್ಮ ಮುಖ್ಯದ ಶಕುವಕ್ಕ ವೇದಿಕೆ ಬರಡು ಅಂಚನೆ KC ಘಿ ನಮ್ಮ ಟಿವಿದ ಒಂಜಿ ಪ್ರಮುಖ ಪ್ರಾಯೋಜಕರಿಡೋರಿ KC ಘಿ ನೆತ್ತ ಧನುಶೇಖರ್ ಕೊಯಂಬತ್ತೂರ್ದು ಬೈದರ್ ಅರ್ಲ ವೇದಿಕೆ ಬರಡು ಅಂಚನೆ ಪೂನಾ ಬಂಟರ ಸಂಘದ ಒತ್ತು ಗುರುಕಾರ್ಲು ತುಳುಕುಟ ಪೂನಾದ ಗುರುಕಾರ್ಲ ನೆಚ್ಚಿತ್ತಿನ ಪ್ರವೀಣ್ ಶೆಟ್ಟಿ ಪೂನಾ ಶ್ರೀ ಮಹಾಗಣಪತಿ ಯಕ್ಷಗಾನ ಮಂಡಳಿ ನೆತ್ತ ಗುರುಕಾರ್ಲು ಪ್ರವೀಣ್ ಶೆಟ್ಟಿ ಪೂನಾ ವೇದಿಕೆ ಬರಡು ನವೀನ್ ದೀಪಕ್ ರೈ ಪಾಣಾಜೆ ದೀಪಕ್ ರೈ ಪಾಣಾಜೆ ವೇದಿಕೆ ಬರೋಣ ರಘುರಾಮಾನಂದ ಜಿ ಮಹಾರಾಜ್ ರಘುರಾಮಾನಂದ ಜಿ ಮಹಾರಾಜ್ ಇವರ ಚರಣಾರವಿಂದಗಳಿಗೆ ಸಾಷ್ಟಾಂಗ ಪ್ರಣಾಮಗಳನ್ನು ಸಮರ್ಪಿಸ್ತಾ ಅತ್ಯಂತ ಗೌರವಪೂರ್ವಕವಾಗಿ ಭಕ್ತಿಪೂರ್ವಕವಾಗಿ ಸಭೆಗೆ ಈ ಕಾರ್ಯಕ್ರಮಕ್ಕೆ ಅವರನ್ನು ಸ್ವಾಗತಿಸ್ತಾ ಇದ್ದೇವೆ. ವೇದಿಕೆ ಚಿತ್ತಿನ ಮಾತ ಭಿನ್ನರ ನಕಲಿಗೆ ಶಾಲು ಪಾಡ್ದು ಮಾನದಿಗೆ ಮಲ್ತೊಂದಿಲ್ಲ ಪೊರ್ತು ಕಮ್ಮಿ ತಿನ್ನಿಡ್ದ ಹತ್ರ ಮಲ್ಲ ಮಟ್ಟದ ತಮ್ಮನ ಬಲಮಾನ ಮಲ್ಪರ ಸಾಧ್ಯ ಒಂದುಜಿ ವೇದಿಕೆದ ಭಿನ್ನರ ನಕಲಿಗೆ ತುಳುತ ಸಂಸ್ಕೃತಿದ ಉರೋದೊಬ್ಬನ ಚಿತ್ತಿನ ತುಳುಕೊಡು ಪಾಡ್ದು ಸ್ವಾಗತ ಮಲ್ತೊಂದಿಲ್ಲ ಪೂಜ್ಯ ಸ್ವಾಮಿಲಿಗೆ ನೆಲತ ತಲತ ಸಂಪ್ರದಾಯದ ಪ್ರಕಾರ ತುಳಸಿ ಮಾಲೆ ಪಾಡ್ದು ಕೈಕ ಫಲಪರಂದದ ಇದು ಆಶೀರ್ವಾದ ನಟ್ಟೊಂದಿಲ್ಲ. ದೀಪಕ್ ರೈ ಪಾಣಾಜೆ ಎಲ್ಲ ಅರ್ನ ಸಿನಿಮಾ ಕಾಂತಾರ ಚಾಪ್ಟರ್ 1 ಬುಡುಗಡೆ ಅವರಂಡು ವಿಶ್ವ ಮಟ್ಟೋಡು ಸುದ್ದಿ ಮಲ್ದಿನ ಚಿತ್ತಿನ ಸಿನಿಮಾ ಆಯ್ತಾ ಪೆರ್ಮೆದವರಿ ಕಲಾವಿದೆ ಅಂಜನೆ ನೆತ್ತರಿಕೆರತ ನಾಯಕಿ ನಿರ್ದೇಶಕನ ಚಿತ್ತಿನ ಸ್ವರಾಜ್ ಶೆಟ್ರಿ ಪುತ್ತೂರುದ ಶಾಸಕಿ ಆದಿತ್ಯನ ಚಿತ್ತಿನ ಪಿಲಿಗೊಬ್ಬನ ಮಲ್ಪಾದಿನ ಚಿತ್ತಿನ ಶಕುದು ಅಕ್ಕ ಶಕುಂತಲಾ ಶೆಟ್ರು ಪುಣೆದ ತುಳುಕೂಟದ ಗುರುಕಾರ್ಲು ಬಂಟ್ರ ಸಂಘ ಪುಣೆದ ಒತ್ತು ಗುರುಕಾರ್ಲು ಶ್ರೀ ಮಹಾಗಣಪತಿ ಯಕ್ಷಗಾನ ಮಂಡಳಿ ನೆತ್ತ
ಗುರ್ಕಾರ್ ಲೈನಪ್ನ ಪ್ರವೀಣ್ ಶೆಟ್ಟಿ ಪೂನಲ್ಲರ್ ಅರೆಗ್ಲ ಶಾಲ ಪಾಡದೆ ಎದುಕೊಂಡು ಪಂದಿಕೆನೋದಲ್ ಕೇಸಿ ಗೀತ ಧನಶೇಖರ್ನ ಮೊಟ್ಟುಗೊಲ್ಲರು ಒಂಜಿ ಪಾತೆರ ಮುಲ್ಪ ಬಂಡ್ರೆ ಬೈಕ್ವೆ ಕೊಯಮತ್ತೂರುಡು ಆರ್ ಕರಿನ ಸರ್ತಿ ಬೈದೇರು ಮುಲ್ಪದ ಕಾರ್ಯಕ್ರಮ ತೂದು ಅಲ್ಪದ ಕುಲ್ಲ ಪನೊಂದುಲ್ಲರಿಗೆ ಆ ಪಿಲಿ ನಲ್ಕೆನು ತೂಡು ಹೊರಾಂಡಲ ಬರೋಡು ಬಂದ ಏಕತ್ರ ಕೊಯಮತ್ತೂರುದು ಬೈದೇರು ಕೇಸಿ ಘೀ ನೆತ್ತ ಧನಶೇಖರ್ ಅಂಚನೆ ಪಿಲಿ ಪಂಜ ಸಿನಿಮಾ ಬೇಗಡೆ ಬುಡುಗಾರು ಉಂಡ ಆ ಕೂಟದ ಕುಲ ನಮ್ಮೊಟ್ಟುಗುಲೇರು ಅಕುಲ್ಲ ವೇದಿಕೆಗೆ ಎತ್ತೊಂದುಲ್ಲೆ ತುಳುವೇರು ಕುಡ್ಲದ ಸ್ಥಾಪಕರ್ಲಂದು ಪ್ರತೀಕ್ ಪೂಜಾರ್ಲು ಅರ್ಲ ಬರುಡು ಅಂಚನೆ ನಿರ್ದೇಶಕರು ರಮೇಶ್ ನಾಯಕ್ ಕುಕ್ಕೋಳ್ಳಿಯರು ಹಿರಿಯ ನಟರು ನಿರ್ದೇಶಕ್ಕೆ ಭರತ್ ಶೆಟ್ಟಿ ನಿರ್ದೇಶನ ವಲ್ದಿನ ಚಿತ್ರ ಭರತ್ ಶೆಟ್ರಿ ಪಿಲಿ ನಲಿಕೆಡೆ ಪಿಲಿ ಪಂಜದ ಕೂಟದ ಕುಲ ಪುಗಾರ್ದದ ಅಭಿನಗಾರ್ತಿ ರೂಪ ಹೊರಕಾಡಿಯುಳ್ಳರು ಚಿತ್ರದ ನಾಯಕಿಯುಳ್ಳರು ಮಕ್ಕಳ ಮಾದಿರನ್ನ ಈ ವೇದಿಕೆಗೆ ಎದುಕೊಂಡೊಂದಲ್ಲ ಆಯ್ತಾ ಟೀಸರ್ ಬುಡುಗಡೆ ದುಂಬು ಪರಮ ಪೂಜ್ಯ ಸ್ವಾಮಿಲ್ನ ಆಶೀರ್ವಾದಕ್ಕೆ ಚಿತ್ರಣ ಪಡ್ತು ಪೂಜ್ಯ ಸ್ವಾಮೀಜಿ ಅವರಿಂದ ಆಶೀರ್ವಾದದ ನುಡಿಗಳು. ಶ್ರೀ ಗುರುಭ್ಯೋ ನಮಃ. ಇಲ್ಲಿ ಆಸೀನರಾದಂತಹ ಎಲ್ಲರಿಗೂ ನನ್ನ ನವರಾತ್ರಿಯ ಶುಭಾಶಯಗಳು. ಶ್ರೀ ಮಿಥುನ್ ರೈ ಅವರು ಒಂದು ಅತ್ಯುತ್ತಮವಾದಂತಹ ಈ ಪರಿಕಲ್ಪನೆಯನ್ನು ತಗೊಂಡು ಬಂದಿದ್ದಾರೆ. ಪ್ರತಿ ವರ್ಷವೂ ಕೂಡ ಇದು ಬೆಳೀತಾ ಹೋಗ್ತಾ ಇದೆ, ಬೆಳವಣಿಗೆ. ಬಹುಶಃ 2 ವರ್ಷದ ಕೆಳಗಡೆ ನಾನು ಇಲ್ಲಿ ಬಂದಿದ್ದೆ. ಅದಾದ ನಂತರ ಈಗ ನಾನು ಪ್ರಸ್ತುತ ಕೇರಳ ರಾಜ್ಯದಲ್ಲಿದ್ದೇನೆ, ತ್ರಿಶೂರ್ ನಗರದಲ್ಲಿ. ಈಗ ಮತ್ತೆ ದಕ್ಷಿಣ ಕನ್ನಡದಲ್ಲಿ ನವರಾತ್ರಿಯನ್ನು ಕಳಿಬೇಕು ಅಂತ ಬಂದಿದ್ದೇನೆ. ಹಾಗೂ ನಮ್ಮ ಆಶ್ರಮದ ನಿಕಟ ಸಂಪರ್ಕ ಇದ್ದಂತಹ ಭಕ್ತರಾದ ಶ್ರೀ ದಿಲ್ರಾಜ್ ಆಳ್ವಾ ಅವರಿಗೆ ತಿಳಿಸಿದೆ, ನಾನು ನವರಾತ್ರಿಗೆ ಬಂದಿದ್ದೇನೆ, ಪಿಲಿ ನಲಿಕೆ ನೋಡಲೇಬೇಕು ಅಂತ. ಹಾಗಾಗಿ ಇವತ್ತು ನಾನು ಸ್ವತಃ ಪಿಲಿ ನಲಿಕೆ ನೋಡಬೇಕು ಅಂತ ಇಲ್ಲಿಗೆ ಬಂದಿದ್ದೇನೆ. ಬರ್ತಿದ್ದಂಗೂ ಬಹಳ ಒಂದು ಒಳ್ಳೆಯ ಪ್ರದರ್ಶನವನ್ನು ಕಂಡೆ. ಅದರಲ್ಲೂ ನನಗೆ ಬಹಳ ಪ್ರಿಯವಾದ ಹಾಡನ್ನು ವಾದ್ಯದವರು ನುಡಿಸ್ತಾ ಇದ್ದರು, ಮುದ್ದು ರಾಮನ ಬಂಟ, ಅದು ಕೂಡ ಆಯಿತು. ಜೊತೆಗೆ ಡಿ ಡಿ ಆಡ್ಯಾನೆ ರಂಗ, ಆ ಹಾಡು ಕೂಡ ಬಹಳ ಅತ್ಯುತ್ತಮವಾಗಿ ವಾದ್ಯದವರು ಬಹಳ ಚೆನ್ನಾಗಿ ನುಡಿಸ್ತಾ ಇದ್ದರು. ಅದರ ಜೊತೆಗೆ ಮಕ್ಕಳು, ಈ ಪಿಲಿ ವೇಷದಲ್ಲಿದ್ದಂಥ ಮಕ್ಕಳು ಎಷ್ಟು ಚೆನ್ನಾಗಿ ಮಾಡ್ತಾಯಿದ್ರು. ಇದೊಂದು ದೊಡ್ಡ ಆಕರ್ಷಣೆ. ಶ್ರೀ ಮಿಥುನ್ ರೈ ಅವರು ನನಗೆ 2 ವರ್ಷದ ಕೆಳಗಡೆ ಹೇಳಿದರು, ಇದು ಅಂತಾರಾಷ್ಟ್ರೀಯ ಮಟ್ಟಕ್ಕೆ ಹೋಗಬೇಕು ಅಂತ. ಖಂಡಿತವಾಗೂ ಅಂತಾರಾಷ್ಟ್ರೀಯ ಮಟ್ಟಕ್ಕೆ ಹೋಗಿದೆ ಅಂತ ನಾನು ಹೇಳಲಿಕ್ಕೆ ಇಷ್ಟಪಡ್ತೀನಿ. ಇನ್ನು ಈ ಕಲೆ ಅನ್ನೋದು ಹೇಗೆ ಅಂತಂದರೆ ಸಮುದ್ರ ಇದ್ದಾಗೆ, ಇದಕ್ಕೆ ಅಂತ್ಯ ಇಲ್ಲ, ಬೆಳೀತಾ ಹೋಗಬೇಕು. ಹೇಗೆ ಆಕಾಶ ಎಷ್ಟು ಎತ್ತರದಲ್ಲಿದೆ, ಅದನ್ನು ಅಳಿಲಿಕ್ಕೆ ಸಾಧ್ಯ ಇಲ್ಲ, ಸಮುದ್ರದ ಆಳವನ್ನು ಅಳಿಲಿಕ್ಕೆ ಸಾಧ್ಯ ಇಲ್ಲ. ಹಾಗೆ ಈ ಕಲೆ ಅನ್ನೋದು ಬೆಳೀತಾ ಹೋಗ್ತಾ ಇರಬೇಕು. ಪ್ರತಿ ವರ್ಷವೂ ಕೂಡ ಬೇರೆ ಬೇರೆ ತಂಡಗಳು ಹೊಸ ಒಂದು ಪರಿಕಲ್ಪನೆಯನ್ನು ಹಾಗೂ ಒಂದು ಹೊಸ ವಿಚಾರಗಳನ್ನು ತಗೊಂಡು ಬರ್ತಾ ಇದ್ದಾರೆ. ಖಂಡಿತವಾಗೂ ಕೂಡ ನಾನು ಎಲ್ಲೇ ಇದ್ದರೂ ಈ ಪಿಲಿ ನಲಿಕೆಯ ಕಾರ್ಯಕ್ರಮವನ್ನು ಟಿ ವಿಯಲ್ಲಿ ಕುಳಿತು ನಾನು ಇಲ್ಲಿಗೆ ಬರೋಕ್ಕಾಗಲಿಲ್ಲ ಅಂದರೆ ಅದನ್ನು ನೋಡ್ತೀನಿ ಅಂತ ನಿಮ್ಮೆಲ್ರಿಗೂ ಹೇಳಲಿಕ್ಕೆ ಇಷ್ಟಪಡ್ತೀನಿ. ಜಯ ರಾಮಕೃಷ್ಣ.
ಪೂಜ್ಯ ರಘುರಾಮಾನಂದಜಿ ಮಹಾರಾಜರವರ ಪಾದ ಕಮಲಗಳಿಗೆ ಸಾಷ್ಟಾಂಗ ವಂದನೆಗಳು. ನಮ್ಮ ಮೋಕ್ಯದ ಶಕುಂತಲೆ ಶೆಟ್ರವರು. ಮಾತರಿಗಳ ನಮಸ್ಕಾರ. ಬಹುಶಃ ಈ ಪಿಲಿನಲಿಕೆನ ವಿಶ್ವಗೂ ತೋಜಾಯಿನಂಚಿನ ಒಂಜಿ ಜವನೆ ಅವು ಮಿತ್ತುಂಡ್ರೆ ಕಾಡಡಿತನ ಪಿಲಿಕಲು ಪೂರ 7 ಜೈದ 10ನೇ ವರ್ಷದ ದಾನ ಗಲ್ಲಿ ಗಲ್ಲಿಡು ಪಿಲಿ ಶುರು ಆತಂಡ ಅಣ್ಣ ಆ ಪಿಲಿಕು ಒಂಜಿ ವ್ಯವಸ್ಥಿತವಾಯಿನ ರೂಪ ಕೊರ್ದು ಏರು ಮಲ್ಪುಂಡಲ್ಲ ದಯಪಂಡ ಕೆಲವರಿಗೆ ಒಂಚೂರು ನಂಜಿ ಉಪ್ಪುಂಡು ಆಂಡ ಪುತ್ತೂರುಡು ಮಲ್ತನ ಎಂಚಾಂದ ಕೇನ್ನಾಗ ಐಕ್ ಪೂರ್ತಿ ಸಾಕಾರ ಕೊರ್ದು ಎಂಕ್ಲೆಲ್ಲ ಪುತ್ತೂರುಡು ಮಲ್ಪಿಂದ ಪ್ರೋತ್ಸಾಹಿಸಿನ ಜವನೆ ಮಿಥುನು ಇನಿ ಎಂಕ್ ತೋಜುಂಡು ಮಿಥುನು ಈರಣ್ಣ ಒಂದೇ నేను ಬೆಂಗಳೂರಿಗೂ ಬಾಂಬೆಗೂ ಕೊಣದು ತೋಜಾಲೆ ಈ ಜನ ಈ ರೇಡ್ ದುಂಬು ಕೇರಳಲ್ಲೇ ತಂಪೋದೊಂದು ಯಾನೇ ಶುರು ಮಾಡ್ತೀನಿ ಪನ್ಪನ ಕಾಲ ಬರು ಅಂಚಾಯ್ನೇಟ್ ಎಂಚ ನಮ್ಮ ಕಂಬಳ ವಿಶ್ವ ಮಟ್ಟಕ್ಕೆ ಪೋಂಡ ನಮ್ಮ ಪಿಲಿಕುಲ್ಲ ಮಾರನೇ ಮೀದ ಪಿಲಿಕುಲು ಆ ಅಪ್ಪನ ಪುದರಡು ನಲಿಪುನ ಪಿಲಿಕುಲು ಆ ಪಿಲಿಕಲೆಗೆ ಅವಕಾಶ ಕೊರ್ನ ಪೂರ ದಯಬಂಡ ಆ ಮಿಥುನ್ ರೈಗಳೇನು ದಾಯೆ ಪುಗರೋಡು ಬಂಡ ಆ ಕಲೆಕ್ಕೊಂಜಿ ಪ್ರೋತ್ಸಾಹ ಕೊರ್ದು ಎಂಗ್ಲಡ ಪುತ್ತೂರುಡು ಬಂಡು ಅಂತೇರು ಇರ್ನ ಪುತ್ತೂರ್ದ ಹಾಕಲೇ ಅವಳು ನಲಿಪೋಡು ದಾಯ ಬಂಡ ಊರುಡು ಮಾತೆರ್ಲ ಕಲೆನ ದೆರ್ತು ಬತ್ತೋಡು ಒಂದು ಅಂಚಿನ ಪ್ರೋತ್ಸಾಹ ಕೊರ್ನ ಅಂಚಿನ ಮಿಥುನ್ ರೈಗಳಿಗೆ ಆರ್ನ ಒಟ್ಟಿಗೂ ಸಹಕಾರ ಕೊರ್ನ ಮಾತ ಇಡೀ ತಂಡಗೂ ಯಾನು ಸೊಲ್ಮೆ ಸಂದ ಒಂದು 10ನೇ ವರ್ಷ 20ನೇ ವರ್ಷ 30ನೇ ವರ್ಷ ಇಂಚನೆ ಪಾಡು ಎಂಕುಲು ಉಪಾಯ ಆಂಡಲ ಪಿಲಿಗು ನಲಿಕೆ ನಡತಂದೆ ಉಪ್ಪಾಡೆಂದು ಬಂಡೊಂದು ಧನ್ಯವಾದ. ನಮ್ಮೊಟ್ಟಿಗೂ ನೆತ್ತರಿಕೆರೆದ ನಾಯಕಿ ನಿರ್ದೇಶಕಿ ಸ್ವರಾಜ್ ಶೆಟ್ರೋಲರ್ ರೆಡ್ಡ ಪಾತ್ರದು. ವೇದಿಕೆದ ಮಿತ್ತರ ಮೇಡ ಉಪ್ಪುನ ಮಾತೆರೆಗಳು ಅಂಚನೆ ವೇದಿಕೆ ಎದುರುಕ್ಲೊಂದು ಉಪ್ಪುನ ಅಂಚಿನ ತೀರ್ಪುಗಾರರಿಗೆ ಅಡ್ಡ ಬರೋದಿಲ್ಲ. ಓಯೋ ಒಂಜಿ ಕಾರ್ಯಕ್ರಮ ಇತ್ತಿನಂದಂಡ ಸುರುತ್ತ ವರ್ಷ ಮಾತ್ರ ಗೌಜಿಡಿಪಿದಂಡ ಐದು ಬಕ್ಕ ಆಯ್ತ ಗೌಜಿ ಒಂತ ಕಮ್ಮಿ ಒಂದು ಪೋಪಣಿಗೆ ಅನ್ನ ಪಿಲಿನಲಿಕೆ ಪನ್ಪಿನಂಚಿನ ಒಂಜೇ ಕಾರ್ಯಕ್ರಮ ಎನ್ನ ಪ್ರಕಾರ ಫಸ್ಟ್ ಸರಿ ಎಂಚೆತ್ತನ್ನ ತಾ ಹಿಡ್ದು ಪ್ರತಿ ವರ್ಷಲ ಗರ್ದಿನ ಪಿದರ್ದಂಡೆ ಇತ್ತದ ಈತೆ ಜನಸಂಖ್ಯೆ ನಾವು ಗೊತ್ತಾಪಣ ಇತ್ತ ಗರ್ದೆ ಐತಂದು ಬಂದೆ ಜನಸಾಗರ ನನ್ನ ಕರಳಿಸ್ತದ ಗ್ರೌಂಡ್ಲ ಯಾವುದು ತೋಜೋಣ ಸೀಸನ್ 11 ಪುರ ಬನ್ನಾಗ ಭಾರಿ ಪೊರ್ಲದ ಕಾರ್ಯಕ್ರಮ ಒಂಜಿ ಬೊಕ್ಕೊಂಜಿ ಈ ವೇದಿಕೆಗೆ ಒಂಜಿ ಬಾರಿ ಮಲ್ಲ ಒಂಜಿ ಪವರ್ ಉಂಡು. ಈ ವೇದಿಕೆ ಮಿತ್ತರದ ಏರಣಲ್ಲ ಪೋದಿ ತೇರು ಬಂದಂಡ ಅಕ್ಲನ ಯಶಸ್ಸಾತಿನ ಖಂಡಿತ ಕಾಂತಾರಾಪಿನ ದುಂಬುಲ ಅದು ಪಡ ಈ ದುಂಬುದ ರಾಜಣ್ಣನ ಏತೋ ಸಿನಿಮಲ ಫಸ್ಟ್ ಈ ವೇದಿಕೆ ಮಿತ್ತರದು ಮೂಲೊಂಜಿ 2 ಸ್ಟೆಪ್ ಪಿಲಿತ ಸ್ಟೆಪ್ ಪಾಡ್ದು 5 ಬೊಕ್ಕ ಆ ಸಿನಿಮಾ ರಿಲೀಸ್ ಆದಿತ್ತನ ಬಂದಂಡ ಖಂಡಿತವಾದ್ಲ ಗೆಂದು ದಿನದ ಪಂಡ್ರೆ ಇಂಕ್ಲೆ ಮಸ್ತ್ ಖುಷಿ ಒಂದುಂಡು ಅಂಚಿನ ಪವಿತ್ರವಾಯಿನ ಒಂಜಿ ಸ್ಟೇಜ್ ಒಂದು ಉದಾಯಪಂಡ ಆತ ಜಾಗಡ್ ಆತಾತ ಬೇತೆ ಬೇತೆ ಕ್ಷೇತ್ರ ಅಡಿತಿನಂಚಿನ ಆ ಪಿಲಿಕುಲು ಪೂರ ಬತ್ತದ ಮುಲ್ಪ ಬತ್ತದ ಅಕಲ ಒಂಜಿ ಕಲಾಕಾನಿಕೆಯನ್ನು ಕೊರೊಂದು ತಿನ್ನಡ್ದಾತ್ರ ಈ ಸ್ಟೇಜ್ಗೆ ಆತ ಪವರ್ ಬೈದಿನ ಬಂದೆನ್ನುವೆ ಕುಡೋರ ಮಾತಾ ತಂಡದ ಕ್ಲಿಗ್ಲ ಏನು ಆಲ್ ದ ಬೆಸ್ಟ್ ಅಂತ ಪನ್ನೊಂದು ಕುಡೋರ ಮಿಥುನನ್ನೇ ಇಂಚಿನ ಮಲಮಲ್ಲ ಕಾರ್ಯಕ್ರಮ ನನ್ನ ಮಂತೊಂದು ಪುಲೆ ಪಂದ್ ಪನ್ನೊಂದು ದೇವರ ಮಾತೆರೆಗ್ಲ ಎಡ್ಡೆ ಮನ್ಪಡ. ಥ್ಯಾಂಕ್ ಯು. ಸ್ವಲ್ಮೇಲೆ ನಮ್ಮೊಟ್ಟಿಗೂ ಕಾಂತಾರದ ದೀಪಕ್ ರೈಲರ್ ಬಲೆ ರೆಡ್ ಬಾತ. ನಮಸ್ಕಾರ ಮತ್ತರೆಗ್ಲ ಥ್ಯಾಂಕ್ ಯು ಅಣ್ಣ ಐಡಲ್ ಏದಿನೇಗೆ ಇರು 10 ಜನ ಇರು ಮುಲ್ತ ಮಲ್ಲ ಬಿಲ್ಲಿ ಇರು ಈ ಒಂಜಿ ಅಷ್ಟಮಿ ಅವಡು ಚೌತಿ ಅವಡು ನವರಾತ್ರಿದ ಅವಡು ಇಂಚಿನಡು ಕುಡೊಂಜಿ ಮಲ್ಲ ಬರ್ಪೊನ್ನು ಆಚರಣೆ ಮಲ್ತಿನಾರು ಮಿಥುನನ್ನೇ ಅವು ಶುರುವಾದಿತ್ತೆ ಮಾತ ಮೂಲೆ ಇಡ್ಲ ಅಂಚಿನೊಂಜಿ ಪಿಲಿ ಪಿಲಿ ನಲಿಕೆ ಇಂಚಿನೆಲ್ಲ ಅವಂದೇ ಉಂಡು ಐ ಕಾರಣ ಈರು 10 ವರ್ಷ ಅವನುಂಡು ನನಾತು ದುಂಬು ಪೋವಾಡು ಸುರುತ ವರ್ಷ ಹೊಡೆದೇ ಮತ್ತು ಒಂದು ಬೈದ ಈ ಗ್ರೌಂಡ್ ಯಾವಂದನು ನನಂಜಿ 5 ವರ್ಷ ಪೋಂಡು ನನ್ನ ಮೂಲ ಪರ್ಮನೆಂಟ್ ಇಂಚಿನ ಒಂಜಿ ಹಾಲ್ ಕಟ್ಟಲ್ಲಣ್ಣ ದೇವರೀರೇ ಖಂಡಿತ ಎತ್ತವೇರು ಎಡ್ಡೆ ಮೂರ್ತೋಡು ಬೈದಾನು ಬತ್ತಿಗೂಡ್ಲೆ ವೇದಿಕೆಗೆ ಬರ್ಪಿನ ಅವಕಾಶ ತಿಕ್ಕೊಂಡು ನಮ್ಮ ಟಿವಿದ ಸಪೋರ್ಟ್ ಉಡ್ಲ ನಮ್ಮ ಇಡಮುಟ್ಟ ಬುಲೇದು ಬೈದ ಏಪಲ್ಲ ಮದಪರೆಜ್ಜಿ ನನ್ನ ಮಸ್ತ್ ಸಪೋರ್ಟ್ ಮಲ್ತಾರೆ ಶಿವಣ್ಣ ಬರೋಲ್ಲೇರು
ಥ್ಯಾಂಕ್ ಯು ಡಮಟ ಸಪೋರ್ಟ್ ಮಲ್ತ ಬತ್ತಿನೇಗೆ ಅಂಚನೆ ಹೆಂಗು ಕಾಂತಾರ ಚಾಪ್ಟರ್ 1 ಎಲ್ಲ ರಿಲೀಸ್ ಆವೊಂದುಂಡು ಮಾತೆಲ್ಲ ತೂಲೆ ನಮಗೆ ದುಂಬುಡ್ಲ ಸಪೋರ್ಟ್ ಮಲ್ತೊಂಬ ಇದ್ದಾರೆ ಸೂಪ್ರಮ್ ಸೋಗ್ಲ ಸಪೋರ್ಟ್ ಮಲ್ತೊಂಬ ಇದ್ದಾರೆ ಅಂಚನೆ ಎಲ್ಲದ ಕಾಂತಾರ ಚಾಪ್ಟರ್ 1 ನಿಗ್ಲ ಪ್ರೀತಿ ಆಶೀರ್ವಾದ ಇಪ್ಪಡು ಬಂದಕ್ಕೆ ಏನೊಂದುಲ್ಲೆ ಮಾತೆ ಥ್ಯಾಂಕ್ ಯು ಸೋ ಮಚ್ ಆಂಡಲರೆಗೆ ನಲ್ಲ ಕಾಡಿದ ಸೊಪ್ಪು ತೆಗೆದಿನೇ ಜಾನ್ ಸ್ವರಾಜ್ಯಲ ದೀಪಕನ್ಯಲ ನನ್ನ ಪಿಲಿನಲಿಕೆದ ವೇದಿಕೆ ಅತ್ತು ಈ ರಾಷ್ಟ್ರ ಡುಪ್ಪು ನಂಚಿನ ಮಲ್ಲ ಮಲ್ಲ ವೇದಿಕೆಡು ನಿಕ್ಲೇನು ಲೆತ್ತದು ನಿಕ್ಲೇನು ಗೌರವ ಮಲ್ಪು ನಂಚಿನ ಆ ಕಾಲ ಸಂದರ್ಭ ಸಮಯ ಆಯ್ನಾತ್ ಬೇಗ ಕೂಡ್ದು ಬರಡು ಎಂಕ್ಲ ಆಸ್ತಿ ರಾಷ್ಟ್ರದ ಆಸ್ತಿ ಆವಡು ಯಾನು ಸ್ವಾಮಿಲಡೆ ಕಡ್ ಬಂಡ ಸ್ವರಾಜ್ ಒಂಜಿ ಎಡ್ಡೆ ಒಂಜಿ ಕಲಾವಿದೆ ಈರರೆಗೆ ಆಶೀರ್ವಾದ ಮಲ್ಪೊಡೊಂದು ಖಂಡಿತವಾದ್ಲ ಬರ್ಪಿನ ವರ್ಷ ಸ್ವರಾಜ್ ಏತ್ ಬಿಸಿ ಪೋಡು ಬಂಡ ರಾಜ್ಯದ ಮೂಲ ಮೂಲೆಡೆ ಸ್ವರಾಜ್ಯನು ಲೆತ್ತದ ಸನ್ಮಾನ ಮಲ್ಪುನಂಚಿನ ಆ ಸಂದರ್ಭ ನಿರ್ಮಾಣ ಅವಡು ದೀಪಕಣ್ಣ ಅಂತ ಪಾತಿರೊಡೊಂದಿಜ್ಜಿ ನಮ್ಮ ಕುಡ್ಲದ ಜಾನಿ ಲಿವರ್ ಆರು ಕುಡ್ಲದ ಜಾನಿ ಲಿವರ್ ಬೊಂಬೈದ ಜಾನಿ ಲಿವರನ್ನು ಮೀರ್ದು ಅರ್ನ ಕೀರ್ತಿ ಅರ್ನ ಯಶಸ್ಸು ನನಾತ್ ಜಾಸ್ತಿ ಆವಾಡು ಪನ್ಪುನೆತ್ತ ಆರೈಕೆ ಮಲ್ತೊಂದು ದಯಪಂಡ ಈ ವೇದಿಕೆ ಭಾರಿ ಪವಿತ್ರವಾಯಿನ ವೇದಿಕೆ ಈ ವೇದಿಕೆಡಿ ಖಂಡಿತವಾದ್ಲ ನಿಕ್ಕುಲು ನನಾತ್ತು ವರ್ಷ ಬಂದಾಗಲ ಇಂದಕ್ಕೆ ನನ್ನ ಕಾಕ ಜಿಲ್ಲೆನ ಲೆಪ್ಪೆರಿಜ್ಜಿ ನಮ್ಮದು ತತ್ತು ಯಾನು ಗೋಡೆ ಶಕ್ಕು ಅಕ್ಕಡ ಬಂಡೆ ಯಾನು ಲೆಪ್ಪಂದೆ ಕುಲ್ವೆ ಬರ್ಪುನ ಇರ್ನ ಅಧಿಕಾರ ಇರ್ನ ಹಕ್ಕಿಡು ಬರೋಡು ಅಂಚದು ಪುರ ನಿಕ್ಲೆಗಳ ವಚನದ ಲೆಕ್ಕ ಓಲಿತ್ತು ನನಲ್ಲ ನಿಕ್ಕುಲಿಡೆ ಬರ್ಪುನ ಹಕ್ಕಿಡು ಬತ್ತದು ಈ ವೇದಿಕೆದ ಋಣಾನ್ ಸಂಧಾವನಂಚಿನ ಕೆಲಸ ಕಾರ್ಯ ಮಲ್ಪೋಡು ಬರ್ಪುರೆತ್ತ ಪಾತ್ರ ಬಂಡ್ರಿಜ್ಜಿ ಸರ್ ನಮ್ಮೊಟ್ಟಿಗೂ ಪೂರ್ಣರ್ದು ವೈದ್ಯನ ಚಿತ್ತಿನ ಪ್ರವೀಣನ್ನೇ ರೆಡ್ ಪಾತ್ರ ಮಾತಗಳೇ ನಮಸ್ಕಾರ ಇನ್ನು ಪಿಲಿನಲ್ಲಿ ಕೆಂಪಿನ ಒಂಜಿ ಕಾರ್ಯಕ್ರಮ ಆಯೋಜನೆ ಮಲ್ತಿನಂಚಿನ ನಮ್ಮ ಯುವ ಜವಾಣೆ ವಿಶ್ವವಿಖ್ಯಾತ ಮಂಡಳಿಯಾರೈತೆ ಖಾಲಿ ಸ್ಟೇಟೆಡ್ ಅತ್ತು ನ್ಯಾಷನಲ್ ನಡ್ಲ ಅರ್ನ ಮಾತು ಪುದರ್ತಿನ ಮಿತಿನ್ ರೈ ಉಲ್ಲೇರು ಅಂಚನೆ ಎಂಕಲ್ನ ಭಾರಿ ಪ್ರೀತಿ ನವೀನ್ ಅಣ್ಣೆ ಬೊಕ್ಕ ನಮ್ಮ ಮಾತಾಗಲ್ಲ ಉರಿಯತ್ತರಿಂದ ಮಾತಾ ನಮ್ಮ ಪೂರ ಬಂಧು ಮಿತ್ರರು ಮಾತಾ ನಮಸ್ಕಾರ ಒಂದು ಭಾರಿ ಮಲ್ಲ ಯೋಗ ಗಂಧೆ ಪಂಡೋಲಿ ಯಾನ ಎಂಕಲ್ಲ ದೇವಸ್ಥಾನದ ಮೀ ಇತ್ತದು ಎಂಕಲ್ಲ ಕಾರ್ಯಕ್ರಮ ಬೈದೆ ಆಂಡ ನವೀನ್ ಅಣ್ಣನ ಫೋನ್ ಬರ್ತಿತ್ತು ನೀವು ಇಡೇ ಊರು ಬೈತಾಡ ಬರೋಡಂದು ಬಂಡೇರು ಬತ್ತದ ತೂಪಿನ ಎಂಚಿನ ತೂಪಿನಿಂದೇನೆ ಜನ ಸಾಮ್ರಾಜ್ಯ ತೂವನಾಗ ಒಂದು ಸಾಧಾರಣ ಮಟ್ಟ ಎಂಕಲ್ ಅಲ್ಪ ಬಾಂಬೆಡ್ ಮಸ್ತ್ ಪ್ರೋಗ್ರಾಮ್ ಅಲ್ಪ ಬಾಂಬೆಡ್ ಫಂಕ್ಷನ್ ಪೋಪ ಎಂಕಲ್ ಟಾಕ್ಲೆ ಹಾಲ್ಡ್ ಪ್ರೋಗ್ರಾಮ್ ಪೋಪ ಆಂಡಲ ಈತ್ ಮಲ್ಲ ಪಬ್ಲಿಕ್ ದೊಡ್ಡ ದೂತು ಜನ ಪಂಪೇಕ ಈ ಮಿಥುನ್ ರೈಕ್ಲನ ಈ ಪ್ರೋಗ್ರಾಮೇ ಸಾಕ್ಷಿನ ಪನೋಲಿ ಒಂದು ಈತ್ ಪ್ರೋಗ್ರಾಮ್ ಪಿಲಿನಲಿಕೆ ಒಂಜಿ ಈತ್ ಕ್ಲಾಯ ಹೊಡೆದಂಡ ನಾನು ಒಂಜಿ ಎಕ್ಸಾಂಪಲ್ ಮನ್ಪೆ ಎಂಕಲ್ ನಾವು ಎಲ್ಲಂಜಿ ಪೂನಾ ಯೂನಿವರ್ಸಿಟಿಡ್ ಒಂಜಿ ಪ್ರೋಗ್ರಾಮ್ ಒಂದುಂಡಿತೆ ಐಟ್ ಕೆಲವು ಜವಣೆ ನಮ್ಮ ಊರ್ದಾಗಲೇರು ಕುಡ್ಡದಾಗಲೇರು ಆಗಲು ಬರೀ ಪಡೆದಿತ್ತೇರು ಪ್ರವೀಣಣ್ಣ ಈ ಸರಿ ನಮ್ಮ ಯೂನಿವರ್ಸಿಟಿ ಒಂಜಿ ಪಿಲಿನಲಿಕೆ ಮಲ್ಪೋಡಿಂದದು ಅಂಚಂಡ ಒಂದು ಪುಲಿನಲಿಕೆ ಖಾಲಿ ನಮ್ಮ ಖಾಲಿ ಉಡುಪಿ ದಕ್ಷಿಣ ಜಿಲ್ಲೆ ಅಂತ ಅತ್ತಂದಲ್ಲ ಬಾಂಬೆ ಪೂನಡ್ಲ ಪಸರಸ ಶಕ್ತಿ ಅವಿನ ತೂಪಿನ ನಂಗೆ ಭಾಗ್ಯಲ ಉಂಡು ಅಂಚಿನ ಮಿತಿನ ಇದನ್ನ ಅಂಚಿನ ಮಾತ ಜವಣರ್ನಗಲು ಒಟ್ಟಾದು ನನ್ನ ವಿಶ್ವ ಆವಡು ಪಂಡದು ಎಂಕ ಇಡಗ ಲೆತ್ತದು ಸಾಕು ಒಂದು ಪ್ರೋತ್ಸಾಹ ಕೊರ್ನೇಕ ಮಾತ ನಮಸ್ಕಾರ ಪಣಂದು ಎರಡು ಮಾತಾಡ ಮುಗಿಪ ಸ್ವಲ್ಪ ಪಿಲಿ ನಲಿಕಡೆ ಪಿಲಿ ಪಂಜ ಸಿನಿಮಾದ ಕೊಟ್ಟದ ಕುಲ್ಲಿ ಮಾತೆರ ಪರವಾದ ರೈಕುಲು ರೆಡ್ ಪಾತ್ರ ನಮಸ್ಕಾರ ಬಾರಿ ಪೊರ್ಲು ದೋಜಿ ಕಾರ್ಯಕ್ರಮ ಮಿಥುನ್ ರೈಕಲ್ 10ನೇ ವರ್ಷೋಡು ಪಿಲಿ ನಲಿಕೆನು ಮಲ್ತು ದೋಜೋದಿಲ್ಲೇರು ನಾವು ಪೂರ ಒಂಜಿ ಬಾರಿ ಪೊರ್ಲುದ ಪೂರ ಜನ ಒಂಜಿ ಒಟ್ಟು ಸೇರಿಯರೆ ಒಂಜಿ ಎಡ್ಡೆ ಕಾರ್ಯಕ್ರಮ ಆವೊಂದುಂಡು ಮಸ್ತ್ ಖುಷಿ ಆವೊಂದುಂಡು ಬಂದುಲೆ ಡಿಸೆಂಬರ್ 16ಕ್ಕೆ ಎಂಗ್ಲಿನ ಪಿಲಿ ಪಂಜ ಪಂಡೊಂಜಿ ಸಿನಿಮಾ ರಿಲೀಸ್ ಆವೊಂದುಂಡು ಜಿಲ್ಲೆಡ್ ಒರ್ಮೆ ರಿಲೀಸ್ ಆಪಣ ಈ ಪಿಲಿ ಪಂಜನ ತೂಲೆ ಎಂಗ್ಲಿಗೆ ಸಪೋರ್ಟ್ ಮಾಡ್ಬಿಡಿ ಸೋಲ್ಮೇಲು ಸೋಲ್ಮೇಲು ಮಾತಿರಕ್ಲ ಸೋಲ್ಮೇಲು ವೇದಿಕೆ ಜೆಲ್ಯ ರೆಡ್ ಸನ್ಮಾನ ನಡಪರಂಡು ಐಕತ್ರ ವೇದಿಕೆನು ಪಿಲಿ ಪಂಜದ ಟೀಸರ್ ಇದೆ ತೋವಾರಲ್ಲ ಕಲಾವಿದರೆ ವೇದಿಕೆದ ಬರಿ ಕುಂತಿಯಾರಂದಾಂಡ ಟೀಸರ್ ನಮ್ಮ ಪ್ರೇಮಲ್ ಪರ್ಯಾಪಡು
ಆ ಟೀಸರ್ನ ಮಿಥುನ್ ರೈಕುಲ್ ಬಿಡುಗಡೆ ಮಲ್ಪರ ಎಲ್ಲರಿಗೆ 5 ದುಂಬು ಒಂಜಿ 2 ಜನಕ್ಕೆ ಸನ್ಮಾನಲ ಮಲ್ಪರೆವಲ್ಲ ತಾಸೆದ ಆಸಿಫ್ ಬಕ ಮರಳು ಶಿಲ್ಪದ ಭಾಸ್ಕರ್ ಕೋಟ್ಯಾಂಡ್ರ 2 ಜನ ವೇದಿಕೆ ಬರಡು ಪೀಲಿ ಪಂಡ ಇದು ಮಲ್ಲ ಒಂಜಿ ಸಮ್ಮೇಳ ತಾಸೆದ ಪೆಟ್ಟಿಗೆ ಪಿಲಿಕುಲ್ ನಲಿಪನ ಬತ್ತೋಪ ತಾಸೆಡ್ ಕೈ ಚಾತುರ್ಪುರ ತೋಜೋದಪ್ಪನ ಚಿತ್ತಿನ ಆಸಿಫ್ ವೇದಿಕೆ ಬರಡು ಅಂಜನೆ ಕರಿನ 35 ಕಾಲೋಡು ದಿಂಚಿ ಉಡುಪಿ ಪರಿಸರದ ಮಾತ ಕಡೆಟ್ಲ ಶಿಲ್ಪ ಕಲಾಕೃತಿಲೇನು ಮಲ್ಪನ ಮರಳು ಶಿಲ್ಪ ಒಪ್ಪರೆ ಉಬ್ಬು ಶಿಲ್ಪ ಒಪ್ಪರೆ ವಿಚಿತ್ರ ಮಾತ ಶಿಲ್ಪಲೇನು ಮಲ್ಪನ ಚಿತ್ತಿನ ಅದ್ಭುತವರಿ ಕಲಾವಿದೆ ಭಾಸ್ಕರ್ ಕೋಟೆ ಅಂದ್ರೆ ನಮ್ಮೊಟ್ಟುಗಲ್ಲೇರು ಅರ್ಲ ವೇದಿಕೆ ಬರಡು ಬಂದು ಕೇಳೋದು ಓಕೆ ಒಂದು ನಿಮಿಷ ಮಾತಾ ಕಲಾಭಿಮಾನಿಲೆಗೆ ಈ ವ್ಯಕ್ತಿ ಎಡಪದ ಹೌದಾರು ಆಸಿಫ್ ಅಕ್ಕ ಅಂದು ಇನಿ ತುಳುನಾಡ್ದ ಜನಕ್ಲೆಗೆ ಪಿಲಿನಲಿಕೆದ ಮರ್ಲು ಪತ್ತೊಡಿತ್ತಂದ ಐಕ್ ಮೂಲ ಕಾರಣ ತಾಸೆ ಆ ತಾಸೆದ ಪೆಟ್ಟಿಗೆ ನಮ್ಮ ಓಲಿತ್ತನಲ್ಲ ನಮ್ಮ ಅವಳು ಮಂಡೆ ಆಡೋದು ನಮ್ಮ ನಲಿಪುರಂಚಿನ ಕೆಲಸ ಕಾರ್ಯ ಮಲ್ಪ ಸರಿಸುಮಾರು ಈ 30 ವರ್ಷ ಏತು ವರ್ಷ ಅಂಡು ತಾಸದ ಬೇಲೆ ಮಲ್ತದ್ದು 38 ವರ್ಷದಿಂಚದು ತುಳುನಾಡ್ದ ಬೇತೆ ಬೇತೆ ತಂಡದಕ್ಲೆಗೆ ಶ್ರದ್ಧೆ ಭಕ್ತಿಡು ತಾಸನ ತಯಾರು ಮಲ್ತದ್ದು ಕೊರ್ಪುನಂಚಿನ ವ್ಯಕ್ತಿ ಏರಂದ್ಗೆಂಡ ಆಸಿಫಾಕ ಬಹುಶಃ ಅವ್ರಿಗೆ ಏತು ಶ್ರದ್ಧೆ ಭಕ್ತಿಡು ಮಲ್ಪೇರು ಬಂಡ ಪ್ರತಿ ತಂಡದಕ್ಲೆಗೆ ತಾಸೆ ಕೊರ್ನಗ ಆ ತಾಸೆಡ್ದಕ್ಲೆಗೆ ಎಡ್ಡ ಹೊಡೆದು 6 ನಂಬಿನಂಚಿನ ದೇವರಿಗೆ ಪರಕೆನ ದೀದು ತಾಸೇನು ಕೊರ್ಪುನಾರು ಇಂಚಿನ ವ್ಯಕ್ತಿಲು ನಮ್ಮ ಈ ತುಳುನಾಡು ಹಿಡಿತಿಂದಾಂಡ ಖಂಡಿತವಾದ್ಲ ತುಳುನಾಡು ಸೌಹಾರ್ದತೆದ ಕೊಂಡಿ ಅದು ಸದಾಕಾಲ ಒರಿಯುಂಡು ಈ ಆರಾಧನೆ ಮಲ್ಪುನಂಚಿನ ಕಲೆಕ್ ಜಾತಿ ಧರ್ಮ ಇಜ್ಜಿ ಪನ್ಪುನೆಕ್ ಆ ಅಪ್ಪ ಶಾರದೆ ಒಲಿದಿನಿ ಏರೆಗಿಂದ ಕೆಂಡ ಆಸಿಫಕ್ಕಾಗ ಒಲಿದು ಅರ್ನ ಕೈಟೀನಿ ತಾಸೆದಕ್ಕಲ್ನ ಬಂಜಿ ಬಡಿಗೆ ಒಂಜಿ ಸಾಧಿ ಮಲ್ತು ಕೊಡ್ತೀರಿ ಅರೆಗೆ ವಿಶೇಷವೈನಂಚಿನ ನಮ್ಮ ಒಂಜಿ ಸನ್ಮಾನ ಅಂಚನೆ ಭಾಸ್ಕರ್ ಕೋಟ್ಯಾಂಡ್ರು ಎಕಡೆ ಬಂಡೆ ಒರೆ ಅದ್ಭುತ ಕಲಾವಿದೆ ಉಡುಪಿ ಮಲ್ಪೆದ ಆ ಕಲಾವಿದೆ ಕರಿನ 35 ಕಾಲೊಡ್ದಿಂಚಿ ಕಲಾಕೃತಿಲೇನು ಕೊರೊಂದುಲೇರು ವಿಶೇಷವಾದ ಶಿಲ್ಪ ಕಲೆಕ್ಲೇಡ್ ಮಮಲ್ಲ ಚಾತುರ್ಪುಂದ ಎತ್ತುನಿರಾರು ಗಣಪತಿ ಮೂರ್ತಿ ಬೇತೆ ಬೇತೆ ದೇವರನ ಮೂರ್ತಿಲೇನು ಅಂಚೆನೆ ಉಬ್ಬು ಶಿಲ್ಪ ಕಲಾಕೃತಿನ ಮಲ್ಪನ ಚಿತ್ತಿನ ಭಾಸ್ಕರ್ ಕೋಟ್ಯಾಂಡ್ರು ಅರೆಲ್ಲ ಈ ಪಿಲಿಯನಲಿಕೆದ ಕಲಾವೇದಿಕೆಡ್ ಮಮಲ್ಲ ಕಲಾವಿದಾಗ ತಮ್ಮನ ಬಲ್ಮಾನ ಸ್ವಾಮಿಲೇನ ದುಂಬದಿ ಕಣ್ಣಿಗಳ ಮಾತೆರ್ನ ಕಣ್ಣ ದಿಟ್ಟಿದ ದುಂಬದಿ ಕಿಡ್ ತಮ್ಮನ ಬಲ್ಮಾನ ಭಾಸ್ಕರ ಬನ್ನು ಶಬ್ದದ ಅರ್ಥನೇ ಸೂರ್ಯಂಚ ಭೂಮಿನ ಬಲ್ಯನ ಬಲ್ಕರ ಮಾಡಿದಾರ ಈ ಭಾಸ್ಕರ ಬನ್ನು ಚಿತ್ತನ ಪುದರ್ದ ಕಲಾವಿದೆ ಕಲಾಲೋಕನ ಬಲ್ಕಿರಿ ಮಲ್ತೊಂದುಲ್ಲೇರು ಮಿಂಚ
ಬಿಳಿ ಪಂಜ ಸಿನಿಮಾದ ಟೀಸರ್ ಬಿಡುಗಡೆ ಪೀಲಿ ನಲಿಕದ ವೇದಿಕೆ. ಒಂಜಿ ನಿಮಿಷ ಉಂತಾಡು, ಒಂಜಿ ನಿಮಿಷ ಸ್ಟಿಲ್ ಮಲ್ ಪ್ಲೇ ಟೀಸರ್ LED ಸ್ಟಾರ್ಟಿಂಗ್ ಹಿಡಿದು ಕೊರಲ್ಲ, ಸ್ಟಾರ್ಟಿಂಗ್ ಹಿಡಿದು ರೆಡಿ. ದನಿಕ್ಲೆ ಕೋಡೆ ರಾತ್ರಿ ಶೇಖರನ್ ಪಿಲಿ ಕೆರ್ತಂಡ ದೇವದತ್ತ ಆ ಪಿಲಿನ ಪತ್ತನ ವ್ಯವಸ್ಥೆ ಮಲ್ಪಡು ಬಂದು ಊರ್ದಕ್ಲೆ ಪಣ್ಣು. ವರ್ಷದ ದುಂಬು ಬೆನ್ ಪಿಲಿಕೊನೆತನು ಆತ ಎತ್ತು ಕೋಡೆ ನಿಕ್ಕಲ ಗುತ್ತದ ಶೇಖರನ ಪಿಲಿಕೊನೆತನತೆ ಅಂದು ಸರ್ ಆ ಪಿಲಿ ಈರ್ದಾಯರವಲ್ಲಿ ಸೋಲ್ಬಲು ಹಲೋ ರೆಡಿ ಟೀಮ್ ಪಿಲಿನಲಿಕೆ ಪ್ರತಿಷ್ಠಾನ ರಿಜಿಸ್ಟರ್ಡ್ ಅಂಚನೆ ನಮ್ಮ ಟಿವಿದ ಇನ್ನೇ ಸೇರಿಕೆಡು ಮೂಡ್ದು ಬರಂದು ಪುನಚಿತ್ತಿನ ಪಿಲಿನಲಿಕೆ ಪಂಥ ಎಸಲು ಪತ್ತೆತ್ತ ಈ ಕಲಕ ಕೊಡರಣಿಕಲಿನ ಮಾತಿನಲ್ಲಿ ಮೋಕೆ ದೋಡ ಹಿಡಿದುಕೊಂಡೊಂದಿಲ್ಲ ಪುಗಾರ್ತೆದ 10 ಕೂಟದ ಕುಲು ಕಲಟ್ಟೆ ಪಾಲುದೆತ್ತೊಂದೊಂದಿಲ್ಲೇರಿ ಮಾರ್ಯಮಿದ ಪುರ್ತದ ಈ ಒಂಜಿ ಪಿಲಿ ನಲಿಕೆದ ಕಲಕಿತ್ತ ಪಿಲಿ ಕೂಟದ ಕುಲು ಜಪ್ಪು ನೆಡ್ದು ದುಂಬು ಅಕಲ್ನ ಪಿಲಿ ನಲಿಕೆ ಎಂಚಾತನು ಪಂಪಿನಲ್ಲಿ ಹತ್ತದು ತೂಕುದು ತೀರ್ಪುಗಾರ ಮೂಜಿ ಜನ ತೀರ್ಪುಗಾರರಲ್ಪ ಬರಿಯಾದುಲೇರು ಮೂರ್ತಾತೆರು ಒಲಗಾತೆರು ಕೂಟದ ಗುರುಕಾರಲ ಅನಿಚಿತ್ತಿನ ಮಿಥುನ್ ಎಂ ರೈಕುಲು ಅಂಚನೆ ರಾಷ್ಟ್ರ ಮಟ್ಟದ ದೇಹದಾರ್ಢ್ಯ ಸ್ಪರ್ಧೆದ ತೀರ್ಪುಗಾರರೆಡ್ಲ ಒರಿಯಾದು ಪುನಚಿತ್ತಿನ ಕರಿನ ನಲ್ಪ ಕಾಲೋಡ್ದಿಂಚಿ ಪಿಲಿ ನಲಿಕೆ ಮಲ್ತದು ಪುನಚಿತ್ತಿನ ವೆಂಕಟೇಶ್ ಭಟ್ ಪಾವಂಜೆ ಅಂಚನೆ ಪಿಲಿತ ಬಗೆಟ್ ಸುಮಾರು ಪದಕಲೇನು ಬರಿದಿನ ಚಿತ್ತಿನ ತುಳು ಭಾಷೆ ಬದುಕದ ಬಗೆಟ್ ಎಡನ ಅಲ್ಬಗು ಪುನಚಿತ್ತಿನ ವಿದ್ವಾಂಸರ ಅನಿಚಿತ್ತಿನ ಕೆ ಪೇಜವರ್ ಮೂಜಿ ಜನಲ ನಿಕಲ ಮಾತೆರ ಪರವಾದ ಮೋಕೆ ಎಡೆದುಕೊಂಡೊಂದು ಪರಮ ಪೂಜ್ಯ ಸ್ವಾಮಿಲು ನಮ್ಮೊಟ್ಟುಗುಲರು ರಘುರಾಮಾನಂದಜಿ ಮಹಾರಾಜ್ ಅರೆಲ್ಲ ಭಕ್ತಿ ಈ ಒಂಜಿ ಕಾರ್ಯಕ್ರಮಗೂ ಎದುಕೊಂಡೊಂದು ಅರ್ನ ಪಾದ ತಾಮರಿಗೆ ಸೊಲ್ಮೆಲೆನ ದಿಡ್ಡೊಂದು ಮಾತ ಕಲಾ ಬಂಧುಲೇನು ಮೋಕೆ ಎಡೆದುಕೊಂಡೊಂದು ಇತ್ತ ಕಲಕ್ಕೆ ಎದುಕೊಂಡೊಂದಿಲ್ಲ ಅನಿಲ್ ಕಾಡಬೆಟ್ಟು ಕೂಟದ ಪಿಲಿಕ್ಲೇನೆ
ಹಾಲ್ ಹಾಲ್ ಅಣ್ಣ ಪಿಲಿ ತಗೊಳ್ಳೋದ್ರ ಬಲೆ ಅನಿಲ್ ಕಾಡಬೆಟ್ಟು ಕೂಟದ ಗುರುಕಾರ್ಲ ವೇದಿಕೆ ಬರಡು ಎದುರಲ್ಲ ಪಿಲಿ ತಗೊಳ್ಳೋದ್ರ ಬಲೆ ಬಲಣ್ಣ ಎದುರು ಕುಲಿ ಎರಡ ಮಾತಾಡಲು ತೋಜೋಡು ಬಲ ಎದುರು ಬಲ KA19MH 9755 KA19MH 9755 ದಯದಿದ್ದು ಈ ಗಾಡಿ ದಕ್ಕಲು ಒಂಚೂರು ಬರಿಕ ದಿನ ಸಾಕಾರ ಅಲ್ಬೋಡು ಅಲ್ಪ ಅಡ್ಡ ಅಂತದ್ದು ದಯದಿದ್ದು ಅಂಚನೈಟಿ ಎದುರುಡಿತ್ತಿನಕುಲು ದಯದಿದ್ದು ಒಂಚೂರು ಸಾಕಾರ ಅಲ್ಬೋಡು ನಮ್ಮೊಟ್ಟಿಗೂ ನಮ್ಮ ಕ್ಷೇತ್ರದ ಸಂಸದರು ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟರ್ ಬೈದರು ಅರೇನೆ ನಿಗಲ ಮಾತಾಡ ಬರಬಾರ್ದು ಮೋಕೆಡು ಎದುಕೊರೊಂದಿಲ್ಲ ಅಂಚನೆ ಕನ್ನಡ ಮಾತ್ರ ತಿಡಿ ಭಾರತೀಯ ಸಿನಿಮಾನೇ ತಿರಮುಕುರ್ದು ತೂಪಿನಂಚ ಮಲ್ದಿನ ಚಿತ್ರನಂಚ ಅದ್ಭುತ 2 ಜನ ಕಲಾವಿದರಿಲ್ಲರು ಒಂಜಾತ ಸಿನಿಮಾನ್ ಮಲ್ದಿನ ರಾಜ್ ಬಿ ಶೆಟ್ರ್ ಅರೆ ನಿಗಲ ಮಾತಾಡ ಬರಾದು ಮೋಕೆಡು ಎದುಕೊರೊಂದಿಲ್ಲ ಅಂಚನೆ ಮರಣಿ ಸೂಪ್ರಮ್ ಶೋ ಬನ್ನ ಚಿತ್ರನ ಸಿನಿಮಾ ಇಡೀ ರಾಷ್ಟ್ರ ಮಟ್ಟದ ಸುದ್ದಿ ಮಾಡ್ತಾನೆ ಐತ ನಿರ್ದೇಶಕರ ಚಿತ್ರನ JP ತುಮಿನಾಡ್ ನಮ್ಮೊಟ್ಟುಗಳ ರರನಿಗಳ ಮಾತಾಡ ಬರೋದು ಮೊಕ್ಕಿಡಿದುಕೊಂಡು ಸುರುಕ್ಯಾನ ತೀರ್ಪು ಕ್ಯಾನ್ವೆ ಮಿಥುನ್ ರೈಕ್ಲರ್ದು ತೀರ್ಪು ಶುರು ಮಾಡ್ತಂದಲ್ಲ ಅನಿಲ್ ಕಾಡಬೆಟ್ಟು ಕಲಾಭಿಮಾನಿಗಳು ಮಾತೆರ್ಲ ಸೇರ್ದು ಉಡುಪಿದ ಒಂಜಿ ತಂಡ ನಮ್ಮ ಜಿಲ್ಲೆಗೆ ಬರ್ತದೆ ನಮ್ಮ ಪಿಲಿನಲಿಕೆಗೆ ಮೆರಗು ಕೊರ್ಪುರಂಚಿನ ಕೆಲಸ ಕಾರ್ಯ ಮಾಡ್ತದೆ ಅನಿಲ್ ಕಾಡಬೆಟ್ಟುಗೂ ತಂಡದ ಕೆಳಗೆ ಜೋರಾದ ತಾಟಿದ ಮಾನವಿಗೆ ಪ್ರವೇಶ ಬಾರಿ ಲಾಯಕದ ಪ್ರವೇಶ ಆ ಎಲ್ಲಿಯ ಪಿಲಿ ಉಂಡತ ಈ 2 ಜಿಲ್ಲೆದಲ್ಲ ಅಗ್ರಗಣ್ಯ ಸ್ಥಾನ ಗೆತ್ತು ನಂಚಿನ ಆ ಸಂಪೂರ್ಣ ಲಕ್ಷಣ ಎಲ್ಲಿಯ ಪಿಲಿಟುಂಡು ಆ ದೇವರ ಎಲ್ಲಿಯ ಪಿಲಿಗೆ ಸಂಪೂರ್ಣವಾಗಿ ನಂಚಿನ ಆಶೀರ್ವಾದ ಮಲ್ಪಡು ಒಂಚೂರು ಪಿರೋಕುಲ್ಲೋಡು ಒಂಜಿ ಜನ ಏರಣ್ಣ ಮಾನ್ಯ ಪೊಲೀಸ್ ಆಯುಕ್ತರು ನಮ್ಮೊಟ್ಟಿಗೂ ಬತ್ತು ಸೇರೊಂದಿಲ್ಲರು ಸನ್ಮಾನ್ಯ ಶ್ರೀ ಸುಧೀರ್ ಕುಮಾರ್ ರೆಡ್ಡಿ ಅವರನ್ನು ಅತ್ಯಂತ ಗೌರವಪೂರ್ವಕವಾಗಿ ಈ ಪಿಲಿನಲಿಕೆ ಕಾರ್ಯಕ್ರಮಕ್ಕೆ ಸ್ವಾಗತಿಸ್ತಾ ಇದ್ದೇನೆ. ನಿಮ್ಮೆಲ್ಲರ ಪರವಾಗಿ ಸಾಧ್ಯವಾದರೆ ಒಂದು ಚಪ್ಪಾಳೆಯ ಜೊತೆಯಲ್ಲಿ ಜಿಲ್ಲೆಯ ರಕ್ಷಣಾ ದಂಡವನ್ನ ಕೈಗೆತ್ತಿಕೊಂಡಿರುವಂತಹ ರಕ್ಷಣೆ ಮತ್ತು ಸುವ್ಯವಸ್ಥೆಯನ್ನು ಅತ್ಯಂತ ಅಚ್ಚುಕಟ್ಟಾಗಿ ನಿಭಾಯಿಸುತ್ತಿರುವಂತಹ ದಕ್ಷ ಅಧಿಕಾರಿಯವರನ್ನ ನಿಮ್ಮೆಲ್ಲರ ಪರವಾಗಿ ಮತ್ತೊಮ್ಮೆ ಸ್ವಾಗತಿಸ್ತಾ ಮಿಥುನ್ ರೈಕಲ್ ಪೌಲ ಕುನಿತಲ ಮಾತ ಪೌಲ ಕುನಿತಲ ಮೂಜಿ ಐನು ಆಜಿ ನಾಲ್ ಮಾತ ಪೌಲ ಕುನಿತ ಬಾರಿ ಲಾಯ್ಕ್ ಆತನ್ ಪೌಲ ಕುನಿತದೊಟ್ಟಿಗೆ ಕಸರತ್ ಯಾನ್ ರಾಜ್ ಶೆಟ್ರೆಡ ಪನೊಂದಿದ್ದೆ ಕಸರತ್ಗೆ ಅಗ್ರಗಣ್ಯ ಸ್ಥಾನ ಎರೆಗಾಳ ಕೊಡಿತ್ತು ನಾಡ ಅವು ನಮ್ಮ ಉಡುಪಿದ ಕಾಡ್ಬೆಟ್ಟು ತಂಡದ ಕ್ಲಿಗೆಂದು ಮುಡಿ ಹಾಕಿದಿನಲ್ಲ ಬಾರಿ ಲಾಯ್ಕಡ್ ಹಾಕಿದ್ದಾರೆ ಹಿಂಗೆ ಕೊಂಚೇ ಬೇಜಾರ್ಲ ಇಂಚಿನ ಅಂದಕೇನ್ಲೆ ಈ ಪಿಲಿನಲಿಕೆದ ವೇದಿಕೆಗೆ ರಾಷ್ಟ್ರೀಯ ಮಟ್ಟದ್ದು ಅಂತಾರಾಷ್ಟ್ರೀಯ ಮಟ್ಟದ್ದು ಜನಕ್ಕಲು ತೂಯಾರೆ ಬರ್ಪೇರು ಬಣ್ಣಗಾರಿಕೆ ಒಂಜಿ ಸರಿಯಾದ ಉಪ್ಪೋಡು ನಿಖಲ ಖಾಲಿ ಮೈತೋ ಜರವಲ್ಲಿ ನಮ್ಮ ಮುಡಿ ಹಾಕಿದಿನ ಬ್ಲ್ಯಾಕ್ ಟೈಗರ್ ತುಗಲಕ್ಕದುಂತ್ಲೆ ನಾನಾ ವರ್ಷ ಬಂದಾಗ ಬ್ಲ್ಯಾಕ್ ಬಣ್ಣ ಫುಲ್ ಬ್ಲ್ಯಾಕ್ ಅದು ಪೊಡೆಟ್ ಮೈತ ಬಣ್ಣ ತೋಜರವಲ್ಲಿ ಬಾಕಿತ್ನ ಮಾತಲ ಅಶೋಕ್ ಅನಿಲ್ ಕಾಡಬೆಟ್ಟು ತಂಡದಕ್ಕಲ್ಲ ಪ್ರದರ್ಶನ ಎಂಚಾದ ಬಣ್ಣ ಕಲಾಭಿಮಾನಿ ಲೀಕು ನೋಡು ಯಾವತ್ತ ಸ್ವಲ್ಪ ವೆಂಕಟೇಶ್ ಬೇಜಾವ್ರಿ ನವೀನರ ಮಗಳು ಉಡುಪಿ ಹಿಡಿದು ಬೈದೇರಿ ಈಗ ಒಂಜಿ ಇಲ್ಲೇ ಬೇಜಾರುಂಡು ಮಕ್ಕಳ ಉಡುಪಿದ ಅಕಲ್ ಅಕಲ್ ತುತ್ತಾಯ್ತು ಬೇತಿರಿ ಉಂಡು ಆ ಕಂಟೆಲ್ಗೆ ಪಟ್ಟಿ ಐದಕ್ಕ ಸೊಂಟಗೊಂಜಿ ಜಟ್ಟಿ
ಐದಕ್ಕ ಹಾಕಲ್ಲ ಜಂಡೆ ಉಂಡತೆ ಪಗತ್ತದ ಗಂಧೆ ನವೀನ್ ಬುರ್ದು ವೈದ್ಯ ಇರುತ್ತೆ ಯಾವ ಬುರ್ದು ವೈದ್ಯ ನಿಂಗೆ ಸಂಶಯ ದೇಪಂಡ ಅವೇನು ನಮ್ಮ ಕುಡ್ಲದ ಕ್ಲೇನು ಗುರ್ತ ಮಲ್ತು ಕೊರೋಡು ಹಾಕಲು ಯಪ್ಪ ಬಂದಾಗ ನಾವು ಕುಡ್ಲದ ಪಿಲ್ಲಿಯ ತೈಕೋಸ್ಕರ ಬುರ್ದು ಬೈದ ಅಂತ ಪಂಪಿನಿ ಅಂಚೆ ಇರ್ತಾರೆ ಅವೊಂಜಿ ವಿಚಾರ ಒಂಜಿ ಮೆರ್ಗಿಲ್ಲ ನಂಡ ಬೊಕ್ಕೊಂಜಿ ಆಗಲ್ಲ ದಾಲ್ ಪಾತೆರ್ರೆಜ್ಜಿ ಜಂಡೆ ಮೆರವಣಿಗೆ ಆಡು ಧರಣಿ ಮಂಡಲ ಆಡು ಅಪ್ಪೆ ಪಿಲಿ ಗಿನ್ನಿ ಪಿಲಿ ಬೊಕ್ಕ ಆಗಲ್ಲ ಆ ಪಟ್ಟಿ ಜಟ್ಟಿದ ಬಗ್ಗೆ ಒಂಜಿ ಎಂಕ್ವೈರಿ ಅನ್ನೋದು ಕಂಪ್ಲೇಂಟ್ ಆಯ್ತು ಬೊಕ್ಕ ಬ್ಲ್ಯಾಕ್ ಟೈಗರ್ ಅಂತ ಸೂಪರ್ ಆದ್ರೆ ಅದ್ಭುತ ಬೊಕ್ಕ ಆ ಎಲ್ಲೇ ಹುಡುಗಿಯಲ್ಲಿ ಉಂಡತೆ ನವೀನರ ಆ ಎಲ್ಲೇ ಹುಡುಗಿ ಗಿನ್ನಿ ಬಿಲ್ ಉಂಡದ ಉಡುಪಿದ ಅಟ್ಟಿಮಿದ ಪಗಲ ಒಂಜಿ ಸ್ಟೇಜ್ ಇರ್ತುತ್ತಾನೆ ಅದ್ಭುತ ಕಲಾವಿದೆ ಅದ್ಭುತ ಕಲಾವಿದೆ ಎಡ್ಡ ಭವಿಷ್ಯ ಪುನಃ ಕಲಾವಿದೆ ಅನ್ನೋದು ನಾನು ಜೋಕುಲ ಭವಿಷ್ಯ ಪುನಃ ಸ್ವಲ್ಪ ಭಟ್ರೆ ಮುನ ವೆಂಕಟೇಶ್ ಭಟ್ರೆ ಅನಿಲ್ ಕಾಡಬೆಟ್ಟ ಉಡುಪಿ ಮೆರವಣಿಗೆ ಭಾರತ ಪಥ ಒಂದು ಬಾವುಟ ಬೀಜ ಒಂದು ಜಂಡ ಬೀಜ ಒಂದು ಎಂಟ್ರಿ ಕೊಡ್ತಿನ ಬಾರಿ ಮುಂಜಿ ಸೋಕುದ ಈ ಒಂಜಿ ವೇದಿಕೆ ಬೈದಿನ ಬಾರಿ ಪೊರ್ಲುದ ತಂಡ ಬಂದ್ರೆ ಬೇಕು ಏನು ಮರಿಪಿಲಿಕಲು ಬಾರಿ ಒಂಜಿ ಪೊರ್ಲುದ ಒಂಜಿ ಬೇಲೆ ಮಲ್ದನ ರಡ್ಡು ಜನತ ಮರಿಪಿಲಿಕಲೇನು ಈ ವೇದಿಕೆ ನಮ್ಮ ಮಾತೆಲ್ಲ ತೋಲಿ ಧರಣಿ ಮಂಡಲಡು ಅಪ್ಪೆ ಪಿಲ್ಲಿಲ ರಡ್ಡು ಮರಿಪಿಲಿಲ್ಲ ಬಾರಿ ಪೊರ್ಲುದ ಒಂಜಿ ಅಭಿನಯ ಮಲ್ತಿರು ಬೇತೆ ಬೇತ ರೀತಿಡು ವಿಭಿನ್ನ ರೀತಿಡು ವಿಶೇಷವಾದ ಕೆಲವು ಮಾತ ಪೊರ್ಲುದ ಒಂಜಿ ಬೇಲೆಯನ್ನು ಮಲ್ದು ಕೊಡ್ತೇನೆ ಪೌಲ ಕುಣಿತ ಮರಿಪಿಲಿತ ಪೌಲ ಕುಣಿತ ಬಾರಿ ಶೋಕದ ಪಲ್ಲಿ ಪೌಲ ಕುಣಿತ ಆ ದುನ್ನದ ಪೌಲ ಕುಣಿತ ಈತ ಎಲ್ಲೇ ಜೋಕುಲು ಆತ ಪೆಜ್ಜೆ ಪಾಡೋಡು ಬಂಡ ಬಾರಿ ಪ್ರಾಕ್ಟೀಸ್ ಬೋಡು ಪೌಲ ತಪ್ಪಂದೆ ಅಜೆ ತಪ್ಪಂದೆ ಬಾರಿ ಪೊರ್ಲೋಡು ಒಂಜಿ ಪೌಲ ಕುಣಿತ ಮಲ್ದಿರಿ ಪೌಲ ಕುಣಿತ ಬಾಕಿದ ಮಲ್ಲ ಪಿಲಿಗುಲ್ಲಂಚನೆ ಒಂಜಿ ರಡ್ಡು ಮೂಜಿ ನಾಲು ಐನು ಪಿಲಿತಗಳು ನಡುಟು ಒಂಜಿ ಮರಿಪಿಲಿನ ಪಾಡೊಂದು ಬಾರಿ ಪೊರ್ಲೋಡು ನಡೆದಿರಿ ಬ್ಲ್ಯಾಕ್ ಟೈಗರ್ದ ಪಲ್ಟಿ ಬಾರಿ ಶೋಕ ಆತಂಡು ಸೊಂಟೋಡು ರಡ್ಡು ಜನ ಪತ್ತೊಂದು ತಿರ್ಗಾವನ ಬಾರಿ ಪೊರ್ಲಾತನು 4 ಜನತ ಪೌಲ ಕುಣಿತಲ ಬಾರಿ ಶೋಕ ಆತನು ಪಿರಾಮಿಡ್ ಮಲ್ತದು ಐತ ಬಿದ್ದಾಡು ಪಿರಾವು ಪಲ್ಟಿ ಪಾಡೊಂದು ಬೈದಿನಲ್ಲ ಬಾರಿ ಪೊರ್ಲಾತಂಡು ಮುಕ್ತಾಯ ಬಾರಿ ಪೊರ್ಲಿತ್ತಂಡು ಅಂತೂ ಟೋಟಲ್ ಇದಾದ ಬಂದ್ಬಿಟ್ಟು ಬಂದಾಗ ಎಂಗುಲ್ ಪನೋಡು ತುಂಬದ ಕಲಾಭಿಮಾನಿಗಳು ಬಂತೀರಿ ಅನಿಲ್ ಕಾಡಬೆಟ್ಟು ಉಡುಪಿದ ಕಲ್ನ ತಂಡ ಬಾರಿ ಒಂಜಿ ಪೊರ್ಲುದ ತಂಡ ಅಂತ ಬಂದ್ರೆ ಬಯಕುವೆ ಸೊಲ್ಮೇಲು ಲೆಪ್ಪನದ ನಮ್ಮೊಟ್ಟಿಗೂ ಸಿನಿಮಾ ಕ್ಷೇತ್ರಗೂ ಹೊಸತಂಜಿ ದಿಕ್ಕನ್ನು ತೋಜಾದಿನ ಅಂಚಿತಿನ ರಾಜ್ ಬಿ ಶೆಟ್ಟಿ ಮೊಟ್ಟೆ ಖ್ಯಾತಿದ ರಾಜ್ ಬಿ ಶೆಟ್ಟಿ ವೇದಿಕೆ ಹೊರಡು ಅಂಚನೆ ಸೂಪ್ರಂಸೋ ಪಂಪಿನೆಟ್ಲ ನಮ್ಮ ಬಲೆ ತೆಲಿಪಾಲದವರ ಕಲಾವಿದೆ JP ತುಮಿನಾಡು ಅವ್ರ ವೇದಿಕೆ ಹೊರಡು ಅಂಚನೆ ನಮ್ಮ ಕ್ಷೇತ್ರದ ಸಂಸದರೇ ಜನಪ್ರಿಯ ಸಂಸದರೇ ಅಂಚಿತಿನ ಅಂಚನೆ ಸೈನಿಕರ್ಲ ಆದಿತ್ಯನ ಅಂಚಿತಿನ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟರ್ ವೇದಿಕೆ ಹೊರಡು ಕೃಷ್ಣ ಅಡಿಗೆರೆ ವೇದಿಕೆ ಬರಡು ಕದ್ರಿ ಕ್ಷೇತ್ರದ ಅರ್ಚಕರು ಕೃಷ್ಣ ಅಡಿಗೆರೆ ದಕ್ಷಿಣ ಕನ್ನಡ ಜಿಲ್ಲೆಯ ರಕ್ಷಣಾ ದಂಡವನ್ನು ಕೈಗೆತ್ತಿಕೊಂಡು ಬುದ್ಧಿವಂತರ ಜಿಲ್ಲೆಯ ಕಾನೂನು ಮತ್ತು ಸುವ್ಯವಸ್ಥೆಯನ್ನು ಅತ್ಯಂತ ಅಚ್ಚುಕಟ್ಟಾಗಿ ನಿರ್ವಹಿಸುತ್ತಿರುವ ದಕ್ಷ ಪ್ರಾಮಾಣಿಕ ಅಧಿಕಾರಿ ಸುಧೀರ್ ಕುಮಾರ್ ರೆಡ್ಡಿ ಅವರನ್ನ ಈ ವೇದಿಕೆಗೆ ಅತ್ಯಂತ ಗೌರವಪೂರ್ವಕವಾಗಿ ಸ್ವಾಗತಿಸ್ತಾ ಇದ್ದೇನೆ. ಚೋಟೇರ್ ಬಲಿ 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 ಸುರುಕು ಕಮಿಷನರ್ ಸರ್ ಸರ್ ಬನ್ನಿ ಸರ್. ನಮ್ಮ ತುಳುನಾಡದಕ್ಕೂ ಯಾನ್ ಎಪ್ಪಲ ಒಂಜಿ ಪಾತೆರ ಬಂಪೆ ತುಳುನಾಡದಕ್ಕೂ ವಿದ್ಯಾವಂತೇರು ತುಳುನಾಡದಕ್ಕೂ ಬುದ್ಧಿವಂತೇರು ತುಳುನಾಡದಕ್ಕೂ ಪ್ರಜ್ಞಾವಂತೇರು ತುಳುನಾಡದಕ್ಕೂ ಸಾಧಿ ತಪ್ಪುನಾಗ ಈ ಪೊರ್ತು ನಮ್ಮಕ್ಕೆ ತುಳುನಾಡದಕ್ಕೆ ಭಾರಿ ಅಗತ್ಯ. ಈ ರಡ್ಡರೆ ವರ್ಷ ಈ ತುಳುನಾಡದ ರೂಪರೇಖೆ ಬದಲಾವಣೆ ಆಪುನಂಚಿನ ಸಂದರ್ಭ ಒಂಜಿ ಕಡೆಟ್ ಸರ್ಕಾರದ ಒಂಜಿ ಆಲೋಚನೆ ಬ್ರ್ಯಾಂಡ್ ಬ್ಯಾಂಗ್ಳೂರ್ದ ಲೆಕ್ಕನೆ ಬ್ರ್ಯಾಂಡ್ ಮ್ಯಾಂಗ್ಳೂರ್ ಮಲ್ಪೋಡುಂದು ಪಿರೊಂಜಿ ಕಡೆಟ್ ನಮ್ಮ ಯುವ ಸಂಸದರು ಬ್ರಿಜೇಶ್ ಚೌಟೇರ್ ನಮ್ಮೊಟ್ಟಿಗೆ ಒಲ್ಲೇರು ರಡ್ಡು ಮಿಶ್ರಣ ಒಪ್ಪುನಾಗ ತುಳುನಾಡು ಅಭಿವೃದ್ಧಿದ ಹಾದಿಗೆ ಪೋಪುನೇಟ್ ಸಂಶಯ ಇಜ್ಜಿ ಅಂಡ ಹಾದಿಗೆ ಪೋಪುನಂಚಿನ ಸಂದರ್ಭಡು ಈ ಕೋಮು ಗಲಾಟೆ ಈ ನೈತಿಕ ಪೊಲೀಸ್ಗಿರಿ ಪುರ ಆಂಡ ನಮ್ಮ ತುಳುನಾಡದ ಅಭಿವೃದ್ಧಿ ಕುಂಠಿತ ಆಪುಂಡು ಅವೇ ಸಂದರ್ಭಡು ಹೆಡ್ ಮಾಸ್ಟರ್ನ ಲೆಕ್ಕ ಬರ್ತದೆ ನಮ್ಮ ಓಲು ತಪ್ಪು ಮಲ್ತೊಂದಿತ್ತಂದಾಂಡ ನಮ್ಮ ಕೆಬಿನ್ ಪೀಂಟ್ ಆದ ನಮ್ಮನೆ
ಅಭಿವೃದ್ಧಿದ ಹಾದಿಗೆ ಬೆಂಗಳೂರು ದಾತೆ ವೇಗಗೆ ಪತೊಂದು ಪೋಯರೆ ಒಂಜಿ ಅಧ್ಯಾಪಕರ ಸ್ಥಾನ ಉಡುಪುನಂಚಿನ ನಮ್ಮ ಮಂಗಳೂರದ ಪೊಲೀಸ್ ಕಮಿಷನರ್ ಆಯನಂಚಿನ ಸುಧೀರ್ ಸರ್ನ ಅರೇನು ವಿಶೇಷವಾದ ಅಭಿನಂದನೆ ಮಲ್ಪೋಡು ಅರ್ನ ಮೋನೆಗೆ ತಕ್ಕ ಪಾತೆರ್ನಂಚಿನ ಗುಣ ಎನ್ನಡ ಇಜ್ಜಿ ಆಂಡ ಸರ್ ತಾವು ಈ 2 ವರ್ಷ ನಮ್ಮ ಜಿಲ್ಲೆಯ ಅಭಿವೃದ್ಧಿಗೆ ಬಹಳ ಅಗತ್ಯ. ಈ ನಮ್ಮ ಜಿಲ್ಲೆ ವಿದ್ಯಾವಂತರ ಜಿಲ್ಲೆ, ಬಹಳಷ್ಟು ವಿದ್ಯಾಸಂಸ್ಥೆಗಳು ನಮ್ಮ ಜಿಲ್ಲೆಯಲ್ಲಿದೆ. ಈ ಜಿಲ್ಲೆಯಲ್ಲಿ ಉದ್ಯೋಗ ಸೃಷ್ಟಿ ಆಗಬೇಕಿದ್ರೆ ತಾವು ಈ ಜಿಲ್ಲೆಯಲ್ಲಿ ಸ್ವಲ್ಪ ಶಿಸ್ತನ್ನು ಬದ್ಧತೆಯನ್ನು ತಂದರೆ ಖಂಡಿತವಾಗಿಯೂ ಕೂಡ ಈ ಜಿಲ್ಲೆಯಲ್ಲಿ ಹಣ ಕ್ರೋಢೀಕರಣವಾಗುವಂಥ ಕೆಲಸ ಕಾರ್ಯ ಆಗ್ತದೆ. ನಮ್ಮ ಉದ್ದೇಶ ಇಷ್ಟೇ, ನಮ್ಮ ಊರಿನ ಯುವಕರು ಇಲ್ಲಿಯೇ ವಿದ್ಯಾಭ್ಯಾಸವನ್ನು ಮಾಡಿ, ಇಲ್ಲಿಯೇ ಉದ್ಯೋಗವನ್ನು ಮಾಡಿ, ಇಲ್ಲಿಯ ಮಣ್ಣಿನ ಋಣವನ್ನು ತೀರಿಸುವಂಥ ಕೆಲಸ ಕಾರ್ಯ ತುಳುನಾಡಿನ ಜನರು ಮಾಡಬೇಕು. ಬಹುಶಃ ಅಂಚಾದುಪ್ಪುನಾಗ ಸರ್ ನಮ್ಮ ಈ ಜಿಲ್ಲೆಯ ಈ ಒಂದು ಜಾನಪದ ಕಲೆ, ಈ ಕಲೆಗೆ ಪ್ರೋತ್ಸಾಹ ಕೊಡಲಿಕ್ಕೆ, ಈ ಕಲೆಯನ್ನು ವೀಕ್ಷಿಸಲಿಕ್ಕೆ ತಾವು ಬಂದಿದ್ದೀರಾ. ಸಮಸ್ತ ತುಳುನಾಡಿನ ಕಲಾಭಿಮಾನಿಗಳ ಪರವಾಗಿ ತಮಗೆ ಅನಂತ ಕೋಟಿ ಅಭಿನಂದನೆಗಳನ್ನು ಸಲ್ಲಿಸುತ್ತಾ, ಅಂಚನೆ ರಾಜ್ ಶೆಟ್ರಿಗೆ ಜೋರಾದ ಸುಡುಕು ತಾಟಿ ಮೊಟ್ಲೆ ಬೊಕ್ಕದಾಯಗಿಂದ ಒನ್ ಬೇರ್ ಬಲಿಡಿ ದಾಯಗ ಬಂಡ ರಾಜ್ ಶೆಟ್ರ್ ಪಿಕ್ಚರ್ ಮಲ್ತೀನಿ ಕುಡ್ಲಾಡು ಉದ್ಯೋಗಕರ್ನಿ ಕುಡ್ಲದಕ್ಲೆಗೆ ದುಡ್ಡು ವಹಿವಾಟಾಯಿನಿ ಕುಡ್ಲದಕ್ಲೆಗೆ ಕೀರ್ತಿ ಇಡೀ ರಾಜ್ಯಗೆ ರಾಷ್ಟ್ರಗೆ ಬತ್ತಂಡಿ ಅಂಚಾದುಪ್ಪುನಗ ಏರ್ ನಮ್ಮ ಈ ಊರ್ದ ಯುವಕರ್ನಕ್ಲೆಗೆ ಉದ್ಯೋಗ ಕೊಡ್ಪೇರ, ಏರ್ ನಮ್ಮ ಊರುಡು ವಹಿವಾಟು ಬಲ್ತದು ಊರ್ದ ಪುದಾರನ ಶಿಖರ ಕೊರಪುರಚ್ಚಿನ ಕೆಲಸ ಕಾರ್ಯ ಬಲ್ಪೇರ ಆರು ನಿಜವಾದ ಅಪ್ಪಟ ತುಳುವೆ. ಅಂಚಾದುಪ್ಪುನಗ ಸೂಫ್ರಂಸೋ ರಾಜ್ ಶೆಟ್ರಿಗೆ ಬೆಂಗಳೂರು ಮಲ್ತದೊಲಿ, ಸೂಫ್ರಂಸೋ ರಾಜ್ ಶೆಟ್ರಿಗೆ ಬಿಜಾಪುರ ಮಲ್ತದೊಲಿ, ಸೂಫ್ರಂಸೋ ರಾಜ್ ಶೆಟ್ರಿಗೆ ಹೈದರಾಬಾದ್ ಮಲ್ತೊಲಿ. ಆಂಡ ಆಯ್ಕೆ ಮಲ್ತೀನಿ ನಮ್ಮ ತುಳುನಾಡು, ನಮ್ಮ ತುಳುನಾಡದ ಜನಕ್ಲೆಗೆ ಉದ್ಯೋಗ ತಿಕ್ಕೋಡು, ನಮ್ಮ ತುಳುನಾಡಿನ ಇಡೀ ಕನ್ನಡ ಚಿತ್ರರಂಗ ತಿರ್ಗಿದುತ್ತುವೋಡು ಪನ್ಪುನಂಚಿನ ಹೃದಯ ಶ್ರೀಮಂತಿಕೆದ ಮನಸ್ಸುಪ್ಪುನಂಚಿನ ರಾಜ್ ಶೆಟ್ರು. ಹೋದ ವರ್ಷ ಈ ವೇದಿಕೆಗೆ ಬಂದಿತ್ತೆ. ನನ್ನ ರಾಷ್ಟ್ರೀಯ ಮಟ್ಟಕ್ಕೆ ಪೋಪುನಂಚಿನ ಕಾಲ ಸಂದರ್ಭ ಸಮಯ ನಿರ್ಮಾಣ ಆತನಂದು ಖಂಡಿತವಾದ್ಲ ನನ್ನ ರಾಷ್ಟ್ರೀಯ ಮಟ್ಟಕ್ಕೆ ಮುಟ್ಟುದು ನನ್ನ ಬರ್ಪುನಂಚಿನ ಸಿನಿಮಾಡು ಅವು 500 ಕೋಟಿ 1000 ಕೋಟಿ ಆವಡು ಇಂಚನೆ ಮಾತ್ರ ಉಡುಪು ಚೇಂಜ್ ಎರವಲ್ಲಿ ಒಂದುವೇ ಪಂಚಗೋಡು ಒಂದುವೇ ಶೋಲ್ ಓಡು ಒಂದು ಅವ್ರನ್ನ ಸರಳತೆ, ಈ ಸರಳತೆಗೆ ಆರ್ ಮಲ್ಪುನಂಚಿನ ನನ್ನ ಮಾತ ಪಿಕ್ಚರ್ಗೆ ಅವ್ರನ್ನ ತಂಡದಕ್ಲಿಗೆ ಶಾಮಿಲ್ ಓಲುಲ್ಲಿರು ಒಳ್ಳೆ ಶಾಮಿಲ್ ಬೊಕ ನಮ್ಮ ಗಡಿಬತ್ತಿರ ನಮಗೆ ವಿಜಯ್ಗೆ ಮಾತೆರೆಗ್ಲ ಅವ್ರ ತಂಡದಕ್ಕಲು ಊರ್ದ ಮಿತ್ತ ಅಭಿಮಾನ ದೀತೇರಿ. ಶಾಮಿಲ್ನ ಒಂಜಿ ಹೋಟೆಲ್ ಉಂಡು ಗಾಂಧಿ ಸ್ಕ್ವೇರ್ ಉಂದು ಮಾತೆರ್ಲ ಪೋದು ಒಂಜಿ ಕಾಪಿ ಆಡ್ಲ ಪರೋಡು ಅವ್ರನ್ನ ಉದ್ಯಮಕ್ಕೆ ಎಂಕುಲು ಒಂಚೂರು ಸಹಕಾರ ಕೊಡು ಬಲ ಶಾಮಿಲಿಡು. ಅಂಚಾದುಪ್ಪುನಾಗ ರಾಜ್ ಶೆಟ್ರ್ ಮಲ್ಪುನಂಚಿನ ಪ್ರತಿಯೊಂದು ಸಿನಿಮಾಲ ಈ ವೇದಿಕೆ ಪವಿತ್ರವಾಯ ನಂಚಿನ ವೇದಿಕೆ ರಾಜ್ ಶೆಟ್ರೆ ಇರೆಗೂ ಗೊತ್ತುಂಡು. ಈ ವೇದಿಕೆದ ಕಾರ್ಣಿಕ ಹೆಂಚಿನ ಉಂಡು. ಈ ವೇದಿಕೆಡಿ ಯಾನ್ ಹೆಂಗೋಸ್ಕರ ಇನಿಮುಟ್ಟ ಕೈ ಮುಗಿದಿಜಿ ಆಂಡ ಈ ವೇದಿಕೆಗೆ ಏರ್ ಬತ್ತದ ಮೆರಗು ಕೊರ್ಪೇರ ಅಕ್ಲೆಗೆ ಖಂಡಿತವಾದ್ಲ ಮನಪೂರ್ವಕಾದ ಯಾನ್ ಕೈ ಮುಗಿದೆ. ಅಂಚಾದುಪ್ಪುನಾಗ ಇನಿತ ದಿನಟ್ಟೆ ಅನ್ ಬನ್ಪುನು ಈ ದೇಶದ ಅಗ್ರಗಣ್ಯ ಒಂಜಿ ಡೈರೆಕ್ಟರ್ ಆಕ್ಟರ್ ಪ್ಯಾನ್ ಇಂಡಿಯಾ ಸಿನಿಮಾ ಇತ್ತನೆ ಉಲ್ಲಾರು ನನಾತ್ ಅಂತಾರಾಷ್ಟ್ರೀಯ ಮಟ್ಟಕ್ಕೆ ಪೋಪುನಂಚಿನ ಯೋಗ ಭಾಗ್ಯನ್ ಮಾತ ದೇವೇರಿಗೆ ಮಂಗಳಾಂಬೇರಿಗೆ ಕರುಣಿಸಾಡ್ ಪನ್ಪುನೆತ ಪಾತ್ರನ ಬರೊಂದು ಜೋರಾದ ತಾಟಿ ಮೊಟ್ಲೆ ವಿಸಿಲ್ ಮಾಡ್ಲಿ ನಮಕ್ ಕೊರ್ರೆ ಯಾರಪ್ಪನ ಹತ್ತಿ ನಮ್ಮ ಚೌಟೇರ್ ಕ್ಯಾಪ್ಟನ್ ಬಲೆಲ್ಲ ಮೂಲು ಬಿಜೆಪಿ ಇಜ್ಜಿ ಬಲೇಡಿ ಮೂಲು ಅರೆಗೊಂಚೂರು ಬೋಡಿಗೆ ಯಾನ ದಾದಲ್ಲ ಬೇತೆ ಬಾತೇರುವೆ ನಾನು ಕ್ಯಾಪ್ಟನ್ ಬಾರಿ ವರ್ಷದಿಂಚ ನಮ್ಮ ಪಿಲಿನಲಿಕೆಗೆ ಬರೊಂದುಲ್ಲೇರು ಎನ್ನ ಲೆಕ್ಕಡಿ ಸುರುತ್ತ ವರ್ಷದಿಂಚಲೇ ಪಿಲಿನಲಿಕೆಗೆ ಬರೊಂದುಲ್ಲೇರು. ಇನಿ ಈ ಹಂತಕ್ಕೆ ಮುಟ್ಟುದೇರು. ಬಹುಶಃ ಕೇಂದ್ರ ಸರ್ಕಾರ ಉಂಡು, ನಮ್ಮ ಊರ್ದಾರ ಒಂಜಿ ಮಂತ್ರಿ ನಡ ನಮಕ್ ಪೆರ್ಮೆದ ವಿಚಾರ ರಾಜಕ್ಕೆ ಬುಕ್ಕ ರಾಜಕ್ಕೆ ರಡ್ನೆ ನಮ್ಮ ಊರ್ದ ಸಂಸದರಿಗೆ ಈ ಸರ್ಕಾರದ ಅವಧಿಡು ಕೇಂದ್ರ ಸರ್ಕಾರದ ಅವಧಿಡು ಆ ಮಂತ್ರಿ ಸ್ಥಾನ ತಿಕ್ಕು ನಂಚಿನ ಯೋಗ ಭಾಗ್ಯನು ಆ ಮಂಗಳದೇವಿ ಅಪ್ಪಯ್ಯರಿಗೆ ಒದಗಿಸಾಡು ಐನಾತ್ ಬೇಗ ಅಮೆರಿಕಾಗೆ ಹೋಗ್ಬೇರು. ಅಮೆರಿಕದ ಅಸೆಂಬ್ಲಿ ಸೆಷನ್ಸ್ ಇಡು ಭಾಗವಹಿಸ್ಯಾರ.
ಅರೆಗ್ಲ ಕಲಾಭಿಮಾನಿಗಳು ಸೇರ್ದು ಜೋರಾದ ತಾಟಿ ಬೊಟ್ಟದ ಅರೆಗ್ಲ ಆಶೀರ್ವಾದ ಮಲ್ಪೋಡು ಬನ್ಬುರೇತ ಪಾತೆರನ್ ಬನೊಂದು ನಮ್ಮ ಜೆಪಿ ನಮ್ಮ ಜೆಪಿ ಎಂಕ್ ಇನಿಕ್ ಬೇಜಾರಾಪುಂಡು ಜೆಪಿ ಎನ್ನಡೆ ಒಂಜಿ ಸ್ಕ್ರಿಪ್ಟ್ ಅಥವಾ ತಿತ್ತೇರಿ ಪಿಲಿನಲಿಕೆದಾನೆ ಸರ್. ಈ ರಾಜ್ ಶೆಟ್ಟಿ ಇವರಿಗೆ ರಾಜ್ ಶೆಟ್ಟಿಗೆ ಸ್ಕ್ರಿಪ್ಟ್ ಕೊಡುವ ಮುಂಚೆ ನನಗೆ ಒಂದು ಸ್ಕ್ರಿಪ್ಟ್ ಕೊಟ್ಟಿದ್ರು ಬಹಳ ವರ್ಷ ಮುಂಚೆ. ಈ ಪೆಲಿನಲಿಕೆದ ವಿಚಾರಣೆ ಹೆಂಗೆ ಪುಣ್ಯಾನು ಜೆ ಪಿ ರೊಟ್ಟಿಗೆ ಎತ್ತುದೋಡು ಒಂದು ಇನಿ ಕಿಸೆಟ್ ನಮ್ಮ ಕಮ್ಮಿ ಆತ ಜೆ ಪಿ ರೊಟ್ಟಿಗೆ ಎತ್ತುದೊಂಡ ಕಿಸೆಟ್ಲ ಅನುಕೂಲವಾದ ಅಥವಾ ಆಂಡ ಮಲ್ಲೆಜ್ಜಿ ನಮ್ಮ ಊರ್ದ ಪ್ರತಿಭೆ ನಮಕ್ ಬಾರಿ ಪೆರ್ಮೆದ ವಿಚಾರ. ನಮ್ಮ ಒಂಜಿ ಹೀರೋ ಡೈರೆಕ್ಟರ್ ಆದ ಇನಿ ಸೂ ಫ್ರಮ್ ಸೋನು ಆತೊಂಜಿ ಎತ್ತರಕ್ಕೆ ಕೊನತ್ತದು ಇನಿ ಇಡೀ ಊರುಡು ಜೆ ಪಿ ತೂವಿನಾಡು ಏರೊಂದು ನನ್ನ ಕೇನಂಚಿನ ಸಂದರ್ಭ ಆ ರೇ ಜೆ ಪಿ ತೂವಿನಾಡು ಪನ್ಪುನಂಚಿನ ಸಂದರ್ಭ ಸಮಯ ನಿರ್ಮಾಣ ಆತುಂಡು. ಬೊಕ್ಕ ಎನ್ನ ಮಾತ ಕಲಾಭಿಮಾನಿಡ ಒಂಜಿ ವಿನಂತಿ, ಸಾದಿಡ್ ಪೋನಾಗ ರಸ್ತೆಡ್ ಪೋನಾಗ ಅಕ್ಲೆಡ ಡ್ಯಾನ್ಸ್ ಮಲ್ಪ್ಲೇ ಪನ್ಪುನತ್ತು ಡ್ಯಾನ್ಸ್ ಪಿಕ್ಚರ್ಡ್ ಮಲ್ತಿದೇರಿ ಐ ಕೊಂಚ ಗೌರವ ಕೊರಡು ಬೆಲೆ ಕೊರಡು ಅಕ್ಕುಲು ಮುಲಾಚಿಡು ನಲಿಪೇರು ಅಕ್ಕುಲು ನಲಿಪೆ ಬಂಡೆಕ್ ನಮ್ಮ ಲೆತ್ತಿನಲ್ಪ ಭಾವ ಬಂದರು ನಲಿಪಾವನತ್ತು ಒಂದು ಎಲ್ಲ ಒಂಜಿ ವಿನಂತಿ ಅಂಚಾದಿಪ್ಪುನಾಗ ಜೆ ಪಿ ಮಲ್ಪುನಂಚಿನ ನನ್ನ ಓ ಪಿಕ್ಚರ್ ಇತ್ತು ನನ್ನಲ್ಲ ಅವು ಇಂಚನೆ ಅಗ್ರಗಣ್ಣ ಸ್ಥಾನಕ್ಕೆ ಪೋವಾಡು ಒಂದು ರಾಜ್ ಶೆಟ್ರಿಗೆ ಎಪ್ಪಲ ಅನ್ಪೆ ಇಡೇ ರಾಜ್ ಶೆಟ್ರಿಗೆ ವೇದಿಕೆ ಹೆಚ್ಚಿ ಒಂದು ಅಜನದ ಲೆಕ್ಕ ಒಂದು ಬರೋಡೆ ಕಂಪಲ್ಸರಿ ಮ್ಯಾಂಡೇಟ್ರಿ ಈ ಕಾರ್ಯಕ್ರಮ ಬರ್ಬೋದು ಅಂಚನೆ ಜೆ ಪಿಲ ನನ್ನ ದೇಶದ ಅಗ್ರಗಣ್ಯ ನಿರ್ದೇಶಕರು ಅಂಡ ಈ ವೇದಿಕೆಯನ್ನು ಹೊರಪೇರೆ ಬಲ್ಲಿ ಹೆಂಗೋಸ್ಕರ ಈ ಕಲೆಗೋಸ್ಕರ ಈ ಕಲೆ ಒರಿಯರಿಗೋಸ್ಕರ ಅಂಚಾದು ಪುನಗ ಜೆ ಪಿಗಳ ಜೋರಾದ ತಾಟಿ ಬೊಟ್ಟುದು ಆಶೀರ್ವಾದ ಮಲ್ಪ್ಲೆ ಬಂದ್ಬಿಡುತ್ತ ಪಾತೇರನ್ ಬರೊಂದು ಎನ್ನು ಒಂಜಿ 4 ಜನಕ್ಲೆಗಳ ಕಿರು ಪರಿಚಯದ ಅಗತ್ಯ ಇಜ್ಜಿ ಒಗ ಪೆರೊಂಜಿ ಎನ್ನ ಪ್ರೀತಿದ ಕದ್ರಿ ನಮ್ಮ ಮಾಗಣಿತ ಒಡೆಯರ್ ಕದ್ರಿ ಮಂಜುನಾಥ ಕ್ಷೇತ್ರದ ಪ್ರಧಾನ ಅರ್ಚಕರು ಕಿಟ್ಟನ್ನಿ ಎನ್ನ ಪ್ರತಿ ಒಂಜಿ ಹಂತಡ್ಲ ಎಂಕ್ ಮಂಜುನಾಥ ಸ್ವಾಮಿಲೆಗೆ ಎನ್ ಕೈ ಮುಗಿಡಿತಂದ ಅರ್ನ ಮುಖಾಂತರ ಎನ್ ಕೈ ಮುಗೀನಿ ಅಂಚಂದ ಪುನಗ ಎನ್ನ ಪಾಲಿಗೆ ಮಂಜುನಾಥ ಸ್ವಾಮಿ ಏರಿಂದಿಗೆ ಎಂಡ ಕಿಟ್ಟನ್ನೆ ಅರೆಗ್ಲ ಕದ್ರಿ ದೇವಸ್ಥಾನದ ಭಟ್ರು ಬೈದೇರಿ ಆಯ್ತು ಅರ್ಥ ಸಾಕ್ಷಾತ್ ಮಂಜುನಾಥ ಸ್ವಾಮಿಲೇ ನಮ್ಮ ಈ ಪಿಲಿನಲಿಕೆದ ವೇದಿಕೆಗೆ ಬೈದೇರಿ ಅರೆಗ್ಲ ಪಿಲಿನಲಿಕೆದ ಸರ್ವ ಸದಸ್ಯರನ್ನ ಪರವಾದ ಕಲಾಭಿಮಾನಿಗಳ ಪರವಾದ ಜೋರಾದ ತಾಟಿದ ಮಾನದಿಗೆ ಮೊದಲೇ ಬಹುಶಃ ಕರ್ನಾಟಕ ರಾಜ್ಯದ 4ನೇ ಕಮಿಷನರೇಟ್ ವ್ಯಾಪ್ತಿ ಅದು ಮಂಗಳೂರು ಕಮಿಷನರ್ ಅದರ ಪ್ರಸ್ತುತ ಕಮಿಷನರ್ ಆಗಿರುವಂತಹ ಮತ್ತು ಇಡೀ ಆ ವ್ಯಾಪ್ತಿಯ ರಕ್ಷಣಾ ವ್ಯವಸ್ಥೆಯ ಮುಂಚೂಣಿಯಲ್ಲಿ ನಿಂತಿರುವಂತಹ ರಕ್ಷಣಾ ದಂಡವನ್ನು ವಹಿಸಿಕೊಂಡಿರುವಂತಹ ದಕ್ಷ ಪ್ರಾಮಾಣಿಕ ಅಧಿಕಾರಿ ಅಪರಾಧಿಗಳ ಸಿಂಹ ಸ್ವಪ್ನ ಸುಧೀರ್ ಕುಮಾರ್ ರೆಡ್ಡಿ ಅವರಿಂದ ಈ ಕಾರ್ಯಕ್ರಮದ ಬಗ್ಗೆ 2 ನುಡಿಗಳು. ಎಲ್ಲರಿಗೆ ಕೂಡ ಈ ದಸರಾ ಹಬ್ಬದ ಶುಭಾಶಯಗಳು. ಈ ತುಳುನಾಡಲ್ಲಿ ಈ ಪಿಲಿನಲಿಕೆ ನೋಡುವಂಥ ಒಂದು ಅವಕಾಶ ನನಗೆ ಕೊಟ್ಟಿದ್ದೇನೆ, ಭಾಳ ಧನ್ಯವಾದಗಳು. ಈ ಮೊದಲು ಒಂದು 7 ವರ್ಷ ಮೊದಲು ನಾನು ಒಂದು 6 ತಿಂಗಳಿದ್ದೆ, ಬಟ್ ಆವಾಗ ನೋಡಲಿಕ್ಕೆ ಅವಕಾಶ ಸಿಕ್ಕಿರಲಿಲ್ಲ. ಅಲ್ಲಿ ಇಲ್ಲಿ ರೋಡಲ್ಲಿ ನೋಡ್ತಾ ಇದ್ದೀನಿ, ಆದರೆ ಇಷ್ಟು ಪ್ರೊಫೆಷನಲ್ ಆಗಿ ನೋಡುವಂಥ ಅವಕಾಶ ಯಾವಾಗಲೂ ಸಿಕ್ಕಿರಲಿಕ್ಕಿಲ್ಲ. ಬಟ್ ಈಗ ನಮ್ಮ ಅದೃಷ್ಟಕ್ಕೆ ಇವತ್ತು ಡೈರೆಕ್ಟಾಗಿ ಒಂದು ಪ್ರೋಗ್ರಾಮ್ ನೋಡುವಂಥ ಅವಕಾಶ ಸಿಕ್ಕಿದೆ. ಅದೇ ರೀತಿ ಎಲ್ಲ ಮಂಗಳೂರಿನ ಜನರಿಗೆ ಕೂಡ ಒಂದು ರೀತಿ ಪೊಲೀಸರ ವತಿಯಿಂದ ಧನ್ಯವಾದಗಳು ಕೂಡ ಹೇಳಕ್ಕೆ ಬಯಸ್ತಿದ್ದೆ. ಎಲ್ಲರೂ ಕೂಡ ಅವರವ್ರ ಕೆಲಸ ಮಾಡಿಕೊಂಡು ಅವರ ಕಾರ್ಯ ಏನಿರ್ತದೆ, ಅವರ ಜಾಬ್ ಏನಿರ್ತದೆ ಅದನ್ನು ನೋಡ್ಕೊಂಬಿಟ್ಟು ಅದನ್ನು ಮಾತ್ರ ನೋಡಿಕೊಂಡು ಬಾಕಿ ನಮ್ಮ ಕಲ್ಚರಲ್ ಈವೆಂಟ್ಸ್ ಏನಿದೆ ಅದರಲ್ಲಿ ಭಾಗವಹಿಸಿಕೊಂಡು ಈ ಮಂಗಳೂರು ಸಿಟಿ ಕಲ್ಚರಲ್ಲಿ ಮತ್ತು ಪ್ರೊಫೆಷ್ನಲ್ಲಿ ಎಲ್ಲ ಫೀಲ್ಡ್ಸಲ್ಲಿ ಕೂಡ ಡೆವಲಪ್ ಆಗಲಿಕ್ಕೆ ಎಲ್ಲರೂ ಕೂಡ ಕಷ್ಟಪಟ್ಟು ಕೆಲಸ ಮಾಡಿ ಅಂತ ಹೇಳಲಿಕ್ಕೆ ಇಷ್ಟಪಡ್ತೀನಿ. ಅದನ್ನು ಬಿಟ್ಟು ಅವ್ರವ್ರ ಕೆಲಸ ಅವ್ರು ಮಾಡೋದು ಬಿಟ್ಟು ಬೇರೆ ಕೆಲಸ ಮಾಡಿದರೆ ನಮಗೆ ಕೆಲಸ ಬರ್ತದೆ. ದಯವಿಟ್ಟು ನಮ್ಮ ಯಾರಿಗೆ ಕೂಡ ಕೆಲಸ ಕೊಡದೆ ಎಲ್ಲರೂ ಕೂಡ ಇನ್ನು ಮುಂದೆ ಫ್ಯೂಚರಲ್ಲಿ ಯಾವಾಗಲೂ ಪರ್ಮನೆಂಟಾಗಿ ಬ್ಯುಸಿಯಾಗಿ ಕೆಲಸ ಮಾಡ್ಕೊಳ್ತಾ ಬ್ಯುಸಿಯಾಗಿರಿ. ಇನ್ನೊಬ್ಬರನ್ನು ಎಲ್ಲರೂ ಕೂಡ ನಮ್ಮ ಸುತ್ತ ಇದ್ದವರು ಸಂತೋಷಕ್ಕಾಗಿ ಕೆಲಸ ಮಾಡಿ ಎಲ್ಲರನ್ನು ಸಂತೋಷವಾಗಿ ಇಡಲಿಕ್ಕೆ ಪ್ರಯತ್ನ ಮಾಡಿ. ಪೊಲೀಸರನ್ನ ಮಾತ್ರ ಮನೆಯಲ್ಲೇ ಕೂರಿಸಲಿಕ್ಕೆ ಪ್ರಯತ್ನ ಮಾಡಿ. ಇದೇ ರೀತಿ ಪರ್ಮನೆಂಟಾಗಿ
ಮುಂದಿನ 100,000 ವರ್ಷಗಳಿಗೆ ಈ ಕಲ್ಚರ್ ಹೀಗೆ ಮುಂದುವರಿಯುತ್ತಾ ತಗೊಂಡೋಗಿ. ಧನ್ಯವಾದಗಳು. ಥ್ಯಾಂಕ್ ಯು. ವಂದನೆಗಳು. ಬಂದಲು ಯಾನ್ ಹಳೆಯಂಗಡಿದ ಊರ್ದೆ ಹಳೆಯಂಗಡಿದ ಬಲ್ಮೆದ ಬಟ್ರಿ ಉಲ್ಲಿರಿಂದ ಹಿಂಗೆ ಗೊತ್ತೇನೆ ಮರಣಿ ಸೂಪ್ರಾಮ್ ಚೋ ಸಿನಿಮಾದು ಆ ಬಲ್ಮೆದ ಬಟ್ರಿ ಮುಲ್ಪಲ್ಲಿರ್ದು ಅದು ತೂಕ ಮಾತೆರೆಗಳ ನಮಸ್ಕಾರ. ಸುರುಕಾದ ನಿಗ್ಲೆ ಮಾತೆರೆಗಳ ಎಂಕಲ ಅಂದ ಸುರುಕಾದ ನಿಗ್ಲೆ ಮಾತೆರೆಗಳ ಎಂಕಲ್ನ ತಂಡದ ಪರವಾದ ಎಂಕಲ ಸಿನಿಮಾಗೆ ಏತು ಮಲ್ಲ ಯಶಸ್ಸು ಕೋರಿಯರ ಐಕ್ ಎನ್ನ ಪರವಾದ ಜೆಪಿನ ಪರವಾದ ಎಂಕಲ ತಂಡದ ಪರವಾದ ಮಲ್ಲ ಧನ್ಯವಾದ ಸೊಲ್ಮೇಲ್ ನಿಗ್ಲಿ ಥ್ಯಾಂಕ್ ಯು. ದಪ್ಪಣ ಎಂಕುಲ್ ಮಲ್ದಿನ ಒಂಜಿ ಎಲ್ಲಿಯ ಫಿಲ್ಮ್ ಒಂಜಿ ಎಲ್ಲಿಯ ಕಾಮಿಡಿ ಫಿಲ್ಮ್ ಆಡ ನಿಗುಲು ಈತು ಸಪೋರ್ಟ್ ಮಲ್ತೆ ಈತು ಮೋಕೆ ಕೊರ್ನಾಗ ನನ್ಲಾ ತೆಡ್ಡ ಫಿಲ್ಮ್ ಮಲ್ಪೋಡು ನನ್ಲಾ ತೆಡ್ಡ ಬೇಲೆ ಮಲ್ಪೋಡು ನಿಂಕ್ಲೆ ಏಪಲ ಆಸೆ ಆಪುಣು. ಯಾನ್ ಪೊಯ್ ವರ್ಷಲ ಬಂತೆ ಈ ವರ್ಷಲ ಪನ್ಪು ನಾವೇ ಕುಡ್ಲ ಪನ್ಪಿನ ಒಂಜಿ ಊರುಡು ಮಾತ್ರ ಅತರ ದಕ್ಷಿಣ ಕನ್ನಡ ಅವಿಭಜಿತ ದಕ್ಷಿಣ ಕನ್ನಡ ಮಾತ್ರ ಒಂಜಿ ಜಾನಪದ ಅವು ಈತ ಪಾಪ್ಯುಲರ್ ಆ ಒಂದು ಉಪ್ಪುನು ಐಕೆ ನಿಗುಲ್ ಕಾರಣ ದಯಪನ ಈತ ಜನ ಬೈದಿನಿ ವಾಸ್ಟಾರ್ ಅಂತ ಇರಲ್ಲ ತವ್ಯಂಗ್ ಗೊತ್ತನು ಪಿಲ್ತೆ ಸತುಯರೆ ನಮ್ಮ ಪಿಲಿ ನಲಿಪುನ ತುಯರೆ ನಿಗುಲು ಇಂಚನೆ ಉಪ್ಲೆ ದಯಪನ ನಮ್ಮ ಜಾನಪದವ್ರದ್ದು ಮಲ್ಲ ಸ್ಟಾರ್ ಏರ್ಲೆಂಗ್ಲೆ ಬೊರ್ಚಿ ಎಂಗೆಲ್ಲ ಜಾನಪದನೇ ಎಂಗೆಲೆಗೆ ಸ್ಟಾರ್ ಎಂಗೆಲ್ಲ ಮುಲ್ತ ಸಂಸ್ಕೃತಿ ಮುಲ್ತ ಸಂಸ್ಕಾರ ಮುಲ್ತ ಭಾಷೆ ಮುಲ್ತ ಅಂಚ ಪಡೆದ ಬೇತೆ ಊರ್ದ ಭಾಷೆ ಬೇತೆ ಊರ್ದ ಸಂಸ್ಕೃತಿಗಳ ಆತೆ ಮೋಕೆ ಆತೆ ಗೌರವ ಕೊರ್ಪಿನ ನಮ್ಮ ಕರ್ತವ್ಯ ಆಪುಂಡು. ಸೊ ಇಂಚನೆ ಮೋಕೆ ಮಲ್ತೊಂದು ಉಪ್ಲೆ ಬಾರಿ ಖುಷಿ ಆಪುಂಡು ಆತ ಇಲ್ಲಿಯ ಬಾಲೆ ಪಿಲಿ ಆತು ಪೊರ್ಲು ಪಜ್ಜೆ ಪಾಡ್ನಗ ಓಲ ಒಂಜಿ ಎಲ್ಲಿಯ ಬಾಲೆ ಕಿನ್ನಿ ಪಿಲಿ ಪಂದು ಓಲ ಒಂಜಿ ಕಾಂಪಿಟೇಷನ್ ಮಲ್ತಾರೆ ಜೋಕುಲು ಒಂಜಿ ಅಜೆ ದಿನಗಳ ಪಜ್ಜೆ ದಿನಗಳ ಖುಷಿ ಆಪುಂಡು ದಯಪಣ್ಣಗ ನನದುಂಬುದ ಭವಿಷ್ಯ ಎಡ್ಡ ಕೈಟುಂಡು ನಿಗುಲ್ ತೋಜ ಒಂದುಲ್ಲರು ದಯದೀದಿ ಇಂಚನೆ ಉಪ್ಲೆ ನಮ್ಮ ಯಕ್ಷಗಾನಗ್ ಅತ್ರ ನಮ್ಮ ಕಂಬುಲಗ್ ಅತ್ರ ನಮ್ಮ ಪಿಲ್ದಯಸಗ್ ಇಂಚನೆಗಳ ಸಪೋರ್ಟ್ ಪಾಡು ಥ್ಯಾಂಕ್ ಯು. ಎಂಕ್ಲಿನ ಈ ವೇದಿಕೆಗೆ ಲೆತ್ತಿನೇಕ್ ಸೊಲ್ಮೇಲು ಅಂಚನೆ ಮಿಥುನ್ ರೈಕುಲು ಸುರುಕು ಮಲ್ಪನಾಗ ಈತ ಮಲ್ಲ ಆಪುಡು ಎಂದೇ ರಜ್ಜ ಗೊತ್ತು ಜೈ ಆಂಡ ಅವ್ರನ್ನ ಒಂಜಿಲ ಏಪಲ ಕಾಸದ ಲೆಕ್ಕಾಚಾರ ಯಾನ್ ನೆಟ್ಟು ದಾದ ಮಲ್ಪೆ ಅಂದತ್ತು ಯಾನ್ ನೆಕ್ ದಾದ ಕೊರ್ಪೆ ಬಂದ್ ಅವ್ರನ್ನ ಕೊರ್ಪಿನ ಕೈಕ್ ನನ್ಲಾತ್ ಬಲ ಬರಡು ಇತ್ತ ಒಂಜಿ ದಶಕ ಆತಂಡು ನನಲಾತ್ ದಶಕ ಆರನ್ ಗಟ್ಟಿಮುಟ್ಟು ದೇವೇರ್ ದೀವಾಡು ಅವ್ರನ್ನ ಕಿಸೆ ದೇವೇರ್ ಜಿಂಚಾಡು ಎಂಕಲೇ ದಾದ ಸೂಪ್ರಮ್ ಸೋಟು ಕೊರಿಯರ ಐದು 10 ಪಟ್ಟು ದೇವರೇ ಕೊರಡು ಬಂದು ಯಾಂಕೆ ಥ್ಯಾಂಕ್ ಯು ಮಾತಾಡಲ್ಲ ಸೊಲ್ಮೇಲೆ ನಮ್ಮೆಟ್ಟು ಪೊಲೀಸ್ ಅಧಿಕಾರಿಗಳೆಲ್ಲ ರೈತ ಒಟ್ಟಿಗೂ ಈ ದೇಶದ ನಿಜ ನಾಯಕ ಸೈನಿಕರಲ್ಲ ಸಂಸದರು ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟೇರ್ ರೆಡ್ಡು ಪಾತ್ರದು ಸೇರಿದಿನ ಮಾತೆರೆಗಳ ಸುಲ್ಮೆಲ್ಲು ಬೊಕ್ಕ ಮಾರನೇ ಮಿದ ಶುಭಾಶಯಲೆನ್ ಪನೊಂದು ಪಿಲಿನಲಿಕ್ಯದ ಈ 10ನೇ ವರ್ಷದ ಕಾರ್ಯಕ್ರಮ ಬಾರಿ ಯಶಸ್ವಿಯಾದ ಆಯೋಜನೆ ಮಂತೊಂದು ಬರೋದಿಲ್ಲ ಅದಕ್ಕೋಸ್ಕರ ಸುರುಕಾದ ಪಿಲಿನಲಿಕ್ಯದ ಆಯೋಜಕರನ್ನ ಮಿಥುನ್ ರೈ ಬೊಕ್ಕಾರ್ನ ಇಡೀ ತಂಡಗ್ ವಿಶೇಷವಾದ ಅಭಿನಂದನೆ ಶುಭ ಹಾರೈಕೆಯನ್ನು ಪನೊಂದಿಲ್ಲ ಬಂದುಲೆ ನಾನು ಈತ್ ಮಾತ್ರ ಪನ್ಪುನಿ ನಮ್ಮ ತುಳು ಭಾಷೆ ಬೊಕ್ಕ ತುಳು ಸಂಸ್ಕೃತಿದ ವಿಶೇಷತೆದಾದ ಅಂತ ಪಂಡ ಅವ ಸರಕಾರದ ಕಾರಣಾಗಿ ಈತ ವೈಭವಡೆ ಈತ ನೆಟ್ಟಿ ಇಜ್ಜಿ ಅವು ನಮ್ಮ ಕಾರಣಗೊಂಡು ನಮ್ಮ ಜನಕಲ್ನ ಕಾರಣ ತುಳು ಭಾಷೆದ ವಿಶೇಷತೆದಾದ ಅಂತ ಪಂಡ ತುಳು ಭಾಷೆ ಇನಿ ಶಾಲೆಡ್ ಕಲ್ಪವಜೇರ್ ಅತನ ನಮ್ಮ ಬರೆ ಪೂಜಾ ಅಣ್ಣ ನಮ್ಮ ಭಾಷೆನ ಬದುಕಿದ್ನ ಕಾರಣಗ ಇನಿ ಭಾಷೆ ಈತ ಜೀವಂತ ಉಂಡು ಓಡೆ ಪೊಂಡಲ ತುಳು ಭಾಷೆನ ಕೇಂದ್ರ ತಿಕ್ಕೊಂಡು ಇರು ವಿಶ್ವದ ಓಡೆಗಳ ಪೋಲೆ ಅಲ್ಪ ತುಳುವೇರಿಂದ ಪಂಡ ನಮ್ಮ ಒಟ್ಟಾಪ ಅವೇ ರೀತಿ ತುಳುವ ನೆಲದ ಸಂಸ್ಕೃತಿ ಪ್ರಾಯಶಃ ಇನಿ ಈ ನೆಲಟ್ಟು ಬೇಲೆ ಮಂತಿದ್ನ ಒವೇ ಅಧಿಕಾರಿ ಅದಕ್ಕೆ ಓಡೆಗ ಪೋವಾಡಕಲು ಅಂಡ ಅಕಲು ಈ ತುಳು ನೆಲತ USP ದಾದ ಅಂತ ಪಂಡ ಯುನೀಕ್ ಸೆಲ್ಲಿಂಗ್ ಪಾಯಿಂಟ್ ದಾದ ಅಂತ ಏರಣ್ಣ ಕೇಂದ್ರನ ಅಕಲು ಪನ್ಪೇರ್ ಅವು ನಮ್ಮ ಈ ಪಾಲ್ಗೊಳ್ಳುವಿಕೆ ಭಾಷೆ ಸಂಸ್ಕೃತಿ ನಮ್ಮ ನೆಲದ ವಿಷಯ ಬನ್ನಗ ನಮ್ಮ ಮಾತೆಲ್ಲ ಒಂಜಾದು ಒಟ್ಟಾದು ಉಪ್ಪಡಂಚಿನ ಅವಶ್ಯಕತೆ ಉಂಡು ಐನ್ ನಮ್ಮ ಇನಿಮುಟ್ಟ ವರಿಪ ಒಂದು ಬೈದ ನನ್ನ ದುಂಬುಗು ಆ ಪುರಾಲ್ದಪ್ಪೆ ಉಲ್ಲಾಲ್ದಿ ಮಂಗಳದೇವಿ ದಪ್ಪೆ ನಮಕ್ ಆಶೀರ್ವಾದ ಮನ್ಪಾಡು ನುವೇ ರೀತಿ ನಮ್ಮ ಒಂಜಾದು ಒಟ್ಟಾದ ಭಾಷೆ ಸಂಸ್ಕೃತಿ ನೆಲತ ವಿಷಯ ಬನ್ನಾಗ ಒಟ್ಟಾದ ಉಪ್ಪುಗ ಅಂತ ಪನ್ಪ ವಿಷಯ ಎಲ್ಲ ಈ ಸಂದರ್ಭ ನಿಕ್ಲೆಗ್ ಪನೊಂದು ನಿಕ್ಲೆಗ್ ಮಾತಿರ್ಲ ಪಿರೋರ್ಲ ಮಾರನೇ ಮಿದ ಶುಭಾಶಯಲನ್ ಪನೊಂದು ಅಪ್ಪೆ ಉಲ್ಲಾಲ್ದಿ ನಮಕ್ ಮಾತೆರೆಗ್ಲ ಶಕ್ತಿ ಕೊರಡು ನನಾತ್ ಧೈರ್ಯ ಕೊರಡು ಈ ಮಣ್ಣದ ಬೇಲೆ ಮನ್ಪೆರೆ ಈ ನೆಲತ ಬೇಲೆ ಮನ್ಪೆರೆ ಈ ಭಾಷೆದ ಬೇಲೆ ಮನ್ಪೆರೆ ಈ ಸಂಸ್ಕೃತಿದ ಬೇಲೆ ಮನ್ಪೆರೆ ಅಂತ ಬಂದು ನಿಕ್ಲೆಗ್ ಮಾತೆರೆಗ್ಲ ಪಂದು ಏನನ್ನ ಬಾರಿ ಪ್ರೀತಿದಿದ್ದು MP ಅಪ್ಪನ ದುಂಬು ಬಕ್ಕ ಇತ್ತೆ ಲತ್ತೊಂದು ಉಪನಂಚಿನ ಪಿಲಿನಲಿಕೆದ ಮಾತ ಆಯೋಜಕರಿಗಳ ವಿಶೇಷವಾದ ಅಭಿನಂದನೆ ಶುಭ ಹಾರೈಕೆಯನ್ನು ಪನೊಂದನ್ನ ಪಾತೆರನಂತವೇ ಜೈ ಹಿಂದ್. ನಮ್ಮೊಟ್ಟಿಗೂ ಸೂಪ್ರಮ್ ಸೋ ಜೆಪಿ ನಮಸ್ಕಾರ ಮಾತೆರೆಗ್ಲ ಸುರುಕಾದು ಪಿಲಿನಲಿಕೆ ಬಣ್ಣಗನೆ ಮಸ್ತ್ ದುಂಬೂಡ್ ದಿಂಚಲೈತೆ ಏತೆ ಕಾರ್ಯಕ್ರಮ ಪೋನಗಲ್ಲ ಸುರುಕು
ಅಲ್ತ ಬೇತೆ ಎಂಚಿನ ಪುದರಿತ್ತಲ್ಲ ಸುರುಕು ನಾಲಾಯ್ಡು ಬರ್ಪುನು ಪಿಲಿ ನಲಿಕೆ ಅಂದೆ ಪಿಲಿ ನಲಿಕೆ ಪಾರುಂಡು ಮಿತ್ರಣ್ಣೆ ಪಲ್ನಕನ್ನೆ ಮಸ್ತ್ ವರ್ಷದ ದಿಂಚೆ ಎನ್ನ ತರೆಟ್ಲ ಬಲ್ತೊಯ್ತಿನವೆ ಪಿಲ್ ನಲಿಕೆ ಅಂದೆ ಐಕೊಂದು ಸ್ಕ್ರಿಪ್ಟ್ ಮಲ್ದಿತ್ತೆ ಮಿತ್ರ ನನ್ನ ಆಫೀಸ್ಗೆ ಬರೋದಿತ್ತೆ ಡೈಲಿ ಕಾರಣಾಂತರ ಆಯ್ಜಿ ಆಂಡ ಇನ್ನಿತ್ತೆ ವೇದಿಕೆಗೆ ಬತ್ತು ಉಂತುಲ ಕಾಂಡು ಮಿತ್ರಣ್ಣ ಥ್ಯಾಂಕ್ ಯು ಸೋ ಮಚ್ ವೇದಿಕೆಗೆ ಇನ್ವೈಟ್ ಮಾಡ್ತೀನಕ್ಕೆ ಬೊಕ್ಕ ಇಂಗಳ ಸಿನಿಮಾದ ಬಗ್ಗೆ ದಾದೊಂಡವೇನು ಪೂರ ರಾಜಣ್ಣೆ ಪಂತೇರು ಈ ಕಾರ್ಯಕ್ರಮ ನನಾತ್ತು ವರ್ಷ ಇಂಚೆನೆ ವಿಜೃಂಭಣೆಡು ನಡಪಡು ಬಂದು ಮಾತ್ರ ದೇವರನ್ನ ಕೇನೊನ್ವೆ ಹೆಂಗೆ ವೇದಿಕೆಗೆ ಎತ್ತಿನೇಕು ಥ್ಯಾಂಕ್ ಯು ಸೋ ಮಚ್ ಸೊಲ್ಮಲು ಜೆ ಫ್ರಮ್ ಟಿ ಜೆ.ಪಿ. ಫ್ರಮ್ ತುಮಿರಾಡ್ ಮಾತೆರೆಗಳ ಸೊಲ್ಮೇಲು ಎನ್ನ ಅತ್ಯಂತ ಪ್ರೀತಿದ ಮಿತ್ರ ಐನೆಂಚಿನ ಮಿಥುನ್ ರೈಕಳೆಗಳ ಈ ಪಿಲಿನಲಿಕೆದ ತಂಡೊಗುಲ ಯಾನ ಹೃತ್ಪೂರ್ವಕವಾದ ಅಭಿನಂದನೆಯನ್ನು ಸುರುಟು ಪನೊಂದುಲ್ಲೆ ಆರ್ನ ಇಡೀ ಕುಟುಂಬ ಕದ್ರಿದ ಮಂಜುನಾಥ ದೇವೇರ್ನ ಭಕ್ತೆ ಆರ್ನ ಇಲ್ಲದ ದೇವೆರ್ಲ ಕುಟುಂಬದ ಸತ್ಯುಲ್ಲ ತಗೆತಂಗಡಿಲ್ಲ ಐತೊಟ್ಟುಗು ಪ್ರಧಾನವಾದ ನುಡಿನ ಕುರ್ಪುನ ದೈವ ಕೆಂಡಂದಾಂಡರ ಮಲರಾಯ ಬಂಟೆ ಜುಮಾರಿ ಬಂಟೆ ಕದ್ರಿಡ್ಲ ಆಯನೇ ಉಪ್ಪುನು ಮಲರಾಯನೇ ಉಪ್ಪುನು ಅಂಚಾದು ಪುನಗ ವಿಶೇಷವಾದ ಬಬ್ಬುಲ್ಲ ಇವೆರ ಸತ್ಯಲೆಲ್ಲ ನೆನವರಿಕೆ ಮಲ್ತೊಂದು ಒಂಜಿ ಸಂದರ್ಭಡು ಕದ್ರಿಗೂ ಆರ್ ಬತ್ತಿನಂಚಿನ ಸಂದರ್ಭಡು ದಾನ್ನ ನಮ್ಮ ವಿಕ್ಕಿ ಶೆಟ್ಟರ್ನ ಒಂಜಿ ವ್ಯವಸ್ಥೆ ಹಿಡ್ದವರ ಒಂಜಿ ಗೆಳೆತನ ನಂಕಾಂಡ್ ಆ ಗೆಳೆತನನು ಇನಿಮುಟಲ ಒರಿಪ ಒಂದು ಬೈದೇರು ಮಿಥುನ್ ರೈಕುಲ್ನ ಒಂಜಿ ಮಲ್ಲ ಒಂಜಿ ರಾಜಕೀಯದ ಸುಪೀರಿಯರ್ ಕ್ವಾಲಿಟಿನ ಯಾನ ಇತ್ತೆ ಒಂಜಿ ಪಂಡ್ರೆ ಎಂಕ ಅನುಮತಿ ಕೊರುಡು ಆರು ಮಲ್ಲ ಸೆಲೆಬ್ರಿಟಿ ಆಂಡ ಯಾನು ಒಂಜಿ ಸಾಮಾನ್ಯ ಭಟ್ರು ದೇವಸ್ಥಾನಡು ಪೂಜೆ ಮಲ್ಪುನಂಚಿನ ಭಟ್ರು ಯಾನಿತ್ತೆ ಬನ್ನಾಗ ರಶ್ ತೂದು ಒಲ್ಪ ಬರುಡುಂದೇ ಎಂಕ ಗೊತ್ತಾಯಿಜಿ ಯಾನು ರೈಕಲೆಗೆ ಫೋನ್ ಮಲ್ತೆ ಒಂಜಿ ಸಂಶಯ ಇತ್ತಂಡು ಈತ ಬಿಸಿಟ್ ರೈಕುಲು ಫೋನ್ ದೆಪ್ಪುವೆರ ಅಂತ ಒಂಜೇ ರಿಂಗಡು ರೈಕುಲು ದೆತ್ತೇರಿ ಫೋನ್ ಅಪಗ ಒಂಜಿ ಮಲ್ಲ ರಾಜಕೀಯ ವ್ಯಕ್ತಿನ ಸುಪೀರಿಯರ್ ಕ್ವಾಲಿಟಿ ಹೋಗ್ಕೊಂಡಂದಾಂಡ ಒಂಜಿ ಜನಸಾಮಾನ್ಯನ ಫೋನನ್ನು ರಿಸೀವ್ ಮಲ್ಪುನಂಚಿನ ಒಂಜಿ ವ್ಯವಸ್ಥೆ ಅವು ಎನ್ನ ಮಿತ್ರೆ ಎನ್ನ ಗೆಳೆಯ ರೈಕಲ್ಡ ಉಂಡು ಬಂದರೆ ಮಸ್ತ್ ಹೆಮ್ಮೆ ಪಡೆಪೆ ಕುಡೊಂಜಿ ವಿಷಯ ಪಿರಾವುಡು ರಂಗ್ ಪಾಡ್ದಿನ ಪಿಲಿತ್ತನಂದಾಂಡ ರಂಗ್ ಇಜ್ಜಂದಿನ ಪಿಲಿ ಮೇಲು ಪಿಲಿ ಅತ್ತ ಒಂದೇ ಬೇತೆ ದಾಲಾತ್ ಮೇರ್ನ ಇಡೀ ಸಂಸಾರ ಪಿಲಿಯೇ ಅಂಚಾದ ಪುನಗ ವಿಶೇಷವಾದ ರಾಜಶೆಟ್ಟರೆಲ್ಲ ಬೈದೇರು ಭಕ್ತರಿಗೆ ಕಲಾಭಿಮಾನಿಲೆಗೆ ಜಾನಪದದ ಒಂಜಿ ಚೀಪೆನ್ ಸವಿನಕ್ಲೆಗೆ ಒಂಜಿ ಮಲ್ಲ ಕುಡೊಂಜಿ ವಿಷಯದಾದ ಕೆಂಡಂದಾಂಡ ಸೂ ಫ್ರಮ್ ಸೋ ಅವು ಮುಹೂರ್ತ ತಿನಿ ಕದ್ರಿ ಮಂಜುನಾಥನ ಸನ್ನಿಧಾನಡು ಒಂಜಿ ದೇವೇರ್ನ ಒಂಜಿ ಉಪಕಾರನು ಸ್ಮರಣೆ ಮಲ್ಪರೆ ಈ ತಂಡಡ ನಮ ಕಲ್ಪೋಡು ಅಕುಲು ಜೆ.ಪಿ. ಅಣ್ಣೆ ಬೊಕ ರಾಜಣ್ಣೆ ಒಂಜಿ ನಿರ್ದೇಶನದ ಅವರ ಐಟು ಸುರೂಟು ಕೃತಜ್ಞತೆ ಪನ್ಪಿನಂಚಿನ ವಿಷಯ ಬರ್ಕೊಂಡು ಐಟು ಮಂಜುನಾಥ ದೇವಸ್ಥಾನಗೂ ಕೃತಜ್ಞತೆ ಪಾಡ್ದಿನ ಒಟ್ಟುಗೂ ಇವನ್ ಎಲ್ಲಿಯ ಭಟ್ರೆಗಳ ಕೃತಜ್ಞತೆ ಪಾಡ್ದಿನಂಚಿನ ಒಂಜಿ ತಂಡ ಕೆಂಡಂದಾಂಡ ರಾಜಶೆಟ್ಟರನ ತಂಡ ಅಂಚಾದ ಪುನಗ ವಿಶೇಷವಾದ ಈ ಪಿಲಿನಲಿಕೆಡು ಮಾನ್ಯ ಉಪಮುಖ್ಯಮಂತ್ರಿಗಳು ಮಾತ ಉಪ್ಪುನಂಚಿನ ಸಭೆಟ್ಟು ಮಲಮಲ್ಲ ಆರಕ್ಷಕರು ಮಾತ ಉಪ್ಪುನಂಚಿನ ಸಭೆಟ್ಟು ಮಲಮಲ್ಲ ಸ್ವಾಮೀಜಿ ನಕುಲು ಮಾತ ಉಪ್ಪುನ ಸಭೆಟ್ಟು ಎಲ್ಲಿಯ ಭಟ್ರನ ಪುದಾರ್ ಪಾಡ್ದು ಎಲ್ಲಿಯ ಭಟ್ರಿಗೆ ಇತ್ತೊಂಜಿ ಮಾನ್ಯತೆ ಕೊಡ್ತೀನಂಚಿನ ಮಿಥುನ್ ರೈಕಲೆಗೆ ಮಲ್ಲ ಧನ್ಯವಾದ ಪರೊಂದು ಆರ್ನ ರಾಜಕೀಯ ಜೀವನ ನನಾತ್ ಭವಿಷ್ಯನು ತೋಜಡು ನನಾತ್ ಉಜ್ವಲ ಭವಿಷ್ಯ ಆರೆಗುಂಡು ಆರ್ನ ಇಡೀ ಸಂಸಾರಗುಲ ಆರ್ನ ಇಡೀ ತಂಡಗುಲ ದೇವೇರು ಆಯುರಾರೋಗ್ಯ ಕೊರದು ನಡಪಾವಡು ಪಡೆದು ಯಾನು ಮಂಜುನಾಥ ದೇವರಡ ಉಡಲ್ ಜಿಂಜಿದು ಪ್ರಾರ್ಥನೆ ಮಲ್ತೊಂದು ಅವಕಾಶಗೂ ಧನ್ಯವಾದ ಪನೊಂದು ಎನ್ನ ರಡ್ಡು ಪಾತೇರನುಂತಾವೆ ಧನ್ಯವಾದ ಸಲ್ಮಲು ಮಾನ್ಯ ಅಡಿಗರಿಗೆ ನಮ್ಮ ಭಾರತೀಯ ಕ್ರಿಕೆಟ್ದ ಟೆಸ್ಟ್ ಒನ್ ಡೇ ಅಂಜನೆ T20 ಗಬ್ಬಿಲೆ ರಾಯನ ಚಿತ್ರ ಅಜಿಂಕ್ಯ ರಹಾನೆ ಬರೋದಿಲ್ಲ 85 ಟೆಸ್ಟ್ ಹೋಗುದು 5,000 ರನ್ ಮಲ್ದಿನ ಚೀತಿನ ಅಂಚನೆ ಆಸ್ಟ್ರೇಲಿಯಾದ ಎದುರು ಟೆಸ್ಟ್ನ ಶುರು ಮಲ್ದಿನ ಅಂಚನೆ ಅಖಿರ ಟೆಸ್ಟ್ ಹೋಗಿನ ಅಂಚನೆ ಇಂಗ್ಲೆಂಡ್ ಎದುರು ಒನ್ ಡೇ ಇಂಟರ್ನ್ಯಾಷನಲ್ ಗೋಬಿದಿನ ಚಿತ್ತಿನ ಅಂಚನೆ T20 ಗೋಬಿದಿನ ಚಿತ್ತಿನ ಅಜಿಂಕ್ಯ ರಹಾನೆ
ಒಂಜಿ ಮಲ್ಲ ತಾಟಿದ ಒಟ್ಟುಗಾರೆ ನೆದುಕೊಂಡ ಅಜಿಂಕ್ಯ ರಹಾನೆ ಭಾರತೀಯ ಕ್ರಿಕೆಟ್ ಆಟಗಾರೆ. Hello. You want me to speak to you in English or in Hindi? English is fine. No? Hindi is not that proper. ಒಂಚೂರು 10 ನಿಮಿಷ 5 ನಿಮಿಷ ಇಂಗ್ಲಿಷ್ ಇಡ್ ಬಾತ ರೋಡಾಪುಂಡು ಹಿಂದಿ ಎಂಕಲ್ನ ಅಕಲ್ನ ಲೆಕ್ಕ ಸರಿ ಮರ್ಯಾದೆ ಬೋಪನ ಬರ್ಚಿ. ಸರ್ ಫಸ್ಟ್ ಅಂಡ್ ಫಾರ್ಮೋಸ್ಟ್ ಮಾತ ಸೇರ್ದಿನಂಚಿನ ಕಲಾಭಿಮಾನಿಲು ಯಾನು ಒಂಜಿ ಸಂಕಲ್ಪ ಮಲ್ತಿತ್ತೆ ಪಿಲಿನಲಿಕೆದ ವೇದಿಕೆಡ್. I had taken an oath. You all have represented our country. You all have made us proud. We couldn't have that privilege to see an international match in our hometown. So I had taken an oath in this venue that every year I'll see through that one or the other cricketer who has represented Team India, who has brought World Cup to Team India, will come here and bless this occasion. So ಪಾತೇರ ಪ್ರತಿ ವರ್ಷ ಒರಿಪ ಒಂದು ಲಂಚಾದುಪ್ಪುನಾಗ ನಿಕುಲ್ಲ ಜೋರಾದ ತಾಟಿ ಒಟ್ಟುದು ಅಕ್ಲೆಗೆ ಗೌರವ ಏತ್ ಕೋರೋಡು ಬಂಡ ನಮ್ಮ ವರ್ಲ್ಡ್ ಕಪ್ ತೂನಾಗ ಅಜಿಂಕ್ಯ ರಹಾನೆ ಸರ್ನ ಪರ್ಫಾರ್ಮೆನ್ಸ್ ತೂನಾಗ ಇಂಡಿಯಾ ಇಂಗ್ಲೆಂಡ್ ದ ಟೆಸ್ಟ್ ಸೀರೀಸ್ ತೂನಾಗ ನಮ್ಮ ಮುಲ್ಪರ್ದೇತ್ ಕೈ ಮುಗಿದಾನ, ಮುಲ್ಪರ್ದೇತ್ ತಾಟಿ ಬೊಟ್ಟುದಾನ. ಆ ಮಾತ ತಾಟಿ ಆ ಮಾತ ಕೈ ಮುಗಿದತ ಆ ಮಾತ ವಿಸಿಲ್ದಲ್ಲ ಬಡ್ಡಿ ಬಸ್ಲಿತ್ತೆ ಹೊರದೆಪ್ಲಿ. So this is first and foremost I like to wish you a happy Navaratri. To you, have more success, get more trophies to our country. So this is on the eve of Navaratri. Goddess Durga's Vahan is tiger. So this is an folk culture performed by our district community to offer her prayers. So this is a very auspicious folk culture. So thanks for coming from your busy schedule. Our Kali Team India da maji kaptanat IPL da onji franchise da kaptana adlullere bari saralaya sajjaniketa ವ್ಯಕ್ತಿ ಆರ್ ಬರೋಡಾಂಡ ಕಾರಣ ಎನ್ನ ಪಿ ವಿ ಶೆಟ್ರು ಒಲ್ಲಿರು ಎಂಗಲ್ನ ಪಿ ವಿ ಶೆಟ್ರು ಯಾನ್ ಪೋಯ ವರ್ಷನೇ ಬಂತೆ ಮುಂಬೈ ಕ್ರಿಕೆಟ್ ಅಸೋಸಿಯೇಷನ್ ದ ಚೇರ್ಮನ್ ಇತ್ತದು, IPL ಗವರ್ನಿಂಗ್ ಕೌನ್ಸಿಲ್ ದ ಮೆಂಬರ್ ಆದಿತ್ತದು. ಇನಿ ನಮ್ಮ ಊರಿಗೂ ನಮ್ಮ ಈ ಕ್ರಿಕೆಟ್ ಆಟಗಾರರನ್ನು ಪತ್ತೊಂಬರ್ರ ಒಂಜಿ ಮಲ್ಲ ಕೊಡುಗೆ ಕೊಡ್ತೀನಿ ಅಂಚಿನ ಶೆಟ್ರು ಅಂಚಾದು ಪುನಗ ಶೆಟ್ರುಗಳ ಜೋರಾದ ತಾಟಿ ಬೊಟ್ಟುದು ಆಶೀರ್ವಾದ ಮಲ್ಪ್ಲೆ ಬಂದ್ಪುನೆ ತಪಾತೇರ ಬರೋದು. ಸರ್ we'll be having a performance, but before that I would like you to address this mad crowd which is come only to see you and to see the performance and to wish you all the best so that your future endeavors you'll have the best success. And Amit bhai, where's Amit bhai? Thank you very much Amit bhai, thank you very much. So Rahane sir paatiradata ಮಾತೆರೆಗ್ಲ ನಮಸ್ಕಾರ. First of all, I would like to thank Mithunji for inviting me here. It's such an honor, such a pleasure to be here. I have throughout enjoyed my journey. It's so good to be here amongst you all. No, this kind of love we always see on the stadium, inside the stadium, this kind of positivity, this kind of atmosphere. But today, this is my first time in Mangalore. I'm really enjoying it. Since the time I have landed till here, the city, the greenery, I have thoroughly enjoyed it. As sports people, we always like to learn many things. And it's an opportunity for me to learn about this beautiful culture. Coming here in Navratri, it's a special day as you mentioned, so I'm really honored, really privileged to be here. And as you mentioned that you like to invite an international cricketer, Indian cricketer every year. I would like to come here every day, every year. And to witness this beautiful culture, amazing culture and learn
many more things. So thank you once again for this warm welcome, amazing hospitality, and having me here. It's been an absolute honor. Thank you. Barper Bandir. Brother, next year along with you, you should get one more cricketer. This is a promise. Andata. ಎನ್ಪತ್ತೈದು ಟೆಸ್ಟ್ ಭಾರತೀಯ ದೇಶೋಗಾದ ಗೊಬ್ಬದಿನಾರು 5,000 ಹೆಚ್ಚು ರನ್ ಮಲ್ದಿನಾರು 16 ಶತಕ 26 ಅರ್ಧ ಶತಕ ದಾಖಲಿಸೋದಿನ ಚಿತ್ತಿನ ಅದ್ಭುತ ಕ್ರಿಕೆಟರ್ ಸಾಮಾನ್ಯವಾದ ನೆಗಡೆ ಬಂಡೆ ಒಂದು ಟೆಸ್ಟ್ ಪ್ಲೇಯರ್ ಆದಪ್ಪೆ ಕೆಲವರು ಒನ್ ಡೇ ಕ್ರಿಕೆಟರ್ ಆದಪ್ಪೆ ರತ್ತನ್ ದಾಂಡ ಕೆಲವರು T20 ಬ್ಯಾಟರ್ ಆದಪ್ಪೇರು ಮೂಜೆಟ್ಲ ಒರಿಯೋಗುಪ್ಪು ಬಾರಿ ಕಮ್ಮಿ ಅಂಚಿತ್ತಿನ ಕೆಲವು ಕ್ರಿಕೆಟರ್ ನೆಟ್ಟು ಅಜಿಂಕ್ಯ ರಹಾನೆ ಒರಿ ಆಯ್ತಾ ಒಟ್ಟಿಗೂ IPL ದ ಕ್ರಿಕೆಟರ್ One day century, what a performance from Ajinkya Rahane. He showed that ಭಾರತದ ಮಧ್ಯಮ ಕ್ರಮಾಂಕಗೂ ಗಟ್ಟಿದ ಒಂದು ಗೋಡೆ ತಲಕ ಇತ್ತಿನ ಒಂಜಿ ನಮ್ಮ ಕರ್ನಾಟಕದ ರಾಹುಲ್ ದ್ರಾವಿಡ್ ಐದು ಪಕ್ಕ ಕೂಡ ಕೆಲವು ಅಂಚಿತ್ತಿನವರಿ ಕ್ರಿಕೆಟರ್ ನೆಟ್ ಅಜಿಂಕ್ಯ ರಹಾನೆಲ ಬರಿ ಧೈರ್ಯ ಪತ್ತೊಲಿ ಆರು ಒಂಜಾತರನ ಮಲ್ಪೇರು ಭಾರತದ ಗೆದ್ದಾಯಿರು ಅತ್ತು ನನ್ನ ಗಟ್ಟಿ ಮುದೇನ ಪಾಡುಕೊರ್ಪಿನ ಅಂಚಿತ್ತಿನ ವಿಶ್ವಾಸ ಇವರ ಸಾಧ್ಯಪ್ಪನ ಒಂದು ಕ್ರಿಕೆಟರ್ ಅಜಿಂಕ್ಯ ರಹಾನೆ ಟೆಸ್ಟ್ ಮಿಡ್ಲ್ ಆರ್ಡರ್ ಬ್ಯಾಟರ್ ಆದ ಒನ್ ಡೇ ಓಪನರ್ ಆದ ಬೈದೇರಿ T20 ಇನ್ನಿಂಗ್ಸ್ ಓಪನ್ ಮಲ್ದಿನ ಚಿತ್ತಿನ ಕ್ರಿಕೆಟರ್ one day century, what a performance from Ajinkya Rahane. He showed that he can play at any level against any opposition. The whole team is up there on the balcony. ಮಾನ್ಯ ಪೊಲೀಸ್ ಆಯುಕ್ತರು ದಯವಿಟ್ಟು ಸಮ್ಮಾನದ ಆಸನದಲ್ಲಿ ಆಸೀನರಾಗಬೇಕಾಗಿ ವಿನಂತಿಯನ್ನು ಮಾಡಿಕೊಳ್ತಾ ಇದ್ದೇನೆ ಮಾನ್ಯ ಪೊಲೀಸ್ ಆಯುಕ್ತರು ಸುಧೀರ್ ಕುಮಾರ್ ರೆಡ್ಡಿ ಅವರು ನಮ್ಮ ಗೌರವದ ಅಭಿಮಾನದ ಸಂಕೇತ ತಾಲೂಕಿನ ಕಾನೂನು ಮತ್ತು ಸುವ್ಯವಸ್ಥೆ ಅತ್ಯಂತ ಅಚ್ಚುಕಟ್ಟಾಗಿ ನಿರ್ವಹಿಸುತ್ತಿರುವ ಅವರ ಇಡೀ ತಂಡಕ್ಕೆ ಅಭಿನಂದನೆಗಳನ್ನು ಸಮರ್ಪಿಸ್ತಾ ಇದ್ದೇವೆ ಅಂಜನೆ ಸಂಸದರು ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟರೆಗೆ ಅಭಿಮಾನದ ಮೋಕೆದ ನೆಂಪುದ ಕಾಣಿಕೆ
ಬಲೆ ಅಲ್ಪ ಎದುರುಡು ದಯದ ಎದುರುಡು ಐಟ ಐಟ ಅಡ್ಡ ಒಂಥರ ಬಲ್ಲಿ ಎದುರುಡು ಕ್ಯಾಮರಾಗ್ಲ ಅಡ್ಡ ಐಟ ಎದುರುಡು ದಯದ ಏರ್ಲ ಒಂಥರ ಬಲ್ಲಿ ದಯದ ನಿಕುಲಾದೆ ಲಕ್ಕೋಡ ಬಂಡು ಈಜಿಂಡ ತೊಂದರೆ ಆಗ್ಬಿಡು ದಯದ ಪೊಲೀಸ್ ಶಶಿ ಡಿಟರ್ಜೆಂಟ್ ಸೋಪ್ ಮತ್ತು ವಾಷಿಂಗ್ ಪೌಡರ್. ಶಶಿ ಇದ್ದಲ್ಲಿ ಕೊಳೆಯ ಮಾತೆಲ್ಲಿ. ಸೂರ್ಯ ತೆಂಗಿನೆಣ್ಣೆ ಇದು ಪರಿಶುದ್ಧ, ಪರಿಮಳಯುಕ್ತ, ತೇವಾಂಶರಹಿತ ಹಾಗೂ ಮೈಕ್ರೋಫಿಲ್ಟರ್ ತೆಂಗಿನೆಣ್ಣೆ. ಸ್ಟೇಜ್ ಕ್ಲೀನ್ ಅವಡು, ಸ್ಟೇಜ್ ಕ್ಲೀನ್. ಅಂಜನೆ ಮುಲ್ಪ ಕುಲ್ದಿನ ಕಲವು ಪಿಲಿತ ಕಲೆಗೆ ನೀತಿನ ಜಾಗ ಮುಲ್ಪ ಕುಲ್ದಿನ ಕುಲು ಪಿಲಿತ ಕಲೆ ದೀತಿನ ಜಾಗ ಐಟ ಕುಲ್ಲ ರೆಜ್ಜಿ ಅಲ್ಪ ಪಿಲಿತ ಕಲೆಗವು ಅಲ್ಪ ಎದುರುಡನೆ ಎದುರುಡು ಏರ್ಲ ಒಂತರಜ್ಜಿ ಎದುರುಡು ಅಲ್ಪ ಎದುರುಡು ಒಂತರಜ್ಜಿ ಎದುರು ಡೈಟ ಉಂತಾರಜ್ಜಿ ದಯದಿದು ಎಲ್ಲ ಉಂತಾರಜ್ಜಿ ಅಂಜನೆ ಅಲ್ಪ ಪಿಲಿತ ಕಲೆಗಂದು ದೀತಿನ ವ್ಯವಸ್ಥೆ ಪಿಲಿತ ಕಲೆಗೆ ಉಪ್ಪೋಡು. ಇದಕ್ಕಾಗಿ ನನ್ನ ಆಯ್ಕೆ ಸೂರ್ಯ ತೆಂಗಿನೆಣ್ಣೆ. ಅಮ್ಮ ಅಮ್ಮ ನೀನು ತೊಳೆಯೋ ದೇವರ ವಸ್ತುಗಳು ಎಷ್ಟು ಶುಭ್ರವಾಗಿ ಶುದ್ಧವಾಗಿರುತ್ತೆ. ನಾನು ತೊಳೆದ್ರೆ ಯಾವತ್ತೂ ಹಾಗಾಗಲ್ಲ. ಕೈಯು ಉರಿಯುತ್ತೆ, ಸುಟ್ಟಾಗುತ್ತೆ. ನೋಡು, ರಾಸಾಯನಿಕ ಇಲ್ಲದ ನೈಸರ್ಗಿಕ ಪೌಡರ್ನಿಂದ ತೊಳೆದ್ರೆ ಪಾತ್ರೆಗಳು ಶುದ್ಧವಾಗಿರುತ್ತದೆ, ಕೈಗಳಿಗೂ ಏನೂ ತೊಂದರೆ ಇಲ್ಲ. ಯಾಕಂದ್ರೆ ಈ ಪುಡಿಯಲ್ಲಿ ದೇಸಿ ಆಕಳ ತುಪ್ಪವನ್ನು ಕೂಡ ಬಳಸಿದ್ದಾರೆ. ತಾಮ್ರಗೌಡ ದೇಸಿ ಆಕಳ ತುಪ್ಪವನ್ನು ಬಳಸಿದ ಜಗತ್ತಿನ ಏಕೈಕ ಗೋಮಯ ಆಧಾರಿತ ನೈಸರ್ಗಿಕ ಪುಡಿ. ನೊರೆರಹಿತ, ಮಾಲಿನ್ಯವಿಲ್ಲದ ಶುದ್ಧತೆಯ ನೈಜ ರೂಪ. ತಾಮ್ರದಿಂದ ಬಂಗಾರದವರೆಗೂ ಎಲ್ಲ ವಸ್ತುಗಳನ್ನು ಶುಭ್ರಗೊಳಿಸುವ ಮತ್ತು ಎಲ್ಲ ಧಾರ್ಮಿಕ ಕೇಂದ್ರಗಳಲ್ಲಿ ಬಳಸಬಹುದಾದ ಬಹುಪಯೋಗಿ ಗಮ್ಯೋತ್ಪನ್ನ ವಸ್ತು. ತಾಮ್ರಗೌಡ ಮನೆ ಮತ್ತು ಪೂಜಾ ಸಾಮಗ್ರಿಗಳ ಶುದ್ಧತೆಗೆ, ಪ್ರಕೃತಿಯ ಕಾಳಜಿಗೆ.
ವರಾಹರೂಪ ಫಾರ್ಮ್ಸ್ನಲ್ಲಿ ಬೆಳೆಯುವ ತಾಜಾ ತರಕಾರಿಗಳನ್ನು ನೇರ ಗಿಡದಿಂದ ಕೊಯ್ದು ಗ್ರಾಹಕರ ಮಡಿಲಿಗೆ ಸೇರಿಸಲಾಗುವುದು. ತಾಜಾ ಸಾವಯವ ತರಕಾರಿಗಳಾದ ಸೌತೆಕಾಯಿ, ಕುಂಬಳಕಾಯಿ, ಐವಿ ಸೋರೆಕಾಯಿ, ಬೂದು ಕುಂಬಳಕಾಯಿ ಇತ್ಯಾದಿ ತರಕಾರಿಗಳು ಲಭ್ಯ. ವಾಟ್ಸ್ಆಪ್ ಮೂಲಕ ಗ್ರಾಹಕರು ಮಾಹಿತಿ ಪಡೆದು ಸಂಜೆ 5 ಗಂಟೆಯೊಳಗೆ ಆರ್ಡರ್ ಮಾಡಿದಲ್ಲಿ ಮರುದಿನ ಬೆಳಗ್ಗೆ ನಿಮ್ಮ ಮನೆ ಬಾಗಿಲಿಗೆ ತಲುಪಿಸಲಾಗುವುದು. ಹೆಚ್ಚಿನ ಮಾಹಿತಿಗಾಗಿ ಸಂಪರ್ಕಿಸಿ 6361208889. ಕೇರ್ಪಿನಂಚಿತ್ತಿನ ಪೊರ್ತುಡು ಅಪ್ಪೆ ಉಲ್ಲಾಲ್ದಿ ಒರ್ಂಬ ರಾತ್ರಿ ಲಡಾಯಿ ಮಲ್ತದ 10ನೇ ದಿನ ವಿಜಯದಶಮಿ ದಾನಿ ಧರ್ಮನು ಸಾಂಗ ಮಲ್ತೇರ್ಪನ್ನು ಅಂಚಿತ್ತಿನ ಕಥೆ ನಂಕತಿಕ್ಕುಡು ಅಂಚಿತ್ತಿನ ಪೊರ್ತುಡು ಅಪ್ಪೆನ ವಾಹನ ಅದು ದೇವೆರ್ಕುಲು ದೇವೇಂದ್ರಾದಿ ದೇವತೆರಕುಲು ಇತ್ತೆರಿಗೆ ಅಂಚಿತ್ತಿನ ಪಿಲಿರೂಪದ ದೇವತ ನಕುಲು ಮೈಸಾಸುರನ ಕರ್ಲು ಕಪಟೆ ಕರ್ಲ ಬಂದೇನೆ ಗೊಬ್ಬೊಂದು ಕೋಲಾಟದ ಗೊಬ್ಬೊಂದು ಕಾಡಸಾದಿಡು ಬತ್ತೇರ್ಪನಂಚಿತ್ತಿನ ನಂಬಳಿಗೆದ ಪಿರೌಡು ಇನಿಕಲ ಪಿಲಿಯಸ ಗೊಬ್ಬನಂಚಿತ್ತಿನ ಪೊರ್ತುಡು ಆ ಪಿಲಿಕುಲು ಜಂಡೆ ಬೀಜ ಒಂದು ಆನಿ ಕಾಲೋಡು ಮೈಸಾಸುರನ ಎಲುಮುಲ್ಲೆ ಮುಟ್ಟೇನು ಕೋಲಾಟ ಬೀಜ ಅದು ಗೊಬ್ಬೊಂದು ಬೈದಿನ ಅಂಚಿತ್ತಿನ ಸಂಕೇತ ಅಂತ ಬಂದ್ಬೇರೆ ಅಂಚಿತ್ತಿನ ಪಿಲಿ ನಲಿಕೆದ ಪಂತ ನಡ್ತೊಂದನು 10ನೇ ಸಲದ ಐಸರ ಸಂಬರ ಪುಡ್ ನಮ್ಮಲ್ಲ ಬಂದಿಲ್ಲ ಕುಡರಣಿಕಲೇನು ಮಾತಾಡಲ್ಲ ಮೋಕೆದ ಊಡಲ್ದ ಅರ್ತಿ ಬಿಡ್ತಿದ ಅರಣಿಗೆ ಎದುಕೊಂಡೊಂದಿಲ್ಲ ಇತ್ತೆ ಈ ಒಂಜಿ ಕಲಕ್ ಪಿಲಿಕುಲು ಜಪ್ಪುನಂಚಿತ್ತಿನ ಪೊರ್ತರು ನಮ್ಮ ಪುಗಾರ್ಥದ ಅಂತಾರಾಷ್ಟ್ರೀಯ ಮಟ್ಟದ ಕ್ರಿಕೆಟ್ದ ಗೊಬ್ಬೆಲೇರು ಅಜಿಂಕ್ಯ ರಹಾನೆ ಟೆಸ್ಟ್ ಕ್ರಿಕೆಟ್ ಒನ್ ಡೇ ಕ್ರಿಕೆಟ್ ಅಂಚನೆ T20ದ ಒರಿ ಅದ್ಭುತ ಕಲಾವಿದೆ. ಸುರೂತ ಬೆಲೆ ಕೈ ಹತ್ತಿನ ಕಾರ್ದಿನಗ ಪೊರ್ತು ಸುರುವಾಪುಡು
ಸುರು ತಪಿಲಿ ಕೈ ಎತ್ತಿನ ಕಾರು ಊರ್ನಾಗ ಪೊರ್ತು ಶುರುವಾಪಡು. ದಿನೇಶ್ ಸುರುಮಲ್ ಪ್ಲೇ ದಿನೇಶ್.
ಅಲ್ಪ VIP ದೀತಿನ ಜಾಗಡು ದಯದೇದು ವಿಶೇಷವಾಗಿ ವೀರರಿಗೆ ದೀತಿನ ಜಾಗ ಅಲ್ಪ ಸಹಕಾರ ಮಲ್ಪಡು. ದಯದೇದು VIP ನ ಕಲೆಗಿಂದು ಪಾಡ್ದಿನ ವ್ಯವಸ್ಥೆವು ಐಟೆ ಬುಡ್ತು ಕೊರಡು ದಯದೇದು ನಿಕಲ ಸಹಕಾರ ಬೋರ್ಡು ಪ್ರತ್ಯೇಕ ನೆಚ್ಚಿದ ವ್ಯವಸ್ಥೆ ಮಲ್ತದ ವಿಶೇಷವಾದ ಭಿನ್ನರೆ ಬೋರ್ಡ್ ಅದು ಊಟದ ಗುರುಕಾರ್ಲು ಬರಡು. Century, what a performance from Ajinkya Rahane. He showed that he can play at any level against any opposition. The whole team is up there on the balcony. ತೀರ್ಪು ಕೇಂದ್ರ ಮಿಥುನ್ ರೈಕ್ಲರ್ ತೀರ್ಪು ಅಲ್ಪ ದಯದಿದೆ ಇನ್ನೇನು ಕಡೆಗೆ ದೀತಿನ ಜಾಗ ದಯದಿದೆ ನೀವು ಬುಡುಕೊಂಡು ಇಚ್ಚಿನ ಪೊಲೀಸಗಳು ಬರ್ಪೇರು ಅವು ಸರಿ ಆಯ್ತು ಅವಕಾಶ ಮಲ್ತುಕೊರು. ಹಲೋ ಹಲೋ ಮುಳಿತುಲು ಗೇಮ್ಸ್ ಟೀಮ್ ಬಹುಶಃ ಎನ್ನ ಬಾಲಿ ಅರ್ದಿಂಚಲ ಎನ್ನ ಪ್ರೀತಿದ ಯಾನು ಎಲ್ಲಿಯಪ್ಪನ ಅರ್ದಿಂಚ ಮಲ್ಲಾಪನ ಮುಟ್ಟ ತೂವೊಂದು ವೈದಿನಂಚಿನ ಖುಷಿ ಪಡೆಯೊಂದು ವೈದಿನಂಚಿನ ಪೆರ್ಮೆ ಪಡೆಯೊಂದಿತ್ತಿನಂಚಿನ ಒಂಜಿ ತಂಡ ಓವಣ್ಲಿತ್ತಂಡ ಅವು ಮುಳಿಯುತ್ತಲು ಗೇಮ್ಸ್ ಟೀಮ್ ತಂಡ. ಆ ಮಂಗಳದೇವಿ ಅಪ್ಪನ ಆಶೀರ್ವಾದ ಅನುಗ್ರಹ ನಿಕ್ಲಿಗೆ ಸದಾಕಾಲ ಉಪ್ಪರ್ ಬಂದ್ಬಿಡುತ್ತೆ ಪಾತೆರನ್ ಬರೊಂದು ಬಣ್ಣಗಾರಿಕೆ ತಾಸೆ ಬ್ಯಾಂಡ್ ವಾದ್ಯ ದೋಲು ಮೂಜಿಲ ಭಾರಿ ಪೊರ್ಲುದಾತನ್ ಬಣ್ಣಗಾರಿಕೆಲ ತಾಸೆಲ ವಾದ್ಯಲ ಪದ್ಯದ ಸಿಲೆಕ್ಷನ್ಲ ಸಂಯೋಜನೆ ಭಾರಿ ಪೊರ್ಲುದ ಸಂಯೋಜನೆ ಆತಂಡು ಯಾನು ಎಂಚಿನ ಎಂದಿತ್ತೆ ಅಂಚನಿಕುಲ್ ಮಲ್ತಿದಾರು ಎಲ್ಲಿಯ ಪಿಲಿತಲ ಪೌಲ ಕುನಿತ ಎಡ್ಡೆ ಎತ್ತುಂಡು ಒಂಜಿ ಪೌಲ ರಡ್ಡು ಪೌಲ ಆ 4 ಜನ ಕುಲ್ಲುದು ಒಂಜಿ ಚಕ್ರ ಹಾಕಿದ ಪೌಲ ಮಲ್ತೇರಿ ಅವು ನಿಜವಾದ್ಲ ಭಾರಿ ಪೊರ್ಲುದ ಪೌಲ ಕುಣಿತ ಮಾತ ಪಿಲಿಟ್ ಎಂಚಿನ ವಿಶೇಷ ಬಂಡ 15 ಪಿಲಿಟಲ ಅವೇ ಎನರ್ಜಿ ಉಪ್ಪೋಡು ಅವೇ ಜೋಶ್ ಉಪ್ಪೋಡು ಒಂದು 15 ಪಿಲಿಕಲ ಆತೇ ಎನರ್ಜಿ ಇತ್ತಂಡು ಆತೇ ಜೋಶ್ ಇತ್ತಂಡು ಜಂಡೇನು ಪೊರ್ಲುಡೆ ಬೀಜಾದಾರು ಜಂಡೇನು ಜಂಡದ ಪ್ರದರ್ಶನ ಶೋಕ ಆತಂಡು ಕಸರತ್ಲ ಶೋಕ ಆತಂಡು ಮುರಿ ಹಾಕಿನಾಗ ಒಂಚೂರು ಗಡಿಬಿಡಿ ಅದು ಪೋಡು ಕೂಲಿದಾಲ ತಾಂಡ ಅಂದ ಜಾಂಡಿಂಗ್ ತೊಂದರೆಜ್ಜಿ ಮುರಿ ಹಾಕುನ ಮಲ್ಲದಾಲ ವಿಚಾರತ್ತು ಪೌಲಾಗ ನೆಲಲಿಪುನ ದೇವೇರೆಗೆ ಭಕ್ತಿನ ಮಲ್ಪುನ ಅಂಚಿನ ಮಲ್ಲ ವಿಚಾರ 18 ನಿಮಿಷದ ತೊಂಡರು ಅವನಿ ಮುಡಿತೆಟ್ಟು ಒಂಚೂರು ಅವನಿ ಸರಿ ಮಲ್ತದಿತ್ತು ನನ್ನ ಎಡ್ಡ ನಿಕ್ಕಲ ಪ್ರಯತ್ನ ಎಡ್ಡೆ ಎತ್ತಂಡು ಕಲಾಭಿಮಾನಿಲಕ್ಕೆ ಖುಷಿ ಆತನ ಇಜ್ಜ ಧನ್ಯ ದಿನೇಶ್ ಅಣ್ಣ ನಕ್ಕಲು MGT ದಕ್ಕಲು ಮಂಜುನಾಥ್ ಸರ್ ಅಕ್ಕಲು ಎಮರ್ಜೆನ್ಸಿ ಟೈಮ್ ಇಡು ದೇವೇರ್ನ ಎದುರು ಎಮರ್ಜೆನ್ಸಿ ಉಪ್ಪುನಗಲ ಶಾರದಪ್ಪನ ಎದುರು ಮಂಗಳದೇವಿ ಅಪ್ಪನ ಎದುರು ಶೋಭೆ ಹತ್ತಡಿ ನಲ್ತಿ ದಿನ ಪಿಳಿತ ತಂಡ ಓಣ್ಲಿತ್ತ ತಂಡ ಅವು ಮುಳಿತುಲು ಗೇಮ್ಸ್ ಟೀಮ್ದ ತಂಡ ಸೊಲ್ಮಲು ನಮ್ಮೊಟ್ಟಿಗೂ ರೋಹನ್ ಕಾರ್ಪೊರೇಷನ್ ಗುರುಕಾರ್ಲು ರೋಹನ್ ಮಂತಿರು ಬತ್ತ ಸೇರು ಅಂತಾರೆ ಅರೆಲ್ಲ ನಿಕಲ ಮಾತಾಡ ಪರವಾದ ಮೋಕೆಡ್ ಎದುಕೊಂಡೊಂದಲ್ಲ ಅಂಚನೆ ತೀರ್ಪುಗಾರಿಕೆಡು ಬೇಜಾರಲ್ಲ ದಿನೇಶಣ್ಣ ಬಾರಿ ಪೊರ್ಲುದ ಟೀಮ್ ಮಸ್ತ್ ಖುಷಿ ಆಂಡ್ ದೇಪಂಡ MGT ಪಂಡ ಆಯ್ತು ಒಂಜಿ ದುನ್ನನೆ ಬೇತೆ ಆಯ್ತು ಗತ್ತೆ ಬೇತೆ ಅಂಚಿತ್ತು ಪೊರ್ಲ ಕೂಟ ನೀಡಿ ಪತಂ ಬೈದಾರು ಒಂಜಿ ಆ ರಂಗ್ ಅವಾರ್ಡ್ ಅತ್ತಂದನ ಧರಣಿ ಮಂಡಲ ಅವಾರ್ಡ್ ಆ ಬ್ಲ್ಯಾಕ್ ಟೈಗರ್ದ ಕಸರತ್ತ ಬ್ಲ್ಯಾಕ್ ಟೈಗರ್ ಒಂಚೂರು ಲಕ್ಕದಿಲ್ಲ ಮಗ ಬ್ಲ್ಯಾಕ್ ಟೈಗರ್ ಎಂಚಿನ ಅವಸ್ಥೆ ಮಾರ್ರೆ ಅದ್ಭುತ ಪಂಡ ಅದ್ಭುತ ಬಾರಿ ಸೋಕ ಆತಂದು ಆಯ್ತು ಒಟ್ಟಿಗೆ ಆಜಿ ಪೀಲಿತ ದಿನೇಶಣ್ಣ ಆಜಿ ಪೀಲಿತ ಪೌಲ ಉಂಡದೆ ಆ ದುನ್ನಲ ಬಣ್ಣಲ ಸೂಪರ್ ಬಣ್ಣ ಸೂಪರ್ ಪಾತೆ ರೀತಿ ಆತ ಸೋಕದೊಂಜಿ ಆಜಿ ಪೀಲಿತ ಪೌಲ ಪಾಡ್ತಾರೆ ಜಂಡದ ಗುಪ್ಪು ಬೊಕ್ಕದ ಬಂಡ ಆ ಕೋಆರ್ಡಿನೇಷನ್
ದಿನೇಶನ ಕೋಆರ್ಡಿನೇಷನ್ ಉಂಟದೆ ಇಡೀ ಗುಂಪುನ ಎಂಚ ಪತಂಪೋಡು ಬಂದ ಪತಂಗ ಒಪ್ಪಿನ ಆ ಕೋಆರ್ಡಿನೇಷನ್ ಪಾತೆರಜ್ಜಿ ಬೊಕ್ಕ MGT ಬಂಡ ಇನಿತ ಕೋಡೆದತ್ತವು ಬಾರಿ ಪಿರಾಕದ ಒಂಜಿ ತಂಡ ಏನು ಹಿಡ್ದವರ ಆಯ್ಕೆ ಇನಿಕ್ಕಲ ನನಗಲ ದುಂಬಗಲ ಮಲ್ಲ ಆಯ್ಕೆ ಪುದರುಂಡು ಶುಭವಾಗಲಿ. ಗುಡ್ ಲಕ್. ಸರ್ ಮೇಲು ವೆಂಕಟೇಶ್ ಭಟ್ರು. MGT ಟೈಗರ್ ಮೆರವಣಿಗೆ ಭಾರಿ ಎಡ್ಡೆ ಎತ್ತಂಡು ಧರಣಿ ಮಂಡಲ ಭಾರಿ ಎಡ್ಡೆ ಎತ್ತಂಡು ಧರಣಿ ಮಂಡಲ ಭಾರಿ ಪೊರ್ಲುಡು ಮಲ್ತು ತೋಜಾದಾರೆ ಪೌಲ ಕುಣಿತ ಭಾರಿ ಸೋಗುಡು ಮಲ್ತು ಬರ್ತಾರೆ ಭಾರಿ ಭಾರಿ ಒಂಜಿ ಇರ್ದು ಬತ್ತಿನ ಆಜಿ ಪೌಲ ಮುಟ್ಲ ಭಾರಿ ಪೊರ್ಲುಡು ಬಾರ್ತಾರೆ ಭಾರಿ ದುನ್ನದ ಪೌಲ ಕುಲ್ಲುದು ಜಂಡ ಬೀಜವನ್ನೊಬ್ಬರು ಭಾರಿ ಎಡ್ಡೆ ಎತ್ತಂಡು ಭಾರಿ ಪೊರ್ಲುದ ಟೀಮ್ ಪಂಡ್ರೆ ಬೇಕು ನೀ ಪೊರ್ತು ಸೋಲ್ಮೇಲು ಸೋಲ್ಮೇಲು ಬಂದಲೆ ನಿಖಲ್ ನಂಜಿ ಗಮನಗು ಈ ಒಂಜಿ ಕೂಟ ಮುಳಿಹಿತ್ಲು ಗೇಮ್ಸ್ ಟೀಮ್ದ ಒರಿ ಸದಸ್ಯೆ ನಮ್ಮನ್ನು ಬುರ್ದು ಅಗತ್ಯ ಬೋತೇರು ನವೀನ್ ಬಂದು ಅವರ ಕುಟುಂಬದ ಕಲೆಗೆ ಪಿಲಿನಲ್ಲಿಕೆ ಪ್ರತಿಷ್ಠಾನದ ವತಿರ್ದು ಒಂಜಿ ಎಲ್ಲಿಯ ಪರಿಹಾರದ ಮೊತ್ತ ಕೊರೊಂದುಲೈತೆ ವೇದಿಕೆಡುಲ್ಲರು ನಮ್ಮ ವಿಧಾನ ಪರಿಷತ್ತ ಶಾಸಕರ ಚಿತ್ತನ ಮಂಜುನಾಥ ಭಂಡಾರ್ಲು ಅಂಚನೆ ಹರೀಶ್ ಕುಮಾರ್ನ ಮೊಟ್ಟುಗಲೇರು ಮಾಜಿ ಸಚಿವರ ಚಿತ್ತನ ಅಭಯಚಂದ್ರ ಜೈನ್ರನ ಮೊಟ್ಟುಗಲೇರು ಮುಲ್ಪ ಲೈಟಿಂಗ್ ದ ವ್ಯವಸ್ಥೆ ಮಲ್ಪನಕುಲ್ ಎಲೆಕ್ಟ್ರಿಷಿಯನ್ ಎರಡಲ್ಲಿ ಇಡೆ ಬರೋಡು ವೇದಿಕೆದ ದತ್ತ ಮೈಕ್ ಇಡೆಗೆ ಲೈಟಿಂಗ್ ಧನುಷ್ನ ಟೀಮ್ ವೇದಿಕೆದ ಕೈ ತಲ್ ಬರೋಡು ಧನುಷ್ ನಾರಾಯಣ ಜನಕುಲ್ ಬರೋಡು ಇಡೆ ಲೈಟಿಂಗ್ ದ ಚೂರು ಸಮಸ್ಯೆ ಮುಲ್ಪ ಬರೋಡು ಸಾಕ್ಷಿ ಸುನಿಲ್ ಕಾಮತ್ರ ದಯದಿದ್ದು ವೇದಿಕೆ ಬರೋಡು ಸಾಕ್ಷಿ ಸುನಿಲ್ ಕಾಮತ್ರ ಮುಲ್ಬಂಜಿ ವೈರ್ ಕಟ್ಟ ಧನುಷ್ನ ಅಂಚನೆ ಧನುಷ್ನ ಎರಡು ಎಲೆಕ್ಟ್ರಿಷಿಯನ್ ಬರೋಡು ಆಸರೆ ಅನಿಮಲ್ ಕೇರ್ ಟ್ರಸ್ಟ್ದ ನೆರಳು ಗತಿಜಾನಿನ ಚಿತ್ತಿನ ಕೆಲವು ಅಥವಾ ಸಾದಿ ರೂಪನ ಚಿತ್ತಿನ ನಾಯಿ ಬುಚ್ಚೆಲ್ಲ ಇಕ್ಲೆ ಮರ್ದೋಲ್ ಕೆಲಸ ಸುರುಕಾದ ಮಂಜುನಾಥ್ ಭಂಡಾರಲು ಭಿನ್ನಾದಿಗೆದ ರಡ್ಡು ನುಡಿಕೊಂಡು ಬಂದು ಕೆನೋದಲ್ಲ ಸೇರಿದಂಚಿನ ಪೂರ ಪಿಲಿನಲಿಕೆದ ಕಲಾಭಿಮಾನಿಗಳೇ ಒಂಜಿ 10 ವರ್ಷದ್ದು ಈ ಕಾರ್ಯಕ್ರಮವನ್ನು ಮಿಥುನ್ ರೈಕುಲ್ ಮಲ್ತೊಂದುಲ್ಲೇರು ಬಹುಶಃ ಅವರಿಗೆ ಭಾರಿ ವರ್ಷದ ಏನಾರು ಅಂತ ಒಂದಿಲ್ಲ ಅದಕ್ಕೆ ನಮ್ಮ ತುಳುನಾಡದ ಈ ನಮ್ಮ ಕಟ್ಟುಲು ಎಂಚ ಉಂಡ ಐತೆ ಜಾನಪದ ಕಲೆಯಲ್ಲ ಅವನು ಒರಿಪಾಡು ಪನ್ಪಿನ ಇಟ್ಟಿಡು ಇಂಚಿನ ಒಂಜಿ ಕಾರ್ಯಕ್ರಮನ ಆಯೋಜನೆ ಮಲ್ತೊಂದುಲ್ಲೇರು ಬಹುಶಃ ನಿಕ್ಲೆ ಪೂರ ಈ ಪಿಲಿನಲ್ಲಿಕೆದ ಒಂಜಿ ಕಾರ್ಯಕ್ರಮವನ್ನು ಕೊರ್ದು ನಿಕ್ಲೇನು ಪೂರ ಬಸ್ ಸಂತೋಷ ಮಲ್ತಿನಂಚಿನ ಮಿಥುನ್ ರೈಕ್ಲೆಗ್ಲ ಬೊಕ್ಕಲ ಅಕಲ್ನ ಪೂರ ತಂಡಗ್ಲ ನಿಕ್ಲು ದೋರಾಜಿ ಒಂಜಿ ಚಾಟಿ ಬೊಟ್ಟೋಡು ಪಂಡ ನಿಕ್ಲ ಅನ್ಕೇನೊಂದುಲ್ಲೆ ಪ್ರತಿ ವರ್ಷದಂಚನೆ ಈ ಕಾರ್ಯಕ್ರಮಲ್ಲ ಭಾರಿ ಅದ್ದೂರಿಯಾದ ಮಿಥುನ್ ರೈಕಲ್ನ ನೇತೃತ್ವದ ಈ ತಂಡ ಮಲ್ತದಂಡು ಅಂಚಾದ ವಿಜಯದಶಮಿದ ಈ ಒಂದು ಸಮಯದವರೆಗೆ ದೇವರ ಆಯುರಾರೋಗ್ಯ ಆಶ್ಚರ್ಯ ಕೊರ್ದು ಪೂರ ಕೊರೋಡು ಪಂಡದ ನಟ್ಟೊಂದು ಈ ಅವಕಾಶ ಮಲ್ತು ಕೊರ್ತಿನ ಅರೆಗ್ಲ ಬಕಾರ್ನ ತಂಡದಕ್ಲೆಗ್ಲ ಪೂರ ಒಂದನೇ ಮಲ್ತ ನಿನ್ನ ರೆಡ್ಡು ಪಾತ್ರ ಮುಗಿತೊಂದಿಲ್ಲ ಕುಡ್ಲಾಡಿನ ನಡಪನ ಚಿನ್ನ ಮಿಥುನ್ ರೈಕಲ್ನ ಪೀಳಿನಲಿಕೆ ಕಾರ್ಯಕ್ರಮ ವರ್ಷ ಭಾರಿ ವಿಜೃಂಭಣೆ ಭಾರಿ ಮಲ್ಲ ಸಂಖ್ಯೆಯ ಜವನರು ಸೇರಿನ ಚಿನ್ನ ಒಂದು ಕಾರ್ಯಕ್ರಮ ಐತಂಡ ಕುಡ್ಲಾಡಿನ ನಡಪನ ಚಿನ್ನ
ಮಿಥುನ್ ರೈಕಲ್ನ ಪಿಲಿ ನಲಿಕೆ ಕುಡ್ಲದ ಮಾತ್ರತೆ ಈ ದಕ್ಷಿಣ ಕನ್ನಡ ಜಿಲ್ಲೆದ ಬೇತೆ ಬೇತೆ ಊರದ ಮಲ್ಲ ಪಿಲಿ ವೇಷಲ ಮೂಲ ಬರ್ತದೆ ಭಾಗವಹಿಸಾಬ ಅಂಚಿನ ಮಲ್ಲ ಕಾರ್ಯಕ್ರಮ ಸಂಯೋಜನೆ ಮಲ್ತನಂಚಿನ ಮಿಥುನ್ ರೈಕ್ಲೆಗೆ ಅಭಿನಂದನೆಲು. ತುಳುನಾಡದ ಸಂಸ್ಕೃತಿ ಪಿಲಿ ನಲಿಕೆ ನೆನ್ನೆ ದಕ್ಷಿಣ ಕನ್ನಡ ಜಿಲ್ಲೆಡೆ ಒಂಜಿ ಅದ್ದೂರೆಡು ಪ್ರಾರಂಭ ಮಲ್ತದು. ಇನ್ನು 10 ವರ್ಷದಿಂಚಿ ಈ ಒಂಜಿ ಕಾರ್ಯಕ್ರಮನು ಊರದ ಜನಕ್ಕಳಿಗೆ ಒಂಜಿ ವಿಜೃಂಭಣೆ ನಡಪಡೋದು. ನಮ್ಮನ ಮಿಥುನ್ ಪಿಲಿ 10 ವರ್ಷದ ಪಿಲಿ ಬಾಲೆ 10 ವರ್ಷದಿಂಚಿ ಈ ಒಂಜಿ ಕಾರ್ಯಕ್ರಮ ನಡೆದೊಂದು ಜನಕ್ಕಳ ನೆಟ್ಟು ಭಾರಿ ಸಂತೋಷೋಡು ಪಾಲ್ಗೊಳ್ಳೋದು. ತುಳುನಾಡದ ಸಂಸ್ಕೃತಿಯನ್ನು ದೆತ್ತು ಪತ್ತದು ನಮಕ್ ಒಂಜಿ ಹೆಮ್ಮೆನು ಪಂಡ ಖಾಲಿ ಕರ್ನಾಟಕದತ್ತು ದೂರದ ಮುಂಬೈ ಹಿಡಿದಲ್ಲ ಪ್ರತಿ ವರ್ಷಲ ಅನೇಕ ಸ್ಟಾರ್ನಗಳು ಬತ್ತದು ಈ ಕಾರ್ಯಕ್ರಮನೊಂದು ಯಶಸ್ವಿ ಕಾರ್ಯಕ್ರಮ ಅದು ಮಲ್ತೇರೆ. ಆರೆಗೂ ಶುಭ ಹಾರೈಸೋದು 40 ವರ್ಷ ಒಂದು ಪೊರ್ಲುಡಿ ಪಿಲಿ ನಡತದು ನಮಕ್ ಮಾತೆರೆಗಳ ಒಂಜಿ ವಿಜೃಂಭಿಸೋಡ ಆಶೀರ್ವಾದ ಒಂಜಿ ಯಾರೆಗೂ ಶುಭ ಹಾರೈಸೋದು ಮಾತೆರೆಗಳ ಬತ್ತನಗಳಿಗೆ ಮಾತೆರೆಗಳ ದಸರಾ ಹಬ್ಬದ ಶುಭಾಶಯಗಳು. ಸಲ್ಮೇಲು ನಮ್ಮೊಟ್ಟಿಗೂ ಮಾಜಿ ಸಚಿವರನ್ನಿಚ್ಚಿತ್ತಿನ ಸನ್ಮಾನ್ಯ ಶ್ರೀ ರಮಾನಾಥ್ ರೈಕೋಲು ಬತ್ ಸೇರೊಂದುಲ್ಲೇರು ವೇದಿಕೆ ಬರ್ಡು ಬಂದಿಕೆ ಅನ್ನೋದಿಲ್ಲ. ಆತ ಸಮವಸ್ತ್ರ ಇಲಾಖೆದ ಮಂತ್ರಿಯಾಲಯದ ತಿನಂಚಿತಿನ ಬಿ ರಮಾನಾಥ್ ರೈಕುಲು ಭಿನ್ನಾಧಿಕದ ನುಡಿತೊಟ್ಟು ಸೇరించి ಮಾತ ಮುಖ್ಯವಾದ ಜವಣಿರ್ರಕ್ಲಿ ಆಂಜವು ಪೊಂಜವು ಮಾತೆರ್ಲ ಒಟ್ಟು ಸೇರಿದ್ರು ವರ್ತಮಾನ ಸಂದರ್ಭಡು ಬಹುಶಃ ಪಿಳಿ ಮನಕ್ಕೆ ಬಣ್ಣಕ್ಕೆ ಒಂಜಿ ಪ್ರತೀತಿ ಬರೋಣ ಮಿಥುನ್ ರೈಕ್ಲನ ಒಂಜಿ ನಾಯಕತ್ವಡು ಈ ಪಿಲಿ ಗೊಬ್ಬುನು ಬಹುಶಃ ಒಂದು ಅಧಿಕೃತವಾದ ಬೊಕ ವೈಭವಪೂರಿತವಾದ ಮಲ್ಪನಂಚಿನ ಕೆಲಸವನ್ನು ಮಲ್ತಿಡ್ದಾವರ ಇನ್ನು ಪಿಲಿ ನಲ್ಕೆಗೆ ಒಂದು ವಿಶೇಷ ಆಯಾಮತಕ್ಕಿಂದ ವಿಶೇಷ ಗೌರವ ಪಡೆಪನಂಚ ಸಂಗತಿ ಆತನು ಯಾನು ವನ್ಯಜೀವಿ ವಿಭಾಗದ ಮಂತ್ರಿ ಅರಣ್ಯ ಸಚಿವರಾದಿಪ್ಪ ಕುಂಪಲ್ರುಲ್ಲೇರು ಎನ್ನ ಒಟ್ಟಿಗೆ ಕುಂಪಲ್ರನ್ನ ಪಿಲಿನ ಯಾನು ಬೆಂಗಳೂರಲ್ಲಿ ಎತ್ತದು ಓದಿತ್ತೆ ಲಾಲ್ ಬಾಗ್ ಹಿಡ್ದು ಎಂಕಲ್ ಪಿಲಿ ನಲ್ಕೆದ ಮೆರವಣಿಗೆ ವನ್ಯಜೀವಿ ಸಪ್ತಾಹದ ಒಂದು ಕಾರ್ಯಕ್ರಮದ ಅಂಗವಾದ ಬಹುಶಃ ಇಡೀ ರಾಜ್ಯಕ್ಕೆ ಒಂದು ಪ್ರಚಾರ ಆಪ್ಲಕ್ಕ ಆತನ ಬಂದಕ್ಕೆ ಕೂಡ ಐಕ್ ಮಿಥುನ್ ರೈಕಲ್ ಎಂಕ್ ಪಂಡದು ಬಹುಶಃ ಕುಂಪಲ್ರು ಆರ ಪಿಲಿ ಲೆತ್ತೊಂದು ಬರ್ಪರು ಬೆಂಗಳೂರು ಬಂದ ಒಂದು ಕಾರಣ ಕೊರ್ದು ಪಿಲಿ ಲೆತ್ತೊಂದು ಬರ್ಪನ ಮೂಲಕ ಬಹುಶಃ ಅರಣ್ಯ ಇಲಾಖೆದ ಮಂತ್ರಿ ಆದ ವನ್ಯಜೀವಿ ಇಲಾಖೆದ ಮಂತ್ರಿ ಆದ ವನ್ಯಜೀವಿ ಸಪ್ತಾಹದ ಕಾರ್ಯಕ್ರಮ ಇಟ್ಟು ಬಹುಶಃ ಯಾನು ಸಂಪೂರ್ಣ ತೊಡಗಿಸೋನಂಚ ಸಂದರ್ಭ ಇಂಕ ಫುಲ್ಲು ಸಹಕಾರ ಬಹುಶಃ ಕುಡ್ಲದ ಪಿಲಿ ನಲಿಕೆದ ಮೂಲಕ ಇನ್ನು ಕುಂಪಲ್ರನ್ನ ಒಂಜಿ ಅವಕಾಶ ಆರ್ನ ಪಿಲಿ ನಲಿಕೆದ ಗೊಬ್ಬುದ ಜನವನ್ನ ಮಾತು ಬತ್ತದ ಎಂಕ್ಲೆಗೆ ಒಂಜಿ ಸಹಕಾರ ಮಲ್ತು ಯಾನು ಈ ಸಂದರ್ಭ ನೆನಪರೆ
ಭಾಳ ಮುಖ್ಯವಾದ ಹೆಂಗೆ ಸಂತೋಷ ದಯಮಂಡ ವೇದಿಕೆನ ಕೈತಲ್ಲ ಆರ್ಲ ಉಂತೀರಿ ಮುಂದೊಂದು ವಿಶೇಷ ಸನ್ನಿವೇಶ ಅನ್ಬಂದು ನಂಗೆ ತೋಜನು ಇನಿ ಬಹುಶಃ ಎಂಕಲ್ ಜೋಕ್ಲೆಟ್ ಗೆಡು ಎಂಕಲ್ ಮಂಗಳೂರು ನಗರದಕ್ಲತ್ತು ಎಂಕ್ಲ ಹಳ್ಳಿ ಬೈದಕ್ಲ ಮಂಗಳೂರು ನಗರಡು ದಾನ ಒಂಜಿ ಋಣಾನುಬಂಧ ಸಂಬಂಧದ ಒಟ್ಟಿಗೆ ಸರ್ಕಾರಿ ಕಾಲೇಜ ಒಂಜಿ ವಿದ್ಯಾರ್ಥಿ ಆದ ಸರ್ಕಾರಿ ಕಾಲೇಜ್ ವಿದ್ಯಾರ್ಥಿ ಮೂಲಕ ಒಂದು ವಿದ್ಯಾರ್ಥಿ ಮುಖಂಡ ಅಪ್ಪನೊಂಜಿನ ಒಂದು ಸುಯೋಗ ಎನ್ನ ಪಾಲಿಗೆ ಬರ್ತದೆ ನಾನು ಸ್ವತಂತ್ರವಾದ ಬಹುಶಃ ಕಾಲೇಜಿದ ಸಾಮಾಜಿಕ ಕ್ಷೇತ್ರದ ಒಟ್ಟಿಗೆ ಬಹುಶಃ ರಾಜಕೀಯವಾದ ಯಾನು ಇಜ್ಜಂದಿಪ್ಪನ ಕಾರೋಡ್ಲ ಒಂದು ವಿದ್ಯಾರ್ಥಿ ನಾಯಕ ಅದು ಮಾತ ಜನಗಳ ಒಟ್ಟಿಗೆ ಇಪ್ಪನಂಚಿನ ಸಂದರ್ಭ ಆಪಣಿದವರ ಯಾನು ಈ ಕ್ಷೇತ್ರಡು ದುಂಬರಿಯಲ್ಲ ಒಂದು ಕಾರಣ ಆಗ್ತಾನೆ ಆ ಸಂದರ್ಭಡು ಪಿಲಿನಲ್ಕೆದ ಒಂದು ಕಾರ್ಯಕ್ರಮ ಸತತವಾದ ಪೋಪನಂಚಿನ ಒಂದು ಸಂದರ್ಭ ಆಗ್ತದೆ ಅಪಗ ಬಾರಿ ಬಾರಿ ಮಲ್ಲ ಪಿಲಿ ನಲಿಕೆದ ಜವ ಇತ್ತರು ಅಕಲ ಪುದಡ್ ಪಿಲಿ ಕೆಲವು ಪುದರ್ ಅಕಲ ಪುದರೇ ಒಂದು ಪಿಲಿ ನಲಿಕೆದ ಪುದರ್ ಆಕಲು ಒಂದು ಲಟ್ಟಡ್ ಪಿಲಿ ನಲ್ಪನ ಒಂದು ಗೊಬ್ಬುನು ಎಂಕ್ಲು ಎಲ್ಲೇ ಜೋಕ್ಲಾಟ್ರಿ ಕಾಲೋಡು ಹೆಂಗೆ ತೋದಿತ್ತ ಇಡೀ ಜಲಕೊಪ್ಪನಂಚಿನ ಮೆರವಣಿಗೆ ಅವು ಮಂಗಲ್ದೇವಿ ಇಪ್ಪು ಕುದ್ರೋಳಿಪ್ಪು ಪೂರ್ತಿ ಜಲಕೊಡು ಪೋರ ಪೋಪನ ಮೆರವಣಿಗೆ ಲಟ್ಟೆಡು ನಲ್ತೋದು ಪೋಪನಂಚಿನ ಒಂದು ಪಿಲಿಕನ ತೂಪುನಂಜ ಸುಯೋಗ ಎನ್ನ ಪಾಲಿಗೆ ಬತ್ತಿದ್ದನ್ನು ಬನ್ನ ಪಾತ್ರನ್ನು ಕೂಡ ಬಣ್ಣೊಂದು ಇನಿ ಹೊಸ ಆಯಾಮದ ಒಂದು ಪಿಲಿನಲಿಕೆ ನಮ್ಮ ಒಂದುಲ ಅದ್ಭುತವಾದ ಪ್ರದರ್ಶನ ಮಾಡ್ತಾವಲ್ಲ ಎಂಗ್ಲ ಮಿಥುನ್ ನಾಯ್ಕ ಪಡೆಯುತ್ತಾರೆ ಯಾನೊಂಜಿ ಸೋನಿಯಾ ಎಚ್ಡಿ ಒಂದು ಕಾರ್ಯಕ್ರಮ ಸತತವಾದ ಬೋಪೆ ತೂಪೆಯಾನ್ ಬಹುಶಃ ಡ್ಯಾನ್ಸ್ ಇಂಡಿಯಾ ಡ್ಯಾನ್ಸ್ ಕಾರ್ಯಕ್ರಮ ಮುಗಿಂಡಿದೆ ಐಕುದುಂಬು ಇಂಡಿಯನ್ ಐಡಲ್ ಕಾರ್ಯಕ್ರಮ ಪದ್ಯದ ಕಾಂಪಿಟೇಷನ್ ಕಾರ್ಯಕ್ರಮ ಇನಿ ನನೊಂಜಿ ಕಾರ್ಯಕ್ರಮ ಉಂಡು ಇಂಡಿಯಾ ಗಾಡ್ಸ್ ಟ್ಯಾಲೆಂಟ್ ಬಂದು ಅವು ಸೋನಿ ಆಕ್ಚುಲಿ ಯಾಕಲ ಒಂಜಿ ಮಲ್ಲ ಜಗತ್ತಿನ ಅತ್ಯಂತ ಹೆಚ್ಚಿನ ತೂಪುನಂಚಿನ ಪ್ರೇಕ್ಷಕರಿಪ್ಪನಂಚಿನ ಕಾರ್ಯಕ್ರಮ ಅಂಡ ಸೋನಿ ಹೆಚ್ಚಿನ ನಲಪನಂಚಿನ ಕಾರ್ಯಕ್ರಮ ಮಿಥುನ್ ರೈ ಬಾಯ್ ಗೌರವ ಬಂಡೆ ಎಂಕಲ್ ಈ ಒಂಜಿ ಇಂಡಿಯಾಸ್ ಗಾಡ್ ಟ್ಯಾಲೆಂಟ್ ಐಟ್ ಎಂಕಿಲಗ ಪಿಲಿ ನಲ್ಪರ ಒಂದು ಅವಕಾಶ ಆತನ ಸ್ಪರ್ಧೆಗೆ ನಾವು ಎಂಕ್ಲ ಕೀರ್ತಿ ಪನ್ನ ಪಾತ್ರ ಭಾರಿ ಸಂತೋಷ ಅನ್ನಂಗೆ ಬಹುಶಃ ಯಾನೊಂದು ವ್ಯೂಯರ್ ಯಾನೊಂದು ವೀಕ್ಷಕೆ ಆ ಒಂದು ಕಾರ್ಯಕ್ರಮ ಸತತವಾದ ಏತೇ ಕಷ್ಟ ಇದ್ದನಲ್ಲ ರಾತ್ರಿ ಒಂದು ಪೊಟ್ಟು ಶನಿವಾರ ಆಯ್ತಾರೆ ಈ ಕಾರ್ಯಕ್ರಮನು ಬುಡಂದ ತೂಪುನಂಚಿನ ಒಂಜಿ ಯಾನು ವ್ಯಕ್ತಿ ಆದ ಯಾನು ಈ ಕಾರ್ಯಕ್ರಮದ ಬಗ್ಗೆ ಬಹುಶಃ ಒಂದು ಎಲ್ಲ ಸಾಧನೆ ಅತ್ತು ಒಂದು ಪ್ರತಿಯೊಂದು ದಕ್ಷಿಣ ಕಡೆ ಮಾತ ಕಿನ್ಯ ಜಕ್ಲದ ಬತ್ತು ಮಲ್ಲ ಜನಕ್ಕೂ ಮುಟ್ಟ ಅವನು ಅಂಕ ಪಾತ್ರ ಒಂದು ಗೌರವವನ್ನು ಪಾತ್ರ ಬಂದ ಎರಡು ಪಾತ್ರ ಮುಕ್ತಾಯ ಮಲ್ಪ ಜೈ ಹಿಂದ್ ಜೈ ಕರ್ನಾಟಕ ಸ್ವಲ್ಪ ನಮ್ಮೊಟ್ಟಿಗೂ ಬಿ ನಾಗರಾಜ್ ಶೆಟ್ಟರು ಮಾಜಿ ಸಚಿವರು ಬೈಲು ಮೇಗಿನವ ನಾಗರಾಜ್ ಶೆಟ್ಟರನ್ನ ಎದುಕೊಂಡೊಂದಿಲ್ಲ ಅಂಚನೆ ಕೊಡಂಜಿ ಮಾಜಿ ಸಚಿವರು ಕೃಷ್ಣಾಜಯ ಪಾಲೆಮಾರ್ ಭಿನ್ನಾಧಿಕದ ರಡ್ಡು ನೀಡಿಕೊಂಡು ಬಂದಕ್ಕೆ ಅನ್ನೋದಲ್ಲ ಅಂಚನೆ ಸೂರಜ್ ನಮ್ಮೊಟ್ಟುಗುಲ್ಲ ರರೆಲ್ಲ ಎದುಕೊಂಡೊಂದಿಲ್ಲ ಆದ್ಮೇಲೆ ವೇದಿಕೆ ಉಡುಪುನಂಚಿನ ಮಾತ ಗಣ್ಯರೇ ಸೇರಿದಂತಿನ ಮಾತ ಆತ್ಮೀಯ ಕಲಾಭಿಮಾನಿಗಳು ಇನ್ನು ವಿಶೇಷವಾದ ಪಿಲಿ ನಲಿಕೆ ಪಂಡ ಇಡೀ ಕುಡ್ಲದ ಜನಕ್ಲೇನು ನಲ್ಪ ಒಂದಲ್ಲೇ ರೀ ಮಿಥುನ್ ರೈಕಲು ಭಾರಿ ಖುಷಿಯ ಒಂದುಂಡು ಬಹುಶಃ ಈ ತುಳುನಾಡದ ಸಂಸ್ಕೃತಿ ಪಿಲಿ ಅತನ ಯಕ್ಷಗಾನ ಪಿಲಿ ನಲಿಕೆ ಇಂಚಿನ ಕಾರ್ಯಕ್ರಮವನ್ನು ಈ ಕುಡ್ಲದ ಜನಕ್ಲೆಗೆ ತೋಜ್ಪಾಯರೆ ಬೋಡಾದ ಇಂಚಿನ ಕಾರ್ಯಕ್ರಮ 10 ವರ್ಷ ಹೊಡೆದಿಂಚಿ ನಡತೊಂದುಂಡು ನಿಜವಾದ ಭಾರಿ ಸಂತೋಷ ಆಪನಂಚಿನ ದಿನ ಇನಿ ಇಡೀ ಕುಡ್ಲದ ಜನಕ್ಕಳು ಸೇರ್ದೇರ ಅಂದ್ ಪಂಡದೆನ್ನ ಭಾವನೆ ಅಂಡ ಮಿಥುನ್ ರೈಕಲ್ನ ಸಾಧನೆ ಆವಲಿ 10 ವರ್ಷ ಹೊಡೆದು ನಿರಂತರವಾದ ಇಂಚಿನ ಒಂಜಿ ಕಲೆಗೆ ಪ್ರೋತ್ಸಾಹ ಕೊರ್ಪಣಂಚಿನ ಕೆಲಸ ಮಲ್ತೊಂದೆಲ್ಲರು ಇಂಚನೆ ನನ್ನ ದುಂಬಗಿಲ ಮಲ್ತೊಂದು ನಿರಂತರವಾದ ಇಂಚಿನ ಪಿಲಿ ನಲಿಕೆ ಅಂಚನೆ ಬೆದ ಬೇತೆ ನಲಿಕೆ ಅಂಚನೆ ಕುಡ್ಲದ ಜನಕ್ಕಳೆಲ್ಲ ನಲ್ಪ ಒಂದು ಪ್ಲೇ ಪಂಡದು ಇರೆಗೆ ಬಹುಶಃ ಇನಿ ಇತ್ತೆ ಈತ ಜನಕ್ಕಲು ಸೇರ್ದಿನ ದನೆ ಬಂಡ ಬಹುಶಃ ಫಿಲ್ಮ್ ಆ್ಯಕ್ಟರ್ ನಕಲು ಬರ್ಪೇರು ಪಂಡದು ಮಾತೆಲ್ಲ ಸೇರಿದು ಮಾತೆಲ್ಲ ಯಾನ್ ಬನ್ನಗಲ್ಲ ಕೆಲವರು ಕೈದೇರ್ತಾರೆ ಯಾನ್ ಅತ್ತಮ್ಮ ಪಂಡ್ಯಾನು ಪಂಡ ಓಡಿದತ್ತು ಇಂದು ಆ್ಯಕ್ಟರ್ ಬತ್ತದ ಪಾಸ್ ಆದ ಪೋಯಿರಿ ಎಂಕಲ್ ತಂದು ಅಂಚ ಇನಿ ಬಹುಶಃ ಇಂಚಿನ ಕೆಲಸ ನಿರಂತರವಾದ ನಡಪಡು ಇಂಚಿನ ಶಕ್ತಿ ದೇವರಿಗೆ ಅನುಗ್ರಹ ಮಲ್ಪಡು ಅಂದ್ ಪಂಡದೆ ಇಂಚಿನ ಈ ಕಾರ್ಯಕ್ರಮಕ್ಕೆ ಶುಭ ಹಾರೈಸೊಂದು ಎನ್ನ ಪಾತಿರುವಂತ ನಮಸ್ಕಾರ ಸೊಲ್ಮೆಲು ನಮ್ಮೊಟ್ಟಿಗೂ ಸುಧಾಕರ್ ಶೆಟ್ರೊಲ್ಲೇರು ಸಂತೋಷ್ ರೈಸ್ದ ಸುಧಾಕರ್ನೆ ರೆಡ್ಡು ಪಾತರು ಬಹುಶಃ ಪಾತೆರ ಬೈಕು ಜೇರು ಮೌನಡೆ ಎಡ್ಡಪ್ಪನ ಬೈಕೊಂದಲೇರು ಮಾತೆರಗ್ಲ ಒಂಜೇ ಪಾತೆರಡು ಸೊಲ್ಮೆಲು ದೆಬಂಡ ಪೊರ್ತು ಮೀರೊಂದುಂಡು
ಸಾಧ್ಯ ಒಂಜಿ ಕೈತಾಟಿ ದೊಟ್ಟಗೂ ಅಭಿನಂದನೆ ಕೊರಕ ಸೊಲ್ಮೇಲೆ ದುಂಬುದ ಟೀಮ್ ರೆಡಿ ಪಡು. తీర్పు తీర్పుకి ఏందంటే ದಿನೇಶ್ ಕುಂಪಲ ಆ ಕೂಟದ ಬಗ್ಗೆ ರೆಡ್ ಬಾತಿರ ಪಿಲಿನಲಿಕೆದ ರೂವಾರಿ ಮಿಥುನನ್ನಗೆ ಮುಳೀತ್ಲು ಗೇಮ್ಸ್ ಟೀಮ್ನ ಪರವಾದ ನಮಸ್ಕಾರನ ಪರೊಂದು ತೀರ್ಪುಗಾರರಿಗೆಲ್ಲ ನಮಸ್ಕಾರನ ಪರೊಂದು ಪೂರ ಗಣ್ಯ ವ್ಯಕ್ತಿಗಳಿಗೆ ಬಕ್ಕ ಮೂಲು ಸೇರಿದಿನ ಪೂರ ಕಲಾಭಿಮಾನಿಗಳಿಗೆ ಮುಳೀತ್ಲು ಗೇಮ್ಸ್ ಟೀಮ್ ತಕ್ಕಲ್ಲ ಅಭಿನಂದನೆ ಕೊರೊಂದುಲ್ಲ. ಇನ್ನು ಇಂಗ್ಲಿಗೆ 57ನೇ ವರ್ಷಕ್ಕೆ ಪಿಲಿತ ವೇಷ ಪಾಡದೆ ಎಂಕುಲು ಮಂಗಳಮ್ಮನ ಸೇವೆಯನ್ನು ಮಲ್ತೊಂದುಲ್ಲ. ಜಿಲ್ಲೆಡೆ 3 ದಿನ ಸೇವೆ ದೇವಿನ ಅಪ್ಪೆನ ಸೇವೆ ಮಲ್ಪುನ ಪಿಲಿತ ಸೇವೆ ಮಲ್ಪುನ ಅಂಚಿನ ಒಂಜಿ ಟೀಮು ಪಂಡ ಮುಳೀತ್ಲು ಗೇಮ್ಸ್ ಟೀಮ್ ಮಂಗಳಮ್ಮನ ಪಿಲಿತ ವೇಷದ ತಂಡ. ಬಹುಶಃ ಮಿಥುನನ್ನ ಇನಿ ಎಂಕುಲು ಪ್ರತಿ ವರ್ಷ ಮಸ್ತ್ ಸಾಂಪ್ರದಾಯವಾದ ಇನ್ನು ಗೊಬ್ಬೊಂದಿತ್ತ ಅಂಡ ಈ ಬಾರಿ ಸಾಂಪ್ರದಾಯದ ಒಟ್ಟಿಗೆ ಆಧುನಿಕ ಶೈಲಿಯ ಬೋರ್ಡು ದಯಪಂಡ ಮೂಲು ಸಾಂಪ್ರದಾಯ ಗೊಬ್ಬುಂಡ ಎಂಕ್ಲೆ ಇನಾಮುಡು ಎಂಕುಲು ದೆಂಗದು ಪೋಪ ಪಂಪಿನ ಒಂಜಿ ನಿಟ್ಟಿಡೆ ಎಂಕುಲು ಆಧುನಿಕ ಶೈಲಿಡೆ ಪತ್ತೊಂದು ಸಾಂಪ್ರದಾಯಲ ಆಧುನಿಕ ಶೈಲಿಯ ಒಟ್ಟಿಗೆ ಮಂತದೆ. ಇನಿ ಎಂಕಲ 57ನೇ ಇತಿಹಾಸಡ್ ಫಸ್ಟ್ ಟೈಮ್ ಎಂಕುಲು ಒಂಜಿ ಕೋರಿಯೋಗ್ರಾಫ್ ಇದೆ ಎಂಕುಲು ಪಿಲಿನಲಿಕೆಗೆ ಇನಿ ಮೂಲು ಹೆಜ್ಜೆ ದೀತ ಬಂದ್ರೆ ಮಸ್ತ್ ಖುಷಿ ಪಡ್ಕೊಂಡು ಎಂಗಲ ಕೋರಿಯೋಗ್ರಾಫರ್ ದೀಕ್ಷಿತ್ ಬಂದು ಎಂಗ್ಲ ಅಧ್ಯಕ್ಷರು ಅಖಿಲ್ ಕಾರ್ಯದರ್ಶಿ ಉನ್ನಾಥ್ ಬಂದು ನಮ್ಮ ಒಟ್ಟಿಗೆ ಉಳ್ಳೇರಿ ಅಂಚನೆ ಎಂಕುಲು ಈ ಬಾರಿದ ಒಂಜಿ ವಿಶೇಷ ಪಂಡ ಪಿರಾಕದ ಒಂಜಿ ತಾಸೆನೆ ಎಂಕುಲು ಇನ್ನ ಎದುರು ಕಣಿದ ಚರ್ಮದ 5 ತಾಸೆನೆ ಎಂಕುಲು ಬಾರ್ದ 5 ತಾಸತ್ತಂದೆ ಐತ ನಾಗರ ಬೆತ್ತಡೆ ಅಯ್ಯನು ಬೊಟ್ಟುದು ಎಂಕುಲು ಪಿರಾಕಡೆ ಎಂಚ ಪಿಲ್ತವೇಶ ಹಿರಿಯಕುಲು ಪಾಡೋಂತಾರೆ ಅವೇನೆ ಕೊಡೋನ್ ಸರಿ ಈ ವೇದಿಕೆ ಕನೆಯರ ಎಂಕಲೆ ಅವಕಾಶ ತೆಗೆದಂಡೆ ಕುಡಾತ್ ದೇವರೇ ಹಿರೇಗಲ ಪಿಲ್ತವೇಶದ ತಂಡ ಕುಡಾತ್ ಅವಕಾಶ ಮಲ್ಪರೆ ಇರಗೆ ಅವಕಾಶ ಮಂತು ಕೊರಡಂದು ಪನೊಂದು ಮುಳೀತ್ಲೆ ಗೇಮ್ಸ್ ಟೀಮ್ದ ಪರವಾದ ಕೊಡೋನ್ ಸರಿ ಸ್ವಲ್ಪ ಸಣ್ಣ ಒಂದಿಲ್ಲ. ಧನ್ಯವಾದ. ಸ್ವಲ್ಪ ನಮ್ಮ ಉದ್ದೇಶ ಐತೆ ನಮ್ಮ ಸಂಪ್ರದಾಯದ ಪಿಲಿವೇಷ ಬೋರ್ಡೊಂದು ಚರ್ಮದ ದಾಸೆ ನಾಗರ ಬೆತ್ತದ ಕೋಲು ಐದು ಮಲ್ತಿನ ನಿಕಲೆ ಸ್ವಲ್ಪ ಮೇಲೆ ಪನ್ನೊಂದು ಬಂದಿಲ್ಲ ಅಲ್ಪ ಪೊಂಜೋಲಿಗೆ ಪೊಣ್ಣೋಲಿಗೆ ಒಂದು ಪ್ರತ್ಯೇಕ ಚಿತ್ರಣ ಭವಿಷ್ಯ ಮಲ್ತದ ಐಟೆ ಆಣುಲು ಕುಲ್ಲರೆ ಜಂಜೋಲು ಕುಲ್ಲರೆ ಎಲ್ಲಿಯ ಬಾಲೆಯಲ್ಲಿ ಮಾತ್ರ ಕುಲ್ಲರೆ ಅವಕಾಶ ಪೊಂಜೋಲ್ನ ಒಟ್ಟುಗು ಎಲ್ಲಿಯ ಜೋಕುಲುಂದಾಂಡ ಬುಲ್ಪುನ ಜೋಕುಲುಂದಾಂಡ ಮಾತ್ರ ಅವಕಾಶ ದಯದೇದು ಲಕ್ಕೋಡೇಟ ಎಮ್ಮೆಕೆರೆ ಫ್ರೆಂಡ್ ಸರ್ಕಲ್ ತೈರುಲರಡ ಪನೋಡು ಎಮ್ಮೆಕೆರೆ ಫ್ರೆಂಡ್ ಸರ್ಕಲ್ ಇದೆಲ್ಲ ನೀನೇ ಕುಕ್ ಮಾಡಿದ್ದ? ಐಡಿಯಾ ನಂದು, ಆದ್ರೆ ಎಕ್ಸಿಕ್ಯೂಷನ್ ನನ್ನ ಹೊಸ ಪಾರ್ಟ್ನರ್. ಪಾರ್ಟ್ನರ್? ಕುಕಿಂಗ್ ಪಾರ್ಟ್ನರ್.
ಹೇ, ಅವರು ಇಲ್ಲೇ ಇದ್ದಾರೆ. Platina Neo Mixi, heavy duty copper motor, 4 heavy food grade jars, Vijayalakshmi Appliances. ಮಂಗಳೂರಿನ ಸುರತ್ಕಲ್ನಲ್ಲಿರುವ ನಿಮ್ಮ ನೆಮ್ಮದಿಯ ತಾಣ ವೈಕುಂಠಂ ಸಿಟಿಗೆ ಸ್ವಾಗತ. ಅತ್ಯಾಧುನಿಕ ಸೌಲಭ್ಯಗಳೊಂದಿಗೆ ಕರಾವಳಿ ಕರ್ನಾಟಕದಲ್ಲಿ ಪ್ರಶಾಂತ ವಾತಾವರಣ ಹಾಗೂ ಐಷಾರಾಮಿ ಸೌಲಭ್ಯದ ಮಿಶ್ರಣವನ್ನು ಅನ್ವೇಷಿಸಿ. ಸೈಟ್ ವಿಸಿಟ್ ಬುಕ್ ಮಾಡಲು ಇಂದೇ www.v2realty.comಗೆ ಭೇಟಿ ನೀಡಿ. ರುಚಿ ರುಚಿಯಾಗಿ ಮಕ್ಕಳಿಂದ ದೊಡ್ಡವರವರೆಗೆ ಬಾಯಲ್ಲಿ ನೀರೂರಿಸುವ ವಿಜಿ ಕಾಂಡಿಮೆಂಟ್ಸ್ ಅಂಡ್ ಸ್ವೀಟ್ಸ್. ವಿವಿಧ ಬಗೆಯ ಸಿಹಿ ತಿಂಡಿ ತಿನಿಸುಗಳು, ಪೀನಟ್ ಚಿಕ್ಕಿ, ಮುರುಕು, ನಿಪ್ಪಟ್, ಮಿಕ್ಸ್ಚರ್, ಎಳ್ಳುಂಡೆ, ಚಿಪ್ಸ್, ಲಡ್ಡು, ನೈಸ್ ಚಿಕ್ಕಿ, ಎಳ್ಳು ಚಿಕ್ಕಿ. ಒಮ್ಮೆ ತಿಂದರೆ ಮತ್ತೊಮ್ಮೆ ತಿನ್ನಬೇಕೆಂಬ ರುಚಿ. ಹುಟ್ಟುಹಬ್ಬ ಹಾಗೂ ಇನ್ನಿತರ ಶುಭ ಕಾರ್ಯಗಳಿಗೆ ವಿಜಿ ಕಾಂಡಿಮೆಂಟ್ ಸ್ವೀಟ್ಸ್ ಕೇಳಿ ಪಡೆಯಿರಿ. ಹೋಲ್ಸೇಲ್ ಮತ್ತು ರಿಟೇಲ್ ದರದಲ್ಲಿ ಲಭ್ಯ. ಸಂಪರ್ಕಿಸಿ ವಿಜಿ ಕಾಂಡಿಮೆಂಟ್ಸ್ ಅಂಡ್ ಸ್ವೀಟ್ಸ್, ಮಾಡೂರು, ಕೋಟೆಕಾರ್, ಮಂಗಳೂರು. ನೀವೆಲ್ಲಾದ್ರೂ ಟ್ರಾವೆಲ್ ಮಾಡ್ತಾ ಮಧ್ಯದಲ್ಲಿ ಟೀ ಕುಡ್ದಾಗ ವಾವ್, ಈ ಟೀ ಎಷ್ಟ್ ಚೆನ್ನಾಗಿದೆ ಅಂತ ಅನ್ಸಿದ್ಯಾ? ಹಾಗಿದ್ರೆ ಇದೇ ಆ ಟೀ ನನ್ ಜರ್ನಿನ ಮತ್ತಷ್ಟು ಉಲ್ಲಾಸಗೊಳಿಸಿದೆ. ಕರ್ನಾಟಕದ ಅತ್ಯಂತ ರುಚಿಕರವಾದ ಟೀ, ಕೆಟಿ ಸ್ಪೆಷಲ್ ಟೀ. ಅತ್ಯುತ್ತಮ ಎಲೆಗಳಿಂದ ನಿಮಗಾಗಿ ತಯಾರಿಸಿದ ಅದ್ಭುತ ಟೀ, ಕರ್ನಾಟಕದ ಅಚ್ಚುಮೆಚ್ಚಿನ ಸ್ವಾದಭರಿತ ಟೀ, ಕೆಟಿ ಸ್ಪೆಷಲ್ ಟೀ. ಡೇರಿ ಡೇಯ ಹೊಸ ಜಾಮೂನ್ ಮಸಾಲಾ ಮತ್ತೆ ಗ್ವಾವಾ ಚಿಲ್ಲಿ ಸಾರ್ಬೆ. ಸಖತ್ ಮಸಾಲಾ ಟ್ವಿಸ್ಟ್ ಇದು. ನನ್ನ ಬಾಲ್ಯ ಅಮೂಲ್ಯ ನೆನಪುಗಳಿಂದ ತುಂಬಿತ್ತು. ಸಮಯದ ಸವಾಲನ್ನು ಎದುರಿಸಿ ನಿಂತ ಪರಂಪರೆ. ಆ ಮೀಡಿಯಾ ದಕ್ಕಲ್ಲಿ ಪಡೆದು ಪೂರ ಸೈಡ್ ಲಕ್ಲೆ ತುಕ ಖಾಲಿ ಮೀಡಿಯಾ ದಕ್ಕಲೆಗೆ ಅವಕಾಶ ಕೊರಲಿ ಬೇತ ಏರ್ಲ ಒಂದು ತೋರ್ಚವಳು. ಏ ಹೀರೋಸ್ ಹೀರೋಸ್ ಒಂಚೂರು ಮಾತಾಡಲು ಸೊಲ್ಮೇಲು ಬಂದಲೆ ಭಾರತ ದೇಶದ ಸಂಸ್ಕೃತಿಗೆ ಅಲೀಜಿ ಎಂದು ಬಂದ್ಪೇರು ದೇಬಂಡ ಕಾಲದ ಪಾಡಿಗೆ ಬದಲಾವಣೆ ಬನ್ನಂಚಿತ್ತಿನ ಬೆಪ್ಪು ಸಿಕ್ಕಕ್ಕೆ ಒಂಜಾತ ಸಂಸ್ಕೃತಿ ಸಂಸ್ಕಾರಲು ಕರೆದು ಪೋಣಂದಲ್ಲ
ಮದೆ ಸೇರಿನಿಂದಾಂಡಲ ಮನ್ನ ತರ್ತಿಗೆ ಪೋಣುಂದಾಂಡಲ ಕುಡೊಂಜಿ ಕಾಲ ಬನ್ನಗ ಕುಡೊಂಜಾತು ವ್ಯವಸ್ಥೆಯಲ್ಲನಗ ಐಕುಲ್ ಪೂರ ಮಿತ್ತು ಲಕುದುಂತುವ ಬನ್ನಚ್ಚಿತ್ತಿನ ಪಾತೆರ ಮೂಲ ಊರುನು ಕುಡರ ಈ ದೇಶದ ಸಂಸ್ಕೃತಿ ಕನಪುಣಿಗೆ ಒಂದು ಪಿಲಿನಲ್ಲಿ ಕೇಟ್ಲ ನಂಗೆ ದೆರ್ತು ತೋಜೊಂದುಂಡು ನಮ್ಮ ಪನೊಂತ ಇನಿತ ಈ ಬೀಸದ ಬದುಕಡು ವಿಜ್ಞಾನದ ಬದುಕಡು ನಮ್ಮ ತುಳುನಾಡದ ನೆಲತ ತಲತ ಸಂಪ್ರದಾಯ ಅದು ಪನಂಚಿತ್ತಿನ ಪಿಲಿ ನಲಿಕೆ ಒರಿವಾ ಪನ್ನಚ್ಚಿತ್ತಿನ ಮಮಲ್ಲ ಪ್ರಶ್ನೆ ನಮ್ಮ ಕಣ್ಣದು ಬಿಟ್ಟಿಡು ಇತ್ತು ನಾಡೈಕ್ ಉತ್ತರ ಅದು ಇನಿ ಕಾನಗ ಪಿಲಿ ನಲಿಕೆ ಪರೆಯವ ಅದೊಂದನೆ ಬೆತೆ ಬೆತೆ ಕಡಿಟ್ ನಡಪನಂಚಿತ್ತಿನ ಪಂಥಡ ಒರುಟು ನಮ್ಮ ಮೂಲ ಸ್ವರೂಪದ ಪಿಲಿ ನಲಿಕೆ ಒರಿದ್ರು ಐಕಾತ್ರ ಕುಡರ ಮಲ್ಲ ತಾಟಿನ ಕಲಾಭಿಮಾನಿಗಳ ನಚ್ಚಿತ್ತಿನ ನಿಕಲಿಗೆ ಸಂದಾದು ಇನಿತ ಈ ಪಿಲಿ ನಲಿಕೆ ಎಸಲು ಪತ್ತೆತ್ತ ಈ ಒಂಜಿ ಪೊರ್ತುಗು ಕುಡರ ನಿಕಲಿನ ಮಾತಿನ ಮೋಕೆ ಹಿಡಿದುಕೊಂಡಿಲ್ಲ ಕೂಟದ ಗುರುಕಾರ್ಲ ನೆಚ್ಚಿತ್ತಿನ ಪಿಲಿ ನಲಿಕೆ ಪ್ರತಿಷ್ಠಾನದ ಗುರುಕಾರ್ಲ ನೆಚ್ಚಿತ್ತಿನ ಮಿಥುನ್ ರೈಕುಲ್ ಅಲ್ಪ ಜಬದಾರಿಕೆದ ಆ ಒಂಜಿ ತೀರ್ಪುಗಾರಿಕೆದ ಪೀಠಡು ಓಲಗಾತಿರ್ ಮುರ್ತಾತಿರ್ ಅಂಚನೆ ಕುಡರಡ್ಡಿ ಜನ ತೀರ್ಪುಗಾರರು ಕೆ ಪೇಜ್ ಅವರು ತುಳುನಾಡು ನಚ್ಚಿತನವರಿ ಶ್ರೇಷ್ಠ ವಿದ್ವಾಂಸರು ಅಂಚನೆ ದೇಹದಾರ್ಢ್ಯ ಸ್ಪರ್ಧೆದ ರಾಷ್ಟ್ರ ಮಟ್ಟದ ತೀರ್ಪುಗಾರರಿಡೋರಿ ಕುಸ್ತಿಪಟು ದೇಹದಾರ್ಢ್ಯ ಪಟು ಐತ ಒಟ್ಟುಕು ಕರೆನ ನಲ್ಪ ಕಾಲೋರ್ ದಿಂಚಿ ಲಟ್ಟದ ಪಿಲಿಯಾದ ಬರಗಾರದ ಪಿಲಿಯಾದ ತನ್ನ ಚಾತುರ್ಪುನು ತೋಜಾದಿ ನಂಚಿತ್ತಿನ ವೆಂಕಟೇಶ್ ಭಟ್ರು ನಮ್ಮ ಒಟ್ಟುಕುಲ್ಲೇರು ಆ ಮೂಜು ಜನ ತೀರ್ಪುಗಾರರು ಸುರುಕಾದು ಸುಗಿತೊಂದು ನಮ್ಮ ಟಿವಿ ಇಪ್ಪರೇವ ಅತ್ತಂದಂಡ ಹೂವೇ ಈ ನೆಲತ್ತ ಮಲಮಲ್ಲ ಸಾಂಸ್ಕೃತಿಕ ಲೇಸಿಗ ಮಲ್ಲ ಮಟ್ಟದ ಬೆರಿಬುಟ್ಟುದು ದುಂಬು ಕಡಪು ನಂಚಿತ್ತಿನ ಉಮೇದು ಪುಟ್ಟವು ನಂಚಿತ್ತಿನ ರೋಹನ್ ಕಾರ್ಪೊರೇಷನ್ ಸಂಸ್ಥೆದ ಗುರುಕಾರ್ಲ ನಂಚಿತ್ತಿನ ರೋಹನ್ ಮೊಂತೆರ ನಮ್ಮ ಒಟ್ಟುಗುಲರ್ ಅರಿಲ ನಿಕಲ ಮಾತೆರ ಪರವಾದ ಮೋಕೆಡೆ ಎದುಕೊನೊಂದು ಅರ್ನ ಇಡೀ ಕೂಟದ ಕಲೆಯನ್ನು ಎದುಕೊನೊಂದು ಇತ್ತ ಕಲಕ ಜಪ್ಪರೆ ಉಲ್ಲೇರು ಎಮ್ಮೆ ಕೆರೆ ಫ್ರೆಂಡ್ಸ್ ಸರ್ಕಲ್ ಹಲೋ ನಂಗೆ ಅರ್ಥ ಆಗ್ಬಿಡು ಜನ ದಿಂಜಿದು ತಮಿಳೊಂದುಂಡು ಕುಲ್ಲರೆ ವ್ಯವಸ್ಥೆ ಅಂತ ಬಂಗ ಒಂದುಂಡು ಆಂಡಲ ನಿಕಲ ಸಹಕಾರ ಎಂಕುಲ್ ಕೇನೊಂದುಲ್ಲ ನಿರೀಕ್ಷೆ ಮೀರ್ದು ಜನ ಸೇರೊಂದುಲ್ಲ ರೀ ಒಂಜಿ ರೀತಿದ ಜನಕ್ಕಲ್ನ ಬೊಲ್ಲ ಬೈದಂಡು ಮಂಡಲ ತಪ್ಪವನಲ್ವಾ ಬಕ ಇನಿ ವಿಶೇಷವಾದ ರಾಜ್ಯದ ಉಪಮುಖ್ಯಮಂತ್ರಿಗಳು ಬರ್ರಪ್ಪ ನಡೆದ ಹತ್ರ ಭದ್ರತಾ ವ್ಯವಸ್ಥೆ ಒಂಚೂರು ಕಟ್ಟುನಿಟ್ಟಾದ ಮಲ್ಪಡಾಪುಡು ಪೊಲೀಸ್ ಇಲಾಖೆ ದಕ್ಕಲು ಎಗ್ ಬೋಡಾಪಿನ ವ್ಯವಸ್ಥೆಯನ್ನು ಮಲ್ತೊಂದುಲ್ಲ ನಂಚ ಹತ್ರ ದಯದಿ ನಿಕಲ ಸಹಕಾರ ಬೋಡು ಏರ್ಲಲ್ಪ ಸಾದಿಡು ಕಡಿಟು ಉಂತಾರೆ ಬಲ್ಲಿ ಕಡಿಟು ಉಂತಾರೆ ಅವಕಾಶ ಇಜ್ಜಿ ಹಲೋ ನಮ್ಮೊಟ್ಟಿಗೂ ಶ್ರೀಧಾಮ ಮಾಣಿಲದ ಪರಮ ಪೂಜ್ಯ ಮೋಹನದಾಸ ಪರಮಹಂಸ ಸ್ವಾಮೀಜಿ ಬತ್ತು ಸೇರೋಂದಿರು ಅರೆಲ್ಲ ಗೌರವಡು ಭಕ್ತಿಪೂರ್ವಕವಾದ ಎದುಕೊನೊಂದಿಲ್ಲ ಪೂಜಾ ಹೆಗ್ಡೆ ಬರೋದಿಲ್ಲ ತಮಿಳು ತೆಲುಗು
ತಮಿಳು ತೆಲುಗು ಅಂಚನೆ ಹಿಂದಿ ಸಿನಿಮಾದ ನಾಯಕ ತುಳುವ ಮಣ್ಣ ಮೂಲದ ಪೊಣ್ಣು ಪೂಜಾ ಹೆಗ್ಡೆ. ತುಳುನಾಡದ ಕಟ್ಟೆ ಅಪ್ಪೆ ಕಟ್ಟದ ಒಂಜಿ ಸಂಸ್ಕೃತಿ ಅಪ್ಪೆಗೆ ಸುರುಮಾನದಿಗೆ ಕೊರ್ಪಿನ ಅಂಚಿತ್ತಿನ ನೆಲ ನಮ್ಮ ತುಳುವ ನಾಡು. ಅಂಚಿತ್ತಿನ ತುಳುವ ಮಣ್ಣ ಮೂಲದ ಪೊಣ್ಣು ಪೂಜಾ ಹೆಗ್ಡೆ. ಪೂಜಾ ಹೆಗ್ಡೆನ ಬಗೆಟ್ ಪಂಡ್ರೆ ಒಂದು ಜಾತ್ ಸಂಗತಿಲುಂಡು. ತುಳುನಾಡದ ಪೊಣ್ಣು ಪೊಂಜೋಲೆ ಬಾರಿ ಪೊರ್ಲುಗೆ 2010 ಇಸ್ವಿ ನಡತಿನ ಅಂಚಿತ್ತಿನ ಮಿಸ್ ವರ್ಲ್ಡ್ ಇಂಡಿಯಾ ಐತ ಪ್ಯಾಜೆಂಟ್ ಆದ ಇತ್ತಿನಾರು ಪೂಜಾ ಹೆಗ್ಡೆ. ಐದು ಬಕ್ಕ ತಮಿಳು ತೆಲುಗು ಬಕ್ಕ ಹಿಂದಿ ಸಿನಿಮಾಡು ಅಭಿನಮಂದಿನಾರು ಮುಗಮೂಡಿ ಬನ್ನಂಚಿತ್ತಿನ ತಮಿಳು ಸೆಲಂ ಅಂಚನೆ ಒಕ್ಕ ಲಾಯಲ ಕಸಮು ಬನ್ನಂಚಿತ್ತಿನ ತೆಲುಗು ಸಿನಿಮಾ ಮೊಹೆಂಜೋದರ ಬನ್ನಂಚಿತ್ತಿನ ಸಿನಿಮಾಡು ಋತಿಕ್ ರೋಷನ್ ಒಟ್ಟು ಅಭಿನಮಂದಿನಂಚಿತ್ತಿನ ಪೂಜಾ ಹೆಗ್ಡೆನ್ ನಿಗಲ ಮಾತೆರ ಪರವಾದ ಬೀಲಿನಲಿಕ್ಕೆ ರಾಟ ಸಾರತ 25 ಮೋಕೆಡೆದುಕೊಂಡೊಂದಿಲ್ಲ ಆರು ವೇದಿಕೆ ಬರಡು ಬಂದಕ್ಕೆ ಅನ್ನೊಂದಲ್ಲ. ಮಿಸ್ ಯೂನಿವರ್ಸ್ ಇಂಡಿಯಾ ಸ್ಪರ್ಧೆಡು ಪಾಲ್ಗೊಂಡಿನ ಚಿತ್ರ ಪೂಜಾ ಹೆಗ್ಡೆ. ಡಾಕ್ಟರ್ ಶಿವಶರಣ ಶಂಕರ ವೇದಿಕೆ ಬರಡು. ಸೇರ್ದಿನಂಚಿನ ಮಾತ ಕಲಾಭಿಮಾನಿಲು ಎಂಕಲ್ನ ಮೆಗ್ದಿನ ಸಮಾನ ಅಂಚ ಹಕ್ಕಡು ಪಾತೆರೋಲಿ ಸುಮಾರು
ಪಿಕ್ಚರ್ದ ಶೂಟಿಂಗ್ದ ಒತ್ತಡದು ಮೂಜಿ ಮೂಜಿ ಪ್ರೊಡ್ಯೂಸರ್ ನಕ್ಲೆಡ ಡೇಟ್ ಕೇಂದು ಕಾಲಿ ತುಳುನಾಡ್ದ ಮಿತ್ತು ಪಿಲಿ ನಲಿಕೆದ ಮಿತ್ತು ಈ ಜಾನಪದ ಕಲೆ ಒರಿಯೋಡು ಪನ್ಪುನಂಚಿನ ಉದ್ದೇಶದ ಮಿತ್ತು ಈ ಕಲೆ ಒರಿಯೋಡು ಪನ್ಪುನಂಚಿನ ಉದ್ದೇಶಂದಿ ಒಂದು ಹೈದರಾಬಾದ್ ಹಿಡ್ದು ಬಾಂಬೆಗೆ ಬರ್ತದೆ, ಬಾಂಬೆ ಹಿಡ್ದು ಕುಡ್ಲಾಗೆ ಬರ್ತದೆ, ಪಿರ ಜನ್ಮ ಕಾಲಕ್ಕೆ ಪಿರ ಬೊಂಬೈಗೆ ಬೋದು, ಅಲ್ಪಡ್ದು ಪಿರ ಹೈದರಾಬಾದ್ಗೆ ಪಿರ ಕೆಲಸ ನಿಮಿತ್ತ ಪೋಯಾರುಂಡು. ಅಂಚಾದು ಪುನಗ ನಮ್ಮಡೆ ಬೈದಿನಿ ಕಾಲಿ ಪ್ರೀತಿಡು, ನಮ್ಮಡೆ ಬೈದಿನಿ ಕಾಲಿ ಈ ಕಲೆ ತಮ್ಮಿತ್ತುಪ್ಪುನಂಚಿನ ಭಕ್ತಿಲ ಬಯಟ್ಲ ಸೇರ್ದಿನಂಚಿನ ಮಾತ ಕಲಾಭಿಮಾನಿಲು ನಮ್ಮ ವ್ಯಕ್ತಿ ನಲ್ಲ ಉನ್ನತ ಶಿಖರಕ್ಕೆ ಎತ್ತೋಡು. ರಾಷ್ಟ್ರೀಯ ಮಟ್ಟದ ಅಗ್ರಗಣ್ಯ ನಟರ್ ನೆಟ್ ಸುರುತ್ತ ಸ್ಥಾನದ ಪೂಜೆ ಹಿಡಿಯ ಎತ್ತೋಡು. ಐಕನಿಕಲ ಆಶೀರ್ವಾದ ಅಗತ್ಯ, ಜೋರಾದ ತಾಟಿ ಒಟ್ಟುದು. ಎಂಜಿ ಈತೇನಾ ಊರ್ದಾಗಲ್ಲ ಯಾನು ಮೂಲು ಎಂಕುಲ್ ಕೊರ್ಪುನ ಗೌರವ ಆತೆ ಎಂಕ್ಲೆಗ್ ಅಕ್ಲೆಗ್ ದುಡ್ಡು ಕೊರ್ರೆ ಎಂಕ್ಲೆ ಹಿಡ್ದು ತೀರಂದು ಎಂಕುಲ್ ಕೊರ್ರೆ ಅಪ್ಪುನೆಂಚಿನ ಖಾಲಿ ಆಶೀರ್ವಾದ ತಾಟಿ ಒಟ್ಟುದು, ವಿಸಿಲ್ ಒಟ್ಟುದು, ಲಕ್ಕದು ಉಂಟುದು ಎಂಕಲ ಈ ಕಲೆಗೋಸ್ಕರ ಮಿಥುನ್ ರೈಗೋಸ್ಕರ ಅತ್ತೆ ಈ ಪಿಲಿನಲಿಕೆದ ಕಲೆ ಒರಿಯೋಡು ಬಲ್ಪುನಕ್ಕೆ ಬೈದೇರತ್ತ ಅಂಜಾದು ಜೋರಾದು. ಓಕೆ, ಈ ವೇದಿಕೆ ಭಾರಿ ಪವರ್ಫುಲ್ ವೇದಿಕೆ. ರಿಷಬ್ ಕಾಂತಾರ ಮಲ್ಪುನಾಗ ಇಡೆ ಬತ್ತದು ಬೊಕ್ಕ ಕಾಂತಾರ ಸಕ್ಸಸ್ ಪೋಯಿನಿ. ಸೂಫ್ರಮ್ ಸೋ ರಾಜ್ ಶೆಟ್ಟಿ ಮಲ್ಪುನಾಗಲ ಇಡೆ ಬತ್ತದು ಸಕ್ಸಸ್ ಪೋಯಿನಿ. ಶಿವಂ ಡೂಬೆಲ್ಲ ಕ್ರಿಕೆಟ್ಗೆ ಬಂದಿತ್ತೇರಿ ಇತ್ತ ಏಷ್ಯಾ ಕಪ್ ಮಿಂಚೋಡಿತ್ತಂಡ ಈ ವೇದಿಕೆ ಎನ್ನ ಲೆಕ್ಕಡು ಈ ಒಂಜಿ ಪವಿತ್ರವಾಯಿನಂಚಿನ ವೇದಿಕೆ ಕಾರಣ ಅಂದು ಅಂಚ ಎಂಕಲ ಮೆಗ್ದಿ ಬರ್ರೆ ಮೂಲ ಕಾರಣ ಏರನ್ ಬಂಡ ಮಂಜುನಾಥನ್ನಿ ಓಲ್ದಿರಿ ಮಂಜುನಾಥನ್ನ ಬಲೆ ಅಣ್ಣ ಬಲ್ಲೆ ಅನ್ನ ರಿಷಬ್ ಡಾಕ್ಟ್ರೆ ಬಲೆ ಬಲೆ ಡಾಕ್ಟ್ರೆ ಬಲೆ ಇಡಿ ಡಾಕ್ಟ್ರೆ ಬಲೆ ಇಡಿ. ಸೊ ಒಂದು ಪೂಜನ ಪಪ್ಪ ಸೊ ಮಲ್ಲ ಕಾರಣ ಆರಿ ಒಂದು ಪಲೈ ಡಾಕ್ಟರ್ ರಿಷಬ್ ಒಂದು ಆರ್ ಕಲ್ತಿದ್ದೀನಿ ಕುಡ್ಲಡಿ ಬಲೇಡಿ ಅರೆಗ್ಲ ಹೀರೋ ಅಪ್ಪನ ಪೂರ ಲಕ್ಷಣ ಉಂಡು ಅರೆಗ್ಲ ಕುಲ್ಲೆಕ್ಕ ಇರೋ ಎಲ್ಲಿಯ ಸನ್ಮಾನ ಪ್ಲೀಸ್. ಬಹುಶಃ ಸಾರಥ ವರ್ಮನತ್ತು 94 ಇಸ್ಪೀಡ್ ಮಿಸ್ ವರ್ಲ್ಡ್ ಆದ ನಮ್ಮ ತುಳುನೆಲದ ಪೊಣ್ಣು ಐಶ್ವರ್ಯ ರೈ ಗೆಂದಿಯರು ತರೆಕ್ ಕಿರೀಟನ್ ದೀಪ ಹೊಂಡರು ಐದು ಪಕ್ಕ ಶ್ರೀನಿಧಿ ಶೆಟ್ಟು ಪರ ಸುಮಾರು ಜನ ಅಂತಾರಾಷ್ಟ್ರೀಯ ಮಟ್ಟದ ಪೊರ್ಲು ಪೊಣ್ಣುಲ ಸ್ಪರ್ಧೆಗೆ ಗೆದ್ದಿದ್ದಾರೆ. ಅಂಚಿತ್ತಿನ ಹೊರತಿ ಪೊರ್ಲ ತುಳುವೇದಿ ಸಿನಿಮಾ ಲೋಕಡು ಮೆಂಚೋದು ಪುನಂಚಿತ್ತಿನ ಪೂಜಾ ಹೆಗ್ಡೆ ಒಂಜಿ ಖುಷಿ ಆಯ್ನ ಅರಡ ಇತ್ತ ಅರೆನ ಸಮ್ಮನದ ಪೀಟೋಡು ಕುಲ್ಲರೆ ಬನ್ನಗ ಯಾನು ಕುಲುಜಿ ಎಂಕ್ ಜನ್ಮ ಕೊಡ್ತೀನಿ ನನ್ನ ಜನ್ಮದಾತೇರು ಪಂಡ ಅಮ್ಮೇರು ಕುಲ್ಲಾಡು ಎಂದು ಬಂಡೇರು ಒಂದೊಂಜಿ ಜೋಕುಲು ಮಲ್ಪಡ ಏನೋ ಒಂಜಿ ಕರ್ತವ್ಯ ಅಂದೆ ನನ್ವೆ ಸೊಲ್ಮೆಲು ಇರೊಂಜಿ ರೆಡ್ಡು ಪಾತರ ಇತ್ತೇನ ಪುದರ್ ಮೋನಿಕಾನೇ ಆತಂಡಿತ್ತು. ಭಾರಿ ಖುಷಿ ಆಂಡ್ ಮುಲ್ಪವತ್ತು ಯಾನ್ ಆ್ಯಕ್ಚುಲಿ ಫಸ್ಟ್ ಟೈಮ್ ಬರ್ಪಿನ ಅಲ್ಲ ಯಾನ್ ಏಪಾಲ ಒಂದು ಪಿಲಿ ಡಾನ್ಸ್ ತೂತಜೆ ಮನಸ್ಸಿಡಿತ್ತಂಡು ಬತ್ತು ತೂವೊಡೆಂದು ಐಕ್ ಯಾನಿತ್ತ ಆ್ಯಕ್ಚುಲಿ ರೀಸೆಂಟ್ಲಿ ಒಂಜಿ ಗಣಪತಿ ಪೋತೆ ವಿಸಿಟ್ ಮಲ್ಪರೆ ಅಲ್ಪ ಅಗುಲು ಕೇಂಡೇರೆ ನಡ ಇರ್ ಬರ್ಪೇರ ಒಂದು ಪಿಲಿ ಡಾನ್ಸ್ ತೂವರೆ
ಯಾನ್ ಪಂಡೆ ಲೆತ್ತೆರಡ ಬರ್ಪೆ ಐಟ್ ಬೊಕ ಹೆಂಗು ಒಂಜಿ 10 ಇನ್ವಿಟೇಷನ್ ತಿಕ್ಕಂಡು ಪಿಲಿದ ಡಾನ್ಸ್ ತೋರೆ ಮಾತ್ರ ಐ ಥಿಂಕ್ ಈರ್ ಪಂತಿಲಕ ಡೆಸ್ಟಿನಿ ಒಂದು ದಿನದ I could figure out my schedule and plan and come today and God has got me here. So the schedule aligned, I could come and I'm very, very happy to be here. ಒಂದು ಎಂಕಲ್ನ ತುಳುನಾಡದ ಕಲ್ಚರ್ಡ್ ಈತ್ ಪೂರ ಒಂದು ಎಂಕಲ್ನ ಕಲ್ಚರ್ ಏತ್ ರಿಚ್ ಉಂಡು ನಮ್ಮ ಕಲ್ಚರ್ಡ್ ಈತ್ ಪೂರ ಡಾನ್ಸ್ ಫಾರ್ಮ್ಸ್ ಆರ್ಟ್ ಫಾರ್ಮ್ಸ್ ವಿ ಶುಡ್ ಸ್ಪ್ರೆಡ್ ದ ಅವೇರ್ನೆಸ್ ಅಬೌಟ್ ಇಟ್. I've never seen it. I'm hoping to see it today live here. Yan actually Garuda Gamanada pictured tuditte. But I have to see it live and hopefully maybe somebody can teach me 1-2 steps also of the dance. What do you think? Is it time for Monica to learn Pili dance? And yan Volandala Pope, like wherever I go in the world, yenna Instagram idla comments idupundu Tulunadu da ponnu, and that is something I wear on my heart with a lot of pride to be part of this culture. And once a Tulu girl, always a Tulu girl. So and congratulations to whoever wins here today and looking forward to see. Thank you so much Mithun sir for inviting me here today and nigalna ಆಶೀರ್ವಾದೋಡು ಆತೆ ಯಾವು ದಯಪಂಡ ಕಾಸ್ ದೇವರ್ ಕೊರ್ಪೆರ್ ಆಶೀರ್ವಾದ ನಿಗುಲ್ ಕೋರ್ತೆರ್ಡ ಆತ್ ಯಾವು ಎಂಗು ಯಾನ್ ಎನ್ನ ಕರಿಯರ್ I made my career with one film at one time and yan yepala panpe mool mutterala deverna blessings uppodo deverna aashirwad uppodo, and if I've reached here it is only because of that. Yenna industry de erandala godfather nagul ijjer matra deveruller atyav and that's the only thing that's needed mixed with just determination, I guess. So thank you for inviting me here today. ಇಂಡಸ್ಟ್ರಿ ಗಾಡ್ ಫಾದರ್ ಇಜ್ಜರ್ನಲ ಮಲ್ಲೆಜ್ಜಿ ಮಂಗಳಾಂಬೆ ಗಾಡ್ ಮದರ್ನ ಮಂಗಳಾದೇವಿ ಅಪ್ಪನ ಸಂಪೂರ್ಣ ಆಶೀರ್ವಾದ ಅನುಗ್ರಹ ನನ್ನ ಬರ್ಪುನಂಚಿನ ಮಾತ ಪಿಕ್ಚರ್ಲ 500 ಕೋಟಿದ ಟಾರ್ಗೆಟ್ ಆಕಾಡ್ ಬಂಬುನೇತ ಆಶೀರ್ವಾದ ಮಲ್ತೊಂದು ಒಂಚೂರು ಮ್ಯೂಸಿಕ್ ದಾಲ ಪಾಡ್ಲಿ ಒಂಜಿ ವೇವ್ ಮಲ್ಪೆ ರಾತೆ ವಿಲ್ ಗೋ ಅಂಡ್ ವಿಲ್ ಸಿ ದ ಪರ್ಫಾರ್ಮೆನ್ಸ್. ಎಮ್ಮೆಕೆರೆತ ಪೀಲುಕುಲು ಬರುಡು ಪೊರ್ತು ಕಡೆಸೊಂದುಂಡು ಎಮ್ಮೆಕೆರೆ ಫ್ರೆಂಡ್ ಸರ್ಕಲ್ ಬರುಡಣ್ಣ.
ಹಲೋ ಪಿಲಿನಲಿಕೆ ಯುನೈಟ್ಸ್ ಆಲ್ ರಿಲಿಜನ್ಸ್ ಸುರುಟೆ ಬನ್ನೊಂದಿತ್ತ ಪಿಲಿನಲಿಕೆಗೆ ಜಾತಿ ಮತ ಧರ್ಮ ಪಕ್ಷ ಓಲಜ್ಜಿ ಅನ್ ಮೀರ್ದಿನ ಒಂಜಿ ಆದರ್ಶ ಎಡ್ಡೆ ಒಂಜಿ ವಿಚಾರವನ್ನು ಪದೊಂದು ಬರ್ತಾರೆ ಜೋರು ಎದುರು ಬಲಣ್ಣ ಮಿಥುನ್ ಬಾಯ್ ಆರ್ ಕಮೆಂಟ್ ಮಲ್ಬೇರ್ಗೆ ನಾ ಪೂಜಾ ಹೆಗ್ಡೆ ಅಜ್ಜಿಗೆ ಬಹುಶಃ ಪೂಜಾ ಹೆಗ್ಡೆ ಈ ಕಾರ್ಯಕ್ರಮ ಹೊಡೆದು ತುರ್ತು ಕೆಲಸದ ಹತ್ರ ಪೋಂದಲ್ಲೇರ ಜತ್ರ ಅರೇನೆ ಬುಡುಕೊರ್ಕ ಕುಡರ ನಮ್ಮ ಮೋಕೆದಲ್ಲಿ ಎಪ್ಪು ಗೋಕನದ ಬೈದಿನ ಚಿತ್ತಿನ ಪೂಜಾ ಹೆಗ್ಡೆ ಮೇರೆಗೆ ನಿಕಲ ಮಾತೆರ ಪರವಾದ ಸೊಲ್ಮೇಲೆನೆ ಸಂದ ಒಂದಿಲ್ಲ ಸುರುಟು ಮಿಥುನ್ ರೈಕಲ್ ನಾನು ತೀರ್ಪಿಗೆ ವೇದಿಕೆ ಬರೋಡು ತೀರ್ಪಿಗೆ ಅನ್ನೋದಿಲ್ಲ ಮಿಥುನ್ ರೈಕಲ್ ಹಿಡಿದು ಎಮ್ಮೆಕೆರೆ ಫ್ರೆಂಡ್ ಸರ್ಕಲ್ ಅಪ್ಪೆ ಮಂಗಳ ಅಮ್ಮೆನಲ ಅಪ್ಪೆ ಮಾರಿಗುಡಿ ದೇವರನಲ ಅನುಗ್ರಹ ಆಶೀರ್ವಾದ ನಿಖಿಲ ಮಿತ್ತು ಸದಾಕಾಲ ಉಪ್ಪುಂಡು ಐಗರ್ ಅಡ್ನೆ ಸಂಶಯ ಇಜ್ಜಿ ಈತು ವರ್ಷ ನಿಖುಲ್ ಬೈದಾರ್ ಈ ವರ್ಷ ನಿಖುಲು ಪ್ರತಿ ವರ್ಷ ಈತು ವರ್ಷ ಬೈದಿನ ಹಿಡ್ದು ಉತ್ತಮವಾದ ಹೆಂಚಿನ ಪ್ರದರ್ಶನ ಮಲ್ತಿನ ಹೆಂಚಿನ ವರ್ಷ ಈ ವರ್ಷ ಎಂಕ್ಲೆಗೆ ಸಮಾಧಾನದಾಯ ಬಂಡ ಆಲೊಂಜಿ ಅಂತಾರಾಷ್ಟ್ರೀಯ ನಟಿ ಆಲು ಬನೊಂದುಲ್ಲಲ್ಲಿ ಎಂಕ್ ನಲ್ಲ ತೂವರೆ ಪೋಡು ಎಮ್ಮೆ ಕೆರೆದಕ್ಕೆಲ್ಲ ಪ್ರದರ್ಶನ ಆತು ಪೊರ್ಲಾತಡು ಬಣ್ಣಗಾರಿಕೆ ತಾಸೆ ವಾದ್ಯ ಟ್ರಂಪೆಟ್ ಡೋಲ್ ಪಾತೆರಜ್ಜಿ ಸೂಪರ್ ಆತನು ನೆಕ್ಸ್ಟ್ ಲೆವೆಲ್ ಆತನು ರಡ್ಡು ಪಿಲಿ ಸೇರ್ದು ನಾಲ್ ಪಿಲಿ ಸೇರ್ದು ಎಂಚಿನ ಅಂದ್ ಬಂದ್ಬಿಡು ಐನು ಪಿಲಿ ಸೇರ್ದು ಮಲ್ತಿದ್ದೀನ ಪೌಲ ನಾಲ್ ಪಿಲಿ ಐನು ಪಿಲಿ ಒಟ್ಟಿಗೂ ಸೇರ್ದು ಮಲ್ತಿನ ಪೌಲ ಅಂತೂ ವಿಶೇಷ ಮಾತ ಪಿಲಿ ಎಲ್ಲ ಲಿಂಬೆ ಪಿಲಿ ದಿವೊಂದು ಬೈದಿನ ಧರಣಿ ಮಂಡಲದೊಟ್ಟಿಗೆ ಪೌಲ ಕುಣಿತಾನು ಮಲ್ತದ್ದು ಧರಣಿ ಮಂಡಲ ಖಾಲಿ ಒಂಜಿ ಧರಣಿ ಮಂಡಲ ಅಟ್ಲ ಪೌಲ ಮಲ್ಪೋಲಿಂದು ತೊಜಿಪಾದು ಕೊಡ್ತಾರೆ ಮುಡಿ ಹಾಕದಿನ ಬಾರಿ ಶೋಕ ಆತಂಡು 15 ಪಿಲಿ ಒಟ್ಟಿಗೂ ಸೇರ್ದು ನಲಿಪೊದ್ದಿನೆಲ್ಲ ಶೋಕ ಆತಂಡು ಎಲ್ಯ ಪಿಲಿ ಬಾರಿ ಪೊರ್ಲುದ ನಲಿಕೆ ಎಲ್ಯ ಪಿಲಿದ ಕಸರತ್ ಬಾರಿ ಪೊರ್ಲು ಮಲ್ದಾರು ಜಂಡೆ ಮೆರವಣಿಗೆ ಬಾರಿ ಶೋಕೊಡೆ ಜಂಡೆ ಬಾರಿ ಶೋಕೊಡೆ ಬೀಜಾದರು ಆ ಕಡೆಕ್ ನಿಖಲ ಸಮಾರೋಪನ ಪಿಲಿನಿಲಿಕೆ ಯುನೈಟ್ಸ್ ಆಲ್ ರಿಲಿಜನ್ ಬಂದು ಹಿಂದೂ ದೇವರನ್ನ ಇಸ್ಲಾಂ ಧರ್ಮದ ಕ್ರೈಸ್ತ ಧರ್ಮದ ಲಾಂಛನ ಅಂದಿದ್ದು ಒಗ್ಗಟ್ಟದ ತುಳುನಾಡದ ಪ್ರದರ್ಶನ ಮಲ್ತಾರತ್ತ ಐಕ್ ನಿಕ್ಲೆಗೆ ಅನಂತ ಕೋಟಿ ಧನ್ಯವಾದ ಬರೊಂದು ಕೃಷ್ಣಣ್ಣ ಇಕ್ಕಲು ಈ ವರ್ಷದ ನಿಖಲ್ನ ಶ್ರಮದಾನಗ ಅಪ್ಪೆ ಫಲಕೊರುವೇರೆ ಎಂದೆನ್ನ ಮನಸ್ಸಿಡ್ದು ನಿಕ್ಲೆಗೆ ಆರೈಕೆ ಮಲ್ತೊಂದು ನನಾತು ವರ್ಷ ಎಮ್ಮೆ ಕೆರೆತ ಆ ಮಣ್ಣಿಡು ಅಮಿತ್ನ ನೇತೃತ್ವಡು ಕೃಷ್ಣಣ್ಣನ ನೇತೃತ್ವಡು ಆಸಿಫ್ ನಂಚಿನ ಜನಕ್ಕೆಲ್ಲ ಸಹಕಾರಡು ನಿಖಲ್ನ ಏತ್ನೆ ಮುಟ್ಟ ಸೂರ್ಯಚಂದ್ರ ಲಾಂಛನಡುಂಡ ಆತ್ನೆ ಮುಟ್ಟ ಶಾಶ್ವತವಾದ ಎಮ್ಮೆ ಕೆರೆತ ಮಣ್ಣಡು ಪಿಲಿನಿ ಜಬ್ಡೌನ್ ಅಂಚನೆ ಕೆಲಸ ಕಾರ್ಯ ನಿಖುಲ್ ಮಲ್ಪೋಡು
ನಿಖಿಲೊಟ್ಟಿಗೆ ಪಿಲಿನಲಿಕೆ ವೇದಿಕೆ ಹತ್ತಂದೆ ಯಾನ್ ನಿಖಿಲೊಟ್ಟಿಗೆ ವೈಯಕ್ತಿಕವಾದ ಗಟ್ಟಿಡೆ ಉಂಟು ಬಂದ್ಬಿಡ ತಪಾದ ಸಲ್ಮೇಲು ಪೇಜವಾರ್ ನವೀನರೇ ವೆಂಜಿನ ಪನೋಡಿ ಇಂಜಿನ ಬುಡೋಡು ಗೊತ್ತುಜಿ ಒಂಜಿ ಪಾತ್ರೆ ಆನೆ ಬನ್ಪ ಈ ಚಂಡಿ ಕೋಲು ನೊಂದು ಬನ್ಪ ತುಳುಟು ಆ ಬಣ್ಣ ಇತ್ತ ಪಾಡ್ದು ಬತ್ತಿಲ ಕತ್ತಿ ಎತ್ತೆ ಮೇಯ್ಪೊಡಿ ಅದಂತೆ ಪೋಂಡು ಯಾಕಡೆ ಬಣ್ಣ ಅಂಚ ಇತ್ತು ಅತ್ತ ಇರ್ದಿಲ್ಲ ನಾನೊಂದು ವಿಶೇಷ ಪಂಡ ಕೆಲವು ಜನಕ್ಕೆ ಗೊತ್ತುಪ್ಪು ಅವಿಟ್ಟು ಬ್ಲ್ಯಾಕ್ ಟೈಗರ್ ಬೈದಿನ ಇಜ್ಜಿ ಬಂದು ಎಮ್ಮೆ ಕೆರೆ ತಕ್ಕಲೆ ಬ್ಲ್ಯಾಕ್ ಟೈಗರ್ ಪಾಡ್ರಿ ಇಜ್ಜಿ ಅವನಿಗೆ ಕ್ರಮ ಹಾಕಲ್ಲ ಅಂಚೆ ಹಿಡ್ದವರ ಅದು ಬ್ಲ್ಯಾಕ್ ಟೈಗರ್ ಪಾಡ್ದಿಜೀರು ನನ್ನೊಂದು ಅದ ಪಂಡ ಗುರುಕುಲು ಎನ್ನ ಗುರು ಎನ್ನ ಸ್ಟೂಡೆಂಟ್ ಆರು ಪರೀಕ್ಷೆ ಅಂಚಂದು ಆರು ಎನ್ನ ಸ್ಟೂಡೆಂಟ್ ಬಂದಾರಿಗೆ ಜಾಸ್ತಿ ಮಾರ್ಕ್ ಮಾಡ್ತಿದ್ದೇನೆ ಆರು ದಾದ ಸಾಮರ್ಥ್ಯ ಉಂಡು ಆ ಸಾಮರ್ಥ್ಯ ಸರಿಯಾದರೆ ಮಾರ್ಕ್ ಮಾಡಿದೆ ಪರೀಕ್ಷೆ ಅದ್ಭುತ ಮಗ ಅದ್ಭುತ ಬಂಡ ಅದ್ಭುತ ಅವನಿಗಳ ಪೈರಡ ಪಾಂಡ್ರಜ್ಜಿ ಇರ್ನ ಇಡೀ ಐತ ರಂಗ ಅವಾರ್ಡ್ ಐದಕ್ಕ ಟೈಮ್ ಸೈನ್ಸ್ ಬೊಕ್ಕ ತಾಸೆದೋಲು ದಕ್ಕಲು ಸೂಪರ್ ಮಗ ತಾಸೆದೋಲು ವೆರಿ ಗುಡ್ ಇವ್ರು ಬೊಕ್ಕ ಟ್ರಂಪಿಟ್ ಆಯ್ತು ಒಟ್ಟಿಗೆ ತುಳುನಾಡದ ಕೊಡಿಗೆ ಪತ್ತೊಂಬೈತಾರೆ ಪರೀಕ್ಷೆ ತುಳುನಾಡದ ಕೊಡಿ ಬಾವುಟ ಆ ಬಾವುಟ ಅವು ನಮ್ಮ ಯಾನಿ ಅಪ್ಪಲ ಪನ್ಪೆನ್ ತುಳು ಅಪ್ಪನ ಮಟ್ಟದ ಬೆಚ್ಚ ಬೆಗರದ ಪಚ್ಚೆ ಸಿಕ್ಕೆ ನಮ್ಮ ಉಡಲ್ದ ಉಲಾಯಿ ಉಪ್ಪಡ ಯಾನಿ ಅಪ್ಪಲ ಪನ್ಪೆ ಅಂಚಿನ ತುಳುನಾಡದ ಆ ಬಾವುಟವನ್ನು ಪತ್ತೊಂಬೈತಾರೆ ಅದ್ರ ಪಕ್ಕ ಸಮನ್ವಯತೇನೆ ಹಿಂದೂ ಮುಸ್ಲಿಂ ಕ್ರೈಸ್ತ ಪನ್ಪಿನೇ ಅವೇನು ಬಾರಿ ಪೊರ್ನುಡು ತೋಜಾದು ಕೊಡ್ತಾರೆ ಇಡೀ ಲೋಕ ಗೊತ್ತಾಂಡು ಐದು ಕೊಡೋದು ನಿಕ್ಲೆ ಬೊಕ್ಕವರ ಕುಡವರ ನನವರ ಸೊಲ್ಮೆ ಸಂದೆ ಆಯ್ತು ಮರ್ತೋದಲ್ಲ ಸೊಲ್ಮೆಲು ವೆಂಕಟೇಶ್ ಭಟ್ರು ಎಮ್ಮೆಕೆರೆ ಟೀಮ್ ಫ್ರೆಂಡ್ಸ್ ಮೆರವಣಿಗೆ ಟ್ಯಾಬ್ಲೆಟ್ ಗಾಡಿ ಜಂಡೆ ಬೀಜ ಒಂದು ಬೈದಿನ ಬಾರಿ ಎಡ್ಡೆತ್ತುಂಡು ಬಣ್ಣೆಗಾರಿಗೆ ಬಾರಿ ಅದ್ಭುತವಾದ ಮೂಡ್ದು ಬೈದುಂಡು ವೇದಿಕೆದ ಎಂಟ್ರಿ ಭಾರಿ ಪೊರ್ಲಾತುಂಡು ಸುರೂತ ಒಂಜಿ ವೇದಿಕೆ ಬತ್ತದ ಎಂಟ್ರಿ ಮಲ್ದಿನ ಭಾರಿ ಸುರುಟು ಫಸ್ಟ್ ಇಂಪ್ರೆಷನ್ ಇಸ್ ಬೆಸ್ಟ್ ಇಂಪ್ರೆಷನ್ ಮಾಡ್ಬೇರೆ ಶುರುಕು ತೂನಗನೆ ಇನ್ಕಲೇನು ಆ ಎಂಟ್ರಿ ತೂನಗನೆ ಸೂಪರ್ ತೋಜುಂಡು ಧರಣಿ ಮಂಡಲ ಅಪ್ಪೆ ಪಿಲಿತಲ ಮರಿ ಪಿಲಿತಲ ಒಂಜಿ ಅಭಿನಯ ಸೂಪರ್ ಆತುಂಡು ಆತ ಅದ್ಭುತವಾದ ಅಪ್ಪೆ ಪಿಲಿ ಮಲ್ತೇನೆ ಅಪ್ಪೆ ಪಿಲಿತ ಬಣ್ಣ ಇಂದಿನಟ್ಟಿ ನಮ್ಮ ತೆರಿಯೋ ನಡುತ್ತಿನದಾದ ಬಣ್ಣ ಮೇಯ್ತ ಬಣ್ಣ ಮಂಡ್ಯದ ಬಣ್ಣ ಬೀಲ ಒಂಜೇ ಲೆಕ್ಕ ಉಂಡು ಪೂರಲ್ಲ ಅವೊಂಜಿ ಮಾತ್ರ ಮಾತೆರ್ಲ ನೋಟ್ ಮಲ್ಪಣಂಚಿನ ಒಂಜಿ ಉಂದಿನ ಮಲ್ತಾರೆ ನಿಕುಲು ಅವೊಂಜಿ ಭಾರಿ ಖುಷಿ ಆಂಡ್ ಧರಣಿ ಮಂಡಲಡು ಭಾರಿ ಒಂಜಿ ಅಭಿನಯ ಮಲ್ತದ್ದು ಬೇತೆ ನಮ್ಮನುಡಿ ಎಂಕ್ಲೆಗ್ ಆ ಪ್ರಸ್ತುತಿ ಮಲ್ತು ತೋಜಾದಾರೆ ಐಟ್ಲ ಪನ್ಪಿನಿದಾದ ಬಂಡ ಸರ್ಕಲ್ಡ್ ಪಲ್ಟಿ ಪಾರ್ದು ಪುಗ್ಗೆಲ್ಡು ಕುಲ್ದಿನ ಮಾತ ಪಿಲಿಕುಲ್ಲ ಪುಗ್ಗೆಲ್ಡು ಬರ್ತದೆ ನೋಟ ಆದ್ದು ನಮ್ಮ ಕುಕ್ಕು ಕಲ್ಲು ಲೆಕ್ಕ ಆತಂಡು ಅವು ಭಾರಿ ಬರುಲ್ದ ಒಂಜಿ ಸೀನ್ ಅವು ಕುಡವರ ತಿಕ್ಕು ತೂವರ ತಿಕ್ಕೊಂಡು ಅಜ್ಜೆ ಗೊತ್ತು ಈ ತೊರ್ದು ತೂವರ ತೆಗೆದಜ್ಜಿ ಎಂಕ್ಲೆ ಅಪ್ಪೆ ಬಿಲಿತ ಬೀಲ ಮೈತ ಬಣ್ಣ ಭಾರಿ ಎಡ್ಡೆತ್ತು ಅಪ್ಪೆ ಬಿಲಿತ ಕಾರ್ದ ಅಡಿಟ್ ಮಾತ ಪಿಲಿಕುಲ್ಲ ಪೋಪಿನಿ 101 ಅವಲ್ಲ ಭಾರಿ ಲಾಗಿದ ಅಭಿನಯ ಭಾರಿ ಮೇಲೆ ಪೊರ್ಲುಡು ಪ್ರಸ್ತುತಿ ಮಲ್ದಾರೆ ಪೌಲ ಕುಣಿತ ಒಬ್ಬ ಭಾರಿ ಒಂಜೊಂಜಿ ಪಿಲಿಕುಲ್ಲ ಪೌಲ ಕುಣಿತನು ಸೂಪರ್ ಮಲ್ದಾರೆ ಪೌಲ ಕುಣಿತ ಎಂಚಿನ ಬಣ್ಣದನಿಕುಲು ಎಂಗ್ಲೆ ತೋಜಾದ ಕೊರಿಯಾರೆ ಪೌಲ ಕುಣಿತ ಮರಿ ಪಿಲಿ ಆವಡ್ ಅಪ್ಪೆ ಪಿಲಿ ಆವಡ್ ಒಂಜಿ ಪಿಲಿ ಆವಡ್ ರಡ್ಡು ಪಿಲಿ ಆವಡ್ ಐನು ಪಿಲಿ ಮುಟಲ ಪೂರಲ ಪುರ್ಲುಡು ನಲ್ತದ್ದು ತೋಜಾದಾರೆ ಭಾರಿ ಪುರ್ಲುಡು ಅಜ್ಜೆ ತಪ್ಪಂದೆ ಚೇಳು ಬಗ್ಗದು ಕಾಯಿನ್ ಎತ್ತಿನಾವಡು ಮರಿಪಿಲಿದ ಜಂಡ ಬೀಜಾವನ ಒಂಜಿ ಆ ಲಾಸ್ಟ್ ಮೂಮೆಂಟ್ ಮರಿಪಿಲಿ ಜಂಡ ಬೀಜಾವನ ಸೂಪರ್ ಆತನು ಪಿರಾಮಿಡ್ ಮಿತ್ ಜಂಡ ಬೀಜಾವನೆಲ್ಲ ಸೂಪರ್ ಆತನು ತಾಸೆ ಡೋಲು ಟ್ರಂಪೆಟ್ ದಾಲ ಪಂಡ್ರಗೆ ಇಜ್ಜಿ ಭಾರಿ ಸೋಕಾತಂಡು ಮಾತಲ್ಲ ಸೋಕಾತಂಡು ಸ್ವಲ್ಪ ನಮ್ಮೊಟ್ಟಿಗೂ ಮುನಿಯಲ್ ಉದಯ್ ಕುಮಾರ್ ಶೆಟ್ಟಿ ಉಳ್ಳೇರು ದಯದಿದ್ದು ವೇದಿಕೆ ಬರಡು ಅಂಚನೆ KT ಸುವರ್ಣರು ಉಳ್ಳೇರು ದಯದಿದ್ದು ವೇದಿಕೆ ಬರಡು ಅಂಚನೆ ಮಾಜಿ ಮಹಾಪೌರನಂಚಿತ್ತಿನ ಶಶಿಧರ್ ಹೆಗ್ಡೇರ್ ನಮ್ಮೊಟ್ಟುಗುಲೇರು ಅರ್ಲ ವೇದಿಕೆ ಬರಡು ವೇದಿಕೆಡು ಅಂಚನೆ ಗಣೇಶ್ ಶೆಟ್ರು ಅರ್ಲ ವೇದಿಕೆ ಬರಡು ಒಂದು ಏನದಲ್ಲ ವೇದಿಕೆಡು ಶ್ರೀಧಾಮ ಮಾಣಿಲದ ಪರಮ ಪೂಜ್ಯ ಮೋಹನದಾಸ ಪರಮಹಂಸ ಸ್ವಾಮೀಜಿ ಉಳ್ಳೇರು ಅರೇನು ಭಕ್ತಿಪೂರ್ವಕವಾದ ವೇದಿಕೆಗೆ ಎದುಕೊಂಡೊಂದಲ್ಲ ಅಂಚನೆ ಬೈಲು ಮೇಗಿನ ಮನೆ ನಾಗರಾಜ್ ಶೆಟ್ರು ಮಾಜಿ ಸಚಿವರು ಅರೆಲ್ಲ ಎದುಕೊಂಡೊಂದಲ್ಲ ಸೂರ್ಯಣ್ಣರು ನಮ್ಮೊಟ್ಟುಗುಲೇರು ಅಂಜನೆ ಗೇರು ಅಭಿವೃದ್ಧಿ ನಿಗಮದ ಗುರುಕಾರ್ದಿ ಶ್ರೀಮತಿ ಮಮತಾ ಗಟ್ಟಿ ಬೊಕ್ಕ ನವೀನ್ ಡಿಸೋಜರ್ ವೇದಿಕೆ ಬರಡುವಂತ ಏನೊಂದಲ್ಲ ಅಂಚನೆ ಸತೀಶ್ ಅಣ್ಣೆ ರಿಷಿ ಹಾರ್ಡ್ವೇರ್ದ ಸತೀಶ್ ಅಣ್ಣೆ ವೇದಿಕೆ ಸತೀಶ್ ಕರ್ಕೇರ್
ಪೂಜ್ಯ ಸ್ವಾಮಿಲ್ನ ಆಶೀರ್ವಾದದ ನುಡಿದೇಸನ್ ನಮ್ಮ ತರಮಿತ ಬಾಳವನ್ಗ ಪೂಜ್ಯ ಸ್ವಾಮಿಲ್ ನಂಗೆ ಆಶೀರ್ವಾದ ಅಲ್ಪಡ ಒಂದಕ್ಕೆ ನಂದು ಹಲೋ ಹಲೋ ಪಿಲಿ ನಲಿಕೆ ಪನ್ಪುನ ಒಂಜಿ ಕಲೆ ಬೊಕ್ಕ ಭಾವುಕ ಭಕ್ತಿಗೆ ಪರವಶತೆಗೆ ಬಾರ್ಯಾತ್ ಶಕ್ತಿ ಕೊರ್ಪುನಂಚಿನ ಒಂಜಿ ಮಹೋನ್ನತವಾಯಿನಂಚಿನ ಕಾರ್ಯದ ಪಜ್ಜೆ ಇನ್ನು ನಮ್ಮ ತುಳುನಾಡದ ಮಣ್ಣದ ಇತಿಹಾಸಡು ಪುಟಟು ಒಂಜಿ ಚರಿತ್ರೆಯನ್ನು ಬರಪುನಂಚಿನ ಕೆಲಸ ನಡುತ್ತದೆ. ಮಿಥುನ್ ರೈಕಲ್ನ ಆರ್ನ ಉಮೇದ್ವಾರಿಕೆಡು ಇನಿ ಪಿಲಿತ ಗೊಬ್ಬುದ ಕಲೆ ವಾವಾ ಸ್ವರೂಪಡು ಮನ್ಪೆರ ಸಾಧ್ಯ ಉಂಡು. ಐತ ಮೂಲಕ ದೇಹಗೆ ಪುಷ್ಟಿ ಕೊರ್ಪುನಂಚಿನ ಅಂಚನೆ ಐತ ಆನಂದನ ಪ್ರತಿ ವರಿಯಲ ಅಭಿರುಚಿ ಪುಟ್ಟವನಂಚಿನ ಕೆಲಸನ ಈ ನಲಿಕೆದ ಮೂಲಕ ಮಂತದೇರು. ಮಿಥುನ್ ರೈಕುಲು ಪಿಲಿ ನಲಿಕೆ ಮಾತ್ರ ಮಂತದಿನತ್ತು ಇನ್ನು ಸಾಮಾಜಿಕವಾದ ಧಾರ್ಮಿಕವಾದ ಶೈಕ್ಷಣಿಕವಾದ ಬಾರ್ಯಾತ್ ಕೆಲಸಲು ಮಂತದೇರು. ಯಾನು ಅರಡ ವಾ ವಿಷಯ ಪಂಡುಂಡಲ ಏರೆಗೆ ಬಡವೇರೆಗೆ ಅತ್ತನ ಸಕ್ಕರ್ಸ್ಟಡಿ ತಿನ್ನಕ್ಲೆಗೆ ಅತ್ತಂಡ ಏರೆಗ್ಲ ಸಾಯ ಮನ್ಪೋಡು ಪಂಡುಂಡ ಅರೆಡ್ದಾಪುನ ಸೇವೆಯನ್ನು ಮಂತೊಂದೇ ಬೇಯ್ದೆ. ಅಂಚಿನ ಒಂಜಿ ಮಹೋನ್ನತವಾಯಿನಂಚಿನ ಆರ್ನ ಕಾರ್ಯಕ್ಷೇತ್ರ ಬೊಕ್ಕ ಆರ್ನ ಜವಣೇರ್ನ ಪರಿಶ್ರಮ ಆರ್ನ ಬಳಗದಕುಲು ಪೂರ ಬಾರಿ ವರ್ಷಂ ಪ್ರತಿ ಮಂಗಳಾದೇವಿನ ಅಪ್ಪನ ಮಂಗಳಾಂಬಿಕೆನ ಮಂಗಳೂರದ ಈ ಮಣ್ಣಡು ಭಾರಿ ಆತ ಇತಿಹಾಸ ವರ್ಷದ ವರ್ಷ ಕಲಾವಿದರಿಗೆ ಕಲಾ ಪ್ರೌಢಿಮೆಗೆ ಕಲಾ ಇತಿಹಾಸಗೆ ವಿಶ್ವಮಾನ್ಯ ಕೊರ್ಪುನಂಚಿನ ವಿಶ್ವ ಕಲ್ಯಾಣ ಬಯಸುನಂಚಿನ ವಿಶ್ವ ಶಾಂತಿಗೋಸ್ಕರ ಸಾಮರಸ್ಯದ ಮಹೋನ್ನತವಾಯಿನಂಚಿನ ಕಾರ್ಯಕ್ಕೆ ಪಜ್ಜೆದೀತೀರು. ಈ ಸರ್ತಿ ಎಂಕಲ ಲೆಪ್ಪಲೆ ಕೊರಿಯರು ಪಿಲಿ ನಲಿಕೆ ಪ್ರಿಯರೆ ಬರೋಡು ಆ ಕಲೆ ನೀರು ತೂವೋಡು ಎಂಗ್ಲು ಮನ್ಪುನ ಕಾರ್ಯನ ನನ್ನಲ ಸಾಧು ಸಂತೇರ್ನ ಅಂಚನೆ ದೇವೇರ್ನ ಆಶೀರ್ವಾದ ಎಂಕ್ಲೆಗೆ ಬೋಡು ಮನ್ಪುನ ಪಾತೆರನ್ನು ಪಣದು ಇನ್ನಿತ ದಿನ ಬರ್ರೆ ಪಂದಿತ್ತೇರು ಬಾರಿ ಪುರ್ಲುದ ಉಚ್ಚಯ ಆತಂಡು ದಸರಾದ ಮಂಗಳೂರದ ದಸರಾಗ ನನಾತ್ ಮೆರಗು ಮನ್ಪುನಂಚಿನ ಕೆಲಸ ಆತಂಡು ಆರ್ನ ಮೂಲಕ ನನಾತ್ ಹೆಚ್ಚ ಆರ್ನ ಬಳಗದಕ್ಲೆಲ್ಲ ಜವಣಿಯರ್ನ ಕಾರ್ಯಕರ್ತರೆಲ್ಲ ಎಡ್ಡೆ ಬೆನ್ನಿ ಬೆಂತೇರು ಅಕ್ಲೆಗ್ಲ ದೇವೇರು ನನಾತ್ ಶಕ್ತಿ ಕೊರಡು ಕಟೀಲ್ದಪ್ಪೆ ಉಳ್ಳಾಲ್ತಿನ ಅನುಗ್ರಹ ಸದಾ ಶ್ರೀರಕ್ಷೆ ಒಪ್ಪಡು ಒಂದೊಂಜಿ ವಿಶ್ವಮಾನ್ಯವಾಯಿನಂಚಿನ ಕೆಲಸ ಇಡೀ ಜಗತ್ತಿಗೆ ತೋಜುನಂಚಿನ ಕೆಲಸನ ಈ ಪಿಲಿ ನಲಿಕೆಡು ಮಂತು ತೋಜಾವನಂಚಿನ ಪಿಲಿ ಬಣ್ಣಂಡ ಅಪ್ಪೆ ಅಸುರರ ಮೈಸಾಸುರ ನಿಗ್ರಹ ಮನ್ಪುನಾಗ ಪರ್ವತರಾಜೆ ಆ ಪಿಲಿತ ಸ್ವರೂಪಡು ಬತ್ತದು ವಾಹನ ಅದು ಬತ್ತದ ಕೊನೆಯಂಚಿನ ಒಂಜಿ ಇತಿಹಾಸ ಆ ರೀತಿದು ಐಟೊಂಜಿ ಭಕ್ತಿಲ ಉಂಡು ಶಕ್ತಿದ ಪ್ರಭಾವಲ ಉಂಡು ಕಡೆಗೆ ಸಾರ್ಥಕತೆಗೆ ಒಂಜಿ ಮುಕ್ತಿಗೆ ಪೋಪುನಂಚಿನ ಸಾಧಿಲ ಐತೊಟ್ಟಿಗೆ ಮಹಿಷಾಸುರಗೆ ಮುಕ್ತಿ ಕೊರ್ಪುನಂಚಿನ ಕೆಲಸ ಆತನು ಅಂಚಾದ ಪುನಗ ಈ ಪಿಲಿ ನಲಿಕೆ ನನಾಥ ಇತಿಹಾಸ ನಿರ್ಮಾಣ ಮಂತದು ಮಿಥುನ್ ರೈಕಲ್ನ ನನಾಥ ಕಾರ್ಯ ಪೊರ್ಲೋಡು ಸಮಾಜದ ನಡಪಡು ಸಾಮಾಜಿಕವಾದ ಧಾರ್ಮಿಕವಾದ ಶೈಕ್ಷಣಿಕವಾದ ನನಾಥ ಕಾರ್ಯದ ಪಜ್ಜೆಗೆ ಪೋಯರರಿಗೆ ದೇವರು ಕಟೀಲ್ದಪ್ಪೆ ಉಳ್ಳಾಲ್ತಿ ಶಕ್ತಿ ಕೊರಡು ಉತ್ತರೋತ್ತರ ಅಭಿವೃದ್ಧಿ ಅವಡು ನಮ್ಮೊಟ್ಟಿಗೂ ಭಿನ್ನಾದಿಗಡೆ ಬಿ ನಾಗರಾಜ್ ಶೆಟ್ರುಲ್ಲರು ಬೈಲೋ ಮೇಕಿನ ಮನೆ ನಾಗರಾಜ್ ಶೆಟ್. ಆತ್ಮೀಯ ಬಂಧುಲೆ ನಿಜವಾದಲ ತುಳುನಾಡು ಪುಟ್ಟದು ನಮ್ಮ ಪರಶುರಾಮ ಸೃಷ್ಟಿದ ಈ ತುಳುನಾಡು ಯಕ್ಷಗಾನಪ್ಪು ಕಂಬಳಪ್ಪು ಅಂಚನೆ ತುಳುತ ವಿಷಯದ ವಿಶೇಷ ಆಸಕ್ತಿಯನ್ನ ಪಿಳಿತ ಒಂಜಿ ದಸರದ ಒಂಜಿ ವಿಶಿಷ್ಟ ಕಾರ್ಯಕ್ರಮ ನಡತೊಂದುಂಡು ಸಾವಿರಾರು ಜನ ನಮ್ಮ ಮಾತ ಸೇರ್ದ ಮಿಥುನ್ ರೈಕಲೆಗೆ ಪ್ರಥಮವಾದ ನಮ್ಮ ಮಾತೆಲ್ಲ ಒಂಜಿ ತಾಟಿ ಬೊಟ್ಟೋಡು ಬನ್ನಾಗ ನಿರಂತರವಾದ 10 ವರ್ಷೋಡು ಈ ಒಂಜಿ ಕಾರ್ಯಕ್ರಮ ಮಾಡ್ತದೆ ಪಿಲಿ ನಲಿಕೆ ಬಂಡ ದಾದ ಅಂದು ತೂಪಾದ ಗೊರ್ತಿನ ಪನ ಎಂಗ್ಲು ಎಲ್ಲಿ ಪುನಃ ತೋನಿತ ಆಯ್ತು ಗೊಂತೆ ಪಿಲಿ ನಲಿಕೆ ಒಂತೆ ಹೆಚ್ಚು ಕಮ್ಮಿ ಆಂಡು ಇನ್ನು ನಿಜವಾದ ಪಿಲಿ ತಲುಪೆ ಎಮ್ಮೆ ಕೆರೆತಗಳು ತೂಪಾಯರು ಅಕಲೆಗಳ ಎನ್ನ ಮಾತನೆಗಳ ದೇವರೆಡ್ಡೆ ಮಲ್ಪಡಂದು ಅಕಲಿಗೆ ದೇವರನ್ನ ನಟೊಂದುಲ್ಲೆ ಬಂದುಲೆ ನೆಟ್ ಪಿಲಿ ನಲಿಕೆಪ್ಪು ಅನೇಕ ನಮ್ಮ ಕಬಡ್ಡಿ ಮ್ಯಾಚ್ ಉಪ್ಪು ಬೇತೆ ಬೇತೆ ಈ ಪರಶುರಾಮ ಸೃಷ್ಟಿದ ತುಳುನಾಡು ವಿಶೇಷವಾದ ನೆಟ್ ಜಾತಿ ಜಿ
ನೆಟ್ಟು ಒವ್ವೇ ರಾಜಕೀಯ ಅಜ್ಜಿ ನೆಟ್ಟು ಮಾತೆರ ನಮ್ಮ ಪತ್ತಪ್ಪೆ ಜೋಗ್ಲು ಒಂಜಪ್ಪೆ ಜೋಗ್ಲು ಲೆಕ್ಕ ಈ ಒಂಜಿ ಕಾರ್ಯಕ್ರಮ ಭಾಗಿಯಾವೊಂದುಲ್ಲ ಅದಕ್ಕೋಸ್ಕರ ಬಾರಿ ಪೊರ್ಲುದ ಚಿತ್ರಣ ಮೂಲ ನಮ್ಮ ಪಿರವುಡುಂಡು ನಮ್ಮ ಒಂಜೆ ಮಾತೆರ್ಲ ಭಾರತೀಯರು ಬಂದ ದೃಷ್ಟಿಡು ವಿಶೇಷವಾದ ಈ ಮಂಗಳೂರು ದಸರಾ ಮೈಸೂರು ದಸರಾದ ಲೆಕ್ಕನೆ ಮಂಗಳೂರದ ದಸರಾ ವಿಜೃಂಭಣೆಯಿಂದ ಆವಡು ಆಯ್ತ ಒಟ್ಟಿಗೆ ಆಯ್ತ ಅಂಗವಾದ ಈ ಮಿಥುನ್ ರೈನ ಈ ಒಂದು ಪಿಲಿನಲಿಕೆ ನಿಜವಾದ ರಾಜ್ಯೋಡತ್ತು ದೇಶೋಡ ಪ್ರಸಿದ್ಧ ಆದ ಪಾಶ್ಚಾತ್ಯ ದೇಶೋಡ್ಲ ನಮ್ಮ ಜಗತ್ತಡ್ಲ ಎಡ್ಡ ಪುದರ ಬರಡನ್ನು ದೇವೇಡ ನಟೊಂದು ನಿರಂತರವಾದ ಮಿಥುನ್ ರೈಗೆ ದೇವರು ಆ ಪೂರ್ಣವಾಯಿನ ನನ್ನ ಸಾವಿರಾರು ಜವನಿಯರ ನೊಟ್ಟಿಗೊಳ್ಳೇರು ಅಗಲ ಮಾತ ಸಾಕಾರೋಡು ಅವರಿಗೆ ಆ ಶಕ್ತಿನ ಭಗವಂತೆ ಕೊರಡು ಆ ತಾಯಿ ಶಾರದಾ ಮಾತನ ಅನುಗ್ರಹ ಪಡೆದು ನಟೊಂದು ಎರಡು ಪಾತ್ರ ಗುಪ್ಪೆ. ಜೈ ಹಿಂದ್, ಜೈ ಕರ್ನಾಟಕ. ಪಿಲಿನಲಿಕೆ ಕಾರ್ಯಕ್ರಮ ಯಶಸ್ಸ ಹೊಡಿತಂದಾಂಡ ಐಟ್ ನಮ್ಮ ದಕ್ಷಿಣ ಕನ್ನಡ ಜಿಲ್ಲೆದ ಅಧಿಕಾರಿ ವರ್ಗದಕ್ಕೆಲ್ಲ ಮಲ್ಲ ಕೊಡುಗೆ ಉಂಡು. ಎಂಗ್ಲಿಗೆ ಒವೇ ರೀತಿಯ ತೊಂದರೆ ಕೊರಂದೆ ಒವೇ ರೀತಿಯ ಸಮಸ್ಯೆ ಬರಂದಿನ ಲೆಕ್ಕ ನಮಕ್ ತೂತಿನಾರು ನಮ್ಮ ಜಿಲ್ಲೆದ ಯುವ ಜಿಲ್ಲಾಧಿಕಾರಿ ಆಯ್ನಂಚಿನ ದರ್ಶನ್ ಸರ್ ಸೇರ್ದಿನಂಚಿನ ಮಾತ ಕಲಾಭಿಮಾನಿಗಳು ನಮ್ಮ ನೂತನ ಜಿಲ್ಲಾಧಿಕಾರಿಗೆ ಜೋರಾದ ತಾಟಿ ಮುಟ್ಟುದಾರೆಗಳ ಈ ಕಾರ್ಯಕ್ರಮಕ್ಕೆ ಸ್ವಾಗತ ಮಲ್ಪೂರ್ ಬನ್ಪುರ ಪಾತ್ರ ಪರೊಂದು ಈತ ಮಾನ್ಯ ಜಿಲ್ಲಾಧಿಕಾರಿ ಪಾತಿರ ಹಿಡಿದು ನಮ್ಮ ಬೆಹರೇನ್ ಹಿಡಿದು ಬೈದೇರಿ ರಾಜ್ಕುಮಾರ್ ಬಿಲ್ಲವಾಸ್ ಬೆಹರಿಂದ ಸ್ಥಾಪಕ ಅಧ್ಯಕ್ಷರಲ್ಲಿಂದು ತುಳುಕೊಟ್ಟ ಬೆಹರಿಂದ ವರಿ ಸ್ಥಾಪಕರಿಡೋರಿ ಅಂಚನೆ ಬೆಹರಿನ್ ಕನ್ನಡ ಸಂಘವನ್ನು ಕಟ್ಟಿದೆ ರಾಜ್ಯೋತ್ಸವ ಪ್ರಶಸ್ತಿನ ಎಂದು ದಿನಂಚಿತ್ತಿನ ಸಂಸ್ಥೆದ ಗುರುಕಾರರು ರಾಜ್ಕುಮಾರ್ ನಮ್ಮಟ್ಲು ಹಿಡಿದು ಜಿಲ್ಲಾಧಿಕಾರಿ ಪಾತಿರ. ದಕ್ಷಿಣ ಕನ್ನಡ ಜಿಲ್ಲೆಯ ಸಮಸ್ತ ಜನತೆಗೆ ನವರಾತ್ರಿಯ ಮತ್ತು ದಸರಾ ಹಬ್ಬದ ಹಾರ್ದಿಕ ಶುಭಾಶಯಗಳು. ಮೊದಲನೇದಾಗಿ ಈ ಒಂದು ಪಿಲಿನಲಿಕೆ ಕಾರ್ಯಕ್ರಮಕ್ಕೆ ಮೊದಲನೇದಾಗಿ ಆಹ್ವಾನ ಬಂದಾಗ ಮಿಥುನ್ ರಾಯ್ ಅವರಿಂದ ಜಸ್ಟ್ ಇದ್ರ ಬಗ್ಗೆ ಕೇಳೋಣ ಅಂತ ಹೇಳಿ ಒಂದು ಸ್ವಲ್ಪ ವಿಚಾರಿಸ್ತಿದ್ದೆ, ಹೇಗೆ ನಡೆಯುತ್ತೆ ಇದು ಪಿಲಿನಲಿಕೆ ಕಾರ್ಯಕ್ರಮ, ಎಷ್ಟು ಜನ ಸೇರ್ತಾರೆ ಅಂತ ಹೇಳಿ. ಸೊ ಆಗಿನ ಸಮಯದಲ್ಲಿ ಪೊಲೀಸ್ನವರು ಕೂಡ ನನ್ನ ಜೊತೆನೇ ಇದ್ದರು. ಅವಾಗ ಹೇಳ್ತಾ ಇದ್ರು ಪೊಲೀಸ್ನವರ ಅಧಿಕಾರಿಗಳು, ಸರ್ ಜನರನ್ನ ಎಷ್ಟು ಸೇರ್ತಾರೆ ಅಂತ ಹೇಳಿದ್ರೆ ಎಲ್ಲರಿಗೂ ಒಳಗೆ ಬರೋದಕ್ಕಾಗೋದಿಲ್ಲ, ಎಲ್ಲರೂ ಆಚೆ ನಿಲ್ತಾರೆ ಅಂತ ಹೇಳಿ. ಅದೇ ರೀತಿ ಇವತ್ತು ನೋಡ್ತಾ ಇದ್ದೀವಿ, ಭಾಳಷ್ಟು ಜನ ಅಲ್ಲಿ ಆಚೆ ನಿಂತಿದ್ದಾರೆ. ಮತ್ತು ಇಂಥ ಒಂದು ಕಾರ್ಯಕ್ರಮಕ್ಕೆ ಇಷ್ಟು ಜನಸ್ತೋಮ ಬರುತ್ತೆ ಅಂತ ಹೇಳಿದ್ರೆ ಈ ಕಾರ್ಯಕ್ರಮದ ವೈಶಿಷ್ಟ್ಯತೆನ ನಾವು ಅರ್ಥ ಮಾಡ್ಕೋಬೇಕು. ಮತ್ತು ಪ್ರತಿ ವರ್ಷ ಇಷ್ಟು ಜನ ಸೇರ್ತೀರಿ ಅಂದರೆ ಬಹುಶಃ ನಾವು ಈ ಒಂದು ಆರ್ಗನೈಸರ್ಸಲ್ಲಿ ನಾವು ಒಂದು ಬೇಡಿಕೆಯನ್ನು ಇಡಬೇಕಾಗ್ತದೆ, ಮುಂದಿನ ಸರಿಯಿಂದ ಇನ್ನೂ ಒಂದು ದೊಡ್ಡ ಕಡೆನ ಆಡಬೇಕಾಗ್ತದೆ. ಇಷ್ಟು ಸಾಲಲ್ಲ ಇಷ್ಟು ಜನತೆಗೆ. ಸೊ ಆದ್ದರಿಂದ ಹುಲಿ ಕುಣಿತನ ನೋಡೋದಕ್ಕೆ ಇವಾಗ ನನಗೆ ಸ್ವಲ್ಪ ಸಮಯಾವಕಾಶ ಕಡಿಮೆ ಇದೆ. ಮಾನ್ಯ ಉಪಮುಖ್ಯಮಂತ್ರಿಗಳು ಬರ್ತಾ ಇದ್ದಾರೆ, ಅವರನ್ನು ರಿಸೀವ್ ಮಾಡೋದಕ್ಕೆ ಹೋಗಬೇಕಾಗ್ತದೆ. ಬಟ್ ತಮ್ಮೆಲ್ಲರಿಗೂ ಕೂಡ ಈ ಒಂದು ಏನು ಹುಲಿ ಕುಣಿತ ತಂಡದ ಕಾರ್ಯಕ್ರಮನ ನೋಡಿ ಆನಂದಿಸಿ ದಸರಾ ಹಬ್ಬ ಮತ್ತು ಆಯುಧ ಪೂಜೆ ಹಾಗೂ ನವರಾತ್ರಿಯ ಶುಭಾಶಯಗಳನ್ನ ಮತ್ತೊಮ್ಮೆ ಹೇಳ್ತಾ ತಮ್ಮೆಲ್ಲರಿಗೂ ದೇವರು ಒಳ್ಳೇದು ಮಾಡಲಿ ಅಂತ ಆಶಿಸ್ತೇನೆ. ಥ್ಯಾಂಕ್ ಯು. ಸೊಲ್ಮೆಲು ವಿಶ್ವನಾಥ್ ಸರ್ ಕರಿನ ವರ್ಷ ಈ ಒಂಜಿ ವೇದಿಕೆ ನಲ್ತಿದ್ದೇರು ಎಮ್ಮೆ ಕೆರೆತ ಕೂಟಾಡು ಕರಿನ 45 ವರ್ಷಡಾಕಲೆ ಕಲ್ಪಾದಿನ ಚಿತ್ರ ನಮ್ಮನ್ನು ಅಗತ್ಯ ಬೋತೇರ್ ಅವ್ರನ್ನ ಆತ್ಮಗು ಸದ್ಗತಿ ತಿಕ್ಕಡೆ ಬಂದು ಪ್ರಾರ್ಥನೆ ಮಲ್ತೊಂದು ಪೊರ್ತು ಕಮ್ಮಿತಿ ನಡೆದ ಹತ್ರ ವೇದಿಕೆದ ಮಾತ ಬಿನ್ನೆರ್ ರಕಲಿಗೆ ಒಂಜೇ ಪಾತ್ರೆಡು ಸೊಲ್ಮೆ ಸಂದ ಒಂದಲ್ಲ. ನನ್ನ ಕೆಲವೇ ನಿಮಿಷಡು ಬಿಗ್ ಬಾಸ್ ಬರೋದಿಲ್ಲ. ಅಭಿನಯ ಚಕ್ರವರ್ತಿ ಕಿಚ್ಚ ಸುದೀಪ್ ಬರೋದಿಲ್ಲ.
ಅಲ್ಪ ಎದುರು ಏರ್ಲ ಅಡ್ಡ ಹೋಗ್ತಾರೆ ಬಲ್ಲಿ ಅಂತೇಳಿ ಏರ್ಲ ಅಡ್ಡ ಹೋಗ್ತಾರೆ ಬಲ್ಲಿ ಬಿಳಿಪುಲ್ ಪುಲ್ಲೆ ಅಂತೆಯೇ ನನಗೆ ಕೆಲವೇ ನಿಮಿಷಡು ಸಂಗೀತ ಮಾತ್ರಿಕೆ ನಮ್ಮ ತುಳುನಾಡಿನ ಪೆರ್ಮೆ ಗುರು ಕಿರಣ್ ಬರುವುದಿಲ್ಲ ಶುರು ಮಾಡ್ತೀನಿ ಟೀಮ್ ರೆಡಿ ಉಂಟು ರೆಡಿಯಾ ಅಂಚೆ ನಮ್ಮಕ್ಕಳು ಬೇಡ ಎಕಡೆ ಉತ್ತರ ಬಂಡರೆ ಈಗ ಬನ್ನಿ ಸರಿ ಎಮ್ಮೆ ಕೆರೆ ತಗೊಳ್ಳು ನೆಕ್ಸ್ಟ್ ಟೀಮ್ ರೆಡಿ ಉಂಟಾ ಕೇಳಲೆ ವಾಲಂಟಿಯರ್ ನಕಲು ಓಲ್ಲುಲೇರೆ ನನ್ನ ಕಣ್ಣದ ಎದುರಿಗೆ ದೊಜ್ಜೇರಿ ಪಕ್ಕು ನೆಕ್ಸ್ಟ್ ಟೀಮ್ ರೆಡಿ ಆತನ ಟ್ಯಾಲೆಂಟ್ ಟೈಗರ್ಸ್ ತುಳುನಾಡ್ದಕ್ಕೂ ರೆಡಿ ಪೋಡು ರೆಡಿ ಸರಿ ಅಂಚಡ ಅವಳು ಸ್ಟೇಜ್ ಒಂಚೂರು ಕ್ಲೀನ್ ಮಲ್ಬೇರೆ ಮಲ್ಲಿ ಸ್ಟೇಜ್ ಬೇಗ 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 ರೆಡಿ बोलो वॉलंटियर ना कोल दया मल्तद मुल्पर्द निकोल लक्काय जरना नमक समस्या बोल ಏನ್ ಪೂರ ವಾಲಂಟಿಯರ್ ನ ಗುಲ್ಲೆ ಮುಲ್ಪರ್ದ ಲಕ್ಕನೆ ಪೋಲೆ ಮುಲ್ಪರ್ದ ಬೋಲಿ ಪೋಲಿ ಪೂರ ಇರು ಬನ್ನಿ ನೆಲ್ಲು ಹಾಕ್ಲಿ ಜಡಕೊಂಡವ್ರು ರೆಡಿ ರೆಡಿ ವಿನಯ್
ಜಿತೇಶ್ ಇಂಡಿಯನ್ ಕ್ರಿಕೆಟರ್ ಜಿತೇಶ್ ಶರ್ಮಾ ಬರುವುದಿಲ್ಲ ರೀ. ಒನ್ ಡೇಯರ್ ಅಂಜನೆ T20 ಕ್ರಿಕೆಟರ್ IPL ಕ್ರಿಕೆಟರ್ ಜಿತೇಶ್ ಶರ್ಮಾ ಇದಕ್ಕೆಲ್ಲ ಮಾತೆರ ಬರಬಾರ್ದು ಕೆಡಿದು ಬರುವುದಿಲ್ಲ. ವಿಕೆಟ್ ಕೀಪರ್ ಬ್ಯಾಟರ್ ಜಿತೇಶ್ ಶರ್ಮಾ. RCB This time it's Jitesh Sharma. RCB. Ready. Vinay. ಮಿಥುನ್ ರೈಕಲನ ಮುತಾಲಿಕೆದ ಪಿಲಿನಲಿಕೆ ಪ್ರತಿಷ್ಠಾನ ರಿಜಿಸ್ಟರ್ಡ್ ಅಂಚನೆ ಕರಾವಳಿ ಕರ್ನಾಟಕದ ನಾಡಿ ಮಿಡಿತ ಪನ್ನಚ್ಚಿತನೆ ಎಚ್ಚಲ್ಮೆ ಪುನಚಿತನೆ ನಮ್ಮ ಟಿವಿದ ಇನ್ನ ಮುತಾಲಿಕೆ ನಡೆದೊಂದು ಪನ್ನಚಿತನೆ ಬಿಲಿನಲಿಕೆ ಪಂಥ ಎಸಲು ಪತ್ಯಕ್ಕೆ ಕೂಡ ನಿಕಲಿನ ಮಾತಿರನ ಮೋಕೆದ ಊಡಾಡಿ ಎದುಕೊಂಡೊಂದು ಇತ್ತ ಏಳನೇ ಕೂಟ ಕಲಕ ಜಪನಂಚಿತಿನ ಪೊರ್ತು ಕಲಕ ಅಕುಲು ಜಪನಂಚಿತಿನ ಪೊರ್ತುರ ತೀರ್ಪುಗರೆ ಮೂಜು ಜನ ಜಬದಾರಿದ ಪುಣ್ಯಾದಿಗದ ಬೇಲೆಗೆ ಮುರ್ತಾತೆರು ಓಲಗಾತೆರು ನಮ್ಮ ಕೂಟದ ವರಿ ಗುರುಕಾರ್ಯ ಅಂಚಿತಿನ ಮಿಥುನ್ ಎಂ ರೈಕುಲ ಅರಣ್ಯಗಳ ಮಾತೆರ ಪರವಾದ ಮಾಕೆ ಎದುಕೊಂಡೊಂದಿಲ್ಲ ಅಂಜನೆ ಕುಡಂಜಿ ತೀರ್ಪುಗಾರರು ಪುಗಾರ್ತದ ವರಿ ಧಾರಣ ಪತ್ತು ಕುಸ್ತಿಪಟು ಅದು ಪನಂಚಿತನ ವೆಂಕಟೇಶ್ ಭಟ್ ಪಾವಂಜೆ ಅರಣ್ಯಗಳ ಮಾತೆರ ಪರವಾದ ಮೋಕೆ ಎದುಕೊಂಡೊಂದಿಲ್ಲ ತುಳುನಾಡದವರಿ ಪೇರಿಯ ಬಾರಿ ವಿದ್ವಾಂಸರ ನಿಶ್ಚಿತನೆ KK ಪೇಜಾವರ್ ನಮ್ಮ ಟುಗುಲ ಅರಣ್ಯಗಳ ಮಾತೆರ ಪರವಾದ ಮೋಕೆ ಎದುಕೊಂಡೊಂದಿಲ್ಲ ಅಂಚನೆ ಒಂಜಿ ಪ್ರತಿಯೊಂದು ಕಾರ್ಯಕ್ರಮಕ್ಕೂ ನಂಗೆ ಬೆರಿಬುಲ್ಲಾದ ಉಪನಚ್ಚಿತಿನ ರೋಹನ್ ಕಾರ್ಪೊರೇಷನ್ ಸಂಸ್ಥೆದ ಗುರುಕಾರ್ಲು ಮಧ್ಯಮ ವರ್ಗದ ಕುಲು ಪಾಪದ ಕುಲ್ಲ ಒಂಜಿ ಇಲ್ಲಿ ಕಟ್ಟರೆ ಸಾಧ್ಯ ಉಂಡು ತೋಜಾದು ಕೊಡ್ತಿನ ಸಾಧ್ಯ ತೋಜಾದಿನ ಹಂಚಿತಿನ ರೋಹನ್ ಕಾರ್ಪೊರೇಷನ್ ಗುರುಕಾರ್ಲು ಹಂಚಿತಿನ ರೋಹನ್ ಮೊಂತೆರು ನಮ್ಮ ಒಟ್ಟುಗುಲರು ಅರೆಲನಿಕಲ ಮಾತೆರ ಪರವಾದ ಮೋಕೆಡಿ ಎದುಕೊಂಡೊಂದಿಲ್ಲ ಅಂಚನೆ ಭಾರತೀಯ ಕ್ರಿಕೆಟ್ದ ಯುವ ಭರವಸೆ RCB ದ ಒಂಜಿ ವಿಕೆಟ್ ಕೀಪರ್ ಬ್ಯಾಟರ್ ಜಿತೇಶ್ ಶರ್ಮಾ. ಅಂಜನೆ ಗುರು ಕಿರಣ್ ಬರುವುದಿಲ್ಲ ಸಂಗೀತ ಕ್ಷೇತ್ರಕ್ಕೂ ಹೊಸ ಮಾರ್ಗಿನ ತೋಜಾದಿನ ಹಂಚಿತಿನ ನಮ್ಮ ತುಳುನಾಡದ ಪೆರ್ಮೆ ಏ ಬಣ್ಣ ಸಿನಿಮಾರ್ದು ಕರಿನ 30 ವರ್ಷ ವೇದ ಸಿನಿಮಾಲೇನು ಕೊಡ್ತೀನಿ ಹಂಚಿತಿನ ಸಂಗೀತ ನಿರ್ದೇಶನ ಮದಿನ ಹಂಚಿತಿನ ಗುರು ಕಿರಣ್ ಅರಣ್ಯಗಳ ಮಾತೆರ ಬರುವುದು ಮೋಕೆ ಎದುಕೊಂಡಲ್ಲ ಕಲಕ್ಕೆ ಎದುಕೊಂಡಲ್ಲ ಟ್ಯಾಲೆಂಟ್ ಟೈಗರ್ಸ್ ತುಳುನಾಡು ಬರೋಣ ಟೀಮ್ ಬರೋಣ.
ಸುರೂತ ಪಿಲಿ ಕೈ ಅತ್ತಂದన్న ಕಾರು ವೇದಿಕೆ ದಿನಗ ನಿಕಲ ಪೊರ್ತು ಸುರುವಾಪಡು ವೇದಿಕೆದ ಪಿರಡುಪನ ಚಿತ್ತಿನ LED ವರ್ಲ್ಡ್ ಟೈಮರ್ ಉಂಟು.
ಹಾಲ್ ಪಿಲಿಕುಲು ಕೊಲ್ಲೋಡು ನಮ್ಮೊಂದಿಗೆ ಉಸ್ತುವಾರಿ ಹಾಗೂ ಆರೋಗ್ಯ ಸಚಿವರಾಗಿರುವಂತಹ ದಿನೇಶ್ ಗುಂಡೂರಾವ್ ಅವರಿದ್ದಾರೆ. ಅದೇ ರೀತಿ ರಾಜ್ಯಸಭಾ ಸದಸ್ಯರಾಗಿರುವಂತಹ ಡಾಕ್ಟರ್ ನಾಸಿರ್ ಹುಸೇನ್ ಅವರಿದ್ದಾರೆ. ಅಭಿನಯ ಚಕ್ರವರ್ತಿ ಕಿಚ್ಚ ಸುದೀಪ್ ನಮ್ಮೊಟ್ಟುಗಲ್ಲರು. ಸ್ವರ ಮಾಂತ್ರಿಕ ಗುರುಕಿರಣ್ ನಮ್ಮೊಟ್ಟುಗಲ್ಲರು. ಅಕಲೇನು ಮಾತಾಡಲ್ಲ ವೇದಿಕೆಗೆ ಎದುಕೊಂಡಲ್ಲ. ಜಿತೇಶ್ ಶರ್ಮಾ T20 ಸ್ಪೆಷಲಿಸ್ಟ್. ಮಾನ್ಯ ಜಿಲ್ಲಾಧಿಕಾರಿಗಳು ಅವರು ಕೂಡ ವೇದಿಕೆಗೆ ಆಗಮಿಸಬೇಕಾಗಿ ವಿನಂತಿಯನ್ನು ಮಾಡಿಕೊಳ್ತೇವೆ. ಸನ್ಮಾನ್ಯ ಜಿಲ್ಲಾಧಿಕಾರಿಗಳು. ತಾಯವ್ವನ ಪ್ರತ್ಯರ್ಥದ ಸ್ಪರ್ಶಕ್ಕೆ ಹುಚ್ಚನಾದ ನಂದಿ ಕಿಚ್ಚ ಸ್ವಾತಿ ಮುತ್ತಿನಲ್ಲೇ ಮೈ ಆಟೋಗ್ರಾಫ್ ಬರೆದು ಕಸ್ತೂರಿ ನಿವಾಸದಲ್ಲಿ ಮುಸ್ಸಂಜೆ ಮಾತುಗಳನ್ನು ಕೇಳುತ್ತಾ ವೀರ ಮದಕರಿಯಾಗಿ ಜಸ್ ಮಾತ್ಮಾತಲ್ಲಿ ಕೆಂಪೇಗೌಡನಾಗಿ ವಿಷ್ಣುವರ್ಧನನಾಗಿ ಮಾಣಿಕ್ಯ ರೋಣನಾಗಿ ಕೋಟಿಗೊಬ್ಬ ಹೆಬ್ಬುಲಿಯಾಗಿ ದ ವಿಲನ್ ಆಗಿ ದ ಪೈಲ್ವಾನ್ ಆಗಿ ಕುರುನಾಡಿನ ಅಭಿನಯ ಚಕ್ರವರ್ತಿ ಕಿಚ್ಚ ಸುದೀಪ್ ಅವರನ್ನು ಮತ್ತೊಮ್ಮೆ ನಿಮ್ಮೆಲ್ಲರ ಪರವಾಗಿ ಅತ್ಯಂತ ಪ್ರೀತಿಪೂರ್ವಕವಾಗಿ ಸ್ವಾಗತಿಸ್ತಾ ಇದ್ದಾರೆ. ಮಾನ್ಯ ಜಿಲ್ಲಾಧಿಕಾರಿಗಳು ವೇದಿಕೆ ಬರ್ ಅಜಯ್ ನಮ್ಮಟಿಯದ ಗುರುಕಾರಲು ಡಾಕ್ಟರ್ ಶಿವಶರಣ. ಮಾನ್ಯ ಜಿಲ್ಲಾಧಿಕಾರಿಗಳು ಅದೇ ರೀತಿ ಸಂಗೀತ ಸ್ವರಮಾಂತ್ರಿಕ ಗುರು ಕಿರಣರು ಎಲ್ಲ ವ್ಯಕ್ತಿ. ಎನ್ನ ಮಾತ ಕಲಾಭಿಮಾನಿಗಳು ನಮ್ಮ ಊರ್ದಕ್ಕಲು ಒಂಚೂರು ಶಿಸ್ತು ದಕ್ಕಲು ಬೇತಕ್ಕಲ್ನ ಲೆಕ್ಕತ್ತಿ ಎನ್ನ ಸಂಕಲ್ಪ ಇತ್ತುಂಡು ಎನ್ನ ಒಂಚೂರು ಎನ್ನ ಸಂಕಲ್ಪ ಇತ್ತುಂಡು ಈ ವೇದಿಕೆಯನ್ನು ಅಂತಾರಾಷ್ಟ್ರೀಯ ಮಟ್ಟಕ್ಕೆ ಮುಟ್ಟೋಡುಂದು ಅವು ಮಿಥುನ್ ಹಿಡಿದು ಸಾಧ್ಯ ಇಜ್ಜಿ ಅವು ಸಾಧ್ಯ ಆವಡಿಸ್ತಂಡ ಒಂಜಿ ಕಡೆಟಿ ಚಲನಚಿತ್ರ ನಟ ಇರ್ಬೋದು, ಒಂಜಿ ಕಡೆಟಿ ಕ್ರಿಕೆಟ್ ಆಟಗಾರ ಇರ್ಬೋದು. ಐಟ್ಲ ವಿಶೇಷವಾದ ಸುದೀಪಣ್ಣೆ ನಮಕ್ ಅರೆಗು ಕೊರ್ಪುನಾತ್ ಯೋಗ್ಯತೆ ಇಂಕ್ಲೆಡ ಇಜ್ಜಿ ಆರು ತೂತುಕುಡಿಟ್ಟು ಶೂಟಿಂಗ್ ಹಿಡಿತೇರು ಯಾನ್ ಖಾಲಿ ಈ ಕಲೆಯನ್ನು ಒರಿಪಾಯರಿಗೋಸ್ಕರ ಈರು ಬರೋಡು ಒಂದು ಬಣ್ಣಕ್ಕೆ ತೂತುಕುಡಿ ಹಿಡಿದು ಬೆಂಗಳೂರಿಗೆ ಬರ್ತದೆ, ತೂತುಕುಡಿ ಹಿಡಿದು ಬೆಂಗಳೂರಿಗೆ ಬರ್ತದೆ. ಬೆಂಗಳೂರು ಹಿಡಿದು ವಿಶೇಷವಾದ ನಮ್ಮ ಮಿತ್ತ ಪ್ರೀತಿದಿದು, ನಮ್ಮ ಮಿತ್ತ ಅಭಿಮಾನದಿದು. ಈ ಕಲೆ ಒರಿಯೋಡು ಬಲ್ಪುನ ಒಂಜೇ ಉದ್ದೇಶ, ಈ ಕಲೆ ಒರಿಯೋಡು ಬಲ್ಪುನ ಒಂಜೇ ಉದ್ದೇಶ ಸುದೀಪಣ್ಣೆ ಬೈದೇರು. ಸುದೀಪಣ್ಣಗೆ ನಮ್ಮ ದಾದ ಕೊರಲಿ, ಸುದೀಪಣ್ಣಗೆ ನಮ್ಮ ದಾದ ಕೊರಲಿ. ಲವ್ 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 ಸುದೀಪಣ್ಣನಿಗೆ ನಾವು ಕೊಡ್ಲಿಕ್ಕಾಗೋದು ಹೃದಯ ತುಂಬ ಪ್ರೀತಿ ಮಾತ್ರ. ಅವರು ಆರು ಇನಿಕ ಉತ್ತುಂಗ ಶಿಖರಡುಲ್ಲೇರು ನಮ್ಮ ಅಣ್ಣ. ಇದು ಬಹಳ ಪವಿತ್ರವಾದಂಥ ವೇದಿಕೆ. ಈ ವೇದಿಕೆಯಲ್ಲಿ ಕಲ್ಮಶ ಇಲ್ಲ, ಈ ವೇದಿಕೆಯಲ್ಲಿ ರಾಜಕೀಯ ಇಲ್ಲ, ಈ ವೇದಿಕೆಯಲ್ಲಿ ಜಾತಿ ಇಲ್ಲ,
ಈ ವೇದಿಕೆಯಲ್ಲಿ ಧರ್ಮ ಇಲ್ಲ. ಈ ವೇದಿಕೆಯಲ್ಲಿ ಇರೋದು ಒಂದೇ, ಈ ಪವಿತ್ರವಾದಂಥ ಕಲೆಯನ್ನು ಆರಾಧಿಸುವಂಥದ್ದು. ತಾವು ಈ ವೇದಿಕೆಗೆ ಬಂದಿದ್ದೀರನ್ನ, ನಮ್ಮೆಲ್ಲರ ಹಾರೈಕೆ, ಆ ತಾಯಿ ಮಂಗಳಾಂಬೆಯ ಹಾರೈಕೆ, ಆ ತಾಯಿ ಮಂಗಳಾಂಬೆಯ ಆಶೀರ್ವಾದ, ನಮ್ಮೆಲ್ಲರ ಹಾರೈಕೆ ತಮ್ಮ ಮುಂಬರುವ ಏನು ತಮ್ಮ ವೈಯಕ್ತಿಕ ಜೀವನ ಉಂಟು, ತಮ್ಮ ಏನು ವೃತ್ತಿಪರ ಜೀವನ ಉಂಟು, ತಾವು ಏನೆಲ್ಲ ಕನಸನ್ನು ಮನಸ್ಸಲ್ಲಿ ಇಟ್ಟಿದ್ದೀರಾ ಆ ಎಲ್ಲ ಕನಸನ್ನು ಕೂಡ ಆ ತಾಯಿ ಮಂಗಳಾಂಬೆ ಈಡೇರಿಸ್ತಾರೆ ಎಂಬ ಅಚಲವಾದಂಥ ನಂಬಿಕೆ ನಮ್ಮಲ್ಲಿ. ನಮ್ಮ ಮಿತಿ ಅಣ್ಣ, ಇಲ್ಲಿ ಇವತ್ತಿನಿಂದ ಕಿಚ್ಚ ಸುದೀಪ್ ಅಭಿಮಾನಿ ಬಳಗ ಅಂತೂ ಖಂಡಿತವಾಗಿಯೂ ಕೂಡ ನಮ್ಮ ಜಿಲ್ಲೆಯ ಮೂಲೆ ಮೂಲೆಯಲ್ಲಿ ಅವೊಂದು ಸಂಕಲ್ಪ ಮಲ್ಪುಗತ್ತ, ಅಭಿಮಾನಿ ಬಳಗ ಮಲ್ಪುಗತ್ತ. ಇದು ನಾವು ಕೊಡುವಂಥ ಕೊಡುಗೆ, ನಮ್ಮಲ್ಲಿ ಬೇರೆ ಏನಿಲ್ಲ ಅನ್ನ. ಪ್ರತಿ ವರ್ಷ ಈ ಕಲೆಗೆ ಮಿಥುನ್ ರೈಗೆ ಪ್ರೋತ್ಸಾಹ ಮಾಡಬೇಡಿ. ಮಿಥುನ್ ರೈ ಇದರಲ್ಲಿ ಒಬ್ಬ ಸೇವಕ ಮಾತ್ರ. ಈ ಕಲೆಯನ್ನು ಬೆಳೆಸಲಿಕ್ಕೆ ನಾನು ಏನೂ ಇಲ್ಲ, ನಾನು ಶೂನ್ಯ. ಈ ಕಲಾವಿದರನ್ನು ಬೆಳೆಸಿ, ಈ ಕಲಾವಿದರಿಗೆ ಅವಕಾಶ ಕೊಡಿ. ಈ ಕಲಾವಿದರನ್ನು ರಾಷ್ಟ್ರೀಯ ಮಟ್ಟಕ್ಕೆ, ಅಂತಾರಾಷ್ಟ್ರೀಯ ಮಟ್ಟಕ್ಕೆ ತಲುಪಲಿಕ್ಕೆ ಅವರಿಗೆ ಒಂದು ತಮ್ಮಂಥ ನಾಯಕರ ಖಾಲಿ ಸ್ಪರ್ಧೆಯಲ್ಲಿ ನಾಯಕರಲ್ಲ, ನಿಜ ಜೀವನದಲ್ಲಿಯೂ ಕೂಡ ಒಬ್ಬ ನಾಯಕ. ತಮ್ಮ ಆಶೀರ್ವಾದ ಸದಾಕಾಲ ಈ ಕಲಾವಿದರ ಮೇಲೆ ಇರಲಿ. ಪಿರೋರ ಜೋರಾದ ತಾಟಿ ಬೊಟ್ಟುದು ಶೀಲೆ ಪಾಡ್ದು ಅಂಚನೆ ನಮ್ಮೊಟ್ಟಿಗೂ ಜಾಯಿದ್ ಜಮೀರ್ ಖಾನ್ ದಯದಿದ್ದು ವೇದಿಕೆ ಬರಡು ವೈದ್ಯರು ಕಲ್ಟ್ ಬನ್ನಚ್ಚಿತ್ತಿನ ಸಿನಿಮಾ ಬೇಗಡೆ ಬರ್ರಂಡು ಇತೋರ್ತೆ ಮೂಜಿ ಮಿಲಿಯ ಆಯ್ತ ವ್ಯೂಸ್ ಆಡ್ತಾನೆ. ಅಯ್ಯೋ ಶಿವನೇ ಬನ್ನಚ್ಚಿತ್ತಿನ ಪದ ಪಿರೋರಿ ಒಂಚೂರು ಇಂಗ್ಲಿಷ್ ಬಾದರು. ಕಮ್ ಬ್ರೋ, ಕಮ್ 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 ನೀವು ಎಂಕಲ ದೋಸ್ತಿ. RCB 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 18 ಓ ಪುಣ್ಯಾತ್ಮರೇ, ಒಂಚೂರು 18 ವರ್ಷದ ಎಂಕಲ ಸಂಕಲ್ಪ. ಆ ಸಂಕಲ್ಪ ಈಡೇರಿಸುಡಾಂಡ ಮಲ್ಲ ಕಾರಣ ಜಿತೇಶ್ ಶರ್ಮಾ ಇಜಿನ ಆ ಎನ್ಪರ್ ಅನ್ನದ ಕ್ವಾಲಿಫೈಯಿಂಗ್ ದ ನಾಕ್ಔಟ್ ಜಿತೇಶ್ ಗೊಬ್ಬು ചേർന്നാണ്ട RCB ಕಪ್ಪು ದೆಪ್ಪೆರೆಜ್ಜಿ. You understood, right? What? Yeah. ಜಿತೇಶ್ ಬರ್ಪೇಶ ತುಳುವೆ ಬಾತಿರುವೆ ದಾಲ ತೊಂದರೆನೇ. I told you next year you will learn Tulu. You will learn Tulu and you will come. So Jitesh, whoever has come to this dais has created history. Rishabh came to this dais, Kantara became famous. Raj came to this dais, Su from So became famous. Shivam Dubey came, he played the best knock the other day against Pakistan. Mark my words, this is not me saying, this is Lourdes Mangaladevi's voice which is coming. You will be replacing MS Dhoni in Indian cricket team. Yeah, please have a seat. Itte anne onchur paataradata. Hello. इस साला कप नमदू. Yes, RCB forever and always. I take immense proud to share this stage with Sudeep sir, and I want to thank Mithun Anna to give me this opportunity to be here. And the initiative what Mithun Anna has taken that is incredible, because he is encouraging the local talent. Whatever I got to know from Nihal, he told me that this talent is
cultural related to the God, and keeping this culture alive, that's why we are Indian, to keep our culture alive. And I want to thank Mithun Anna, you are keeping this culture alive, because I am someone who is very spiritual, means I follow spiritually. I feel very blessed and very gratitude. I want to thanks to God that I am here, and thanks to RCB, they have given me chance to fulfill their dreams. I'm thanks to God. ಅನ್ಯರ್ ಬಾಧ್ಯರಾಡು. ಎಲ್ಲರೂ ಹೇಗಿದ್ದೀರಿ? ಚೆನ್ನಾಗಿದ್ದೀರಾ? ಈ ಕಡೆ ಬಂದ ಹಾಗೆಲ್ಲ ಬಹಳ ಯಾವ್ದಾದ್ರು ಒಂದು ವಿಶೇಷವಾದ ಕಾರ್ಯಕ್ರಮಕ್ಕೆ ಕರೆದಿದ್ದೀರಿ, ಕರೆದಾಗೆಲ್ಲ ಪ್ರೀತಿ ತೋರಿಸಿದ್ದೀರಿ, ಗೌರವ ಕೊಟ್ಟಿದ್ದೀರಿ. ಥ್ಯಾಂಕ್ ಯು ಸೋ ಮಚ್. ನನ್ನ ಪ್ರೀತಿಯ ನನ್ನ ತಾಯಿ ಕೂಡ ಈ ಕಡೆಯವರೇ ಆಗಿರೋದ್ರಿಂದ ಒಂದು ವಿಶೇಷವಾದ ಅಂಟು ನನಗೆ ಈ ಕಡೆ ಇದ್ದೇ ಇರುತ್ತೆ. ಬಹಳ ಪ್ರೀತಿಯಿಂದ ಸಾಕಿದ್ದಂತೂ ಸತ್ಯ ಅವರಾದರೆ ನನಗೆ ತುಳು ಹೇಳ್ಕೊಟ್ಟಿಲ್ಲ ರೀ, ಅದೊಂದು ಬರಲ್ಲ. ಟ್ರೈ ಮಾಡ್ತಾ ಇದ್ದೀನಿ, ಬಟ್ ಗುರು ಕಿರಣ್ ಅವ್ರು ಬರೀ ನನಗೆ ಬೈಗಳ ಮಾತ್ರ ಹೇಳ್ಕೊಡ್ತಾರೆ, ಒಳ್ಳೇದು ಯಾವುದೂ ಹೇಳ್ಕೊಟ್ಟಿಲ್ಲ. ಇವತ್ತಿಗೆ ಅಲ್ಲಿ ಎದುರುಗಡೆ ಕೂತಿರುವಂಥ ನಮ್ಮ ಗಣ್ಯರಿಗೂ ನಮಸ್ತೆ ಹೇಳ್ತಾ, ಬಹಳ ಖುಷಿ ಅಂದರೆ ನನಗೆ ಇವ್ರು ಸಿಕ್ಕಿದಿವತ್ತು. ಇವ್ರನ್ನ ನಾವು ಮರೆಯೋಕ್ಕೆ ಆಗಲ್ಲ. You 18 years even with or without the trophy. Alright, so this is a never ending one thing. Ivrige English nalli helbidtini. One thing I want you to know about Karnataka. Okay? Whether you deliver or not, once we accept you, we will always love you. That's one thing. ಇಲ್ಲಿ ಮಿಥುನ್ ಅವರಿಗೆ ನಾನು ಕಂಗ್ರ್ಯಾಚುಲೇಷನ್ಸ್ ಹೇಳಬೇಕು. ಅವ್ರು ಹೇಳಿದ ಹಾಗೆ ಒಂದಂತೂ ಸತ್ಯ, ಅವರು ಏನು ವೇದಿಕೆಯಲ್ಲಿ ಕ್ರಿಯೇಟ್ ಮಾಡಿದ್ದಾರೆ ಅದು ಮಾತ್ರ ದೊಡ್ಡದಲ್ಲ. ಪ್ರತಿ ಸತಿ ಅವ್ರು ವೇದಿಕೆ ಹಾಕಿದಾಗಲೂ ತಾವೆಲ್ಲ ರೀತಿರಿ ಬಂದು ಸಪೋರ್ಟ್ ಮಾಡ್ತಿರಲ್ಲ, ಅದಕ್ಕೆ ಖುಷಿ ಆಗುತ್ತೆ. ಊರಿನ ಸಂಸ್ಕೃತಿ ಎತ್ತಿ ಹಿಡಿಯೋಕ್ಕೆ ಒಬ್ಬರ ಕೈಯಲ್ಲಿ ಮಾತ್ರ ಸಾಧ್ಯ ಅಲ್ಲ, ಅದು ಅವ್ರು ಮಾಡಿದ್ದಾರೆ. ನಿಮ್ಮೆಲ್ಲರ ಸಪೋರ್ಟ್ ಅವರಿಗಿದೆ. ಥ್ಯಾಂಕ್ ಯು ಅಂತ ಹೇಳ್ತಾ ಕರೆದಿದ್ದಕ್ಕೆ ಥ್ಯಾಂಕ್ ಯು ಮಿಥುನ್. It's an honor always to be here. ಚೆನ್ನಾಗಿರಿ, ನಗ್ನಗ್ತಾ ಇರಿ. ಥ್ಯಾಂಕ್ ಯು. ಅಲ್ಪ ರೂಪೇಶ್ ಅಂಡ್ ರೂಪೇಶ್ ಕೊಡ್ತೀನಿ ಟೀಸರ್ ಅಂಜೆ ಪಾಡೋಲಿ ಸಾಂಗ್. ಸುನೀಲ್ ಶೆಟ್ಟಿ ಬೋರ್ಡ್ ಅದು ಬರೀತೀನಿ ಪಾದ ಉಂಟು ಅಣ್ಣ ಉಂಟ್ಲಿ ಅಣ್ಣ ಅಲ್ಲಿ ನಮ್ಮ ಎಂಗಲ ಡಿಸ್ಟ್ರಿಕ್ಟ್ ಇನ್ಚಾರ್ಜ್ ಮಿನಿಸ್ಟರ್ ದಿನೇಶ್ ಅಲ್ಲಿ ಒಳ್ಳೇರು, ಎಂಗಲ AICC ಜನರಲ್ ಸೆಕ್ರೆಟರಿ ರಾಜ್ಯಸಭಾ MP ಜಮ್ಮು ಕಾಶ್ಮೀರ್ ಇನ್ಚಾರ್ಜ್ ನಾಸೀರ್ ಹುಸೇನ್ ಸರ್ ಉಳ್ಳೇರು. ಅಣ್ಣ ಇವರು ಈ ಕಲೆ ಇವತ್ತು ಅಂತಾರಾಷ್ಟ್ರೀಯ ಮಟ್ಟಕ್ಕೆ ಮುಟ್ಲಿಕ್ಕೆ ಒಬ್ಬರು ಕಾರಣ, ಅದು ಸುನಿಲ್ ಅಣ್ಣ. ಇದು ಮಿಥುನ್ ರೈಯಿಂದ ಆದದಲ್ಲ. ಇವತ್ತು ಈ ಎಲ್ಲ ಮೆರಗು ತರಲಿಕ್ಕೆ ಮೂಲ ಕಾರಣ ಯಾರಾದ್ರಿದ್ರೆ ಅದು ನನ್ನ ಜೀವನದಲ್ಲಿ ಒಬ್ಬ ದೊಡ್ಡ ಅಣ್ಣನ ಸ್ಥಾನ ಇದ್ದವರು ಸುನಿಲ್ ಅಣ್ಣ. ಈ ಎಲ್ಲ ಕಲಾವಿದರಿಗೆ ಪ್ರತಿ ವರ್ಷ ಈ ವೇದಿಕೆಗೆ ಇವತ್ತು ಅವ್ರು ಬಂದದ್ದು ಹಾಲೆಂಡಿಂದ, ಓನ್ಲಿ ಟು ಸಪೋರ್ಟ್ ದಿಸ್ ಇವೆಂಟ್. ಡಿಸಿನ ಫ್ಯಾಮಿಲಿ ನಮ್ಮ ಊರ್ದ ಕುಲು ಅಣ್ಣಗೆ ಅವರು
ಈ ಮಂಗಳೂರಿನ ಸಮಸ್ತ ಜನರಿಗೇನೆ ಅಣ್ಣ, ಮಿಥುನ್ ರೈಗೆ ಒಬ್ಬನಿಗಲ್ಲ. ಅಣ್ಣ ಅಣ್ಣಂದವರ ಕಲ್ಕ್ಲೆ. ನನ್ನ ಇವತ್ತು ಕನಸು ನನಸಾಯಿತು. ಒಂದು ಕಡೆಯಲ್ಲಿ ಎನ್ನ ರಾಜಕೀಯ ಗುರುಕುಲು ದಿನೇಶನ್ನೇ ನಾಸೀರ್ ಸರ್ ರಡ್ಡೆ ಜನಕ್ಕುಲ್ಲ ಏನನ್ನು ಈ ಹಂತಕ್ಕೆ ಬರ್ರೆ ಕಾರಣ ಹಕ್ಕುಲು. ರಾಜಕೀಯವಾಗಿ ನನ್ನನ್ನು ಈ ಹಂತಕ್ಕೆ ಮುಟ್ಲಿಕ್ಕೆ ಕಾರಣ ದಿನೇಶನ್ನ. ಈ ಪ್ರತಿ ವರ್ಷ ನನ್ನನ್ನು ಏನು ನಾನು ತಪ್ಪು ಮಾಡಿದರೂ ಕೂಡ ನನ್ನ ಜೊತೆ ಇದ್ದವರು. ನಾಸೀರ್ ಸರ್ ಅಂತೂ ಪಾಪ ಡೆಲ್ಲಿಯಿಂದ ತಿರ್ಗಾ ನನಗೋಸ್ಕರ ನಿನ್ನೆ ರಾತ್ರಿ 2 ಗಂಟೆಗೆ ನಾನು ಬರ್ತೀನಂತ ಹೇಳಿ ನನಗೋಸ್ಕರ ಬಂದವರು. ಕಡೆಯ ಉಸಿರೂರೋ ತನಕ ಈ ಋಣವನ್ನು ಮರಿಲಿಕ್ಕೆ ಸಾಧ್ಯವೇ ಇಲ್ಲ. ಸುದೀಪಣ್ಣ, ಇವತ್ತು ಕನಸು ನನಸಾಯಿತು. ಒಂದು ಕಡೆಯಲ್ಲಿ ಕ್ರಿಕೆಟ್, ಒಂದು ಕಡೆಯಲ್ಲಿ ಕನ್ನಡ ಹಿಂದಿ ಎಲ್ಲ ಪ್ಯಾನ್ ಇಂಡಿಯಾ, ಒಂದು ಕಡೆಯಲ್ಲಿ ಬಾಲಿವುಡಿನ ಅಣ್ಣ. ಬಾಲಿವುಡಲ್ಲಿ ಸಲ್ಮಾನ್ ಖಾನ್ ಅಣ್ಣ ಅಂತ ಕರೆಯೋದು ಸುನಿಲ್ ಅಣ್ಣನನ್ನು, ಜಾಕಿ ಶ್ರಾಫ್ ಅಣ್ಣ ಅಂತ ಕರೆಯೋದು ಸುನಿಲ್ ಅಣ್ಣನ್. ದಯಪಂಡ he has earned it from 40 years. The love, the respect what Bollywood has showed to him, that he's earned it. ಬರುವ ವರ್ಷ ಅಳಿಯ ಬರ್ತಾರೆ, ಬರುವ ವರ್ಷ. ಈ ವರ್ಷ ನಾಳೆ ಇಂಡಿಯಾ ವೆಸ್ಟ್ ಇಂಡೀಸ್ ಮ್ಯಾಚ್ ಉಂಟು. ನೆಕ್ಸ್ಟ್ ಇಯರ್ ರಾಹುಲ್ ಅಣ್ಣ ಇಸ್ ದೇರ್. ಸೊ ಸುದೀಪ್ ಅಣ್ಣ, ಒಂದು ಸಣ್ಣ ಸನ್ಮಾನ ನಮ್ಮಿಂದ. ಜಯದ್ ಒಂದು ಎಂಕಲ್ನ ಮಲ್ಲ ಹೀರೋ ಎಂಗಲ ಜಯದ್ ಎಂದು ಕನ್ನಡ ಪಿಕ್ಚರ್ ಮಲ್ತೊಂದುಲ್ಲೇರು. ನಮ್ಮ ಮಂತ್ರಿ ಲೈನ್ ಅಂಚಿನ ಜಮೀರ್ ಅಹಮದ್ ಸರ್ ನಮಗೆ ಆಂಡ ಅರ್ನನೇ ಸ್ವಂತ ಒಂಜಿ ಚಾಪನ್ನು ಮೂಡಿಸೋದೇರು ಕನ್ನಡ ಚಿತ್ರರಂಗಡಿ. ಅರೆಗ್ಲ ಮಾತೆರ್ಲ ಜೋರಾದ ತಾಟಿ ಬೊಟ್ಟುದು ಆಶೀರ್ವಾದ ಮಲ್ಬೋಡು. ಅಣ್ಣ ಒಮ್ಮೆ ಕೂತ್ಕೊಳ್ಳಿ ಅಣ್ಣ, ಪ್ಲೀಸ್ ಪ್ಲೀಸ್. ಒಟ್ಟಿಗೆ ಸರ್ ಪ್ಲೀಸ್ ಒಂದು ಸನ್ಮಾನ ಆಗಬೇಕು ದಯವಿಟ್ಟು. ಶಾಲ್ ರೂಪೇಶ್ ಶಾಲ್ ಅತುಲ್ ಕ್ಯಾಪ್ಚರ್ ಕಟೀಲ್ ಮೇರಂಜಿ ಸುದೀಪ್ ರೆಗ್ ಆರ್ಯ ಮಾಲ್ದಿನಂಜಿ ಚಿತ್ರ ಕೊರೊಂದುಲ್ಲೇರು. ಅತುಲ್ ಕಟೀಲ್ದ ಅತುಲ್ ಆರ್ಯ ಮಾಲ್ದಿನ ಚಿತ್ರ ಸುದೀಪ್ ಕಿಚ್ಚ ಸುದೀಪ್ ಮೇರೆ ಕೊರೊಂದುಲ್ಲೇರು. ಸುನಿಲ್ ಶೆಟ್ರು ತುಳುಟು ಸುರತ್ತ ಸರ್ತೆನ್ ಸಿನಿಮಾ ಮಲ್ದೇರು ಜೈ ಸಿನಿಮಾ ಎಲ್ಲಂಜಿ ನವೆಂಬರ್ 14 ತಾರೀಕಿಗೆ ಬುಡಗರೆಲ್ಲ ಅವರಂಡು.
ಮಿಥುನ್ ರಾವ್ ಆಯ್ತಾ ನೋಡಿಟ್ಟು ನಮ್ಮ ಪೆರ್ಮೆದ ಗುರುವಣ್ಣೆಲ್ಲರು ರಡ್ಡು ಬಾಜರ ಅರ್ನ ಬೈಂದು ಕೆನ್ನ ಚಿತ್ರ ಹಲೋ ದಿನೇಶ್ ಅಣ್ಣ, ಒಮ್ಮೆ ನಾಸಿರ್ ಸರ್ ಮತ್ತೆ ದಿನೇಶ್ ಅಣ್ಣ ದಯವಿಟ್ಟು. ರಾಜೇಂದ್ರ ಕುಮಾರ್ ಸರ್ ಹೊರ ಸರ್ ಸನ್ಮಾನದ ಹೊರ ಒಂದೇ ನಿಮಿಷ ದಯಮಾಡ್ತಿದ್ದೆ ಬರೋಡೆ ಸರ್, ಪ್ಲೀಸ್ ಸರ್ ರಾಜಣ್ಣ ಪ್ಲೀಸ್ ಬರೋಡು ರಾಜಣ್ಣ ಅರೆ ಲೆಫ್ಟ್ ರಾಜಣ್ಣ ಪ್ಲೀಸ್ ದಯಮಾಡ್ತಿದ್ದೆ ಇಟಿ ಹೊರ ಬರೋ ಮೂಲ ಸನ್ಮಾನದ ಐಕಾರ್ಕಲೆ ನಾನು ಎತ್ತೀನಿ ರಾಜಣ್ಣ ಪ್ಲೀಸ್. ರಾಜೇಂದ್ರ ಕುಮಾರ್ ರಾಜಣ್ಣ ದಯಮಾಡ್ತಿದ್ದು ಬರೋಡು. ರಾಜನ್ ಅಲ್ತಾಫ್ ಮಾತಾ ಕಲಾಭಿಮಾನಿಲೆಗು ಮೂಲು ಮೂಜಿ ಜನ ಅತಿಥಿಲುಲ್ಲೇರು ಬಾರಿ ಮನಸ್ಸಿಗೆ ಮುಟ್ಟೊಪ್ಪು ನಂಚಿನ ಒಂಜಿ ದಿನೇಶನ ನನಗೆ ಪಂಡನು ನಾಸಿರ್ ಸರ್ ನನ್ನ ಒಂದೇ ಉದ್ದೇಶ ಇರುವುದು ರಾಜ್ಯೋತ್ಸವದ ಪೆರೇಡಲ್ಲಿ ನಮ್ಮ ಈ ಹುಲಿನಲಿಕೆಗೆ ಒಂದು ಅವಕಾಶ ಸಿಗಬೇಕಂತ ದೆಹಲಿಯಲ್ಲಿ ಆಗುವಂಥ ರಾಜ್ಯೋತ್ಸವ ಪೆರೇಡಲ್ಲಿ, ಯಾಕೆಂದರೆ ಅಲ್ಲಿ ಬೇರೆ ಬೇರೆ ದೇಶಗಳ ರಾಷ್ಟ್ರಪತಿಗಳು ಬರ್ತಾರೆ. ಆ ಸಂದರ್ಭದಲ್ಲಿ ನಮ್ಮ ಈ ಕಲೆಗೆ ಅವಕಾಶ ಸಿಕ್ಕಿದರೆ ಖಂಡಿತವೂ ಕೂಡ ನಮ್ಮ ಈ ಕಲೆ ವಿಶ್ವಕ್ಕೆ ಮುಟ್ತದೆ. ಅದಕ್ಕೆ ತಮ್ಮ ಸಹಕಾರ ಬೇಕು. ದಿನೇಶನ್ನ ಈ ಕಲೆಯನ್ನು ತಾವು ಉಸ್ತುವಾರಿ ಸಚಿವರಿದ್ದೀರಾ, ಈ ಕಲೆಗೆ ಸರ್ಕಾರದಿಂದ ಗುರುತಿಸುವಂಥ ಕೆಲಸ ಕಾರ್ಯ ಆಗಬೇಕು. ಪಿರಂಜಿ ವ್ಯಕ್ತಿ ನಮ್ಮೊಟ್ಟಿಗೆ ಪುನರ್ ರಾಜನ್ನೇ ರಾಜೇಂದ್ರ ಕುಮಾರ್ ಸರ್ಗೆ ಒಂದು ವಿಶೇಷವಾದ ನೆಂಚಿನ ಸನ್ಮಾನ ಉಂಟು. ಸನ್ಮಾನದಾಯಕಂದು ಬಂಡ ನವರಾತ್ರಿದ ಪಗ ಎಂಕುಲು ಆರಾಧನೆ ಮಲ್ಪುನು ನವದುರ್ಗೆಯರೇನು ನವೋದಯ ಪನ್ಪು ನಂಚಿನ ಸಹಕಾರಿ ಸಂಘನ ಮಲ್ತದ್ದು ಮಹಿಳೆಯರ ನಕ್ಲೆಗೆ ಆರ್ಥಿಕವಾದ ಬಲಿಷ್ಠ ಮಲ್ತಿದ್ದಿ ನಂಚಿನ ನಮ್ಮ ಜಿಲ್ಲೆಯ ಏಕೈಕ ವ್ಯಕ್ತಿಯರಲ್ಲಿ ತೆರ್ರಾಂಡ ಅವ್ರು ರಾಜೇಂದ್ರ ಕುಮಾರ್. ಸರಿ ಸುಮಾರು 10 ಲಕ್ಷ ಮಹಿಳೆಯರ ನಕ್ಲೆಗೆ ಸ್ವಾವಲಂಬಿ ಜೀವನ ಅಕ್ಲೆಗೆ ಆದಾಯ ಕೊರ್ಪುರಂಚಿನ ಕೆಲಸ ಕಾರ್ಯ ಮಲ್ದೇರಿ ಸೇರಿದಿನಂಚಿನ ಮಾತ ಕಲಾಭಿಮಾನಿಲು ಜೋರಾದ ತಾಟಿ ಒಟ್ಟು ದಕ್ಲೆಗೆ ಆಶೀರ್ವಾದ ಮಲ್ಪೋಡು ಸರ್. ಕೂರ್ಸುಡ್ಕೊಳ್ಳಿ ಸರ್.
ಸರ್ ಒಂದು ಸನ್ಮಾನ ಸಾರಥ ವರ್ಮನುತ್ತ 14 ಮೊಳಹಳ್ಳಿ ಶಿವರಾಯರು ಬೀದು ದಿನಂಚಿತ್ತಿನ ಸಹಕಾರಿ ಕ್ಷೇತ್ರದ ಬಿತ್ತು ಇನ್ನಿ ಶತಮಾನೋತ್ಸವ ಕರೆದು ಬಾರಿ ಎತ್ತರಗು ಮುಟ್ಟಿದ್ರು. ಶತಮಾನೋತ್ಸವದ ಸಂದರ್ಭಡು ಒಂದುವೇ ಡಾಕ್ಟರ್ ಎಂ ಎನ್ ರಾಜೇಂದ್ರ ಕುಮಾರ್ ಒಂಜೇ ವರ್ಷಡು 100 ಶಾಖೆಲೇನು ಸ್ಥಾಪನೆ ಮಲ್ತೊಂಜಿ ಚರಿತ್ರೆ ನಿರ್ಮಾಣ ಮಲ್ದೇರು ಸಹಕಾರ ಕ್ಷೇತ್ರದ ರತ್ನ ಪನ್ನೊಚ್ಚಿತ್ತಿನ ಬಿರ್ದಾಲಿ ಅರಿಗೆ ನಿಕಲ ತುಂಬೆ ಕಡೆ ಮಾನದಿಗೆ ಒಂಜಿ ಕೈ ತಾಟಿದೆ ಖಂಡಿತವಾದ ಬೋರ್ಡ್ ಯಾನೆ ಅನ್ನುವ ಅಂಚನೆ ಪಿಲಿ ನಲಿಕೆದ ಬಗೆಟ್ ಪಿಲಿ ಏಸದ ಬಗೆಟ್ ಭಾರತೀಯ ಅಂಚೆ ಇಲಾಖೆ ಒಂಜಿ ಪೋಸ್ಟ್ ಕಾರ್ಡನ್ನು ಬಿಡೊಂದುಂಡು ಅವೆಲ್ಲೈತೆ ಬಿಡುಗಡೆ ಮಲ್ಪನ ಒಂಜಿ ಪೊರ್ತು ಪ್ರದೀಪ್ ಭಂಡಾರಿ ಇನ್ಸ್ಪೆಕ್ಟರ್ ಪೋಸ್ಟ್ ಮ್ಯಾಂಗ್ಳೂರ್ ನಾರ್ತ್ ಡಿವಿಷನ್ ಇಂಡಿಯಾ ಪೋಸ್ಟ್ ಅಂಚನೆ ಸ್ಮಿತಾ ರಾಜ್ ಆ ಒಂಜಿ ಪೋಸ್ಟ್ ಕಾರ್ಡ್ದ ವಿನ್ಯಾಸ ಮಲ್ತಿನ ಚಿತ್ತಿನ ಕಲಾವಿದರು ಸ್ಮಿತಾ ರಾಜ್ ಅಂಚನೆ ಸಚಿನ್ ಶೆಟ್ ನಮ್ಮೊಟ್ಟಿಗೆ ಈ ವೇದಿಕೆ ಇಡೋಲ್ಲ. ಭಾರತೀಯ ಅಂಚೆ ಇಲಾಖೆ ಹೊಸತಂಜಿ ಅಂಚೆ ಚೀಟಿನ ಅಂಚೆ ಕಾರ್ಡನ್ನು ಬಿಡುಗಡೆ ಮಲ್ತೊಂದು ಪಿಲಿ ಏಸದ ಪೋಸ್ಟ್ ಕಾರ್ಡ್ ಅವೇನೆ ರಾಜ್ಯಸಭಾ ಸದಸ್ಯರನ್ನ ಚಿತ್ತಿನ ಡಾಕ್ಟರ್ ನಾಸಿರ್ ಹುಸೇನ್ ಮೇರೆ ಮಲ್ತೊಂದುಲ್ಲೇರು ವೇದಿಕೆ ಮನ ಚಿತ್ತಿನ ಮಾತ ಭಿನ್ನೇರ್ನ ಕಲ ಒಟ್ಟುಗು ಭಾರತೀಯ ಅಂಚೆ ಇಲಾಖೆ ಪಿಲಿ ನಲಿಕೆದ ಒಂಜಿ ಅಂಚೆ ಚೀಟಿನ ಬಿಡುಗಡೆ ಮಲ್ತೊಂದುಂಡು ಆಯ್ತಾ ಬಿಡುಗಡೆ ಇತ್ತ ನಡ್ತೊಂದುಂಡು ಪ್ರದೀಪ್ ಭಂಡಾರಿ ಇನ್ಸ್ಪೆಕ್ಟರ್ ಪೋಸ್ಟ್ ಮ್ಯಾಂಗ್ಳೂರು ನಾರ್ತ್ ಡಿವಿಷನ್ ಇಂಡಿಯಾ ಪೋಸ್ಟ್ ಅಂಚನೆ ಆ ಒಂಜಿ ವಿನ್ಯಾಸ ಮಲ್ತಿನ ಚಿತ್ತಿನ ಸ್ಮಿತಾ ರಾಜ್ ಅಂಚನೆ ಸಚಿನ್ ಶೆಟ್ ನಮ್ಮೊಟ್ಟುಗುಲ್ಲೆ ಒಂಜಿ ಪೆರ್ಮೆ ನಮ್ಮ ಪಿಲಿ ನಲಿಕೆ ಭಾರತೀಯ ಅಂಚೆ ಇಲಾಖೆದ ಕಾರ್ಡ್ಗೆ ಸೇರಿದರೆ ರಾಷ್ಟ್ರ ಮಟ್ಟದ ಒಂಜಿ ಮನ್ನಣೆ. ಆ ಕಲೆಗೆ ಮಾತಾಡಲ್ಲ ವಿಶೇಷವಾದ ಸೊಲ್ಮೆನ್ ಬಂದದಲ್ಲ. ಎಲ್ಲರಿಗೂ ನಮಸ್ಕಾರ. ಮಿತಿನ್ ರಾಯ್ ಅವರಿಗೆ ಅಭಿನಂದನೆಗಳು. ಪಿಲಿ ನಲಿಕೆ ಈ ಒಂದು ಫೋರಮ್ ಕ್ರಿಯೇಟ್ ಮಾಡಿ ಈ ಭಾಗದ ಫೋಕ್ ಕಲ್ಚರ್, ಫೋಕ್ ಟ್ರೆಡಿಷನ್ ಮತ್ತು ಈ ಲೋಕಲ್ ಕಲ್ಚರನ್ನು ಬರೀ ರಾಷ್ಟ್ರ ಮಟ್ಟದಲ್ಲ ಅಂತಾರಾಷ್ಟ್ರ ಮಟ್ಟಗಳಿಗೆ ತಗೊಂಡೋಗೋಕ್ಕೆ ಪ್ರಯತ್ನ ಪಟ್ಟಿದ್ದಾರೆ. ಮತ್ತು ಈ ಒಂದು ಉತ್ಸವದಿಂದ ಇಲ್ಲಿ ಇರುವ ಲೋಕಲ್ ಟ್ಯಾಲೆಂಟಿಗೆ ಕೂಡ ಒಂದು ಅವಕಾಶ ಸಿಕ್ಕಿದೆ. ಬರೀ ಮಂಗಳೂರು ಉಡುಪಿ ಏರಿಯಾದಲ್ಲೆಲ್ಲ ಇಡೀ ಜಗತ್ತಿಗೆ ಅವರು ಒಂದು ಟ್ಯಾಲೆಂಟ್ ತೋರ್ಸೋಕ್ಕೆ ಒಂದು ಅವಕಾಶ ಅವರು ಕೊಟ್ಟಿದ್ದಾರೆ. ಅದಕ್ಕೆ ಒಂದು ಪ್ಲ್ಯಾಟ್ಫಾರ್ಮ್ ಕೊಟ್ಟಿದ್ದಾರೆ. ಅದಕ್ಕೆ ಅವರಿಗೆ ಅಭಿನಂದನೆಗಳು. ಬರೀ ಇಲ್ಲಿ ಅಲ್ಲ, ನಾನು ಬಳ್ಳಾರಿಯಿಂದ ಬರ್ತೀನಿ, ನಮ್ಮ ಏರಿಯಾದಲ್ಲಿ ಕೂಡ ಮೊಹರಂ ಟೈಮಲ್ಲಿ ಈ ಟೈಗರ್ ಡ್ಯಾನ್ಸು ಪಿಲಿ ನಲಿಕೆ ಅಲ್ಲಿ ಕೂಡ ನಡೀತಾ ಇರುತ್ತೆ. ಬಟ್ ಈ ಮಟ್ಟಿಗೆ ಇವ್ರು ತೊಗೊಂಡೋಗಿ ಪ್ರಯತ್ನ ಬಿಟ್ಟು ಕಷ್ಟ ಬಿದ್ದು ತಮ್ಮೆಲ್ಲರನ್ನು ಮೊಬಿಲೈಸ್ ಮಾಡಿ ತಮ್ಮ ಸಹಕಾರದಿಂದ ಈ ಒಂದು ಪ್ಲ್ಯಾಟ್ಫಾರ್ಮ್ ಕ್ರಿಯೇಟ್ ಮಾಡಿ ಈ ಲೋಕಲ್ ಕಲ್ಚರ್ಸನ್ನು ರಾಷ್ಟ್ರ ಮಟ್ಟಿಗೆಲ್ಲ ಡೆಮಾನ್ಸ್ಟ್ರೇಟ್ ಮಾಡಿದ್ದಾರೆ. ಅದಕ್ಕೆ ಮತ್ತೊಂದು ಸಲ ನಾನು ಅವ್ರಿಗೆ ಅಭಿನಂದನೆ ಹೇಳಿ, ಇವ್ರು ಏನು ಕೆಲಸ ಮಾಡ್ತಾ ಇದ್ದಾರೆ ಅದರಲ್ಲಿ ನಾನಾಗಲಿ, ನಮ್ಮ ಸೀನಿಯರ್ ಲೀಡರ್ ಆದವರು ದಿನೇಶ್ ಗುಂಡೂರಾವ್ ಸಾಹೇಬ್ರಾಗಲಿ, ನಾವೆಲ್ಲ ಸೇರಿ ಇವರಿಗೆ ಸಪೋರ್ಟ್ ಮಾಡೋದು, ಆಶೀರ್ವಾದ ಕೊಡೋದು, ಮತ್ತು ಅದ್ರ ಜೊತೆಯಲ್ಲಿ ಇವ್ರು ಏನು ಪ್ರಯತ್ನ ಪಡ್ತಾ ಇದ್ದಾರೆ ಅದಕ್ಕೆ ಬೇರೆ ಬೇರೆ ಲೆವೆಲಿಗೆ ತೊಗೊಂಡೋಗೋಕ್ಕೆ ಪ್ರಯತ್ನ ಪಡ್ತೀವಿ ಅಂತ ಹೇಳಿ ಮತ್ತೊಂದು ಸಲ ಅವರಿಗೆ ಅಭಿನಂದನೆ ಹೇಳಿ ನಾನು ಮಾತನ್ನು ಮುಗಿಸ್ತೇನೆ. ಧನ್ಯವಾದಗಳು. ಈ ಒಂದು ಅತ್ಯಂತ ಅದ್ಭುತವಾದಂಥ ಸಮಾರಂಭಕ್ಕೆ ನನಗೆ ಆಹ್ವಾನವನ್ನು ನೀಡಿ ತಮ್ಮ ಜೊತೆಯಲ್ಲಿ ಪಾಲ್ಗೊಳ್ತಕ್ಕಂಥ ಅವಕಾಶ ಮಾಡಿಕೊಟ್ಟಿರ್ತಕ್ಕಂಥ ನಮ್ಮ ಮಿಥುನ್ ಅವರಿಗೆ ನಾನು ವಿಶೇಷವಾದಂಥ ಧನ್ಯವಾದಗಳನ್ನು ಸಲ್ಲಿಸ್ತಾ ಇದ್ದೇನೆ. ಕಳೆದ ಹಲವಾರು ವರ್ಷಗಳಿಂದ ಈ ಕಾರ್ಯಕ್ರಮಕ್ಕೆ ಬರಬೇಕು ಅಂತ ಹೇಳ್ತಾ ಇದ್ದರು. ಆಮೇಲೆ ಇದೇ ಜಿಲ್ಲೆಯ ಉಸ್ತುವಾರಿ ಸಚಿವರಾದ ಮೇಲೂ ಕೂಡ ನನಗೆ
ಸರ್ ತಾವಿಲ್ಲಿ ಈ ಉಸ್ತುವಾರಿ ಸಚಿವರಾಗಿದ್ದೀರಾ, ನೀವು ಈ ಕಾರ್ಯಕ್ರಮ ನೀವು ನೋಡಿಲ್ಲ ಅಂತೇಳಿ ಕಳೆದ 2 ವರ್ಷದಿಂದ ನನಗೆ ಭಾಳ ಬೇಜಾರು ಮಾಡ್ಕೊಂಡಿದ್ರು. ಈ ವರ್ಷ ಬರಲೇಬೇಕು ಅಂತ ಬಹಳ ಒತ್ತಾಯ. ನಾನು ನೋಡಬೇಕು ಅಂತ ಆಸೆ ಇತ್ತು, ಅದು ಇಷ್ಟೊಂದು ಚೆನ್ನಾಗಾಗುತ್ತೆ ಅಂತ ನಾನು ಅಂದ್ಕೊಂಡಿರಲಿಲ್ಲ. ಬಹುಶಃ ಇದನ್ನು ನೋಡಿದ ಮೇಲೆ ಪ್ರತಿ ವರ್ಷ ಬರಬೇಕು ಅಂತ ಅನಿಸ್ತಾ ಇದೆ. ಅಷ್ಟು ಚೆನ್ನಾಗಿ ಇವತ್ತು ನಮ್ಮ ಮಿಥುನ್ ಅವರು ಮತ್ತು ಅವರೆಲ್ಲ ಸ್ನೇಹಿತರು ಮಾಡ್ತಾ ಇದ್ದಾರೆ. ಮತ್ತು ಎಲ್ಲ ಒಳ್ಳೊಳ್ಳೆ ಸೆಲೆಬ್ರಿಟೀಸು ಕೂಡ ಬರ್ತಾ ಇರೋದ್ರಿಂದ ಈ ಒಂದು ಏನು ಈ ಒಂದು ಭಾಗದ ಒಂದು ಅತ್ಯಂತ ಸಾಂಸ್ಕೃತಿಕ ಹಿನ್ನೆಲೆ ಇರತಕ್ಕಂಥ ಒಂದು ಕಲೆ ಅಂತಲೂ ಹೇಳ್ಬೋದು, ಕ್ರೀಡೆ ಅಂತಲೂ ಹೇಳ್ಬೋದು. ಎರಡೂ ಇದರಲ್ಲಿ ಸೇರಿಕೊಂಡಿರ್ತಕ್ಕಂಥದ್ದು. ಪಿಲಿನಲಿಕೆ ನಿಜವಾಗಲೂ ಭಾಳ ಆಕರ್ಷಣೀಯ. ದಕ್ಷಿಣ ಕನ್ನಡ ಈ ಕರಾವಳಿಯ ಒಂದು ಸಾಂಸ್ಕೃತಿಕ ಸೊಬಗಿಗೆ ಒಂದು ದೊಡ್ಡ ಒಂದು ನಮ್ಮ ನಾಡಿಗೆ ಇದು ಒಂದು ಪ್ರತಿಷ್ಠೆ ವಿಚಾರ ಅಂತ ಹೇಳಿದ್ರೆ ತಪ್ಪಾಗಲಾರ್ದು. ಆದ್ದರಿಂದ ಈಗಾಗಲೇ ಮಿಥುನ್ ಅವರು ಹೇಳಿದ್ದಾರೆ, ಇದಕ್ಕೆ ಇನ್ನೂ ದೊಡ್ಡ ಮಟ್ಟದಲ್ಲಿ ತೊಗೊಂಡು ಹೋಗಬೇಕು, ಇನ್ನೂ ಇದನ್ನು ಬೆಳೆಸಬೇಕು ಅಂತ ನನ್ನ ಆಸೆ ಇದೆ ಅಂತ. ಖಂಡಿತವಾಗಿಯೂ ನಮ್ಮ ಕಡೆಯಿಂದ ಏನೇನು ಸಾಧ್ಯ ಇದೆ ಅದೆಲ್ಲವನ್ನು ಕೂಡ ಮಾಡ್ತಕ್ಕಂಥದ್ದಕ್ಕೆ ನನ್ನ ಸರ್ವ ಸಹಕಾರ ಬೆಂಬಲ ಇರುತ್ತೆ ಅಂತ ಕೂಡ ಈ ಸಂದರ್ಭದಲ್ಲಿ ಹೇಳಿ, ಇವತ್ತು ಈ ಕಾರ್ಯಕ್ರಮ ಚೆನ್ನಾಗಿ ಆಯೋಜನೆ ಆಗಿದೆ. ನನ್ನ ವಿಶೇಷವಾದಂಥ ಅಭಿನಂದನೆ ಸಲ್ಲಿಸಿ ನನ್ನ ಮಾತನ್ನು ಮುಗಿಸ್ತೇನೆ. ಜೈ ಹಿಂದ್, ಜೈ ಕರ್ನಾಟಕ. ವೇದಿಕೆಯಲ್ಲಿರುವಂಥ ನಮ್ಮ ಜಿಲ್ಲಾ ಉಸ್ತುವಾರಿ ಸಚಿವರಾದಂಥ ಸನ್ಮಾನ್ಯ ಗುಂಡೂರಾವ್, ಅದೇ ರೀತಿ ರಾಜ್ಯಸಭಾ ಸದಸ್ಯರೇ, ಕಲಾವಿದರಂಥ ಸುನಿಲ್ ಶೆಟ್ಟಿಯವರೇ, ಎಲ್ಲಕ್ಕಿಂತ ಮೊದಲು ಇದನ್ನು 10 ವರ್ಷದ ಈ ಪಿಲಿನಲಿಕೆಯನ್ನು ನಡೆಸಿಕೊಂಡು ಬಂದಿರುವಂಥ ನನ್ನ ಸಹೋದರನಂಥ ಮಿಥುನ್ ರೈ ಅವರೇ, ಹಾಗೆ ಇಲ್ಲಿ ಇರುವಂಥ ಎಲ್ಲ ಈ ಕಲಾಭಿಮಾನಿಗಳೇ, ಈ ಮಿಥುನ್ ರೈ ಅವರು ಈ ಕಲೆ ಉಳಿಸ್ಬೇಕಾಗಿ ಇದನ್ನು ಮಾಡ್ತಾರೆ ಹೊರತು ವೈಯಕ್ತಿಕವಾಗಿ ಅವರಿಗೆ ಇದರಿಂದ ಯಾವುದೇ ಲಾಭ ಇಲ್ಲ ಅಂತ ಹೇಳಲಿಕ್ಕೆ ನಾನು ಬಯಸ್ತಾ ಇದ್ದೇನೆ. ಅವರಿಗೆ ಲಾಭ ಇದ್ದರೆ ಅವರು ಬೇರೆ ಕಡೆ ಮಾಡ್ತಿದ್ರು, ಅವರ ವಿಧಾನಸಭಾ ಕ್ಷೇತ್ರದಲ್ಲಿ ಇದನ್ನು ನೆರವೇರಿಸ್ತಿದ್ರು. ಆದರೂ ಮಂಗಳೂರಿನ ಜನತೆಗೆ ಇದನ್ನು ನೀಡಿದ್ದಾರೆ. ಅವರನ್ನು ನಾನು ವೈಯಕ್ತಿಕವಾಗಿ ಯಾವಾಗಲೂ ನೆನೆಸಿಕೊಳ್ತೇನೆ. 12ನೇ ವರ್ಷದ ಈ ಪಿಲಿನಲಿಕೆ ಸಂದರ್ಭದಲ್ಲಿ ಅವರು ವಿಧಾನಸಭೆ ಪ್ರವೇಶಿಸಬೇಕು, ನನ್ನ ಸಂಪೂರ್ಣ ಸಹಕಾರ ಕೊಡ್ತೇನೆ ಅಂತ ಹೇಳಿಕೊಂಡು ತಮಗೆಲ್ಲರಿಗೂ ವಂದಿಸಿ ನನ್ನ ಮಾತನ್ನು ಮುಗಿಸ್ತೇನೆ. ಜೈ ಹಿಂದ್, ಜೈ ಸಹಕಾರ. Anna will be here. Rajan, how are you? Solve कर लो, you solve. ಹಲೋ
ನಮ್ಮೊಟ್ಟಿಗೂ ಗುರುಕಿರಣ್ ರುಲ್ಲೇರು. ಹಲೋ, ಒಂದು ನಿಮಿಷ. ಸುನಿಲ್, ರೂಪೇಶ್ ಎಂಕಲ್ನ ಊರ್ದ ಎಂಗಲ ಊರ್ದ ಹೀರೋ, ಇಡೀ ಭಾರತದ ಹೀರೋ ಆವೋಡು. ಪೊರ್ಲುದೊಂದು ಚಲನಚಿತ್ರ ಡೈರೆಕ್ಷನ್ ಮಲ್ತಿದ್ದೇರಿ, ಜೈ ಪನ್ಪುನಂಚಿನ ಚಲನಚಿತ್ರ. ಈ ಚಲನಚಿತ್ರಗೆ ಎಂಗಲ ದೇವೇರ್ನ ಮಲ್ಲ ಕೊಡುಗೆ ಉಂಡು. ತುಳು ಸಿನಿಮಾಡು ಎನ್ನ ಅಭಿನಯ ಮಲ್ಪೋಡು ಎನ್ನ ತುಳುನಾಡಿಗೆ ಕೊಡುಗೆ ಕೊರಡು ಒಂದು ಸುನಿಲಣ್ಣನ ಮಲ್ಲ ಆಸೆ ಇತ್ತಂಡು. ಆ ಆಸೆಯನ್ನು ಜೈ ಚಿತ್ರದ ಮುಖಾಂತರ ಈಡೇರಿಸಿನಂಚಿನ ಕೆಲಸ ಕಾರ್ಯ ಅಂಡು. ಜೈ ಚಿತ್ರದ ಒಂದು ಟೀಸರನ್ನು ವಿಶೇಷವಾದ ಪಿಳಿನಲಿಕೆಗೆ ಇನ್ನು ಲಾಂಚ್ ಮಲ್ದೇರು. ನನ್ನ ರೂಪೇಶ್ಗೆ 2 ನಿಮಿಷ ನಾನು ಜಾಸ್ತಿ ಮಾತಿರೋಜಿ ಬೈದಿನ ಮಾತ ಅಣ್ಣನಕ್ಲೆಗೆ, ಅಕ್ಕನಕ್ಲೆಗೆ, ಅಮ್ಮನಕ್ಲೆಗೆ, ಆಂಟಿನಕ್ಲೆಗೆ, ಅಂಕಲ್ನಕ್ಲೆಗೆ, ಅಜ್ಜನಕ್ಲೆಗೆ, ದೊಡಪನಕ್ಲೆ, ಚಿಕ್ಕಮ್ಮನಕ್ಲೆ, ಮಲ್ಲಕ್ಲೆಗೆ, ಇಲ್ಲಕ್ಲೆಗೆ ಬರಿದೆಲ್ಲದಕ್ಲೆಗೆ ಮಾತಾಡಕ್ಲ. ವೆರಿ ಗುಡ್. ಥ್ಯಾಂಕ್ ಯು. ನಾನು ಜಾಸ್ತಿ ಮಾತಿರೋಜಿ ದಾಕ್ ಮಂಡ ಈತ್ ಮಲ್ಲ ವ್ಯಕ್ತಿನಕ್ಲೆ ಎದುರು ಪಾತ್ರ ನಂಚಿನ ಯೋಗ್ಯತೆ ಎಂಕಿಜ್ಜಿ ಅಣ್ಣ ರಡ್ಡೆ ವಿಷಯ ಪನ್ನೋಡು. ಕರಿ ವರ್ಷ ಈ ವೇದಿಕೆಗೆ ಬಂದಾಗ ನಾನು ಬಂದಿದ್ದೆ. ಮಿಥುನಣ್ಣನ ಸಹಕಾರ ಇತ್ತಂಡ ಎನ್ನ ಸಿನಿಮಾಡು ಒಂಜಿ ಸೂಪರ್ ಸ್ಟಾರ್ ಆಕ್ಟ್ ಮಲ್ಪೇರು ಅಣ್ಣ ಮಿಥುನಣ್ಣನ ಸಹಕಾರ ಒಡೆಮುಟ್ಟೆ ಇತ್ತು ಬಂಡ ಆರ್ ಆಕ್ಟ್ ಮಲ್ತೇರು. ಸಿನಿಮಾದ ರಿಲೀಸ್ ಡೇಟ್ ನಿಗದಿ ಆಂಡ್ ಆಯ್ತ ಪ್ರಮೋಷನ್ ದ ವಿಚಾರಂದಿ ಒಂದಿಲ್ಲ ಈ ವೇದಿಕೆ ಸೂಪರ್ ಸ್ಟಾರ್ ಬೈದರು. ದಟ್ ಇಸ್ ನಾನ್ ಅದರ್ ದಾನ್ ನಮ್ಮ ಪೆರ್ಮೆದ ತುಳುವೆ ಸುನಿಲ್ ಶೆಟ್ರು. ಐನಂದಾಗ ಪನ್ಪೇನು ಒಂದು ನಿಮಿಷ ನಿಖಿಲ್ ಕ್ಲಾಪ್ ಕೊರ್ರೆ. ನನಾದ ವಿಷಯ ಉಂಡು, ಒಂದು 2 ವಿಷಯ ಪನ್ಪೇನು. ಫಸ್ಟ್ಗೆ ಅದು ಸುನಿಲ್ ಅಣ್ಣ ಗಾನಿ ಏರಿಂದಲ ಗೊತ್ತುಜಿ. ಮಿಥುನಣ್ಣೆ ಮಾತ ಪಣ್ಣಿ ಬೊಕ್ಕ ಯಾನೊಂದು ಆ್ಯಕ್ಟರ್ ಅರೆ ಗೊತ್ತಾನ ಡೈರೆಕ್ಟರ್ ಎಂದು ಆರೆಗೆ ತಿಕ್ಕಿ ಬೊಕ್ಕ ಕತೆ ಒಂಚೂರು ತುಳುತ ಬಗ್ಗೆ ಉಂಡು ಒಂದು ಎಲ್ಲಿ ಆಸಕ್ತಿ ಬರ್ತಂದು ಅವಾಯಿ ಬೊಕ್ಕ ಆರು ಓಕೆ ಪಂಡೇದು ಸುಮಾರು ಟೈಮ್ ಇತ್ತು. ಯಾನು ಮಿಥುನಣ್ಣ 2 ದಿನ ಕಾಲ ಕಾಲ್ ಹಾಕೊಂತ ಅಣ್ಣ ಬರ್ಬರತ್ತೆ ಅವ್ರು ಪಂತೇರು ಬರ್ಬರತ್ತೆ ಅಂದು ಒಂದು ದಿನ ಪಂಡೇರು. ನಮ್ಮ ಅರೆಲ್ಲ ಎತ್ತವರ್ಪನ ಜವಾಬ್ದಾರಿ ಎನ್ನ ಅಂದು ಆ ವಾಯಿ ಬಕ್ಕ ಸುನಿಲಣ್ಣೆ ಬತ್ತೇರು. ಸುನಿಲಣ್ಣ ಬರ್ಪುನ ಒಂದು ವಿಷಯ ಅಣ್ಣ ಹೆಂಗೆ ಟೆನ್ಷನ್ ಇತ್ತೀನಿ ಈತ ಮಲ್ಲ ಸೂಪರ್ ಸ್ಟಾರ್ ಕೊರ್ಪುನ ಕಾಸೆ ಎಂಡ ಇಜ್ಜಿ ಎಂದು ಅಣ್ಣ ಆರು ದಾದ ಬಂಡಿರು ಬಂಡ ಯಾನಿ ಸಿನಿಮಾ ಮಲ್ತಂದು ಎನ್ನ ಅಪ್ಪ ಭಾಷೆಗೋಸ್ಕರ ಅಂದು ₹1 ದೆತನಂದ ಎನ್ನ ಸಿನಿಮಾಡು ಆ ಒಂದು ತುಳು ಸಿನಿಮಾ ಪನ್ಪುನಂಚಿನ ವಿಚಾರಡು ಸುನಿಲಣ್ಣ ಆಕ್ಟ್ ಮಲ್ದೇರು. ಹೆಂಗೆ ಗೊತ್ತು ಬಿಲಕ ಯಾನ ಸೂಪರ್ ಸ್ಟಾರ್ ಅಂದು ಫ್ಯಾನ್ ಆದಿತ್ತ ಬಟ್ ಅರ್ನ ಅಪ್ಪೆ ಭಾಷೆದ ಮೋಕೆ ಉಂಡತೆ ಆಯ್ಕೆ ಡಬ್ಬಲ್ ಫ್ಯಾನ್ ಆತ. ಐಕೋಸ್ಕರ ಈ ವೇದಿಕೆಡು ಇನ್ನು ಟೀಸರ್ ದಾದ ರಿಲೀಸ್ ಮಾಡ್ತಂದಿಲ್ಲ ಬೇತೆ ಓಲ್ಲ ನಾವು ಪಾಡುಜ ಅವು ಎಕ್ಸ್ಕ್ಲೂಸಿವ್ಲಿ ಇಂಚಿನ ಒಂದು ಅದ್ಭುತ ವೇದಿಕೆ ಪಿಲಿಂದ ಪನ್ಪುನಂಚಿನವು ಇಲ್ಲಿ ನಲ್ತೊಂದಿತ್ತೇರು, ದಸರಾಗ ನಲ್ತೊಂದಿತ್ತೇರು. ಇತ್ತ ವಿಶ್ವವಿಖ್ಯಾತಿ ಪಡೆದು ಸ್ಟೇಜ್ ಪರ್ಫಾರ್ಮ್ ಮಲ್ಪುನಂಚಿನ ಒಂದು ಆರ್ಟ್ ಆತನಾಡ ಆಯ್ಕೆ ಮಿಥುನಣ್ಣೆಲ್ಲ ಮಲ್ಲ ಕಾರಣ ಈ ವೇದಿಕೆಡು ನಮ್ಮ ಸೂಪರ್ ಸ್ಟಾರ್ನ ಟೀಸರ್ಗೆ ರೆಡಿ ಇತ್ತಾರೆ ನಾಡ ಮಾತಾಡಲು ಒಂದು ಜೋರಾದ ಚೇಂಜ್ ಮಾಡೋದು. ಓಕೆ 3, 2, 1. ಥ್ಯಾಂಕ್ ಯು ಸೋ ಮಚ್. Ready? He is not just a superstar. He is the living legend from Tulunad. And on the floor, are you think are you ready? ಕಾರ್ ಪತ್ತುನ ತುಳುನಾಡ್ದ ಸಂಸ್ಕೃತಿ ಕಾರ್ ವೈಪುನ ಹತ್ತು
ये मेरा गांव है, ये मेरे लोग हैं. खड़े रह के पिक्चर देखो. ಎಂಗೆಲ್ಲ ಪ್ರೀತಿದ ಗುರುವಣ್ಣೆ ಪ್ರತಿ ವರ್ಷ ಅಟೆಂಡೆನ್ಸ್ ಕೊರ್ಪೇರು ಗುರುವಣ್ಣಗೆ ಜೋರಾದ ತಾಟಿ ಬೊಟ್ಟದು ಗುರುವಣ್ಣಗೆಲ್ಲ ಎತ್ಕೊಂಡವರು ಬರೋದು ಗುರುವಣ್ಣ ಮಾತಾರೆಗ್ಲ ಸೊಲ್ಮೇಲು ಒಂಜಿ ಖುಷಿ ನಮ್ಮ ಸಂಸ್ಕೃತಿ ಏಪಲ ಉಪ್ಪುಜಿ ಪೋಂದುಂಡು ಪಣ್ಣಗ ವರ್ಷದ್ದು ವರ್ಷ ಜಾಸ್ತಿ ಜನ ಪಿಲಿ ನಲ್ಕೆಗೆ ಬರೋಂದುಲ್ಲೇರು ವರ್ಷಕ್ಕೆ ವರ್ಷ ಪಿಲಿ ನಲ್ಕೆ ನನ್ಲ ಪೊರ್ಲ ಒಂದುಂಡು ಒಂದು ಆ್ಯಕ್ಚುಲಿ ಒಂದಕ್ಕೆ ಕಾರಣ ನಮ್ಮ ಊರ್ದ ಜನ ಫಸ್ಟ್ ನಿಕ್ಲೆಗೆ ಸೊಲ್ಮೇಲು ಬೊಕ ಇನಿ ನಮ್ಮೊಟ್ಟಿಗೆ ಸುನೀಲ್ ಅಣ್ಣೆ ಉಲ್ಲೇರು ಸುನೀಲ್ ಅಣ್ಣ ಮನ್ಸು ಬಂಡ ಯಾನ್ ಆ್ಯಕ್ಚುಲಿ ಇಂಡಸ್ಟ್ರಿಗೆ ಬರ್ರೆ ಕಾರಣ ಸುನೀಲ್ ಅಣ್ಣೆ ಎಂಡ ಮ್ಯೂಸಿಕ್ ಮಲ್ಪುನ್ ಸುರುಕು ಮಂಡಿನಿ ಸುನೀಲ್ ಅಣ್ಣೆ ಯಾವ ಏಪಲ ಮರಪರ ಆಪುಜಿ ಸೊ ಸುನೀಲ್ ಅಣ್ಣೆ ಉಲ್ಲೇರು ಇಂಚಿರ್ದೆ ನಮ್ಮ ರೂಪೇಶ್ ಶೆಟ್ರ್ ಐ ಥಿಂಕ್ ಒನ್ ಆಫ್ ದ ಮೋಸ್ಟ್ ಪ್ರಾಮಿಸಿಂಗ್ ಯಂಗ್ಸ್ಟರ್ಸ್ ಅಂಡ್ ಒಂದು ಭಾರಿ ಪೊರ್ಲು ಬೈದಂಡು ವಿಶಿಂಗ್ ದ ಟೀಮ್ ಆಲ್ ದ ಬೆಸ್ಟ್ ಡೂ ವೆಲ್ ಥ್ಯಾಂಕ್ ಯು ಆ್ಯಂಡ್ ಮಿಥುನ್ ಕೀಪ್ ದಿಸ್ ಗೋಯಿಂಗ್ ಪಿಲಿ ನಲಿಕೆನ್ ಯಾನ್ ಆ್ಯಕ್ಚುಲಿ ಈ ಸತ್ ಲಾಸ್ಟ್ ಟೈಮ್ ಹಿಂಗೆ ಕಂಬಳೋಡ್ಲ ಮುಲ್ತ ವಿನ್ನಿಂಗ್ ಪಿಲಿ ನಲಿಕೆನ್ ಕೊನ್ಬೋದು ಗೊಬ್ಬುದ ಅಂಚನೆ ಈ ವರ್ಷ ಹಂಪಿ ಉತ್ಸವಡು ಎನ್ನ ಪ್ರೋಗ್ರಾಮಗ್ ಪಿಲಿ ನಲಿಕೆ ಕೊನ್ಬೋದು ಅಲ್ಪಲ ಸ್ಟೇಜ್ ಪಾಡ್ದಿತ್ತ ಐ ಥಿಂಕ್ ಅಮೇಝಿಂಗ್ ರೆಸ್ಪಾನ್ಸ್ ಪಿಲಿ ನಲಿಕೆ ನನ್ನ ಮೂಲ ಮಾತಾತ್ರ ಐ ಥಿಂಕ್ ನಾನು ಬರ್ಪಿ ವರ್ಷ ಆಂಡ ಬೆಂಗಳೂರ್ಲ ಒಂಜಿ ಆರ್ಗನೈಸ್ ಮಲ್ಪೊಂದು ಒಂದು ಆಸೆ ಉಂಡು ಐ ಥಿಂಕ್ ನೆರವೇರಿಂಡವು ಸೊ ಆಲ್ ದಿ ಬೆಸ್ಟ್ ಕೀಪ್ ಇಟ್ ಗೋಯಿಂಗ್ ಎಂಗೆಲ್ಲ ಬೊಂಬ ಹಿಡ್ದು ಪಿಳಿನಲಿಕೆಗೆ ವಿಶೇಷವಾಯಿನಂಚಿನ ಒಂಜಿ ಮಲ್ಲ ಮಟ್ಟದ ಸಾಕಾರ ಕೊರ್ತಿನಾರು ಎನ್ನ ಫಲ ರಾಜೇಶ್ ಅನ್ನೆ ಆರ್ಬೈದೇರು ಅವರಿಗೆ ವಿಶೇಷವಾಯಿನಂಚಿನ ಸ್ವಾಗತ ಮಲ್ತೊಂದು ಇತ್ತ ತೀರ್ಪುಗೆ ನಂಚಿತ್ತಿನ ಪೊರ್ತು ಪಿಲಿತ ಗುರುಕಾರ್ಲು ಬರಡು ಪೊರ್ತು ಸುಮಾರು ಮೀರ್ದಾತನ ಚಂದ್ರ ಆಯ್ನಾತು ಬೇಗ ನಡಪಾವಡು ನಮ್ಮ ನಮ್ಮೊಟ್ಟಿಗೂ ಎದ್ದಣ್ಣಲೇರು ಬರ್ಕೆದ ಪಿಲಿ ಬರೀ ಪುಗಾರ್ತೆ ಬಡೆ ನಂಜಿ ಕೋಟ ಯಜ್ಞೇಶ್ವರ್ ಬರ್ಕೆ ಜದ್ದಿದ ವೇದಿಕೆ ಬರಡು ಪಿಲಿತ ಕೋಟನು ಸುಮಾರು ಕಾಲದಿಂದ ನಡಬೋದು ಪುನಃ ಬರ್ಕೆದ ಪಿಲಿ ಎದ್ದಣ್ಣ ನಿಗಲ ಮಾತೆರ ಪರವಾದ ಬೋಕೆ ದೊಡ್ಡ ಹಿಡಿದುಕೊಳ್ಳೋದಿಲ್ಲ ಒಂಜಿ ಶಾಲ್ ಎದಣ್ಣ ನಡುಕೋಲೆ ரெண்டு பாத்தரா எதண்ணே ಹುಷಾರು ಮೌನಡೆ ಎಡ್ಡೆ ಪುತ್ ಬೇಕೊಂದಲ್ಲೇರು ತೀರ್ಪುಗೇನುವ ಬೇಜಾವರ ಇರುತ್ತೆ ಶುರು ಮಾಡ್ತಂದು ನವೀನರೇ
ಮಸ್ತ್ ಜನಕ್ಕೆ ಮದತ್ ಪೋಣ ಅಂದ ಅಕ್ಲು ಗೊಬ್ಬು ದಿನ ಪುರ ಓ ಅಕ್ಲು ಗೊಬ್ಬು ದಿನ ಪುರ ಮದತ್ ಪೋಣ ಅಂದೆ ದೇಪನ 10 ಜನ ಬಿನ್ನೇರ ಅಂಡ ಎಂಕಲ ಮನಸ್ಸು ಮದತ್ పోతు నీకు ఏతు నలుతుదారు అవి ముల్ప పూర నోటు మత్తీతే ఎంకలు ಆತ ಬಿನ್ನೇರು ಬತ್ತಂಡಲ್ಲ ಅಯ್ಕಲ್ಲ ನಡುಟ್ಟು ಕೆಲವರಿಗೆ ಪೆನ್ನು ತಾಗ ಒಂದು ಕೆಲವರಿಗೆ ರಟ್ಟು ತಾಗ ಒಂದು ಈಗ ಜಡ್ಜ್ಮೆಂಟ್ ಮಾಡ್ತದ ಬಾರಿ ಶೋಕದ ನಲಿಕೆ ನಿಕಲ್ಲ ಟ್ಯಾಲೆಂಟ್ ಟೈಗರ್ಸ್ ತಕಲ್ಲ ವಿಶೇಷವಾದ ಧರಣಿ ಮಂಡಲ ಎಂಟ್ರಿ ಭಾರಿ ಸೂಪರ್ ಆತನು ನಿಕಲ್ಲ ಎಂಟ್ರಿ ಉಂಡತೆ ಭಾರಿ ಸೂಪರ್ ಬೊಕ್ಕ ಧರಣಿ ಮಂಡಲ ಅದ್ಭುತವಾದತ್ತನು ವಿಶೇಷವಾದ ಪಂಪ ನಿಕಲ್ ಪಿರಮಿಡ್ ಅಲ್ಪ ಮೇಲ್ತಿನ ಪಿರಮಿಡ್ ಅವು ಮಾತ ಜನಕ್ಕಲ್ಲ ಒಂಜಿ ಮಲ್ಲ ಒಂಜಿ ಕ್ಲಿಕ್ ಆತ ಮಾತಾಡಿಗಲ ವಿಶೇಷ ನನ್ನೊಂದು ಬ್ಲ್ಯಾಕ್ ಟೈಗರ್ ದಾದ ಮಗ ಈರು ಪನೋಡೀರು ಉಡುಪಿದು ಬರ್ತದೆ ಮೂಲ ಬರ್ತದೆ ಈತ ಮಲ್ಲ ಜನ ರತ್ತ ಅಂದು ಗುಚ್ಚಿ ಒಂಜಿ ಉಡುಪಿದ ಬಾರಿ ಮಲ್ಲ ಟೀಮ್ ದೊಡ್ಡ ಗೊಬ್ಬುನಾರು ಯಾನ್ ಯಾಪಲ್ಲ ಉಡುಪಿದ ನವೀನರ ಉಡುಪಿದ ಪಿನ್ನಲ್ಕಿದ ಜಡ್ಜ್ಮೆಂಟ್ ಪೋನಾಗ ಎಂಕಾರು ಯಾಪಲ್ಲ ತಿಕ್ಕುವೇರು ಅದಕ್ಕೆ ಯಾಪಲ್ಲ ಆಶೀರ್ವಾದ ಎನ್ನ ಖಂಡಿತ ಉಂಡು ಮರಕಾರು ಪಾಡ್ದು ನಲಿಪುರ್ದು ಅದಕ್ಕೆ ಮಲಕ ಪಾಡು ನೆಟ್ಟು ಮೇರುವರಿ ಯಾರನ್ನ ಪುದರ್ ಮದದ ಬಿಡಿಯಾನು ಯಜ್ಞೇಶ್ ಜಿತೇಶ್ ಇಜೆ ದಾದ ಉಂಡು ಅಚ್ಚು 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 ಮಾತಾಡಗ್ಲ ಏಕಲು ಕಿನ್ನಿ ಪಿಲಿಕಾವಡು ತಾಸೆ ದೋಲು ಬಕ್ಕ ತಾಸೆ ದೋಲ್ ದಾಗ್ಲೆ ನಿಗ್ಲೆಲ್ಲ ಕಂಗ್ರಾಟ್ಸ್ ಮಗ ಮಾತಾಡಗ್ಲ ರಂಗ್ ಅಂತೂ ಸೂಪರ್ ಆಗ್ತದೆ ಮಾತಾಡಗ್ಲ ಮುಡಿಲ ಬಾರಿ ಸೋಗುಡು ಪಾಸ ಮುಡಿ ಹಾಕಿದಿನಾರೆ ಸೂಪರ್ ಆಗ್ತದೆ ಮಗ ಅವೇ ಮಾತಾಡಗ್ಲ ಸೊಲ್ಮೇಲು ಮಿಥುನ್ ರೇಕುಲ್ ಪಿಲ್ಲಿನಲಿಕೆದ ವೇದಿಕೆಗೆ ಬೈದಾರು ಆ ಅಪ್ಪೆ ಮಂಗಳಾಂಬೆನ ಆಶೀರ್ವಾದ ನಿಕಲ್ ನಮಗೆ ತುಪ್ಪಡು ನನಾತು ವರ್ಷ ಈ ಸೇವೆನ್ ಮಲ್ಪುನಂಚಿನ ಯೋಗ ಭಾಗ್ಯನ್ ದೇವೇರ್ನಿಗ್ಲೆ ಕೊರಡು ಪ್ರತಿಯೊಂಜಿಲ ಎಡ್ಡೆ ಹತ್ತಣು ಸಂಯೋಜನೆ ನಲಿಕೆ ಪೌಲ ಕುಣಿತ ಬರ್ಪಿ ವರ್ಷಕ್ಕೆ ಪೇಂಟ್ ಒಂಚೂರು ಎಡ್ಡೆ ಗಟ್ಟಿಡೆ ಪಾಡ್ಲಿ ಈ ವೇದಿಕೆಗೆ ಬಂದಾಗ ಸುನಿಲನಂಚಿನ ಕೊಲು ಮಲ್ಲನ ತಾರ್ಯರು ಬಂದಾಗ ನಮ್ಮ ಮೈತ ಚರ್ಮದ ಗೆರವಲ್ಲಿ ಪೇಂಟೇ ಉಪ್ಪೋಡು ಬೆರಿಟುಂಡು ಫುಲ್ಲು ಚರ್ಮನೇ ಉಂಡು ನಿಗಲ್ಲ ಅಂಜಾದು ಪುನಗ ಬೇತ ಪೂರ ನಿಕಲ ಎಡ್ಡೆ ಹತ್ತಣು ದೇವರೆಡ್ಡೆ ಆಲ್ಪಾಡು ಸೊಲ್ಮೇಲು ವೆಂಕಟೇಶ್ ಭಟ್ರು ಟ್ಯಾಲೆಂಟ್ ಟೈಗರ್ ಮೆರವಣಿಗೆ ಭಾರಿ ಸೂಪರ್ ಇತ್ತಂಡು ಭಾರತ ಜೆಂಡ ಬಜಾವಣ ಲಟ್ಟೆದ ಬಿಲಿ ವೇದಿಕೆದ ಎಂಟ್ರಿ ಒಂದು ಭಾರಿ ಪೊರ್ಲದ ಒಂಜಿ ನಿಕಲ್ನ ಅಭಿನಯ ಧರಣಿ ಮಂಡಳು ವಿಭಿನ್ನ ರೀತಿಯಾದ ಅಭಿನಯ ಮಲ್ತಾರೆ ಅಪ್ಪೆ ಪಿಲಿ ಮರಿಪಿಲಿ ಭಾರಿ ಪೊರ್ಲುದ ಅಭಿನಯ ಪೌಲ ಗುಣಿತ ಒಂಜಿ ಪಿಲಿತ ಬ್ಲ್ಯಾಕ್ ಟೈಗರ್ದ ಪೌಲ ಗುಣಿತ ಭಾರಿ ಸೂಪರ್ ಇತ್ತಂಡು ಐದು ಪಕ್ಕ ರಡ್ಡು ಮೂಜಿ ನಾಲ್ ಐನು ಭಾರಿ ಪೌಲ ಮಲ್ತಾರೆ ಬ್ಲ್ಯಾಕ್ ಟೈಗರ್ನ ನಾಲ್ ಪಲ್ಟಿ ವರಾನೆ ಪಾಡ್ದಿನ ಭಾರಿ ಪುರ್ಲ ಆತಂಡು ಲಟ್ಟದ ಮಿತ್ತು ಪಾಡ್ದಿನ ಪಲ್ಟಿ ಸೂಪರ್ ಆತಂಡು ಅರ್ಥ ಮುಡಿ ಸೂಪರ್ ಆತಂಡು ಬ್ಲ್ಯಾಕ್ ಟೈಗರ್ ಲಟ್ಟದ ಮಿತ್ತು ಪಲ್ಟಿ ಪಾಡ್ದು ಕೂಡ ಅಂಚೆನೆ ಲ್ಯಾಂಡ್ ಆತಾರೆ ಕುಡೊಂಜಿ ಪಲ್ಟಿ ಪಾಡ್ದು ಸೂಪರ್ ಆತಂಡು ದಾಲ ಪಂಡ್ರಗಿಜ್ಜಿ ಮರ್ರ ಕಾರ್ಡು ಕೂಡ ಬ್ಲ್ಯಾಕ್ ಟೈಗರ್ ಪಲ್ಟಿ ಪಾಡ್ದು ಕೂಡ ಸರ್ತಮಾಯರು ಅವಲ ಸೂಪರ್ ಆತಂಡು ತಾಸೆ ಡೋಲು ಸೂಪರ್ ಕ್ಲಾರಿನೆಟ್ ಬರ ಸೂಪರ್ ಆತಂಡು ಲಟ್ಟೆಡು ಉಂತುದು ಮಡಿಕೆ ದರ್ಪಣ ಭಾರಿ ಸೂಪರ್ ಮಾತಲ ಒಂಜಿ ಟ್ಯಾಲೆಂಟ್ ಟೈಗರ್ ದಕಲ್ನ ಒಂಜಿ ಚಾತುರ್ಪುನು ಭಾರಿ ಪೊರ್ಲುಡು ತೋಜಾದರ ಪನ್ಪಿನೇಕ್ ಯಾನ್ ಸೊಲ್ಮೆಲು ಮಾತಾಡಕ್ಲ ಒಂಜೇ ಪಾತ್ರಡು ಸೊಲ್ಮೆಲ್ ಸಂದ ಹೌದಲ್ಲ ನೆಕ್ಸ್ಟ್ ನವೀನ್ ನೆಕ್ಸ್ಟ್ ಅಣ್ಣ ಬೇಗ ಲೇಟ್ ಅಂಡು ಮೊದಲ ಕೂಡ ನಿಕಲಿನ ಮಾತಿನೆಲ್ಲ ಮೋಕೆದು ಓಡಾಡಿ ಪಿಲಿನಕ್ಕೆ ಸ್ವಲ್ಪ ಹತ್ತಕ್ಕೆ ಎದುಕೊನೊಂದಿಲ್ಲ ಭಿನ್ನಾದಿಗಡಿ ವಿಶೇಷವಾದ ನಮ್ಮೊಟ್ಟಿಗೂ ಬರ್ತಾ ಮುರ್ತಾತೆರು ನಮ್ಮ ಪೆರ್ಮೆದ ತುಳುವೆ ಬಲವಾನ್ ದಡ್ಕನ್ ಮೊಹರ ಕೃಷ್ಣ ಬಾರ್ಡರ್ ಐತ ಒಟ್ಟಿಗೆ ಹೇರಾಪೇರಿದಂಚಿತ್ತಿನ ಅದ್ಭುತವನ್ನ ಸಿನಿಮಾలను ಕೊಡ್ತೀನಿ ಅಚ್ಚಿತ್ತಿನ ನಮ್ಮ ಪೆರ್ಮೆದ ಸುನಿಲ್ ಶೆಟ್ಟರನ್ನು ಮೊಕ್ಕೆ ಎದುಕೊನೊಂದು ಅಂಚನೆ 3 ಜನ ತೀರ್ಪುಗಾರರು ಮಿಥುನ್ ರೈಕುಲು ಕೆ ಬೇಜೋರ್ ಅಂಚನೆ ವೆಂಕಟೇಶ್ ಭಟ್ರನ್ನು ಎದುಕೊನೊಂದು ಅಂಚನೆ ನಮ್ಮ ಮಾತ ಬಿನ್ನರು ರೋಹನ್ ಕಾರ್ಪೊರೇಷನ್ ಗುರುಕರಂಚಂದನ ರೋಹನ್ ಮೊಂತೆರಗು ಅಂಚನೆ ಜಾಯದ್ ಜಮೀರ್ ಖಾನ್ ಮೊಕಲೆಲ್ಲ ಮೋಕೆ ಎದುಕೊನೊಂದು ಈತ ಕಲಕ ಜಪ್ಪರ್ ವಿಲ್ಲರೆ ಸೋಮೇಶ್ವರ ಟೈಗರ್ಸ್ ಆಯ್ತಾ ನೋಟು ವೇದಿಕೆ ಕ್ಲೀನ್ ಮಲ್ಪಡು ವೇದಿಕೆ ಕ್ಲೀನ್ ಔಟ್ ಸ್ಟೇಜ್ ಕ್ಲೀನ್ ಅಲ್ಬಾಣ ಎದುರುಡು ಕ್ಯಾಮರಾದ ಎದುರುಡು ಎಲ್ಲ ಉಂತರೆಜ್ಜಿ ಕ್ಯಾಮರಾದ ಎದುರುಡು ಉಂತರೆಜ್ಜಿ ಐತೆ ಸೋಮೇಶ್ವರ್ ತಂಡದ ನವೀನ್ ಒಂಜಿ ತೂಲೆ ರೆಡಿ ಆದಿತ್ತಣ್ಣ ಬೇಗ
ಧನುಷ್ ಅವ್ರ ಒಂಚೂರು ಎಲ್ಲ ಬರೋಡೆಂಚಿ ಆಡಿಯೋದೊಂಚೂರು ಪ್ರಾಬ್ಲಮ್ ಉಂಡು ಮೈಕ್. ಧನುಷ್ರ ಏನಲ್ಲ ಒಂದು ಜನ ಬರಡೆ ಡೇರ ಅಲ್ಪ ಕ್ಯಾಮರಾದ ಎದುರೆಲ್ಲ ಒಂಥರ ಜನ ಸೋಮೇಶ್ವರ ಟೈಗರ್ಸ್ ನಿಖುಲ್ ಬರೋಡು ಸೋಮೇಶ್ವರ ಟೈಗರ್ಸ್ ಬಲೆ ಸೋಮೇಶ್ವರ ಟೈಗರ್ಸ್ ಬರೋಣ.
ಟೈಮ್.
ಸೋಮೇಶ್ವರ ಫ್ರೆಂಡ್ಸ್ ಕ್ಲಬ್ ಕೂಟದ ಗುರ್ಕಾರ್ಲ ಬರಡು ಪಿಲ್ಕೊಲು ಹುಲ್ಲೋಡು ನಿಕಲೊಂಜಿ ಗಮನಗು ಪಿಲಿನಲಿಕೆ ಒರ್ಮನೆ ಎಸಲ್ಡ್ ಬಂಡ ಕರಿನ ವರ್ಷ ಏರ್ ಮತ ಫಸ್ಟ್ ಸೆಕೆಂಡ್ ಥರ್ಡ್ ಗೆಂದಿದರ ಅಕಲಿನ ಅಕೇರಿಗೆ ದೀಪ ಕರಿನ ವರ್ಷದ ಮೂಜನೆ ನಮ್ಗೆ ಗೆದ್ದಿದ್ದಿನ ಚಿತ್ರನ ಕೂಟ ಸೋಮೇಶ್ವರ ಫ್ರೆಂಡ್ಸ್ ಕ್ಲಬ್ ನನ್ನ ಪೋಯ ವರ್ಷದ ಸೆಕೆಂಡ್ ಬಕ್ಕ ಫಸ್ಟ್ ನನ್ನ ಬರೋಲ್ಲೇರು ಬಲೆ ಕೂಟದ ಗುರ್ಕಾರ್ಲು ಬಲೆ ತೀರ್ಪುಕೇನ್ವೆ ಸುಮಾರು ಸಂಗತಿ ಲಕ್ಕಲ್ ಬಂಡ್ರಿ ಅಲ್ಲರು ಬಹುಶಃ ವಾದ್ಯ ಸಮ್ಮೇಳ ಈತನೆಟ ಬೈಡ್ ನೇರ್ದು ಬಾರಿ ಹೆಚ್ಚ ಪದ್ಯಲೇನು ಪಂತಿರಿಂದ ಎನ್ನುವೇನು ಒಂಜಿ ಇರುವರ್ದಲ್ಲಿ ಹೆಚ್ಚ ಪದ್ಯ ಬರ್ದಿರೋದನ್ನ ಅಕ್ಲೆ ಕೊರ್ಲೆ ಫಸ್ಟ್ ಪಾತ್ರ ಓ ಸೋಮೇಶ್ವರದಕ್ಲೆ ಪಾತ್ರ ಗೊರ್ಲೆ ಸರಿ ಬಲೇಂಡ್ ಎದುರು ತೀರ್ಪುಗಾರನ ಗದ್ದೆ ಹಿಡಪುನಂಚಿನ ಇಂಗ್ಲ ಈ ಒಂಜಿ ಪಿಲಿನಲಿಕೆ ಕುಟ್ಟದ ಮುಖ್ಯಸ್ಥರನ್ನ ಮಿಥುನಣ್ಣ ಬಕ್ಕ ಮಾತ ತೀರ್ಪುಗಾರಲ್ಲ ಕರಿನ 42 ವರ್ಷದಿಂಚ ಅಪ್ಪೆ ಶಾರದನ ಸೇವೆ ಮನ್ಪ ಹೀಯಾಕಲ್ ಮಂತ್ ಕಟ್ಟೊಂಬತ್ತಿನ ಒಂಜಿ ಈ ಪಿಲಿ ನಲಿಕೆ ಪಿಲಿ ಕೂಟ ಎಂಕಲ್ನ ತಂಡ ಇತ್ತೆ ನಮ್ಮ ಜವಾನಿಯರು ಸೇರೊಂದ ಏನು ಬಾರಿ ಪೊರ್ಲುಡು ನಡಪವೊಂದಿಲ್ಲ ಅಪ್ಪೆ ಶಾರದನ ಅಲ್ಪ ಕೊಲ್ಯ ಶಾರದನ ಸೇವೆಲ್ಲ ಬಂದದಿಲ್ಲ ಅವತ್ತಂದೆ ಕರ್ನ 4 ವರ್ಷದಿಂಚ ಈ ಒಂಜಿ ಬಾರಿ ಭವ್ಯವಾಯಿನ ಪುಣ್ಯವಾಯಿನ ಮಹತ್ವನ ವೇದಿಕೆಡು ಈ ಕಲಾ ಸೇವೆನ ಕೊರ್ರೆ ಎಂಗ್ಲಿಗೆ ಅನುಮಂತ ಬರ್ತಾರೆ ಮಿಥುನಣ್ಣ ತಂಡ ನಿಖಿಲಿಗೆ ಎಂಗ್ಲ ಬಳಗದ ಎಂಗ್ಲ ತಂಡದ ಪರವಾದ ಪ್ರೀತಿದ ಸೋಲ್ಮೇಲಿನ ತಂಡ ಸಂದಾಯ ಬಂದದಲ್ಲಿ ಅಂಚೆನೆ ಇಂಡಿಯಾಸ್ ಗಾಟ್ ಟ್ಯಾಲೆಂಟ್ ಮನ್ಪನ ಆ ಒಂಜಿ ಸೋನಿ ಚಾನಲ್ನ ಆ ಮಲ್ಲ ವೇದಿಕೆ ಇಡ್ಲ ಎಂಗ್ಲಿಗೆ ಪ್ರದರ್ಶನ ಮನ್ಪರೆ ಅವಕಾಶ ತಿಕ್ಕದುಂಡು ಕಾರಣ ಇರುವ ದಿನೋಡು ತುಂಬು ಆ ಪ್ರದರ್ಶನ ಕೊರತು ಬೈದ ಆ ಮಲ್ಲ ವೇದಿಕೆ ಆ ಅವಕಾಶ ತಿಕ್ಕೊಡ್ದಂಡ ಅದಕ್ಕೆ ಕಾರಣ ಈ ಪುಣ್ಯವಾಯಿನ ಈ ಭವ್ಯವಾಯಿನ ವೇದಿಕೆ ಇನ್ನೇನು ಸೃಷ್ಟಿ ಮಂತ್ರಿನಂಚಿನ ಮಿಥುನನ್ನಾಗಿ ಎಂಗ್ಲ ತಂಡ ಬರೋದು ಪ್ರೀತಿದ ಸೋಲ್ಮೇನ ಸಂದಾಯ ಮಂತದಲ್ಲೇ ಸಲ್ಮೇಲು ತೀರ್ಪುಗೆ ಮಿಥುನ ಎಂಕೆಲ್ಲ ಪಿಲಿನಲಿಕೆದ ಉದ್ದೇಶನೇ ಒಂದುವೇ ನಮ್ಮ ಕಲಾವಿದರು ರಾಷ್ಟ್ರೀಯ ಮಟ್ಟದ ಪರಿಚಯ ಅದು ಅಕ್ಲೆಗೆ ಶಾಶ್ವತವಾಯಿನಂಚಿನ ಒಂಜಿ ವೇದಿಕೆ ನಿರ್ಮಾಣ ಅದು ಅಕ್ಲೇನು ಗುರುತಿಸವರಂಚಿನ ಕೆಲಸ ಕಾರ್ಯ ಅವಡು ಸೋಮೇಶ್ವರ ಪನ್ಪುರಂಚಿನ ಒಂಜಿ ಗ್ರಾಮದ ಒಂಜಿ ಪಿಲಿತ ತಂಡ ಇನ್ನು ಇಂಡಿಯಾಸ್ ಗಾಟ್ ಟ್ಯಾಲೆಂಟ್ಗೆ ಆಯ್ಕೆ ಆತಂದು ಬಂಡ ಇಂಡಿಯಾಸ್ ಗಾಟ್ ಟ್ಯಾಲೆಂಟ್ ಹೈಯೆಸ್ಟ್ ವ್ಯೂವರ್ಶಿಪ್ ಇಪ್ಪುನಂಚಿನ ಒಂಜಿ ಕಾರ್ಯಕ್ರಮ ಇನಿ ಸೋಮೇಶ್ವರದ ಪಿಲಿತ ತಂಡನ ಖಾಲಿ ಕುಡ್ಲದ ಕುಲ್ತೂಪುನತ್ ಕನ್ಯಾಕುಮಾರಿ ಹಿಡಿದು ಕಾಶ್ಮೀರ್ ಮುಟ್ಟಲ್ಲ ನಮ್ಮ ಈ ಕಲೆಗೆ ಎತ್ತವರಂಚಿನ ಕೆಲಸ ಕಾರ್ಯ ಮಲ್ದಾರು ಐಟ್ ನಿಕ್ಲೆಗೆ ನಲಾತ್ ಮಲ್ಲ ಯಶಸ್ಸು ತಿಕ್ಕಾಡು ಬಂದ್ಪುರೆ ತಪಾತಿರ ಬರೊಂದು ಬಣ್ಣಗಾರಿಕೆ ತಾಸೆ ವಾದ್ಯ ನವೀನನ್ನೇ ಬಣ್ಣ ಲೆಕ್ಕನೆ ಈತ ಪದ್ಯದ ಕಾಂಬಿನೇಷನ್ ಮಲ್ತಿನ ಸುರುತ ದಂಡ್ಯ ಆ ದೇವರೇನು 11 ಸುರುಕು ಬತ್ತಿದಿನಂಚಿನ ಪ್ರವೇಶ ದುಪ್ಪಾಡು ವರ್ಮ ಪದ್ಯದ ಸಿಲೆಕ್ಷನ್ ಆದಿಪ್ಪಾಡು 13 ಜನತ ಪೌಲ ಆದಿಪ್ಪಾಡು ಆ ಎಲ್ಲಿಯ ಪಿಲ್ಲಿ ಅಂತೂ ಪಾತೆರ್ನೇಜ್ ಇರ್ನಲ ಉಂಡು ಇರ್ನ ಬೊಕ್ಕ ಬನ್ಪೆ ಆ ಎಲ್ಲಿಯ ಪಿಲಿನ ಈ ಬ್ಲ್ಯಾಕ್ ಟೈಗರ್ ದೆರ್ತದು ಪಲ್ಟಿ ಮಲ್ಪುನಾಗ ಸಮ್ಮರ್ ಸಾಲ್ಟ್ ಮಲ್ಪುನಾಗ ಆ ಬಾಲೆಗೆ ತಾಕುದುಂಡು ಆ ಬಾಲೆದ ಗಂಟೆಗೆ ತಾಗುದುಂಡು ಅಣ್ಣೆ ಮುಲ್ಪಾಡ್ದು ಬರೋದಿತ್ತೇರು ಆ ಬೇನೆಡ್ಲ ನಲ್ತೊಂದುಲ್ಲ ಓಲ್ತಾಗುದುಂಡು ನಿಕ್ಕು ಕಣ್ಣಿಗ ಅಡೆದಾಗುದನ ಆಂಡಲ ಇರುವ ನಿಮಿಷ ಮಾತೆರಡ್ಲ ಜೋಶುಡು ಆ ಬಾಲೆ ನಲ್ತದುಂಡು ಮಗ ಈ ರೊಂತ್ಲೆ ಎಂದತ್ತ ವಿಷಯ ಅಂತೂ ಪಾತೆರಡು ಒಂದೇ ಇಜ್ಜಿ ದೇವರವು ವಾಹನದ ರೂಪಡೆ ನಿಕ್ಲೆಗೆ ಬೈದೇರಿ ಖಂಡಿತವಾದ್ಲ ನಿಕ್ಲ ಪ್ರತಿ ಒಂಜಿಲ ಪೌಲ ಕೊನಿತ ಜಂಡ ಮೆರವಣಿಗೆ ಮುಡಿ ಹಾಕದಿನ ಪ್ರತಿ ಒಂಜಿಲ ಕಲಾಭಿಮಾನಿಯಲ್ಲಿ ನಿಖುಲ್ ಬರೋಡು ಹೆಂಚಾತನಂದು ಪ್ರೋತ್ಸಾಹ ಜಾಸ್ತಿ ಕೊರೋಡು 15 ಜನ ಒಟ್ಟಿಗೆ ನಲ್ತಿದಿನ 14 ಜನ ಒಟ್ಟಿಗೆ ಪೌಲ ಬಾಡ್ದಿನ ಚಕ್ರ ಬಾಡ್ದು ಪೌಲ ಬಾಡ್ದಿನ ಕಸರತ್ ಪ್ರತಿ ಒಂಜಿಲ ಸಲ್ಮಲು
ಸುನಿಲ್ ಅಣ್ಣಡ ಪಾತೆರಕ್ಕೆ ನಚ್ಚಿತ್ತಿನ ಪೊರ್ತು ಒಂಜಿ ತಾಟಿ ಆರ್ ಪಾತೆರ್ ನೀಡು ದುಂಬರಡು ಇನಿತ ಬಿಲಿನಲ್ಲಿಗೆ ಆರ್ನ ಪಾತೆರ್ ತೆಕ್ಕೇನೊಂದಲ್ಲ ಒಂದು ತಾಕತ ದೇವಿನ ಕೊಡ್ತೀನೇ ಈತ್ ಪೊರ್ಲುಡು ನಿಕುಲು ಕೋಆರ್ಡಿನೇಟ್ ಮಲ್ದಾರ್ ನಿಕಲ್ನ ಬಾಡಿ ಪೇಂಟಿಂಗ್ ಇಡು ಪತಿನ ಮಾತ ಪ್ರೆಸೆಂಟೇಷನ್ಲ ಭಾರಿ ಪೊರ್ಲು ಎತ್ತುಂಡು ఒక ఎల్లె పెళ్ళిని తూడు ఎన్న కన్నడు నీరే బయదండు ఆయన బాలేను యాన బూర్న తూయే మోనದ ಬಲ್ ಬೂರ್ದೆ ಕಾರು ತಾಗದಂಡು ಅವಳು ಕಾರನಾಯ್ ಪೂಜೊಂದಿತ್ತೆ ಮಾತ್ರ ఆయన ಟೈಮ್ ಬಂದಾಗ ಅವೇ ತಾಕತ್ತಡು ಅವೇ ಎನರ್ಜಿ ఆయన ನಲ್ದೆ ಆಯ್ ಕಾತ್ರ ಮಾತೆರೆಗ್ಲ ಬೊಕ್ಕ ಈತ್ ಮಲ್ಲ ಪ್ಲಾಟ್ಫಾರ್ಮ್ಗೆ ನಿಕುಲ್ ಪೋಂದುಲ್ಲಾರು ಎಂಕ್ಲೆ ಗೊತ್ತುಂಡು ಮಾತೆಲ್ಲ ಪನ್ಪೇರು ಒಡೆ ಪೋಂಡಲ ಜನಕುಲ್ ಪನ್ಪೇರು ನಮ್ಮ ಕಲ್ಚರನ್ನು ನಮ್ಮ ಸಂಸ್ಕೃತಿನಿ ನಮ್ಮ ಮಾತೃಬುಡ್ತ ಮಾತ್ರ ಯಾನ್ ಊರು ಪ್ರತಿ ವರ್ಷ ಬರ್ಪಿನಾಗಲ್ಲ ತೂಪೆ ನಮ್ಮ ಸಂಸ್ಕೃತಿ ಮಲ್ಲನೆ ಒಂದುಂಡು ಯೂತ್ ಕನೆಕ್ಟೆಡ್ ಉಂಡು ಒಂದು ಪಿಲಿನಲಿಕೆದೆ ಐಕಾತ್ರ ಕಂಗ್ರ್ಯಾಚುಲೇಷನ್ಸ್ ನಿಕ್ಲೆಗೆ ಆ್ಯಂಡ್ ಆಲ್ ದ ವೆರಿ ಬೆಸ್ಟ್ ವಂದನೆಗಳು. ರಾಜ್ಯದ ವಸತಿ ಮತ್ತು ವಕ್ಫ್ ಸಚಿವ ಜಮೀರ್ ಅಹಮದ್ ಅವರ ಸುಪುತ್ರ ಜಾಯಿದ್. ನನ್ನ ಹತ್ರ ಬಾಯಲ್ಲಿ ಯಾವ ಮಾತು ಇಲ್ಲ, ತುಂಬ ಖುಷಿ ಆಗ್ತಿದೆ. ವೆರಿ ಇಂಪ್ರೆಸ್ಡ್ ಬೈ ದ ಎನರ್ಜಿ. ಮಿಥುನ್ ಸರ್, ನನ್ನ ಕಡೆಯಿಂದ ಇವ್ರ ಇಡೀ ತಂಡಕ್ಕೆ ಇದೊಂದು ಚಿಕ್ಕ ಭೇಟ್ ಅಂತ ಅಂದ್ಕೊಳ್ಳಿ. ದಯವಿಟ್ಟು ನೀವು ಸ್ವೀಕರಿಸ್ಕೊಳ್ಬೇಕು. ನನ್ನ ಕಡೆಯಿಂದ ಇಡೀ ತಂಡಕ್ಕೆ 2 ಲಕ್ಷ ರೂಪಾಯಿ ನಾನು ಕೊಡ್ತೀನಿ. ಆಮೇಲೆ ಪಾಪು ಆ ಹುಡುಗನಿಗಿದಾರಲ್ಲ, ನಿನಗೆ ಸ್ಪೆಷಲ್ ಚಿನ್ನ, ನಿನಗೆ ಸ್ಪೆಷಲ್ 50,000 ನಿನಗೆ. ಎಸ್, ಇಡೀ ತಂಡಕ್ಕೆ ಆಲ್ ದ ವೆರಿ ಬೆಸ್ಟ್, ಒಳ್ಳೆಯದಾಗಲಿ. ಥ್ಯಾಂಕ್ ಯು ಸರ್. ಕೆ ಬೇಜಾರು ಸರ್ ಬಾತ ಮಿತ್ರನ್ ಸರ್ ಪಂಡೇರು ಬಾರಿ ಪೂರ್ಣುಡು ಅತ್ಯಂತ ಅದ್ಭುತವಾಯಿನಂಚಿದ ಒಂಜಿ ಕಲೆಗಾರಿಕೆ ಈ ಒಂಜಿ ಕಲಾಟ ತೋಜಾದೇರು ಅಕ್ಲೆಗೆ ಸೊಲ್ಮೆ ಸಂದಾಯ್ತ ಮಲ್ಪ ಎಂಟ್ರಿ ಬಾರಿ ಎಡ್ಡೆ ಟ್ರಕ್ ಬಾರಿ ಬಾರಿ ಸೂಪರ್ ಆದತ್ತನು. ಮಂಡ್ಯ ಪಿಲಿನ ತೂನಗ ಪ್ರಸನ್ನ ಶೆಟ್ಟಿ ಬೈಲೂರಿನ ಅಷ್ಟಮಿ ನಾಟಕ ನೆನಪಾಂಡ್ಯಂಗೆ ಅದ್ಭುತವಾಯಿನಂಚಿದ ಕಲಾವಿದೆ ಆರು ಮಸ್ತ್ ಖುಷಿತ ವಿಚಾರ. ಬಕ್ಕ ತಾಸೆದೋಲ್ ಸೂಪರ್ ಮಗ ತಾಸೆದೋಲ್ ಹರ್ಷಿತಾ ಹಾಂ ನವೀನರೇ ತಾಸೆ ದೋಲು ಟ್ರಂಪಿಟ್ ವಾದ್ಯ ಪೂರ ಇನ್ಸ್ಟ್ರೂಮೆಂಟ್ನ ಬಳಕೆ ಮಾಡ್ಕೊಂಡು ಅದ್ಭುತ ಕಲಾವಿದೆ ಯಾರು ಹರ್ಷಿತ್. ಅರೆಗೊಂಜಿ ಮಲ್ಲ ಸ್ವಲ್ಪ ತಂದೆ ಆಯ್ತಾ ಅಂಚೆ ಟ್ರಂಪಿಟ್ಲ ಅಂಚೆನೆ ಬಾರಿ ಸೊಕ್ಕಾತನು. ಬಕ್ಕ ಪೌಲ ಕುಣಿತ ಪೌಲ ಬಂಡ ಪೌಲ ಅದು ದುನ್ನದ ಪೌಲ ಬಕ್ಕ ಚಕ್ರ ಮುಡಿ ಬ್ಲ್ಯಾಕ್ ಟೈಗರ್ ಜಂಡದ ಗುಬ್ಬ ಪೂರ ಕೊಂಜಿ ಕೂರ್ದು ಬೈದಿನ ಮಾತ್ರೆಗಳು ಸೊಲ್ಮೇಲೆ ಸರ್. ವೆಂಕಟೇಶ್ ಭಟ್ರು ಸೋಮೇಶ್ವರ ಟೈಗರ್ಸ್ ಯಾಂದಾಲ ಪಂಡ್ರಗೆ ಸೆಲೆಬ್ರಿಟೀಸ್ನಾಗಲು ಪಂಡೇರು ರಡ್ಡು ತೀರ್ಪುಗಾರರು ಪಂಡೇರು ಬೊಕ ಸೇಡ್ದಿನ ಆಡಿಯನ್ಸ್ ಪೂರ ಪಂಡೇರು ಲಾಯ್ಕಾತನಂದು ಆಂಡಲ ಯಾನೊಂಜಿ ಪನ್ಪಿನಿ ಜಂಡ ಬೀಜ ಒಂದು ಲಟ್ಟೆಡ್ ಪ್ರಭಾವಳದ ಒಟ್ಟು ಬನ್ನಾಗ ಭಾರೀ ಒಂಜಿ ಪೊರ್ಲುದ ಒಂಜಿ ಮೆರವಣಿಗೆ ಅಂತ ಪನೊಲಿ ಆಪುಂಡು. ವೇದಿಕೆದ ಎಂಟ್ರಿ ಸುರುಟು ದೇವಿನ ರಥಟು ಒಯ್ತೊಂದು ಬರ್ತೀನಿ ನಿಜ ಪಿಲಿಯೇ ಒಯ್ತೊಂದು ಬೈದಿನಿ ಏನು ನೋಡು ಆತ ಪೊರ್ಲುಡು ಆರು ಆ್ಯಕ್ಷನ್ ಮಲ್ತದ್ದು ಕೊಣತೀರಿ. ಬಣ್ಣಗಾರಿಕೆ ಸೂಪರ್ ಮಾತ ಪಿಲಿತಲ ಬಣ್ಣಗಾರಿಕೆ ಭಾರಿ ಸೋಗುತ್ತನು. ಧರಣಿ ಮಂಡಲುಡು ಅಪ್ಪೆ ಪಿಲಿನ ಮರಿ ಪಿಲಿತ ಒಟ್ಟುಗು ಅಭಿನಯ ಭಾರಿ ಸೋಗುತ್ತನು. ಅಪ್ಪೆ ಪಿಲಿ ಅಲ್ಪನಪನ ಹೋದು ಆ ರಥದ ಕೈತಳ್ದು ಉಂತುನ ಭಾರಿ ಸೋಗುತ್ತನು. ದೇವಿನ ವಾಹನ ದೇವಿನ ಒಟ್ಟಿಗೆ ಉಪ್ಪೋಡು ಪಂಪಿನ ಒಂಜಿ ಕಲ್ಪನೆ ಎಂಕಲೇನು ತೋಜಾತಾರೆ. ಕೈಬಾಯಿ ನಕ್ಕುಣ ತಟ್ಟುನ ಪಿಲಿನ್ ಆ ಎಲ್ಲೆ ಪಿಲಿನ್ ತಟ್ಟುನ ಪೂರ ಭಾರಿ ಒಂಜಿ ಪೊರ್ಲುಡು ಅಭಿನಯ ಮಲ್ ತೋಜಾದಾರೆ ಧರಣಿ ಮಂಡಲುಡು. 7 ಪಿಲಿತ ಮಿತ್ತ ಆಜಿ ಪಿಲಿ ಐತ ಮಿತ್ತ ಅಪ್ಪೆ ಪಿಲಿ ತುಳ್ಳಾರೊಂದು ಒಂಜಿ ಆ ಸೀನ್ ಸೂಪರ್. ಅಪ್ಪೆ ಪಿಲಿ ಮಾತಾ ಪಿಲಿತಲ ಮಿತ್ತಲ ಬರ್ಪಿನಿ ಬಾರಿ ಪೊರ್ಲು ಬಾರಿ ಇಂಚು ಬೋಪಿನಿ ತುಳ್ಳಾರೊಂದು ಅವು ನಿಜ ಪಿಲಿತಲಕ್ಕೆ ತೋಜೊಂದಿತ್ತಂಡು ಬಾರಿ ಅವಳ ಮಂಡೆ ಬಾರ್ದು ಬಾರಿ ಸೋಕೋದಿತ್ತು. ಪೌಲ ಕುಣಿತಡ್ಕೆ ಏನು ಒಂದಾಂಡ ಈರ್ನ ಒಂಜಿ ಪೌಲ ಮಂಡೆ ತೆತ್ತದ ಒಂಜಿ ಪೌಲ ಬಾಡಿ ಇರುತ್ತ
ಭಾರಿ ಸೋಕದ ಒಂಜಿ ಪೌಲ ಕುಣಿತ ಭಾರಿ ಸೋಕದ ಪೌಲ ಕುಣಿತ ಒಂಜಿ ಪಿಲಿ ಆವಡು ರಡ್ಡು ಪಿಲಿ ಆವಡು ಮೂಜಿ ಪಿಲಿ ನಾಲ್ ಪಿಲಿ ಪೌಲದು ನಿಕಲ್ನ ಭಾರಿ ಸೋಕದ ಒಂಜಿ ಒಂದು ಆ ಪೊರ್ತುಡು ನಾಲ್ ಪಿಲಿ ನಲ್ಪುನಗ ತಾಸೆ ದಾಕಲ್ನ ಚಾತುರ್ಪುನ ಒಂಜಿ ತೋಜಾಯರು ಇಡೀ ಕುಡ್ಲ ನಡುಗು ಆತ್ ಪೊರ್ಲುಡು ಒಂಜಿ ತಾಸೆ ದಾಕಲು ಬಿಟ್ಟದೇರು ಆ ಪೊರ್ತುಡು ಇಡೀ ಕುಡ್ಲಕ್ಕೆ ನಂಚಿನ ಒಂಜಿ ತಾಸದ ಪೆಟ್ಟು ಬಣ್ಣದಂಡ ಇತ್ತದೇನೆ ಆಯ್ತು ಬಕ್ಕ ನವೀನಣ್ಣೆ ಪಂಡ್ಲೆಕ್ಕನೆ ಒಂಜಿ 20-25 ಪದ ಉರ್ದುದು ಉಪ್ಪೇರು ಐಟ್ಲ ಒಂಜಿ ಕೆಲವು ಮಾತ ಪರತ್ತ ಪದಗಳೇನು ಉರ್ತದೇರು ಸೂಪರ್ ಆತಂಡು ಐಕ್ ಐಕಲ್ನ ಒಂಜಿ ಅಭಿನಯ ಭಾರಿ ಸೋಕದ ಒಂಜಿ ಅಭಿನಯ ಬ್ಲ್ಯಾಕ್ ಟೈಗರ್ ಒಬ್ಬ ಬ್ಲ್ಯಾಕ್ ಟೈಗರ್ದು ಸೂಪರ್ ಬ್ಲ್ಯಾಕ್ ಟೈಗರ್ ಪಾತೆರೇರೆ ಜನ ಭಾರಿ ಸೋಕದ ಒಂಜಿ ಅಭಿನಯ ಭಾರಿ ಪಲ್ಟಿ ಭಾರಿ ಸೋಕದ ಒಂಜಿ ಆ ಒಂದು ಪ್ರತಿಯೊಂಜನ್ನ ಭಾರಿ ಪುರ್ಲುಡು ಒಂಜಿ ಒಂದು ಮಲ್ತು ಕೊಡ್ತಾರೆ ಮೂಜಿ ಮಡಕೆ ಹೊಡೆದಿದ್ದಿನ ಪಟ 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 ಅನ್ ಒಂಜೇ ಒಂದೆಟ್ಟು ಭಾರಿ ಸೋಕು ಆತಂಡು ತಾಸೆ ಡೋಲು ಟ್ರಂಪೆಟ್ ಭಾರಿ ಪದ ಭಕ್ತಿಗೀತೆ ವಾ ಪದನ್ನ ದಾಲ ಪಂಡ್ರಗಿಜ್ಜಿ ಐಗೆ ಬುಡ್ತಿನ ಡೋಲು ತಾಸೆ ಸೂಪರ್ ಅದ್ಭುತವಾದ ಮೂಡ್ದು ಬೈದನ್ನು ಕಡೆಕ್ ರಥನ ಒಯ್ತೊಂದು ಬರ್ತದೆ ಸ್ಟೇಜಿದ ನಡುಕು ಕಣದದ್ದು ಮುಕ್ತಾಯ ಮಲ್ಪಣ ಒಂಜಿ ಪೊರ್ಲು ಭಾರಿ ಸೋಕದ ಒಂಜಿ ಆ ವ್ಯೂವ್ಸ್ ಮಾತೆರೆಗಳ ಪೊರ್ಲು ತೋಜೊಂದಿತ್ತಂಡು ಕಡೆಕ್ ಅದು ಸೋಮೇಶ್ವರ ಟೈಗರ್ ಶುಭನ ಎಣ್ಣೊಂದು ಶುಭ ಆರೈಕೆ ಮಲ್ತೊಂದು ಏನ ರಡ್ಡ ಪಾತ್ರೆ ಸೊಲ್ಮೇಲೆ ನಮ್ಮೊಂದಿಗೆ ರಾಜ್ಯದ ಹಿರಿಯ ರಾಜಕಾರಣಿ ಲಕ್ಷ್ಮಣ್ ಸವದಿ ಅವರ ಸುಪುತ್ರ ಶಶಿಕಾಂತ್ ಸವದಿ ಅವರಿದ್ದಾರೆ. ಅವರ ಧರ್ಮಪತ್ನಿ ಬಹುಶಃ ನಮ್ಮೊಂದಿಗಿದ್ದಾರೆ. ಪಾರ್ವತಿ ಅವರು ಇಬ್ಬರು ಕೂಡ ವೇದಿಕೆಗೆ ಬರಬೇಕು. ಅಂಚನೆ ನಮ್ಮೊಟ್ಟಿಗೂ ಪಾರ್ವತ್ ಶೆಟ್ರ್ ಉಲ್ಲೇರ್ ಆರ್ಲ ವೇದಿಕೆ ಬರೋಡು ಐತ ಒಟ್ಟಿಗೂ ಮುಂಬೈ ಬಣ್ಸಕದ ಗುರುಕಾರ್ಯಾದಿತ್ಯ ನಂಚಿತ್ತಿನ ನಗರಿ ಗೊತ್ತು ವಿವೇಕ್ ಶೆಟ್ರ್ ಆರ್ಲ ವೇದಿಕೆ ಬರೋಡು ಬಂದು ಕೆನೋದಲ್ಲ ಐತ ನಡುಟು ನಮ್ಮ ವಸತಿ ಅಂಜನೆ ವಕ್ಫ್ ಸಚಿವ ಜಮೀರ್ ಅಹಮದ್ ಖಾನ್ ಆರ್ನ ಸುಪುತ್ರೆ ಜಾಯದ್ ಖಾನ್ ಮೇರ್ನ ಒಂಜಿ ವಿಡಿಯೋ ಬರೋದನ್ನು ನಮ್ಮ ಐತೆ ವೇದಿಕೆ ಪಾಡೊಂದಿಲ್ಲ. ಬನಾರಸ್ ಖ್ಯಾತಿದ ಅರ ಹೊಸ ಸಿನಿಮಾ ಕಲ್ಟ್ ಇತೋರ್ತೆ 3 ಮಿಲಿಯನ್ ವ್ಯೂಸ್ ಅದು ದಾಖಲೆ ಬರೀತೇನೆ 50,000 ಹೆಚ್ಚ ರೀಲ್ಸ್ ಆತನು ಇತ್ತಂಜಿ ಟೀಸರ್ ಈ ವೇದಿಕೆ
ಜನ್ಮಲು ನಮ್ಮೊಟ್ಟಿಗೂ ಅನಘ ರಿಫೈನರೀಸ್ದ ಸಾಂಬಶಿವರವರು ದಯವಿಟ್ಟು ವೇದಿಕೆ ಬರೋಣ. ನಮ್ಮ ಜಾಯಿದ್ ಈ ಕಲೆ ತಮ್ಮಿತ ಅಭಿಮಾನದಿದ್ದು ಈ ಕಲೆಗೆ ಪ್ರೋತ್ಸಾಹ ಕೊರಡೊಂದು ಮಲ್ಲ ಒಂದು ಸೋಮೇಶ್ವರ್ ತಂಡದಕ್ಲೆಗೆ 2 ಲಕ್ಷ ರೂಪಾಯಿ ಇನಾಮನ್ನು ಕೊರಿಯರಿ ಅದಕ್ಕೆ ಮಾತೆಲ್ಲ ಜೋರಾದವರೆಗೆ ತಾಟಿ ಒಟ್ಟುದು ಒಂದು ಎಂಕ್ಲೆಗೆ ಸಮಾಧಾನ ಪರವೂರ್ದಕ್ಕೂ ಬರ್ತದೆ. ನಮ್ಮ ಈ ಕಲೆಗೆ ಪ್ರೋತ್ಸಾಹ ಕೊರೊಂದುಲ್ಲೇರಿ ನಿಮ್ಮ ಚಲನಚಿತ್ರ ಏನು ಬರ್ತಾ ಉಂಟ ಖಂಡಿತವಾಗಿಯೂ ಕೂಡ ನಮ್ಮೆಲ್ಲರ ಪ್ರಾರ್ಥನೆ ನಮ್ಮೆಲ್ಲರ ಹಾರೈಕೆ ಈ ಚಿತ್ರದ ಮೂಲಕ ತಾವು ರಾಷ್ಟ್ರ ಮಟ್ಟದಲ್ಲಿ ತಮ್ಮನ್ನು ಜನರು ಗುರುತಿಸುವಂಥ ಕೆಲಸ ಕಾರ್ಯ ಆಗಲಿ. ಈ ರಾಜ್ಯದ ಒಂದು ಉತ್ತಮ ನಟನಾಗಿ ತಾವು ತಮ್ಮ ಜೀವನದ ಅತ್ಯಂತ ಶ್ರೇಷ್ಠ ದಿನಗಳನ್ನು ಮುಂಬರುವ ದಿವಸಗಳಲ್ಲಿ ಆ ತಾಯಿ ಮಂಗಳಾಂಬೆ ತಮಗೆ ಕರುಣಿಸಲಿ ಎಂಬ ಮಾತನ್ನು ಹೇಳಲಿಕ್ಕೆ ಬಯಸ್ತಿದ್ದೇನೆ. ಥ್ಯಾಂಕ್ ಯು. ಅಂಚನೆ ಪರ್ವತ್ ಶೆಟ್ಟಿ ಪರ್ವತ್ಲ ವೇದಿಕೆ ಬರೋಡು. ಸಾಂಬಶಿವರಾವ್ ಅನಘ ರಿಫೈನರೀಸ್ದ ಸಾಂಬಶಿವರಾವ್. ಪರ್ವತ್ ಅಂಜನೆ ಶಿವಣ್ಣ ವೇದಿಕೆ ಬರೋಡು. ಪರ್ವತ್ ಶೆಟ್ಟಿ ಶಿವಶರಣ್ ಶೆಟ್ಟಿ ಉಲ್ಲಾರಡೆ ವೇದಿಕೆ ಬರೋಡು. ಪರ್ವತ್ ಶೆಟ್ಟಿ ಡೇರಿ ಡೇಯ ಹೊಸ ಜಾಮೂನ್ ಮಸಾಲ ಮತ್ತೆ ಗ್ವಾವಾ ಚಿಲ್ಲಿ ಸಾರ್ಬೆ. ಸಖತ್ ಮಸಾಲಾ ಟ್ವಿಸ್ಟ್ ಇದು. ನನ್ನ ಬಾಲ್ಯ ಅಮೂಲ್ಯ ನೆನಪುಗಳಿಂದ ತುಂಬಿತ್ತು. ಸಮಯದ ಸವಾಲನ್ನು ಎದುರಿಸಿ ನಿಂತ ಪರಂಪರೆ. ಆಹಾ, ಶೈನಿಂಗ್ ಆದ್ರೆ ಏನೋ ಮಿಸ್ಸಿಂಗ್.
ಶತಮಾನದ ವಾರಸುದಾರಿಕೆಯ ಹೊಸ ಮುಖ ಭೀಮಾ. ಬದಲಾವಣೆ ಹೊಳೆಯುತ್ತಿದೆ. Every great creation begins with the right move. Time ticks for everyone, but only a few stay ahead of it. Quality lives in the smallest details. That's where we stand. It's not about how many, it's about how perfect. In a world full of choices, one name stands for trust: Citadel Developers, delivering excellence. ಅಣ್ಣ, ಅಗರಬತ್ತಿ ಕೊಡಿ. ತಗೊಳ್ಳಿ. ಸೈಕಲ್ ಅಗರಬತ್ತಿ, ಪೂರ್ತಿ ಅಗರಬತ್ತಿ ಉರಿಯುವ ಕ್ವಾಲಿಟಿ, ಸಂಪೂರ್ಣ ಪ್ರಾರ್ಥನೆಯ ಗ್ಯಾರಂಟಿ. ಸೈಕಲ್ ಅಂದ್ರೆ ಕ್ವಾಲಿಟಿ. ಹಬ್ಬಗಳ ಸಾಲು ಬರುತ್ತಿದೆ. ಹಬ್ಬಗಳ ಖುಷಿಯನ್ನ ಆಚರಿಸೋಣ ಅರವಿಂದ್ ಸ್ಪೆಷಲ್ನ ಸಿಹಿಯೊಂದಿಗೆ ಮತ್ತು ತಿನಿಸುಗಳ ಸವಿಯೊಂದಿಗೆ. ಕಳೆದ 30 ವರ್ಷಗಳಿಂದ ರುಚಿಕರ ಮತ್ತು ಆರೋಗ್ಯಪೂರ್ಣ ತಿಂಡಿ ತಿನಿಸುಗಳ ತಯಾರಿಕೆಯೊಂದಿಗೆ ಜನರ ಬಾಯಲ್ಲಿ ನೀರೂರಿಸುತ್ತಾ ನಾಲಿಗೆಯಲ್ಲಿ ನಲಿದಾಡುವ ಹೆಸರು ಅರವಿಂದ್ ಸ್ಪೆಷಲ್. ಎಳ್ಳುಂಡೆ ತಯಾರಿಕೆಯಲ್ಲಿ ಭಾರತದಲ್ಲೇ ಅಗ್ರಗಣ್ಯ ಸಂಸ್ಥೆ ಅರವಿಂದ್ ಸ್ಪೆಷಲ್. ಸಿಹಿ ತಿಂಡಿ ಮತ್ತು ಎಲ್ಲಾ ತಿನಿಸುಗಳಿಗೆ ನಿಮ್ಮ ಆಯ್ಕೆಯಾಗಲಿ ಅರವಿಂದ್ ಸ್ಪೆಷಲ್. ಅಜ್ಜಿ, ಏನ್ ಮಾಡ್ತಿದ್ದೀರ ಅಜ್ಜಿ? ನಿನಗೋಸ್ಕರ ನಾನು ಚಿಕನ್ ಮಸಾಲ ಮಾಡ್ತಿದ್ದೀನಿ ಮಗ. ಅಯ್ಯೋ, ಯಾಕೆಷ್ಟು ಕಷ್ಟ ಪಡ್ತಿದ್ದೀರ ಅಜ್ಜಿ? ಬನ್ನಿಲ್ಲಿ, ನಿಮ್ ಕೈ ರುಚಿಯನ್ನೇ ಕೊಡೋ ನಾನಾ ಮಸಾಲವರ ಕುಂದಾಪುರ ಚಿಕನ್ ಮಸಾಲ ಇದೆ. ಕುಂದಾಪುರ ಚಿಕನ್ ಮಸಾಲಾನ ಮೊದಲು ಶುರು ಮಾಡಿದ್ದೆ ಇವರು. ಆಹಾ, ನಾನ್ ಮಾಡಿದ ಮಸಾಲ ತರನೇ ಆಗಿದೆ. ಹೌದು, ಅದೇ ರುಚಿ, ಅದೇ ಪರಂಪರೆ. ಅಜ್ಜಿಯ ಕೈ ರುಚಿಯ ನೆನಪು ಈಗ ನಾನಾ ಮಸಾಲದ ಸ್ವಾದದಲ್ಲಿ. ತಾಸೆ, ಡೋಲು, ಟ್ರಂಪೆಟ್ ತಂಡೊಲೆಗೆ ಅವಕಾಶ ಉಂಟು. ಜಾನಪದ ನೃತ್ಯ, ಹಿಮ್ಮೇಳ, ಹಾಡುಗಾರಿಕೆ ಇಂಚಿನ ಜಾನಪದ ಪ್ರಕಾರಗಳು ಏರ್ಮಾತ ಅಕಲೆಯನ್ನು ತೊಡಗಿಸುವಂದರ ಜಾನಪದ ಕಲಾವಿದರಿಗೆ ಮಾತ್ರ ಈ ಒಂಜಿ ಪಂಥೋಡು ಪಾಲ್ದೆತನಲ್ಲಿ ಪ್ರತಿಕೂಟದ 15 ಜನಕಲ ಪುದರಂಜನೆ ಫೋಟೋ ಕೊರಡು ರಡ್ ಓವರ್ದ ಪವರ್ ಪ್ಲೇ ಒಪ್ಪುಡು ಅಂಜನೆ ಈ ಒಂಜಿ ಕೂಟೋಡು ಪಾಲ್ದೆತಂದ್ರೆ ಆಸೆ ಎತ್ತಿನಕಲು ಒಂಜಿ ಫೋಟೋ ಅತ್ತಂದಂಡ ರಡ್ ವಿಡಿಯೋ ಕ್ಲಿಪ್ಪಿಂಗ್ ಕಡಪುಡು ಏಪದಾದ ಅಂದು ದಿನಾಂಕ ಪನ್ಪ ಪ್ರತಿ ಪಂದ್ಯಲ ಆಜತ್ತಂದಂಡ ಎಡ್ಮ ಓವರ್ಡ್ ನಡಪುಡು ಥ್ರೋ ಬೌಲಿಂಗ್ಗೆ ಅವಕಾಶ ಅಜ್ಜಿ. ಅಂಪೈರ್ ತೀರ್ಮಾನನೆ ಅಂತಿಮ ಅಂಚನೆ ಬೊರ್ಚಾಂದಿನ ವರ್ತನೆಗೆ ಅವಕಾಶ ಅಜ್ಜಿ. ಈ ಮಾತ ಕೂಟ ನಡಪುನು ಉರುವ ಮೈದಾನ ಮಂಗಳೂರು. ಇತ್ತ ಬ್ರೌಷರ್ ಬಿಡುಗಡೆ ಆಪಡು. ರೂಪೇಶ್ ನಮ್ಮ ಪೆರ್ಮೆದ ಜೈ ಸಿನಿಮಾದ ಹೀರೋ ರಾಕ್ ಸ್ಟಾರ್ ರೂಪೇಶ್ ಶೆಟ್ಟಿ ಬಿಡುಗಡೆ ಮಾಡ್ತು. ರೂಪೇಶ್ ಬಲೆ ಮೊದಲೇ ಎನ್ನ ಕಡೆ ಬಂಡೆ ನಮ್ಮ ಪೆರ್ಮೆದವರಿ ಲತ್ತು ಜವನೆ ರಾಕ್ ಸ್ಟಾರ್ ರೂಪೇಶ್ ನಮ್ಮ ಟಿವಿಡ್ಲ ಕೆಲವು ಕಾಲ ಕಾರ್ಯಕ್ರಮಗಳನ್ನು ಕೊಡ್ತಿನಾರು ಇನಿಕ್ಲ ಒಂಜಾತ ಕಾರ್ಯಕ್ರಮವನ್ನು ಕೊರೋದುಪ್ಪುನಾರು 5 ಬಕ್ಕ ರಾಜ್ಯ ಮಟ್ಟದ ವಾಹಿನಿಲೆಡು ಪುಗಾರ್ತೆ ಅಂತ ತಂದು ಬಿಗ್ ಬಾಸ್ನ ಗೆದ್ದಿನಾರು. ತುಳು ಸಿನಿಮಾಡು ಅಂಜನೆ ಕನ್ನಡ ಸಿನಿಮಾಡು ಸುಮಾರು ಸಿನಿಮಾలను ಕೊಡ್ತಿನ ಇತ್ತೆ ನಿರ್ದೇಶನಕ್ಕೆ ಜೈದಿನ ಚಿತ್ತಿನ ರೂಪೇಶ್ ಒಲ್ಲೆರು ಜೈ ಸಿನಿಮಾ ಎಲ್ಲಂಜೆ ನವೆಂಬರ್ 14 ಬರೆಂಡು ಆ ಸಿನಿಮಾದ ವಿಶೇಷ ಬಂಡ ಸುರುತ್ತ ಸರ್ತಿ ನಮ್ಮ ಪೆರ್ಮೆದ ಸುನೀಲ್ ಶೆಟ್ಟಿ ಐಟ್ ಅಭಿನಯ ಮಲ್ತೊಂದಲ್ಲೇರು. ಆ ಸಿನಿಮಾದ ಬಗ್ಗೆ ದಾದ ಬಂದ್ ಪೇರಂದು ರೂಪೇಶ್ ಡ ಕೇನೊಂದಲ್ಲ ರೂಪೇಶ್ ಇರಡ ಪಾತ್ರ ಬೇಕೊಂದ
ಸುನಿಲ್ ಅಣ್ಣದಾದ ಬನ್ಪೇರ ಆ ಸಿನಿಮಾ ಆರ್ನ ಪಾತ್ರದ ಬಗ್ಗೆ ಮಿಥುನ್ ರೇ ಮೈಕ್ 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 ಸುನಿಲ್ ಅಣ್ಣನ ಮೈಕ್ ಹಲೋ ಯಾನ್ ಫಿಲ್ಮ್ದ ವಿಷಯ ಪಂದ್ರೆ ಇಂಕ್ ದಾದನ್ ಗೊತ್ತು ಜಿ ರೂಪೇಶ್ನ ವಿಷಯ ಪನ್ಪೆ ಖಂಡಿತ ಅಣ್ಣ ಖಂಡಿತ ತುಳು ಸಿನಿಮಾದ ದ ಸ್ಕೇಲ್ ಇನಿಮುಟ್ಟ ಆ ಸ್ಕೇಲ್ಡ್ ಫಿಲ್ಮ್ ಏರ್ಲ ಅಟೆಂಪ್ಟ್ ಮಲ್ದಿಜೇರು ಒಂದು ಫಸ್ಟ್ ಟೈಮ್ ರೂಪೇಶ್ನ ಕೆಲಸ ಬಾರ್ಲ ಆಯ್ಕೊಂಡು ಬಾತೇರ್ನಲ್ಲ ಕೆಲಸ ಬಾರ್ಲ ಆಯ್ಕೊಂಡು ಎಲ್ಲಿ ಆಡಿಯನ್ಸ್ ನಮ್ಮ ಅವೇನು ಮಲ್ಪುನು ಎಡ್ಡೆಫ್ ಸಿನಿಮಾನ ಥ್ರೂವೇ ಸಾಧ್ಯ ಆಯ್ಕಾತ್ರ ರೂಪೇಶ್ ಆಯ್ನ 100% ಕೊಡ್ತೆ ಮಾತೆರ್ಲ 100% ಕೊಡ್ತೇರು ಯಾನೊಂದು ಫಿಲ್ಮ್ ಮಲ್ದಿನಿ ಎನ್ನ ಭಾಷೆನು ಇಡೀ ಭೂಲೋಕ ಮುಟ್ಟರಿಂದ ಐಕಾತ್ರ ಯಾನೊಂದು ಫಿಲ್ಮ್ ಮಲ್ದಿನಿ ಯಾನು ಎನ್ನಲ ಪ್ರಯತ್ನ ರೂಪೇಶ್ನ ಪ್ರಯತ್ನ ಮಾತೆಲ್ಲ ನಮ್ಮಲ್ಲ ಪ್ರಯತ್ನ ಒಂದೇ ನಮ್ಮ ಭಾಷೆಗಾತ್ರ ಈತ್ ಮಾತ ಮಲ್ತೊಂದಿಲ್ಲ ಅವು ನಮ್ಮ ಅಚೀವ್ ಮಲ್ಪೋಡು ಅವು ಮಾತ್ರ ಸಾಧ್ಯ ಮಾತೆಲ್ಲ ಫಿಲ್ಮ್ ಬತ್ತು ತೂಯೇಡ ಮಾತ್ರ ಏತ್ ಜನ ಫಿಲ್ಮ್ ಬತ್ತು ತೂಯೇರ್ ಆತ ನಮಗೆ ಬೆನಿಫಿಟ್ ಆಯ್ಕಾತ್ರ ಎನ್ನ ಒಂಜೆ ಪನ್ಪಿನ ಬತ್ತದ ಫಿಲ್ಮ್ ತೂಲೆ ಅಪ್ರಿಷಿಯೇಟ್ ಮಲ್ಪುಲೆ ನಿಕುಲ್ ಅಪ್ರಿಷಿಯೇಟ್ ಮಲ್ತಾಡ ನಮ್ಮ ಇಂಡಸ್ಟ್ರಿಲ ಬಾಕಿದ ಇಂಡಸ್ಟ್ರಿ ಎಂಚ ಕನ್ನಡ ಇಂಡಸ್ಟ್ರಿ ಎಂಚ ತೆಲುಗು ತಮಿಳ್ ಮಲಯಾಳಂ ಇಂಡಸ್ಟ್ರಿ ಆತ್ ಮಲ್ಲ ಆತ ನಮ್ಮ ಇಂಡಸ್ಟ್ರಿಲ ಆತ್ ಮಲ್ಲ ಆರ ಸಾಧ್ಯ ಉಂಡು ನಮ್ಮ ಆರ್ಟಿಸ್ಟಿಕ್ ನಕ್ಲಿಗ್ಲ ಆತೆ ಕೆಲಸ ದಿಕ್ಕರ ಸಾಧ್ಯ ಉಂಡು ಸೊ ದ ವೆರಿ ಬೆಸ್ಟ್ ಟು ಯು ರೂಪೇಶ್ ಆ್ಯಂಡ್ ಗಾಡ್ ಬ್ಲೆಸ್ ಯು ಆಲ್ವೇಸ್ ಯಾನು ಮಿಥುನ್ ಪನ್ನೆಗೆ ಯಾನು ಆ ಪಂತೀನಿ ಯಾನ್ ಕೇನ್ವೆ ಮಲ್ಪು ಎಂದು ಆಯ್ದು ಬೊಕ್ಕ ರೂಪೇಶ್ ಬತ್ ಸ್ಟೋರಿ ನರೇಟ್ ಮಲ್ಪುನಾಗ ಯಾನ್ ಪಂಡೆ ನಿನ್ನ ಸ್ಟೋರಿಲ ಎಡ್ಡೆ ಸ್ಟೋರಿ ಕನೆಕ್ಟೆಡ್ ಟು ಆ ರೂಟ್ಸ್ ನಮ್ಮ ತುಳುನಾಡದ ಸ್ಟೋರಿ ನಮ್ಮ ತುಳುನಾಡದ ಜನಕುಲ್ನ ಸ್ಟೋರಿ ಐಕಾತ್ರ ನಾನು ಬಂತೀನಿ ಐಕಾತ್ರ ಸೊ ದ ವೈ ಬೆಸ್ಟ್ ಟು ಯು ಸ್ವಲ್ಪ ಇದು ರೂಪೇಶ್ದ ಪ್ರಶ್ನೆ ಇದು ಮಲ್ಲ ಒಂಜಿ ಕಲಾವಿದನ್ ಪಾಡೊಂದು ಸಿನಿಮಾ ತಿತ್ತದೆ ನಿರ್ದೇಶನ ಮಲ್ಪ ಮಲ್ಲ ಸವಾಲ್ ಆ ಸವಾಲ್ ಎಂಚೈತೆ ಹೆಂಗೆ ಬಂದ್ರದಾಲೇಜಿ ಈ ಅವಕಾಶ ದಿಕ್ಕಿನಕ್ಕೆ ಸುನಿಲ್ ಅಣ್ಣಗೆ ಮಲ್ಲ ಥ್ಯಾಂಕ್ಸ್ ಏನಂದ್ರೆ ಜಾಸ್ತಿ ದಾಲ ಪಂಡ್ರೇಜಿ ಸುನಿಲ್ ಅಣ್ಣ ಮೂವಿಡು ಉಲ್ಲೇರು ಪನ್ಪುರನೇ ಹಿಂಗೆ ಖುಷಿ ಅಣಿತೆ ಓಡೆ ಪೋಂಡಲ್ಲ ಜೈ ಪಂಡ ಸುನಿಲ್ ಶೆಟ್ಟರನ್ನ ಪಿಕ್ಚರ್ ಆತ ಅಂದ್ ಪನ್ಪೇರು ಅವೆನ್ನ ಭಾಗ್ಯ ನೆನ್ನುವೆ ಐಕ್ ಮಿಥುನ್ ಅಣ್ಣನ ಮಲ್ಲ ಪಾಲುಂಡು ಪಿಲಿನಲಿಕೆದಲ್ಲ ಮಲ್ಲ ಪಾಲುಂಡು ಥ್ಯಾಂಕ್ ಯು ಆ್ಯಂಡ್ ಥ್ಯಾಂಕ್ ಯು ಸೋ ಮಚ್ ಸುನಿಲ್ ಅಣ್ಣ ಥ್ಯಾಂಕ್ಸ್ ಅಲಾಟ್ ಆ್ಯಂಡ್ ಅಂಚನೆ ನಮ್ಮ ಟಿವಿಗ್ಲ ಥ್ಯಾಂಕ್ ಯು ಸೋ ಮಚ್ ಅಲ್ತಿಡ್ ನಾನು ಬೈದಿನಿ ಸೊ ಅಂಚಾದ ನಮ್ಮ ಟಿವಿಗ್ಲ ಎನ್ನ ಋಣ ಏಪಾಗ್ಲುಂಡು ಥ್ಯಾಂಕ್ ಯು ಸೋ ಮಚ್ ಯಾಕೆ ಗೊಂಜಾಟಿ ಒಂದು ಎಲ್ಲಿಯ ಪಾತ್ರ ಯಾರು ನಮ್ಮಲ್ದ ಸ್ವಲ್ಪ ನನ್ನ ರಡ್ಡು ಕೂಟದ ಕೊಲು ಬರ್ರೆ ಉಲ್ಲೇರಿ ನನ್ನ ಕೆಲವೇ ಪೊರ್ತೋಡು ನಮ್ಮ ರಾಜ್ಯದ ಡೇರಿಡೆಯ ಹೊಸ ಜಾಮೂನ್ ಮಸಾಲಾ ಮತ್ತೆ ಗ್ವಾವಾ ಚಿಲ್ಲಿ ಸಾರ್ಬೆ ಸಖತ್ ಮಸಾಲಾ ಟ್ವಿಸ್ಟ್ ಇದು. ನನ್ನ ಬಾಲ್ಯ ಅಮೂಲ್ಯ ನೆನಪುಗಳಿಂದ ತುಂಬಿತ್ತು. ಸಮಯದ ಸವಾಲನ್ನು ಎದುರಿಸಿ ನಿಂತ ಪರಂಪರೆ. ಆಹಾ, ಶೈನಿಂಗ್ ಆದ್ರೆ ಏನೋ ಮಿಸ್ಸಿಂಗ್. ಶತಮಾನದ ವಾರಸುದಾರಿಕೆಯ ಹೊಸ ಮುಖ ಭೀಮಾ. ಬದಲಾವಣೆ ಹೊಳೆಯುತ್ತಿದೆ. Every great creation begins with the right move. Time ticks for everyone, but only a few stay ahead of it. Quality lives in the smallest details. That's where we stand. It's not about how many, it's about how perfect. In a world full of choices, one name stands for trust: Citadel Developers.
delivering excellence. ಅಣ್ಣ ಅಗರಬತ್ತಿ ಕೊಡಿ. ತಗೊಳ್ಳಿ. ಸೈಕಲ್ ಅಗರಬತ್ತಿ, ಪೂರ್ತಿ ಅಗರಬತ್ತಿ ಉರಿಯುವ ಕ್ವಾಲಿಟಿ, ಸಂಪೂರ್ಣ ಪ್ರಾರ್ಥನೆಯ ಗ್ಯಾರಂಟಿ. ಸೈಕಲ್ ಅಂದ್ರೆ ನಮ್ಮ ತುಳುವೆರೆಗೆ ಪಿಲಿ ಪನ್ಪಿನ ಒಂಜಿ ಕಾಲಿ ಗೊಬ್ಬುದ ಕಲಮಾತ್ರತ್ ಅವೊಂಜಿ ಆರಾಧನಾ ಪರಂಪರೆ. ವಿಶೇಷವಾದ ದೈವಲೆಗಾಡು ದೇವರೆಗಾಡು ನರ್ತನ ಸೇವೆ ಬಾರಿ ಇಷ್ಟದ ಸೇವೆಗೆ ನಮ್ಮ ಯಕ್ಷಗಾನ ತೋಣಂದಾಂಡ ಅವಲ ಒಂಜಿ ರೀತಿದ ನರ್ತನ ಸೇವೆ ದೇವರಿಗೆ ಯಕ್ಷಗಾನ ಕೊರೊಂದಾಂಡ ನಮ್ಮ ಎಂಚಿತ್ತಿನ ಆಸೆ ಎಲ್ಲ ಕೈಕೂಡು ಕೋಡಿ ಎತ್ತುನ್ ಬಂದು ಮೆಚ್ಚಿತ್ತಿನ ನಂಬೋಲಿಗೆ ಅವು ಮಾತ್ರ ಅತ್ತು ನಮ್ಮ ಬೆತೆ ಬೆತೆ ನಮ್ಮನಿದ ನರ್ತನ ತೂಪ ದೈವಲಿಗೆ ಗಗ್ಗರ ಪಾಡ್ದು ನರ್ತನ ಮಲ್ತಿನಂದಾಂಡ ಐದು ಮಿತ್ತು ಸೇವೆ ಜೆಯಿಂದ ಬಂಪೇರು ಅಂಚನೆ ವಿಶೇಷವಾದ ಮಂಗಳ ದೇವಿನ ಸಾನ್ನಿಧ್ಯೋಡು ಪೋದು ಎನ್ನ ಬಾಲೆಗೆ ಹುಷಾರಿಜಿ ಕರಿದು ಪೋಪಿನ ಜೀವನು ಒರಿತು ಕೊರಿಯಾಡ ನಿನ್ನ ಸಾಲು ಮುಕೊಡು ಆಗ ಮೋನೆಗೆ ಮೇಯ್ಕ್ ಬಣ್ಣ ತೊಡೆತದು ನಾಲು ಪಜ್ಜೆ ಪಿಲಿ ನಲ್ಪಾವೆ ಬಂದು ಪ್ರಾರ್ಥನೆ ಮಲ್ತಿನಂದಾಂಡ ಆನಿಲ ನಡೆದನು ಈನಿಲ ಕರಿದು ಪೋಪಿನ ಜೀವ ಒರಿಪುನಂಚಿತ್ತಿನ ಕಥೆಕುಲು ಅತ್ತಂದನ್ನ ಜೀವಂತ ಉದಾಹರಣೆ ನಮ್ಮ ನಡುಟುಂಡು ಬದಲೆ ಅಂಚಿತ್ತಿನ ಪಿಲ್ಲಿನಲಿಕೆ ಇನಿ ಕಾಲದ ಪಾಡುಗ ಅಜ ತಪ್ಪುನಂಚಿತ್ತಿನ ಪೊರ್ತುಡು ಬಣ್ಣ ಕುಂದುನಂಚಿತ್ತಿನ ಪೊರ್ತುಡು ಅವೇನ ಆದೇರ್ಪೊಡು ಮೂಲದ ಒರಿಪೊಡು ಅವಿನ ಬೊಲೆಪಾಡು ಬಂದ್ಬಿಚ್ಚಿತ್ತಿನ ದಿಟ್ಟಿಡುಂಡು ಮಲ್ದಿನ ಚಿತ್ತಿನ ಲೇಸೆ ಪಿಲಿ ನಲಿಕೆ ನಿಕಾನಗ 10ನೇ ಎಸಳುಂಡು 10ನೇ ಎಸಲ್ದ ಅಕೇರಿದ ರಡ್ಡು ಕೂಟದ ಕುಲಿತ ಕಲಕ ಜಪ್ಪರೆ ಬಾಕಿಯುಲೇರು ಬಂದಲೆ ಅಕುಲು ಕಲಕ ಜಪ್ಪು ನಂಚಿತ್ತಿನ ಪೊರ್ತುಡು ತೀರ್ಪು ಕೊಟ್ಟು ನಂಚಿತ್ತಿನ ಒಂಜಿ ಮಾಮಲ್ಲ ಪುಣ್ಯಾದಿಗದ ಬೇಲೆನ್ ಮಲ್ತೊಂದುಲೇರು ಕೂಟದ ಗುರುಕಾರ್ಲ ನೆಚ್ಚಿತ್ತಿನ ಪಿಲಿ ನಲಿಕೆ ಪ್ರತಿಷ್ಠಾನದ ಗುರುಕಾರ್ಲ ನೆಚ್ಚಿತ್ತಿನ ಮಿಥುನ್ ಎಂ ರೈಕುಲ್ ಅರಿ ನಿಕಲ ಮಾತಿನ ಪ್ರವಾದ ಮೋಕೆ ಹಿಡಿದುಕೊಂಡಲೆ ಅಂಜನೆ ತೀರ್ಪುಗಾರರ ನೆಚ್ಚಿತ್ತಿನ ಕೆ ಪೇಜಾವರ್ನಲ್ಲಿ ನಿಕಲ ಮಾತಿನ ಪ್ರವಾದ ಮೋಕೆ ಹಿಡಿದುಕೊಂಡಲೆ ಕುಡಂಜಿ ತೀರ್ಪುಗಾರರು ಕುಸ್ತಿಪಟು ದೇಹದಾರ್ಢ್ಯ ಪಟು ಅನ್ನಚಿತ್ತಿನ ವೆಂಕಟೇಶ್ ಭಟ್ ಪಾವಂಜೆ ಅರೆಲ್ಲ ಮೋಕೆ ಹಿಡಿದುಕೊಂಡೊಂದು ನಮ್ಮ ತುಳುನಾಡದ ಮುಲ್ಕೆದ ಊರುಡ್ದು ಮುಂಬೈ ಪನ್ಪಿನಂಚಿತ್ತಿನ ಮಾಯಕಂದ ಊರು ದಂಡದ ರಾಜ್ಯಕ್ಕೂ ಪೋಡ್ದು ಅಲ್ಪ ಹಿಂದಿ ಸಿನಿಮಾಡು ಮಿಂಚಿದು ಬಲವಾನ ಅದು ಇನಿಕ್ಲ ಆ ತುಳು ಸಿನಿಮಾದ ಒಟ್ಟುಗೂ ಹಿಂದಿ ಸಿನಿಮಾದ ಪುಗಾರ್ತೆ ಅಂತ ತೊಂದಿನ ಚಿತ್ತಿನ ಸುನೀಲ್ ಶೆಟ್ಟರ್ನ ಮೊಟ್ಟುಗುಲೇರು ಅರೆಲ್ಲ ನಿಕಲ ಮಾತೇರ ಪರವಾದ ಮೋಕೆದ ಓಡಾಡಿ ಎದುಕೊಂಡೊಂದಿಲ್ಲ ಅಂಚನೆ ರೋಹನ್ ಕಾರ್ಪೊರೇಷನ್ದ ಗುರುಕಾರ್ಲು ರೋಹನ್ ಮೊಂತೆಯವರು ಒಲ್ಲೇರು ಅಂಚನೆ ಅವ್ರನ್ನ ಮಗಿಲ ಒಟ್ಟುಗುಲ್ಲೇರು 2 ಜನ ನಿಕಲ ಮಾತೇರ ಪರವಾದ ಎದುಕೊಂಡೊಂದು ರೂಪೇಶ್ ಶೆಟ್ಟರ್ನ ಮೊಟ್ಟುಗುಲ್ಲೇರು ಕುಳ್ನಾಡದ ಕುಡಂಜಿ ಪುಗಾರ್ತದ ಒಂಜಿ ಯುವ ಸಾಧಕೆ ಅರೆಲ್ಲ ಮೊಳ್ಕೆ ಎದುಕೊನೋದು ಕಲಕ ಜಪ್ಪರೇವ್ಲೇರು ಪೂರಾಲ್ ದಪ್ಪೆನ ಮೋಕೆದ ಬೊಳ್ಳಿಲು
ಹಬ್ಬಗಳ ಸಾಲು ಬರುತ್ತಿದೆ. ಹಬ್ಬಗಳ ಖುಷಿಯನ್ನ ಆಚರಿಸೋಣ ಅರವಿಂದ್ ಸ್ಪೆಷಲ್ನ ಸಿಹಿಯೊಂದಿಗೆ ಮತ್ತು ತಿನಿಸುಗಳ ಸವಿಯೊಂದಿಗೆ. ಕಳೆದ 30 ವರ್ಷಗಳಿಂದ ರುಚಿಕರ ಮತ್ತು ಆರೋಗ್ಯಪೂರ್ಣ ತಿಂಡಿ ತಿನಿಸುಗಳ ತಯಾರಿಕೆಯೊಂದಿಗೆ ಜನರ ಬಾಯಲ್ಲಿ ನೀರೂರಿಸುತ್ತಾ ನಾಲಿಗೆಯಲ್ಲಿ ನಲಿದಾಡುವ ಹೆಸರು ಅರವಿಂದ್ ಸ್ಪೆಷಲ್. ಹಲೋ ಪಿಲಿನಲಿಕೆ ಸುರೂರ್ದು ಇಂಚ ಮೊಟಲ ನವರಾತ್ರಿದ ಒರ್ಮನೆ ದಿನ ತಾನಿ ನಡಪುನು ಮನದಾನಿ ಮಂಗಳೂರು ದಸರಾ ನಡಪುನು ಈ ಸಾರಿ ಮಾರನೇ ಮೇ 10 ದಿನ ವಿಜಯದಶಮಿ 11 ದಿನ ಒಟ್ಟು 5 ದಿನ ಹಿಡ್ದ ಹತ್ರ 15 ದಿನ ನಡ್ತೊಂದನು ಒರ್ಮನೆ ದಿನ ನಡಪುನಂಚಿತ್ತಿನ ಪಿಲಿನಲಿಕೆಗೆ ಕರ್ನಾಟಕ ರಾಜ್ಯದ ಒರ್ಮನೆ ಉಪಮುಖ್ಯಮಂತ್ರಿಗಳು ಬರೊಂದುಲೇರು ಸನ್ಮಾನ್ಯ DK ಶಿವಕುಮಾರ್ ಕರ್ನಾಟಕದ ಸುರೂತ ಪಂಡ ಕಡೀರ್ದ ಉಪಮುಖ್ಯಮಂತ್ರಿಗಳು SM ಕೃಷ್ಣರು ಇತ್ತ ಒರ್ಮನೆ ಉಪಮುಖ್ಯಮಂತ್ರಿಗಳು ಅದು ಪುನಚಿತ್ತಿನ DK ಶಿವಕುಮಾರ್ ಬರೊಂದುಲ್ಲೇರು கடலை கொந்தளிக்கும்
ಹಲೋ ಮಿಥುನ್ರೆ ಶುರು ಮಲ್ಪನ ಮಿಥುನ್ರೆ ಶುರು ಮಲ್ಪನ ಬಕ್ಕನ ಮಿಥುನ್ರೆ ಶುರು ಮಲ್ಪನ ಬಕ್ಕನ ಕೆಲ್ಲೆಗೆ ಟೀಮ್ ಲೆಪಡ ಪೊಳಲಿ ಟೈಗರ್ಸ್ ಪುರಲ್ ದಪ್ಪನ ಮೋಕೆದ ಬೊಳ್ಳಿರು ಕಲಕ ಜಪ್ಪೋಡು ಹಲೋ ಪೊಳಲಿ ಟೈಗರ್ಸ್ ಬಲ್ಲೆಣ್ಣ ಪುರಲ್ ದಪ್ಪನ ಮೋಕೆದ ಬೊಳ್ಳಿಲು ಬರುಡು
ಹರೀಶ್ ಕುಮಾರ್ ಫೋನ್ ಶುರು ಮಾಡ್ಬೇಕು.
ಮಿಥುನ್ ರ ಸ್ಟೇಜಿಗೆ ಟೀಮ್ 2 ಬಂಧುಗಳೇ, ನವರಾತ್ರಿಯ 9ನೇ ದಿನವನ್ನ ಸಾಮಾನ್ಯವಾಗಿ ನಡೆಯುವಂತಹ ಪಿಲಿ ನಲಿಕೆಯ 10ನೇ ಆವೃತ್ತಿಗೆ ರಾಜ್ಯದ 9ನೇ ಉಪಮುಖ್ಯಮಂತ್ರಿಗಳಾದಂತಹ ಸರ್ವ ಶ್ರೀ ಸನ್ಮಾನ್ಯ DK ಶಿವಕುಮಾರ್ ಅವರು ಆಗಮಿಸಿದ್ದಾರೆ. ಅವರನ್ನು ನಿಮ್ಮೆಲ್ಲರ ಪರವಾಗಿ ಅತ್ಯಂತ ಗೌರವಪೂರ್ವಕವಾಗಿ ಸ್ವಾಗತಿಸುತ್ತಿದ್ದೇನೆ. 1989, 1994, 1999, 2004ರವರೆಗೆ ಸಾತನೂರು ಕ್ಷೇತ್ರದಿಂದ ನಿರಂತರವಾಗಿ 4 ಬಾರಿ ಶಾಸಕರಾಗಿ ಆಯ್ಕೆಯಾಗಿ ಆ ಬಳಿಕ ಕ್ಷೇತ್ರವನ್ನು ಬದಲಾಯಿಸಿ ಕನಕಪುರ ಕ್ಷೇತ್ರದಿಂದ 2008, 2013, 2018 ಹಾಗೂ 2023ರ ಚುನಾವಣೆಯಲ್ಲಿ ಸತತ 8 ಬಾರಿಗೆ ಒಂದೇ ಒಂದು ಬಾರಿ ಸೋಲರಿಯದೆ ಶಾಸಕರಾಗಿ ಆಯ್ಕೆಯಾಗಿ ಈಗಾಗಲೇ 36 ವರ್ಷಗಳ ಕಾಲ ಕರ್ನಾಟಕ ರಾಜ್ಯದ ಶಾಸಕರಾಗಿ ಬೇರೆ ಬೇರೆ ಹುದ್ದೆಗಳನ್ನು ಅಲಂಕರಿಸಿದೀಗ ಸನ್ಮಾನ್ಯ ಉಪಮುಖ್ಯಮಂತ್ರಿಗಳಾಗಿ ನಮ್ಮೊಂದಿಗೆ ಇದ್ದಾರೆ. ಅವರನ್ನು ನಿಮ್ಮೆಲ್ಲರ ಪರವಾಗಿ ಮತ್ತೊಮ್ಮೆ ಅತ್ಯಂತ ಗೌರವಪೂರ್ವಕವಾಗಿ ಸ್ವಾಗತಿಸುತ್ತಿದ್ದೇನೆ. ಅವರ ಪಕ್ಷಕ್ಕಾಗಲಿ ಸರ್ಕಾರಕ್ಕಾಗಲಿ ಯಾವುದೇ ರೀತಿಯ ಸಮಸ್ಯೆಗಳು ಎದುರಾದಾಗ ಅತ್ಯಂತ ಚಾಣಾಕ್ಷ ನಡೆಯಿಂದ ಅದನ್ನು ಸಮರ್ಥವಾಗಿ ನಿಭಾಯಿಸಿ ಅಭಿಮಾನಿ ವಲಯದಿಂದ ಕನಕಪುರದ ಬಂಡೆ ಎಂದೇ ಅಭಿದಾನವನ್ನು ಪಡೆದಿರುವಂತಹ DK ಶಿವಕುಮಾರ್ ಅವರನ್ನು ಮತ್ತೊಮ್ಮೆ ಅತ್ಯಂತ ಗೌರವಪೂರ್ವಕವಾಗಿ ಸ್ವಾಗತಿಸ್ತಾ ಇದ್ದೇನೆ. ಹೊರ ವಾದ್ಯದ ಕುಲು ಐಗಿರಿ ನಂದಿನಿ ಪಾಡ್ಲಿ ಅವರ ಐಗಿರಿ ನಂದಿನಿ ಲಾಸದ ಪಾಡ್ಲಿ ಅವರ ದಾಸದೊಟ್ಟಿಗೆ ಐಗಿರಿ ನಂದಿನಿ ಸುರುಮಲ್ ಪ್ಲೇ ಪಿಲಿನಲಿಕೆ ಪ್ರತಿಷ್ಠಾನದ 10ನೇ ವರ್ಷದ ಈ ಸಂಭ್ರಮಾಚರಣೆಗೆ ವಿಶೇಷವಾದ ಮೆರಗಂತಲ್ಲ, ನನ್ನ ಪಾಲಿನ ದೇವರಾದಂಥ, ನನ್ನ ಪಾಲಿಗೆ ಸರ್ವಸ್ವಾದಂತಹ ನಮ್ಮ ರಾಜ್ಯದ ಉಪಮುಖ್ಯಮಂತ್ರಿಗಳಾದಂಥ ಸನ್ಮಾನ್ಯ DK ಶಿವಕುಮಾರ್ ಅವರು ನಮ್ಮ ಈ ಕಾರ್ಯಕ್ರಮಕ್ಕೆ ಬಂದಿದ್ದಾರೆ. ಸರ್, ಇದು ದೇವರಿಗೆ ಅರ್ಪಿಸುವಂಥ ಒಂದು ಹರಕೆ ಸರ್. ಹರಕೆಯನ್ನು ಕಲಾ ಸೇವೆಯ ಮುಖಾಂತರ ಆ ಮಂಗಳಾಂಬೆಗೆ ನಾವು ನವರಾತ್ರಿಯ ಸಂದರ್ಭದಲ್ಲಿ ಹುಲಿವೇಷ ಕುಣಿಯುವ ಮುಖಾಂತರ ನಾವು ಈ ಹರಕೆಯನ್ನು ಸಲ್ಲಿಸುವಂಥದ್ದು. ಈ ವೇದಿಕೆ ಬಹಳ ಪವಿತ್ರವಾದಂಥ ವೇದಿಕೆ ಸರ್. ಇಲ್ಲಿ ಬರುವಂಥ ವೇಷಧಾರಿಗಳು ವ್ರತವನ್ನಿಟ್ಕೊಂಡು, ವಿಶೇಷವಾಗಿ ನಾವು ಕೂಡ 10 ದಿವಸ ಬರೀ ನೀರಲ್ಲಿ ಇದ್ಕೊಂಡು ಬರಿಗಾಲಲ್ಲಿ ಇದ್ಕೊಂಡು ಈ ವೇದಿಕೆಯಲ್ಲಿ ಯಾವುದೇ ರೀತಿಯ ಅಡಚಣೆ ಬರಬಾರ್ದೆಂಬ ಒಂದೇ ಉದ್ದೇಶದಿಂದ ಈ ಕಲೆಯನ್ನು ಅಂತಾರಾಷ್ಟ್ರೀಯ ಮಟ್ಟಕ್ಕೆ ತೆಗೆದುಕೊಂಡು ಹೋಗಬೇಕೆಂಬ ಒಂದೇ ಉದ್ದೇಶದಿಂದ ಈ ವೇದಿಕೆಯಲ್ಲಿ ಬಹಳ ಪವಿತ್ರತೆಯಿಂದ ಈ ವೇದಿಕೆಯನ್ನು ಸೃಷ್ಟಿ ಮಾಡಿದೆವು ಸರ್. ನನ್ನ ಹತ್ರ ಬಹಳಷ್ಟು ಜನ ಕೇಳ್ತಿದ್ರು, ನಿನ್ನ ಗುರುಗಳು ಯಾವಾಗ ಬರ್ತಾರೆ ಅಂತ. 10 ವರ್ಷ ನಾನು ಕರೀಲಿಲ್ಲ ಸರ್. ಇವತ್ತು ಸಮಯ ಸಂದರ್ಭ ಎಲ್ಲ ಕೂಡಿ ಬಂದಿದೆ ಸರ್. ಇದು ನಾನು ಕರೆದದಲ್ಲ, ಮಂಗಳಾಂಬೆ ತಮ್ಮನ್ನು ಕರೆದದ್ದು ಸರ್. ಖಂಡಿತವಾಗಿ ಕೂಡ ಇದು ನಾನು ಕರೆದದಲ್ಲ, ಇದು ತಾಯಿ ತಮ್ಮನ್ನು ಈ ವರ್ಷಲೇ ಬರಬೇಕೆಂಬುದನ್ನು ಅವರ ಮನಸ್ಸಲ್ಲಿತ್ತು. ಅದಕ್ಕೋಸ್ಕರ ಅವರು ನಿಮ್ಮನ್ನು ಕರೆದಿದ್ದಾರೆ. ಈ ವೇದಿಕೆಯಲ್ಲಿ ನನಗೋಸ್ಕರ ಇಷ್ಟರವರೆಗೆ ಕೈ ಮುಗಿಲಿಲ್ಲ ಸರ್. ಈ ವೇದಿಕೆಯಲ್ಲಿ ಇವತ್ತು ನನ್ನ ಸರ್ವಸ್ವದ ಪ್ರಾರ್ಥನೆ ಅಂತ ಹೇಳಿದರೆ ಈ ಎಲ್ಲ ಕಲಾಭಿಮಾನಿಗಳ ಎನ್ನೋ ಒಂದು ಸ್ವಾರ್ಥ ಉಂಟು, ಈ ಸ್ವಾರ್ಥ ಇಂಚಿನಂದು ಬೊಕ್ಕವನ್ಬೆ. ನನ್ನ ಪ್ರಾರ್ಥನೆ ಏನಂತ ಹೇಳಿದರೆ ಸರ್, ಮುಂಬರುವ ದಿವಸಗಳಲ್ಲಿ ನೀವೇನು ನಿಮ್ಮ ಮನಸ್ಸಿನಲ್ಲಿ ಯೋಚನೆಯನ್ನಿಟ್ಟಿದ್ದೀರಾ, ನನ್ನ ಆಸೆ ಏನುಂಟ, ಈ ರಾಜ್ಯದ ಮುಖ್ಯಮಂತ್ರಿಯಾಗಿ ಅತಿ ಶೀಘ್ರದಲ್ಲೇ ತಾವು ಅಧಿಕಾರ ಸ್ವೀಕಾರ ಮಾಡಬೇಕು. ಮುಂಬರುವ ವರ್ಷ ನವರಾತ್ರಿಯ ಸಂದರ್ಭದಲ್ಲಿ ಈ ರಾಜ್ಯ ಕಂಡಂಥ ಒಬ್ಬ ಶ್ರೇಷ್ಠ ಮುಖ್ಯಮಂತ್ರಿಯಾಗಿ ತಾವು ಮೂಡಿ ಬರಬೇಕೆಂಬುದು ನನ್ನ ಈ ವೇದಿಕೆಯಲ್ಲಿ ಪ್ರಾರ್ಥನೆ ಸರ್. ಈ ಪ್ರಾರ್ಥನೆ ಹಿಂದೆ 2 ಸ್ವಾರ್ಥ ಇದೆ ಸರ್. ಒಂದು, DK ಶಿವಕುಮಾರ್ ಬಂಡ ದಕ್ಷಿಣ ಕನ್ನಡದ ಶಿವಕುಮಾರ್ ಎಂದು ಸರ್, ದಾಗ ಮುಖ್ಯಮಂತ್ರಿ ಅವರು ಬಂಡ
ಈ ಊರು ಬೆಂಗಳೂರು ತಾತೆ ವೇಗಾಡು ಬೆಳೆಯೋಡು. ಇಲ್ಲಿ ಹೃದಯ ಶ್ರೀಮಂತಿಕೆ ಇರುವ ಜನರು ಸರ್, ಸಾಂಸ್ಕೃತಿಕವಾಗಿ ಶ್ರೀಮಂತಿಕೆ ಇರುವಂತಹ ನಾಡು. ಉದ್ಯೋಗದಲ್ಲಿ ಶ್ರೀಮಂತಿಕೆ ಇಲ್ಲ ಸರ್. ಉದ್ಯೋಗದಲ್ಲಿ ಹಾಗೂ ಅತಿ ವೇಗದಲ್ಲಿ ಬೆಂಗಳೂರಿನಷ್ಟೇ ಸರಿಸಾಟಿಯಾಗಿ ಬೆಳಿಬೇಕಾದ್ರೆ ತಾವು ಮುಖ್ಯಮಂತ್ರಿ ಆಗಬೇಕೆಂಬುದು ನಮ್ಮೆಲ್ಲರ ಆಸೆ ಸರ್. ಎರಡನೆಯ ಸ್ವಾರ್ಥ ಸರ್, ಈ ಕಲಾವಿದರಿಗೆ ಸರ್ ಸರ್ಕಾರ ಇದನ್ನು ಗುರುತಿಸಬೇಕು. ಈ ಕಲಾವಿದರನ್ನು ಗುರುತಿಸಬೇಕು ಸರ್. ಅಶಕ್ತ ಕಲಾವಿದರು, ಇದಕ್ಕೆ ಒಂದು ನಿಯಮಾವಳಿಯನ್ನು ಮಾಡಿ, ಇದಕ್ಕೆ ರೂಪರೇಷೆಯನ್ನು ತಯಾರು ಮಾಡಿ, ಪ್ರತಿ ವರ್ಷ ಒಂದು 80-60 ತಂಡಗಳಿವೆ ಸರ್. ಕಡಿಮೆ ಪಕ್ಷ ಆದರೂ ತಾವು ಮುಖ್ಯಮಂತ್ರಿ ಆದ ನಂತರ ಈ ಕಲಾವಿದರಿಗೆ ಒಂದೊಂದು ತಂಡಕ್ಕೆ 2-2 ಲಕ್ಷ ಆದರೂ ಸರ್ಕಾರದಿಂದ ಕೊಡುವಂಥ ಕೆಲಸ ಕಾರ್ಯ ತಾವು ಮಾಡಿದರೆ ಸರ್, ಈ ತುಳುನಾಡಿನ ಸಮಸ್ತ ಜನರು ತಮಗೋಸ್ಕರ ಸದಾಕಾಲ ತಮ್ಮ ಜೊತೆ ಇರ್ತಾರೆ. ಹೊರ ಜೋರಾದ ತಾಟಿ ಬಟ್ಟುದು ಸಾರಿಗೆ ಆಶೀರ್ವಾದ ಎಲ್ಲ ವಿಸಿಲ್ಲ ಮಾಡಲಿ. ಸರ್, ಸುನೀಲ್ ಅಣ್ಣನ ವಿಚಾರ ಹೇಳಬೇಕು. ಸುನೀಲ್ ಅಣ್ಣ ಸರ್ ಈ ಕಲೆಗೋಸ್ಕರ ಹಾಲ್ಯಾಂಡಿಂದ ಬಂದಿದ್ದಾರೆ. ಪ್ರತಿ ವರ್ಷ ಈ ಕಲೆಗೋಸ್ಕರ ಬಂದಿದ್ದಾರೆ. ಯಾರನ್ನಾದ್ರೂ ಬ್ರ್ಯಾಂಡ್ ಮ್ಯಾಂಗ್ಳೂರಿನ ಅಂಬಾಸಿಡರ್ ಮಾಡಬೇಕಿದ್ರೆ ಸರ್, ಇವರಂತ ವ್ಯಕ್ತಿ ಇನ್ನೊಬ್ಬರು ಸಿಗ್ಲಿಕ್ಕೆ ಸಾಧ್ಯನೇ ಇಲ್ಲ. ರಡ್ಡೆ ಪಾತೆರನು ಇನ್ನಿತ್ತ ದಿನ ನಮ್ಮ ಮಾತೆರೆಗಳ for all of us today, it's a very honorable day. I've been always wishing that you would come and we would be on the same platform. And it is so good to see you, sir, today here, because it's a big encouragement for all of us of Mangalore. Mangaluru is something, it is my Janma Bhumi, though Mumbai is my Karma Bhumi. My roots are here, though the fruits of labor I get from Mumbai. But this is one place that I've been coming to every year, for every occasion, for every function. And I pray, like Mithun Anna said, that you come in as the chief of Karnataka, knowing very well that not only tourism, not only IT, but every sector in Karnataka will flourish. So I wish you all the very best, and thank you for being here with the entire team. Thank you. God bless. ಎಲ್ಲರಿಗೂ ನಮಸ್ಕಾರ. ಬಂಧುಗಳೇ, ಸುನೀಲ್ ಶೆಟ್ಟಿ ಅವರೇ, ವೇದಿಕೆ ಇರುವಂಥ ಎಲ್ಲ ನಮ್ಮ ನಾಯಕರುಗಳೇ, ಕಲಾಭಿಮಾನಿಗಳೇ, ಕ್ರೀಡಾಭಿಮಾನಿಗಳೇ, ಸೋದರಿಯರೇ, ಬಂಧು ಭಗಿನಿಯರೇ, ಎಲ್ಲಿ ಮನಸ್ಸಿದೆಯೋ ಅಲ್ಲಿ ಮಾರ್ಗ ಇದೆ, ಎಲ್ಲಿ ಭಕ್ತಿ ಇದೆಯೋ ಅಲ್ಲಿ ಭಗವಂತ ಇದ್ದಾನೆ. ಭಗವಂತನ ಸೇವೆಯನ್ನು ಮಾಡಲಿಕ್ಕೆ ಈ ಹುಲಿ ವೇಷ, ಪಿಲಿನಲಿಕೆ ಈ ಕಾರ್ಯಕ್ರಮ ಸತತ 10 ವರ್ಷದಿಂದ ನನ್ನ ಮಿತ್ರ ಅಂತ ಮಿಥುನ್ ರೈಯರವರು ನಿಮ್ಮೆಲ್ಲರ ಸಹಕಾರದಿಂದ ಮಾಡ್ಕೊಂಡು ಬಂದಿದ್ದಾರೆ. ನಾನಿಲ್ಲಿ ಬರೋಂಥ ಪರಿಸ್ಥಿತಿಯಲ್ಲಿ ಇವತ್ತಿರಲಿಲ್ಲ. ಗೋಕರ್ಣನಾಥ ಸನ್ನಿಧಿಗೆ ಅಲ್ಲಿಗೆ ಹೋಗಿ ಇಲ್ಲಿಗೆ ಬರಬೇಕಾದ್ರೆ ನಿಮ್ಮ ಪ್ರೀತಿ, ವಿಶ್ವಾಸ, ನಂಬಿಕೆ, ಇಲ್ಲಿರೋಂಥ ಶಕ್ತಿ ನನ್ನನ್ನು ಇವತ್ತು ಇಲ್ಲಿಗೆ ಕರ್ಕೊಂಡು ಬಂದಿದೆ ಅಂತೇಳಿ ನಾನು ಭಾವಿಸ್ಕೊಂಡಿದ್ದೇನೆ. ಸೊ ಆದ್ದರಿಂದ ತಮ್ಮೆಲ್ಲರೂ ಕೂಡ ಶುಭವಾಗಲಿ. ನಾನು ಭಾಷಣ ಮಾಡಲಿಕ್ಕೆ ಬರಲಿಲ್ಲ, ಆದರೆ ಈ ನಾಡು, ಈ ದೇಶದ ಸಂಸ್ಕೃತಿ, ಕಲೆ, ಸಾಹಿತ್ಯ, ಬದುಕು ಎಲ್ಲ ರಂಗದಲ್ಲೂ ಕೂಡ ಈ ದೇಶಕ್ಕೆ ಒಂದು ದೊಡ್ಡ ಆಭರಣ ಇದ್ದಂಗೆ. ಅಂಥ ಪುಣ್ಯ ಭೂಮಿಲಿ ನೀವೆಲ್ಲ ವಾಸ ಮಾಡ್ತಾ ಇದ್ದೀರಿ. ಒಳ್ಳೆ ಜನ, ನಿಮ್ಮ ಆಶೀರ್ವಾದ ಯಾವಾಗಲೂ ಕೂಡ ಈ ನನ್ನ ಎಲ್ಲ ಯುವಕರ ಮೇಲೆ ಇರಲಿ ಅಂಥೇಳಿ ನಾನು ಪ್ರಾರ್ಥನೆಯನ್ನು ಮಾಡಿಕೊಂಡು, ವಿಶೇಷವಾಗಿ ಸುನೀಲ್ ಶೆಟ್ಟಿಯವರು ಬಾಲಿವುಡ್ನಲ್ಲಿ, ಮುಂಬೈಲಿ, ಇಡೀ ದೇಶದಲ್ಲಿ ಒಳ್ಳೆಯ ಹೆಸರು ಪಟ್ಕೊಂಡು ನಿಮ್ಮ ಮೇಲೆ ಅಪಾರವಾದಂಥ ಪ್ರೀತಿ, ವಿಶ್ವಾಸ ಇಟ್ಟು ಬಂದಿದ್ದಾರೆ. ಮುಂದಕ್ಕೂ ಕೂಡ ತಾವೆಲ್ಲ ಆಶೀರ್ವಾದ ಮಾಡಬೇಕು. ಮಿಥುನ್ ರೈ ಮತ್ತು ಅವರ ತಂಡದವ್ರಿಗೆ ನಿಮ್ಮದು ಎಲ್ಲ ಥರದ ತನು, ಮನ, ಧನ ಮೂರನ್ನು ಕೊಟ್ಟು ತಾವು ಸಹಕಾರ ಕೊಡಬೇಕು ಅಂತೇಳಿ ಪ್ರಾರ್ಥನೆ ಮಾಡ್ತಾ ಇದ್ದೀನಿ. ಎಲ್ಲರಿಗೂ ಶುಭ ಆಗಲಿ. ನಮಸ್ಕಾರ.
ಸನ್ಮಾನ್ಯ ಉಪಮುಖ್ಯಮಂತ್ರಿಗಳ ಮಾತನ್ನ ಕೇಳುವುದಕ್ಕೆ ಒಂದು ರೀತಿಯ ಆನಂದ. ಇತ್ತೀಚೆಗಷ್ಟೇ ಉಡುಪಿಯ ಅಷ್ಟಮಠದಲ್ಲಿ ಅವರೊಂದು ಶ್ಲೋಕವನ್ನು ಉದಾಹರಿಸಿದರು. ಆ ಶ್ಲೋಕವನ್ನು ಕೇಳುವಾಗ ಅಲ್ಲಿ ಸೇರಿದ್ದ ಜನ ನಿಬ್ಬೆರಗಾಗಿತ್ತು. ಅಂಥ ಒಳ್ಳೆಯ ವಾಗ್ಮಿಗಳು ಕೂಡ, ಚಾಣಾಕ್ಷ ರಾಜಕಾರಣಿ. ಅವರಿಗೆ ಮತ್ತೊಮ್ಮೆ ನಿಮ್ಮೆಲ್ಲರ ಪರವಾಗಿ ಧನ್ಯವಾದಗಳನ್ನು ಹೇಳುತ್ತಾ ಲೇಸಿಡು ದುಪ್ಪೋದಲ ಸುನೀಲ್ ಶೆಟ್ರಿಗೆ ಮೋಕೆದ ಅಭಿಮಾನದ ತಮ್ಮನ ಬಲಮಾನ. ಮುಲ್ಕೆದ ಪಡ್ಡ ಇಲ್ಲದ ಸುನೀಲ್ ಶೆಟ್ರಿ ಅಪ್ಪೆ ಬಪ್ಪನಾಡು ಉಲ್ಲಾಲ್ದಿನ ಅನುಗ್ರಹಡು ಬರೀ ಎತ್ತರಗು ಬೋಲೆದೇರು. ಕುಟುಂಬದ ವ್ಯವಹಾರವನ್ನು ಮಲ್ತೊಂದು ಐತ ಒಟ್ಟುಗು ಸಿನಿಮಾ ಕ್ಷೇತ್ರಗೂ ಜತ್ತದು ಅಲ್ಪ ಗೆಲ್ಮನದ ಒಂಜೊಂಜೆ ಮುಟ್ಟಿ ಕಲ್ಲನ್ನು ಏರೊಂದು ಇನ್ನು ಬಾರಿ ಎತ್ತರಗೂ ಮುಟ್ಟಿದಿನ ಮಾತ್ರ ತುಳುನಾಡದ ಪೆರುಮೇನು ತುಳುನಾಡದ ಮಾನಾದಿಗೆದ ಕೊಡಿನ ಬಾರಿ ಎತ್ತರಗೂ ರಾಪವದಲ್ಲೇರು. ಸಾರಥ ವರ್ಮನತ್ತ ಸೊನ್ಪನೆ ದಶಕದ ಅದ್ಭುತವಿನ ಸಿನಿಮಾలను ಕೊಡ್ತಿದ್ದಾರೆ. ಎಕಡರ ಬಲ್ನಕನೆ ಬಲವಾನ್, ಧಡ್ಕನ್, ಮೊಹರ ಐಟ್ಲ ವಿಶೇಷವಾದ ಸಾರಥ ವರ್ಮನತ್ತ ಸೊನ್ಪತ್ತ 7ನೇ ಇಸ್ವಿಡ್ ಬತ್ತಿನ ಚಿತ್ತಿನ ಬಾರ್ಡರ್ ಸಿನಿಮಾ. ಆ ಸಿನಿಮಾದ ಅಭಿನಯ ಈನಿಕಲ ಜನಕಲ ಕಣ್ಣಿರ್ದ ಮಾಜಿದಜಿ ಐತ ಒಟ್ಟಿಗೂ ಕುಸಾಲ್ದವರಿ ಕಲಾವಿದೆ ಅದ್ಲ ಕಮ್ಮಿಜ್ಜಿ ಬಂದ ಹೇರಾಪರಿ ಬನ್ನುಚ್ಚಿತ್ತಿನ ಸಿನಿಮಾಡು ತೋಜಾದು ಕೊಡ್ತಿರ ಚಿತ್ತಿನ ಸುನೀಲ್ ಶೆಟ್ರಿ. ಆಕ್ಷನ್ ಫಿಲ್ಮ್ಗು ಹೊಸತಂಜಿ ಮರ್ಗಿಲ್ನ ತೋಜಾದು ಐತ ಒಟ್ಟಿಗೂ ಕಾಮಿಡಿ ಫಿಲ್ಮ್ಗಳ ಯಾನು ಒಂಬಿಯ ಬನ್ಬಿನೇನು ತೋಜಾದು ಕೊಡ್ತೀನಿ ಸುನೀಲ್ ಅಡ್ಡ. ಹಲೋ, ತೀರ್ಪು ಕೊರ್ಪುನಂಚಿನ ಸಮಯ ಪುರಾಲ್ ದಪ್ಪೆದ ಮೋಕೆದ ಬೊಲ್ಲಿಲು ಯಾನು ಯಾನು ಸುನೀಲ್ ಅನ್ನಡ ಬಂಡೆ ಒಂದು ಅಪ್ಪೆನ ಫೀಲಿ ಇದ್ದ ಬಂಡೆ ಬರ್ಪುನೆಡ್ ತುಂಬೆ ನಿಖಲ ಪ್ರದರ್ಶನ ಆಪುನೆಡ್ ತುಂಬೆ ಸುನೀಲ್ ಅನ್ನಡ ಬಂಡೆ ನನ್ನ ಬರ್ಪುನಂಚಿನ ಪಿಲಿ ಅವು ಪೊಳಲಿ ಅಪ್ಪೆನ ಪಿಲಿ ಆ ಒಟಾರಡುಪ್ಪುನ ಪಿಲಿ ಅದಕ್ಕೆ ದೇವರ ಆಶೀರ್ವಾದ ಉಂಟು. ದೇವರ ಆಶೀರ್ವಾದ ಉಂಡು ಬನ್ಪುನೇಕ್ ನಿಖಲ ಪ್ರದರ್ಶನ ಆನಗನೆ DK ಶಿವಕುಮಾರಿನಿ ಬರ್ಪುನೆಟ್ ಇಜ್ಜಂಡು ಆರು ಅಸ್ಸಾಮಿಗೆ ಬೋದು, ಹೈದರಾಬಾದ್ಗೆ ಬೋದು. 7:30 ಗಂಟೆಗೆ ಹೈದರಾಬಾದ್ ಲ್ಯಾಂಡ್ ಆಗಿ ಬೊಕ್ಕ ಸ್ಪೆಷಲ್ ಫ್ಲೈಟ್ ಒಂಜಿ ತರ್ಪಾದು. ಆ ಫ್ಲೈಟ್ ಇಡು ಕುಡ್ಲಾಗ ಬರ್ತದೆ, ಪಿರಾಯ್ತ ಬೆಂಗಳೂರಿಗೆ ಹೋದುಲ್ಲೇರು. 6 ನಿಖಲ ಪ್ರದರ್ಶನ ತೋಡಾಂಡ ದಾದನ ಅಪ್ಪನ ಆಶೀರ್ವಾದ ನಿಖಲ ಮಿತ್ತು ಉಂಡು. ಪ್ರವೇಶ ಬಾರಿ ಪೊರ್ಲಾತಂಡು ನಿಖಲ ಪ್ರವೇಶಗೆ ತಕ್ಕಂತೆ
ನಿಖಲ್ನ ಆ ಎನರ್ಜಿ ಲೆವೆಲ್, ಆ ಎನರ್ಜಿನ ಖಂಡಿತವಾದ್ಲ ನಿಖಲಿಗ ದೇವರನೇ ಅವು ಶಕ್ತಿ, ಅಪ್ಪನೇ ಶಕ್ತಿ. ತಾಸೆ ತಾಸೆ ತಾಸೆದೊಟ್ಟಿಗೆ ವಿಶೇಷವಾದ ಡೋಲದೊಟ್ಟಿಗೆ ವಿಶೇಷವಾದ ಟ್ರಂಪೆಟ್, ಒಂದು ಮೂಜತೆಲ್ಲ ಸಂಯೋಜನೆ ಬಾರಿ ಬರಲಾತ್ತುಂಡು. ಪೌಲ ಕುಣಿತ ಧರಣಿ ಮಂಡಲ ಬಾರಿ ಬರಲಾತ್ತುಂಡು. ಏತು ಬೋರ್ಡು ಆತೆ ಧರಣಿ ಮಂಡಲ, ಕೆಲವು ತಂಡದ ಕುಲು 10 ನಿಮಿಷ ಧರಣಿ ಮಂಡಲ ಮಲ್ಪೇರು, ಆಣ ನಿಕ್ಕುಲು 5 ನಿಮಿಷ ಧರಣಿ ಮಂಡಲ ಮಲ್ತದು. ಏತು ಬೋರ್ಡು ಆತೆ ಧರಣಿ ಮಂಡಲ ಮಲ್ತಾರೆ. ಪೌಲ ಕುಣಿತ ಒಂಜಿ ಪೌಲ, ರಡ್ಡು ಪಿಲಿ ಪೌಲ, ಮೂಜಿದೊಟ್ಟಿಗೆ ಚಕ್ರದ ಪೌಲ, ಐನ ಪೌಲ, ಆ ಒತ್ತ ಪಿಲಿ ಪಿರ ಬತ್ತದು ಅವರ ನಡುಟೋರ ನಲ್ತೀನಿ, ಸಿಂಗಲ್ ಪಿಲಿ ಅವು ಏರು ನಲ್ತೀನಿ, ಸಿಂಗಲ್ ಅವರ ಭಯಂಕರ ಭಯಂಕರ. ಸುನಿಲನ್ನೇ ಮನೊಂದಿತ್ತೇರಿ. ಈ ಹುಡುಗೆ ನಿಮಗೆ ವಿಶೇಷವಾಯನಂಚಿನ ಯಾನು ಒಲಿಂಪಿಕ್ಸ್ಗೆ ಬೋಲಿ ಆಯನ ಆಕ್ರೋಬ್ಯಾಟಿಕ್ಸ್ಗೆ ಆಯ ಪ್ರಯೋಗ ಮಲ್ತಿಂದ ಖಂಡಿತವಾದ್ಲ ನಮ್ಮ ಊರಿಗೊಂಜಿ ಮಲ್ಲ ಪುದರ್ ಕನಪುನಂಚಿನ ಒಂಜಿ ಕಲಾವಿದೆ ಖಂಡಿತವಾದ್ಲ. ಪೌಲದೊಟ್ಟಿಗೆ ಕಸರತ್ತದೊಟ್ಟಿಗೆ ಪೌಲ ಒಂದು ಮಾತೆಲ್ಲ ಒಟ್ಟಿಗೂ ಸೇರ್ಪ ಒಂದು ಬಾರಿ ಪೊರ್ಲುಡೆ ಈ ಕೂಟದ ಕುಲು ಪ್ರದರ್ಶನ ಮಲ್ದೇರಿ. ಆ ಒಂಜಿ ಹೆಂಗ್ ತೂಯರ ಉಂಡು ಆ ಹೈರಾಮ ಪದ್ಯಗ ರಂಗೀಲದ ಚಂದ್ರನ ರಂಗೀಲದ ಪದ್ಯಜ ಹೇ ರಾಮ ಐಕ್ ಮಲ್ಪಲೆ ಕಿಶನ್ನ ಜುವ ಎಂಕ್ಲೆಡಿತ್ತಂಡ ಇಂಚ ಪಿಲಿ ನಲಿಪೇರ ಪೂಜಿ ಸರಿಯಾಯ ನಂಚಿನ ಪೌಲ ಆ ತಾಸೆದ ಪೆಟ್ಟಿಗೆ ಸರಿಯಾಯ ನಂಚಿನ ಆ ಕಾರ್ದ ಪೌಲ ಬಾರಿ ಪೊರ್ಲುದ ನಲಿಗೆ ದೇವೇರಿ ರೇಗ್ಲ ಎಡ್ಡೆ ಮಲ್ಪಾಡು ಮನೊಂದು ನಿಖಲ್ನ ಇಂಚನೆ ಈ ಸೇವೆ ಈ ವೇದಿಕೆಗೆ ಸದಾಕಾಲ ಒಪ್ಪಾಡು ಗೆಲ್ಪುನ ಸೋಪುನ ಅಗತ್ಯ ಅತ್ತು ಯಾನ್ ಮಾತೇರಿಗಳ ಬಂದ್ಪುನು ಈ ಕಲೆತ ಮಿತ್ತು ಈ ವೇದಿಕೆದ ಮಿತ್ತು ಪ್ರಯತ್ನಿದ್ದು ಎಂಗೆಲ್ಲ ದನಿಯೊಲ್ಲೇರು ಹರೀಶನ್ನೆಲ್ಲ ಸಂತೋಷ ಇಟ್ರಲ್ಲ ಏ ಬಲೆ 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 ಎಂಗೆಲ್ಲ ತಾಸೆದಾರಿ ಯಾನೆ ಒಂದು ಪೂರ
ಒಂದು ಪೂರ ದೇವೇರೆಡ್ ದಾಪುನಂಚಿನ ಖಾಲಿ ದಸರಾದ ಸಂದರ್ಭಡು ತಾಸೆ ಬೊಟ್ಟುನಾರ್ನ ವೃತ್ತಿಪರ ಕೆಲಸ ಹತ್ತಿ ವಾ ನೇಮಾವಾಡು ವಾ ಕೋಲಾವಾಡು ಅವಳು ನಮ್ಮ ಸೇವೆ ಉಂಡು ಆ ಸೇವೆಗೆ ತಕ್ಕ ಅದು ಆ ಅಪ್ಪೆ ಗುರುತಿಸ ಒಂದುಲ್ಲೇರಿ ಖಂಡಿತವಾದ ನನಾತು ವರ್ಷ ನಿಕ್ಕಲ್ನ ಜೀವನ ಉಜ್ವಲವಾಡಿ ನಿಕ್ಕಲ್ನ ಪ್ರತಿಯೊಂದು ಕಷ್ಟನ ಅಪ್ಪೆ ದೂರ ಮಲ್ಪಾಡು. ಅಂಚನೆ ಉದ್ಯಮಿ ಲೈನ್ ಚಿತ್ರ ಜಾನ್ ಸುರೇಶ್ ಇರಲ ವೇದಿಕೆ ಬರೋಡು. ಜಾನ್ ಸುರೇಶ್ ನಮ್ಮೊಟ್ಟಿಗೂ ದಕ್ಷಿಣ ಕನ್ನಡ ಜಿಲ್ಲಾ ಕನ್ನಡ ಸಾಹಿತ್ಯ ಪರಿಷತ್ತದ ಗುರುಕಾರ್ಲ ಚಿತ್ರ ಕಲ್ಕೂರ ಪ್ರತಿಷ್ಠಾನದ ಗುರುಕಾರ್ಲು ಪ್ರದೀಪ್ ಕುಮಾರ್ ಕಲ್ಕೂರ ಅಲ್ಲೇರು ಅರೆಲ್ಲ ಎದುಕೊಂದಲ್ಲ ಪ್ರದೀಪ್ ಕುಮಾರ್ ಕಲ್ಕೂರ. ಜಿಲ್ಲಾ ಪಂಚಾಯತ್ ನಮ್ಮ ಜಿಲ್ಲಾ ಪಂಚಾಯತ್ ಮುಖ್ಯ ಕಾರ್ಯನಿರ್ವಹಣಾಧಿಕಾರಿ ಅಂಚನೆ AC ಒಳ್ಳೆಯ ದಯದಿ ದಾಖಲ ವೇದಿಕೆ ಬರಡು. ಮೀನಾಕ್ಷಿ ಆರ್ಯ ದಕ್ಷಿಣ ಕನ್ನಡ ಜಿಲ್ಲಾ ಪಂಚಾಯತದ ಮುಖ್ಯ ಕಾರ್ಯನಿರ್ವಹಣಾಧಿಕಾರಿ ದಕ್ಷಿಣ ಕನ್ನಡ ಜಿಲ್ಲಾ ಕನ್ನಡ ಸಾಹಿತ್ಯ ಪರಿಷತ್ತದ ಗುರುಕಾರ್ಯಾದ ಸುಮಾರು ಬೇಲೆ ಮಲ್ದಿನಾರು ಐದ ಒಟ್ಟು ಕಲ್ಕೂರ ಪ್ರತಿಷ್ಠಾನದ ಹೊರಟು ನಮ್ಮ ಸಾಂಸ್ಕೃತಿಕ ಲೋಕನ ಬೆಳಗಾವದ ಪುನಚಿತ್ತಿನ ಪ್ರದೀಪ್ ಕುಮಾರ್ ಕಲ್ಕೂರ ರೇಗ್ಲ ಮಾನದಿಗೆ ಮಿತ್ರರು ಅಂಚನೆ ನಮ್ಮ ರಡ್ಡಿ ಜಂತ ತೀರ್ಪು ಕೂಡ ಕೇಂದ್ರ ಬಾಕಿಂಡು ಪೇಜಾವರಡ ಅಂಚನೆ ಭಟ್ರಡ ನವೀನಣ್ಣ ಸಂತಣ್ಣ ಸೊಲ್ಮೇಲು ಅಪ್ಪನ ಒಂಜಿ ಕಾರಣಿಕ ಓಡಿಬಿಟ್ಟಂದು ಪಂಡ ದಿನಪೋಯಿನೇಕ ತಕ್ಕ ನಿಕಲ್ ಭಾರಿ ಗಟ್ಟಿಯ ಒಂದು ಪೋಂದುಲ್ಲ ಐಡ್ಲ ವಿಶೇಷದಾದ ಬಂಡ ನಿಕಲ್ನ ಈ ಮಲ್ಲ ಚಾವಡಿಡಿ ಈ ಮಲ್ಲ ಕಲಾಟೆ ಅದ್ಭುತವಾದ ಸುನೀಲ್ ಶೆಟ್ಟರ ಒಟ್ಟಿಗೆ ಆರ್ನ ಮಾಲೆಗೆ ತನ್ನ ಒಂಜಿ ಅದ್ಭುತ ಆ ಒಂಜಿ ಭಾಗ್ಯ ಪೂರಣಿಗಳ ಕಲಾವಿದರಿಗೆ ದಿಕ್ಕಿನ ಐತಾತ ಮಲ್ಲ ಬಕ್ಕ ಮಲ್ಲ ಭಾಗ್ಯ ಬರ್ತಿ ಐಜಿತ್ತಿನ ಮಲ್ಲ ಕಲಾವಿದ ತನ್ನ ಒಯ್ಜಿತ್ತಿನ ನನ್ನೊಂದು ದಂಡ ಬಕ್ಕ ಯಾನು ಎಪ್ಪಲ ಪನ್ಪೇನು ಪುರಲ್ದಪ್ಪನ ಬೊಳ್ಳಿದ ಜೋಕುಲು ಮೋಕೆದ ಜೋಕುಲು ಹಕ್ಕಲು ದುನ್ನದ ಪೌಲ ಪಾಟ್ನಕಲು ಅದಕ್ಕೆ ಮುಡಿನ ಬಾರಿ ಸಲೀಸಾದ ಪಾಡ್ದೇರಿ ಆಕಲು ಎಂಟ್ರಿ ಬಾರಿ ಸೋಕುತ್ತಲು ಫಿನಿಶಿಂಗ್ ಹಿಡಿದು ಸೋಕುತ್ತಲು ಬಕ್ಕ ಬ್ಲ್ಯಾಕ್ ಟೈಗರ್ ಅದು ಅದ್ಭುತ ಬಂಡ ಅದ್ಭುತ ಒಂಜಿ 2-3 ಕರದ ಅರ್ಥದಾರೆ ಮಾತ್ರ ಲೀಡಿ ಸಭೆಗೆ ಜಿಮ್ ಮಾತ್ರ ಒಂಜಿ ಜೋರದ ತಾಟಿ ಬಿಡ್ಲೆ ಆ ಬಾಲೆ ಭಾಳ ಜೋರ್ದು ಅದ್ಭುತ ಆದ ಮಲ್ದಾರೆ ಲಟ್ಟೆಡು ಬೈದಿನವಾಡು ಮೆರವಣಿಗೆ ಬೈದಿನವಾಡು ಬಕ್ಕ ಪೊರ್ಲುದ ರಂಗ್ ಸಂತನ್ನ ಭಾರಿ ಪೊರ್ಲು ಬಂಡ ಬೈದು ಬೈಯಾಡು ಫಿನಿಶ್ ಆಯ್ನ ಅಂದು ಫಿನಿಶ್ ಆಯ್ನಿ ಬೈಯಾಡ ಅಂತೆ ರಂಗು ಇಪ್ಪುನ ಅವಳು ಹೆಚ್ಚಿನ ದಾದಂಡಲ್ಲ ಖಂಡಿತವಾದ ಒಂಜಿ ಪುರ್ಲುದ ಒಂಜಿ ಕೂಟನು ಕಾಣತ್ತದೆ ಜೋಕಲ್ನ ಮುಲ್ತ ಜನಕಲ ಮನಸ್ಸು ಜಾರಿ ಇರಗೆ ಸೊಲ್ಮೇಲೆ ಸಂದಾಯ್ತು ಬೇಜಾರು ದಾದಕ್ಕೇನೇರು ಸಂತಣ್ಣಡ ಮುಲ್ಪ ಸರಿ ಕೇನು ಅಂತಿಜೋ ದಾದಕ್ಕೇನು ಸಂತಣ್ಣಡ ಕೇಂದಿದ್ಯಾ
ಕೇನುಜಿ ಸರಿ ಅಂಚ ದಿನ ಪೋಯಿನಕ್ಕೆ ತಕ್ಕ ನಿಖಿಲ್ ಗಟ್ಟಿಯ ಒಂದು ಲೇರ್ ಬನ್ನಿ ಆ ದಿನ ಪೋಯಿನಕ್ಕ ಗಟ್ಟಿಯ ನನಗೆ ಅವು ಅಪ್ಪನ ಕಾರಣಿಕ ಬಂದಿ ನಾನು ಅಪ್ಪನ ಕಾರಣಿಕವು ಇನ್ನು ಬಾರಿ ಪೊರ್ಲುದ ರಂಗ್ ಇತ್ತು ಕೇಳಿದಾಯ್ತಾ ಇದಕ್ಕೇನುಡ ಬಾರಿ ಪೊರ್ಲುದ ರಂಗ್ ಇತ್ತು ಬಾರಿ ಪೊರ್ಲುದ ದುನ್ನದ ಪೌಲ ಇತ್ತು ಆಯ್ತು ಒಟ್ಟಿ ಮುಡಿ ಬಾರಿ ಸೋಕುತ್ತಲು ನಮ್ಮ ಬ್ಲ್ಯಾಕ್ ಟೈಗರ್ನ ಬೇಲೆ ಬಂಡ ಬೇಲೆ ಅದ್ಭುತವಾಯಿನ ಬೇಲೆ ಬೊಕ್ಕ ಲಟ್ಟೆಡ್ ಬೈದಿನಾಡು ಜಂಡೆ ಮೆರವಣಿಗೆ ಅವಡು ಅತ್ತು ನನ್ನ ಪೌಲ ಬೊಕ್ಕ ಬ್ಲ್ಯಾಕ್ ಟೈಗರ್ ಕರ ದರ್ತದಿನ ಒಂಜಿ 2-3 ಭುಜನಾಲ್ ಕರನು ಬಡಬಡ ಅಂತ ದರ್ತದೇರಿ ಇರೇ ಮಲ್ಲ ಸ್ವಲ್ಪ ಮಗ ಕಲಾಭಿಮಾನಿಗಳಿಗೆ ಸುನಿಲನ ಮಗೆ ಅಹಾನ್ ಇಡೆ ಬೈದಿತ್ತೆ ಅಹಾನ್ ಗಾದಿನ ಇಂಗುಲ ಆಶೀರ್ವಾದ ಮಲ್ತಿದ್ದ ಅರ್ನ ನನದ ಚಲನಚಿತ್ರ ಉತ್ತುಂಗ ಶಿಖರ ಗೆತ್ತಡೆಂದು ಬಾರ್ಡರ್ 2 ಅನ್ನ ಬಾರ್ಡರ್ 2 ಜನವರಿ 26ಕ್ಕೆ ರಿಲೀಸ್ ಆಗೊಂದುಂಡು ಮಾತ ಕಲಾಭಿಮಾನಿಲ್ಲ ಅನ್ನಗೋಸ್ಕರ ಎಂಕ್ಲೆಗೋಸ್ಕರ ಈ ಕಲೆಗೋಸ್ಕರ ಸುರುತ್ತ ದಿನ ಪೋದು ಅವೇನ್ ತೂದು ಆಗ ಆಶೀರ್ವಾದ ಮಲ್ಪುರಂಚಿನ ಕೆಲಸ ಕಾರ್ಯೋಡು ಜೋರಾದ ತಾಟಿದ ಮಾಡಿ ದಿಗಡಕ್ಲಿಗೆ ಆಶೀರ್ವಾದ ಮಲ್ಪಲೆ ಭಟ್ರ ತೀರ್ಪಿಗೆ ಎನ್ನ ಬರ್ತು ಪುರಲ್ದಪ್ಪನ ಮೋಕೆದ ಬೊಳ್ಳಿಲು ಮೆರವಣಿಗೆ ಲಟ್ಟೆಡ್ ಜಂಡೆ ಬೀಜ ಅಂತ ಬರ್ಪಿನ ಪಿಲಿತ ಅಬ್ಬರದ ಒಂಜಿ ಬಾರಿ ಪೊರ್ಲುದ ಒಂಜಿ ಮೆರವಣಿಗೆ ಆ ತಾಸೆ ಡೋಲ್ದ ಪೆಟ್ಟದ ಒಂಜಿ ಬಾರಿ ಒಂಜಿ ಪೊರ್ಲುದ ಆ ಡೋಲು ತಾಸೆ ಆ ಮೆರವಣಿಗೆ ಬಾರಿ ದೆರ್ತು ತೋಜೊಂದಿತ್ತಂಡು ಬಾರಿ ಪೊರ್ಲುದ ಮೆರವಣಿಗೆ ಬಣ್ಣಗಾರಿಗೆ ಬಾರಿ ಪೊರ್ಲುಂಡು ವೇದಿಕೆದ ಎಂಟ್ರಿ ಧರಣಿ ಮಂಡಲಗೂ ಪೋಡ್ದು ಪೋಪಿನ ದುಮ್ಮತ್ತ ಒಂಜಿ ವ್ಯೂಸ್ ಇತ್ತಂಡು ಅವು ಬಾರಿ ಪೊರ್ಲಿತ್ತಂಡು ಬಾರಿ ಪೊರ್ಲು ಬಂಡಂದಂಡ ಎದುರುಡು ಮಾತ ಉಂತುದು ಪಿರಾವುಡು ಒಂಜಿ ಒಂದು ಅಪ್ಪೆಪಲ್ಲಿ ಉಂತುದು ರಪ್ಪ ಅವರ ಒಂದು ಮಲ್ತದ ಬಾರಿ ಪೊರ್ಲಾತಂಡು ಅವು ಧರಣಿ ಮಂಡಲಡು ಬಾರಿ ಅಪ್ಪೆಪಿಲಿ ಬಾರಿ ಪುರ್ಲುಡು ಅಭಿನಯ ಮಲ್ತಂಡು ಅಪ್ಪೆಪಿಲ್ಲ ಮರಿಪಿಲಿಲ್ಲ ಅಪ್ಪೆಪಿಲಿತ ಮಂಡೆ ಮೇಯ್ತ ಬಣ್ಣ ಬೀಲದ ಒಂದು ಪುರ ಒಂಜೇ ಲೆಕ್ಕ ಬಾರಿ ಪುರ್ಲುಡು ಪ್ರಸ್ತುತಿ ಮಲ್ತಾರೆ 5 ನಿಮಿಷ ಖಾಲಿ ನಮ್ಮ ನೆಕ್ಕು ಕೊರ್ದು ಧರಣಿ ಮಂಡಲಗು ಬಾಕಿ ಪೂರ ಪೌಲದ ಗೊಬ್ಬು ಆ ಪೌಲ ಏತು ಮಾತ ಉಂಡು ಎಂಚ ಮಾತ ಮಲ್ಪಡು ಒಂದು ಪ್ರತಿ ಒಂಜಿಲ್ಲ ಒಂಜೆಡ್ದು ಬತ್ತಿನ 7 ಪೂರ ಪಿಲಿಕುಲ್ಲ ಬಾರಿ ಪೊರ್ಲುಡು ಎಂಕಲಿಗೆ ತೋಜಾದಾರೆ ಬ್ಲ್ಯಾಕ್ ಟೈಗರ್ದ ಪಲ್ಟಿ ಅಮೋಘಾದ್ ಅದ್ಭುತ ಆತಂಡು ಅವಲ ಕಡೆ ಕೊಂಜಿ ಪಾಡ್ಯಾರು ಒಂಜಿ ಸುತ್ತು ತಿರ್ಗಿಯಾರು ಮಾತೆರೆಗಳ ಬಾರಿ ಖುಷಿ ಆತನಲ್ಲಿ ಮಾತ ಬೀಲ್ ಪಾಡೊಂದುಲ್ಲೇರು ಐನ ಪಿಲಿ ಕೊಲ್ಲೋದು ನಲ್ಪುಣ ಬರ ಬಾರಿ ಒಂಜಿ ಪೊರ್ಲುದ ಒಂಜಿ ಉಂದು ಮಲ್ತಾರೆ ಒಂಜೇ ಪೆಟ್ಟಡು ರಡ್ಡು ಮಡಿಕೆಯನ್ನು ಹೊಡೆದಿದ್ದನ ಬಾರಿ ಪೊರ್ಲಾತುಂಡು ಒಂಜೇ ಪೆಟ್ಟಡು ರಡ್ಡು ಮಡಿಕೆ ರಡ್ಡು ಕಾರಡು ರಡ್ಡು ಮಡಿಕೆ ಬಾರಿ ಪೊರ್ಲ ಕುಸಾಲ್ದ ಐಗೆ ಬಾರಿ ಅಭ್ಯಾಸ ಬೋಡು ಬಾರಿ ಪೊರ್ಲಾತುಂಡು ಎಡುಮ ಪಿಲಿತ ಒಂಜಿ ಪೌಲ ಕುಣಿತ ಬಾರಿ ಪೊರ್ಲಾತುಂಡು ಲಾಸ್ಟ್ಗೆ ವರ ಅರ್ಥ ಮುಡಿ ಬಾರಿ ಲಾಯ್ಕಡು ಪಾಸ್ ಮಲ್ತಾರೆ ಅರ್ಥ ಮುಡಿ ಬಾರಿ ಸೋಕಾತು ಬೊಕ್ಕ ತಾಸೆ ಡೋಲು ಟ್ರಂಪೆಟ್ ಆಕಲ್ನ ದಾಲ 15 kg ಪೂರ ಪಂಡೇರು ಮಾತಿರ್ಲ ಪದಕುಲ್ಲ ಬಾರಿ ಸೋಗುತ್ತಂಡು ಲಾಸ್ಟ್ದ ಮುಕ್ತಾಯ ಬಾರಿ ಪೊರ್ಲು ಐಗಿರಿ ನಂದಿನೇ ಅವಿನ ಕುಡಾರು ಉರ್ಪಾಯಿರಾರು ಬಾರಿ ಪೊರ್ಲುದ ಒಂಜಿ ತಾಸೆ ಡೋಲು ಟ್ರಂಪೆಟ್ ನಿಕಲ್ನ ತಂಡಗೆ ಎಂಕುಲು ಏಪಲ್ಲ ಪಣದು ಪಳಲ್ದಾಕಲ್ನ ತಂಡ ಅಂದು ಬಾರಿ ಪೊರ್ಲುದ ಒಂಜಿ ಗೊಬ್ಬನ ತೋಜಾಯರು ಸೊಲ್ಮೆಲು ನಮ್ಮೊಟ್ಟಿಗೂ ಪ್ರದೀಪ್ ಕುಮಾರ್ ಕಾಲ್ಕೋರಲ್ಲರೆ ಭಿನ್ನಾದಿಗೆದ ನುಡಿತ ಒಟ್ಟು ಓಂ ಶ್ರೀ ಮಂಜುನಾಥಾಯ ನಮಃ. ಒಂದು ಕೃಷ್ಣನ ನಾಡು, ಒಂದು ಮಧ್ವೇರ್ನ ನಾಡು. ನಮ್ಮ ತುಳುವೇರು ಅನುಷ್ಠಾನದ ಗಟ್ಟಿ ಕನ್ನಡಿಗೇರು, ರಾಷ್ಟ್ರಾಭಿಮಾನ ದೇಶಾಭಿಮಾನದ ಅಗ್ರಗಣ್ಯರು, ಅವತ್ತು ಸಾಧನೆಯ ವಿಶ್ವಮಾನ್ಯರು. ನಮ್ಮ ಐಕ್ ಸಾಕ್ಷಿಯೇ ಇನಿ ಮೂಲ ಬೈದಿನ ಪ್ರಸಿದ್ಧ ರಾಜಕಾರಣಿ ಶಿವಕುಮಾರ್ ಇಪ್ಪಾಡು ಅಥವಾ ಸುನೀಲ್ ಶೆಟ್ಟಿ ಇಪ್ಪಾಡು. ನಮ್ಮ ಈತೇ ಪ್ರಾರ್ಥನೆ ಬಂದುಲೆ ನಮ್ಮ ಪಿಲಿವೇಶ ನಮ್ಮ ಊರ್ದ, ನಮ್ಮ ಪಿಲಿನಲಿಕೆ ನಮ್ಮ ಊರ್ದ, ನಮ್ಮ ತಾಸೆದ ಬೊಟ್ಟು ನಮ್ಮ ಊರ್ದ ಆಂಡ ನಮ್ಮ ಊರ್ದ ಈ ಪಿಲಿವೇಶದ ಮಲ್ಲ ತಂಡ ಮಿಥುನ್ ರೈಕ್ಲೆ ಅವು ಈರು ಮನಸ್ಸು ಮಲ್ತನ ಸಾಧ್ಯ ಉಂಡು. ದೆಹಲಿ ನಡಪುನ ಗಣರಾಜ್ಯೋತ್ಸವ ಪೆರೇಡ್ ನಮ್ಮ ಪಿಲಿವೇಶದ ತಂಡ ಮರಕಾಲು ಸಹಿತವಾದ ಇತ್ತಂಡ ಅವು ನಂಕ ಪೆರ್ಮೆ ಪಣದು ಈ ಸಂದರ್ಭದ ಪೂರ ಜನಕ್ಲೆಗ್ಲ ವಿಜಯದಶಮಿದ ಶುಭಾಶಯ ಪಣೊಂದು ವಿರಮಿಸುವುದಲ್ಲೇ ನಮಸ್ಕಾರ. ಸೊಲ್ಮೆಲು ವೇದಿಕೆ ಪುನಃ ಚಿತ್ರ ಮಾತ ಭಿನ್ನಕಲೆ ಕೆಂಚನೆ ಪಿಲಿ ಕಲಾವಿದರ್ನಕಲೆ ಸೊಲ್ಮೆಲು ಬೇಗ ಲಾಸ್ಟ್ ಅದು ಒಂಜಿ ಪುನು
ಕ್ಲೀನ್ ದಾಖಲು ತಯಾರದೆ ಕ್ಲೀನ್ ವಾಲ್ ಬರಂಡು ಒಂದು ನಿಮಿಷ ಈತ್ ಮೊಮೆಂಟು ಈತ್ ಪಿಲಿತ ಮಂಡೆ ಈತ್ ಪೂರ ಮಲ್ತದಿನಂಚಿನ ಕಲಾವಿದ ಏರು ಕೇಂಡ ಎಂಗೆಲ್ಲ ಜೆ ಪಿ ಆಚಾರ್ಯ ಕೊಟೆಕರ್ ಎಂಗೆಲ್ಲ ಪ್ರತಿ ಒಂಜಿ ಮಂಡೆ ಈ ವಿಶೇಷವಾದ ಅವಳು ತೂಪು ನಂಚಿನ ಮೂಲ್ ತಿರ್ತು ತೂಪು ನಂಚಿನ ಪ್ರಭಾವಳಿದ ಅವು ಮಾತ್ರ ಕಲಾವಿದೆಯರ್ಗಂಡ ಜೆ ಪಿ ಇರ್ನ ಆ ಕೈಟ್ ಕಲಾ ಮಾತೆ ಸದಾಕಾಲ ಒರಿಯಾಡು ಬರ್ಬುನೆದ ಆರೈಕೆ ಸತ್ಯನ ಲಾಸ್ಟ್ ರೆಡಿ ಅಖೇರಿದ ಒಂಜಿ ಕೋಟ ಮಾತ್ರ ಬಾಕಿ ಉಂಟು.
ಈ ವರ್ಷದ ಪೀಲಿನಲಿಕೆ ಪಂತನು ಗೆದ್ದು ದಿನಂಚಿತ್ತಿನ ಕೂಟ ಇತ್ತ ಕಲಕ ಜಪ್ಪರ ಉಂಡು ಸುರುತ್ತಾಯಿ ನಾವು ಗೆದ್ದು ದಿನ ಕೂಟ ಮಾತಾಡಲು ಸೊಲ್ಮೆಲು ಬಂದರೆ ಮಲ್ಲ ಒಂಜಿ ಸಾಧನೆ ಮಲ್ತಿನ ಕಲಿಗೆ ನಮ್ಮ ಪೀಲಿಯಿಂದ ಒಂದು ಕ್ಷೇತ್ರದ ಪೀಲಿಯಿಂದ ನನ್ನ ಕಾಡ ಮುರುಗ ಪಿಲಿನದ ಬಗೆಟ್ ಪನ್ಪುಂಡ ಇಡೀ ಪ್ರಪಂಚೊಡೆ ಮಾತಾಡಿದೆಚ್ಚ ಪಿಲಿ ಉಪ್ಪುನ ದೇಶ ನಮ್ಮ ಭಾರತ ಪ್ರಪಂಚದ ಒಟ್ಟು ಪಿಲಿತ ಸಂಖ್ಯೆದ ಮುಕ್ಕಾಲು ಭಾಷೆ ಉಪ್ಪುನ ನಮ್ಮ ಭಾರತೊಡ್ಲ ನಮ್ಮ ಕರ್ನಾಟಕ ರಾಜ್ಯೋಡು ಭಾರತಡೆ ಹೆಚ್ಚ ಪಿಲಿಪುನ ರಡ್ಡನೇ ರಾಜ್ಯ ನಮ್ಮ ಕರ್ನಾಟಕ ನಂಗೆ ಖಾಲಿ ಮುರ್ಗ ಮಾತ್ರ ಆತು ರಾಷ್ಟ್ರ ಪ್ರಾಣಿ ಮಾತ್ರ ಆತು ನಂಗೆ ಒಂಜಿ ಆರಾಧನೆದ ಒಂಜಿ ಕಲಾ ಪ್ರಕಾರಲಂದು ಅಂಚಿತ್ತಿನ ಪಿಲಿನಲ್ಲಿಕೆ ನೀ ಕಾಲದ ಪಾಡುಗೆ ಅಜ ತಪ್ಪು ನಂಚಿತ್ತಿನ ಪೊರ್ತುಡು ಐತ ಮೂಲ ಒರುಣ್ ಒರಿಪೋಡು ನಂಚಿತ್ತಿನ ದಿಟ್ಟಿಡು 10 ಕಲುಡ್ದು ದುಂಬು ಪಿಲಿನಲಿಕೆ ಪ್ರತಿಷ್ಠಾನ ರಿಜಿಸ್ಟರ್ ಅಂಚನೆ ನಮ್ಮ ಟಿವಿದ ಇನ್ನು ಸೇರಿಕೆಡು ಉಂಡಾಯಿನ ಚಿತ್ತನ ಲೇಸಿ ಪಿಲಿನಲಿಕೆ ಪಂತ ಇದು ಕನಗ 10ನೇ ಸಲ್ದ ಐಸರೋಡು ಒಂಜಿ ಸಂಗತಿ ಬಾರಿ ವಿಶೇಷವಾದ ಒದಗದಿ ಬೈದನಂದು ನಾನು ಎನ್ನುವೆ ಪ್ರತಿ ವರ್ಷಲ ಒರಂಬಕೂಟದ ಕುಲು ಪಿಲಿನಲಿಕೆ ಪಂತೋಗ ಬರ್ಪಿರು ದೇಪಂಡ ಒರ್ಮನೆ ದಿನ ತಾನಿ ಆಪಿನ ಚಿತ್ತಿನ ಪಂತ ಈ ಸರಿ ದೇವರೇ ಐಕೊಂಜಿ ಅವಕಾಶ ಕೊಡ್ತಾರೆ ಗೊತ್ತಿಜಿ ಮಾರ್ನೇಮಿ ಒರಂಬದ ಬದಲು 10 ದಿನ ಆತಡು ದಸರಾ ಸೇರಂಡ 11 ದಿನ ಆತ ನಂಚ ಹತ್ರ 10ನೇ ವರ್ಷಗೂ 10ನೇ ದಿನ ತಾನಿ 10 ಕೂಟದ ಕುಲು ಕಲಕ ಜತ್ತೊಂದುಲೇರು ಇತ್ತೆ 10ನೇ ಕಲತ ಪಿಲಿಕೂಟದ ಕುಲು ಕಲಕ ಜಪ್ಪನ ಚಿತ್ತನ ಪೊರ್ತು ಮೂಜಿ ಜನ ತೀರ್ಪುಗಾರರನ್ನ ಭಿನ್ನಾದಿಗೆಡು ಕುಲ್ದಿನ ಚಿತ್ತನ ಮಾತ ಭಿನ್ನರೆಲ್ಲ ಮಾತ ಕಲಾಭಿಮಾನಿಲೆಲ್ಲ ಮೋಕೆಡು ಎದುಕೊನೊಂದು ಇತ್ತೆ ಕಲಕಿ ಎದುಕೊನೊಂದು ಇಲ್ಲ ಗೋರಕ್ಷನಾಥ ಹುಲಿಗಳು ಎಳ್ಳುಂಡೆ ತಯಾರಿಕೆಯಲ್ಲಿ ಭಾರತದಲ್ಲೇ ಅಗ್ರಗಣ್ಯ ಸಂಸ್ಥೆ ಅರವಿಂದ್ ಸ್ಪೆಷಲ್. ಸಿಹಿ ತಿಂಡಿ ಮತ್ತು ಎಲ್ಲಾ ತಿನಿಸುಗಳಿಗೆ ನಿಮ್ಮ ಆಯ್ಕೆಯಾಗಲಿ ಅರವಿಂದ್ ಸ್ಪೆಷಲ್. ಅಜ್ಜಿ ಏನ್ ಮಾಡ್ತಿದ್ದೀರಾ ಅಜ್ಜಿ? ನಿನಗೋಸ್ಕರ ನಾನು ಚಿಕನ್ ಮಸಾಲ ಮಾಡ್ತಿದ್ದೀನಿ ಮಗ. ಅಯ್ಯೋ ಯಾಕೆಷ್ಟು ಕಷ್ಟ ಪಡ್ತಿದ್ದೀರಾ ಅಜ್ಜಿ? ಬನ್ನಿಲ್ಲಿ ನಿಮ್ ಕೈ ರುಚಿಯನ್ನೇ ಕೊಡೋ ನಾನಾ ಮಸಾಲ ಅವರ ಕುಂದಾಪುರ ಚಿಕನ್ ಮಸಾಲ ಇದೆ. ಕುಂದಾಪುರ ಚಿಕನ್ ಮಸಾಲಾನ ಮೊದಲು ಶುರು ಮಾಡಿದ್ದೆ ಇವರು. ಆಹಾ ನಾನ್ ಮಾಡಿದ ಮಸಾಲ ತರನೇ ಆಗಿದೆ. ಹೌದು, ಅದೇ ರುಚಿ ಅದೇ ಪರಂಪರೆ. ಅಜ್ಜಿಯ ಕೈ ರುಚಿಯ ನೆನಪು ಈಗ ನಾನಾ ಮಸಾಲದ ಸ್ವಾದದಲ್ಲಿ.
ಖುಷಿಯನ್ನು ತರುವ ಕೇಸಿಗಿ ಉತ್ಸಾಹ ತರುವುದು ಅನುದಿನ ಕೇಸಿಗಿ ರುಚಿಯಾದ ಕೇಸಿಗಿ ಸುಖ ತರುವ ಕೇಸಿಗಿ ಹೊಸ ವಿಧದ ಕೇಸಿಗಿ ಎಲ್ಲರಿಗೂ ಹಿಡಿಸುವ ಕೇಸಿಗಿ ಆರೋಗ್ಯ ಎಂದೆಂದೂ ಪರಿಶುದ್ಧವಾದ ಕೆಸಿ ಅಗ್ಮಾರ್ ಹಸುವಿನ ತುಪ್ಪ. Thank you. Ajanta Business Center provides comfortable space where work gets done with more ease. A friendly environment means less of stress, more of teamwork. Sir? Every detail at Ajanta is thoughtfully managed, making our work much easier and more enjoyable. When employees work in harmony, it creates an environment where everyone thrives, allowing us to achieve the best of work with maximum effectiveness. Invest in workspaces managed by Vertex. Invest smart. Invest in Mangaluru. ಅತ್ಯಾಧುನಿಕ ತಂತ್ರಜ್ಞಾನದಿಂದ ಪುಡಿ ಮಾಡಿದ ಉತ್ಕೃಷ್ಟ ಗುಣಮಟ್ಟದ ನಾನಾ ಮಸಾಲ, ಗೃಹಿಣಿಯರ ಅಡುಗೆ ಮನೆಯ ಸಂಗಾತಿ. ಘಮ ಘಮಿಸುವ ಚಿಕನ್ ಘೀ ರೋಸ್ಟ್, ಕುಂದಾಪುರ ಚಿಕನ್ ಮಸಾಲ, ಚಿಕನ್ ಕಬಾಬ್, ಫಿಶ್ ಫ್ರೈ ಮಸಾಲೆ ಅಲ್ಲದೆ ಇನ್ನಿತರ ಮಸಾಲೆಗಳು. ನಾನಾ ರೈಸ್ ರೋಟಿ ಕೂಡ ಈಗ ಕೈಗೆಟಕುವ ದರದಲ್ಲಿ ಲಭ್ಯ. ಮಂಗಳೂರು, ಉಡುಪಿಯ ಎಲ್ಲಾ ಶಾಪ್ಗಳಲ್ಲಿ ಹಿಂದೆ ಕೇಳಿ ಪಡೆಯಿರಿ ನಾನಾ ಮಸಾಲ. ಹೊರಗೆ ಒಳಗೆ ಒಂದೇ ಪೇಂಟ ಹೆಂಗೆ? ನಿಪಾನ್ ಪೇಂಟ್ ಆಟಮ್ 2 in 1. ಮನೆಯ ಹೊರಗೆ ಒಳಗೆ ಒಂದೇ ಪೇಂಟು, ಕಡಿಮೆ ಬಜೆಟ್ ಅಲ್ಲಿ. ಸುತ್ತಲೂ ಪ್ರಕೃತಿಯ ಸೊಬಗು, ಒಂದೊಳ್ಳೆ ಮನೆ, ಬ್ಯೂಟಿಫುಲ್ ಗಾರ್ಡನ್, ಸ್ವಿಮ್ಮಿಂಗ್ ಪೂಲ್. ಮನೆ ಅಂದ್ರೆ ಇಷ್ಟೇ ಅಂತ ಅನ್ಕೊಂಡಿದ್ದೆ. ಇದ್ರ ಜೊತೆಗೆ ಸ್ಕೇಟಿಂಗ್, ಕೈಕಿಂಗ್, ಬೋಟಿಂಗ್, ಜಿಮ್ ಇದೆಲ್ಲ ಫೆಸಿಲಿಟೀಸ್ ಇದ್ದು ರಿಸಾರ್ಟ್ ತರ ಫೀಲ್ ಕೊಡೋ ಮನೆ ಸಿಗುತ್ತೆ ಅಂದ್ರೆ ಆಶ್ಚರ್ಯ ಆಗುತ್ತಲ್ವಾ? ಈ ಆಶ್ಚರ್ಯಕ್ಕೆ ಸಾಕ್ಷಿ ರೋಹನ್ ಎಸ್ಟೇಟ್ ಮುಖ. ಅತ್ಯಾಧುನಿಕ ವಿನ್ಯಾಸ, ರೆಸಾರ್ಟ್ ಮಾದರಿಯ ಸೌಲಭ್ಯಗಳು, ಬೋಟಿಂಗ್, ಕಯಾಕಿಂಗ್, ಸ್ಕೇಟಿಂಗ್ ರಿಂಕ್, ಔಟ್ಡೋರ್ ಜಿಮ್, ಸೈಕ್ಲಿಂಗ್ ಟ್ರ್ಯಾಕ್, ಸ್ವಿಮ್ಮಿಂಗ್ ಪೂಲ್, ಚಿಲ್ಡ್ರನ್ಸ್ ಪ್ಲೇ ಏರಿಯಾ, ಹತ್ತಿರದಲ್ಲೇ ಕಮರ್ಷಿಯಲ್ ಕಾಂಪ್ಲೆಕ್ಸ್, ನ್ಯಾಷನಲ್ ಹೈವೇ ಪಕ್ಕದಲ್ಲೇ ರೋಹನ್ ಎಸ್ಟೇಟ್ ಮುಖ. ಬನ್ನಿ, ಹಿಂದೆ ಬುಕ್ ಮಾಡಿ. ಇದು ರಿಸಾರ್ಟ್ ಅಲ್ಲ, ಕನಸಿಗೂ ಮೀರಿದ ಮನೆ. ಮಾರ್ಕೆಟ್ ನಲ್ಲಿ ದಿನಕ್ಕೊಂದು ಬ್ಯೂಟಿ ಸೋಪ್ ಬರುತ್ತೆ ಹೋಗುತ್ತೆ, ಆದ್ರೆ ನಾನ್ ರಿಸ್ಕ್ ತಗೊಳ್ಳೋದೇ ಇಲ್ಲ. ಕೇವಲ ಸದ್ಗುರು ಆಯುರ್ವೇದ ಗ್ರಾಮ್ ಫ್ಲೋರ್ ಸೋಪ್ ಯೂಸ್ ಮಾಡ್ತೀನಿ. ಇದು 10 ವರ್ಷಗಳಿಂದಾನು ನನ್ನ ತ್ವಚೆಯ ಯೌವನ ಮತ್ತು ಮುಖದ ಹೊಳಪನ್ನು ಕಾಪಾಡ್ತಿದೆ. ಪರಿಶುದ್ಧ ಕಡಲೆ ಹಿಟ್ಟಿನಿಂದ ತಯಾರಾದ ಸದ್ಗುರು ಆಯುರ್ವೇದ ಗ್ರಾಮ್ ಫ್ಲೋರ್ ಸೋಪ್. ಸರಿ ಹೊತ್ತಿಗೆ ಬಂದಾರ ನಾ ತೋಳು ಬತ್ತ
ಹಲ್ ಹಲ್ ಗೋರಕ್ಷನಾಥ ಹುಲಿ ಒಂಜಿ ಸಾಳ್ಳು ಅಂತಲೇ ಬಂಧನ ಸಿನಿಮಾದ ಬಣ್ಣ ಬಣ್ಣ ಪದವರದು ಶುರು ಮಲ್ತದೆ ಕ್ಯಾ ಖೂಬ್ ಲಗತಿ ಹೋ ಪದದ ಮುಟ್ಟ ಬೇತೆ ಬೇತೆ ನಮನದ ಪದಕಲೇನು ಸಮ್ಮೇಳದೊಕ್ಕಲು ಬಂಡ್ಯಾರ ಕಲೆಗೊಂದು ವಿಶೇಷವನ್ನ ಸಾಟಿ ಸಾಧ್ಯ ಅಂಡ ಕೊರ್ಕ ಆಯ್ತ ಒಟ್ಟುಗು ಆಕೇರಿದ ಕೂಟದ ತೀರ್ಪುಗೆ ಅನ್ನಂಚಿನ ಪೊರ್ತು ತೀರ್ಪುನ್ಯಾನ ಶುರು ಮಲ್ತಂದಲೇ ಮಿಥುನ್ ರೈಕಲಿರ್ದು ಕೂಟದ ಗುರುಕಾರ್ಲು ಬರಡು ಗೋರಕ್ಷನಾಥ ಹುಲಿಗಳು ಕೂಟದ ಗುರುಕಾರ್ಲು ದಯದಿದ್ದು ವೇದಿಕೆ ಬಲೆ ನಿಕಲ ತೀರ್ಪುಗೆ ಏನೇರು ದುಂಬು ನಿಕಲ ಕೂಟದ ಬಗ್ಗೆ ರಡ್ಡು ಬಾತ್ಯಾರ ಬಲೆ ಗೋರಕ್ಷಕನಾಥ ಹುಲಿ ಪೋಯ್ ವರ್ಷದ ವಿಜೇತೇರ್ನ ಕೊಲು ಆ ಮಂಗಳ ಅಪ್ಪೆನ ಸೇವೆನು 14 ವರ್ಷದಿಂದ ನಿರಂತರವಾದ ಮಲ್ತೊಂದು ಬರೋದುಲ್ಲೇರು ನಿಕ್ಲೆಗೆ 40 ವರ್ಷ ದೇವೇರ್ ನಿಕ್ಲೆಗೆ ಆಯುರಾರೋಗ್ಯ ಸುಖ ಕೊಡ್ದು ಕೈಕಾರ್ಗ ಸುಖ ಕೊಡ್ದು ದೀರ್ಘಾಯುಷ ಸುಖ ಕೊಡ್ದು ನಿಕ್ಲ ಈ ಸೇವೆಯನ್ನು ನನಾತ ಮನ್ನಡು ಮಲ್ಪುನಂಚಿನ ಯೋಗ ಭಾಗ್ಯನ ಒದಗಾದ ಗೊರಡಿ ಪ್ರವೇಶ ಬಾರಿ ಪೊರ್ಲಿತ್ತಂಡು ಪ್ರವೇಶದ ವಿಶೇಷದ ಎತ್ತಿನ ಬಂಡ ಮಾತ ಪೀಲಿಲ್ಲ ಬೀಲದೊಟ್ಟಿಗೆ ಪ್ರವೇಶ ಮಲ್ತಿದ್ದಿನ ಜಂಡೆದೊಟ್ಟಿಗೆ ಪ್ರವೇಶ ಮಲ್ತಿದ್ದಿನ ಮಾತ ಮಂಡೆ ಪಾಡ್ದಿಲ್ಲ 15 ಪೀಲಿಲ್ಲ ಮಂಡೆ ಪಾಡ್ದು ನಲ್ತಿದ್ದೀನೆಲ್ಲ ಬಾರಿ ಪೊರ್ಲಾತಂಡು ಧರಣಿ ಮಂಡಲ ಲಾಯ್ಕಾತನ ಅಂಡ ಎಲ್ಲ ಲೆಕ್ಕಡು ಒಂಚೂರು ಉದ್ದ ಅಂಡಿ ಧರಣಿ ಮಂಡಲ ಮಾತ 15 ಪೀಲಿತ್ತಲ್ಲ ಒಟ್ಟುಗು ಸೇರಿದು ಪೌಲ ಕುರಿತ ಶೋಕಿತ್ತುಂಡು ರಡ್ಡು ಪೀಲಿತ ಪೌಲ ಕುರಿತ ಶೋಕಿತ್ತುಂಡು 4 ಪೀಲಿತ ಚಕ್ರ ಪಾಡ್ದು ಪೌಲ ಕುರಿತ ಶೋಕಿತ್ತುಂಡು ಆಜಿ ಪೀಲಿ ಒಟ್ಟುಗು ಬತ್ತಿದೆ ಐಟು ಒಂಜಿ ಪೀಲಿ ಮೈನ್ ಎಂಚ ಕುಡ್ಪೋಡು ಒಂದು ಬಂದು ಕೊಡ್ತುಂಡು ಮೈನ್ ಎಂಚ ಕುಡ್ಪೋಡು ಒಂದು ಆಜಿ ಪೀಲಿತ ಸೆಟ್ಟಿಡು ಒತ್ತೆ ಪೀಲಿ ಹೊರ ಸಿಂಗಲ್ ಬತ್ತಿದ್ದು ಬಾರಿ ಪೊರ್ಲುಡು ಪೌಲ ಮಾಡ್ದಿಂಡು ಐನು ಪೌಲ ಪಿರ ಎಡ್ಡೆ ಮಾಡ್ದಿಂಡು ಐದು ಪಕ್ಕ ರಿವರ್ಸ್ ಫ್ಲಿಪ್ ಮಲ್ತದ್ದು ಒಂಜಿ ಸಿಂಗಲ್ ಪಿರಿ ಹೊರ ನಲ್ತುಂಡು ಸಿಂಗಲ್ ಯಶ್ವಿನ್ ಆಂದವು ರಿವರ್ಸ್ ಫ್ಲಿಪ್ ಮಲ್ತದ್ದು ಬಾರಿ ಲಾಯ್ಕ್ ಆತುಂಡು ಮುಡಿ ಹಾಕದಿನ ಪರ್ಫೆಕ್ಟ್ ಆತುಂಡು ಮುಡಿ ಹಾಕದಿನ ಜಂಡೆ 5 ಜನಕ್ಕೂ ಜಂಡೆ ಬೀಜಾದಿನಲ್ಲ 7 ಜನಕ್ಕೂ ಜಂಡೆ ಬೀಜದಿನಲ್ಲ ಎಡ್ಡೆ ಆತುಂಡು ಕಸರತ್ ಬಾರಿ ಶೋಕ್ ಆತುಂಡು ಆ ಮಿತ್ತು ಪೋದು ಡಬಲ್ ಪಲ್ಟಿ ಹಾಕದಿನಲ್ಲ ಬಾರಿ ಪೊರ್ಲಾತುಂಡು ಕಡೆ ಕಾನಾಗ ಅಪ್ಪೇನು ಎದುರ್ದಿ ಒಂದು ಮಲ್ತದಿನಂಚಿನ ಕಡೆತ ಮುಕ್ತಾಯ ಎಲ್ಲ ಬಾರಿ ಕಾರ್ಣಿಕೆ ಅದು ಬಾರಿ ಪೊರ್ಲುಡೆ ಮೂಡ್ದು ಬೈದ ಎಡ್ಡೆ ಮಲ್ತಿದ್ದಾರೆ ಪ್ರದರ್ಶನ ಸೊಲ್ಮೇಲು ಕೋಡೆ ಸುರುಮಲ್ದಿನ ಕೋಡೆನೆ ಮುಗಿಪೊಡೊಂದಿತ್ತಂಡು ಅಣ್ಣ ಒಂತ ಕಡೆಸಿನ ದಿನ ಬಗರೊಂದುಂಡು ಆಯ್ನತ್ತು ಬೇಗ ನಮ್ಮ ಮುಗಿಪುನಂಚಿತ್ತಿನ ತುರ್ತುಡುಲ ಪೇಜಾವ್ರ ನವೀನರ ಈತು ಬತ್ತಿನ ಟೀಮ್ ಲೇಡಿ ಬಾರಿ ಅದ್ಭುತವಾದ ಚಿತ್ರ ಒಂಜಿ ಪ್ರದರ್ಶನ ಕೊಡ್ತೀರಿ ಅಕ್ಲೆ ಸೊಲ್ಮೇಲು ಪೊರ್ಲುದ ಜಂಡೆ ಮೆರವಣಿಗೆ ಬಾರಿ ಪೊರ್ಲು ಬಂಡೆ ಬಾರಿ ಪೊರ್ಲು ಐದು ಒಟ್ಟಿಗೆ ಸರ್ ಪಂಡಿಲಕ್ಕನೆ ಪೂರ ಪಿಲಿಕಿಲಗಿಲ್ಲ ಮಂಡೆ ಬೊಕ್ಕ ಬೀಲ ಪೊರ್ಲುದ ಬೀಲ ಅವಲ ಇಲ್ಲೇ ಸಪುರದ ಬೀಲತ್ತು ತೋರದ ಪೊರ್ಲುದ ಬೀಲ ಎಂಕೊಂಜಿ ಬಾರಿ ಖುಷಿಯಾಗಿ ಬಂಡ ನಂಗೆ ಯಾಪ ಕೂಲಿ ತಾಲುಂಡು ಬಂದು ಒಂಜಿ ಪರ ಬೇರನಾಗ ಬೊಕ್ಕ ಒಂಜಿ ಬಾಲ ಎಪ್ಪನಾಗ ಒಂಜಿ ಬಾಲ ಪಿಲಿತ ಒಂಜಿ ಕೂಲಿ ತಾಲದಲ್ಲಿ ಅವು ಚೂರ ಮಂಡೆ ಚೂರ ತೋಜಲೆ ಮಗ ಆ ಕಿನಿ ಬಿಲಿತ ಒಂಜಿ ಮಂಡೇನೆ ಒಂಚೂರು ತೋಜಲೆ ಎಂಗೆ ಇಲ್ಲೇ ಬಾಲ ಎಂತ ಇಲ್ಲ ಕಂಡಪ್ಪಾಗ ತಿಲೆ ಅಲೆ ಆ ಒಂಜಿ ಬಾಲದ ಒಂಜಿ ಕೂಲಿ ಹೆಚ್ಚಿ ಆ ಕೂಲಿ ಸಾಲ್ದು ಹೋತನು ಪಂಡ ಅವು ಅರ್ಥಪೂರ್ಣವಾದ ಇತ್ತು ನಾನು ಎನ್ನು ತತ್ವಸೋಡು ಬೂರ್ದು ನಂದು ಗೊತ್ತು ಎಂಕೆ ಅಂಚ ಅದು ಐತ ಬಗ್ಗೆ ಕೇನಗ ನಮ್ಮ ತೀರ್ಪು ಶುರು ನಲ್ಪಗ ಅದು ಸರಿ ಐದು ಬೊಕ್ಕ ಸಂಯೋಜನೆ ಬಾರಿ ಸೋಕು ಕೋಆರ್ಡಿನೇಷನ್ ಬಾರಿ ಪೊರ್ಲು ಬಾರಿ ಪೊರ್ಲು ಪಿಲಿತ ಮಲಮಲ್ಲ ಮೋನೆಲು ಪಿಲಿತ ಐನು ಪಿಲಿತ ಪೌಲ ಬಾರಿ ದುನ್ನದ ಪೌಲ ಬಾರಿ ಫಾಸ್ಟ್ ಸ್ಪೀಡ್ ಪೌಲ ಎಡ್ದಕ್ಕ ಮುಡಿ ಬಾರಿ ಅದ್ಭುತವಾದ ಪಾಡ್ದಿನ ಬೊಕ್ಕ ತಾಸದೋಲ್ದಕ್ಕಲು ಪ್ರತಿ ಸಲಾಮ್ ಮಗ ಹಿರೇಗಂಜಿ ಕೃಷ್ಣಣ್ಣ ಹಿರೇಗ್ಲ ಸಲಾಮ್
ಪರಂಗಿಪೇಟದ ಕೃಷ್ಣಣ್ಣಿ ಪೃಥ್ವಿ ಇಲ್ಲೇರಿ ಕಾರ್ನಾಡದ ದೋಲುಡು ಕೃಷ್ಣಣ್ಣಿ ಒಳ್ಳೆಯರು ಕುಡುಂಜಿ ಕೃಷ್ಣಣ್ಣೆ ಮಾತಾಡ ಸುಮಾರು ಜನ ಒಳ್ಳೆಯರು ದೋಲ್ ದಕ್ಲಿಗಾವಡು ತಾಸ ದಕ್ಲಿಗಾವಡು ಹತ್ತೊಂದಂಡ ಇಡೀ ಟ್ರಂಪಿಟ್ ಬಳಗ ಅಕ್ಲೆ ನಿಕ್ಲೆ ಮಾತಾಡಲ್ಲ ಮಲ್ಲ ಸೊಲ್ಮೇಲೆ ಒಟ್ಟು ಪನ್ಪುಣ ಬಂದಂಡ ಬಾರಿ ಪೊರ್ಲುದ ಒಂಜಿ ಮುಲ್ಪ ಈ ಒಂಜಿ ಪ್ರದರ್ಶನ ಕೊಡ್ತೀರಿ ಆ ಪ್ರದರ್ಶನ ಕೊರಗೆ ಬಡದು ಅಕ್ಲಿಗೆ ಇದು ಸಾರ ಜನ ಮಂದಿ ಅವಿನ ತೂಂಡು ಸಾರ ಜನ ಮಂದಿ ತೂದು ಅಕ್ಕುಲೇ ಒಂಜಿ ಲೆಕ್ಕ ಪಾಡ್ದೇರಿ ಇನ್ನಿತ್ತ 10 ಕೂಟಾಡು ಸುರುತ ಇನಾಮ್ ಏರಿಗೆ ರಡ್ಡನೆ ಇನಾಮ್ ಏರೆ ಮೂಜಿನ ಇನಾಮ್ ಏರೆ ಬಂದು ಸಾಧಾರಣ ಮಾತಾ ಅಕುಲಿ ಲೆಕ್ಕ ಪಾಡ್ತೀರಿ ನಮ್ಮ ಮಲ್ಪೊಡುಂದುಜ್ಜಿ ಅಂಡ್ ಅದ್ಭುತ ಪ್ರದರ್ಶನ ಕೊರಗೆ ಬಡದು ನಿಗ್ಲೆ ಮಲ್ಲ ಸೊಲ್ಮೇಲು ವೆಂಕಟೇಶ್ ಭಟ್ರು. ಗೋರಕ್ಷಕನಾಥ ಟೈಗರ್ ಯಾನು ಪನೋಡ್ದು ಮತ್ತೆ ಮಾತ ಕಲಾಭಿಮಾನಿಗಳು ಬಂತೀರಿ ಅಂಚನೆ 2 ಜನ ತೀರ್ಪುಗಾರನಗಳು ಬಂತೀರಿ ಯಾರನ್ನ ಪನ್ಪೆ ಮೆರವಣಿಗೆ ಭಾರತ ಪತ್ತೊಂದು ಅಬ್ಬರದ ದಾಸೆ ಡೋಲು ಟ್ರಂಪೆಟ್ ಸಾಂಪ್ರದಾಯಿಕವಾದ ಗೊಂಡೆ ಮಾಲೆಯನ್ನು ಪಾಡೊಂದು ಜಂಡೆ ಬೀಜ ಒಂದು ಬೈದಿನ ಒಂಜಿ ತಂಡ ಭಾರಿ ಒಂಜಿ ಪೊರ್ಲುದ ತಂಡ ಅಂತ ಪಂಡ್ರೆ ಬಯಕ ಸುರುಟು ವೇದಿಕೆಗೆ ಬನ್ನಾಗ ಭಾರಿ ಒಂಜಿ ಪೊರ್ಲುಡು ಜಂಡೆ ಬೀಜ ಒಂದು ಎಂಟ್ರಿ ನಿಕಲ್ನ ಬೀಲ ಮಾತ ಪೀಲಿಕಲ ಬೀಲ ಮಾತೆರ್ಲ ಜಂಡೆ ಬೀಜ ಒಂದು ಭಾರಿ ಪೊರ್ಲುಡು ಎಂಟ್ರಿ ಕೊರಿಯರು ಬಣ್ಣಗಾರಿಕೆ ಭಾರಿ ಪೊರ್ಲುಂಡು ಮರಿ ಪಿಲಿ ಬೀಲ ನಕ್ಕುನ ಭಾರಿ ಪೊರ್ಲಾತನು ಕುಲ್ಲುದು ಮಂಡ್ಯದ ಇದು ನಲಿಪುಣ ಭಾರಿ ಪುರ್ಲಾತನು ಧರಣಿ ಮಂಡಲ ಅಪ್ಪೆ ಪಿಲಿ ಮರಿ ಪಿಲಿತ ಅಭಿನಯ ಬೇತೆ ರೀತಿಯ ಅಭಿನಯ ಸರ್ಕಲ್ಡ್ ಉಂತುದು ನಡುಟು ಒಂಜಿ ಅಪ್ಪೆ ಪಿಲಿ ಉಂತುದಿನ ಭಾರಿ ಪುರ್ಲಾತನು ಪೌಲ ಕುಣಿತ ಮರಿಪಿಲಿ ಸುರೂಟು ಬನ್ನಗನೆ ಒಂಜಿ ಪೌಲ ಕುಣಿತ ಭಾರಿ ಸೋಕತ್ತನು ಸುರೂತ ಒಂಜಿ ಪೌಲ ಮರಿ ಕುಣಿತದ ಭಾರಿ ಪುರ್ಲಾತನು ಅವು ಭಾರಿ ಗತ್ತದ ಒಂಜಿ ಹೆಜ್ಜೆಗಾರಿಕೆ ಭಾರಿ ಪುರ್ಲಾತನು ಭಾರಿ ಸೋಕಾತನು 2 ಜನ 3 ಜನ 4 ಪಿಲಿ 6 ಪಿಲಿ 5 ಪಿಲಿ ಬೊಕ್ಕ ಅವರಿ ಒಜಿ ಪಿಲಿ ನಲ್ತೆ ಪಂಡೇರು ರೈಕುಲು ಪಂಡೇರು ಅವು ಭಾರಿ ಪೊರ್ಲೆತ್ತುಂಡು ಬೊಕ್ಕ ಅರಿತಮುಡಿ ಕಂಪ್ಲೀಟ್ ಪಾಸ್ ಭಾರಿ ಪುರ್ಲಾತನು 7 ಜನ ಜಂಡೆ ಬೀಜ ಒಂದು ಬರ್ಪಿನ ಭಾರಿ ಪುರ್ಲಿತ್ತಂಡು ಪಿರಾಮಿಡ್ ಉಂತುದು ಪಲ್ಟಿ ಬಾಡಿನ ಭಾರಿ ಪುರ್ಲಿತ್ತನು ಮುಕ್ತಾಯಗು ಬನ್ನಗ ಮಲ್ದಿನ ಎಂಗಲ್ನ ಮಿಥುನ್ ರೈಕುಲು ದೇವಿನ ಆರಾಧಕರು ಆರೆಗೆ ದೇವಿಯರು ಒಲಿಯರು ಇಂದು ಪಂಪಿನ ಈ ಪೊರ್ತುಡು ಪಂಡ್ರೆ ಬಯಕುವೆ ಬೊಕ್ಕ ತಾಸೆ ಡೋಲು ಟ್ರಂಪೆಟ್ ಭಾರಿ ಅದ್ಭುತವಾದ ನುಡಿಸಾದರು ಭಾರಿ ಪೊರ್ಲುಡು ನುಡಿಸಾದರು ಭಾರಿ ಸೋಕಾತುಂಡು ಒಟ್ಟಾರೆ ಬಂದ್ಬಿಡ ಟೋಟಲಿ ನಮ್ಮ ಗೋರಕ್ಷಕನಾಥದ ಟೈಗರ್ ಒಂಜಿ ತಂಡ ಭಾರಿ ಈ ವೇದಿಕೆ ಕಡೇತ ಈ ವರ್ಷದ 10ನೇ ವರ್ಷದ ಕಡೇತ ಪಿಲಿಯಾದ ಹೊರಹೊಮ್ಮಣಕ್ಕೆ ಭಾರಿ ಪುರ್ಲುಡು ಅಭಿನಯ ಮಲ್ತದ ತೋಜಾಯರು ಜನಕುಲು ಮಾತಿರ್ಲ ಭಾರಿ ಸಂತೋಷ ಬಿಡಿಯರು ನಿಗಲಿಗೆ ಸೊಲ್ಮೆಲು ಬಟ್ರೆಗ್ಲ 10 ನಿಮಿಷದಲ್ಲೇ ತೀರ್ಪು ಬರ್ಪುಂಡು 10 ನಿಮಿಷ ಈರಡ ರಡ್ಡು ಪಾತೆರಂಡು ಅಣ್ಣ ಈರ್ನ ಕೂಟದ ಬಗೆಟ್ ಏತು ವರ್ಷ ಮಲ್ತೊಂದುಲ್ಲಾರು ಪನ್ನೆರಡು ಜೆ ಪೂರ ಬಂದೇರು 3 ಜನಲ ದೇವರ ಲಾಕ ಕುಲಂದು ಅಕಲ್ ಬಂದೇರು ಎಂಕ್ಲೆ ಪಿಲ್ತದಂಡ ಇನ್ನು 14 ಜನ ವರ್ಷ ಅಂಚ ಮಾತ ಅವು ಪಿಲಿ ಬಣಿಪಿನ ಒಂಜಿ ದೇವರಿನ ವಾಹನ ಎಂಕುಲು ಪನ್ನೆರಡು ಅಜ್ಜಿ ಅಂಚ ದೇವರ ಲಾಕಂತ ಅಂಕಲು 3 ಜನ ಅವಳು ಕುಲಂದೇರು ಅಕ್ಕುಲೇ ಪೂರ ಬಾತೇರತ್ತೆ ಎಂಕುಲು ದಾಲ ಬಾತೇರ ಅಜ್ಜಿ ಅಂಚ ಮಾತ ಓಡೆನ್ಸ್ ಅಂಕಲು ಮಾತ ಅಕ್ಕಲೇ ಮಾತ ತೋಂದಲೇರು ಅಕ್ಕಲೇ ಎಂಚಾಂಡು ಅಂಚ ನಾನು ಎಂಕಲೇ ಆ ಗೊರಕಾಂತ ದೇವೇರು ಎಂಕಲೇ ನನ್ನದ ಮಾತೇರನ ಆ 10 ಜೋಕಲೇನು 1 ಜೋಕಲ ಮರ್ತದ ನನ್ನ ಮಿತ್ತಗಲ ಒಟ್ಟಿಗೆ ಅದು ಇಂಚೇನೇ ಅಕ್ಕಲೇನು ನಡಪಂದು ಬರೋಡೊಂದು ಆ ದೇವೇಡ ಕೇಳೊಂದು ಮಾತೇರಲ್ಲ ಆ ದೇವಿಡ ಅಪ್ಪೆಡ ಸೋಲ್ಮೇಲು ಆಗಪ್ಪು ನೆಡ್ದು ಒಂಜಿ ಪಾತ್ರ ಪನೋಡೆ ಗಂಟೆ ಪದ್ರಾಡು ಕಾಲು ಕರಿಂಡು ದಟ ನಡೀರು ಕರೀದು ನನ್ನ ಜಾಮಂದ ಪೊರ್ತುಗು ಬರ್ಪಂಚಿದ್ದನ ಈ ಪೊರ್ತುಡ್ಲ ಈತ ಜನ
ಕುಡ್ಲದ ನಡುಟು ಪಿಲಿನಲಿಕೆ ತೂವರೆ ಕುಲ್ದರಂದಂಡ ಪಿಲಿನಲಿಕೆದ ಗೆಲ್ಮನಗೂ ಕುಡಂಜಿ ಪಾತೆರ್ ಪೊಡ್ಚಿ ಮಲ್ಲ ತಾಟಿ ಇಡೀ ಪಿಲಿನಲಿಕೆ ಪ್ರತಿಷ್ಠಾನ ಪಕ್ಕ ನಮ್ಮಟಿವಿದ ಸೇರಿಗೆ ಸುರುಮಲ್ಪನಾಗ ಒಂಜಿ ಪೋಡಿಗೆ ಎತ್ತನು ಒಂದೇನು ತೂವರೆ ಇತ್ತದ ಜವನೇಡ್ ಜೋಕುಲು ಬರುಬೇರ ಅಂದು ಆ ಪೋಡಿಗೆನ್ ಪೂರ ಸುಲ್ಲು ಮಲ್ತಾರೆ ಹೊರಬತ್ತು ಕೂಲಿನಕಲು ಬಡವು ಬಾಜೆಲ್ಲ ಪರ್ತಾರೆ ಗೊತ್ತುಜಿ ಕೂಲ್ದಿನ ಸೀಟು ಕೂಡ ತಿಕ್ಕುಣ ಹೆಜ ಅಂದ ಪೋಡಿಗೆ ಹಿಡ್ದು ಕಾಣಿಡ್ದು ಕತ್ತೆಲೆ ಮುಟ್ಟ ಅಜ್ಜ ಮಿಸ್ಕಂದೆ ಕೂಲ್ತಾರೆ ನಿಕಲಿಗೆ ವಾ ಪಾತ್ರೆಡು ಎಂಚ ಸೊಲ್ಮೆ ಸಂದೋಡು ಗೊತ್ತಾ ಒಂದೋಜಿ ಆತೆ ಒಂಜೇ ಪಾತ್ರೆಡು ಮಾತೆರೆಗ್ಲ ಸೊಲ್ಮೆಲು ಅಂಜನೆ ಪಿಲಿಕೂಟದ ಕಲೆಗ್ಲ ಸೊಲ್ಮೆಲು ಬಹುಶಃ 5 ನಿಮಿಷದಲ್ಲೇ ತೀರ್ಪು ಬರ್ರೆವಳು. ಕೂಟದ ಮಾನದಿಗೆ ಮಲ್ಪರೆ ಮಿಥುನ್ ರೈಕುಲಂಚನೆ ಡಾಕ್ಟರ್ ಶಿವಶರಣ್ ಶೆಟ್ಟಿ ವೇದಿಕೆ ಬರುಡು ಕೂಟದ ಗುರುಕರ್ಲೆ ಎದುರು ಬಲ್ಲಣ್ಣ ನಿಕಲೆ ಗೊತ್ತುಪಾಡು ಇಡೀ ಅವಿಭಜಿತ ಜಿಲ್ಲೆದ ಇತಿಹಾಸೋಡು ಅವಿಭಜಿತ ಜಿಲ್ಲೆ ಪಂಡ ಸಾರಥ ವರ್ಮುನತ್ತು ಸೊನ್ಪತ್ತ ಏಳಿಟ್ಟು ಉಡುಪಿ ಬೇತೆನಾಂಡು 5 ದುಂಬೆ ಕಾಸರಗೋಡು ಭಾಗ ಬೇತೆನೆ ಪೋತುಡು ಅವು ಪೂರ ಸೇರಾದ ಅವಿಭಜಿತ ಜಿಲ್ಲೆ ನಮ್ಮ ಪನ್ಪ ನೆತ್ತ ಇತಿಹಾಸಡೆ ಒಂಜಿ ಸ್ಪರ್ಧೆಗೆ ಈತ ಮಲ್ಲ ಮೊತ್ತದ ಬಹುಮಾನ ಕೊರ್ಪಿನಿ ಒಂದು ಸುರುತ್ತ ಸರ್ತಿ ಸುರುತ್ತ ಇನಾಮು 10 ಲಕ್ಷ ರಡ್ಡನೆ ಇನಾಮು 5 ಲಕ್ಷ ಮೂಜನೆ ಇನಾಮು 3 ಲಕ್ಷ ಕೊರ್ಪ ವೈಯಕ್ತಿಕವಾದ ಆಜಿ ಪ್ರಶಸ್ತಿಲುಂಡು ಐಕ್ಲ 50,000 ಕೊರೊಂದುಲ್ಲ ಅವು ಮಾತ್ರ ಅತ್ತು ಪ್ರತಿ ಕೂಟದ ಕಲೆಗೆ 50,000 ರೂಪಾಯಿನ ಕೊರೊಂದುಂಡು ಒಟ್ಟುಗು 26 ಲಕ್ಷ ರೂಪಾಯಿದ ಬಹುಮಾನ ಪಿಲಿನಲಿಕೆದ ಎಸಲ್ 18 ಪೋಂದುಂಡು ಅವತ್ತಂದ ಯಾಕಡೆ ಜಮೀರ್ ಅಹಮದರ್ನ ಮಗೆ ಜಾಯದ್ ಖಾನ್ ಅರಂಜು ಘೋಷಣೆ ಮಲ್ತೇರು 2 ಲಕ್ಷ ಕಲ ಟೀಮುಗು ವೈಯಕ್ತಿಕ ವಿಭಾಗಡು 50,000 2 ಲಕ್ಷ 6 ಲೆಕ್ಕೋಡು ಸೇರಿದ್ರೆ ಒಟ್ಟುಗು ಬಹುಮಾನ 22 ಲಕ್ಷ ಒಂದು ದಾಖಲೆ ಅವು ನಿಕಲೆಡ್ದ ಸಾಧ್ಯತೆಯನ್ನು ಸೋಲ್ಮೇಲೆ ಅವು ಮಾತ್ರ ತಂದೆ ನಮ್ಮ ಟಿವಿದ ಪ್ರಮುಖ ಪ್ರಾಯೋಜಕರ್ನಕಲು ಪಿಲಿನಲಿಕೆ SL 18 ಗೆಂದುನ ಮೂಜಿ ಕೂಟದ ಕಲೆಗೆ ಸುರುತ್ತ ರಡ್ಡನೆ ಅಂಚನೆ ಮೂಜನೆ ಕೂಟದ ಇನಾಮ್ ಗೆಂದುನ ಕಲೆಗೆ ವಿಶೇಷವಿನ ಮಾನಾದಿಗೆ ಮಲ್ಪರಲ್ಲರು ಆ ಕಲೆಗೆ ವಿಶೇಷವಿನ ಉಡುಗೊರೆಲ್ಲ ಕೊರಲ್ಲರು. ಅಣ್ಣ ಗುರುಕರ್ಲೆ ಬಲೆ ಸುರುತ ಸರ್ತೀತ ಮಲ್ಲ ಮಂಡೆನು ಪಿಲಿತ ಮಂಡೆನು ಪ್ರತಿ ಕೂಟದ ಕಲೆಗೂ ಕೊರೊಂದಲ್ಲ ಪಿಲಿತ ಮಂಡೆ ಪಿಲಿ ಕಲ್ಲಟ್ಟು ಪಿಲಿತ ಗೊಬ್ಬುದ ಕಲ್ಲಟ್ಟು ವಿಶೇಷವಾದ ಐಕೊಂಜೆ ಮಾನಾದಿಗೆ ಉಂಡು ಐಕೊಂಜೆ ಮರ್ಯಾದೆ ಉಂಡು ಅವೇನೆ ಬಾರಿ ಜಾಗ್ರತೆ ಮಲ್ತ ಒರಿಪೋಡು ಅವಲ ದೇವೇರ್ಲಕ ನಮ್ಮ ತೂಪುನಕಲು ಪಿಲಿತ ಏಸೋಗು ಬಣ್ಣು ಕೊಲ್ನೆಡ್ದುಂಬು ಊದು ಪಾಡ್ನಾಗ ಅವೇ ಪಿಲಿತ ಮಣ್ಣೆನ ದೀದು ಐಕ್ ಪೂಜೆ ಮಲ್ತದು ಲೋಭನ ಪಾಡ್ದು ಬಣ್ಣು ಕೊಲ್ನ ಕ್ರಮ ಪಿಲಿತ ಮಂಡೆನ ಅಂಚನೆ ದೀಪಿನ ಕ್ರಮಲಜಿ ಕೊನೊಡಗ ಐಕೊಂಜಿ ಬೈರಸ್ ಪಾಡ್ದು ಪೊದಿದು ಕೊನಪಿನಂಚಿತ್ತಿನ ಕ್ರಮನ ನಮ್ಮ ಪಿಲಿನಲಿಕೆದ ಪರಂಪರೆಡು ಬೈದಿ ನಾವು ಸೊಲ್ಮೇಲು ನಿಕುಲು ವೇದಿಕೆ ದಾಗಪಲಿ ನನ್ನ 2-3 ನಿಮಿಷಡು ತೀರ್ಪು ಬರ್ರೆ ಉಂಡು.
ನಮ್ಮೊಟ್ಟಿಗೆ ಗುರುಕಾರ್ಲ ನಿಂಚಿದಿನ ಡಾಕ್ಟರ್ ಶಿವಶರಣ್ ಶೆಟ್ಟರು ವೇದಿಕೆ ಬರೋಡು 2 ಜನ ಪುಗಾರ್ತದ ತೀರ್ಪುಗಾರ್ಯರು ವೆಂಕಟೇಶ್ ಭಟ್ ಪಾವಂಜೆ ಅಂಜನೆ ತುಳಿತ ವಿದ್ವಾಂಸರ ನಿಶ್ಚಿತಿನ ಕೆ ಪೇಜ್ ಅವರು ವೇದಿಕೆ ಬರೋಡು ಎಕಡೆ ಬಂಡೆ 2-3 ನಿಮಿಷದಲ್ಲೇ ತೀರ್ಪು ನಿಕಲ ದೊಂಬದಿ ಕಡೆ ಬರ್ರೆ ಉಂಡು ತಯಾರಾತಲು ಇನಾಮು ಪಟ್ಟುನಲ್ಲಿ ಈತ ನಡುತ್ತುಂಡು ನಮ್ಮೊಟ್ಟಿಗೂ ಸತ್ಯಜಿತ್ ಸುರತ್ಕಲ್ಲರು ಮಮಲ್ಲ ಹೋರಾಟಗಾರರು ಅರಣ್ಯಗಳ ಮಾತೆರ ಪರವಾದ ಪಿಲಿಕೊಟ್ಟದ ಕಲಕ್ ಎದುಕೊನೊಂದಿಲ್ಲ ಪಿಲಿ ನಲಿಕೆದ ಇನಾಮು ಪಟ್ಟು ನಲೆ ಸಿಡು ಅರಣ್ಯ ಮೋಕೆಡ್ ಎದುಕೊನೊಂದಿಲ್ಲ ನಮ್ಮ ತೀರ್ಪುಗಾರರು ವೆಂಕಟೇಶ್ ಭಟ್ ಪಾವಂಜೆ ಅಂಚನೆ ಕೆ ಪೇಜ್ ಅವರು ವೇದಿಕೆ ಬರೋಡು ನಾರಾಯಣಗುರು ವಿಚಾರ ವೇದಿಕೆದ ರಾಜ್ಯ ಅಧ್ಯಕ್ಷರು ಸತ್ಯಜಿತ್ ಸುರತ್ಕಲ್ ಎಲ್ಲ ಮಂಗಳೂರು ದಸರಾ ನಡಪುಡು ಐತವಂಜಿ ಪಿರವದ ಕಥೆನ್ ತೋಡಂದಂಡಲ ಕುದ್ರೋಳಿದ ಶ್ರೀ ಗೋಕರ್ಣನಾಥ ಕ್ಷೇತ್ರ ಉಂಡ ಉಡಂದಂಡ ಐಕ ಕಾರಣಾತಿನಿ ನಾರಾಯಣ ಗುರುಕುಲು ಬ್ರಹ್ಮಶ್ರೀ ನಾರಾಯಣ ಗುರುಕುಲು ಅರ್ನ ಪುದರ್ದ ವಿಚಾರ ವೇದಿಕೆದ ಗುರುಕಾರ್ಯಾದ ಪುನರ್ ಸತ್ಯಜಿತ್ ಸುರತ್ಕಲ್ ತೀರ್ಪು ಕೆನ್ನೆಡ್ದುಂಬು ಸುರುಕು ಸತ್ಯಣ್ಣೆ ರೆಡ್ಡೆ ಪಾತ್ರ ಪಾತ್ರ ಒಂದು ಕೆನದಲ್ಲ ಬಹುಶಃ ಪಾತೆರ್ನ ದಾಲೆಜ್ಜೆ ಇಟ್ಟಿಡ್ದು ಜಾಸ್ತಿ ನಿಕುಲು ತೂವರೆತ್ತಿನ ಎಕಡೆ ದಿಂಚಿ ತೂದು ಅವೇ ಕುಸಿಟುಲ್ಲಾರಂದು ಎನ್ನುವೆ ಯಾನ ಇದು ಮಲ್ಲ ಒಂಜಿ ಕಾರ್ಯಕ್ರಮ ಬರೀ ಪೊರ್ಲುಡ ಕರೀನ 10 ವರ್ಷೋಡ್ದಿಂಚಿ ನಿರಂತರವಾದ ಉವೇ ಒಂಜಿ ಅಡೆತಡೆದಂತೆ ಸಮಸ್ಯೆಲುದಂತೆ ನಿರ್ವಿಘ್ನವಾದ ಮಲ್ತಿನೆಕ್ ಸುರೋಕಿಯಾನ ಮಿಥುನ್ ರೈಕಲೆಗ್ ಅಂಚನೆ ಅರ್ನೊಟ್ಟಗು ಒಂದು ದಿನ ಇಡೀ ತಂಡೋಗು ಯಾನ ಅಭಿನಂದನೆಯನ್ನು ಸಲ್ಲಿಸವರ ಬಯಸುವೆ ಯಾನ ಇನ್ನೇ ಬಹುಶಃ ನಂಗೆ ಈ ಪಿಲಿನಲಿಕೆದ ದಾದಾಪುರ ಪ್ರಯೋಜನ ಆತಂಡ ಬಂಡದ್ದು ಖಾಲಿ ಪಿಲಿನಲ್ಕೆನ್ ಬತ್ತ ತೂದು ಪೋಯ್ನಕ್ಲೆಗ್ ಗೊತ್ತುಪ್ಪ ಅಂದ ವರ್ಷ ಮಸ್ತ್ ಊದದ ಕಾರ್ಯಕ್ರಮಕ್ಕೆ ಪೋಂದುಪ್ಪು ಯಾನ ಇನ್ನೇ ವರ್ಷ ಬಹುಶಃ ಪಿಲಿತ ತಂಡೋಲು ಜಾಸ್ತಿ ಆವೊಂದುಂಡು ಆಯಾಯ ಊರ್ದ ಜವನೇರು ಅವಳು ಪಿಲಿಪಾಡ್ನಕಲ ಸಂಖ್ಯೆ ಜಾಸ್ತಿ ಆವೊಂದುಂಡು ವಿಶೇಷವಾದ ಎಲ್ಯ ಜೋಕುಲು ಐತ ಆ ಎಲ್ಯ ಜೋಕುಲು ಇನಿ ಓಲು ಇನಿ ಊದುಗು ಬೊಂಡಲ ಒಂಜಿರಡ್ಡತ್ತು 10-15 ಎಲೆಲ್ಯ ಜೋಕುಲು 10 ವರ್ಷದ ಉಲಾಯ್ದ ಎಲೆಲ್ಯ ಜೋಕುಲು ಪ್ರತಿಯೊಂದು ತಂಡಡ್ಲ 10-15 ಜೋಕುಲು ಇನಿ ನಲ್ಪುನೆನ್ನ ಮೆನಿತು ಒಂದುಲ್ಲ ಆ ಜೋಕುಲು ನಲ್ಪನೆತ್ತ ಇನಿ ನಲ್ಪರದಲ್ಲ ಬೈದೇರಂದ ಅಂಡ ಐತ ಸಂಪೂರ್ಣ ಒಂಜಿ ಗೌರವ ಅವು ಮಿಥುನ್ ರೈಕ್ಲೆಗ್ ಅರ್ನ ಸಾರಥ್ಯದ ಈ ಪಿಲಿನಲಿಕೆಗೆ ಸಂದುಂಡು ಬಂಡದಿಯಾನ ಕೊಡೊಂದು ಸರ್ತಿ ಪಂಡ್ರ ಬಯಸುವೆ ಇಡೀ ಜಿಲ್ಲೆಡೆ ಇನಿ ಪಿಲಿಗೊಬ್ಬು ಪಿಲಿನಲಿಕೆ ಪಿಲಿಪರ್ಬ ಇಂಚ ಮಸ್ತ್ ಕಾರ್ಯಕ್ರಮಕ್ಕಲು ರೂಪಾದ ಆ ಪಿಲಿಕಲೆಗೆ ಕುಡಾತ ಪ್ರೋತ್ಸಾಹ ಕೊರ್ಪಿನಲ್ಲ ನೆತ್ತ ಮಾತ ಪ್ರಾರಂಭ ಮಲ್ತಿನಂಚ ಶ್ರೇಯಸ್ಸು ಉಂಡು ಅವಲ ಪಿಲಿನಲಿಕೆ ಮಿಥುನ್ ರೈಕಲ್ನ ಸಾರಥ್ಯದ ತಂಡೋಗು ಬಂಡದ ಸ್ಪಷ್ಟವಾದ ಪನೊಂದು ಬಹುಶಃ ಜೈ ದಿನ ಪಿಲಿನ ಕುಡೊಂದು ಸರ್ತಿ ರಡ್ಡು ಜಿಲ್ಲೆಡ್ಲ ಇಡೀ ಜಿಲ್ಲೆಡ್ ಲಕ್ಕಾದಿನ ಅಂಚಿನ ಈ ಶ್ರೇಯಸ್ಸು ಈ ಪಿಲಿನಲಿಕೆಗೆ ಈ ತಂಡಗು ಕೊರೊಂದು ಅವಕಾಶಗೂ ವಂದಿಸಾದ ಎನ್ನ ರಡ್ಡ ಪಾತ್ಯರನ್ನು ಮುಕ್ತಾಯ ಮಲ್ಪುವೆ ಸೋಲ್ಮೇಲು
ನನ್ನ ತೀರ್ಪುಗೆ ನಂಚಿತ್ತಿನ ಪೊರ್ತು ಮಿಥುನ್ ರೈಕ್ಲೆಗ್ ತೀರ್ಪುಗಾದ ವೇದಿಕೆಯನ್ನು ಬಿಡುಕೊರೋದಲ್ಲ ಮಿಥುನ್ ರೈಕ್. ನಮ್ಮ 2 ಜನ ತೀರ್ಪುಗಾರರಿಗೆ ಒಂಜಿ ಅಭಿನಂದನದ ತಾಟಿದ ಹೊರಟು ನಮ್ಮ ಕೊರಕ ಕಾಂಡಿರ್ದ ಇತ್ತ ಮುಟ್ಟ 10 ಕೋಟದ ಪಿಲಿ ನಲಿಕದ ತೀರ್ಪನ್ನು ಮಲ್ತೇರು KK ಪೇಜವರಂಜನೆ ವೆಂಕಟೇಶ್ ಭಟ್ ಪಾವಂಜೆ ಅಕಲಿಗೆ ಮಾನದಿಗೆ ಇತ್ತೆ ಮಿಥುನ್ ರೈಕ್ಲಿರ್ದೆ ಇತ್ತೆ ತೀರ್ಪುಗೆ ನಂಚಿತ್ತಿನ ಪೊರ್ತು ಮಿಥುನ್ ರೈಕ್ಲ. ಹಲೋ, ಬಣ್ಣಗಾರಿಕೆಗೆ ಸೋಮೇಶ್ವರ್ ಫ್ರೆಂಡ್ ಸರ್ಕಲ್ ಬಣ್ಣಗಾರಿಕೆಗೆ 50,000 ರೂಪಾಯಿ ಏರಾಳ ಸೋಮೇಶ್ವರ್ ಫ್ರೆಂಡ್ ಸರ್ಕಲ್ದ